ವೇಣೂರು 3 ಕೋಡಿ ದಕ್ಕಲು ಕುಶ ಕರೆಟ್ ಸಾಲೆತ್ತೂರು ಕೊಡಂಗ ದಕ್ಕಲು ಲವ ಕರೆಟ್ ಅವರ ಸಮ ಬರ್ತದೆ ಕುಡಲ ಸ್ಪರ್ಧೆ ಕುಶ ಕರೆತ್ತ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮೂಜನೆ ನಂಬರ್ ದೇರ್ಲು 1191 1258. ಹಲೋ ಓ ಏರ್ ಬತ್ತೀರ ಕರಿಕೆ ಅಣ್ಣ ನಾಯಿದೆಲ್ಲ ಸಮ ನಾಕೆ ಬರ್ಪಾಂಡಿರು ಓಲರ್ ಬತ್ತಾರ ಹಾ ಬಲೆ ಬತ್ತೀರಾ ಬತ್ತೀರ ಬಸ್ ಮುಖಳು ಮುನಿಯಾಲ್ದಾಕೆ ಬತ್ತೀರಿ ಹಾ ಸಾಲತ್ತೂರು ಬಂಜೇರಗೌಡದಾಕೆ ಬತ್ತಾರ ಬಲ್ಲದ ಮಲ್ಲ ವಿಭಾಗಗಳು ಇವತ್ತ ಹೆಣ್ಮ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಹೆಣ್ಮ ಜೊತೆಯಲ್ಲೂ ಕೂಟೋಡು ಇರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಎ ಬಿ ಬೊಕ್ಕ ಸಿ ಎರ್ಲನ ಪರವಾದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ಬಾರಾಡಿಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ನ 2 ನಂಬರ್ ಪರವಾದ ಬಾರಾಡಿಬೀಡು ದಕ್ಕಳು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ನ ಏರ್ಲಿನ ಪರವಾದ ಮಾಳ ದಕ್ಕಲು ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಏರ್ಲಿನ ಪರವಾದ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ದಕ್ಕಲು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಬಿ ಎಲ್ ಪರವಾದ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು ಬರಡು ಅಣ್ಣ ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಸಾಲತ್ತೂರು ಬಂಜಾರಗೋಡಿ ಸಮ ಏನಕ್ಕಳು ಮುನಿಯಾಲ್ ದಾಖಲೆ ಕರೆಕ್ಟ್ ಒಳ್ಳೆರು ಸಾಲತ್ತೂರು ದಾಖಲೆ ಬರಡು ಅಕುಲ್ ದಾನೆಂದು ತಡ ಮಲ್ತನ ಬಲೆ ಬರ್ತಾರ ಮತ್ತೆ ಬರೀಕೆ ಬೋಳಲು ಗೊತ್ತು ಮುಜೆ ನಮ್ಮದೆಲ್ಲ ಮಾಣಿ ಸಾಗು ಮುಜೆ ನಮ್ಮದೆಲ್ಲ ಬರಡು ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಬರೋಣ ಮಂಜನಾಡಿ ಮಂಟಪದವು ಶ್ರೀ ಬ್ರಹ್ಮಮಗರ ಮಹಾಕಾಳಿ ದೇವಸ್ಥಾನ ಸೇವಾ ಟ್ರಸ್ಟ್ದ ಬೊಕ ಮಹಾಕಾಳಿ ಬೊಕ ಪರಿವಾರ ದೈವದ ನೇಮೋತ್ಸವ 1 ಫೆಬ್ರವರಿ 3 ತಾರೀಕು ಮುಂದೆ ನಡೆಪೆರಂಡು ಭಗವದ್ಭಕ್ತರಿಗೆ ಸ್ವಾಗತ ಸಮ ಏನಕ್ಕೆ ಬರಡತ್ತ ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಅಣ್ಣ ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಏರೆಲ್ಲ ಬಲತ್ತ ಪಿಡಬ್ಲ್ಯೂಡಿ ತಮ್ಮನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸಿಕೊಳ್ತಾ ಇದ್ದೇವೆ. ಬಲೆ ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಬಲೆ ಇಂಚು ಬಲೆ ಹಾಜಿ ಅಬ್ದುಲ್ ಖಾದರ್ ಕೋಣಾಜೆ ಗುತ್ತಿಗೆದಾರರು ಪಿಡಬ್ಲ್ಯೂಡಿ ಅವರನ್ನ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ತಮಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಬರ್ತಾರಾ ಬತ್ತೇರಿ ಓ ಸಾಲತ್ತೂರು ಬಂಜಾರಗೋಡಿ ದಾಖಲೆ ಬತ್ತೇರಿ ಇತೇರ್ತಾರ ಒಂದಿಲ್ಲ ನ್ಯಾಯದ ವಿಭಾಗದವರು ಸಮಾನತೆ ಬರುವ ಸ್ಪರ್ಧೆಗಳಿರು ಸಾಲತ್ತೂರು ಬಂಜಾರಗೋಡಿ ಮೌನಪಾರಣ್ಯರ್ಲು ಕುಶ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ 1 ನಂಬರ್ ಲವ ಕರೆಕ್ಟ್ ಆಯ್ತು ಬರೀಕೆ ಬೋಳಗುತ್ತು ಸತೀಶ್ ಶೆಟ್ನ ಮುಜಾ ನಂಬರ್ದಿಲ್ಲ ಮಾನಸ ಹಾಗೂ ನಾಗರಾಜ್ ಶೆಟ್ರನ ಮುಜಾ ನಂಬರ್ದಿಲ್ಲ ಮಂಜೇಶ್ವರ ಉದ್ಯಾನ ಬಣ್ಣ ದಾಖಲೆ ಮೂಜಿಪಾಡಿ ದಾಖಲೆ ಬೇಡು ಬೋಳಗುತ್ತು ಎ ಬೋಲಿಯರ್ ಪೊಯ್ಯ ದಾಖಲೆ ಬೇಡು ಕಂಬಳರಂಗದ ಭೀಷ್ಮೆ ಪುದರದ ನಿವೃತ್ತ ಪ್ರಾಚಾರ್ಯರು ನಮ್ಮ ಕಡಬ ಪ್ರೊಫೆಸರ್ ಗುಣಪಾಲ ಕಡಬ ಸರ್ ಮಿತ್ತ ಚಾವಡಿ ಪಡೆದ ಸ್ವಾಗತ ಅಂಜನೆ ಟೀಮ್ ಫ್ರೆಂಡ್ಸ್ ತೌಡುಗುಳಿದ ಶಫೀಕ್ ಅಂಜನೆ ಟಿಎಂ ಮುಗುಲಪುರ ಬರೋದಿಲ್ಲ ಮುಗುಲು ಸ್ವಾಗತ ಕೋರೋದಿಲ್ಲ ಕುಟುಂಬ ಸಮೇತ ಈ ಕಂಬಳಂತೂ ಪನಂಜನ ಆಸೆಡ್ ಬತ್ತೀರು ಇಂಜಿತ್ತಿನ ಎಡ್ಡೆ ಮನಸ್ಸು ನಂಗೆ ಬೋಡು ಕುಟುಂಬ ಸಮೇತ ಬತ್ತೆ ಕಂಬಳಂತೂಲೆ ಆಯ್ತಾ ಪೊರ್ಲಂತೂಲೆ ಟಿಎಂ ಮುಸ್ತಫಾ ತೋಡುಗೋಳಿ ಮೇರೆಗಳ ಸ್ವಾಗತ ಕೋರೋದಿಲ್ಲ.
ಅಬೂಬಕ್ಕರ್ ಹಾಜಿ ಮಧ್ಯ ನಡಕ ನಮ್ಮ ಈ ಕಂಬಳದ ಕೂಟಕ್ಕೆ ಬೈದಾರ್ ಇರೇನು ಮೋಕಿಡಿ ಎತ್ಕೊಂದಿಲ್ಲ ಸರ್. ಜಯರಾಮ್ ಶೆಟ್ಟಿ ನಚ್ಚ ಇವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಿದ್ದೇವೆ. നായർദില്ല സമസമപത്തനക്കുള്ള ബെരിക്ക് നായർദമല്ല അതിന് ബെരിക്ക് സബ് ജൂനിയർ ನೇಗಿಲು അതിന് ബെരിക്ക് ಅಡ್ಡಬಲ ಐದಕ್ಲು അതിന് ബെരിക്ക് നായರ್ದ ಬಲ್ಲದ ಎಲ್ಲಿ ವಿಭಾಗಗಳು దాని మాట్లాడండి. ಬುಡಿ ಎಣ್ಣೆ ಬರೋದಿಲ್ಲ ಸಾಲೆತ್ತೂರು ಪಂಜರ ಕೊಡದಕ್ಕಲು ಕುಶಕರ ಎಟ್ಲ ಬಕರೆಟ್ ಮುನಿಯಾಲ್ ದಕ್ಕಲು ಹಾ పిలవల్పి రెండు వాళ్ళ దగ్గర గంతునే ఉంటుంది కోడు ಅಣ್ಣ ಬಾರಾಡಿ ಬೀಡು ದಕ್ಕಲ್ಲ ವೇಣೂರು 3 ಕೋಟಿ ದಕ್ಕಲ್ಲ ಬರೇ ಬಾಕಿ ದಕ್ಕಲು ಬತ್ತು ಕಾತೊಂದುಲ್ಲ ಬಲೆ ಸಾಲೆತ್ತೂರು ಪಂಜರ ಕೊಡದಕ್ಕಲು ಕುಶಟ್ಟಲ ಬಟ್ಟು ಮುನಿಯಾಲ್ ಎ ಬುಡೋಡಿತ್ತು
ಹಲೋ ಹಲೋ ಇಂದುಲ ಬಾರಿ ತಡ ಮಲ್ತಾರೆ ಸುಧಣ್ಣ. ಅವು ಇತ್ತ ಬುಡ್ಪಣ ಅಂತಳಿತ್ತು ಆತನ ಸಂದರ್ಭ ಎಡ್ಡೆ ಬಡಿಕೆಗೆ ಒಂದು ಅವಕಾಶ ಕೊಡ್ಚ ಬೋಡು ಬೋಡಿ ಹಾಂ ಬಲೆ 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 ಬಾ ತಡ ಉಂಟು ಬಲಾನಿ ಬಲೆ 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 ಉಂತಾಯಿರು ಬಣ್ಣ ಏನು ಹಾಕೊಂಡು ಹೇಳು ಬಿಡುತ್ತೇವೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ನಂಬರ್ದಲ್ಲೂ ಲವಕರೆಟ್ ಕುಶಕರೆಟ್ ಸಾಲೆತ್ತೂರು ಪಂಜಗಳು ಮೋನು ಬಿಯಾರನೆರ್ಲು ಅವರ ಸಮ ಬತ್ತನಕ್ಕಲು ಕುಶಕರೆತ್ತ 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 ಸಾಲೆತ್ತೂರು ಪಂಜರ ಕೋಡಿ ಮೋನು ಬಿಯಾರನೆರ್ಲು ಸಾಲೆತ್ತೂರು ಪಂಜರ ಕೋಡಿ ಮೋನು ಬಿಯಾರನೆರ್ಲು 11:76 11:85. ಹಲೋ ಹಲೋ ನಾವೇರ್ದ ಮಲ್ಲೇರ್ಲಿನ ಸಾಲದ ಬೆರಿಕೆ ಸಬ್ ಜೂನಿಯರ್ದ ವಿಭಾಗದ ಇರ್ಲಿನ ಸಾಲ ಹಾಂ 14 ಜತೆ ಇರ್ಲಿಲ್ಲ ಹಾಂ ತಯಾರಿ ಪೋಡು ಶಿಬರೂರ್ ಮುಟ್ಟಿಗಳು ಪನಪಿಲ್ ನಂದೊಟ್ಟು ಶ್ರೀ ಸ್ವಾಮಿಧಾಮ ಅಂಬ್ಲ ಮೊಗರು ಕೊಟ್ರ ಗುತ್ತು ಮೊಗರು ಕೋರಿಯಾರು ಬೊಮ್ಮರಬೆಟ್ಟು ಉಳೆಪಾಡಿ ಪುಲ್ಲೋಡಿ ಬೀಡು ನಕ್ರೆ ಮಹೋದರ ನಿವಾಸ ಅನಂತಾಡಿ ಅಮ್ಮೆಂಬಳ ನಟ್ಟಿಲ್ಲು ಮುಡಾರು ಮೈಲೊಟ್ಟು ಮೀನಂಕೋಡಿ ನಕ್ರೆ ಮಹೋದರ ನಿವಾಸ ಎ ಅಂಬ್ಲಮಗರು ಎ ಹಳೆ ಅಂಗಡಿ ಕೊಪ್ಪಳ ಸಾಣೂರು ಸೇನೆರೆ ಬೆಟ್ಟು ತಗೊಳ್ತಾ ರಿಪೋಡು ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿ ಹೊರದಿನ 15 ಮಿನಿಟ್ದ ಪುರ್ಸೊತ್ತುಂಡು ಬರೋಡು ತಯಾರಾದ ಬರೋಡು. ಬೋಳದಗುತ್ತು ಸತೀಶ್ ಶೆಟ್ಟನ ರಡ ಮೂಜನೆ ನಂಬರ್ ದೇರ್ಲು ಲವಕರೆಟ್ ಮಾಣಿಸಾಗು ನಾಗರಾಜ್ ಶೆಟ್ಟನ ಮುಂಜಿನ ನಂಬರ್ ದೇರ್ಲು ಕುಶಕರೆಟ್ ನಾವೇದ ಮಲ್ಲೇರೇನ ಸೆಮಿಫೈನಲ್ ಪ್ರವೇಶವು ಸ್ಪರ್ಧೆಡುಲ್ಲೇರು ಬೋಳದಗುತ್ತು ಸಿ ಮಾಣಿಸಾಗು ಸಿ ಸಿ ಐದು ಬೆರೀಕ್ ಮಂಜೇಶ್ವರ ವಿದ್ಯಾವರ್ಧಕಲ ನೂಜಿಪಾಡಿ ಚಂದ್ರಶೇಖರನ ಬರಡು ಐದು ಬೆರೀಕ್ ವಿದ್ಯಾವರ ಪಣ್ಣೆ ನೂಜಿಪಾಡಿ ಬೋಳದ ಗುತ್ತಲ ಬೋಲ್ಯಾರು ಪೊಯ್ಯದಗಲ್ಲ ತಯಾರಿ ಪೋಡು ಬಲೆ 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 ಕರೆತೊಳೆ ಬಲೆ
ಅಜಿತಣ್ಣ. ಹಲೋ ಹಲೋ ಕೂಡ್ಲೆ ಬಿಡ್ಪೇರ ಪುಡುಪಳ್ಳಿ ದಾಲ ಬೇಲೆ ಉಂಡ ಎಂಗ್ಲೇ ಒಂಚೂರು ಬೇಲೆ ಇತ್ತು ನಿಕ್ಲು ಕೂಡ್ಲೆ ಬುಡ್ಪುಂಡ ಬೊಕ್ಕ ಮಲ್ಪ ಇದು ಸಾಲ ಬಿಡ್ದೇ ಬೇಲೆ. ಅಪ್ಪಣ್ಣ ಬಿಡ್ಬೇಡಿ ಬಿಡ್ಬೇಡಿ. ಉಂತಾಳೆ ಆಡಿ. ಅಲ್ಪ ಒಲೈ ಬದಿಯಲ್ಲಿ ಜೇರ ಬತ್ತನಕಲು ಇಕ್ಕಲು ಫಿರಾ ಉಂಟೋಡು ದಯದೀತು. ಸುರೇಶಣ್ಣ ಲಾಡಿ ಇದೇ ಅಕ್ಕಲು ಉಚ್ಚೂರು ಫಿರಾ ಉಂತಾಳೆ ಅಲ್ಪ ಉಚ್ಚೂರು ಬಾತ ಫಿರಾ ಉಂತುವಾಡು. ನಿಕ್ಕಲು ಅಲ್ಪನೆ ಉತ್ತಲೆ ಉಚ್ಚೂರು ಫಿರಾ ಉಂತಾಳೆ ಅಂದಾತಿ ಬಲೆ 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 ಗಂತು ಬಲೆ. ಉತ್ತ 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 ಹಲೋ ಹಲೋ ನಾರ ಬಗ್ಗೆರಿಯಲ್ಲ ಬುಡಿಯರ್ರಿ ಭಾರಿ ಜಲ್ಲಿಲ್ಲ ಒಂದು ಸಾಲ ಎತ್ತರಲ್ಲ ಇಜ್ಜಿ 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 2 ನಿಮಿಷ ಪುಸ್ತಕ ಇಜ್ಜಿ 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 ಇಜ್ಜ ಬುಡಿಯರ್ ಸರಿ ಉಳ್ಪೇರು.
ದಯಮಲ್ತದೆ ವೆಹಿಕಲ್ ಪಾರ್ಕಿಂಗ್ ಮನ್ಪನ ಜಾಗಡೆ ಪಾರ್ಕ್ ಮತ್ ಬಂದುಳ್ಳೆ ಗಾಡಿ ದನ್ನ ಉಲ್ಲೈಕನ ಹೊಡ್ಸಿ ಅಂಜನೆ ಸ್ಟೇಜ್ ಎದುರುಡಿಂದ ನಗರ ದಯಮಲ್ತ ಸೈಡ್ ಬಲ್ಲಿ ಅವಳು ಗ್ಯಾರಲ್ ವ್ಯವಸ್ಥೆ ಉಂಡು ಅವಳು ಪೊದುಕುಳ್ಳೋಲಿ ನಿಖಿಲಿಗೆಲ್ಲ ತೋಜ್ಜಿ ಅಕ್ಲಿಗೆಲ್ಲ ತೋಜ್ಜಿ ದಯಮಲ್ತ ವೇದಿಕೆದ ಎದುರುಡಿತನಕ ಅಲ್ತೆಲ್ಲ ಕಡಲಿ ದಯಮಲ್ತದೆ ದಯಮಲ್ತ ವೇದಿಕೆದ ಎದುರುಡಿತನಕ ಕಡಲಿ ಹಲೋ ಹಲೋ ರಡ್ಡು ಬೋದು 4 ನಿಮಿಷ ಅಂಡು ಹಾ ಎಂಗ್ಲೊಂಜಿ ಪಂಡೊಂದು ಉಜ್ಜಿ ಬುಡೋನ್ ಕಡ ಅಂದು ಬುಕ್ಕದ ದಿನ ಪಿರವದ ಸಾಲದಕ್ಕಲು ಬೈಜರು ಅಪಗ ಪನ್ಕ ಓ ಉಜ್ಜಿ ದಿನ ಉಜ್ಜಿ ಬುಡೋನ್ ನೀರ್ಮಾರ್ಗದ ಕೇಂಬ್ರಿಡ್ಜ್ ಸ್ಕೂಲ್ದ ಟೀಚರ್ ಅಂತಡಿ ಉಳ್ಳೇರು ಮರಿಕಲ ಸುನಿಲ್ ಕುಮಾರ್ ಬೈದೇರು ಅರೇನು ಮೋಕೆಡ್ ಎತ್ಕೊಂಡುಲ್ಲ ಬಲೆ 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 ಅಜಿತಣ್ಣ ಪ್ರಯತ್ನ ಬರೋದು ಹಿರಿಯ ಕೋಣದ ಓಟಗಾರರು ವೀರಕಂಬ ಜಗದೀಶ್ ಸರ್ ನಿಮಗೆ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ಶಾಂತಿ ಬಳಿಕೆ ಮಾಮಾಯಿ ದೇವಸ್ಥಾನದ ಬ್ರಹ್ಮಕಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು, ಯುವಕ ಮಂಡಲ ನರಿಂಗಾನದ ನಿಕಟಪೂರ್ವ ಅಧ್ಯಕ್ಷರು ಕಲಾವಿದರು, ಯುವಕ ಮಂಡಲದ ಮಲ್ಲವಂಜಿ ಬೆರಿಮುಲ್ಲು ಪಂಡ್ಲಕ್ಕೆ ಚಂದ್ರ ಸರ್ ಕೂಡ ಇರಬೇಕು. ಅದನ್ನು ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸಿದೆ ಸರ್.
ಹಮೀದ್ ಮಾರಿಪಳ್ಳ ಹಾಗೂ ಇ ಬಿ ಅರ್ಥಶಿಪ್ರವರು ಆಗಮಿಸಿದ್ದೀರಿ. ನಮ್ಮ ಈ ಕಮಲಕ್ಕೆ ಪ್ರೀತಿಯಿಂದ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸಿ ದಯವಿಟ್ಟು ವೇದಿಕೆ ಬಂದು ಒಮ್ಮೆ ವೇದಿಕೆ ಬನ್ನಿ. ಹಲೋ ಹಲೋ ಉತ್ತ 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 ಬಣ್ಣಾಗ ಉತ್ತ ಅವಳು ರೆಡ್ ಬಾಲ್ ದಾಖಲೈತೆ ಜಾಗ್ರತೆ ಮಾಡ್ಬೋದು ಭಾರಿ ಬರ್ತಾಡಿ ಏನು ಕಾರ್ಯಕ್ರಮ ಸರಿಯಾದ ಮುಗಿಯೋಡು ಅಣ್ಣ ಒಂಜಾತ್ ವೇಗ ಗತಿ ಬೋಡು ರೆಡ್ ಬಾಲ್ ದಾಖಲೆ ಕಾರ್ಯಾಧ್ಯಕ್ಷರ ಉಳ್ಳೇರಂದಾಂಡ ఆయన ಸ್ಪೀಡ್ ಆಪುನ್ ಲೆಕ್ಕ ಒಂದು ವೇಗ ತಿಕ್ಕುನ್ ಲೆಕ್ಕ ತೋಲ್ನೆ ಬುಡಿಯೇ ರೆಡ್ ಬಾಲ್ ತಗೊಳ್ಳ ಹೇಳ್ಕೊಡ್ರಿ ಉತ್ತಾದ್ಕೊಳ್ರಿ ಗಂತಳಿ ಉತ್ತಾದ್ಕೊಳ್ರಿ ಎಲ್ಲರೂ ಉತ್ತಾದ್ಕೊಳ್ರಿ ಲೇತಳಿ ಪುಸ್ತಕ ಲೇತಳಿ ಬೋಳ ಸಿ ಲವ ಕರೆಕ್ಟ್ ಮಾಣಿಸಾಗು ಸಿ ಕುಶ ಕರೆಕ್ಟ್ ಲವ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನ ನಂಬರ್ ದೇರ್ಲು ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನ ನಂಬರ್ ದೇರ್ಲು 12 14 13 33 ಮಂಜೇಶ್ವರ ವಿದ್ಯಾವರ ಪನ್ನೆದಕ್ಕಲು ಲವಕರೆಟ್ಲ ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆಯರ್ನ ವಿಜ್ಞಾನ ಬರೆದಿರಲು ಕುಸಗರೆಟ್ಲ ಲವಕರೆ ಮಂಜೇಶ್ವರ ಉದ್ಯಾವರ ಪನ್ನೆ ಶರತ್ ಕುಮಾರ್ ನವರದ ಮಲ್ಲೆರ್ಲೆ ಕುಶಕರೆ ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆಯರ್ನ ಒಂಜನೇ ನಂಬರ್ದ ನವರದ ಮಲ್ಲೆರ್ಲೆ ಹಲೋ ಭಾಗವಹಿಸಾಯಿನ 22 ಜೊತೆ ಬಲದ ಮಲ್ಲೆರ್ಲೇಡೆ ಎಡಮ ಜೊತೆ ಇರಲು ಕೂಟೋಡೋರಿದಾರಣ್ಣ 4 ಸಾಲು ಪದವು ಕರ್ನಾಟಕ ಪ್ಲೇವೇಡಿ ಸೋಜರ್ 2ನೇ ನಂಬರ್ ದೇರ್ಲೆಗ್ಲ ಬೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ ದೇರ್ಲೆಗ್ಲ ಲವಕರೆ ಪದವು ಬೀಗೆ ಕುಶಕರೆ ಬೇಣೂರು ಮೂಡ್ಕೋಡಿ ಹೇಗೆ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ 2ನೇ ನಂಬರ್ ದೇರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ ದೇರಲ್ಲ ಲವಕರೆ ಮಾಳ ಆನಂದ ನಿಲಯ ಹೇಗೆ ಕುಶಕರೆ ಬಾರಾಡಿ ಬೀಡು ಬೀಗೆ
ಒಂದು ನಿಮಿಷ ಏರ್ ಅಗತ್ಯ ಅಕ್ಲ ಒಂದು ನಿಮಿಷ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಿಲ್ಲ ಉಜಿನ ನಂಬರ್ ಇರ್ಲಿಕ್ಕಿಲ್ಲ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ನಮ್ಮ ಉಜಿನ ನಂಬರ್ ಇರ್ಲಿಕ್ಕಿಲ್ಲ ಲವಕ್ಕರೆ ವೇಣೂರು ಮೂಡ್ಕೊಡಿ ಸೀಗೆ ಕುಶಕರೆ ಹರಕಳ ಕೈಡಲ್ ಗೊತ್ತು ಏಗೆ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ ಇರ್ಲಿಕ್ಕಿಲ್ಲ ಕುಳಕ್ಕೀರ್ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ ಇರ್ಲಿಕ್ಕಿಲ್ಲ ಲವಕ್ಕರೆ ಕುಳಕ್ಕೀರ್ವತ್ತೂರು ಬೀಗೆ ಕುಶಕರೆ ವೇಣೂರು ಮೂಡ್ಕೊಡಿ ಬಿ ಇರ್ಲೇಗೆ ಇತ್ತೆ ನಾವೆರ್ದ ಮಲ್ಲರನ ಸಾಲ ಒಂದುಂಡು ನಾವೆರ್ದ ಮಲ್ಲರನ ಸಾಲದ ಬೆರಿಕೆ ಸಬ್ ಜೂನಿಯರ್ದ ಇರ್ಲಿನ ಎಡಮ ಸಾಲ್ ಆ ಎಡಮ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಸುರುತ 2 ಸಾಲ್ ಓ ಬಲ್ಲುದ ಮಲ್ಲರನ ಸುರುತ 2 ಸಾಲದ ಬೆರಿಕೆ ಅಡ್ಡಪಲಾಯ್ದ 2 ಸಾಲ್ ನಾವೆರ್ದ ಎಲ್ಲಿರ್ಲಿನ 2 ಸಾಲ್ ಐನ ಬೆರಿಕೆ ಬಲ್ಲುದ ಮಲ್ಲರನ ಕೂಡ ಒಂಜಿ ಸಾಲ್ ಐತೆ ಬೆರಿಕೆ ಅಡ್ಡಪಲಾಯ್ದ 2 ಸಾಲ್ ನಾವೆರ್ದ ಎಲ್ಲಿರ್ಲಿನ 2 ಸಾಲ್ ಐದು ಬೊಕ್ಕ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ್ ಈ ಸಾಲದ ಪುರ್ತುಣಿಗೆ ತಯಾರಾದಿಪ್ಪಡು ಕರೆಟಿಪ್ಪುನ ಸಾಲದ ಹತ್ತಂದೆ ಕೂಡ ಒಂಜಿ ಸಾಲ್ ಉಂಡು ಐನ ಬೆರಿಕ್ ಸಬ್ ಜೂನಿಯರ್ದ ವಿಭಾಗದ ಎಡಮ ಸಾಲ್ ಉಂಡು ಐನ ಬೆರಿಕ್ ಬಲ್ಲುದ ಮಲ್ಲರನ ಸುರೂತ 2 ಸಾಲ್ಗೆ ತಯಾರಾವಡು ಇದು ಬೆರಿಕ್ ಅಡ್ಡಪಲಾಯ್ದಾಗಲ ಸುರೂತ 2 ಸಾಲದಾಗಲ ತಯಾರಾವಡು ನಾವೆರ್ದ ಎಲ್ಲಿರನ 2 ಸಾಲದಾಗಲ ತಯಾರಾವಡು ಇದು ಬೆರಿಕ್ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ್ ಇದು ಬೆರಿಕ್ ಅಡ್ಡಪಲಾಯ್ದ 2 ಸಾಲ್ ನಾವೆರ್ದ ಎಲ್ಲಿರ 2 ಸಾಲ್ ಬಲ್ಲುದ ಮಲ್ಲರನ ಕೂಡ ಒಂಜಿ ಸಾಲ್ ಐನ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ಈ ತೇರ್ಲಿನಾಗೆಲ್ಲ ತಯಾರ ಅದಿಪೋಡಣ ನಿನ್ನೊಂದು ಬರೆದೀವಲ್ಲ ಅಲ್ಪ ಅಂದ ಚೀಟ್ ಕಡಪಣ್ಣ ಬರೆದು ಕಡಪಡು ಶಾಸಕ ಯುಟಿ ಖಾದರ್ ಆಪ್ತ ಸಹಕಾರದಂತ ಪ್ರವೀಣ್ ಸರ್ ಹಾಗೆ ವಿಜಯ್ ಹಾಗೂ ಭವಿ ಇವರನ್ನ ತುಂಬ ಸ್ವಾಗತಿಸುತ್ತಿದ್ದೇವೆ. ಹಲೋ ಅಡ್ಡಪಲಾಯ್ದ ಸಾಲದ ಐತೆ ಮೋರ್ಲ ಕೋಡಿ ಮಜಲ್ ಸುಂದರ ಪೂಜಾರ್ 2 ನಂಬರ್ ಇರಲ್ಲ ನಾರಾ ಯುವರಾಜ್ ಸೈನ್ರ ಒಂಜನೇ ನಂಬರ್ ಇರಲ್ಲ ಸುರುತ ಸಾಲಗೆ ಐತೆ ಬೆರೀಕ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರಾವಿ ಅವಲ ಮಂಜೇಶ್ವರ ಬೀಚ್ ರೋಡ್ ಶ್ರೀ ಶನೀಶ್ವರ ಮಂದಿರಡ್ ಸಗ್ರಯುಕ್ತ ಪೂರ್ಣ ಶನೀಶ್ವರ ಯಾಗ ಬೇಕು ವರ್ಷಾವಧಿ ಬಲಿ ಉತ್ಸವ. ಹಲೋ ಅಡ್ಡಪಲಾಯ್ದ ಮೋರ್ಲ ಕೋಡಿ ಮಜಲ್ ಸುಂದರ ಪೂಜಾರನ ಬಿ ನಾರಾವಿ ಯುವರಾಜೇನ ಎ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ ನಾರಿ ಗೊತ್ತು ಗೊತ್ತವೇಲು ಸಂತೋಷ್ ರೈ ಗೋಳ್ಯಾರ್ ಎ ಸುರುತ 2 ಸಾಲದಾಗಲಿ ಬಲ್ಲುದ ಮಲ್ಲರ 2 ಸಾಲದ ಬೆರಿಕೆ ತಯಾರಾವಡು ಐದು ಬೆರಿಕೆ ಹಲೋ ಕಂತೊಂದು ಬತ್ತಂಡ ಅವಳು ನಾವೇದ ಎಲ್ಲಿ ಹೋಗ್ಬಿಡು ಅಜ್ಪ ಜೊತೆರ್ಲು ಕೂಟೋಡು ಭಾಗವಹಿಸದ ಎಡ್ಮ ಜೊತೆರ್ಲು ಕೂಟೋಡೋರಿದ ಕ್ವಾರ್ಟರ್ ಫೈನಲ್ ಕರೆಗಪ್ಪೆರೆ ಚೀಟಿಗೆಪ್ಪೆರೆ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರು ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪಾಲ್ರನ ಎ ಬೊಕ್ಕ ಬಿ ಎಲ್ ನರ್ ಬರವದು ಭಟ್ಕಳ ದಕ್ಕಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ಬಿ ಎಲ್ ನರ್ ಬರವದು ಮುನಿಯಾಲ್ ದಕ್ಕಲು ಬೋಳಿಯಾರ್ ಗುಂಡೆ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ರ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಸಾಲೆತ್ತೂರು ಪಂಜರಗೋಡಿ ಮೋಹನ್ ಬ್ಯಾರ್ ಮಿಜಾರ ಅಶೋಕ್ಪುರ ವಿಷ್ಣು ವೈಭವೀರ್ ಕೂಡ್ಲೆ ಬರೋಡು ಬೋರ್ಡ್ ಹತ್ತಿರಕ್ಕೆ ಬೋರ್ಡ್ ಒಂಜಿ ರೆಡ್ಮಿ ಕೂಡೊಂಜಿ ರಿಯಲ್ಮಿ ಮೊಬೈಲ್ ಮಿಸ್ ಆತಂಡು ಕಳೆವನ್ನ 63 ದೂರ ಕೊಡ್ತೀರಿ ದಲ ಸಮಿತಿ ದಾಖಲೆ ಸದಸ್ಯರಿಗೆ ಯಾರು ತಿಕ್ಕಿದ್ದಾನ ದಯವಿಟ್ಟು ತಿರುಪಾಲೆ ಸತೀಶ್ ಸರ್ ಇರೋರ ಪ್ರವೀಣ್ ಸರ್ ನೋದು ಭೇಟಿಯಲ್ಲಿ ಮೈಯಾಲ ಪಿಂಕಿ ಎಲೆಕ್ಟ್ರಿಕಲ್ಸ್ ವಿದ್ಯುತ್ ಬೆಳಕಿನ ಅಗತ್ಯ ಬಿದ್ದಿದೆ. ಪಿಂಕಿ ಎಲೆಕ್ಟ್ರಿಕಲ್ಸ್ ಮಂಜೇಶ್ವರ ಉದ್ಯಾವರ ಪನ್ನೆ ಶರತ್ ಕುಮಾರ್ ನೆರಲು ಲವ ಕರೆಕ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ ನೋಂಜಿನ ನಂಬರ್ ದೆರ್ಲು ಕುಶ ಕರೆಕ್ಟ್ ಗಂಟೆ ಆಜೆ ಪತ್ತಾಂಡು ಅಣ್ಣ ಬಯಸಲ್ಲಾಗಿಲ್ಲ ಸ್ವಲ್ಪದ ಅಗತ್ಯತೆ ಉಂಡು ಬೋಳಿ ಗೊತ್ತು ಏ ಬೋಳಿಯಾರಪ್ಪಯ್ಯ ಅಣ್ಣ ಬೋಳಿಯಾರಪ್ಪಯ್ಯ ಬಲ್ಲೇನ ಬಳಿಕ ನಾವಿಡದಲ್ಲಿ ಸಬ್ ಜೂನಿಯರ್ ಯಜಮಾನರಾಗಲಿ ತಯಾರು ಪಡೋಣ
ఇంకెಲ್ಲ వాలంటీర్ ఉంచిపోయారు. ಮಾನಿಸ್ ಉಮೇಶ್ ಮಾಬಲ್ ಶೆಟ್ರು ಒಂದೇ ವೇದಿಕೆ ಸನ್ಮಾನಾತಿ ನಿರ್ವಹಿತರಿಗಳ ಮೋಕೆಡಿದುಕೊಂಡಿಲ್ಲ. ನಾಯರ್ ಪಕಡೀರಾ ಅಂದ ಮಂಜೇಶ್ವರ ಉದ್ಯೋಗಪನ್ನ ಶರತ್ ಕುಮಾರ್ ನೇರ್ಲ ಲವಕರೆಟ್ಟುಲ್ಲ ಕುಶಕರೆಟ್ಟು ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಒಂಜ ನಂಬರ್ ದೇರ್ಲೋಲ್ಲ ಬಲೆ ಲೆತ್ತು ಲೆತ್ತುನಿ ರಡ್ಡು ಜನತ ಪ್ರವೀಣ್ ಪನ್ಪುರನ ಕೈಟುಂಡಿಗೆ ಪ್ರವೀಣ್ ಪನ್ಪುರ 13 ಪೋಡಿಯಂದಲ್ಲಿ ಕೊರಡು ಮೈಕ್ ಪಾಯಿಂಟ್ ಬತ್ತು ಕೊರಲಿ ಬುಡಗೆ ಬರ್ಪಣ್ಣ ಬುಡಗೆ ಬರೋಂದುಲ್ಲೇರಿ ಅಣ್ಣ ಬಲೆ ಲೆತ್ತು ಲೆತ್ತುನಿ ಪೆರಜ್ಜಿ ಬರಡು ಗಂಟೆನಂತಲೇ ರಡ್ ಬಲ್ದಾಗಲ್ಲ ಲೆತ್ತುನಿ ಗಿರೀಶ್ ಎಕ್ಸಿಕ್ಯೂಟಿವ್ ಇಂಜಿನಿಯರ್ ಕೋಸ್ಟಲ್ ಇಂಜಿನಿಯರಿಂಗ್ ಡಿವಿಷನ್ KRS ದಾರು ನಮ್ಮ ಈ ಕಂಬಳ ತುಯರ್ ಬೈದಿರು ಅರೆಲ್ಲ ಮೊಕ್ಕೆಡೆದುಕೊಂಡಿಲ್ಲ. ವಿಶ್ವನಾಥ ಮಡಿವಾಳ ಪಜೀರ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಆಪಿನ ಕಡೆ ಬಲೆ ಎರಡು ಬಲ್ದಾಗಲ್ಲ ಬಲೆ ಲೆತ್ತುನಿ ಬುಡ್ಡನೆ ಚಂದ್ರ ಶೆಟ್ಟಿ ಮೋರ್ಲ ಬೈದಿರು ಅರೆಲ್ಲ ಎದುಕೊಂಡಿಲ್ಲ. ಮಂಜೇಶ್ವರ ಉದ್ಯಾವರಪನ್ನೆ ಶರತ್ ಕುಮಾರ್ ನೆರ್ಲು ಲವಕರೆಟ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜ ನಂಬರ್ ದೇರ್ಲು ಕುಶಕರೆಟ್ ಕುಶಕರೆತ್ತ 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 ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜ ನಂಬರ್ ದೇರ್ಲು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜ ನಂಬರ್ ದೇರ್ಲು 12-03-12-18 ಅಣ್ಣ ಬೋಳು ಗೊತ್ತದಾಗಲ್ಲ ಬಳ್ಳಿಯಾರ್ ಪೊಯ್ಯದಾಗಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂಜ ನಂಬರ್ ದೇರ್ಲು ಲವಕರೆಟ್ ಬೋಳಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ಟನ ನೆರ್ಲು ಕುಶಕರೆಟ್ ನದ ಬೆರೀಕ್ ಪರ್ಪಾಡದ್ ನಕಲು ಶಿಬರು ಮುಟ್ಟಿಕಲ್ಲು ಪಣಪೀಲು ಸ್ವಾಮಿ ಧಾಮ ಅಂಬಲ ಮೊಗರು ಕೋರಿಯಾರು ಬೊಂಬರಬೆಟ್ಟು ಉಳೆಪಾಡಿ ಪುಲ್ಲೋಡಿ ಬೀಡು ನಕ್ರೆ ಮಹೋದರ ನಿವಾಸ ಅನಂತಾಡಿ ವೈಶಾಖ ಅಮ್ಮೆಂಬಳ ನಟ್ಟಿಲ್ಲು ಮುಡಾರು ಮೈಲೋಟು ಮೀನಂಕೋಡಿ ನಕ್ರೆ ಮಹೋದರ ನಿವಾಸ ಅಂಬಲ ಮಗರು ಹಳೆ ಅಂಗಡಿ ಕೊಪ್ಪಳ ಸಾಣೂರು ಸೆ ನೆರಬೆಟ್ಟು ತಯಾರಿಪಡು
ಸುಧಣ್ಣ ಹಲೋ ಓ ಇತ್ತವತ್ತಿನ ಸಮಯ ಪಂಡರ ಪಂಡೆತ್ತ ಏತಂಡು 12:03 12:18. ಆ ಆ ನಗರ ಶಾಲೆದ ನಿವೃತ್ತ ಶಿಕ್ಷಕರು ನೂರುಲ್ ಅಮೀನ್ ಡಾಕ್ಟರ್ ಫವಾಜರ್ನ ಪಪ್ಪ ನಮ್ಮ ಈ ಕಂಬಳ ಕುಟುಂಬ ಇದ್ದಾರೆ ಅವರೆಲ್ಲ ಮೋಕೆ ಎತ್ಕೊಂಡುಲ್ಲೆ ಗೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ವಿಜಯ ನಂಬರ್ ಲವ ಕೆರೆಟುಲ್ಲ ಕುಶ ಕೆರೆಟ್ ಬೋಳಿಯರ್ ಪಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ ನೇರ್ಲಲ್ಲ ಅಣ್ಣ ನಾವರದಲ್ಲಿ ಸಬ್ ಜೂನಿಯರ್ ಯಜಮಾನರಾಗಲೆ ಒಂಜೆ ಪಾಲ್ದಲ್ಲಿ ಏಡ್ದಲ್ಲಿ ಪೈಜರಣ ಬರಡು ಶಿಬ್ಬನೂರು ಮುಟ್ಟಿಕಲ್ಲು ಪನಪಲ ನಂದೊಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಅಮ್ಳ ಮಗರು ಕೊರಿಯಾರು ಬೊಮ್ಮರವೆಟ್ಟು ಅಣ್ಣ ಬರಡು ಅಣ್ಣ ಅಲ್ಪ ಜೋರ್ ಪೇರಂತಲಣ್ಣ ಮಸ್ತ್ ತುಂಬ ಇದ್ದೀರಣ್ಣ ಜವನ ಜವನ ಪಿರಪ್ಪಲಿ ಅಣ್ಣ ಗೇಟ್ದ ಪಿರಪ್ಪಲಿ ಅಣ್ಣ ಅಣ್ಣ ಜೋಕಲ್ ಒಂಚೂರು ಆಗಲೇ ಪಿರ ಅಂತಲ್ಲ ಅಣ್ಣ ಮಕ್ಕಳು ಸ್ವಲ್ಪ ಹೊರಗೆ ಪನ್ನೆ ಅಲ್ಪ ಪನ್ನೆ ಆಗಲಿ ಅಣ್ಣ ಒಂದು ವಾಲಂಟಿಯರ್ ಇಂಚು ಬಲೆ ನರಿಂಗಾನ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮೋರ್ಲ ಮುರಳೀಧರ್ ಶೆಟ್ಟರ್ನ ಅಮ್ಮ ಅಂಜನೆ ಚಂದ್ರ ಶೆಟ್ಟರ್ನ ಶ್ರೀಮತಿ ಜಯಶೇಖರ್ ವೈದ್ಯರು ಅವರೆಲ್ಲ ಈ ಒಂಜಿ ಕಂಬಳದ ಖುಷಿಟ್ ಮೋಕೆಡ್ ಎತ್ಕೊಂಡುಲ್ಲ ಅಣ್ಣ ನಾವಿರದಲ್ಲಿ ಸಬ್ ಜೂನಿಯರ್ದಾಗಲ್ಲ ಅಣ್ಣ ಬರೋಡು ಗೇಟ್ ತಲುಪ ಒಂಜಿ ಪಾಲ್ದಾಗಲಿ ತೋಜಿಜಾರಣ್ಣ ಸಹಕಾರ ಕೊಡೋಣ ಇತ್ತ ಭೇಟಿ ನಿಗಲಿಗೆ ಸಾಲು ಒಂಜಿ ಅಂತೋಡು ಕರಿನ ಇರುವ 30 ವರ್ಷದ ದುಮ್ಮು ಮುನ್ನಲಾಗುತ್ತು ರಘು ಶೆಟ್ರು ಏರುಗುಡಿ ಬಿನೆಡೆ ಬಾರಿ ಪುದರ್ದಾರು ಮಲ್ಲ ಪೆರ್ಮೆ ಎಡ್ಡೆ ಪುದರ್ ದೀದಿನಾರು ಕಂಬಳ ಕ್ಷೇತ್ರದ ಮಲ್ಲ ಪುದರ್ ಅಣ್ಣ ಮುನಿಯಾಲ್ ದಕ್ಲು ಬಲೆ ರಘು ಶೆಟ್ರು ಅರ್ಣ ಕರೆಗೆ ಪೆರೆ ಚಿಟಿಗೆ ಪೆರೆ ಮುನಿಯಾಲ್ ದಕ್ಲು ಬಲೆ ಪ್ರಸಾದ್ ಶೆಟ್ಟಿ ಸತ್ಯನ್ನಿ ನಮ್ಮ ಏನಿ ಕಂಬಳಕ್ಕೆ ಬೈದರು ಇರೇನು ಮೋಕೆ ಎತ್ಕೊಂಡುಲ್ಲ ಅಣ್ಣ ಸಬ್ ಜೂನಿಯರ್ದಾಗಲ್ಲ ಕುಟುಂಬ ಸಮೇತ ಬೈದರು ಬಾರಿ ಒಂಜಿ ಖುಷಿ ಜನಗಂಡ ನರಿಂಗಾನ ಕಂಬಳೋತ್ಸವಗೆ ಈ ಸಾರಿ ಹೆಚ್ಚಿನ ಜನಕ್ಕಳು ಕುಟುಂಬ ಸಮೇತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡೆರ್ಲ ಪನಪಲೆ ನಂದಟ್ಟು ಯುವ ಬಾಂಧವರ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಗಲ ಅಮ್ಲ ಮಗರು ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟೇರನ್ನ ರೆಡ್ಡ ನಂಬರ್ದವ್ರಲ್ಲ ಅಣ್ಣ ಬರಡು ಪಿರಮಲ್ ಪ್ಲೇ ನೋಡ್ಬಿದ್ರೆ ನೀವು ಪಡಿವಾಲ್ ದಕ್ಲು ಮುನಿಯಾಲ್ ದಕ್ಲು ಬಲೆ ಪಿರಮಲ್ ಬಿಟ್ರೆ ಬಲೆ ಮೋರ್ಲ ಚಂದ್ರ ಶೆಟ್ಟಿ ಅವರ ಸಹೋದರಿ ಕೂಡ ನಮ್ಮ ಕಂಬಳ ಸಮಿತಿಯಲ್ಲಿ ಬಹಳಷ್ಟು ಶ್ರಮಿಸುವವರು ಜಗದೀಶ್ ಶೆಟ್ಟಿ ಮೋರ್ಲ ಅವರ ಮಾತೃಶ್ರೀಯವರು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ ಅಮ್ಮ ಇರನ ಉಪಸ್ಥಿತಿಯನ್ನು ಗೌರವಿಸುವಂದಿಲ್ಲ ಅಡೆಗುಂತವ್ರ ನಿಗ್ಲೆತ್ತನಿ ಇನ್ನು ಪ್ರೇಮಲ್ ಒಟ್ಟು ಬಲ್ಲಿ ರೆಡ್ ಬಂದಾಗಲ್ಲ
ನೀ ಬುಟ್ಟ ಎರಡು ಬಂದಾಗಲ್ಲ ಲೆತ್ತು ನೀ ಬಿಟ್ರಿಗೆ ವೇದಿಕೆಗೆ ಈಗ ಎತ್ತೊಂದು ಕರ್ನಾಟಕ ಆಪುಂಡ ರಾಜ್ಯ ಧಾರ್ಮಿಕ ಪರಿಷತ್ನ ಅಣ್ಣ ಬ್ಯಾಂಡ್ ದಾಖಲು ಶ್ರೀಮತಿ ಮಲ್ಲಿಕಾ ಪಿ ಪಕ್ಕಳ ಇವರು ಆಗಮಿಸಿದರೆ ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಳ್ತಾ ಬ್ಯಾಂಡ್ ಒಂಚೂರು ಉತ್ತ ಬರ ಕಾರ್ಯಕ್ರಮಕ್ಕೆ ನರಿಂಗಾರ ಕಮಲೋತ್ಸವ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಉಂಟಲೆ ಸತೀಶ್ ಗೌಡ್ರು ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಬ್ಯಾರೀಸ್ ಮೇಲ್ತನೆಯ ಮಾಜಿ ಅಧ್ಯಕ್ಷರು ಆಸಿರುದ್ದೀನ್ ಸಾರ್ತಬೈಲ್ ಸರ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. అన్న సాల్ బుడొందులేరు పటాకి దక్కులు కొడపంతా ఎంకులు ఎంకులు పనందే సుగోర్ రెజ్జైక్ ఇట పుట్టిన ಎರಡು ಬಾಲ್ ದಕ್ಕಲ್ಲ అన్న అల్ప కెబికే నక్కులు ఎరాన్లో ఉంచి పనిలే బ్యాండ్ దక్కులు చూరుంతా ఒకటి ఏరు బుడొందులేరు సాల్దా ಅವಳು ಗ್ಯಾಲರಿ ಆಂಜೋಕ್ಲು ಕುಳಿತಾರ್ದಂಡ ದಯಮಲ್ತದೆ ಪಂಜೋಕ್ಲಿ ಅವಕಾಶ ಕೊಡಲಿ ಮೂಲ ಮುಂದೊಂದುಲ್ಲೇರು ಅಕ್ಲೆಲ್ಲ ಗ್ಯಾಲರಿ ಕುಲ್ಲುದು ತೂಪಲಕ್ಕೆ ಒಂದು ಅವಕಾಶ ಕೊರಲಿ ಅವು ಲೇಡೀಸ್ ಸ್ಪೆಷಲ್ ಅಕ್ಲಿಗೆ ಮಾತ್ರ ಸೀಮಿತವಾದ ಗ್ಯಾಲರಿ ದಯಮಲ್ತದೆ ಪಂಜನಕ್ಲೆ ಅವಕಾಶ ಕೊಡೋದಕ್ಕೆ ಏನದು ಹಲೋ ಸಾಲ್ ಬಿಡು ಬರತ್ತ ಮನೆ ಬ್ಯಾಂಡ್ ದಾಗ್ಲಿ ಒಂದು ಇರುತ್ತಲ್ಲ ಬ್ಯಾಂಡ್ ದಾಗ್ಲಿ ಅನ್ನ ಬುಟ್ಟಿಗೆ ಬರೋಂದುಲ್ಲೇರು ಬ್ಯಾಂಡ್ ದಾಗ್ಲಿ ಈಗಲೇ ಬ್ಯಾಂಡ್ ಬೊಟ್ರ ಪನ್ಪಣ್ಣ ಐದು ಬೊಕ್ಕ ಬಟ್ಲೆ ಅಣ್ಣ ವೇದಿಕೆ ಒಂಚೂರು ಸೌಂಡ್ ಎಲ್ಲಿ ಮಾಡ್ತಾರೆ ಮೈಕ್ದ ಬೆಡಿ ಮರ್ದು ಬರ್ತಿದ್ದೆ ಬೆಡಿ ಮರ್ದು ನಿಗ್ಲಿ ಪನ್ ಪಾಪಗೆ ಬೆಡಿ ಬಿಡ್ತಾರ ಬ್ಯಾಂಡ್ ಬೋರ್ಡ್ ನಂಗಿತ್ತೆ ಅದು ಫೈನಲ್ ದೇರು ಬತ್ತಿಯಕ್ಕ ಮಾಹಿತಿ ಕೊರ್ನಿ ಅರ್ಧ ಗಂಟೆ ಪುರ್ಸೋತು ನಿಗ್ಲಿ ಏತ್ ಬೆಡಿ ಕೊರ್ನಿ ಎರುಕುಲಗೆ ಚೂರ ಅಣ್ಣ ಮೂಡಿ ಬೆದಿನಿ ನೀವು ಪಡಿ ಬರ್ತಾರೆ ಬರ್ತಾರ ನಿಖಲೆ ಗರ್ನಲ್ ಬಿಡ್ಪಾರು ಎಂಕಲ್ ಮೂಲ ಎರುಕುಲ್ನ ದನ್ನಕ್ಲ ಪೇಷನ್ಸ್ ಎಂಗ್ಲು ತೋಡವು ತಾಳ್ಮೆದ ಕಟ್ಟೆ ಹೊಡೆದ ಅಂತಗಳ ಪೋಪೇರಿ ಇರ್ತದೆ ದನ್ನಕ್ಲ ದ ಪಂಡ ಒಂಜಿ ಫ್ರಾಕ್ಷನ್ ಸೆಕೆಂಡ್ ಉಪ್ಪು ರಿಸಲ್ಟ್ ದಾ ಇಂಚ ಮಲ್ಪಾರು ಏರ್ ನಿಗ್ಲೆ ಸೂಚನೆ ಕೊರ್ನಿ ಗರ್ನಲ್ ದಕ್ಕಾರೆ ಎಲ್ಲ ಗ್ರಾಮೋತ್ಸವ ಉಂಟು ಬಿಡ್ಲಿ ಎತ್ತು ಬಣ್ಣ ಬಿಡ್ಲಿ ಅತ್ತ ಫೈನಲ್ ಗನ ಬಿಡ್ಲಿ ಪನ್ ಬೇರಾಗ್ಲಿ ತೀರ್ಪುಗಾರರಿಗೆ ಒಂದು ಅವಕಾಶ ಕೊಡ್ತೀರಿ ಅಪ್ಪಾಗ ಬಿಡ್ಲಿ ಬುಟ್ಟನೆ ದಯಮಂತದ ಗರ್ನಲ್ ದಕ್ಕಾರೆ ಬಿಡ್ರಿ ಬೋಳಿಯಾರ್ ಪೊಯ್ಯ ಕುಶಕರೆಟ್ ಪಂತಗು ರೆಡಿ ಏನಿಂಜಿನ ಇರುತ್ತಾ ಒಂಜಿ ಗಮನ ಓಡಿ ಹೋಗ್ಬಿಡು ನಿಖಿಲ್ ಎನ್ನಿಲೆಗೆ ನಾವಿರ್ದ ಪರಬಡಂದಕ್ಲು ಬತ್ತೇರಾ ಅಣ್ಣ ಉಳ್ಳೋರ ಸಬ್ ಜೂನಿಯರ್ ಎಲ್ಲ ಯಜಮಾನ್ರಾಗಲ್ಲ ಗೇಟ್ದಲ್ಲಿ ಪಲ್ಲೋರ ಶಿಬರವರು ಮುಟ್ಟಕಲ್ಲು ಪಣಪಿಲ್ಲ ನಂದೊಟ್ಟು ಉಳ್ಳೋರ ಬೆಲೆ ಬೆಲೆ ಕರೆತ್ತಲ್ಲ ಬೆಲೆ ನಿಗಿಲೆತ್ತಾನೆ ಉಂತಲೆ ಹಲೋ ಬಿಡ್ತಾರಾ ಬುಟ್ಟಿಗೆ ಬರೋಂದುಲ್ಲೇರು ಬಿಡ್ತಾರಾ ಅಣ್ಣೊಂದು ಹಲೋ ಜಿಲ್ಲಾ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಕಂಬಳದ ಆಪತ್ ಬಾಂಧವ್ಯರು ಮಾತ ವಿಷಯವುಳ್ಳ ಎರ್ಲೆನ ಯಜಮಾನ್ರಲ್ಲ ಅಂದ್ ಇನಿ ಆರ್ನ ಪುದರಡಿ ಜಿಂಡಲ್ಲ
ಇರ್ಲೆ ಯಜಮಾನ್ರಲ್ಲ ಅಂದ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಮುಂಜಿನ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರ ಕಂಬಳ ಬೈದರು ಶ್ರೀಯುತ ನಂದಳಿಕೆ ಶ್ರೀಕಾಂತ್ ಭಟ್ರಿನ ಕಂಬಳ ಸಮಿತ ಪರವಾದ ಕಂಬಳದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇರ್ಲು ಉಂಟು ಅಂಚ ಪತ್ತ ಒಂದು ಪೌಂಡ್ ಆಪಣ ಉಂಟೋಡು ಬಣ್ಣ ಉಂಟದು ಕುರುಡು ಏತು ಪೊರ್ತಾಂಡ್ ರಡ್ಡಿಯಲ್ಲಿ ಕರೆಕ್ಟ್ ಬರ್ತದೆ. ಒಂದು ಸೆಕೆಂಡ್ ಅಂತ ಕೂರ್ಲೆ ಅಣ್ಣ ಸಬ್ ಜೂನಿಯರ್ ಇರ್ಲೇನಾಗಲು ಉಳ್ಳರಾ ಬಲೆ ಕರೆತ್ತಲೆ ಬಲೆ ಉಳ್ಳರಾ ಬಲೆ ಕರೆತ್ತಲೆ ಬಲೆ ಓಡಿ ಇತ್ತ ಬಿಡೋಡಿ ನೆತ್ತನಿ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲ ಆತ ಜಾತಿ ಒಂದು ಆಪುಜುಂದು ಆಪಿನಕ್ಕೆ ಸರಿಮಲ್ತೊಂ ಬಲೆ ಏನ್ ಹೇಳಿದ್ದು ತಾಪತ್ರ ಬನ್ಲೆ ರಡ್ಡು ಪಾಲ್ದಾಗಲ್ಲ ದಾದ ಕತೆ ಒಂಜಿ ಸೆಕೆಂಡ್ ಅಂತ ಕೊರ್ಲಿ ಅತ್ತ ಈತ್ ಸಾಲ ಇತ್ತು ಪೊರ್ಲೂರು ಬತ್ತನ ಅಡಿಗುಂತವ್ರ ಅಡಿಗುಂತಲಿ ಗಂತಿಡಿ ಅಂತಲಿ ತಡಾತ ಭಯ್ಯ ನಗ ಸೆಮಿಫೈನಲ್ಗೆ ಬತ್ತಾನ ಆತಾ ಶನಿವಾರ ಶುರುವಾತ ನಂದು ಬನ್ನೇರ್ ಬಲ್ಲಿ ಗಂಬಳ ನಮ್ಮನೆಪ್ಪಡು ಅಂದು ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಇಂಚ ದುಮ್ಮಪ್ಪರ ಫೋನ್ ಎಪ್ಪನ ಬಿಟ್ರೆಜ್ಜ ಅರೆಲ್ಲ ಮೊಕ್ಕಡಿದ್ಕೊಂಡಿಲ್ಲ.
ಅಣ್ಣ ಫ್ಲ್ಯಾಶ್ ಲೈಟ್ ಮತ್ತು ಪಾಡ್ರೆ ಬಲ್ಲಿ ಮೊಬೈಲ್ ಡಿಯರ್ ಅಂಡಲ್ಲ ಮೊಬೈಲ್ పోవు ಅಲ್ಲೇ ಅರ್ನ ಟಾರ್ಚ್ ಆನ್ ಉಂಡು ಈರಣ್ಣ ಜವಣಿ ಓಯ್ ಟಾರ್ಚ್ ಆಫ್ ಅನ್ಪ್ಲೆ ಎರ್ಲೇನ ಕುಲ್ ನೆರ್ಪೇರಿ ಕೊಡ್ತೇವೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜನ ನಂಬರ್ದಲ್ಲೂ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಬೋಳಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ಟರ್ ನೆರ್ಲು ಕುಶ ಕರೆತ್ತ ಬೋಳಿಯಾರ್ ಪೊಯ್ಯೆ ನರ್ಮದಾ ಉಮೇಶ್ ಶೆಟ್ಟರ್ ನೆರ್ಲು ಬೋಳಿಯಾರ್ ಪೊಯ್ಯೆ ನರ್ಮದಾ ಉಮೇಶ್ ಶೆಟ್ಟರ್ ನೆರ್ಲು 11:52 11:83. ಹಲೋ ಓ ಓ ಮೂಜನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಗರೆ ಕಮಲ ಕೂಟಾಡ ನಾವೆರದ ಎಲ್ಲಿ ವಿಭಾಗದ ಅಜ್ಪ ಜತೆರಲು ಭಾಗವಹಿಸದಿದ್ದಾರನ ಎಡಮ ಜತೆರಲು ಕೂಟೋಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ ದ ಸಾಲ ಎಂಚ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಭಟ್ಕಳ ಎಚ್ ನಿವಾಸ ಪಿನ್ನು ಪೌಲರ್ನ 1ನೇ ನಂಬರ್ ಇರಲಿಲ್ಲ ಲವಕ್ಕರೆ ಭಟ್ಕಳ ಎಚ್ ನಿವಾಸಗೆ ಕುಶಕರೆ ಮುನಿಯಾಲ್ ಬೀಗ್ ಮೂಡಿಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ರೆಗಿಲ ಬೋಲಿಯಾರ್ ಗುಂಡೆ ಗುತ್ತು ಕುಶನ್ ಕೌಶಿಕ್ ಶೆಟ್ ರೆಗಿಲ ಲವಕ್ಕರೆ ಮೂಡಿಬಿದ್ರಿ ನ್ಯೂ ಪಡಿವಾಲ್ಸ್ಗೆ ಕುಶಕರೆ ಬೋಲಿಯಾರ್ ಗುಂಡೆ ಗುತ್ತುಗು ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ ಇರಲಿಲ್ಲ ಮಿಜಾರಶ್ವತ್ಪುರ ವಿಷ್ಣು ವೈಭವ ರೆಗಿಲ ಲವಕ್ಕರೆ ಮಿಜಾರಶ್ವತ್ಪುರಗ ಕುಶಕರೆ ನಲ್ಲೂರು ಬಜೆಗೋಳಿ ಏಗ್ ಭಟ್ಕಳ ಎಚ್ ನಿವಾಸ ಪಿನ್ನು ಪೌಲರ್ನ 2ನೇ ನಂಬರ್ ಇರಲಿಲ್ಲ ಸಾಲೆತ್ತೂರು ಪಂಜರಗೋಡಿ ಮೋನಿ ಬ್ಯಾರ್ನ ಇರಲಿಲ್ಲ ಲವಕ್ಕರೆ ಭಟ್ಕಳ ಬೀಗ್ ಕುಶಕರೆ ಸಾಲೆತ್ತೂರು ಪಂಜರ ಕೋಡಿಗೆ ಸಬ್ ಜೂನಿಯರ್ ಬರ್ತಾರ ಸಬ್ ಜೂನಿಯರ್ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲರ 2 ಸಾಲು ಬಲ್ಲದ ಮಲ್ಲರ 2 ಸಾಲದ ಬೇರಿಕೆ ಅಡ್ಡ ಬಲ ಇದ 1 ಸಾಲು ಐತೆ ಬೇರಿಕೆ ನಾವೆರ್ದ ಎಲ್ಲಿರ 2 ಸಾಲು ಐತೆ ಬೇರಿಕೆ ಬಲ್ಲದ ಮಲ್ಲರನ ಬಕ್ಕ 1 ಸಾಲು ಐತೆ ಬೇರಿಕೆ ಅಡ್ಡ ಬಲ ಇದ 2 ಸಾಲು ನಾವೆರ್ದ ಎಲ್ಲಿರನ 2 ಸಾಲು ಐತೆ ಬೇರಿಕೆ ಬಲ್ಲದ ಮಲ್ಲರನ 1 ಸಾಲು ಐತೆ ಬೇರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಐತೆ ಬೇರಿಕೆ ಪೂರ ಇರ್ಲ ಸೆಮಿಕ್ ಬತ್ತಾಮು ಐತೆ ಬೇರಿಕೆ ಸಬ್ ಜೂನಿಯರ್ದ ಎಡಮದ ಸಾಲ್ ಅವನ್ ಎಡಮ ಜೊತೆ ಇಡಲ್ಲ ಆತ ಸಾಲ ಅಂಡ ಪೂರ ಸೆಮಿಕ್ ಬರ್ಪ ಹಲೋ ಮೂಜನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರ ಕಮಲ ಕೂಟಾಡು ನಾವೆರದ ಮಲ್ಲ ವಿಭಾಗದ 20 ಎಡಮ ಜತೆಯರ್ಲು ಪಾಲ್ಪಡೆಯುವುದಿಲ್ಲರಣ 4 ಜತೆಯರ್ಲು ಕೂಟುಡೋರಿದ್ದಾರೆ ಸೆಮಿಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ಬಂಗಾಡಿ ಪರಮೇರು ನಾರಾಯಣ ಮಲಕುಡಿಯರು
ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಮೂಜನೇ ನಂಬರ್ದೆಲ್ಲ ಬರಬಾರ್ದು ಬೋಳದ ಗೊತ್ತು ಸತೀಶ್ ಶೆಟ್ರಿ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರನ ಮುಂಜಿನ ನಂಬರ್ದೆಲ್ಲ ಬರಬಾರ್ದು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರೆ ಬೋಲ್ಯಾರ್ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರ್ ನಾವೆರ್ದ ಮಲ್ಲಿರ್ಲಿನ ಸೆಮಿಫೈನಲ್ದ ಕರೆ ಬೊಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರೋಣ ಶಿಬಿರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾನಾರ್ ನಿರ್ಲ ಅವ ಕಿರೀಟುಲ್ಲ ಕುಶಕಿರೀಟ ಪಣಪಿಲ ನಂದೊಟ್ಟು ಯುವ ಬಾಂಧವರು ನಿರ್ಲಿಲ್ಲ ಶಿಬಿರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ ನಿರ್ಲಭ ಕರೆಕ್ಟ್ ಪಣಪಿಲ್ ನಂದೊಟ್ಟು ಯುವ ಬಾಂಧವರ ನಿರ್ಲು ಕುಶ ಕರೆಕ್ಟ್ ಶ್ರೀ ಸ್ವಾಮಿ ಧಾಮದಾಗೆಲ್ಲ ಅಂಬಲ ಮೊಗರದಾಗಲ ತಯಾರಿರುತ್ತೆ ಸಬ್ ಜೂನಿಯರ್ ತೆರಲು ಮಾತೆರಲು ತಯಾರಿಪಡು ಸ್ವಾಮಿ ಧಾಮ ಒಳಕಟ್ಟು ಕುಂಬಾಶಿ ಅಂಬಲ ಮೊಗರು ಕೊಟ್ರ ಗೊತ್ತು ಮೊಗರು ಕೊರಿಯಾರ್ ಸಾನ್ವಿ ಅಧ್ಯಕ್ಷ ಗೌಡ್ರು ಬೊಮ್ಮರ ಬಿಟ್ಟು ಜಂಗೋಟು ದಿವಂಗತ ಕಾಳು ಶೆಟ್ರು ಉಳಿಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರು ನಕ್ರಮೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ರಿ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳಿರಿ ಅಮ್ಮೆಂಬಳ ನಟ್ಟೆಲು ವಸಂತ ಕರ್ಕೇರ್ರಿ ಮುಡಾರು ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರಿ ಮೀನಂಕೋಡಿ ಶೇಖರ್ ಶೆಟ್ರಿ ನಕ್ರಮೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಎ ಅಂಬಲ ಮೊಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಎ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರಿ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ಸಬ್ ಜೂನಿಯರ್ದ ಮಾತೆರ್ಲ ಗೇಟ್ ದಲ್ಪ ತಯಾರಾದಿ ಪಡೋಣ ಕರೆಕ್ ಬರ್ತೀರಿ ನಾಯರ್ ಪಗರಿಯರ ಮಿನಿಟೆಡ್ ಬರೋಡಿ ಇರ್ಲು ಜೂನಿಯರ್ದ ಇರ್ಲಿನ ಒಂಜಿ ಸ್ಪರ್ಧೆ ಬೂಡು ನನ್ನ ಅಪೇಕ್ಷೆ ನಿಮಿತ್ತ ಸಬ್ ಜೂನಿಯರ್ದ ಇರ್ಲಿನ ಸ್ಪರ್ಧೆನ ಆಯೋಜನೆ ಮಾಡ್ತಿದ್ದಾರೆ ತಡ ಮಲ್ಪಂದ ಬತ್ತ ಲೆಕ್ಕ ನೀನು ನಾಯರ್ ಕೊರ್ದು ಗಿಡ ಒಂದು ಬರಡು ಫ್ಲಾಗ್ದಾರ ರೆಡಿ ಆಯ್ರಾ ಪ್ರಶಾಂತ್ ಕಾಜಾರ್ ಉಳ್ಳೇರ್ ತಾವ್ಲು ಸರಿ ನವೀನ್ ಚಂದ್ರಾಳಿ ಉಳ್ಳೇರ ಆಯ್ತು ಬಲ್ಲದು ಸಾಲ ಬರ್ಬೇರ ಅಂದೆ ಎಂಚ ಬುಡಿಯರು ಎಂಚ ಕಂಬಳ ಮುಗಿದ್ರೆ ಗೊತ್ತವ್ರ ಬಲ್ಲಿ ಅಂದ ಕೆಲವು ಎಲ್ಲ ಬಲ್ಪು ಬರ್ನ ಅಂದಾಜಿ ಉಳ್ಳೇರು ಎಲ್ಲ ಬಲ್ಪು ಹೊತ್ನಾಗ್ಲಿಗೆ ನರಿಂಗಾಣ ಉತ್ಸವದ ಇಟ್ಟು ಸ್ಪರ್ಧೆ ಮಲ್ಬಲಿ ಗಟ್ಟಿದ ಜವಣಿಯರು ಬಲ್ಲೋಯ್ಪರ ಬುದ್ಧಿವಂತಿಕದ ಜನಕ್ಕೂ ನಿಧಿ ನಾಡ್ರ ಒಂದಂತೆ ಗೊತ್ತಿತ್ನಾಗ್ಲಿ ಪೂರ ಕೆಲವು ಸ್ಪರ್ಧೆಯಲ್ಲಿ ಉಲ್ಲ ಬಿಡ್ಪಾರ ಬಿಡ್ಲೆ ಶಿಬಿರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ಲವ ಕರೆಕ್ಟ್ ಪಣಪಿಲ್ ನಂದೊಟ್ಟು ಯುವ ಬಂದ ಬೇರೆ ಖುಷಿ ಕರೆಕ್ಟ್ ಅಡಿಗೆ ಸರಿ ಮತ್ತೆ ಉಂಟಲೆ ಶ್ರೀ ಸ್ವಾಮಿ ಅಂಬ್ಲ ಮಗರ ಬತ್ತಾರ ಅಂಬ್ಲ ಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರಲ್ಲ ಸ್ವಾಮಿ ದಾಮೋಳ ಕಟ್ಟು ಕುಂಬ ಇಷ್ಟಾಗ್ಲ ಬರಡು ಅಂಬ್ಲ ಮಗರದಾಗಲ ಸ್ವಾಮಿ ದಾಮೋಳಗಳು ಉಳ್ಳೇರು ಅಂಬ್ಲ ಮಗರು ಬರ್ಬೇಕು ಬರಡು ನೀವು ಸ್ವಲ್ಪ ಹಿಂದಕ್ಕೆ ನಿಲ್ತೀರಾ ಸ್ವಲ್ಪ ಬ್ಯಾಕ್ ಸೈಡ್ ಆಯಿತಾ ಇಲ್ಲಿ ಗ್ಯಾಲರಿ ಇದೆ ಗ್ಯಾಲರಿಯಲ್ಲಿ ಕೂತು ನೋಡ್ಬೋದು ಆಯಿತಾ ಅಲ್ಲಿ ಮುಂದುಗಡೆ ಗ್ಯಾಲರಿ ಇದೆ ಆರಾಮ್ಸಲ್ಲಿ ಕೂತ್ಕೊಂಡು ನೋಡಿ ಆಯಿತಾ ಹೋಗಿ ಬೇತೆ ಬೇತೆ ಊರುಡ್ದು ಬತ್ತನಾಗಲಿ ಉದ್ಯೋಗ ನಿಮಿತ್ತ ಬೇರೆ ಬೇರೆ ಜಾಗದಿಂದ ಬಂದಿರತಕ್ಕಂಥ ಕಾರ್ಮಿಕರು ಕೂಡ ನಮ್ಮ ಜೊತೆ ಕಂಬಳವನ್ನು ವೀಕ್ಷಣೆ ಮಾಡ್ತಾ ಇದ್ದಾರೆ ಕಂಬಳ ನೋಡಬೇಕು ಅನ್ನೋಂಥ ಹುಮ್ಮಸ್ಸು ಪ್ರತಿಯೊಬ್ಬರ ಮನಸ್ಸಿನಲ್ಲೂ ಇದೆ ಬಿಡ್ಬೇರತ್ತ ಬಲೆ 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 ಜಲ್ದಿ ಮಲ್ಪಡು ಫ್ಲಾಗ್ ಡೇರ್ ಉಳ್ಳೇರೆ ಸುಧೀಶರ ಸುರೇಶ್ ಶೆಟ್ರೆ ಮೂಡುಬಿದ್ರೆಲ್ಲಾಡಿ ಸುರೇಶ್ ಶೆಟ್ರ್ ಸಬ್ ಜೂನಿಯರ್ದ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲರ ನಟ್ಟು ಸಾಲದಾಗ ತಯಾರೋಡೋಣ ಐತೆ ಬೆರಿಕ್ ಅಡ್ಡಪಲ ಇದೆ ಒಂದು ಸಾಲು ಅಡ್ಡಪಲ ಇದೆ 2 ಸಾಲು ನಾವಿರ್ದೆ ಎಲ್ಲಿ 2 ಸಾಲು ಅಡಿಗುಂತಲಿ ಇನ್ನು ಬೈಯಡ್ಲ ಬರೀ 10 ಜನ ಕಂಬಳ ತೂಬನ ಉಮೇದಡಿ ಬರ್ತಿದ್ದಾರೆ ಲವಕ್ಕರೆ ಶಿವರೂರು ಮುಟ್ಟಿಗಾಲು ಕೀರ್ತನ್ ರಾಜೇಶ್ ಪಾಣರೇಗ್ ಕುಶಕ್ಕರೆ ಪಣಪಿಲ್ ನಂದೊಟ್ಟು ಯುವ ಬಾಂಧವರ್ನಿರ್ಲೇಗ್ ಲವಕ್ಕರತ್ತ
ಲವಕರತ್ತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ 12-29 13-60. ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲು ಕುಶಕರಿಟೊಳ್ಳಿರು ಲವಕರಟ ಅಮ್ಲಮಗಲು ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕುಟ್ಟಾರ್ನ ಅಡ್ಡ ನಂಬರ್ ಇರಲಿಲ್ಲ ನಾರ್ಪಕರ್ಲಿ ಇದು ಸ್ವಾಮಿದಾಮ ಹೊಳೆಕಟ್ಟುಲ ಅಮಲಮಗರ್ಲತೆ ಕುಶಕರೆ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲಿ ಲವಕರೆ ಅಮ್ಲಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ 2ನೇ ನಂಬರ್ ಇರಲಿ ಏನು ಕರೀರಿ பேர் மல்லரா ಒಂದು ಮಿನಿಟ್ ಪಂಡ್ರು ಅಡಿಚಿ ಅವು ಅನ್ನತ್ತೆ ಬೇಯಿಸಲಾಗ್ಲ ಮುಗುಲ್ ಕೊಡಿ ಆಡ್ದಾಗ್ಲ ಬೊಂಬರ ಬಟ್ಟದಾಗ್ಲ ಬಲೆ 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 ಕರೆಕ್ತಲ್ಲ ಬಲೆ ಉಲ್ಲರಾ ಏರೇ ಬೊಂಬರ ಬಟ್ಟದಾಗ್ಲ ಮುಗುಲ್ ಕೊಡಿ ಆಡ್ದಾಗ್ಲ ಇಜರಾ ಬೊಂಬರ ಬಟ್ಟದಾಗ್ಲ ಉಲ್ಲ ಅರ್ತಾನ ಸಬ್ ಜೂನಿಯರ್ದಾಗ್ಲ ಐನಾತ್ ಬೇಗ ಬರೋಣ ತಡ ಮನ್ಪರ್ ಬಲ್ಲಿ ಸಬ್ ಜೂನಿಯರ್ದಲ್ಲಿ ಸ್ಪರ್ಧೆ ಶುರು ಆಯ್ಕೆ ಎಡಮ ಸಾಲು 10 ಮಿನಿಟದಲ್ಲೇ ಆಬಣ್ಣು ಬಲ್ಲುದ ಮಲ್ಲಿರಲು ಸುರುತ 2 ಸಾಲಾಗಲಿ ಪದೌಖ ನಡಕ ಫ್ಲೇವಿ ಡಿ ಸೋಜರ್ 2ನೇ ನಂಬರ್ ಇರಲಿಲ್ಲ ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ ಇರಲಿಲ್ಲ ಬಾರಾಡಿ ಬೀಡು ನಿಹಾಲ್ ಜಾಯೇಶ್ ಬಳ್ಳಾಲ್ರ 2ನೇ ನಂಬರ್ ಇರಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ ಇನ್ನು ಬೆರೀಕ್ ಅಡ್ಡಪಲ ಇದ್ದ 2 ಸಾಲು ನಾವಿರ್ದು ಎಲ್ಲಿರ 2 ಸಾಲು ಇದು ಬೆರೀಕ್ ಬಲ್ಲುದ ಮಲ್ಲಿರನ ಕೂಡ ಸಾಲು ಅಡ್ಡಪಲದ ಒಂಜಿ ಸಾಲ 2 ಸಾಲ ಓ ಅಡ್ಡಪಲದ ಒಂಜಿ ಸಾಲತಿ 2 ಸಾಲು 2 ಸಾಲ ನಾನು ಅಡ್ಡಪಲ ಇದ್ದ 2 ಸಾಲು ನಾವಿರ್ದ ಎಲ್ಲಿರ 2 ಸಾಲು ಐತೆ ಬೆರೀಕ್ ಬಲ್ಲುದ ಮಲ್ಲಿರನ 1 ಸಾಲು ಐತೆ ಬೆರೀಕ್ ಅಡ್ಡಪಲ ಇದ್ದ 2 ಸಾಲು ಐತೆ ಬೆರೀಕ್ ನಾವಿರ್ದ ಎಲ್ಲಿರ್ಲೇನ 2 ಸಾಲು ಐತೆ ಬೆರೀಕ್ ಬಲ್ಲುದ ಮಲ್ಲಿರನ ಬುಕ್ 1 ಸಾಲು ಐನ ಬೆರೀಕ್ ಬಲ್ಲುದ ಎಲ್ಲಿರ್ಲೇನ ಸಾಲು ಮತ್ತೆ ಅಡ್ಡಪಲದ ಒಂಜಿ ಸಾಲ ಒಂದು ಬರೀತೀರಿ ರಡ್ಡ ಅಡ್ಡಪಲ ಇದ್ದ 2 ನಾವಿರ್ದ ಎಲ್ಲಿ 2 ಅಂದೆ ಹಲೋ ಅಡ್ಡಪಲ ಇದ್ದ ಒಂಜಿ ಉರಿಗೆ ಗಿಡ್ಪರ ಅಡ್ಡಪಲ ಇದ್ದ ಒಂಜಿ ಸಾಲದ ಬೇರೆ ನಾವಿರ್ದ ಎಲ್ಲಿ 2 ಸಾಲು ಅಡ್ಡಪಲ ಇದ್ದ ಲೆಕ್ಕ ಕೂಡ 1 ಸಾಲು ಒಂಜಿ ಸಾಲತಿ ಐತೆ ಬೆರಿ ಅನ್ನ ಅಡ್ಡಪಲ ಇದ್ದ 1 ಸಾಲು ನಾವಿರ್ದ ಎಲ್ಲಿ 2 ಸಾಲು ಅಡ್ಡಪಲ ಇದ್ದ ಕೂಡ 1 ಸಾಲು ಐದಕ್ಕೆ ಬಲ್ಲದ ಮಲ್ಲಿರ 1 ಸಾಲು ಅಡ್ಡಪಲ ಇದ್ದ 2 ಸಾಲು ನಾವಿರ್ದ ಇಲ್ಲಿ 2 ಸಾಲು ಬಲ್ಲದ ಮಲ್ಲಿರ 1 ಸಾಲು ಬ್ಲಡ್ ಡೋನರ್ಸ್ ಮಂಗಳೂರು ನೆತ್ತ ಪ್ರಧಾನ ಕಾರ್ಯದರ್ಶಿಗಳು ಸುಮಾರು 4 ತೆಲ್ಪ ಕ್ಯಾಂಪ್ ಮಲ್ತದೆ ರೆಕಾರ್ಡ್ ಮಲ್ತಿನಕ್ಲಿ ಕುಡ್ಲಡ್ ಬಾರಿ ಮಲ್ಲಪ್ಪದವರೇ ಜಿಲ್ಲಾ ರಾಜ್ಯೋತ್ಸವ ಸಾಹುಲ್ ಹಮೀದ್ ಕಾಶಿಪಟ್ಟ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸುತ್ತಿದೆ ಸರ್ ರಾಂಡೆ ಓ ಒಂದು ನಿಮಿಷ ವಿದ್ಯಾನಗರ ಕೇರಳ ಉಮೇಶ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸುತ್ತಿದ್ದೇವೆ ಕರೆಕ್ಟ್ ಜಪ್ಪಿಡ್ತೀನಿ ರೆಡಿ ಬಿಡಲಿ ಅಣ್ಣ ಕರೆಕ್ಟ್ ಜಪ್ಪಿಡ್ತಿ ಯಾವ ಬಿಡ್ಲೆ ಯಾವ ರತ್ನಾಕರ್ ರೆಡಿ ಬಿಡ್ಲೆ ಶ್ರೀ ಸ್ವಾಮಿದ ಮೊಳಕಟ್ಟು ಕುಂಭಾಶಿದಾಗಲಿ ಖುಷಿ ಕರೆಕ್ಟ್ ಅಮ್ಲಮಗರು ಕೊಟ್ಟರೆ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟ 2 ನಂಬರ್ ಇರಲು ಲವ ಕರೆಕ್ಟ್ ಜ್ಯೋತಿ ಪದವಿ ಕಾಲೇಜಿನ ಉಪನ್ಯಾಸಕರು ತೋಡುಗೋಳಿಯ ಪ್ರತಿಭೆ ಡಾಕ್ಟರ್ ತ್ರಿಶಾಂತ್ ಕುಮಾರ್ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ ಅಗ್ಲುಂತದೆ ನಿಗ್ಲೆತ್ತುನೆಲ್ಲ ಬಲ್ಲದ ಮಲ್ಲಿರ್ನಲ್ಲಿ ಮರ ಸುಂದರ ಸುರು ಮಲ್ಪಲಿ ಅಂದೆ ತ್ರಿಶಾಂತ್ ಕುಮಾರ್ ದಯವಿಟ್ಟು ತಾವು ವೇದಿಕೆ ಹತ್ತ ಬರಬೇಕು ಒಂದು ಏತಿತ್ತಲ್ಲ 10 ನಿಮಿಷದಲ್ಲಿ ಬಿಡ್ದಾಪುಂಡು ನಮ್ಮ ಡಾಕ್ಟರ್ ತ್ರಿಶಾಂತ್ ಕುಮಾರ್ ಬೋಳದ ಗುತ್ತಗಲ್ ಬರೋಣ ಬೋಳಿಯಾರ್ ಪಯ್ಯೆ ದಗಲ್ ಬರೋಡು ಉಂಟಲೆ ಅಡಿ ಸರಿ ಮಲ್ತು ಉಂಟಲೆ ನಾವಿರ್ದ ಮಲ್ಲರನ್ನ ಸೆಮಿಫೈನಲ್ ಕರೆದೆ ಬರೋಡು ಬೋಳಿಯಾರ್ ಪಯ್ಯದಾಗಲ್ಲ ಬೋಳದ ಗುತ್ತದಾಗಲ್ಲ
ಡಾಕ್ಟರ್ ತ್ರಿಶಾಂತ್ ಕುಮಾರ್ ದಯವಿಟ್ಟು ವೇದಿಕೆ ತಮ್ಮ ಬರಬೇಕು. ಬಿಡ್ಬೇರಾ ಅಡೆ ಗೊಂತವರ ಮುಗಿಲಿಟ್ಟು ಗೊಂತವ್ರಿಗೆ ಒಂಚೂರು ಪಿರವಲ್ಪಲೇನ ಒಂತದ್ದು ಕೊಡ್ಲಿ 1 ಸೆಕೆಂಡು. ಪುಡ್ತಾನ್ ರೆಡ್ ಬಾಲ್ದಾಗಲ್ಲ ಹಲೋ ಓ ದಾದಂಡ ಉಂತಲೆ ಒಂತರಕ್ಕೆ ನೊಂದಿಗೆ ಪ್ರಯತ್ನ ನೋಡಲೇರು ಜನಬೋಡ ಬಿನಿ ಬಿಡ್ರೋ ಜನಬೋಡ ತೂಕ ಗ್ಯಾಲರಿಯಲ್ಲಿ ಕೂತ್ ನೋಡ್ಬೋದಮ್ಮ, ಆರಾಮ್ಸಲ್ಲಿ ನೋಡಿ ಆಯ್ತಾ. ಈ ಕಡೆ ಇದೆ ಆ ಕಡೆ ಇದೆ. ಪೊಲೀಸ್ ಅಧಿಕಾರಿ ಪುನೀತ್ ಗಾಂವ್ಕರ್ ಅವರ ಉಪಸ್ಥಿತಿಯನ್ನು ಗೌರವಿಸಿದ್ದಾರೆ. ಗ್ಯಾಲರಿ ಹಿಡಿತನ ಮಹನೀಯರ್ನಾಗ್ಲಿ ಒಂಚೂರು ಮಹಿಳೆಯರು ಬತ್ತಲ್ಲ ಜಾಗ ಬಿಡ್ಸ್ಕೊರ್ಲಿ. ತಾವುಗಳೊಮ್ಮೆ ವೇದಿಕೆ ಅಂತ ಬರ್ಬೇಕು ಸರ್. ಪುನೀತ್ ಗಾಂವ್ಕರ್ ವೇದಿಕೆ ಹಲೋ ತಾಮಾರು ಸಮ ಕೈಟಿತನ ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಸ್ವಾಮಿ ದಾಮೋಳ ಕಟ್ಟದಾಗಲಿ ಖುಷಿ ಕರೆಕ್ಟ್ ಅಂಬ್ಲ ಮೊಗರದಾಗಲಿ ಅವ ಕರೆಕ್ಟ್ ಅಣ್ಣ. ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ನಾವಿರ್ದ ಮಲ್ಲರಿನ ಸೆಮಿಫೈನಲ್ ಕರೆದೇ ಪರಬರೋಡು 3 ಜನ ಕಾತೊಂದಲ್ಲೇ. ಪೆರುಮಾಳ್ ಪ್ಲೇ ಆಪೋಸಿಟ್ ಅಡಿಗೆ ಪೆರುಮಾಳ್ ತುಕ ಗಂಟೆ ಅಂತೆಲ್ಲ ರೆಡ್ ಬಾಲ್ದಾಗಲ್ಲ ಪೆರುಮಾಳ್ ಪ್ಲೇ ರೆಡ್ ಬಾಲ್ದಾಗಲ್ಲ ಲೆತ್ತುನಿ ಒಂತಲೆ ಹಲೋ ಎದ್ದಾಗ ರೆಡ್ ಬಾಲ್ದಾಗಲಿಲ್ಲ. ಹಲೋ ಏತ್ ಕೊಡ್ತಾನೆ ಬರ್ತದೆ ಕರೆಗೆ ಬರ್ತದೆ. ಹಲೋ ಓ ಅಗ್ಗಿಲ ಆಪಜಿನ ಪನ್ರ ನಿಜ ನಂಗೆ ಸಮಾನ ಪನ್ಪುಣೆ ಹಾ ಪ್ರಶಾಂತ್ ಇರ್ತದ ಮನ್ಪೇರಿ ಕಾಜವರೇ ಏನು ಒಂತದ್ದು ಕೊರಪ್ಪ ನಮ್ದಲ್ಲಿರು. ಹಾ ಅಡಿಗುಂತಲೆ
ಉಂತಲೆ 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 ಒಂಜಿ ಪದ್ಯವನ್ನು ಒಂಜೇ ಪದ್ಯವನ್ನು ಅಂಚೆ ಒಯ್ತು ಅಂದ್ಕೊಂಡು ಆಪಣ ಓಕೆ ಎದಾಗ ಆಪಣ ರಡ್ ಬಾಲ್ ತಗಲಿಲ್ಲ ನನ್ನ ಬೋಳದ ಗುತ್ತಾಗಲಿ ಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ನಾಗರದ ಮಲ್ಲರನ್ನ ಸೆಮಿಫೈನಲ್ ಕರೆದ ಪರ ಬರಡು ಅಲ್ಪನ ತೂಲೆ ಅಡಿಗೆ ಸರ್ ಮಲ್ತು ನಿಗಿಲತ್ತೇನೇನ ಲವಕರ್ ತಗಲ್ ಶ್ರೀ ಸ್ವಾಮಿದಾಮ ಒಳಗಟ್ಟ ಕುಂಭಾಷಿಗಳು ಖುಷಿ ಕರೆಕ್ಟ್ ಅಮ್ಲ ಮಗರ ಕೊಟ್ಟ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ರಡ್ಡನ ಬರ್ದವ್ರು ಲವ ಕರೆಕ್ಟ್ ಕುಶ ಕರುತ್ತ ಶ್ರೀ ಸ್ವಾಮಿದಾಮ ಒಳಗಟ್ಟು ಕುಂಭಾಷಿದಾಗಲು 1191 1234 ಅಣ್ಣ ಬೆಂಬಲ ಬಿಡೋದಾಗಲಿ ಬಲಿ ಮಗುರು ಕೊರಿಯಾರ್ದಾಗಲಿ ಬಲಿ ಮಗುರು ಕೊರಿಯಾರ್ ಗಾನ್ವಿ ಲಿತಿಕ್ಷ ಗೌಡ್ರ ವಿಜಯ ನಂಬರ್ದಿಲ್ಲ ಅವ ಕರಿಟ್ಟಲ್ಲ ಕುಶ ಕರಿಟ್ಟು ಬಂಬರ ಬಿಟ್ಟು ಜಂಗುಟ್ಟು ದಿವಂಗತ ಕಾಲು ಶೆಟ್ರನ್ನ ಇರಲಿಲ್ಲ ಅಣ್ಣ ಬೆಳೆಸೋದಾಗಲ್ಲ ಉಳೆಪಾಡಿ ಪುಳ್ಳಾಡಿ ಬಿಡೋದಾಗಲ್ಲ ನಕ್ಕರ ಓದಾಡಿ ವರ್ಷದಾಗಲ್ಲ ನಾರ್ಪಗಲ್ಲಿ ಪೆರುಮಲ್ ತರಡಬಲ್ದಿಗೆ ಒಟ್ಟು ಬಲಿ ನಾಲ್ಕರಿ ಜಾಕರಿಜ್ಜಿ ಏರಾವು ಲವಕ್ಕರೆ ಮುಗ್ರ ಕೊರಿಯಾರು ಸಾನ್ಮಿ ಅತೀಕ್ಷಾ ಗೌಡ್ರು ಒಂಜನ ಬರ್ದಿರ್ಲು ಕುಶಕರೆಟ್ ಬೊಮ್ಮರ ಬಿಟ್ಟು ಜಂಗೋಡು ದಿವಂಗತ ಕಾಲು ಶೆಟ್ರನ್ನಿರ್ಲು ಲೆತ್ತು ಇದುವರೆಗೆ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರಲ್ಲ ನಕ್ರ ಮೋತರ ಈಶಾನಿ ದಯಾನಂದ ಬಂಡಾರಲ್ಲ ಇದುವರೆಗೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳಿರಲ್ಲ ಅಮ್ಮೆಂಬಳ ನಟ್ಟೆಲ್ಲು ವಸಂತ ಕರ್ಕೇರ್ನ ಭಜನ ಬರ್ದಿರಲ್ಲ ನಾನು ರೆಡೀ ಪೋಣಿಗಳು ನಾನು ಪಗರೀರಾ ಎಕ್ಕಡ ತಡಾತನ ಮಲ್ಲಿ ಜಿಂದೇನು ಬೇಗ ಬಿಡ್ಲೆ ಸಮಾಕಾಯ್ತು ಪನ್ಪುನೆ ಬಲೆ ನಿಗಿಲು ಉಂಟಲೆ ನಡೆಗೆ ಉಂಟಲೆ ನಿಗಿಲತ್ತನೇನ ಪೆರುಮಲ್ ತರಟ ಬದಗೆ ಒಟ್ಟು ಬಲೇನ ಲೆತ್ತು ನೀ ಲವಕರ್ತಾಗ ಲೆತ್ತು ನೀ
ಹಲೋ ಓ ಭಾಗವಹಿಸಿನ 22 ಮಂದಿ ಜೊತೆ ನಾವಿರದ ಮಲ್ಲೇರು 4 ಜೊತೆಯಲ್ಲಿ ಕೂಟೋಡಿದ್ದಾರೆ ಅಣ್ಣ ಆ, ಸೆಮಿಫೈನಲ್ ದ ಸಾಲ್ ಇಂಚ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರಿಗಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಗಿನ ನಂಬರ್ ಇರಲಿಲ್ಲ ಆ, ಲವಕ್ಕರೆ ಬಂಗಾಡಿ ಪರಂಬೇರಿಗೂ ಕುಶಕರೆ ಬೋಳದ ಗೊತ್ತು ಸೀಗ್ ಆ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಮುಗಿನ ನಂಬರ್ ಇರಲಿಲ್ಲ ಬೋಳಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ರಿಗಿಲ್ಲ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಲವಕ್ಕರೆ ಬೋಳಿಯಾರ್ ಪೊಯ್ಯ ಕುಶಕರೆ ನೂಜಿಪ್ಪಾಡಿ ಏಗ್ ಆ. ಕೊಡ್ತೇರೆ. ಮೊಗರು ಕೊರಿಯಾರು ಸಾನ್ವಿ ಅತೀಕ್ಷಾ ಗೌಡ್ರನ ಒಂಜನ್ ನಂಬರ್ ಲವಕರೆಟ್ ಬೊಮ್ಮರಪೇಟೆ ಜಂಗೋಡು ದಿವಂಗತ ಕಾಲು ಶೆಟ್ರನಲ್ಲಿ ಕುಶಕರೆಟ್ ಕುಶಕರುತ್ತ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರನೆರ್ಲು 12:34 12:70 ಡಾಕ್ಟರ್ ತ್ರಿಶಾಂತ್ ಕುಮಾರ್ ಇವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಉಳಿಪಾಡಿ ಪುಲ್ಲಿಯೋಡಿ ಬಿಡು ಉದಯ್ ಶೆಟ್ಟರ್ ನೀರು ಕುಶ ಕಿರೀಟುಲ್ಲ ಲವಕ್ರೆಟ್ ನಕ್ರೆ ಮೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ ರೆಡ್ಡ ನಂಬರ್ ಇರಲಿಲ್ಲ ಅಣ್ಣ ರೀತಿ ಬಯಸ್ತಾಗಲ ಅನಂತ ಅಡ್ದಾಗಲ್ಲ ಅಮ್ಮೆಂಬಳದಾಗಲ್ಲ ಮುರಾರ್ ಮೈಲೊಟ್ಟು ಮೀನಂಕೋಡಿ ತಾಡ್ದಪ್ಪಡಣ ಮತ್ತೆ ಬರೀಕ್ ಬಲ್ಲದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರೋ ಯಜಮಾನ್ರಾಗಲೇ ಪದವ ಕರ್ನಾಟಕ ಪ್ಲೇಟಿ ಸೋಜರ್ ಅಡ್ಡ ನಂಬರ್ ಇರಲ್ಲ ವೇಣೂರು ಮುರುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ವಜ ನಂಬರ್ ಇರಲ್ಲ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರ ಅಡ್ಡ ನಂಬರ್ ಇರಲ್ಲ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ವಜ ನಂಬರ್ ಇರಲ್ಲ ಆಯ್ತು ಬರೀ ಕಡ್ಡಬಲ ಇದಾರ ಅಡ್ಡ ಸಾಲು ಆ ಒಂಜಿ ಸಾಲು ಕುಶಕ್ರೆಟ್ ಉಳಪಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನ ಇರಲಿಲ್ಲ ಲವಕ್ರೆಟ್ ನಕ್ರೆ ಮಹೋದಯ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ಅಡ್ಡ ನಂಬರ್ ಇರಲಿಲ್ಲ. ಸಜಿಪಪಟ್ಟು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ವಿಠಲ್ ದಾಸ್ ಅಮೀನ್ ನಮ್ಮ ಇಲ್ಲಿ ಸಿಗಬೇಕಿದ್ರೆ ಅರೆ ಎಸ್ ಅಮೀನ್ ಶಾಂತಿ ಬೆಳಿಗ್ಗೆ ತಮ್ಮ ಬಸ್ಸನ್ನು ಗೌರವಿಸುತ್ತಿದ್ದೇವೆ. ಅಣ್ಣ ಮುಡೋರ್ ಮೈಲೊಟ್ಟು ಮಿನಂಕೋಡಿ ನಕ್ರೆ ಮೋದಯ ನಿವಾಸ ಅಮ್ಲಮಗರು ಹಳೆ ಅಂಗಡಿ ಕೊಪ್ಪಳ ಸಾನು ಹುಸೇನರ ಬೆಟ್ಟು ತಾಡ್ದಪ್ಪಡಣ ಯುವ ನಾಯಕ ಕೊರಗಜ್ಜ ಉಂಟಲೆ ಅಡಿಗೆ ಸರಿ ಮತ್ತೆ ಉಂಟಲೆ ಶ್ರಮಜೀವಿ ಮುರಳಿ ತೋಕೋಟ್ ಇವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ನಿಗ್ಲೆತ್ತುನೇನ ಲವಕರ್ ತಗ್ಲೆತ್ತುನಿ Primal play.
ಅಣ್ಣ ರೆಡ್ ಬಲ್ದಗಳು ಸಾಕರ ಕೋಡ್ ಪುರ್ತಾಂಡು ಅಡಿಗೊಂತಲಿ ಉಂತಲಿ ರಾಜೇಶ್ ಕುಮಾರ್ ಹೆಗಡೆ ಜೀವವಿಮಾ ನಿಗಮದಲ್ಲಿ ಅಧಿಕಾರಿಯಾದವರು, ರಾಷ್ಟ್ರ ಮಟ್ಟದಲ್ಲಿ ಸಂಪನ್ಮೂಲ ವ್ಯಕ್ತಿಯಾಗಿ ಬಹಳಷ್ಟು ಕಾರ್ಯಗಳಲ್ಲಿ ಪಾಲ್ಗೊಂಡು ಅದೆಷ್ಟು ಕುಶಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದ್ದೇಶ ಲವಕರ ನಕ್ರಮೋದರ ಈಶಾನಿ ದಯಾನಂದ ಭಂಡಾರನ ರಡ್ನೆ ನಂಬರ್ದಲ್ಲಿ ಸರ್ ಲವಕರ ನಕ್ರದಾಗಲೇ ಕುಶಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡುದಾಗಲೇ ಉಂಟಲ್ಲಿ ಅಂಚ ಪತ್ತ ಹೊಂದ್ಕೊಂಡು ಆಪಡ ಬಗ್ಗೆ ಎದಾಗ ನಟ್ಟು ಬಾಲ್ದಾಗಲೇ ಇಲ್ಲ ಎರ್ಲು ಉಂಟವತ್ತೆ ಅಡೆಗೊಂತವರ ಉಂತಲೆ ಹಲೋ ಈ ಸಾಲದವರಿಗೆ ಬಲ್ಲದ ಮಲ್ಲರ ನಟ ಸಾಲು ಅಂದು ರೆಡಿ ಬೋರ್ಡು ದುಪ್ಪಡಾಗ್ಲು ಐದವರಿಗೆ ಅಡ್ಡಬಲ ಒಂದು ಸಾಲು ಅಂದು ಐದು ಪಕ್ಕ ನಾವರಲ್ಲಿ ರಟ್ಟು ಸಾಲು ಪಿರೋಂಜಿ ಅಡ್ಡಬಲ ಸಾಲು ಐದವರಿಗೆ ಬಲ್ಲದ ಮಲ್ಲ ಒಂದು ಸಾಲು ಐದವರಿಗೆ ಅಡ್ಡಬಲದ ರಟ್ಟು ಸಾಲು ನಾವರಲ್ಲಿ ರಟ್ಟು ಸಾಲು ಬಲ್ಲದ ಮಲ್ಲರ ಬೊಕ್ಕ ಒಂದು ಸಾಲು ಐತೆ ಬೆರಿಕ ಬಲ್ಲದ ಎಲ್ಲಿರ ಸಾಲು ಲೆತ್ತಿನಿ ಕುಶಕ್ಕರೆ ಉಳಿಪಾಡಿ ಪುಲ್ಲೋಡಿ ಬುಡುಗು ಲವಕ್ಕರೆ ನಕ್ರಮೋದರ ನಿವಾಸ ಈಶಾನಿ ದಾನದ ಭಂಡಾರಿಗೆ ಕುಶಕರುತ್ತ ಆದೇಶ್ ಕುಶಕರುತ್ತ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯೇಶ್ವರನರು 12:49 12:95 ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳಿನ ಒಂಜ ನಂಬರ್ದಲ್ಲೂ ಲಭ ಕರೆಕ್ಟ್ ಕುಶಕರೆಟ್ ಅಮ್ಮೆಂಬಳ ನಟ್ಟಿಲ್ಲ ವಸಂತ ಕರ್ಕಿಯನ್ನ ಒಂಜ ನಂಬರ್ದಲ್ಲೂ ನೆತ್ತಬೆರಿಗೆ ಮುಡಾರು ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟೆಂಡ್ರ ನೆರಳು ಮೀನಂಕೋಡಿ ಶೇಖರ್ ಶೆಟ್ಟರ್ಲ ನಕ್ರೆ ಮಹೋದಯ ಈಶಾನಿ ದಯಾನಂದ ಭಂಡಾರನ ಒಂಜ ನಂಬರ್ದಲ್ಲೂ ಅಂಬ್ಲಮೊಗರ ಶಿಕ್ಷಕರ ಸಂಘದ ಅಧ್ಯಕ್ಷರಾಗಿ ಕೆಲಸ ಮಾಡಿದವರು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಒಂಜ ನಂಬರ್ದಲ್ಲೂ ಹಳೆ ಅಂಗಡಿ ಕೊಪ್ಪಳ ಕೃತಿ ದೊಡ್ಡ ಹೆಸರು ತ್ಯಾಗರೇಕಳ ಕೊಪ್ಪಳ ನಂದಗೋಕುಲ ಯಾವುದೇ ಒಂದು ಸಂಘಟನೆ ಎಲ್ಲೊಂದು ಧಾರ್ಮಿಕ ಯಾವುದೇ ಒಂದು ಶೈಕ್ಷಣಿಕ ಯಾವುದೇ ಕಾರ್ಯಕ್ರಮ ಶಿಕ್ಷಣ ಇದರಲ್ಲಿ ಎಲ್ಲ ವಿಭಾಗಗಳನ್ನ ಮೂಸಾಲ್ ಮಾತ್ರ ಬಾಕಿ ಪುನಃ ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲರ ರಡ್ಡು ಸಾಲು ಗಂಟಾರೊಂದು ಲವಕ್ಕರೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ ಮುಂಜಿನ ನಂಬರ್ದಲ್ಲೋ ಕುಶಕರೆಟ್ ಅಮ್ಮೆಂಬಳ ನಟ್ಟೆಲ್ಲ ವಸಂತ ಕರ್ಕಿಯರ ಮುಂಜಿನ ನಂಬರ್ದಲ್ಲೋ ಈ ಬಾಗಡೆ ಮಂಜೇಶ್ವರಡು 84-85 ಉಳ್ಳ ಕಂಬಳ ಹೊಂದಿತ್ತು ಎಜುಕೇಶನ್ ಬೊಟ್ಟುಗು ಆ ಶಾಲೆ ರೂಲ್ ಉಂಡು ಜನಕ್ಕಲಿಗೆ ಒಂಜಿ ಬಾರಿ ಒಂಜಿ ಉಮೇದು ಜೋಕುಲಿಗೆ ಕಂಕನಡಿ ರಾಮಪ್ಪ ಬತ್ತಂದಾಂಡ ಅವರ
ಪ್ರತಿಭಾಕಾರ ಅಜ್ಜಿ ಸುದೆಟ್ಟು ಬಲ್ತೊಂದಿ ಅಕಲ ಬದುಕು ಬೋಡ್ತಿನ ಇಲ್ಲ ಉಪಯೋಗ ಚಟುವಟಿಕೆ ಮಂಜೇಶ್ವರದ ಕಮಲ ಅಂತ ಬಂಡ ಬೊಯ್ಯದ ಕಮಲ ಅಂದ ಹನ್ನೊಂದು ಖಾಲಿ 10 ನಿಮಿಷದ ಸಮಯ ಬಲ್ಲದ ಮಲ್ಲ ವಿಭಾಗದಾಗಲೇ ತಯಾರವಡು ಅದಾ ಪದವು ಕರ್ನಾಟಕ ಪ್ರೈವೇಟ್ ಡಿಸೋಜನ 2 ನಂಬರ್ದಲ್ಲ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 1 ನಂಬರ್ದಲ್ಲ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲರ್ನ 2 ನಂಬರ್ದಲ್ಲ ಮಾಳ ಆನಂದನಿಲ್ಲ ಶೇಖರ ಎಸೆಟ್ರ 1 ನಂಬರ್ದಲ್ಲ ತಡಮಲ್ ಪರಬಲ್ಲಿ అయితే వెరికి మోర్ల కోడి మధ్యలో సుందర పూచారు 2 నంబర్లో నారావి యువరాజ్ అయినారు 1 నంబర్లో ಅಂದನ್ అయితే వెరికి నాబెర్ద ಇಲ್ಲಿ 2 ಸಾಲ అయితే వెరికి మోర్ల ప్రాప్తి గిరీష్ ఆల్వేర్ల నారే గుత్తు కొత్తవైలు సంతోష్ సైకిల్ బోలియార్ 1 ನಂಬರ್లో ಅಡ್ಡಪಲದ 1 ಸಾಲ అయితే వెరికి ಬಲ್ಲದ ಮಲ್ಲ ಕೂಡ 1 ಸಾಲ ಬಲ್ಲದ ಮಲ್ಲರ್ನ 1 ಸಾಲ ಅಡ್ಡಪಲದ ಕೂಡ 2 ಸಾಲ 2 ಸಾಲ ನಾಯರ್ದ ಇಲ್ಲಿ 2 ಸಾಲ 2 ಸಾಲ ಬಲ್ಲದ ಮಲ್ಲ 1 ಸಾಲ 1 ಸಾಲ ಐದಕ್ಕೆ ಬಲ್ಲದ ಇಲ್ಲಿ ಹಾಕೇರಿ ಬಲ್ಲದ ಇಲ್ಲಿ ಸಾಲ ಅಂದ್ ಸರಿಯತ್ತೆ ಬರದಿ ತರತ ಅಂಚೆ ನೆಗಲ ಪುದರ್ ಬಂದಲೇ ಪೋಡು ಅಂದೆ ಅದು ನಿಖಿಲ್ದಾನ ತಡ ಐತೆ ಬಲೆ ಒಟ್ಟು ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ 1 ನಂಬರ್లో ಕರೆಕ್ಟ್ ಅಮ್ಮೆಂಬಳ ನಟ್ಟಿಲ್ಲ ವಸಂತ ಕರ್ಕೇರ್ನ 1 ನಂಬರ್లో ಖುಷಿ ಕರೆಕ್ಟ್ ನೆತ್ತ ಬೆರಿಕೆ ಮುಡೋರ್ ಮೈಲುಟ್ಟದಕ್ಕಲ್ಲ ಮೀನಂಕೋಡಿ ಶೇಖರ್ ಶೆಟ್ರಲ್ಲ ನಕ್ರೆ ಮಹೋದರ ನಿವಾಸರ ಅಂಬ್ಲ ಮೊಗರ್ಲ ಅಂದೆ ಅಂಗಡಿ ಕೊಪ್ಪಳ ಸಾನೂರು ಸೇನರ ಬಿಟ್ಟದಕ್ಕಲ್ಲ ಬರೋಡು ತಯಾರಿ ಪಡು ಬರೋಡು ಮಲ್ಲ 2 ಸಾಲದಕ್ಕಲ್ಲ ತಯಾರಾಡು ನಾನೊಂದು 10 ನಿಮಿಷ ಸಮಯ ನಾಯರ್ದ ಇಲ್ಲ ಸಾಲ అయితే ಬಿರಿಕೆ ಬಲ್ಲದ ಮಲ್ಲಕ್ಕನ ಸಾಲ 10 ನಿಮಿಷಾಲ ಹುಡುಕಿ 2 ನಿಮಿಷ ನಾನು ಅಂದ 10 ಮಿನಿಟ್ ಒಂಜಿ ಬಿಡ್ಪಾರ ನೀಗ ಕುಂತವ್ರ ಪಂಡ್ಯಾಲ್ ಕುಂತವ್ರು ಜಾಗ ಸಮತ ನಡ್ಡು ಬಲ್ಲ ಲವಕರೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ 1 ನಂಬರ್ಗೆ ಕುಶಕರ ಅಮ್ಮೆಂಬಳ ನಟ್ಟಿಲ್ಲು ವಸಂತ ಕರ್ಕೇರ್ 1 ನಂಬರ್ಗೆ ಲವಕರುತ್ತ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ 1 ನಂಬರ್ಲು 12-14 1296 ಮುಡರ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟಿ ಅಂಡ್ರನೆಲ್ಲ ಕುಶಕರೆಟ್ಟೆ ಲವಕರೆಟ್ಟು ಮೀನಂಕೋಡಿ ಶೇಖರ ಸೆಟ್ಟನೆರ್ಲು ನೆತ್ತಬರಿಕೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ 1 ನಂಬರ್ದಲ್ಲಿ ಅಂಬ್ಲಮುಖರು ಕೊಟ್ರ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ 1 ನಂಬರ್ದಲ್ಲಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆಗ್ಲ ಸಾಣೂರು ಸೇಣರಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ರೆಗ್ಲ ನೆತ್ತ ಬಿರಿತ ಸಾಲದಾಗ ತಯಾರವಡು ಐತೆ ಬಿರಿತಕ್ಲ ತಯಾರವಡು ಐತೆ ಬಿರಿಕೆ ಬಲ್ಲದ ಮಲ್ಲಕ್ಲ ತಯಾರವಡು ಒಂಜಾದ ಪಿದೆ ಪೋಲೆ ವಿಶ್ವಕರ್ಮ ಸಂಘದ ಗೌರವಾಧ್ಯಕ್ಷರು ಯೋಗೀಶ್ ಆಚಾರ್ಯ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ನೇರ್ಪಗರ್ಲೆ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟಿ ಅನ್ರೆ ಕುಶಕರ ಮೀನಂಕೋಡಿ ಶೇಖರ್ ಶೆಟ್ಟರ್ ನೆರಲಿಗಿಲ್ಲ ಅವಕರ ಸಬ್ ಜೂನಿಯರ್ ವಿಭಾಗದ ಇರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲ್ ನಡತೊಂದುಂಡು ಇನಿ ಒನಲ್ಲು ಬೆಳಕದ ಕಂಬಳಲ್ಲ ಅವನಲ್ಲ ಮಂಜೇಶ್ವರದ ಕಂಬಳ 86ನೇ ಇಸ್ವಿಡ್ ಕತ್ತಲ ಲೈಟ್ ಇತ್ತು ಈ ಕಂಬಳಗೆ ಇತ್ತನ ಸಂಘ ರಡ್ ಮಲ್ಲ ಲೈಟ್ ಕಟ್ಟಿನಿ ಆ ಕಡೆ ರಡ್ ಲೈಟ್ ಈ ಬರೀ ರಡ್ ಲೈಟ್ ಅಂದೆ ನಡುಟ್ಟು ಕತ್ತಲಡಿ ಗಿಡ ಅವರು ಅಂದ ಸೆಮಿಫೈನಲ್ ಪುರ್ತದ ಸ್ಪರ್ಧೆ ಸುರೇಖ ಮೇಡಮ್ ಕತ್ತಲೆಲ್ಲ ಗಿಡದ ಮೇಟ್ಲು ಮಲ್ತದ ಓತೆ ಕಂಬಳದ ಉಮೇದ ಅಂಚ ಒಂಚೂರು ಸೈಡ್ಗೆ ಬರೋಣ ಬೈಯದ ರಾಸಿ ಓತೆ ನಡುಟ್ಟು ಬಲ್ತಂದ ಒಂಜಿ ಬಹುಮಾನ ಗ್ಯಾರಂಟಿ
ಉನ್ಕೂರು ಜರಂ ಶೆಟ್ಟನ ಕಾಡಬೆಟ್ಟು ನಾನು ರೈಕಲ್ನ ಕಂಕನಡಿ ರಾಮಪ್ಪ ಪೂಜಾರನೆರ್ಲು ಹಾ ಆ ಕಂಬಳದ ಬಹುಮಾನ ಪಡೆ ಒಂದಿತ್ತ ಹ್ಮ್ ಕಂಬಳದ ಮಲ್ಪನ ಉಮೇದಿತ್ತು ನನ್ ಬನ್ನ ಈ ಬಾಗಡೆ ನೀ ಮೂಜನೇ ವರ್ಷದ ನರಿಂಗಾಣ ಲವಕುಶ ಜೂಡುಕರೆ ಕಂಬಳ ನಮ್ಮ ಪಾಲ್ಪಡೆ ಒಂದಿಲ್ಲ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶಾಂತ್ ವಿಕೋಟಿ ಅಂದ್ರೆ ಕುಶಕರೆ ಮೀನಂಕೋಡಿ ಶೇಖರ್ ಶೆಟ್ಟರ್ನೆರ್ಲಿಗೆ ಲವಕರೆ ನೆತ್ತ ಬೆರೆತ ಸಾಲಗಳು ಬರಡು ನಕ್ರೆ ಮಹೋದರ ನಿವಾಸ ಅಂಬಳ ಮಗರ್ದಕ್ಳು ಹಳಂಗಡಿ ಕೊಪ್ಪಳ ಸಾನೂರು ಸೇನರ ಬೆಟ್ಟು ಅದೇ ಉಂತಲೆ ಉಂತವ್ರ ಪಣ್ಣಲ್ ಮುಂತವ್ರು ತೂವನಿ ಜಾಗ್ರತೆ ಆಡ್ತಾನೆ ಒಂದು 10 ಸಾಲ ಮಾತ್ರ ಬಾಕಿ ಅಂದೆ ಐತೆ ಮೊದಲ ಮಲ್ಲೆರ್ಲು ಹಾ ಉಂತಲೆ ಉಂತಲೆ ಅಣ್ಣ ಗಂತ ತುಲೆ ಮುಲು ಐದು ದುಂಬಾರ ಖಂಡಿತ ಆಡ್ ಬಿಡ್ಪಾವು ಜರಿಯರು ನಿಖಿಲ್ ಏರು ಬತ್ತನ ಪೋಪನ ಬಡ್ಚಿ ಗಂತರ ದುಂಬ ಪೋಯಿನ ಸರಿ ಇದ್ದ ಮನ್ ಮಲ್ಲ ನಿಖಿಲ್ ತಪ್ಪವು ಗಂತರ ಅಂತ ಏರು ಸರಿ ಮಲ್ತ ಕೋರಡು ಮನ್ಪುಣ ರೆಡ್ ಪಾಲ್ ದಕ್ಕಲೆಗಳ ಪ್ರತಿ ಒರಿಯಾಗಲ ಪನ್ನ ಒಡಿಯರಿಯಾಗತ್ತೆ ಒಂಜಿ ಪಾಲ್ ದಕ್ಕಲೆ ರೆಡ್ ಪಾಲ್ ದಕ್ಕಲೆ ಇತ್ತು ಪ್ರತಿ ಒಂಜಿ ಎಡ್ತು ವಿಭಾಗ ದಕ್ಕಲೆ ಪನ್ಪಣ ಗಂತರ ಉಂತವರ ಬಂಡ ಉಂತವಡೆ ಅಲ್ಪಣಿ ಸರಿ ಮಲ್ಪೋಡು ಏರು ಪತಂಗ ಸರಿ ಮಲ್ಪವರ ಆಪಿಜವು ಲೆತ್ತೇನೆ ಬಲೆ ಉಂತವರ ಪನ್ನಲ್ ಉಂತವಳು ಅಣ್ಣ ಲೆತ್ತೇನಿ ಪಿಂಕಿ ರೇಂಜರ್ಸ್ ಲೈಟಿಂಗ್ ಹುನಲ್ ಬೆಳಕದ ವ್ಯವಸ್ಥೆ ಮೈಕ್ ಸ್ಟೇಜ್ದ ವ್ಯವಸ್ಥೆದ ಜೊತೆ ಈ ವರ್ಷ ಗ್ಯಾಲರಿದ ವ್ಯವಸ್ಥೆಯನ್ನ ಕಂಬಳಕ್ಕೆ ಸರಾದ ರೆಡಿ ಮಾಡ್ತಿದ್ದಾರೆ 1970ನೇ ಇಸ್ವಿಡಿ ಟಿಕೆಟ್ದ ಕಂಬಳಡಿ ಇನ್ನ ಮುಂದೆ ಗ್ಯಾಲರಿ ಇತ್ತನತೆ ತಿರುಗಿತು ಮನೆಗೆ ₹1 ಗ್ಯಾಲರಿ ಕುಲ್ಬೇಡ ₹2 ಎದುರಡಿ ಇಚ್ಚಾರ್ ₹5 ಕೊರ್ನ ಇಚ್ಚಾರ್ ತುವಲಿ ಎಣ್ಮ ಗಂಟೆ ಹಿಡ್ದಕ್ಕ ಇಜಿಚಾರ ಆಟೋದ ಟೆಂಟ್ ಇದಳೆ ರಡ್ಡ ಅಂಚಿರಿ ಕಮ್ಮ ಬಾಡ್ದು ಕಬ್ಬಕ್ಕೆದ ಐತೆ ಮೇಲೆ ಫಲಾಯಿ ಓ ಅಂಚಿರಿ ದಿಂಚಿರಿದ ರಡ್ಡ ಕುಟ್ಟಿ ಬಾಡ್ದು ನೀ ಫಲಾಯಿ ಅವ್ರು ₹2 ಐಕ್ ಕುಲ್ಲುದು ತೋಡಂದ್ರೆ ₹2 ಟಿಕೆಟ್ ಇಜ್ಜಿನ ಉಲಾಯ್ ಪಾರ ಲಜ್ಜೆ ಓ ಟಿಕೆಟ್ ಇಜ್ಜಿನ ಉಲಾಯ್ ಪಾರ ಲಜ್ಜೆ ₹1 ಕೊರಿಯಾಟ ಉಲಾಯ್ ಪೋ ತಿರುಗಿದ ಕಮಲ ತೋವಲಿ ಇದೇ ಬನ್ನಗ ಟಿಕೆಟ್ 11 ಬರೋಡು ಟಿಕೆಟ್ 11 ಪೋಡು ಇರ್ನ ಇಜಿಚಾರ್ದ ಸೀಟಡ್ ವೈರಸ್ ಪಾಡ್ದು போயிட்ட ಇರ್ನ ಸೀಟ್ ರಿಸರ್ವೇಶನ್ ಇರೇತ್ ಬರ್ತಲ್ಲ ಬತ್ತ ಅವೇ ಇಜಿಚಾರ್ಡು ಕುಲ್ಲರ ತಿಕ್ಕೇದಿಲ್ಲ ಅಣ್ಣ ಅಲ್ಬಣಿಗೆ ಬಿರಪಲೆ ಬೈ ಬುಡ್ರಾನೇತ ಬಿರಪಲೆ ಎರು ತಕ್ಲು ಹಲೋ ಓ ಮುಗುಲ್ ನಾಯರ್ ಪಗಾರಿಯರ ಬುಡ್ಪತ್ತೆ ಬುಡ್ಪಾರ ಲಬಕರ ಮೀನಗೋಡಿ ಶೇಖರ್ ಶೆಟ್ರೆ ಕುಶಕರೆ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರೆಗೆ ಉಂತಲೆ 44 ವರ್ಷದ ಬೊಕ್ಕ ಮೀನಂಕೋಡಿ ಶೇಖರ್ ಶೆಟ್ಟರ್ ನೇರ್ಲು ಕಂಬಳಣ್ಣ ಮತವನ್ನಲ್ಲ 79-80 ಇಸ್ವಿಡ್ ನಾವರದ ಮಲ್ಲ ವಿಭಾಗದ ಬೊಳಂತೂರದ ಕಂಬಳದ ಒಂಜನೇ ಬಹುಮಾನ ತೀರ್ಪಡೆದಿದ್ದಾರೆ ಪೇಜಾವರ ಭಾಸ್ಕರೆ ಆ ದಿನ ಹೊಸತಾದ ಕಂಬಳ ಕೂಟವು ಪ್ರವೇಶ ಮಲ್ತ ಬಹುಮಾನ ಪಡೆಯಿನ ಆಯ್ತಾ ಪೇಜಾವರ ಭಾಸ್ಕರ್ ಶೆಟ್ರ್ ಆನಿ ಬಹುಮಾನ ಪಡೆಯಿನ ಸುರುತೇರ್ಲು ಮೀನಂಕೋಡಿ ಶೇಖರ್ ಶೆಟ್ಟರ್ ಬೊಳಂತೂರ್ದ ಕಂಬಳದ ಒಂಜನೇ ಬಹುಮಾನ ಬಜ್ಜಗುಳಿದ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆತನ ರಡ್ಡು ಪಲ್ದ ಎರ್ಲ ಉಂತು ಬಾರಿ ಕ್ರಮ ನಮ್ಮ ದಾಯ ಪತಂಗ್ ಪೋಪನ ಪನಿ ಕಂಬಳದ ಗುಮೇದಿ ಪಿರಸುರಾದಿಂದ ಲೆಂಚ ಇನಿ ಸಬ್ ಜೂನಿಯರ್ದ ವಿಭಾಗಡು ಪುರ ಕಂಬಳ ಕೂಟಗೂ ಪ್ರವೇಶ ಮಂತೊಂದುಲ್ಲೆ ಲಬಕರ್ಟ್ ಮೀನಂಕೋಡಿ ಶೇಖರ್ ಶೆಟ್ರ್ ಕುಶಕರ್ಟ್ ಮುಡಾರ್ ಮೊಯ್ಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟೆ ಅಂದ್ರೆ ಉಂತಲೆ ನನ್ನ ಲೆತ್ತೊಂದು ಫರಜ್ ಜಾಂಚಿ ಉಂತವಡು ಪಂಡ ಉಂತವಡಿ ಅಡೆ ಉಂತಲೆ ತೋಲೆ ಅಂಚಿ ತೋಲೆ ಉಂತಲೆ ಅತ್ತೆ ನಿಖಿಲ ಪನ್ ಈತ ಪನ್ಪುರ ಅಡ್ಡು ಫಲ ದಕ್ಕಲ ದಾದಾ ನಿಖಿಲ ಕೃಷಿ ಬಚ್ಚಲಿಗೆ ಪತಂ ಪೋಪನ ಉಂತವ್ರು ಆಪಿದೇರು ಉಂಟು ಜನ ಹಲೋ ಓ ಒಂಜಿ ಸುತ್ತು 2 ಸುತ್ತಾಗಲಿ ಪನ್ನರ ಮೂಜಿನ ಸುತ್ತು ನಂಕ ನಂಗೆ ಬಿಡ್ರ ಮುಡಾರ್ ಮೈಲುಟ್ಟದಾಗಲಿ ಕುಶಕರ್ಟ್ ಮೀನಂಕೋಡಿದಾಗಲಿ ಅವ ಕರೆಕ್ಟೆ ಪ್ರಶಾಂತ್ ಕಾಜಿ ಅವರು ಇಲ್ಲೇರು ಪಣ ಪ್ರಶಾಂತ್ ಕಾಜಿ ಅವರು ಇಲ್ಲಿರಲ್ಪ ಅದೇ ಕೋರ್ನಾಡ್ದಾರು ಇಲ್ಲೇರು ಅಂತಾರೆ ಬುಡ್ತೆ
ಕುಶಕ್ಕರೆ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿಕೋಟಿ ಅಂದ್ರೆ ಲವಕರೆ ಮೀನಂಕೋಡಿ ಶೇಖರ್ ಶೆಟ್ಟಿ ನೆರ್ಲೆಗ್ ಕುಶಕರತ್ತ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿಕೋಟಿ ಅಂದ್ರನ 12:53 12:56.03 ಅವಳು ಅದೃಷ್ಟ ಚೀಟಿ ಬೋಡಿತ್ತೇನೆ ಒಂಜನ ವೇದಿಕೆ ಬೈತಂಡೆ ಮಿತ್ತ ಚಾವಡಿ ಬೈತಂಡೆ ದಯಮಲ್ತದೆ ರಾಕೇಶ್ ಕುಶಕರಟ್ ಬತ್ತನ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿಕೋಟಿ ಅಂದ್ರನರ್ಲು ನಕ್ರ ಮೋದಣಿ ಹೊಸ ಈಶಾನ್ಯ ದಾಯಣ ಭಂಡಾರ ಉಜ್ಜ ನಂಬರ್ ತಿರು ಕುಶಕರೆಟ್ಟು ಅದೃಷ್ಟ ಚೀಟು ಲೋಕರೆಟ್ ಅಂಬ್ಲನಗರ ಕೋಟ್ರೆ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಉಜ್ಜ ನಂಬರ್ ತಿರುಲ್ಲ ಓಜಮಣ್ಯ ಅದೆಲ್ಲ ಬೇಡಪ್ಪ ಈಗ ಆಯ್ತಾ ಸಬ್ ನಿರ್ದ ಸ್ಪರ್ಧೆ ದಯಮಲ್ತೋಲಿ ಇಲ್ಲಿ ಜೋಕುಲು ಪೇರೆಂಟ್ಸ್ ಒಟ್ಟಿಗೆ ಜೋಕುಲು ಬೈದಿರಿ ದಯಮಲ್ ಎತ್ತುಗಳು ಅಂತ ಹೊಡ್ಚಿ ದಯಮಲ್ ತಿಪ್ಪಿದೆ ಬಿಡ್ರಲ್ಲಿ ಜವನರ ಗಂಡ ಕಂಬಳದ ವಾಲಂಟಿಯರ್ಸ್ ಗಂಡ ಎಕ್ಸ್ಪೀರಿಯನ್ಸ್ ಉಂಡು ಇವರು ಹಾಕಿ ಪನ್ನಿಲಕ್ಕೆ ಕೇನುಂಡು ಕೇಂಡಿ ಜಿಂದನಲ್ಲಿ ಪಾರಾಗಲೇ ಗೊತ್ತು ನಾಲ್ ಬಕ್ಕರ್ ಪಾರ ಗೊತ್ತಿಪೋಡು ಅಕ್ಲಿಗೆ ಐತ ಐಡಿ ಉಂಡು ತಾಗಂದು ಆಂಡ ನಿಕ್ಲಿಗೆ ಐತ ಹೊಸಾತ್ ಬತ್ನಾಗ್ಲಿ ಐಡಿಯಾ ಪೂಜಿ ದಯಮಲ್ ತಿಪ್ಪಿದೆ ಬಿಡ್ರಲ್ಲಿ ನಕ್ರ ಮೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಒಂಜಿ ನಂಬರ್ದಲ್ಲಿ ಕುಶಕರೆಟ್ ಅಂಬಲ ಮಗರು ಕೊಟ್ಟ ಗೊತ್ತು ಅಗರ್ನ್ಯ ಜವಾಬ್ದಾರಿ ಎಂಗಳುಂಡು ನಿಖಿಲ್ ಕೊಟ್ಟಾರೆನ ಒಂಜಿ ನಂಬರ್ದಲ್ಲಿ ಲವಕರೆ ಅಂಬಲ ಮಗರು ಕೊಟ್ಟ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರೆನ ಏರ್ಲೆಗೆ ಕುಶಕರೆ ನಕ್ರ ಮೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಒಂಜಿ ನಂಬರ್ದಲ್ಲಿ ನಮ್ಮ ಜವನರಿಗೆ ಒಂಜಿ ಸಹಕಾರ ಮಲ್ಪಲೆ ಹಲೋ ಉಂತಲೆ ಒಂಚೂರು ಸರಿ ಮತ್ತು ಉಂತಲೆ ಸರ್ ಗ್ಯಾಲರಿಡೆ ಆಂಜನಕಲು ಉಳ್ಳೇರಿಗೆ ಎರಡು ಮೂಜಿ ಫೋನ್ ಬತ್ತನ್ ದಯಮಲ್ದೆ ಪುಂಜನಕಲಿಗೆ ಲುಕುಲ್ರಿ ಅವಕಾಶ ಕೊರಡುಲ್ಲೆ ಯಾಕಡೆ ಪಂದನಿಗಳಿಗೆ ಬಯ್ಯ 4 ಗಂಟೆ ಹಿಡಿದ ಮೂಲ ಒಬ್ಬ ಪಡುದು ನಕ್ರೆ ಮೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ಅಮಲ ಮಗರ್ ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಅಕಲೆ ಒಂದು ವ್ಯವಸ್ಥೆ ಬಂದು ಕೊರ್ಲಿ ದಯಮಲ್ ಅಕಲೆ ಒಂದು ವ್ಯವಸ್ಥೆ ಬಂದು ಕೊರ್ಲಿ ಕೆಲವು ಜವನರು ಸರಳ ಪತ್ತೊಂದು ಅಂತ ಬುಡುಪುಜೇರು ದಾಯಗಿಂದ ಗೊತ್ತುಜಿ ದಯಮಲ್ತ ಅವಕಾಶ ಅಂತ ಕೊರ್ಲಿ
ಕುಶಕರನ್ ಅಕ್ರಮ ಹೋದರದಾಗಲಿ ಲವಕರ ಅಮಲ ಮೊಗರದಾಗಲಿ ಅದೇ ಅನ್ನೊಂದು ನೇರ ಪಗರಿಯಲ್ಲ ಪಗಡ್ದಾತಂಡು ಬಿಡ್ರನಿ ಬಿಟ್ಟನೆ ಇದು ಬರೀ ಹಳೆ ಅಂಗಡಿ ಕೊಪ್ಪಳದಾಗಿಲ್ಲ ಸಾಣೂರು ಸೇಣರಿ ಬಿಡ್ದಾಗಲ್ಲ ಅಯ್ನ ಬರೀ ಬಲ್ಲದ ಮಲ್ಲೆರ್ಲು ಬರ ನನ್ನ ಅನ್ನೊಂದು ಉಳ್ಳೇರು ಸೋದಿರಲ್ಲ ವೇಣೂರು ಮೂಡ್ಕೋರಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜಿನ ನಂಬರ್ ಇರಲ್ಲ ಉಳ್ಳೇರ ಪದವು ಕಾರ್ಯಕ್ರಮದಲ್ಲಿ ಉಳ್ಳೇರಣ್ಣ ವೇಣೂರು ವೇಣೂರ್ದಾಗಲು ಉಳ್ಳೇರು ಪದವು ಕಾರ್ಯಕ್ರಮದಲ್ಲಿ ಬರೋಣ ರೆಡಿ 2 ಸಾಲ್ ಬಾಕಿ ಪುನಃ ಇಟ್ಟು ಬಲ್ಲದ ಮಲ್ಲೆರನ 2 ಸಾಲ್ ಮಹಿಳೆಯರಿಗಾಗಿ ಕಾದಿರಿಸಿದಂತಹ ಗ್ಯಾಲರಿಯಲ್ಲಿ ದಯವಿಟ್ಟು ಗಮನಿಸಿ. ಗುರುಪ್ರಸಾದ್ ಶೆಟ್ಟಿ ತುಳುವಿನಲ್ಲಿ ಹೇಳಿದ್ದಾರೆ, ನಿಮ್ಗೆ ಅರ್ಥ ಆಗ್ಲಿಲ್ಲ. ಬಿಜಾಪುರದವ್ರು ಯಾರು ಬಳವಂಡಿ ಕ್ಷೇತ್ರ. ದಯವಿಟ್ಟು ಮಹಿಳೆಯರಿಗಾಗಿ ಕಾದಿರಿಸಿದಂತಹ ಸ್ಥಳದಲ್ಲಿ ನಿಮ್ಮ ಮನೆಯವರೇ ಆದರೂ ಕೂಡ ಪುರುಷರು ಅಲ್ಲಿ ಇರುವುದಕ್ಕೆ ಅವಕಾಶ ಇಲ್ಲ. ಇದು ಕನ್ನಡದಲ್ಲಿ ಹೇಳಿದ್ದು. ತುಳುಟ್ಟು ಪಂತನ್ ನಿಖಲೆ ಈತ ಜನ ಪೊಂಜವು ತಿರ್ತಿರ್ದು ತೊಂದರೆ. ಅಣ್ಣ ನಿಮಗೆ ಎಚ್ಚರ ನಿದ್ದೆ ಬಂದವರನ್ನು ಎಚ್ಚರಿಸಬಹುದು, ನಿದ್ದೆ ಬರುವ ಹಾಗೆ ನಟಿಸುವವರನ್ನು ಎಬ್ಬಿಸುವುದು ಸ್ವಲ್ಪ ಕಷ್ಟ. ದಯವಿಟ್ಟು ಗಮನಿಸಿ. ವ್ಯವಸ್ಥೆಯ ದೃಷ್ಟಿಯಿಂದ ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಸ್ಥಳ ಕಾದಿರಿಸಲಾಗಿದೆ. ನಿಮ್ಮ ಮನೆಯವರಾದರೂ ಕೂಡ ನೀವು ಆ ಗ್ಯಾಲರಿಯಲ್ಲಿ ಕೂತ್ಕೊಳ್ಳುವ ಹಾಗೆ ಇಲ್ಲ ಗಂಡಸರು ದಯವಿಟ್ಟು ಹೇಳಿ, ಇಲ್ಲದಿದ್ದರೆ ಎಬ್ಬಿಸುವ ವ್ಯವಸ್ಥೆ ಮಾಡಬೇಕಾಗ್ತದೆ. ಅದಕ್ಕೆ ಅವಕಾಶ ಕೊಡಬೇಡಿ. ಕುಶಕರನ್ ಅಕ್ರಮ ಹೋದರ ಮಾಸ ಈಶಾನಿ ಇದಾನಂದ ಭಂಡಾರ ಒಂಜಿನ ನಂಬರ್ ಇರಲಿ. ಲವಕರೆ ಅಂಬಲ ಮೊಗರು ಕೊಟ್ಟರೆ ಗೊತ್ತು, ಅಗನ್ಯ ನಿಖಿಲ್ ಕೊಟ್ಟಾರ ಒಂಜಿನ ನಂಬರ್ ಇರಲಿ. ದಾರಿ ಪೊರ್ಲುದ ಅಂಜಿ ಸಭೆ ಮಹಿಳೆಯರಿಗೆ ಅದು ಸಪ್ರೇಟ್ ಆಯ್ನ ವ್ಯವಸ್ಥೆ ಮಂದ್ಯಾರ. ಕಂಬಳ ಮಹಿಳೆಯರ್ಲೆ ತೋಡು ಇಲ್ಲಲು ಅಂಜವು ಪೂರ ಪಿದೇವ್ರಿಗೂ ಅತ್ತಂಡ ನಮ್ಮ ಬೆತೆ ವ್ಯವಹಾರ ಪೋನಾಗ ಆ ಎರ್ಲಿನ ಸಾಂಕುನಾಗಲ್ಲ ಮಹಿಳೆಯರ್ನಾಗಲ್ಲ, ನಮ್ಮ ಎರ್ಲು ಗೆಂದದ ಬತ್ತನ ಖುಷಿ ಪಡಬನಾಗಲ್ಲ ಮಹಿಳೆಯರ್ನಾಗಲ್ಲ. ಜಗಲಿಗೆಲ್ಲ ಒಂಜಿ ಕಂಬಳಡೆ ಬತ್ತದ ಕುಲ್ಲುದು ತುಬನಂಚಿನ ವ್ಯವಸ್ಥೆ ನರಿಂಗಾಣದ ಕಂಬಳಡಿ ಸರ್ ಗ್ಯಾಲರಿದ ವ್ಯವಸ್ಥೆ ಮಂದ್ಯಾರ. ಬೇತೆ ಬೇತೆ ಕಂಬಳಡು ಮಹಿಳೆಯರಿಗಾದ ವ್ಯವಸ್ಥೆ ಕುಲ್ಲುದು ಕಂಬಳ ತೂಪನಂಚಿನ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು. ಕಂಬಳ ನಮ್ಮ ತುಳುನಾಡದ ಹೆಮ್ಮೆ ಐಟು. ನಮ್ಮ ಮಾತೆರ್ಲ ಕುಟುಂಬ ಸಮೇತರಾದ ಬತ್ತ ಕಂಬಳ ತೂಪನಂಚಿನ ಖುಷಿ ಬೇತೆ. ಎಲ್ಲೇ ಜೋಕುಲಿನ ಪತ್ತೊಂದು ಬತ್ತ ಕಂಬಳ ತೂಪ ಜೋಕುಲು ಅಪ್ಪೆ ಸೊಂಟೋಡು ತಟೊಂದು ಪೋದು ಇಡೀ ಊರುಳ್ಳ ನಮಕ್ ಆ ಜೋಕುಲಿಗೆ ಎಂಜೈನ ಅಮ್ಮೇರೆ ಪುಗೇಳ್ದು ಕುಲ್ಲದು ನಮ್ಮ ತುವರ ತೀಯರನ್ನ ಇಲ್ಲ ನಮ್ಮ ಜೋಕುಲು ತೂಡು ನನ್ನ ಅಭಿಮಾನದ ಅಪ್ಪ ಆ ಜೋಕ್ಲಿಗೆ ತಿಕ್ಕುವೇರು ಅಂಚ ಎಲ್ಲೆಲ್ಲಿ ಜೋಕ್ಲಿನ ಪತ್ತೊಂದಿಲ್ಲ ಕಂಬಳಡು ಕಂಬಳ ತೂದು ಸಂತೋಷ ಪಡಬನ ತುಳುನಾಡದ ಬಂಧುಲು ನಮ್ಮ ಈ ಕಂಬಳಡು ಪ್ರೇಕ್ಷಕರಾದುಲ್ಲಾರ. ಅಲ್ಪ ಬರೀ ಅರೆಗೆ ಕೇನುಜ ಕೇನನ್ ಲೆಕ್ಕ ಮಲ್ಪುವೇರ ಗೊತ್ತಿಜ್ಜಿ ಅರಿನ ಸ್ಟೇಜ್ ಇಟ್ಕೊಳೋದು ಕುಲ್ಲಾನ ವ್ಯವಸ್ಥೆ ಮಲ್ಪುಗ ಬಿಡಂಡ ಅಲ್ಪ ಅಡ್ತಲ್ಲಿ ಹಾಕ್ಕೊಡು. ಅಲ್ಲಿಂದ ನೀವು ಹೇಳ್ಬೇಕು, ಬಿಳಿ ಶರ್ಟ್ನವರು ನೀವು ಕಷ್ಟ ಆಗ್ತದೆ ಆದರೆ ನಿಮಗೆ ಸ್ಟೇಜಿನಲ್ಲಿ ಜಾಗ ಮಾಡಿ ಕೊಡುವ. ಹಾಂ, ಗ್ಯಾಲರಿ ಹತ್ರ ಯಾರು ಕೂಡ ಇದ್ದವರು, ಗ್ಯಾಲರಿಯಲ್ಲಿ ಕೂತವರು ಗಂಡಸರು ದಯವಿಟ್ಟು ಕೆಳಗೆ ಇಳೀರಿ. ಗೌರವದಿಂದ ನಿಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಇಲ್ಲದಿದ್ದರೆ ನಿಮ್ಮನ್ನು ಇಳಿಸುವ ವ್ಯವಸ್ಥೆ ಮಾಡಬೇಕಾಗ್ತದೆ. ಅದು ಬಹಳ ನೋವಿನ ಸಂಗತಿ. ಆ ಮೂಲೆಯಲ್ಲಿ ಕೆಲವರು ಇನ್ನೂ ಕೂಡ ಕೇಳಿದೀವು ಕೇಳದವರ ಹಾಗೆ ಮಾಡ್ತಾ ಇದ್ದೀರಿ. ದಯವಿಟ್ಟು ನೀವು ಕೆಳಗೆ ಇಳಿತೀರಾ, ನಿಮ್ಮನ್ನು ಇಳಿಸುವ ವ್ಯವಸ್ಥೆ ಮಾಡಬೇಕಾ? ನೀವು ಯಾಕೆ ಈಗ ಮಾಡ್ತಾ ಇದ್ದೀರಿ ಅಣ್ಣ? ಅವು ನಿಖಿಲಿಗತ್ತಿ ಪೊಂಜವು ತಿರ್ತಿಡ್ದು ಒಂದು ಬಾರಿ ಬಂಗೊಡ್ತು ಒಂದುಳ್ಳೇರಿ ಇಲ್ಲದ ಪೊಂಜೆ ಲೆಕ್ಕ ಅಂದ ಅಖಿಲ ಒಂಜಿ ಗೌರವದ ಸ್ಥಾನ ಕೊರ್ಕ ಈತ್ ಮಾತ ಖರ್ಚು ಮಲ್ತದ ಕಂಬಳದಾಗಲ ಒಂಜಿ ಮಹಿಳೆಯರೆಗ್ಲ ಬೋರ್ಡು ಪಣಂತು ಒಂಜಿ ವ್ಯವಸ್ಥೆ ಮಲ್ದೇರಿ ಅತ್ತಿತ್ತೆ. ಹಲೋ ಕೆಲವು ಸರಿ ಹಲೋ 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 ಕಂಬಳಾಡು ಕಂಬಳಾಡು ವಾರ್ನಿಂಗ್ ಕೊಡ್ಲಿ ಎರು ಇಜ್ಜಿ ಲಕ್ಕದ ಆಣೆ ಹೆಂಗುಳ್ದು ಗಡಿಬಿಡಿ ಮಲ್ಪೊಟ್ಟು ಲಕ್ಕದ ಆಣಾಗ್ಲೆ ಲಕ್ಕದ ಆಣ್ ಲಕ್ಕೊಂದುಲ್ಲೇರಿ ಬಾಲೇನ್ ಪತ್ತೊಂದು ಬರೋದಿಲ್ಲ. ಸ್ಟೇಜ್ ಒಂದು ಜಾಕೋರ್ ಪಲವೇ ನೀವು ಸೀದಾ ಸ್ಟೇಜಿಗೆ ಹೋಗಿ, ಮೇನ್ ಸ್ಟೇಜಿಗೆ ಹೋಗಿ ಕೂರಿಸುವ ನೀವು ಮನು
ಕುರ್ಚಿ ಕೊಟ್ಟು ಕೂರಿಸುವ. ಲವಕರ್ತಗಳು ನಿಗ್ಲು ಒಂಚೂರು ಪಿರ ಉಂತ್ಲಿಗೆ ಲವಕರ್ತಗಳು ಹಲೋ ಓ ಓ ಬಿಡ್ಪೇರ ಬಿಟ್ರಿಗೆ ಬರಂದ್ರೆ ಒಂಚೂರು ಒಂತೆರಕ್ಕೆ ನುಂಜಿ ಪ್ರಯತ್ನ ನೋಡಲೇರಿ ಬಿಡ್ಪೇರ ಕೃಷಿಕರೇ ನಕ್ರೆ ಮೋದರ್ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಇರಲಿ ಲವಕರೆ ಅಂಬಲ ಮೊಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಒಂಜನೇ ನಂಬರ್ ದರ್ಲೆ ನಿಗ್ಲು ಒಂಚೂರು ಪಿರನೆ ಉಂತಲೆ ಲವಕರ್ತಗಳು ಒಂಚೂರು ಪಿರನೆ ಉಂತಲೆ ಪಿರನೆ ಉಂತಲೆ ಅಣ್ಣ ನಡುದಂಡ ಇಡ್ತೀನಿ ನಿಗ್ಲು ಒಂಚೂರು ಪಿರ ಉಂತಲೆನ ಚೂರು ಪಿರ ಅಂತಲೆ ಲವಕರ್ತಗಳು ನಿಗ್ಲು ಮಸ್ತ್ ದುಂಬಾ ಯಾರು ಸುರೇಶಣ್ಣ ಪಿರ ಉಂತಲೆ ಆಗಲಿ ಇಡೇ ಬರ್ಪರಿಗೆ ಹಲೋ ಓ ಓ ದಾದಾ ಒಂಚೂರು ಒಂತರಿಕೆ ನೊಂದಿಜ್ಜಿ ಚಪ್ಪರ ಮಲ್ತದೆ ಉತ್ತೋಡು ಅಂದ ಮನಸ್ಸು ಮಲ್ತಲ್ಲಿ ಉತ್ತವರ ಅಡಿಗುಂತಲೆ ಅಡಿ ಉತ್ತರ ಅಡಿಗುಂತಲೆ ಲವಕರ್ತಗಳು ಅಡಿಗುಂತಲೆ ಉಂತಲೆ ಕುಶಕ್ಕರೆ ನಕ್ರೆ ಮೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಏರ್ಲೋಗೆ ಲವಕರೆ ಅಮ್ಲ ಮುಗರು ಕೊಟ್ರ ಗುತ್ರು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಏರ್ಲೆ ಲವಕರತ್ತ ಅಮ್ಲ ಮೊಗರು ಕೊಟ್ರ ಗುತ್ರು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಒಂಜನೇ ನಂಬರ್ ದರ್ಲು 12-26 13-26 ಹಳೆಂಗಡಿ ಕೊಪ್ಪಳದಾಗಲ ಸಾನೂರು ಸೇನೂರು ಬೆಟ್ಟದಾಗಲ ಕುಳಕಿರುತ್ತು ಅಶೋಕ್ ಕೋಟ್ಯಾನ್ರು ಹೋಟೆಲ್ ಉದ್ಯಮಿಲು ಅಂಚನೀರು ಯಜಮಾನ್ರು ನರಿಂಗಾಣದ ಲವಕುಶ ಜೋಡಕರ ಕಂಬಳ ಕುಟುಂಬ ಆಗಮಿಸಿದ್ದಾರೆ ಅದರಿಂದ ಸಮಸ್ತ ಕಮಲಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಕಮಲ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲನ ಕೊಳಕ್ಕೆ 20 ಸುಬ್ಬಯ್ಯ ಕೋಟ್ಯಾನರ ಸುಪುತ್ರಿ ಲಾತೂರು ಉದ್ಯಮಿ ಆದಿತ್ತದೆ ಕಮಲ ಕ್ಷೇತ್ರದ ನಿರಂತರ ಕಮಲಡ್ ಪಾಲ್ಪಡೆ ಬನಾರ್ ಅಶೋಕ್ ಕೋಟ್ಯಾನರು ಈ ಪುರ್ತುಡು ನರಿಂಗಾಣ ಲವಕುಶ ಜೋಡುಕರೆ ಕಮಲೋತ್ಸವಡು ಪಾಲ್ಪಡೆ ಹೊಂದಲಿರೆ ಶ್ರೀಯುತ ಅಶೋಕ್ ಕೋಟ್ಯಾನ್ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪ ಅಲ್ಲ ಒಂದಾದ ಸಾನೂರು ಹಿರಿಯರು ನೆನಪಕರ್ಲಿ ವಾನ ಗಣೇಶ ಒಳ್ಳೆ ಹೆಸರಿದೆ ಗಣೇಶನಿಗೆ ಸಾಲ್ದಾಗ್ಲಿ ಬಲೆ ಗಂಟು ಬಲೆ ಸಾಲ್ದಾಗ್ಲಿ ಹಳೆಂಗಡಿ ಕೊಪ್ಪಳದಾಗಲ ಸಾನೂರು ಸೇನರು ಬಿಟ್ಟು ಹಳೆಂಗಡಿ ಕೊಪ್ಪಳ ಕೃತಿ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಕುಶಕರೆ ಸಾಣೂರು ಸೇನರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ಲವಕರೆ ಸಿದ್ದಿಕೆ ಚಿಕಲ್ ಬೈದರು ಇರೆಲ್ಲ ಮೋಕೆಡೆದುಕೊಂದಿಲ್ಲ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನೆಲ್ಲ ಕುಶಕ್ಕಿರಿಟ್ಟುಲ್ಲ ಲವಕರೆಟ್ಟು ಸಾನೂರು ಸೇನೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರ್ಲಿಲ್ಲ ಸರಿ ಅದು ಬೇರೆ ಪದವು ಕರ್ನಾಟಕದಾಗಲ ಬೇಣೂರು ಮುಡ್ಕೋಡ್ದಾಗಲ ಉಳ್ಳರತಾ ಉಲ್ಲೇರು ಪದವು ಕರ್ನಾಟಕ ಬರ್ತಾರೆ ಅದು ಬೇರೆ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಳ್ಳಾಲ ಮಾಳ ಆನಂದ ನಿಲಯ ಶೇಖರ್ ಏಷಡ್ರ ತೇರಾವಡನ ನೆತ್ತ ಬೆರಿತ ಸಾಲ್ಗೆ ಬಲ್ಲದ ಮಲ್ಲ ಪದವು ಕರ್ನಾಟಕದಾಗಲಿ
ವೇಣೂರು 3 ಕೋಟಿ ದಾಖಲೆ ಉಳ್ಳೇರು ಅಡಿಗೆ ಉಂಟು ತಡ ಮಲ್ಪರ ಬಲ್ಲಿ ಇರ್ಲು ಉಂಟು ಬರಡ್ಡು ಪಾಲ್ದಾರ ತುಳಿ ಇದು ಕ್ರಮೋಟ್ ಉಂಟು ಬದಲ ಕುಶಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗೆ ಲವಕರೆ ಸಾಣೂರು ಸೇನರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ನೆರಲೆ ನಿಮ್ಮನ್ನು ಎಬ್ಬಿಸೋ ಉದ್ದೇಶ ನಮ್ಮಲ್ಲಿ ಇರಲಿಲ್ಲ. ಆದರೆ ನೀವಾಗಿಯೇ ಗೌರವ ಕೊಟ್ಟು ಎದ್ದದ್ದಕ್ಕೆ ನಿಮಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇವೆ. 1995ನೇ ಇಸ್ವಿ ನೆನಪಿಸಿಕೊಳ್ಳಿ. ಶ್ರೀಮತಿ ಸುಗಂಧಿಯವರು ಉಭಯ ಜಿಲ್ಲೆಯ ಜಿಲ್ಲಾ ಪಂಚಾಯತ್ನ ಅಧ್ಯಕ್ಷರಾಗಿದ್ದರು. ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಧ್ಯಕ್ಷರಾಗಿದ್ದರು. ಆ ದಿನಗಳಲ್ಲಿ ಅವರಿಗೆ ಮೂಲ್ಕಿ ಸೀಮೆಯ ಅರಸು ಕಂಬಳಕ್ಕೆ ಬರಲಿಕ್ಕಾಗಲಿಲ್ಲ. ಯಾಕೆ ಅಂತ ಕೇಳಿದರೆ ಬುಡ್ಪೇರ ಹೆಂಗಸರು ಕಂಬಳಕ್ಕೆ ಬರಲಿಕ್ಕೆ ಆಗ ಅವಕಾಶ ಇರಲಿಲ್ಲ. ಆ ದಿನಗಳಲ್ಲಿ ಹೆಂಗಸರು ಕಂಬಳಕ್ಕೆ ಬಂದರೆ ಜೋಡು ರಂಗಪೂಜೆ ಮಾಡಿಸಬೇಕು ಅನ್ನುವಂಥ ಒಂದು ನಂಬಿಕೆ ಇದ್ದ ಕಾಲ ಅದು. ಈಗ ಕಾಲ ಪರಿವರ್ತನೆ ಆಗಿದೆ. ಮಹಿಳೆಯರು, ವಿದ್ಯಾರ್ಥಿಗಳು ಎಲ್ಲರೂ ಕೂಡ ಸೇರಿ ನೋಡುವಂತ ಕಂಬಳ ಆಗಿದೆ. ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಸ್ಥಳ ಅಂತ ನಿಗದಿಪಡಿಸಲಾಗಿದೆ. ಇದನ್ನು ನಾವು ಸ್ವಲ್ಪ ಹಿಂದೆ ಹೋಗಿ ನೋಡಿದ್ರೆ ಅವಕಾಶ ಸಿಕ್ಕಿದೆ. ನೀವು ಮತ್ತೊಮ್ಮೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇವೆ. ಆದರೆ ಪುನಃ ಹೋಗಿ ಕೂತ್ಕೊಳ್ಬೇಡಿ. ಈಗ ಅಡಿಗೆ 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 ಕುಶಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರಿ ಲವಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ಸಾಧ್ಯನೇ ಸರಿ ಮಲ್ತ ಉಂತವರ ಕಲ್ಪನೆ ಸುರುಕು 22 ಮಟ್ಟ ಐಜಿನ್ ಪನೊಲಿ 30 ಕರೆಕ್ಟ್ ಕಾಪುನೆ ಐಜಿ ಅದೇ ಸ್ಪರ್ಧೆ ಇರ್ಲಿಕ್ಕೆ ನಂದ ಸ್ಪರ್ಧೆ ಇರ್ಲೇನಾ ಆಪು ಜಿನ್ ಬಂದ್ರೆ ಇಜ್ಜಿ ಅಂತ ಇರು ಸರಿ ಬೋಡು ಸಮಾಯಿಪನಾಗ ನಮ್ಮ ಬುಡ್ರಪ್ಪ ನೋಡು ಪಕ್ಕಾಡೆ ಜನ ಗೊಬ್ಬೆ ಬಾಡ್ರ ಬೆಳ್ಳಿ ಹಲೋ ಬಲ್ಲದಾಗ ರೆಡಿ ಇಲ್ಲ ಇರ್ತಾ ಪ್ರಶಾಂತ್ ಕಾಜರ್ ಉಳ್ಳ ಇರ್ತಾ ನವೀನ್ ಚಂದ್ರ ಆಳ್ವೀರ್ ಬರ್ತಾರಾ ಇತ್ತ ಅರುಣಣ್ಣೆ ಬರ್ಪೇರು ಗಂಡ ಬೆಟ್ಟು ಗೊತ್ತು ಅರುಣ್ ಕುಮಾರ್ ಶೆಟ್ರ್ ಆತರಕ್ಕೆ ಬರ್ಪೇರು ಏತ್ ಬೇಗ ಮುಗಿಪೋ ಕಂಬಳ ಅತ್ತೆಡ್ಡ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತನಾಗಲ್ಲ ಕಂಬಳ ನಮ್ಮ ಉಸಿರು ಪಂಡದು ಕಂಬಳದೊಟ್ಟಿಗೂ ಪಾಲ್ಪಡೆ ಬನಾಗಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಬುಡ್ದುಲ ಕಂಬಳ ತೂಪ ಇರನ್ನ ಅಂಡ ಆ ಕಂಬಳದ ಪ್ರೀತಿ ಆ ಕಂಬಳದ ಮಿತ್ತ ಅಭಿಮಾನ ಮುಖ್ಯ. ಇನ್ನು ವೃತ್ತನ್ನ ಕರ್ತವ್ಯ ಜವಾಬ್ದಾರಿಯನ್ನು ಮಾಡಬಹುದು. ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಕುಶಕರೆ ಸಾಣೂರು ಸೇನರ ಬಿಡು ತ್ರಿಶಾಲ್ ಜಗದೀಶ್ ಪೂಜಾರನಿಗೆ ಲವಕರೆ ಕುಶಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಲವಕರೆ ಸಾಣೂರು ಸೇನರ ಬಿಡು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರ್ಲೆ ಲವಕರುತ್ತ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರ್ಲು 12-14-13-08 ಬಲೆ ಪದವು ಕರ್ನಾಟಕ ಪ್ರೈವೇಟ್ ಜನರಡ್ ನಂಬರ್ ದೆಲ್ಲುಲ್ಲ ಲವಕರೆಟ್ಟೆ ಕುಶಕರೆಟ್ಟುಳ್ಳರು ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ ಒಂಜ ನಂಬರ್ ದೆಲ್ಲು ಹಲೋ ಓ ಭಾಗವಹಿಸಾಯಿ ನಾನು ನೂತ 4 ಜೊತೆ ಸಬ್ ಜೂನಿಯರ್ ದರ್ಲೆಡೆ ಎಡಮ ಜೊತೆ ಕೂಟೋಡೋರಿದಾರಣ್ಣ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ರೆ
ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕೊಂಬಾಸಿದಾಗಲಿ ಹಾ ಬೊಮ್ಮರಬೆಟ್ಟು ಜಂಗಬೆಟ್ಟು ದಿವಂಗತ ಕಾಳು ಶೆಟ್ರ ನಿಲ್ಲದಾಗಲಿ ಹಾ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳಿರಿ ಮುಡಾರ್ ಮೊಯ್ಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರೆ ಹಾ ಅಮಲ ಮಗರ ಕೊಟ್ರಗುತ್ರು ಅಗನ್ಯ ನಿಖಿಲ್ ಕೊಟ್ಟಾರ್ರೆ ಹಾ ಸಾಣೂರು ಸೇನರೆ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ಹಾ ಸಬ್ ಜೂನಿಯರ್ ತೆರಲಿನ ಕ್ವಾರ್ಟರ್ ಫೈನಲ್ ದ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಹಾ ಬಲ್ಲದ ಮಲ್ಲರ ಬತ್ತಾಂಡ ಪದೌಕ ನಡ್ಕ ಪ್ರೇವಿಡಿ ಸೋಜನ್ 2 ನಂಬರ್ದಲ್ಲಿ ಉಳ್ಳೇರಿ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಉಳ್ಳೇರಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ಎನ್ನ ಒಂಜ ನಂಬರ್ದೆರ್ಲು ಕರೆಕ್ಟ್ ಬತ್ತು ಉಂತುದ ಅತ್ತ ಗಂತಲು ಉಂತುದೇರಿ ಸಂದರ್ಭಡುಲ್ಲೇರಿ ನಾನು ಬಲ್ಲು ಪಗಾರ ಒಂಜಿ ಬೇರೆ ಐತೆ ಬೇರಿಗೆ ಬಾರಾಡಿ ಬಿಡದಕ್ಕಲ್ಲ ಮಾಳ ಆನಂದ ನಿಲಯದಕ್ಕಲ್ಲ ಈರ್ಲಿನ ಸಾರದ ಬೇರಿಕೆ ಬಲ್ಲುದ ಮಲ್ಲನ ಕೊಡಂಜಿ ಸಾಲು ಐತೆ ಬೇರಿಕೆ ಅಡ್ಡ ಫಲದ ಒಂಜಿ ಸಾಲು ದಕ್ಕಲ್ ತಯಾರೋಳು ಬಲ್ಲುದ ಮಲ್ಲರಿನ ಸಾಲದ ಬೇರಿಕೆ ಅಡ್ಡ ಫಲದ ಒಂಜಿ ಸಾಲು ದಕ್ಕಲು ಮೋರ್ಲ ಕೋಡಿ ಮಜಲ್ ದಕ್ಕಲ್ಲ ನಾರಾವಿ ಇವರ ಜೈನರ ಒಂಜ ನಂಬರ್ದಿರಲು ತಯಾರೋಳು 3ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡು ಕರೆ ಕಂಬಳಡು ಒಟ್ಟು 225 ಜತೆ ಇರಲು ಪಾಲ್ಪಡೆಯೊಂದಿಲ್ಲ 265 ಜತೆ ಓಟದ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಗೌರವಾನ್ವಿತ ವಿಧಾನಸಭೆಯ ಅಧ್ಯಕ್ಷರೂ ಆಗಿರುವ ಸ್ಥಳೀಯ ಶಾಸಕರು ಆಗಿರುವಂಥ ಸನ್ಮಾನ್ಯ UT ಖಾದರ್ ಸಾಹೇಬರ ಅಧ್ಯಕ್ಷತೆಯಲ್ಲಿ, ಗೌರವಾನ್ವಿತ ವೆಂಕಪ್ಪ ಕಾಜವರ ಗೌರವಾಧ್ಯಕ್ಷತೆಯಲ್ಲಿ, ಹಾಗೆಯೇ ಅವರ ಸುಪುತ್ರ ಪ್ರಶಾಂತ್ ಕಾಜವರ ಮತ್ತು ತಂಡದವರ ಸತತ ಪರಿಶ್ರಮದ ಪರಿಣಾಮವಾಗಿ ಇವತ್ತು 3ನೇ ವರ್ಷದಲ್ಲಿಯೇ ಅಖಿಲ್ ಶೆಟ್ಟಿ ಎಲ್ಲ ವಿಭಾಗದ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಅಪಾರ ಜನಸ್ತೋಮದೊಂದಿಗೆ ಇವತ್ತು ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಅದು ಎಂಗಿಲಿಗೆ ಆಶ್ಚರ್ಯ ಆಪನು ಕೋಡೆಯ ಕಡೆ ಮಧ್ಯಾಹ್ನ ಕುರ್ಚಿಲ್ ಮತ್ತು ಖಾಲಿ ತಗ್ಯಾಲ್ರಿ ಜನಕ್ಕೂ ತೀರ್ಮಾನ ಮಲ್ದೇರಿ ವಾಪುರ್ತಗೂ ನಮ್ಮ ಪೋಡು ಕಂಬಳಗ ಪಣದು ಆ ಪೊರ್ತುಗೂ ಸರಿಯಾದ ನಿಖಿಲ್ ಬತ್ತದಾರಣ್ಣ ಬಾಲಾಜಿ ಬೇಲಿ ಸಂತೋಷ್ ಬತ್ತನಾಗಲಿ ನಾನು ಒಂಜಿ ಕಂಬಳ ಮುಗ್ಗ್ಯಂದೆ ಪೋಡು ಚಾಂದ ಕಂಬಳ ಮುಗ್ಗ್ಯಂದೆ ಪೋಡು ಏತ್ ಬರ್ತು ಮುಗ್ಗಿ ಒಂದು ಪಂಡ ಅವ್ರು ಪ್ರಶಾಂತ್ ಕಾಜೇವರ್ನಗುಳ್ಳೇರಿ, ಅಶೋಕ್ ಕೋಟ್ಯಾನ್ ಬತ್ ಸೇರೊಂದಿರಿ, ಬಜ್ಪೆ ಅರುಣ್ ಶೆಟ್ರುಲ ಅಡಿಗೆ ಪೋತೀರಿ. ಇನಿ ಈ ಭಾಗ ಒಂಜಿ ಕಾಲಡು ಇತ್ತೆ ಉಳ್ಳಾಲ ತಾಲೂಕು ಅಂಡಲ ಒಂಜಿ ಕಾಲಡು ಬಂಟ್ವಾಳ ತಾಲೂಕು ಆಜಿ ಕಂಬಳ ನಡತ್ತೊಂದಿತ್ತಂದು. ಕೊಳತ್ತ ಮಂಜಲದ ಕಂಬಳ, ಪಾಣೆಮಂಗ್ಳೂರದ ಕಂಬಳ, ಬೊಳಂತೂರದ ಕಂಬಳ, ಕುಡುಮಂದೂರದ ಕಂಬಳ, ಅಂಚನೆ ಪಜೀರದ ಕಂಬಳ ಐನ ರಡ್ಡು ಫಲದಾಗ ಜಾಗ್ತಾವ್ ಗಂತಲು ಅಂತ ಬಿಡ್ರಾಗ ಯಾವೆ ರಡ್ಡು ಫಲದಾಗ ಹೆಚ್ಚು ದುಂಬು ಪಿರ ಮಾಡ್ಪಾರ ಸರಿ ಇದ್ದಿನ ಹೊರ ಹೋಲಿ ಪಿರ ಅತ್ತೆ ಅಡಿಗೆ ಸರಿ ಮತ್ತು ಬರೋದು ರಡ್ಡು ಫಲದಾಗ ಬೊಳಂತೂರದ ಕಂಬಳ, ಕಾವಲ್ ಕಟ್ಟದ ಕಂಬಳ ಆಜಿ ಕಂಬಳ ಬಂಟ್ವಾಳ ತಾಲೂಕು ನಡತೊಂದಿತ್ತಂದು ಆಂಡ ನೆನೆಪ್ಪುದಿ ಓಡಿತ್ತನ ಮಲ್ಲ ಪೂದರಡಿ ಎರ್ಲೇನಗಲ್ನ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲೇನ ಹತ್ರ ಬೊಳಂತೂರು ಗುತ್ತು ಗಂಗಾಧರ ರೈಕಲ್ನ ಬಲ್ಲುದ ಮಲ್ಲ ವಿಭಾಗಡು ನಿರಂತರವಾದ 3 ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದಿನಾಗಲ ಬೊಳಂತೂರು ಗುತ್ತು ಗಂಗಾಧರ ರೈಕುಲು ಆರ್ ನೆರಿಯನ್ ಗಿಡಾದನಾರ ಆದಿನೊಕ್ಕಲೆಡೆ ಈದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಜೈನ್. ಆ ಕಾಲ ಕಾಡಬೆಟ್ಟು ನಾರಾಯಣ ರೈಕಲ್ನ, ಪಾಕಬೆಟ್ಟು ಲಕ್ಕಣ್ ಶೆಟ್ರನ, ಮುಲ್ಕಿ ಪೈಯೊಟ್ಟು ಸಾಲಿಯಾನ್ರನ, ಕಂಕನಾಡಿ ರಾಮಪ್ಪಣ್ಣನ, ಹಲೋ ಹಲೋ ಅಲ್ಲೋ ಪಣ್ಣ ಗಂತಕ್ಕೆ ಬತ್ತೀರಿ ಬಿಡ್ರ ಉತ್ತಮ ಲವ ಕರೆಟ್ಟುಳ್ಳೇರಿ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಲ್ಜರ್ನ 2ನೇ ನಂಬರ್ ದೇರ್ಲು ಕುಶ ಕರೆಟ್ಟುಳ್ಳೇರಿ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1ನೇ ನಂಬರ್ ದೇರ್ಲು ರಡ್ಡಿ ಎರ್ಲೇನಾಗಲ್ಲ ಕಾಸರಗೋಡು ಜಿಲ್ಲಾ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ದನಾಗಲಿ ರಡ್ಡು ಫಲದಾಗ ಬಿಡ್ರಾಗೆ ಚಾಂಪಿಯನ್ಶಿಪ್ ಉಂತಾರೆ ಎಂಗಿಲ್ ಉತ್ತಮ ನಿಗಿಲ್ ಬಂದು ವರ್ಷಲೆ ಅಂಜನೆ ರಡ್ಡು ಪಾಲದಕ್ಕೆಲ್ಲ ಒಪ್ಪಿಗೆಂಡು ಜಲ್ದಿ ಬಿಡು ಪಗಂತಿರು ಅಂತ ದುಂಪಿರ ಪಾರ ಇಜ್ಜಿ ಸರಿ ಆಯ್ ಎರುತ್ತೊಂಚು ತೊಂದರೆ ನನ್ನ ಒಂಜಿ ಹೊರ ಮಾತ್ರ ಪಿರ ಹಲೋ ಸುತ್ತು ಬಿಡ್ರಾಗೆ ಏರ್ ಮಾತ ವ್ಯವಸ್ಥೆ ಉಳ್ಳಿರುವರ ಪನ್ಲೆ ಹಾಕಲ್ಲ ಪುದರ್ಲ ಪೂರ ಒಳ್ಳೆ ಪೂರ ಒಳ್ಳೆರತೆ ಸುಮಾರು ಜನ ಅಲ್ಲ ಸುಮಾರು ಅಂಡಲ್ ಒಂಜಿ ಪುದರ್
ಪುದಾರ ಹೋಯ್ತು ಪಣ್ಣದ ಸುಮಾರು ಉಂಟು ಒಂದು 10 ರೂಪಾಯಿ ಪುದಾರ ಉಂಟು ಎರು ಬತ್ತಿ ಬೊಕ್ಕ ಬಂತಾರ ಎಂಗ್ಲಿಗೆ ಎರ್ಲು ಪುದಾರ ಬುಡ್ಚಿ ಅನ್ಪೇರು ಪುದಾರ ಬುಡ್ಚಿ ಅನ್ಪೇರು ಮಾತಾಡಲ್ಲ ಓ ಬೊಡ್ಚತ್ತೆ ಬೊಡ್ಚಿಗೆ ಎರ್ಲು ಬರ ಭಾರಿ ಪುರ್ಲುದ ಸಭೆ ಸರ್ವಧರ್ಮ ಸಮನ್ವಯದ ಸಂಕೇತ ಒವೇ ಜಾತಿ ಮತ ಭೇದ ಇಜ್ಜಂದೆ ಉತ್ತೋಡಂಡ ಪನ್ಲೆ ಶ್ರೀಮಂತರಿ ಬಡವೇರಿ ಅನ್ಪನ್ನ ತಾರತಮ್ಯ ಇಜ್ಜಂದೆ ಸಾವಿರ ಸಂಖ್ಯೆಡು ಸಕುಟುಂಬ ಸಮೇತರಾದ ತೂಪುನಂಚಿನ ಒಂಜಿ ಕ್ರೀಡೆ ಇತ್ತಂಡ ಅವು ಕರಾವಳಿ ಕರ್ನಾಟಕದ ಕ್ರೀಡೆ ಕಂಬಳ ಮಾತ್ರ ಹಲೋ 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 ಉತ್ತದಾಣ ಅಡಿಗೆ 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 ಸರಿ ಮಾಡ್ತೇನೆ ಅಡಿಗೆ ಏರುಂದು ಬೊಮ್ಮರ ಬೆಟ್ಟದಾಗ ಕರೆದೆಪ್ಪರ ಹಲೋ ಹಲೋ ಆಮ್ಲಮ ಕರೆದಾಗಲಿ ಬತ್ತಿದ್ದಾರೆ ಸಾಣೂರು ಶೇಣರ ಬೆಟ್ಟದಾಗಲಿ ಕೂಡಲೇ ಕರೆದೆಪ್ಪರ ಬರೋಣ ಅಣ್ಣ ಶಾಸಕರ ಆಪ್ತ ಸಹಾಯಕರ ಅಣ್ಣ ಮೊಬೈಲ್ ಫ್ಲಾಶ್ ಏರವು ವಿಜಯ್ ಕುಮಾರ್ ಅಂಜನೆ ಭೋಯಿತ್ ಬಂಗೇರ ತಮ್ಮ ದಾದಿ ಏತು ಫೋನ್ ಪಣ್ಣ ಬಹುದೊಡ್ಡ ಸೇವೆ ಆಗಲಿಕ್ಕಿದೆ ಅಣ್ಣ ಫ್ಲಾಶ್ ಮಾಡ್ಬಾರ ಮೊಬೈಲ್ ಹಲೋ ಓ ದಾದಾಂಡ ಬುಡ್ ದಾತೋಡ ಅಂದ ಪ್ರಶಾಂತ್ ಕಾಜ್ ಅವರು ಉಳ್ಳೇರು ಮ್ಯಾಕ್ಸಿಮ್ ಡಿಸೋಜರ್ ಉಳ್ಳೇರು ಕರುಣಾಕರ ಶೆಟ್ರು ಅಣ್ಣ ಮೊಬೈಲ್ ಫ್ಲಾಶ್ ಒಂಚೂರು ಅಲ್ಲಿ ಬಂದ್ ಮಲ್ಪಡೋಳು ಅದೇ ಅಂದ್ ಅವು ಏಳರೆ ಕೊಲ್ ನಿಶಾಂತ್ ಅಲ್ಪ ಏರು ವಿಡಿಯೋ ಮಲ್ ತಂದುಲ್ಲಾರ ನಾಯಕರು ರಡ್ ಮೊಬೈಲ್ ಅಲ್ಪ ಏರವು ಅಣ್ಣ ಅಂದ್ರೆ ಬದಿತಿತ್ತಿನಾಗಲೇ ಬನ್ನಿ ಅಣ್ಣ ರಡ್ಡು ಬರಿತಾಗಲ್ಲ ದಯವಿದು ಗಮನಿಸಲೆ ಅಣ್ಣ ಮೊಬೈಲ್ ವಾ ಫ್ಲಾಶ್ ಮತ್ತು ನಿಖಿಲ್ನ ಮೊಬೈಲ್ ಬುಡ್ಚಿ ನಿಗಲಿಗೆ ಯಾರು ಕೂಡ ದಯವಿಟ್ಟು ಬಿಜಾಪುರ ರಾಯಚೂರಿನವರೆಲ್ಲ ಇದ್ದರೆ ಗಮನಿಸಿ ಅಣ್ಣ ಬನ್ನಿ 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 ರಡ್ ಬಲ್ದಾಗಲ್ಲ ನಿಮ್ಮ ಫ್ಲಾಶ್ ಬೇಡ ಹೋಟೆಲ್ದಾಗ ಟೆನ್ಷನ್ ಬಂದ್ಬಿಡ್ತು ಎಲ್ಲ ರಾತ್ರಿ 10 ಗಂಟೆ ಮಟ್ಟ ಪ್ರೋಗ್ರಾಮ್ ಉಂಟು ಓ ನರಿಗಾನ ಗ್ರಾಮೋತ್ಸವ ಮುಟ್ರಿಗೆ ಬರಂದುಲ್ಲೇರಿ ಅಣ್ಣ ಅವ್ರು ಬರ್ತಾರೆ ನೀವು ಬನ್ನಿ ಅಣ್ಣ ಮೊಬೈಲ್ ಫ್ಲಾಶ್ ಅಲ್ಲಿ ಮೊಬೈಲ್ ನಿಗಲ ಮೊಬೈಲ್ ಇದ್ದ ಕೈಟ್ ಉಪ್ಪು ಜಿತ್ತ ಬತ್ತಿರಲ್ಪ ಅಣ್ಣ ನಿಖಿಲ್ ನಿಗಲೇ ಮೊಬೈಲ್ ಬೋರ್ಡ್ ಫ್ಲಾಶ್ ಬಂದ್ ಮಲ್ಪ್ಲೆ ನಾನೆಲ್ಲ ಪನ್ಯ ಕೇಂಡಿ ಜರಡ ನಿಖಿಲ್ ಮೊಬೈಲ್ 11 ಇಲ್ಲಡೆ ಪೋಪುಜಾರ ಆತ್ಮನ್ ಪೆಂಗಲು ಬೇಜಾರು ಮಲ್ಪೊಡ್ಚಿ ಅವು ರಾಯಚೂರು ಬಿಜಾಪುರದಾಗಲಿ ಪೊಡಿ ನಮ್ಮನ್ನು ಊರ್ದಾಗ ಲಂಚ ಮಲ್ಪಯರ್ ಯಾರಾದರೂ ತುಳು ಅರ್ಥ ಆಗದವರಿದ್ದರೆ ರಾಯಚೂರು ಬಿಜಾಪುರ ಗುಲ್ಬರ್ಗದವರೆಲ್ಲ ಇದ್ದರೆ ದಯವಿಟ್ಟು ಗಮನಿಸಿ ಮೊಬೈಲ್ ಸಹಿತ ನೀವು ಮನೆಗೆ ಮುಟ್ಟಬೇಕು ಅಂತಾದರೆ ದಯವಿಟ್ಟು ಫ್ಲ್ಯಾಶ್ ಮಾಡಬೇಡಿ ಈ ಜಾಗ ಕೂಡ ಅಂಥದ್ದು ನೆನಪಿರಲಿ ನಿಮಗೆ ಅಣ್ಣ ಬಲಿ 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 ಹಲೋ ಓ ಓ ಓ ನೆನಪಿರತ್ತಾ ಅಣ್ಣ ಬಿಡಣ್ಣೆ ಬೊಕ್ಕದಾದ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಬಲಿ ಲೆತ್ತು ರಡ್ಡಿ ಜೊತೆ ಇರಲಿನಾಗೆಲ್ಲ ಅನುಭವದಾಗಲಿ ಮೆಡಲ್ ಪಡೆದನಾಗಲಿ ಚಾಂಪಿಯನ್ಶಿಪ್ ಪಡೆದನಾಗಲಿ ಅಡಿಗುಂತಲಿ ಇನಿ ಮುಟ್ರಿಗೆ ಬರಂದುಲ್ಲೇರಿ ನಾವು ಈ ಪೊರ್ತುಡ್ಲ ಈತು ಸಾವಿರ ಸಂಖ್ಯೆಡ್ ಕುಟುಂಬ ಸಮೇತ ಕಂಬಳ ತೂವರ ಬೌದ್ಧರಿಂದಾಂಡ ಸರ್ ಮುಟ್ರಿಗೆ ಬರಂದುಲ್ಲೇರಿ ಒಂದು ನಿಮಿಷ ಇಷ್ಟ ಬಿಟ್ಟೋಡೆ ಮಾತ್ರ ಉಂತಲೆ ಅಡಿಗೆ ಸರಿ ಮಲ್ಪಲೆ ದೈವ ನರ್ತಕರು ಐತಪ್ಪನಲ್ಲಿಗೆ ಬೈದರು ಅರೆಲ್ಲ ಮೊಗ್ಗಡಿದುಕೊಂಡಿಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸಾಲು ಗಂಟೆ ಪಲ್ದಾಗಲ್ಲ ಪದವು ಕರ್ನಾಟಕ ಪ್ರೇವಿಡಿ ಸೋಲ್ಜರ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರು ಲವಕರೆ ಪದವುಗೂ ಕುಶಕರೆ ವೇಣೂರು
ಉಂತಲೆ ಉಂತಲೆ ಉಂತಲೆ. ಹಲೋ ಓ ಓ ಓ ಎಂಗೆಲ್ಲ ಗಮಚರಜ್ಜಿ ಬುಟ್ರಿಗೆ ಬರಂದುಲ್ಲೇರಿ, ಓ ಬುಟ್ರಿಗೆ ಬರಂದುಲ್ಲೇರಿ ಎಂಚಿನ ಬುಡ್ರ ಬರೋಂದಿಪ್ಪು ನನ್ನ ಮೊಗಲ್ನ ಕೊಂಬು ನನ್ನ ಪುಗ್ಗಿಯಲಿಗೆ ಪೋತಿಜ್ಜಿ ಅಂದ ಅವಳು ಬುಡುಪೇರಿಂದ ಅಣ್ಣ ಮೊಗಲ ಸಿಗ್ನಲ್ ಪುನಗಲ್ನ ಕೊಂಬು ಪುಗ್ಗಿಯಲ್ಲಿ ಪೋಬುನು. ಅಂಚ ಪತ್ತೊಂದೇ ಪೌಂಡ್ ಆಪುಂಡ. ಹಲೋ ಓ ಓ ಓ ಈಗ ಯಾಕಂದ್ರೆ ಪನ್ನತ್ತು ನನಗೆ ಹಿಂಗೆ ಭಾರಿ ಖುಷಿ ಆಯ್ತು. ಇತ್ತೆ ಬಿಡುಪೇರು ಪ್ರಯತ್ನ ಇತ್ತೀರಿ, ಓ ಪ್ರಯತ್ನ ಇತ್ತೀರಿ. ಬೊಕ ತಾನೇ ನಿಖಿಲ್ ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ 2 ಪಾಲ್ದಾಗಲ್ಲ ಒಂತ ಸಹಕಾರ ಕೊರಳು ನಾನು ಕೊರ್ಜರಿಂದ ಭಾರಿ ಬಂಗಾಬನು ಕಂಬಳ ಸುದರ್ಪ. ಹಲೋ ಓ ಓ ಇತ್ತೆ ಬಿಡುಪೇರಾ ಬುಟ್ರಿಗೆ ಬರಂದುಲ್ಲೇರಿ, ಓ ಬುಟ್ರಿಗೆ ಬರಂದುಲ್ಲೇರಿ. ಹಾಂ ಹಾಂ ನಾ ಪ್ರತಿ ಸರ್ತಿಲ ಆತು ಜಾತಿಗೆ ಬಂದ ಆಪುಜಿಂದು 2 ಪಾಲ್ದಾಗಲ್ಲ ಸಹಕಾರ ಕೊಡೋಣ. ಹಲೋ ಓ ಓ ಬರ್ಪುನ ಶನಿವಾರ ದಾನಿ ಆ ಅಡ್ವ ನಂದಿ ಕೂರುದ ಕೋಟಿ ಚೆನ್ನೆಯ ಜೋಡು ಕರೆ ಕಂಬಳ ಆ ಪಾನೋಲಿ ಅಂಡ ಮಾತ್ರ ಪನ್ಲೆ ಉತ್ತ ಒಡಂಡೆ ವಾಪುರ್ ತುಳು ಉತ್ತ ಬನಮ್ಮ ಆ ಐನ ಬೆರಿತ ಶನಿವಾರ 25ನೇ ತಾರೀಕು ದಾನಿ ಮೂಡಬಿದ್ರದ 22ನೇ ವರ್ಷದ ಕೋಟಿ ಚೆನ್ನೆಯ ಜೋಡು ಕರೆ ಕಂಬಳ. ಈ ವರ್ಷದ ಗಣರಾಜ್ಯೋತ್ಸವ ಆಚರಣೆ ಕಂಬಳಡು ಫ್ಲಾಗ್ ಹಾಸ್ಟಿಂಗ್ದ ಮೂಲಕ 26ನೇ ತಾರೀಕು ದಾನಿ ಕಾಂಡೆ. ಒಂದು ವರ್ಷ ಕುಡ್ಲಡ್ಲ ಮಲ್ತಿತ್ತ ಅಂದ ಅಂದ ಆಯ್ತು ಒಟ್ಟುಡೆ ಬುಡ್ಪರ ಬುಟ್ರಿಗೆ ಬುಟ್ ಬರಂದುಲ್ಲೇರಿ. ಹಾಂ ಪನ್ಪಿಜಿ ಬೊಕ್ಕ ಬನ್ಕ ಯಾವ ಪುರ್ಸೊತ್ತುಂಡು ನಮ್ಮ ಏರು ಲೆತ್ತುನಿ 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 ನೀಗ ಲೆತ್ತುನಿ. ಬಲ್ಲುದ 2 ಸಾಲದ ಬೆರಿಕ್ ಅಡ್ಡಪಲಾಯ್ದ 1 ಸಾಲ ಅನಂಜ ದುಂಬು ದುಂಬು ಪತೊಂಡ್ಕೊಂಡು ಪಂಡ್ರೆಗೆ ಆಪುಜಿ ಗಂತಳದು ಒಂಜಿ ಹೆಜ್ಜೆಲ ದಾಯ ದುಂಬರ್ ಪರ ನಿಗಿಲ್ ಪನ್ಲೆ ಹಾ ತು ಗಂಟೆ ಅಂತಲ್ಲ ತುಕ ಗಂಟೆದ ಒಂಜಿ ಹೆಜ್ಜೆ ಪಿರಣೆ ಅಂತಲೆ ಹಾಂ ಸ್ವಾಗತ ಬಂದದಲ್ಲ ಅಂಜನೆ ಲಾತೂರ್ ಮುನ್ಸಿಪಲ್ ಕಾರ್ಪೊರೇಷನ್ ಮೆಂಬರ್ ವಿಷ್ಣು ಪಟೇಲ್ ಸರ್, ವೆಲ್ಕಮ್ ಯು ಸರ್. ಅಂಜನೆ ಸಾನೂರು ಸೇನರ್ ಮೇಲೆ ಎರಕುಲ ಯಜಮಾನ್ರಿ ಜಗದೀಶ್ ಪೂಜಾರಿ ಸರ್, ನಮ್ಮ ಕಂಬಳಕ್ಕೆ ಮೋಕಿದೀರಿ ಬೈದರಿ ನಿಮಗೆ ಭೋಜನಕ್ಕೆಲ್ಲ ಉಳಲ್ಬೇಕಿ ಮೋಕಿಡಿ ಎದ್ಕೊಂದಿಲ್ಲ ಅಂಜನೆ ಸಂದೋದಿಲ್ಲ. ಹಲೋ ಓ ಓ ಓ ಸುಮಾರು ಜನಕ್ಕೆ ಸಾಲ ಬಾಡ್ದ ಅಂಡ್ ಅಂದ ನಮ್ಮ ಈ ಕಂಬಳ ಅಂತೇರೆ ವಿಷ್ಣು ಪಟೇಲ್ ಲಾತೂರ್ ಮುನ್ಸಿಪಲ್ ಕಾರ್ಪೊರೇಷನ್ ಬೈದೇರು ಅರೆಲ್ಲ ಅರೆಲ್ಲ ಮೋಕೆ ಹಿಡಿದುಕೊಂಡಿಲ್ಲ. ಅನ್ನ 2 ಪಾಲ್ದಾಗಲ್ಲ ಸಹಕಾರ ಕೊಡು ದುಂಪಿನ ಪೋಂಡೆ ಪುನತ್. ವಿಷ್ಣು ಪಟೇಲ್ ಸರ್, ವೆಲ್ಕಮ್ ಯು ಸರ್.
लातूर से आया क्या वो? पहली बार देख रहा है क्या? हेलो, वो बरोडा की वो बरोडा मिनी अंगलो बुर्चु बुर्चु बुर्चु. ಬರ್ಚತೆ ಸ್ವಲ್ಪ ಸೆನ್ಸಾರ್ ಬತ್ತನ ಹಿಡಿದು ಬೊಕ್ಕ ಟೈಮರ್ ಬತ್ತನ ಹಿಡಿದು ಬೊಕ್ಕ ಉದ್ಯಮಿಲು ಆವು ನಿಗೆ ಲಂಚ ಬೊಬ್ಬೆ ಬಂಡ ಆಪಣ ಮಾಲಿಕೀರು SK ಟಿಂಬರ್ದಾರ್ SK ಹಾಜಿ ಖಾದರ್ ಹಾಜಿ ದಾನೆ ಪನ್ಪೇರ ಅಲ್ಪ ಇತ್ತನ ಈ ವಿಷಯ ಓರಿಯೋರಿಲ ಕಂಬಳ ಸುಧಾರ್ಪರ ತಾಕತ್ ಇತ್ತನಕಲು ಸಾಧ್ಯ ಇತ್ತನಕಲು ಈತು ಜನ ಒಟ್ಟಾದಲ ಆಪುಜಿನ್ ಬಂಡ ಎರ್ಲೆನಕಲು ಸಾಕಾರ ಇಜ್ಜಿಂದ ಅರ್ಥನ ಕೊನಾಜು ಗ್ರಾಮ ಪಂಚಾಯತ್ ಪ್ರಸ್ತುತ ಸದಸ್ಯರು ಅಂಜನೆ ಮಾಜಿ ಗುರಿಕಾರ್ ನಜರ್ ಸಾ ಪಟ್ಟೂರಿ ಇವರೆಲ್ಲ ಮೌಕಡಿದುಕೊಂಡಿಲ್ಲ ಸರ್ ತೋ ಗಂಟಲು ಒಂಜಜ್ಜ ಪರಿಣಾಮ ತಿಳಿದಕ ರಡ್ಪಾಲ್ ತಗಲ ಅಡಿಗೊಂತಲಿ ರಡ್ಪಾಲ್ ತಗಲ ಪದವು ಉಂತಲಿ ವೇಣೂರು 3 ಕೋಟಿ ದಗಲುಲ್ಲೇರಿ ಕುಶಕರೇಟ್ ಪದವು ಕರ್ನಾಟಕ ಬಿ ವೇಣೂರು 3 ಕೋಟಿ ಎ ಅಣ್ಣ ಯಾರದು ಅಷ್ಟು ಜೋರು ಅಣ್ಣ ಲವ ಕರ್ತಾಗಲಿ ನಿಗೆ ಲಂಚ ಪತ್ತೊಂದೇ ಪೌಂಡ್ ಆಪುಜಿ ಒಂಜಿ ಸೆಕೆಂಡ್ ಹ್ಯಾಂಡಲ್ ಉಂತ ಕೊರಡು ಹಲೋ ಓ ಓ ಮೂಲು ಹತ್ತೂರು ಮನ್ಮತ್ ಜೆ ಶೆಟ್ರುಲ್ಲೇರು ಆ ಒಂಜಿ ಕಾಲಡು ಮಲ್ಲ ಎರುಕಟ್ಟದ ಮಸ್ತ್ ಬಹುಮಾನ ಪಡೆದ ನಕಲ್ ಆ ಹತ್ತೂರು ಜಯ ಶೆಟ್ರು ಭಾರಿ ಮೆಡಲ್ ಪಡೆದ ನಕಲ್ ಜೂನಿಯರ್ ವಿಭಾಗಡು ಹೆಚ್ಚಿನ ಜನರ ನಿರೀಕ್ಷೆ ಹುಸಿ ಆಯ್ತಾ ಉಡುಪೇರ ಅಣ್ಣ ಪ್ರತಿ ಸರ್ತಿನ ಒಂಜಿ ಆತಜಿ ಬಂಡ ಆಪಂಡ ಏತ್ ಪಡ್ತಾಂಡ ಕಡೆಗೆ ಬರ್ತದೆ ಬುಡ್ರಜ್ಜ ರಡ್ಪಾಲ್ ತಗಲಿಗಲ ಫ್ಲಾಗ್ ಡೇರ್ಲರ್ ಬಲ್ಲೆ ಅಪ್ಪಣ್ಣಲ್ಲೇರು ಅಪ್ಪಣ್ಣ ಡ್ರಡ್ ಜತೆ ಎರು ಬುಡುಪುನ ಹಿಡಿದ್ರೆ ಹೆಚ್ಚು ಟೈಮ್ ಆದಾಣ ಮಗುಲ್ನ ಅಲ್ಪ ವ್ಯವಸ್ಥಾಪಕರನಾಗಲಿ ಉಳ್ಳೇರು ದಾನೆ ಬಂದು ಪೆರ್ಕೇನಿ ಈತು ಸಾವಿರ ಅಡಿಗುಂತಲಿ ಜನಸ್ತೋಮ ಬತದಿ ಸ್ಪರ್ಧೆಂತು ಒಂದೊಂದು ಪಂಡ ನಮ್ಮ ಅಭಿಮಾನ ಪಡೆಯೋಡು ಇದು ಭಾಗ್ಯವಯ್ಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯ ಜಗತ್ತದ ಮಾತ ಮೂಲೆ ಮೂಲೆಡ್ದು ಮಾಧ್ಯಮದ ಮೂಲಕ ಕಂಬಳ ತೂವೊಂದುಳ್ಳೇರು ಹಲೋ ಓ ಓ ಇತ್ತ ಅಗಲೆಗಲ ಉತ್ತರ ಕೊರಡತ್ತೆ ಎಂಗ್ಲೆ ಅಂದ ಓ ಇಲ್ಲೇ ಉಂತದ ಕೊರಡು ಹಾಂ ಈ ತಂಡಲ ಬುಡುಪನ ಲಕ್ಷಣ ಉಂಡ ಒಂಜಿ ಪಟ್ಟಿ ಒದ್ದು ಪನಡ ಬಡ್ಚು ಬಡ್ಚತೆ ಒಂದೊಂಜಿ ಬಿಡೋನು ಅಡಿಗೆ ಸರ್ ಮಲ್ಪಲೆ ನೆನ್ನೆ ಬೆರಿತ ಒಂಜಿ ಸಾಲದ ಬೆರಿಕ ಅಡ್ಡಪಲಾಯದ ಒಂಜಿ ಸಾಲು ಅಡಿಗೆ ಸರ್ ಮಲ್ಪಲೆ ರಡ್ಡು ಪಾಲ್ ತಗಲ ನಿಗ್ರೆ ಓಡಿ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ ಇವರು ಮುಂತಾಡು ಬಣ್ಣ ಉಂಟದು ಕೊರಡು
ಪತ್ತೊಂದು ಪೊಪ್ಪಿನತ್ತು ಒಂಜಿ ಪಜ್ಜೆವನ್ನ ಒಂಜೇ ಪಜ್ಜೆಲೆತ್ತ ನೋಡು ಪಿರುಂಟಲೇನ ನಿಗಿಲ ಪಿರುಬಲೇನ ಅಣ್ಣ ಪಿರೋಡಿಯರ್ಲ ಪತ್ತೆರೆಜಿ 2 ಜನ ಮಾತಾಡ್ನಗಳು ಒಂದು ಗ್ರೌಂಡ್ ಮಾತ್ರ ಪಾತ್ರೆ ಲೆಪ್ಪುವೆರ ಅಲೆ ಬಿಡ್ತಾರೆ ಲವ ಕರೆಕ್ಟ್ ಹಾ ಪದವ ಕರ್ನಾಟಕದಾಗಲ್ಲ ಏನ್ ನೋಡ್ದಾಗಲ್ಲ ಕುಶಕರೆತ್ತ 1187 1253 ಕುಶಕರೆತ್ತ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರ್ನ ಹಲೋ ನನ್ನ ಬೆರಿತ ಸಾಲದಾಗ ಇಲ್ಲಿ ಗೇಟ್ ತೊಲೆ ಬರ್ತಾರ ಆಯ್ತಾ ಬೆರಿತ ಸಾಲ ಅಡ್ಡ ಬಲ ಆಯ್ತಾ ಅಂತ ಪಂತನತೆ ಅಲ್ಮದೀನಾ ಕ್ಲಿನಿಕ್ ನಂಬರ್ ಕೊರ್ಲೈಕ್ ತೌಡುಗೋಳಿ ಕ್ರಾಸ್ದ ಡಾಕ್ಟರ್ ಫಯಾಜ್ ಸರ್ ಬೈದರೆ ಅವರೆಲ್ಲ ಮಗಡಿಲ್ಲ. ಹಲೋ ಸರ್, ತಮಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಲವ ಕರೆಕ್ಟ್ಗೆ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟನ ಒಂದು ನಂಬರ್ ತಿರ್ಲು ಕುಶ ಕರೆಕ್ಟ್ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಳ್ಳಾಲ್ರಿನ ಒಂದು ನಂಬರ್ದ ಐನ ಬರೀತಾ ಅಡ್ಡ ಬಲ ಆಯ್ತಾಗಲಿ ಗೇಟ್ ತೊಲೆ ಬರ್ತಾರಾ ಅಣ್ಣ ಅಡ್ಡ ಬಲ ಸುರ್ತಾನೇನ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ 2 ನಂಬರ್ ತಿರ್ಲು ಕುಶ ಕಿರೀಟುಲ್ಲ ಮೋರ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ವಿಜಯ ನಂಬರ್ ತಿರ್ಲುಲ್ಲ ನೆನ್ನ ಬೆರಿತ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಬೀಲ ಉಲ್ಲೇರು ನಾರಾವ್ ಯುವರಾಜ ಗೇಟ್ ಉಲ್ಲೇರು ರೆಡ್ ಬಾಲ್ ತಗೊಳ್ಳೋರಣ್ಣ ಖುಷಿ ಕೆರೆಟ್ ಬಾರಾಡಿ ಬೀಡು ನಿಯಲ್ ಜಯೇಶ್ ಬಲ್ಲಾಡ್ರ 2 ನಂಬರ್ದ ಬಲ್ಲದ ಮಲ್ಲ ಇಟ್ಲು ಅಡ್ಡ ಬಲಾಯದ ಒಂಜಿ ಸಾಲದ ಬೆರಿಕೆ ರೋಮರಿಕ್ ಡಿಸೋಜರ್ ಬಲ್ಲುದ ಎಲ್ಲಿಯ ಒಂಜಿ ಸಾಲ್ ಪಾರ್ಕಿಂಗ್ ಅಡೆ ಐದು ಬಕ್ಕ ನಿತ್ಯ ನಿರಂತರವಾದ ಬೆನ್ನೊಂದುಲ್ಲೇರು ಅವ್ರು ಬರತಿರತ್ತೆ ಸರ್, ತಮ್ಮ ಸೇವೆಯನ್ನು ಕೊಂಡಾಡ್ತಾ ಇದ್ದೇವೆ. ಹಲೋ ನಿಗಡ ಇತ್ತನೆ ಓದು ಬರಲಿ ನಂಬರ್ ಒಯ್ದು ಅವಲಟ್ಟಿ ಮಂಚನುಂಡು ಸಿದ್ದಿಕ್ ಮಂಜೇಶ್ವರ ಜೊತೆ ಬಲ್ಲದ ಮಲ್ಲ ಇರನ ಸಾಲದ ಬೆರಿಟಿ ಅಡ್ಡಪಲದ ಒಂಜಿ ಸಾಲು ಅಡ್ಡಪಲದ ಒಂಜಿ ಸಾಲದ ಬೆರಿಟಿ ನಾವರ್ದ ಎಲ್ಲಿ ಇರನ 2 ಸಾಲು అయితే బెరిక్ అడ్డపలైద ಒಂಜಿ ಸಾಲು అయితే బెరిక్ బల్లದ ಮಲ್ಲ ಇರನ ಒಂಜಿ ಸಾಲು అయితే బెరిక్ ಅಡ್ಡಪಲೈದ ಇರನ 2 ಸಾಲು ನನ್ನೋರ ಬರಲಿ ನನ್ನ ಈತೆ ಬಲ್ಲದ ಮಲ್ಲ ಇರಲು ಕರೆಕ್ಟ್ ಇಲ್ಲ ನಂಬರ್ ಕೊರ್ಲಿ అయితే బెరిక్ అడ్డపలైద ఇరన ಒಂಜಿ ಸಾಲು అయితే బెరిక్ నావర్ద ಎಲ್ಲಿ ಇರನ 2 ಸಾಲು అంటే అయితే బెరిక్ అడ్డపలైద ఇరన ಒಂಜಿ ಸಾಲು అయితే బెరిక్ ಬಲ್ಲದ ಮಲ್ಲ ಇರಲಿನ ಒಂಜಿ ಸಾಲು అయితే ಬೆರೀಕ್ ಅಡ್ಡಪಲದ ಇರಲಿನ 2 ಸಾಲು అయితే ಬೆರೀಕ್ ನಾವರ್ದ ಎಲ್ಲಿ ಇರಲಿನ 2 ಸಾಲು అయితే ಬೆರೀಕ್ ಬಲ್ಲದ ಮಲ್ಲ ಇರಲಿನ ಒಂಜಿ ಸಾಲು అయితే ಬೆರೀಕ್ ಬಲ್ಲದ ಎಲ್ಲಿ ಇರಲಿನ ಸಾಲು ಸಾಲು ಅತೆ ಅನ್ನ ಇತ್ತೆ ಬಾ ಕರೆಕ್ಟಿಪ್ಪುನ ಬಲ್ಲದ ಮಲ್ಲ ಇರಲಿನ 2ನೇ ಸಾಲು ಅಂದ್ ಬಾರಾಡಿ ಬಿಡು ನಿಯಲ್ ಜಯೇಶ್ ಬಲ್ಲಾಡ್ 2 ನಂಬರ್ ತಿರ್ಲು ಕುಶ ಕಿರೀಟುಲ್ಲ ಲವ ಕಿರೀಟ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ವಿಜಯ ನಂಬರ್ ತಿರ್ಲುಲ್ಲ ಬರೀಕ್ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ 2 ನಂಬರ್ ದಿರಲ ನಾರಾವಿ ಯುವರಾಜ್ ಜೆಂಡರ್ ವಿಜಯ ನಂಬರ್ ದಿರಲ ತಯಾರದು ಪುಡನ ಏರ್ ಬತ್ತೇರಿ ಮಲ್ಲ ಬಿನ್ನೀರ್ ಬತ್ತೇರ ಅತ್ತನ ಇತ್ತನ ಒಂಜಿ ಮುಗಿಪುನ ಮೊಗಲ ಅಂದಾಜ ಇತ್ತ ಬುಡ್ಚಿ ಸಾಲ್ದ ಬುಡ್ತುಡು ಬುಡ್ಚಿ ಅತ್ತ ಅಗಲ್ಡ ಕೋಡೆ ಪಂತ ಒಟ್ಟುಗು ಪಾಡ್ದೋರ ಚೂಗೊರ್ಲೇನ್ ಇತ್ತ ಆತ ಉಮೇದ್ ಇತ್ತಂಡ ಪೂರ ಒಂಜಿ ರಾಶಿ ತಿರ್ಗಾರಿಜ್ಜಿ ಅವ್ವಣ್ಣ ಒಂಜಿ ಮುಗ್ಗ್ಯಾಡು ಅವತ್ತಂಡ ಫೈನಲ್ ದೇರ್ಲು ಜಪ್ಪನ ಗದಿಲೆ ಅರ್ಜೆಂಟ್ ಪೋರ ಇತ್ತಿರುಂದಾಂಡ ಒಟ್ಟು ಅವಳು ತೀರ್ಪುಗಾರರ ಪಂಡಿಬಕ್ಕನೇ ಬ್ಯಾಂಡ್ ನಮ್ಮಲ್ಲಿ ಪ್ರಧಾನ ತೀರ್ಪುಗಾರನ ಆರ್ಡರ್ ಕೊರಿಬೇಕು ಆರ್ಡರ್ ಅಕಲ ವಾಟರ್ ಪಾರ್ಲಿಮೆಂಟ್ ಗಡಿದು ಪೊಡ್ಚಿ ಬ್ಯಾಂಡ್ ಗರ್ನಲ್ ಸಿಡುಮದು ಇಜ್ಜಿ ನಮಕ್ ಕಂಬಳ 7 ಮುಗಿಪುನ ಒಳ್ಳೆ ಕೆಲಸ ಮಾತ್ರ ಆದ್ರೆ
ಆ ಕೆಲಸ ಒಳ್ಳೆ ರೀತಿಯಲ್ಲಿ ಆಗಬೇಕು ನಾಯಕನ್ನ ಅನ್ನೋದು ಅಷ್ಟೇ ಕರ್ಕೊಂಡು ಮುಖ್ಯ. ಎಂಕ್ ಬಾರಿ ಆಶ್ಚರ್ಯ ಏನು ಸ್ವಾಮಿ ಕೋಡೆ ಆತ ಪೊಲೀಸ್ ಟೈಟ್ ಸೆಕ್ಯೂರಿಟಿ ಪಾಡ್ತಾರೆ ಸರ್ ಅವ್ಲು ಒಂಜಿ ಸಮಸ್ಯೆ ಅಂಡ್ ಹಾ. ತೂಕೋರಿ ಬುಕ್ಕನೆ ಕಾಲ್ ಬಂದು ಬನ್ನಿ ಬಿಡೋಡ ಓ ನನ್ನ ಬಿಡು ವಿಜಯ್ ಅಂಚತ್ತು ಇತ್ತೆ ಬಿಡ್ಲೆ ಕೋಡೆ ಎಂಕ ಆಶ್ಚರ್ಯ ಏನು ಪಂಡ ಮುಖ್ಯಮಂತ್ರಿಗಳು ಬರ್ನಾಗ ಆತ ಸೇಫ್ಟಿದ ಪ್ರಶ್ನೆಯಲ್ಲಿ ಮೂಲ ಇಪ್ಪನಾಗ ಮಗುಲು ಕದನಿದಿ ಒಂದುಲ್ಲೆ ರೀ ಬ್ಲಾಸ್ಟ್ ಮಲ್ಪನ ಪೊರ್ತಾವು ಶಬ್ದ ಆ ಬ್ಯಾಂಡ್ ಅವರ ಉತ್ತಲೆ ಅಲ್ಪ ಇತ್ತನಾಗಲ್ ಪನ್ಲೆ ಪನಂದೆ ಬೊಟ್ಟನ್ ಬೊಡ್ಚೆ ಎಂಗ್ಲು ಬಿಡ್ರಿ ಲವಕರಿಟ್ಟಿ ಭಾಳ ಆನಂದ ಬಿಟ್ರಿಗೆ ಬರೋದಿಲ್ಲ ರೀ ಕುಚಕರೆ ಬಾರಾಡಿ ಬೀಡು ಗಟ್ಟಿ ಮಲ್ತು ನೋಡು ಗಂಟೆ ಬಂದಾಗ ಅನ್ನ ದಯಮಾಲ್ತದೆ ಮಲ್ಲ ಏರುತ್ತ ದನ್ನಾಗ್ಲಿ ಬತ್ತ ಮಲ್ಲು ನೆರೊಂದಿಲ್ಲ ದಯಗಂಡ ಪಟಾಕಿ ಬಿಟ್ಟಾಗ್ಲಿ ಏರ್ಬಿಡು ಪೂಜಾರಿಗೆ ಬೊಕ್ಕ 2 ಗಂಟೆ ಏರ್ ಕಾಪನು ಸರ್ ಓಕೆ ಅಣ್ಣ ದಯಮಾಲ್ತದೆ ಗರ್ನಲ್ ಬುರೋಡ್ಚನ್ ಎಕಡೆ ನಿಗಳ ಸಾರದ ಪಂತ ಮರಿಕ್ ಸಾರ್ಲೆಕ ಪಂತ ದಿಗಲಿ ನನ್ನ ಅರ್ಥ ಜನ ನಂಬಿಡಂಗ್ಲಿ ಎರುತ್ತ ದನ್ನಕ್ಲಿ ಅಕಲ್ನ ಎರುಕು ಡಿಸ್ಟರ್ಬೆನ್ಸ್ ಉಂಟು ದಯಪಣ್ಣಕ್ಲಿ ಗೊತ್ತು ಬಿಡ ಕೆಲವು ಶಬ್ದ ಐಕೆ ಬೋಡ್ಚಿ ಐಕೆ ಅಗತ್ಯನೇ ಜವು ದಯಮಲ್ತ ನನ್ನ ಬುಡ್ಡು ಓಡ್ಸಿ ಬಿಟ್ಟಿನಿ 2 ಬಾಲ್ದಾಗಲ್ಲ ನನ್ನೆಲ್ಲ ಆಕಲ್ ಬಿಡ್ರೆ ಸುರುಮಲ್ ತರ್ಡ್ ಆಗಿಲ್ಲ ಅವನ ಪತ್ತದ ಇರಕೊಂಡಲ್ಲ ಅಣ್ಣ ಪೂರ ಸರಿ ಮಲ್ಪಗ ಪನ್ಕಾಗ್ಲಿ ಮುಲ್ಪ ಕುಳ್ಳ ನನ್ನ ಬುಡಿಯರ್ನ ಬೊಡ್ಚಿ ಆಗ್ಲೇ ಎಲ್ಲೆಗಾನೆ ಅಂಚತ್ತು ದನ್ನಕ್ಲಿ ಬತ್ತು ಮಲ್ಲು ಆರ್ಡರ್ ಬಂತು ಪೋಯಿರು ಉಂತಲಿ ಮಾಳದಾಗಲ್ಲ ಬಾರಾಡಿ ಬಿಡ್ದಾಗಲ್ಲ ಇತ್ತ ಬಿಡ್ಪೇರ ಅನ್ನ ಬಿಟ್ಟಿನ ಬರೋದಿಲ್ಲ ನಿಖಿಲ್ನ ಪಾತ್ರ ನಂಬಿಕೆನೇ ಪೋತು ಎಂಗಿಲಿಗೆ ಎಂಚ ಬುಡ್ರ ಅಂದ್ಪಣದ ಒಂಜಿ 50 ಸಾರಿ ಬನ್ಪಾರ ನಿಗಿಲಿ ಆಗಲು 11 ಗಂಟೆ ಬನ್ನಾಗ ಬಿಟ್ರಿಗೆ ಎಂದೇ ಬರ್ಪಿನ್ 11 ತುಂಬು ಪೋಂಡ ಪಂಡ್ರೆ ಅಪ್ಪ ಜೊತೆ ಅಂಚತ್ತು ಸೀನಣ್ಣೆ ಇತ್ತೀರಿ ಪಜ್ಜೋಡ್ದು ಪಜ್ಜೆ ಪಜ್ಜೋಡ್ದು ಪಜ್ಜೆ ಬರಡು ಒಂದು ಹೆಜ್ಜೆ ಬರ್ಪುನೊಂದು ಪಂಡ ಬುಡ್ರ ಬತ್ತಲಕ್ಕನೇ ಅವಡು ಮುಕ್ಕಲು ಅಂಚತ್ತು ಮುಂಕದ ಬಲ್ಲಡು ಪತ್ತು ಕುರ್ಕು ಬೇರೆ ಎರ್ಲು ಉತ್ಬನ ಇಚ್ಚಪ್ಪ ಸಬ್ ಜೂನಿಯರ್ದು ಇರ್ಲೇನು ಬುಡ್ನಾಗೆ ಎಕಡೆ ಭಾರಿ ಆಶ್ಚರ್ಯ ಅಣ್ಣಂಗಿಲೆ ಬುಡ್ಪೇರ ಬಿಡ್ಪವ ಹಾಂ ಹಲೋ ದಾನೆ ಅಂడి ಒಂಜಿ ಒಂತರಿಕೆ ಒಂಜಿ ಪ್ರಯತ್ನ ನೋಡಲೇರಿ ದೇ ಕರತ ಅಗಲಿಗೆ ಒಂಜಿ ದಿನೆಪ್ ಮಲ್ಪೋಡು ಒಂಜಿ ಕಾಲಡು ಮುಂಕುದ ಬಲ್ಲು ಇಜ್ಜಂದು ಇಪ್ಪನ ಕಾಲ ಬಯಲು ರಾಜ ಭಂಡಾರನ ಕಣಪಲಾಯ್ದಿರ್ಲಿ ಇತ್ತನ ಕಾಲ ಮುಂಕುದ ಬಲ್ಲು ಇಜ್ಜಂದು ಇಪ್ಪನಗಲ ಪುಗ್ಗೆಲ್ ಕೊರ್ದು ದಂಡೆಗೆ ಕಾರ್ ಕೊರ್ದು ಏರ್ಲೇನ್ ಬಿಡ್ದು ಕಂಬಳ ಮಲ್ದನ ದನೆ ಕುಲಿತ ಇನಿ ಗುವೆಲ್ದ ಎಲ್ಲ ಬಲ್ಲು ಕುಡಪನ ನೀರು ಇಪ್ಪನ ಅಥವಾ ಮುಂಕುದ ಬಲ್ಲು ಲವ ಕರೆಕ್ಟೆ ಮಾಳ ಆನಂದನ್ಲೇ ತಗಲೇರು ಕುಚ ಕರೆಕ್ಟ್ ಬಾರಾಡ್ ಬಿಡ್ ತಗಲೇರು ಲವ ಕರೆಕ್ಟ 1191 1273 ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ರನ ಎಂಗ್ಲು ಬ್ಯಾರಿಕೇಡ್ ಬಾರ್ದು ಬಂದು ಮಲ್ಪಡಣ್ಣ ನಿಗ್ಲಿಂಚ ಅನಗತ್ಯ ವ್ಯಕ್ತಿಲ್ ದಾಯಾಡೆ ಬರ್ಪಾರು 1191 ಪಣದಾಣ ಏ ಕೋಡ ರಾತ್ರಿ ವಾಸ್ತವ ಸ್ಥಿತಿ ನಿಗ್ಲು ಅರ್ಥ ಆದ್ರೆ ದಾದ ಬಂಡದು ಹಲೋ ದಯವಿಟ್ಟು ಇಬ್ರು ಅಡ್ಡ ಬಲ ಆಯ್ತು ಅಖಿಲ್ ಬತ್ತೇರತ್ತೆ ಐನೆ ಬೆರಿತ ಸಾಲ್ವ ಓಪನ್ ಇಲೆಪ್ಪಿ ಅಖಿಲ್ ಬರರು ಇತ್ತೆ ನಾವರ್ದ ಎಲ್ಲಿ ಸಾಲದಾಗಲ ಒಂಜಿ ಸಾಲದಾಗಲೇ ರಡ್ಡು ಸಾಲು ನಾವೆರ್ದ ಎಲ್ಲಿ ರಡ್ಡು ಸಾಲದಾಗಲ ಬರಡುತ್ತೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲ ಭಟ್ಕಳ ಎಚ್ ನಿವಾಸ ಪಿನ್ಪಾಲ್ರ ವಜನ ಬರ್ದಿರಲ್ಲ ಪುನೀತ್ ಕಾಂಕರ್ ಮತ್ತು ಮೂಡಿಬಿದ್ರೆ ಡಿ ಪಡಿವಾಲ್ ಸಾರ್ಥಿಕ್ ಹರ್ಷವರ್ಧನ್ ಪಡಿವಾಲ್ರಲ್ಲ ವೇದಿಕೆ ಹತ್ರ ಬನ್ನಿ ಗೋಳಿಯಾರ ಗುಂಡೆ ಗುತ್ತು ಕುಶಾಂತ್ ಕೌಶಿಕ್ ಶೆಟ್ಟರ್ಲ ಅಣ್ಣ ಬರಡು ಜೋರ ಬರ್ಜಿ ಪಿದೆ ಎಂಬಲಿ ದೇ
ನಮ್ಮ ಒಂಚೂರು ಬಂಟ್ವಾಳ ತಾಲೂಕಿಗೂ ಬಾರಿ ಮಲ್ಲ ಗೌರವದ ವಿಷಯ ಉಂಟು. ಸರ್ ಒಂಜಿ ಕೀ ತೆಗೆದ ನೇರ ನಾನು ಇಲ್ಲದ ಕೀ ಆಯ್ತಾ ವಾರಿಸ್ತಾರ ಮತ್ತೆ ಕಲೆಕ್ಟ್ ಮನ್ಪೋಲಿ ಅಕಲು ಬಾತ್ ಕಲೆಕ್ಟ್ ಮಲ್ಪನಾಗ ಒಂಜಿ ಸಾಕ್ಷಿ ಇದೆ ತೊನ್ಲೆ ಕೀ ಮೂಲುಂಡು ಅತ್ ಕೀ ಇತ್ತನ್ನ ಕೀತ ಪರಿಚಯ ನರಿಗಾನ ಕಂಬಳದ ಗ್ರೂಪ್ ಆಯ್ತಾ ಫೋಟೋ ಪಾಡುವ ಆ ಎಂಗ್ಲ ಎರಡು ಮೆಂಬರ್ಸ್ ನಗಲ ಪರಿಚಯ ಉಂಡು ಕೇನು ನಡು ಫೋಟೋ ಪಾಡ್ನಾಗ ಕಳೆದುದು ಸಿಕ್ಕಿದೆ ಅನ್ಪಾಡಿ ಕಳೆದು ಸಿಕ್ಕಿದೆ ಬೇತೆ ಮಿಸ್ಯೂಸ್ ಆಯ್ತೇನೆ ಒಲ ಬೋಡಿಗೆ ಹಾಕೊಂಡು ಪಾಡ್ಯ ಏರ್ ಕಳೆ ಒಂದರೆ ಕೀತ ನಂಬರ್ ಪಾಡುಜ ಬೊಡ್ಚಪ್ಪ ಬೊಡ್ಚು ಇಲ್ಲಡು ಬೀಗ ಪಾಡ್ದು ಬತ್ತಿತ್ತಂಡ ಪಿರಪೋನಗ ನಿಗಲೆ ಬೀಗರ ಕೈ ಬೋಡುಂದಾಂಡ ಒಲ್ಪ ನಿಗಲು ಬೀಗರ ಕೈ ದೀಪರ ಅಲ್ಪ ಮುಟ್ಟು ತೂವನಿ ವರ ತೂಡು ಆಪನಕಲಿ ಪ್ಲಸ್ ಬೀಗದ ಕೈ ದೆತ್ತೊನ್ನಾಗ ಒಂಜಿ ಸಾಕ್ಷಿ ಇಲ್ಲದೆ ತೊನ್ನವೇ ಅಡ್ರೆಸ್ ಖಂಡಿತ ಆಗಲ ಹೋಟೆಲ್ ದೆತ್ತೋನು ಆವು ಖಾಲಿ ನಂಬರ್ ಏರಿಯರ್ನ ಕೊರಿಯರ್ಂಡ ಅಂದಪ್ಪ ಆಗಲೊಂದು ಫೋಟೋ ದೆತ್ತೋನು ಹಲೋ ಈ ಜೋಡು ಕರೆ ಎಂಚ ಶುರುವಾನಂದ ಭಾರಿ ಜನಕ್ಕೂ ಗೊತ್ತಿಪ್ಪನ್ 1940ರ ದಶಕದ ಕಾಲ ಬಂಟ್ವಾಳ ತಾಲೂಕದ ಪರಂಗಿಪೇಟೆದಲ್ಪ ಒಂಟಿ ಕರೆಟ್ಟು ಸೆಕ್ಕುಂಡು ಕಂಬಳ ಒಂದಿತ್ತು ರಿಯಲಿ ಗ್ರೇಟ್ ಸರ್ ಆ ದಿನೊಕ್ಲೆಡೆ ಪಾಪದಗಲಿಗೆ ಯಾನು ಆ ಜಾತಿ ಶ್ರೀಮಂತಿಗೆ ಪುದರ್ ಪಂಡ್ರ ಬಾಬುಜಿ ಪಾಪದ ಎಲ್ಲ ಜೋರ್ದ ಎಲ್ಲ ಶ್ರೀಮಂತೆ ಮತ್ತೆ ಬಡವೆ ಅನ್ಪನ್ನ ಆತೆ ಒಂಜಿ ಬಡವಾಗ ನಿಜವಾದ ಅನ್ಯಾಯ ಆಯ್ನೇನು ಮಾತೆರ್ಲ ಐನು ವಿರುವತ್ ಸೇರು ಬೇಜಾರು ಪಡೆ ಉಂಡೇರು ಆ ದಿನಕ್ಕುಲಡಿತ್ತೇರಿ ಇನೋಳಿ ವೀಡು ಶಂಕು ಬಂಗೇರು ಪನ್ನವರ ನಿಷ್ಠುರವಾದಿ 15 ದಿನತ್ತವುಲಾಯಿ ಜೋಡು ಕರೆ ಮಲ್ತದು ಕಂಬಳ ಮಲ್ತದು ಏರಿಗೆ ಅನ್ಯಾಯ ಆತನ ಆಗ ನ್ಯಾಯ ದೊರಕಿಯರು ಪಣದು ಬಂಟ್ವಾಳ ತಾಲೂಕದ ಆ ಕಂಬಳ ಪಂಡು ಆರೊಂಜಿ ಶಬ್ದ ಪಂಡೇರು ಕಂಬಳಡು ತಬುರಗಲ ಒಂಜೆ ಕಾನೂನು ಕುಬೇರಗಲ ಒಂಜೆ ಕಾನೂನು ಐದು ಬಕ್ಕ ಭಾರಿ ವರ್ಷ ಅಲ್ಪ ಕಾರ್ ಒಂಜಿ ಎರುಮಿತ್ತ ಮಲ್ಪ ಅಲ್ಪ ಅಡ್ಡ ದೀತಾರ್ಗ ಕೆ 19 MG 5636 ಅವು ಕಾರನ್ನು ತೆಪ್ಪಡು ಕೂಡ್ಲೆ ಕೆ 19 MG 5636 ಇತ್ತ ಒಂಜಿ ಸಂಘ ಕಾರು ಅಲ್ಪ ಅಡ್ಡ ದೀತಾರ ನಿಗಲಿ ಎರುಮಿತ್ತ ಮಲ್ಪ ಅಲ್ಪ ಕಾರತೆ ಅನ್ನನ್ ನಾನೊಂದು 5 ಮಿನಿಟ್ ಕಾಪುಗ ಬೊಕ್ಕೊಂಜಿ 10 ಜನ ಜಮನೀರನ್ನು ಕಡಬುಡುಗ ಆತೆ ಬೇತು ಉಪಾಯ ಸಮೀರ್ ಪಜೀರ್ ಬೊಕ್ಕ ಜುಬೇರ್ ತಲೆಮಗ ಬಾರಿ ಶೋಕದ ಬೇಲೆ ಮಂದಿರು 5 ಅಭಿನಂದಗಳು ಈರ್ನ ಭಾರಿ ವರ್ಷ ಮುಟ್ಟ ಶಂಕು ಬಂಗೇರ್ನ ಶಾಸನ ಟಿವಿ ಬೇತೆನುಂಡು ಆ ಜೋಡು ಕರೆಕ್ಕೆ ಒಂಜಿ ರೂಪ ಕೊರ್ದು 4 ವಿಭಾಗದ ಸ್ಪರ್ಧೆಂದಿದು ಬಜಗೋಳಿದ ಲವಕುಶ ಜೋಡು ಕರೆ ಕಂಬಳ ಪ್ರಾರಂಭ ಪುಡ್ಪೆರತೆ ಮೋರ್ಲ ಕೋಡಿ ಮಜಲು ತಗಲ ನಾರಾವಿ ತಗಲ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿನ 2ನೇ ನಂಬರ್ದಿರಲಿಲ್ಲ ಕುಶ ಕರೆಟ್ ನಾರಾವಿ ಯುವರಾಜ್ಯನ 1ನೇ ನಂಬರ್ದುಲ್ಲ ಲವ ಕರೆಟ್ ಬಿಡ್ತೇವೆ ಲವಕರೆ ನಾರಾವಿಗೆ ಕುಶಕರೆ ಮೋರ್ಲಾಗೆ ಲವಕರೆತ್ತ 1176 ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದಿರಲು 1176 ನೆನೆ ಬರಿತೈತೆ ಸಾಲದಾಗಲಿ ಬೌದ್ಧಿರತ್ತೆ ನಾವಿರ್ದ ಎಲ್ಲಿ ಆಗಲಿ ಹಲೋ ನಾವಿರ್ದ ಎಲ್ಲಿ ಸಾಲು ಗೇಟ್ ತೊಲೆ ಬತ್ತೀರ ಲವಕರೆಟ್ ಬಡ್ಕಳ ಎಚ್.ಎನ್. ನಿವಾಸ ಪಿನ್ನುಪಾಲ್ರನ್ನ 1ನೇ ನಂಬರ್ದಿರ್ಲು ಕುಶಕರೆ ಮುನಿಯಾಲು ಉದಯಕುಮಾರ್ ಶೆಟ್ನ 2ನೇ ನಂಬರ್ದಿರ್ಲಿ ಬಜ್ಜರ ಯಾಕಾಡ ಬೊಕ್ಕ ಪನ್ನೆಂಚು ನನಗಿಲ್ಲ ಅಲ್ಪ ಬರಾಡಿ ಇದೀಗ ಬರಾಡಿ ಅವಳು ಉಳ್ಳೇರು ನನ್ನದು ಎಂಕುಲ್ದಾದ ಮಲ್ಪಡು ಬೈತೇರು ಗೆಲೆ ಏರ್ ಬೈತೇರು ಇಂಚಿನಾತನ ಗೊತ್ತುಂಡೆ ಒಂಜೆ ತೇರ್ಲೇನು ಬುಡ್ನಾಗ 25-30 ನಿಮಿಷ ಆಣತೆ
ಅಂತ ಬೊಕ್ಕೊಂಜಿ ಐಕಲ ಆತೆ ಬರ್ತಾ ಒಂದು ಅಗಲ ಅಗಲ ತೆಗೀತೀರಿ ಯೋಚನೆ ಒಂದು ಬೇಗ ಅಂಡೈತೆ ಅಣ್ಣ ಈ ನಾರ್ಯಗಡೆ ಪೊರ್ತು ಗೊತ್ತು ವಿಜಯ್ ಕರೆ ನಾಯಕ್. ಕರೆ ಕಾಲಿದೀಪುನ ಪೊರ್ತಲತ್ತಿ ಎರ್ಲೇನು ಎದುಕೊಂದಿಲ್ಲ ಜನಕುಲೇನು ಕಾಪವನ ಪೊರ್ತಲ ಒಂದತ್ತಿ ಹಿರೇಗೆ ಸುಲ್ಮೆ ಸಂದ ಹೊಂದಿಲ್ಲ ಕಂಬಳ ಅಂದ್ ಪಂಡ ಬಲೆ ಒಂಜಿ ಬಕ್ಕಲ ದಕುಲ ಸಾಲುತ್ತೂರು ದಕುಲ ಬಲೆ ಒಂಜಿ ಸಂಸ್ಕೃತಿದ ಆರಾಧನೆ ಅವು ಐಟು ಭೂತಾರಾಧನೆ ನಾಗಾರಾಧನೆ ದೈವಾರಾಧನೆ ಹಲವು ಸಂಸ್ಕೃತಿದ ಜಾತಿ ಮತ ಭೇದ ಇಜ್ಜಂದೆ ನಡಪುನ ಒಂಜಿ ಜಾನಪದ ಕ್ರೀಡೆದ ಒಟ್ಟುಡೆ ಊರುಗು ಬೋಡಾಪುನಂಚಿನ ಸೌಲಭ್ಯಗಳು ರಸ್ತೆ ಚರಂಡಿ ನೀರದ ವ್ಯವಸ್ಥೆ ಎಂಕ ದಿನೇ ಬರ್ಪುಂಡು ಏನಿಲ್ಲ ಆಯ್ಕಳ ಭಾವದ ಕಂಬಳ ಶುರು ಆನಾಗ ಒಂಜಿ ದಿನ ಒಂಜಿ ಫಿಯೇಟ್ ಕಾರ್ ಪೋಂಡ ಒಂಜಿ ಸೈಕಲ್ ಪಾರಲ್ಲ ಆಪೇದಿ ಜಲ್ಪ ಅಂಡ ಇನಿ ಕಂಬಳಡ್ದಾತ್ರ ರಸ್ತೆ ಕಂಬಳಡ್ದಾತ್ರ ಚರಂಡಿ ಕಂಬಳಡ್ದಾತ್ರ ಅನೇಕ ವ್ಯವಸ್ಥೆಯಲ್ಲಿ ಊರಿಗೂ ಬರ್ಪುಂಡತೆ ಇದು ನಮ್ಮ ಭಾಗ್ಯ ಇದು ನಮ್ಮ ಭಾಗ್ಯ ಒಂದು ನಮನ ಪೂರ್ವ ಪುಣ್ಯ ಅಶೋಕ್ ಕೋಟ್ಯಾನ್ರು ಬತ್ತೀರಿ ಅಥವಾ ಉದಯ ಕೋಟ್ಯಾನ್ರು ಬತ್ತೀರಿ ದಯಬಂಡ ಒಂಜಿ ಕಂಬಳದ ಎರ್ಲಿನ ಯಜಮಾನರಾದ ಬಲ್ಲುದ ಎರ್ಲು ಈ ಪುನಗ ನೆನೆಪಲ್ಪನ ಎಕಡು ಎರ್ಲಿತ್ತ ಕಂಬಳ ಕ್ಷೇತ್ರ ಸುಮಾರು 55 ವರ್ಷದ 5.5 ದಶಕದ ನಿರಂತರ ಇರ್ಲೇನು ಕಟ್ಟದ ನಂಚಿನ ಒಂಜಿ ಫ್ಯಾಮಿಲಿ ಇತ್ತಂಡ ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾನ್ನ ಪರಂಪರೆಯನ್ನು ಆರ್ನ ಜೋಕುಲು ಭಾಸ್ಕರ್ ಕೋಟ್ಯಾನ್ರು ಉದಯ ಕೋಟ್ಯಾನ್ರು ದಾದ ಮಲ್ಪುನು ಅಶೋಕ್ ನೆತ್ತುಡ ಕೋಟ್ಯಾನ್ರು. ನೆತ್ತು ಹುಟ್ಟಿದ ಬತ್ತಿ ಜನ ದಾದ ಮಲ್ಪುನು ಬಟ್ಕಲ ದಕುಲ ಸಾಲುತ್ತೂರು ಬಂಜನ ಕೊಡದಕುಲ ಅಣ್ಣ. ದಾದಂದು ಮಲ್ಪುನು ಪಂಪನ ಅಂತ ಪಂಡಿಗೆಲೆಗೆ ಇತ್ತೆ ಒಂಜಿ ಗಂಟೆ ದುಂಬು ಒಯ್ದು ಬಕ್ಕವು ಉಂಪಂತನತೆ ಹಲೋ ಓ ಓ ಓ ಇತ್ತದ ಸಾಲ ಓಪನ್ಲೆ ಒಂಜಿ ಬಾಲ್ ದಕುಲು ಬತ್ತೇರು ಬಟ್ಕಲ ದಕುಲು ಬತ್ತೇರು ಮತ್ತೆ ಬಟ್ಕಲ ಆತ ಅಂದು ಸಾಲುತ್ತೂರು ದಕುಲು ಹಲೋ ಇತ್ತ ಓ ಸಾಲ್ ಪನ್ಲೆ ಎಂಗ್ಲೆಗೆ ಲಾಸ್ಟ್ ಸಾಲು ಉಂಡತೆ ಇಟ್ಟು ಅವು ಕಡೆ ಚೇಂಜ್ ಮಾಡ್ತಾ ಬಂತು ನಕೇರಿದ ಸಾಲು ಉಂಡತೆ ಅಂದ್ ಭಟ್ಕಳ ಭಟ್ಕಳ HM ನಿವಾಸ ಪುಣ್ಯಪಾಲರಿನ 2 ನಂಬರ್ ತೆರಲಿಲ್ಲ ಸಾಲತ್ತೂರು ಪಂಜರ ಕೋಡಿ ಮೌನ ಬಿಹಾರ ಪಂತನು ಲವ ಕರೆಕ್ಟ್ ಭಟ್ಕಳ ತಗೊಳ್ಳೇರಿ ಕುಶ ಅಂದ್ರೆ ಕರೆಕ್ಟ್ ಇತ್ತೆ ಬತ್ತನ ಇಂಚಿನ ಹತ್ರ ಮೂಲ ಚೇಂಜ್ ಅದು ಬರ್ತೇರಿ ಭಟ್ಕಳ ದಕ್ಕಲು ಏರ್ಲು ಬತ್ತದ ಮುನಿಯಾಲ್ ದಕ್ಕಲು ಬರೋಡತ್ತ ಹಲೋ ಓ ಎಂಜನ ಏಪ ಚೇಂಜ್ ಮಾಡ್ತಾ ಬಂತನು ಒಂಜಿ ಮೆಚ್ಚೋಟ್ ನಮ ದಾವನ ಬಂದೆ ಎಲ್ಲಿಯ ಭಟ್ಕಳ ಎಲ್ಲಿಯ ನರಿಂಗಾಣ ಅವು ಪಡ್ದೆ ಉತ್ತರ ಕನ್ನಡದ ಬಾರ್ಡರ್ ಡಿಪ್ಪುನ ಭಟ್ಕಳ ಕಾಸರಗೋಡದ ಬಾರ್ಡರ್ ಡಿಪ್ಪುನ ಅಂಚಿನ ನರಿಂಗಾಣ ಮುನಿಯಾಲ್ ದಕ್ಕಲು ಬಲೆ ಅಲ್ಹೋ ಇತ್ತೆ ಏರ್ಲಾ ಅವು ನಮ್ಮ ಈತ್ ಪಂಡಲ ಮೊಗಲಿಗೆ ಅರ್ಥ ಆಬ್ಜಿ ಪಂಡ ಮೂಲ ಬತ್ಕೇನು ಬೇರೆ ಪನ್ಪ ಇತ್ತೆ ಮೊಗಲ್ನ ಬೆರಿತ ಸಾಲು ಓಪನ್ಲೆ 2 ಸಾಲದ ಬೆರಿಕೆ ಅಲ್ಪ ಅವ್ರ ನೆನಪು ಮಲ್ಪಲೆ ಎರ್ಲು ಪೂರ ಆಬಾರಿಟ್ಟು ಕಟ್ಬೇರಿ ಮೊಗಲ್ನ 2 ಸಾಲ ಆಯ್ನ ಬೆರಿಕೆ ಅಡ್ಡಪಲಾಯದ ಒಂಜಿ ಸಾಲು ಓ ಮುನಿಯಾಲ್ ದಕ್ಕಲು ಬಲೆನಾ ಮೋರ್ಲಲ ನಾಜೆ ಗೊತ್ತಲ್ಲ 2 ಜೊತೆ ಎರ್ಲಿನಾಗಿಲ್ಲ ಅಡ್ಡಪಲಾಯದಾಗಿಲ್ಲ ಗೇಟ್ ದಲಾಯ ಬರೋಡಣ್ಣ ಐತೆ ಈ ಪೊರ್ತುಡು ಅಕ್ಲು ಉಲ್ಲೇರೆ ನೆಟೆ ಉಲ್ಲರ ಅಕ್ಲ ಮೇಟ್ ತೋಜಿ ಬೇರು ಹಾಂ ಹಾಂ ಏರ್ ಬರ್ತಾರೋ ಮುನಿಯಾಲ್ ದಕ್ಕಲು ಬಲೆ ಹಲೋ ಬತ್ತೇರಿಗೆ ವರ್ಕಾಡಿ ಗ್ರಾಮಾಧಿಕಾರಿ ಸ್ವಪ್ನ ನಮ್ಮ ಈ ಕಂಬಳ ಕುಟ್ಟ ಬೈದರೆ ಅರೆ ನಮ್ಮ ಕೆಡೆದುಕೊಂಡಿಲ್ಲ
ಹಲೋ ಓ ಈತ ಏರೆಂದು ತೀರ್ಮಾನ ಅಂಡಿ ಸುರುತ ಸಾಲೆ ಸುರೂತ ಸಾಲೆ ಅಲ್ಲ ಆವಡ ಸರ್ ಒಂದು ಪರ್ಸ್ ಬೂರ್ದು ಪೋತುಂಡು ಹಾ ರಿಯಾಜ್ ಮುನಿಯಾಲ್ದಾಗ ಬರುಂದಿಲ್ಲ 5,000 ರೂಪಾಯಿದ 5,000 ರೂಪಾಯಿ ಬಲೆ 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 ಹಾ ಒಂಜಿ ವೋಟರ್ ಐಡಿ ಇರ್ತೇನೆ ರಿಯಾಜ್ ಬಂದೈಟ್ ಪುದರುಂಡು ಹಾ ಅಂಚೆ ಎರಾಂಡ ತಿಕ್ಕಡಿನಾಂಡ ಹಾ ಮೈಕ್ ಪಾಯಿಂಟ್ ಜನ ಐಟ್ ಮೊಬೈಲ್ ನಂಬರ್ ಅರೆಗೆ ಕಾಲ್ ಬಂದು ಕೊರೊಲ್ಲಿ ಆತ ದಿನದ ನೋಟು ಬೂರ್ನಾಗೆಲ್ಲ ಗೊತ್ತಾಯ್ತು ಜಾತಿಯರಿಗೆ ಆ ಪರ್ಸ್ ಬೂರ್ದು ಬೈ ಮಿಸ್ಟಿ ದಾದಾಮು ಛೇ ಅಂಡ ಅರೆಗೆ ತಿಕ್ಕೊಡವು ತಿಕ್ಕೋಡು ಅರೆಗೆ ಕಂಬಳಗೆ ಬತ್ತಿನ ಮೂಡು ಕೂಡ ಪಾಪ ಬೇಜಾರು ಪೋರಲ್ಲಿ ನರಿಗೆ ಕಂಬಳ ಬತ್ತಿನಾಗ್ಲಿ ಏರ್ಲ ಮನಸ್ಸು ಬೇಜಾರದು ಪೋರಲ್ಲಿ ಕಾಸು ತಿಕ್ಕದು ಖುಷಿಟ್ಟು ಬೋಡು ಕುಚಿಟ್ಟು ಪೋಡು ಅಂಡ ಪರ್ಸು ತಿಕ್ಕಿನಾಗಲಿ ನಮ್ಮ ಕೊರೊಂದುಲ್ಲ ತೈತೆ ಕೊರಿಯರ್ ನಂಡ 500 ರೂಪಾಯಿ ಫ್ರೀ ಹಾಕ್ಲಿ ಗಿಫ್ಟ್ ಸಂತೋಷಡು ಕೊರ್ನಿ ಕೃತಜ್ಞತಾ ಪೂರ್ವಕವಾದ ಸ್ವೀಕಾರ ಮಲ್ಪಗ ಖಂಡಿತವಾದ ಕಡ್ಲೆದಾರ ಮಾರೋದು ಮರದಲ್ಲಿ ಸಪೋರ್ಟ್ ಮಾಡ್ಬಿಡರಿಗೆಲ್ಲ ನಾನು ಬರ್ತಾರ ಮುನಿಯಾಲ್ದಾಗ ಬಲೆ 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 ಹಲೋ ನಮ್ಮ ಟಿಕೆಟ್ ಮಾರಿನ ಜವನೇರಿ 8 ಗಂಟೆಗೆ ಡ್ರಾಮಲ್ ಬಂದು ಪಂಡದು ಪೋಡು ಕೆಲವೇ ಗಂಟೆ ಎಲ್ಲಿದ್ದ ಪಣ್ಣದುಲ್ಲೇರು ಮಲ್ಲೇಜಿ ಒಂಜಿ 16 ಗಂಟೆದಲ್ಲೇ ಡ್ರಾಮಲ್ ಪೇರು ಟಿಕೆಟ್ ಅಂಚನೆ ಬಾಕಿ ಉಂಡು ಕೆಲವು ಟಿಕೆಟ್ ಬಾಕಿ ಉಂಡು ಒಂಜಿ 2 ಸುತ್ತ ಬರಡು ಒಂದು ಟಿಕೆಟ್ ಸೇಲ್ ಆವಡು ಅಂತೂ ಡ್ರಾಮುಲು ಲೈವ್ ಓ ಬಾರಿ ಡಲ್ ಬೂರ್ಣತೆ ಕಮಲ ಒಂಚೂರು ಅದೇ ಅಂಚಾವರ ಬಲ್ಲಿ ಇತ್ತಂದು ಬಲ್ಲಿ ಇತ್ತು ಲವಕರಿಟ್ಟು ಮಕ್ಕಳ ಹೆಚ್ಚನ್ನಿ ಮಾಸ ಪಿನ್ನಿಪಾಲ್ರನ್ನ ಏ ಕುಶಕರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ ದರ್ಲೆಗೆ అయిన బెరీకి బహుశాలు ఇత్తే పనులు అక్కలు బౌద్ధ నకలు ఉడ్లేరా అక్కలేని బుడిపోవరా ఏరేని బుడిపోవరా దాయి గుందాల ಮಹಿಳೆಯರ ಗ್ಯಾಲರಿರಿಗೆ ಹಾಂ ಬೇಸರ ಮಾಡಿಕೊಳ್ಬೇಡಿ ಹಾಂ ಆರು ಬಂದಿರು ಬೇಜಾರಿಜ್ಜಿಗೆ ಹಲೋ ಭಾರಿ ಚಪ್ಪಂడి ಈತ ಸಾವಿರ ಸಂಖ್ಯೆಯ ಜನಕ್ಕಲು ಪಾಪ ಕಂಟಿಯಲ್ಲಿ ಉದ್ದ ಮಲ್ತು ಸೋತಿರು ಐದಲ ಜೋಕುಲೆನ ತುಲೆ ಉಮೇದು UKG ಉಳ್ಳೇರು ಫಸ್ಟ್ ಸ್ಟ್ಯಾಂಡರ್ಡ್ದಾಗ ಉಳ್ಳೇರು ಅಲ್ತಿರ್ದು ಪತ್ತಿನ ಕಾಲೇಜಿದಾಗ ಮುಟ್ಟ ಉಳ್ಳೇರು ಮಾತಿರ್ಲ ಎಲ್ಲೇ 2 ಗಂಟೆ ಹಿಡಿದು ನರಿಂಗಾನ ಗ್ರಾಮೋತ್ಸವ ನೆನಪೇರುಂಡು ಐದು ಕಂಬಳ ಮುಗಿಪುಂಡಿ ರಾತ್ರಿ ಮುಗಿಪುಂಡು ಮುಗಿಯಾಡು ಸರ್ ಒಂಜಿ 5 ಗಂಟೆ ಎಲ್ಲ ನಿದ್ರೆ ಮಂತ್ ಬರಡು ಮಾತಿರ್ಲ ಹಾಂ ಬಲ್ಲೋ ಇಪ್ಪುನ ಹಾಂ ಬೇತೆ ಬಗೆತ ಗೊಬ್ಬುಂಡು ಮಲಮಲ್ಲ ಇನಾಮಲುಂಡು ಇತ್ತೆ ಒಂದು ಸಂಗತಿ ಮಲ್ಪಾಡ ದಾದು ಸರ್ ಕಂಬಳಗಲ ಎಲ್ಲ ದನಿಗಳ ಕಾರ್ಯಕ್ರಮಗಳ ಒಟ್ಟಿಗೆ ಬಿದ್ದಾಡ್ದು ಬರಡಾಗ ಲೇಟ್ ಅಲ್ಲ అయితే బెరీకి మోర్ల దక్కుల్లా నారే గుట్టు దక్కుల్లా ಇಲ್ಲದ ಕೀತ ವಾರಿಸ್ತಾರೆ ಎಲ್ಲ ಬೈಜಾರು ಅತ್ತೆ ಆರು ಇಲ್ಲಡೆ ಪೋತರ ಏರೇ ಗೊತ್ತು ಅವಳು ಪೋದು ತೂನಾಗ ಇಜ್ಜಿಂದು ನನ್ನ ಪಿರ ಬರೋಡ ಕೂಡ ಬರೋಡವು ಆವು ಕೂಡ ಬತ್ತು ಮುಳು ಕೇನ್ ವೇರ ಅವಳ ಗೊತ್ತು ಕೇನಂದ ಬೀಗ ದರ್ಪೇರಂದ ದಾದಾ ಅಂಪೇರ ಇಜ್ಜಪ್ಪ ಅದು ಓಲ್ಲ ಇಲ್ಲ ಬುಡ ಅಂದ್ರೆ ಸೀದಾ ಪಾಪ ಆ ಸೈಡ್ ಬತ್ತಿನಕ್ಕೆ ಕೂಡ ನಿರ್ಪೇರ್ನಾಂಡ ಅತ್ತು ನನೊಂಜೊಂಜಿಕೆ ಈ ಪುಣ್ಯವು ಒಲ್ಪಂಡ್ಲ ದೀದಿ ಒಂಜಿ ಪರಿಸ್ಥಿತಿ ಗೋರ್ಮೆಂಟ್ ಕಂಪನಿ ಚೂರು ಪಿನೀತ್ ಪೈಸಲು ಉಂಡು ವಾ ಏರಾನ್ಲ ಕಳವು ಮನ ಕುಳಿತನ್ನ ಗುರ್ತ ಬಂಡದು ಪತ್ತೊಂಪೋಲಿ ಅಂಚತ್ತು ಓ ಐಟದಲ್ಲ ಕಾರ್ಡ್ ಗೀಡ್ ಇಂಚಿನಾರ అవుండ ఇన్ని పన్నెండు అక్కల్లో ఏర్నల్ల పతం పోపుతారా ಅಂಚತ್ತು ನಂಗೂ ಗೊತ್ತಿಲ್ಲ ಏರ್ನಲ್ಲ ಒಬ್ಬ ಕಡೆ ಹ್ಯಾಂಡ್ ಓವರ್ ಮಲ್ಪಕ ಆವು ಏರ್ಲ ಬತ್ತ ಜೇರ್ನ ಹಲೋ
ಪಲ್ಲೆ ಪರ್ಸ್ ದಿನ ಉಂಡೆ ಹಗುರ ಉಂಡ ಒಂಜಿ ಹದೋತ ದಿನ ಉಂಡು ಉಂಡತೆ ಹಾಂ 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 ಸುರತ್ಕಲ್ ಸತೀಶ್ ರೈತರಿಗೆ ಬರೋಡು ಇತ್ತೆ ದಾನೆ ಇರ್ಲ್ದಾನೆ ಬತ್ತಿಜ ಬನ್ನಿ ಅವಲಜ್ಜಿ ಉಂದಲಜ್ಜಿ ಓಲಜ್ಜಿ ಕರೆಕ್ ಬತ್ತನ ಆತ ಅಂದ ನಾಯರ್ ಬಗರ್ದ ಅಂದ ಸುರತ್ಕಲ್ ಸತೀಶರ್ ಮಾತ್ರ ಬರೋಡಿ ಕೋಡೆ ಕಂಬಳಗೆ ಬರಂದನಗಲಿ ಅತ್ತಂಡ ಬೊಕ್ಕ ಬತ್ತನಗಲಿಗೆ ಒಂಜಿ ಮಾಹಿತಿ ಪಂಡ 225 ಜತೆ ಏರ್ಲು ಕೂಟೋಡು ಪಾಲ್ಪಡಿದ ಸಬ್ ಜೂನಿಯರ್ದ ವಿಭಾಗಡು 104 ಜತೆ ನಾವಿರದ ಎಲ್ಲಿ ವಿಭಾಗಡು 50 ಜತೆ ನಾವಿರದ ಮಲ್ಲ ವಿಭಾಗಡು 22 ಜತೆ ಬಲ್ಲುದ ಎಲ್ಲಿ ವಿಭಾಗಡು 26 ಜತೆ ಬಲ್ಲದ ಮಲ್ಲ ವಿಭಾಗಡು 27 ಜತೆ ಅಡ್ಡಫಲ ಹಿಡಿ 10 ಜತೆ ದಾಖಲ ಸಂಖ್ಯೆದ 225 ಜತೆ ಎರ್ಲು 3ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳೋತ್ಸವಡು ಪಾಲ್ಪಡೆಯುವುದುಲೇರು ಬಂಧುಗಳೇ 3ನೇ ವರ್ಷದಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿರುವಂತಹ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳೋತ್ಸವ ಒಟ್ಟು 165 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ ಅಪಾರ ಸಂಖ್ಯೆಯ ಭಕ್ತಗಣನ ಸಮೂಹ ಅಬಾಲ ವೃದ್ಧರಾಗಿ ಸಣ್ಣ ಮಕ್ಕಳಿಂದ ಹಿಡಿದು ಮುದುಕರವರೆಗೆ ಎಲ್ಲರೂ ಕೂಡ ಕಂಬಳವನ್ನು ಮೈಯೆಲ್ಲ ಕಣ್ಣಾಗಿ ವೀಕ್ಷಿಸ್ತಾ ಇದ್ದಾರೆ. ಹಲೋ ಮಲ್ಲಗಲಿನ ಅಂಡ ಬಿಡುಪಾಯಾರು ಮಲ್ಲಗಲಿನ ಅಂಡ ಬಿಡುಪಾಯಾರು ಎಲ್ಲಿಯಾಗಲಿ ಬತ್ತಿರತ್ತೆ ಬತ್ತನ ಏನ ಫ್ಲಾಶ್ ಮಾಡ್ನು ಮೇರೆ ಪೊಸತ್ತ ರಂದ್ ಎಕಡಿತಿಜಿ ರನ್ನ ಗಂಟಿಗೆ ಮತ್ತೊಂದು ರೆಡ್ ಬಾಲ್ದಕ್ಕಲ್ಲ ಬೆಲೆ ಮಂಗಳೂರಿನ ನಮ್ಮ ಕುಡ್ಲ ತಂಡದಿಂದ ನೇರ ಪ್ರಸಾರದ ವ್ಯವಸ್ಥೆ. ವಿಶೇಷವಾಗಿ ನಾವು ನಮ್ಮ ಕುಡ್ಲ ತಂಡದವರನ್ನು ಅಭಿನಂದಿಸಬೇಕು. ಪಂಡ ಉತ್ತಮ ಹಲೋ ಬುಡ್ಪೇರಾ ಬರ್ತಾನು ಹಾಂ ಅಡ್ವನಂದಿ ಕೂರಿನ ಸುಕುಮಾರ ಶೆಟ್ಟ ಚೆನ್ನ ಕೋಣದಿಂದ ಪ್ರಾರಂಭಿಸಿ ಪ್ರತಿ ವಾರ ಹಾಂ ಬುಡ್ಪೇರಾ ಬಿಡ್ಪೇರು ಹಾಂ ಉಂದತ್ತು ಹಲೋ ಓ ಉಡುಪಿಜಾರ ಬಿಡ್ಪೇರು ಒಂಚೂರು ಹೆಚ್ಚು ಕಮ್ಮಿ ಬಿಡ್ಪೇರಿತ್ತೆ ಇತ್ತೆ ಹೆಂಗಿಲ್ಲ ನವನೀತ್ ಶೆಟ್ರು ಕತಾರ್ಡು ಉಳ್ಳೇರು ಕತಾರ್ಡು ತುಂಬ ಕಂಬಳ ಮಲ್ಪುನ ತೀರ್ಮಾನ ಆತನು ಬೇಗ ಒಂಜಿ 4 ಜತೆ ಇರ್ಲಾಂಡ್ಲ ಯಾವು ಅವು ಮುಲ್ಪ ನಮ್ಮನ ಈ ಕಂಬಳ ಇಪ್ಪನಾಗ ಆಪನತ್ತವೇ ಬೇತೇನೆ ಟೈಮ್ ಆಯಿಡು
ಇಡೀ ದೇಶದ ಪ್ರಪಂಚದ ಮೂಲೆ ಮೂಲೆಡಿ ಕಂಬಳನ್ನು ತೂವೊಂದುಲ್ಲೆರು ಮಲಮಲ್ಲ ಹಾಲ್ ಬುಕ್ ಮಲ್ತದು ಮಲಮಲ್ಲ LED ಪಾಡ್ದು ಅವಳು ಮಾತ ದೇಶದಾಗೆಲ್ಲ ಒಟ್ಟು ಕೂಡ್ದು ಕಂಬಳಾಭಿಮಾನಿಲು ಈ ಕಂಬಳದ ದೃಶ್ಯ ಕೂಡ್ಲೆ ಯಾನು ಉತ್ತದಾಣು ಲವಕರೆ ಮುನಿಯಾಲ್ಗೆ ಅಲ್ಲ ಲವಕರೆ ಭಟ್ಕಳ HN ನಿವಾಸ್ ಪಿನ್ನುಪಾಲ್ರನ್ನ 1 ನಂಬರ್ ದೆರ್ಲೆಗೆ ಕುಶಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ ದೆರ್ಲೆಗೆ ಭಟ್ಕಳ ಎ ಮುನಿಯಾಲ್ ಬಿ. ಹಲೋ ಸರಿ ಮಲ್ತಂದ್ರೆ ಎರಡು ಬಾಲ್ ತಗೊಳ್ಳ ಸ್ವಾಮಿ ಯಾನೆಕಡ್ ನೆನೆಪ್ ಮಲ್ತೆ ಮೂಂಕದ ಬಲ್ಲು ಇಜ್ಜಂದನ ಕಾಲೋಡು ಪುಗ್ಗೆಲ್ ಕೊರ್ದು ದಂಡೆಗೆ ಕಾರ್ ಕೊರ್ದು ಕಂಬಳದ ಏರ್ಲೇನು ಬಿಡ್ಪಾದನ ರಾಜು ಬಂಡ್ರಲ್ನಕಲ್ನ ಆ ಕಂಬಳದ ನೆನಪು ಮಲ್ತ ನೋಡು ಅಪ್ಪಗ ತನ್ನನ ಬಜಲಿ ಬಂದಂಗ ಇತ್ತಲ್ಲ ಇತ್ತೆ ಬುಲ್ಪುಲಾಗದ ಪ್ರಾಣಪರಾಗ ಮಾಣಿಕ್ ಚಂದತ್ತೆ ಅವೇನು ಏರ್ ಬಂತ ಅಂಚಿನಗ್ಲೇನೆ ಪತ್ತಂಬಲೆ ಅಂಚಂದ ಇತ್ತ ನಮ್ಮ ಮೊಬೈಲ್ ಭಾತೇರ್ ಜನ ಅಪ್ಪ ಇತ್ತಲ್ಲ ಓ ಇತ್ತ ಮೊಬೈಲ್ ಭಾತೇರ್ ಜನ ನಮ್ಮ ಅಪ್ಪ ಇತ್ತಲ್ಲ ಸ್ವಾಮಿ ಕಂಬಳಡಿ ಏತಿ ಏರ್ಲಿತ್ತ ಏರ್ ಫಸ್ಟ್ ಏರ್ ಸೆಕೆಂಡ್ ನೈನ್ ಮನದಂಡ ಪೇಪರ್ ಬತ್ತಂಡ ಓದಿದನ ಕಾಲವು ಇತ್ತ ಅಂಚನ ಲವಕರೆ ಮುನಿಯಾಲ್ಗೆ ಲವಕರೆ ಭಟ್ಕಳಗೆ ಕುಶಕರೆ ಮುನಿಯಾಲ್ಗೆ ಲವಕರತ್ತ 1172 ಭಟ್ಕಳ HN ನಿವಾಸ ಪಿನ್ನುಪಾಲ್ರನ ಎ 1172 1208 1208 ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ ಹರ್ಷವರ್ಧನ್ ಪಡಿವಾಳ್ರನ್ನೆಲ್ಲ ಲವಕರೆಟ್ ಕುಶಕರೆಟ್ ಬೋಳಿಯಾರ್ಗುಂದೆ ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ನೆರ್ಲು అయిన ಬೆರೀತಾ ಸಾಲು ಅಣ್ಣ ನಿಖಿಲ್ ಎತ್ತಲ್ಲ ಅಣ್ಣ ರಡ್ಡು ಬಾಲ್ ತಗಲಿಲ್ಲ ನೀವು ಐನೇ ತೋಪುಂಡ ಐನ ಆಫ್ ಮಾಡ್ಬೇಕ ಹಲೋ ಓ ನೆನ್ನೆ ಬೆರೀತ ಒಂಜಿ ಅಡ್ಡಪಲ ಇದ್ದತೆ ಓ ಐದು ಬೊಕ್ಕ ಅಡ್ಡಪಲಾಯಿ ಎತ್ತದ ಈ ಸಾಲು ಒಂಚೂರು ಏರು ಒಂಚೂರು ಅಡ್ಡ ಮಗರ್ದು ಅನ್ನ ಒಂಚೂರು ತತ್ರ ಬಿತ್ರಿ ಆತನಿಗೆ ಬರ್ಪದಂತೇಳಿ ಅತಿಥ್ಯ ಬದಲಿ ವ್ಯವಸ್ಥೆ ನಮ್ಮ ಮಲ್ತೊಂಡತ್ತೆ ಪನ್ನೊಡತ್ತ ದಯಪಂಡ ಈತ್ ಸಂಖ್ಯೆಡಿ ಪುನಗ ಕಂಬಳ ತೂದೇ ಪೋಡೊಂದು ಬತ್ತನ ಹಿಡಿದು ಬೊಕ್ಕ ಈ ಪೊರ್ತು ಕರೆ ಕಾಲಿ ದೀಪನ್ಲತ್ತ ಜನಕ್ಕುಲೇನು ಕಾಪವನ್ಲತ್ತತೆ ಇದನ್ನು ಏರ್ಲೇನಾಗೆಲ್ಲ ಅರ್ಥ ಮಲ್ತೊಡಣ್ಣ ಒಂಚೂರು ಆಯ್ನ ಚಾಕಾರ ಕೊರುಡ್ನಿಗಲಿ ಸುಮಿತ್ ಮಂಜುನಾಥ್ ಸಾಮಾನ್ಯ ಸೇಗೋಳಿ ಬೈದವರು ಇರೇನು ಸರ್ ಮೋಕೆ ಹಿಡಿದುಕೊಂಡಿಲ್ಲ ಅವಳು ಜವನೇರು ವ್ಯವಸ್ಥೆ ಮಂತ್ರಿ ಜನ ಲಕ್ಕಡಿ ಬಿಟ್ರ ಅದೃಷ್ಟ ಚೀಟಿ ಇರುತ್ತ ಇನಾಮದ ಆ ಬುಕ್ಕುನು ಅರ್ಧ ಗಂಟೆ ಕೌಂಟರ್ಗೆ ಹೋಗಿ ಎತ್ತ ಅವಡನ್ನು ಕೇನೊಂದು ಇರತ್ತೆ ಅರ್ಧ ಗಂಟೆದಲ್ಲಿ ಎತ್ತ ಹೊರದಂಡ ಕೂಡ ಅರ್ಧ ಗಂಟೆ ಡ್ರಾ ಆಪುನು ಅಂದ ಕೂಡ್ಲೆ ಎತ್ತ ಹೊಡಣ್ಣ ನನಗೆ ಏರ್ ಬತ್ತೀರಿ ಹಲೋ ಹಲೋ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ಸಲ್ಲ ಬೋಳಿಯಾರ್ಗುಂದೆ ಗೊತ್ತಲ್ಲ ಲವಕರೆ ಮೂಡುಬಿದ್ರೆ ಮಂಜುನಾಥ್ ಸಾಮಾನಿ ದಂಪತಿ ಕುಶಕರೆ ನಮ್ಮ ಬೋಳಿಯಾರ್ ಬೈದರು ಮೂಡುಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ಲವಕರೆಟ್ಟುಳ್ಳ ಬೋಳ್ಯಾರು ಗುಂಡ್ಯಗುತ್ತು ಕುಶನ್ ಕೌಶಿಕ್ ಶೆಟ್ನೇರುಳ್ಳ ಕುಶಕರೆಟ್ ಆಯ್ನ ಬೆರೀತೆ ಎಂಚಿನ ಸುಧಾಕರ್ ಶೆಟ್ರೆ ಹಲೋ ಓ ಅಡ್ಡಪಲ ಇದ್ದಾಗಲ್ಲ ಬತ್ತಿಜರಂಡ ತಡೈತನ ಬಲ್ಲದ ಮಲ್ಲ ಒಂದು ಸಾಲ್ ಮಲ್ಪೊಡತೆ ಪಂತನ ಒಂದು ಹರೇಕಳ ಕೈಡಿಯಲ್ಲಿ ಗೊತ್ತದ ಕುಲ್ಲ ವೇಣೂರು ಮೂರು ಕೋಡಿಸಿ ಯಾರುಳ್ಳ ನನಗೆ ಹರೆಕ್ಕಳ 3 ಕೋಡಿ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ರೈಕಲ್ನ 1 ನಂಬರ್ ತೆರಲ್ಲ 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತನ 2ನೇ ನಂಬರ್ ತೆರಲ್ಲ ಗೇಟ್ ದೊಲ 2 ಸಿ
ಹಲೋ ಓ ಓ ಓ ಜನಕ್ಕೂ ಇಲ್ಲಡೆ ಪೋರ ಶುರು ಮಲ್ತೀರಿ ಆ ಕುಲ್ಪೋಡು ಓ ಅಗತ್ಯ ಜನ ಕುಲ್ದಾಯ ನಂಗೆ ಅಂಚಂತ ಓ ಮೊಗಲಿನ ಲೇಟ್ ಆಪನ ತೂದು ಬೇಜಾರು ಪೋಂದಿ ಓಲು ಲೇಟ್ ಆಯ್ನ ನಿಜ ಮತ್ತ 25 ಜೊತೆ ಇವರು ಹಾ 185ಕ್ಕೆ 2 ಗಂಟೆ ರಾತ್ರಿ ಮಲ್ದನಮ್ಮ ಸ್ವಾಮಿ ಓ ಏತು ಜೊತೆ ಎರಲು ತಂದು ಒಯ್ಯತ್ತು ಮುಖ್ಯನಾ ಹಾ ಆತ ಜೊತೆ ಎರಲು ಇತ್ತದಲ್ಲ ಏತು ಬರ್ತದಲ್ಲ ಕಂಬಳ ಮುಗಿತಾರನ್ನ ಆತೇ ಮುಖ್ಯ ಅವೇ ಐಕದನ್ನು ಬಿಗಿಪ್ಪು ಅನ್ನಮ್ಮ ಓ ಆ 2 ಗಂಟೆಗೆ ತುಂಬ ಮುಗಿಪ್ಪು ರಾತ್ರಿ ಹಿಡಿದುಕೊಂಡಿಲ್ಲ. ನೂತ್ತ 4 ಜೊತೆ ಸಬ್ ಜೂನಿಯರ್ ಅಜಿಪ್ಪ ಜೊತೆ ನಾವೆರ್ದ ಇಲ್ಲ 22 ಜೊತೆ ನಾವೆರ್ದ ಮಲ್ಲ 25 ಜೊತೆ ಬಲ್ಲುದ ಎಲ್ಯ 27 ಜೊತೆ ಬಲ್ಲುದ ಮಲ್ಲ ಅಡ್ಡಪಲ ಐದ 10 ಜೊತೆ ಕಣಪಲ ಐದ 10 ಜೊತೆ ಅಂಚ 255 ಜೊತೆ ಎರಲು ಇನ್ನಿತ ಕೂಟಡು ಪಾಲ್ಪಡುವುದಿಲ್ಲ ಜನಕುಲಿಗೆ ಮಾತೆರೆಗಲ ಬೇಗ ಕಂಬಳ ಒಂಜಿಂದ ಮಾತ ಕಂಬಳ ಮುಗ್ಗಿನಾಥ್ ಪೊರ್ತುಡು ಮುಗಿಪರ ಆ ಪೂಜೆಯಿಂದ ಗೊತ್ತುಂಡು ಸುಧಾಕರ್ ಶೆಟ್ರೆ ಆಂಡಲ ಬೇತ ಕಂಬಳದ ಲೆಕ್ಕ ಹತ್ತತ್ತೆ ನಮ್ಮನ ನರಿಗಾಣದ ಕಂಬಳ ಲವ ಕರೆಟ್ ಮೂಡಬಿದ್ರದಾಗಲೇ ಕುಶ ಕರೆಟ್ ಬೋಳ್ಯಾರು ಗುಂಡೆ ಆಗುತ್ತೋಳ್ಳೇರೆ ಲವಕರೆತ್ತ 12:53 13:1 ಮೂಡಬಿದ್ರ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ ಲವಕರೆತ್ತೇರ್ಲು 12:53 13:01 ಏರ್ ಬತ್ತೇರಿ ಬಲೆ ಇಲ್ಲ ಮೋರ್ಲದ ಕುಲ್ಲ ನಾರಿನ ಕೋತ ಬೈಲ ಕುಲ್ಲ ನಾರಿ ಗೊತ್ತು ಕೋತ ಬೈಲ ಕುಲ್ಲ ಬಲೆ ಬೆರೀಕ್ ಬಲ್ಲುದ ಒಂಜಿ ಸಾಲದಾಗಲಿ ಪಂತ ಬತ್ತೇರೆ ಅಂತೂ ಬೈಜೇರ್ ಅಡ್ಡ ಬಲ ಐದ ಕುಲ ಒಂಜಿ ಬಲ್ಲ ಕುಲ್ ಬತ್ತೇರೆ ಕುಡೊಂಜಿ ಬಲ್ಲ ಕುಲ್ ಬರ್ತೇರೆ ಹಲೋ ನೆನ್ನೆ ಬೆರೀಕ್ ಬಲ್ಲುದ ಒಂಜಿ ಸಾಲು ಅಲ್ಲೇ ಐನೇ ಬೆರೀಕ್ ಕೂಡ ಅಡ್ಡ ಬಲ ಇದ್ದಾನೆ ಒಂಜಿ ಸಾಲು ಹನ್ನೊಂದು ಅಡ್ಡ ಬಲ ಇದ್ದಾರೆ 2 ಸಾಲು ಐನೇ ಬೆರೀಕ್ ಅವ್ರು ಉಂಡು ನಿಕಲ್ಡ ಉಂಡು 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 ಉಂಡತೆ ಒಂಚೂರು ನಾವೇರ್ದ ಇಲ್ಲಿ ಇರ್ಲಿಂದ 2 ಸಾಲು ದಾಯಬಣ್ಣ ಅಲ್ಪನೆ ಮೈ ಎರಲು ಪೂರ ಆ ಬರಿಟೆ ಹೆಚ್ಚಾದಿ ಪುನಃ 5 ಬಕ್ಕ ಬಲ್ಲದ ಒಂಜಿ ಸಾಲು ತುಲೆ ಎಂಗೆಲ್ಲ ಮಂಜೊಟ್ಟಿಡು ತುಲೆ ಅಡ್ಡಬಲ ನಾರಿಯ ಗೊತ್ತು ಕೋತ ಬೈಲ ಕುಲ್ ಬರೋಡು ಜವನಿಯರೇನು ತುಲೆ ఆయన ಬರೀಕ್ ಬಲ್ಲದ ಮಲ್ಲೆರ್ಲು ಹರೇಕಲ ಕೈಡಲ್ ಗೊತ್ತು ಏ 703 ಕೋಡಿ ಸಿ ನಿಖಲ್ ಕರಿಕ್ ಬರೋಡು ಹಲೋ ఆయన ಬರೀಕ್ ಅಡ್ಡಬಲ ಐದ ಕೂಡ ಒಂದು ಸಾಲು ಎಂಗೆಲ್ಲ ಎರಲಿನ ಗೇಟಿಡು ಸ್ವಯಂ ಸೇವಕರಾದ ಕೆಲಸ ಮಲ್ಪನ ಒಂಜಿ ಆಸಕ್ತಿ ತುಲೆ ಕಾಯಕವೇ ಕೈಲಾಸ ದುಡಿಮೆ ದೇವರು ಒಂದು ಮಾತ ತತ್ವ ಆದರ್ಶಲು ಕಾರ್ಯರೂಪಕ್ಕೂ ಬರೋಡಂಡ ಇಂಚಿನ ಮಾತ ಕೂಟಲು ನಮ್ಮ ಪುರ ಪಾಲ್ಪಡೆಂಡ ಮಾತ್ರ ಅರ್ಥ ಆಪನ್ ನಮಗೆ ಬಲೆ ನಾರೇ ಗೊತ್ತು ತಗೊಂಡ್ಬಲಿ ఎక్కడొర బండ ఈ పరిస్థితికి దాన్ని ఏరళ్ళ గుర్త బండన్నా ప్రతి పోయి అట్లకి కైవాడలేదు దక్కిపోతుండో నీకేం లిమ్ములు
കർണാടക സ്റ്റേറ്റിൻ്റെ സ്പീക്കറിൻ്റെ ചികിത്സകന്മാരായ ഗുരുകുലം കളരി കമ്മ്യൂണിക്കേഷൻ ചികിത്സകന്മാരെ നമ്മളുടെ ആന്റണി വിജയ് ಬಲೆ ಬಲೆ ನಾರೇ ಗೊತ್ತು ಗೊತ್ತು ಇಲ್ಲ ಸರ್ ಬೈಜಾರ್ಗೆ ನಲ್ಲ രണ്ട് പേരും സ്വാഗതം ചെയ്തു സർ വെൽക്കം യു സർ ಪ್ರೇಮನ್ ವೆಲ್ಕಮ್ ಯು ಸರ್ ಬಲ್ಲ ಮಲ್ಲೆಲ್ಲೂ ಈತರಿಗೆ ಬಲೆ ನೆಲಾನೆ ಬಲೆ ಹರೇಕಲ ಕೈಡಿಯಲ್ಲಿ ಗೊತ್ತು ತಕೊಲ್ಲ 703 ಕೋಟಿ ತಕೊಲ್ಲ ಹಲೋ ಓ ಬರ್ಪನ ಶನಿವಾರ ಗುರುಕುಲಂನಲ್ಲಿ 18ನೇ ತಾರೀಕಿಗೆ ಹಾ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳ ವಿಶೇಷವಾದ 8 ಗಂಟೆಗೆ ಏರು ಜಪ್ಪರೆಗೆ ಓ ಎಂಚಿನ ವಿಶೇಷವಾದ 8 ಗಂಟೆಗೆ ಏರು ಜಪ್ಪೋಡಿಗೆ ಕರೆಕ್ಟ್ ಅಂದೆ ಪಂಪೇರ್ ಬಲ್ಪಗು ಎಡ್ಡೆ ಮಲ್ಪೆರಾಗಲಿ ಪನ್ಯೇನು ಮಲ್ಪುನಾಗಲಾಗಲಿ ದಯಬಂಡ ಎನ್ನರತ್ತಲ್ಲ ಈ ಜಾತದ ಅವಳಿಗೆ ಬೊಕ್ಕ ಬತ್ತನ್ನ ಅಕ್ಕಳು ಗೇಟ್ ಬೊಕ್ಕ ಅವಳು 1 ಗಂಟೆದ ಉಲ ಅವಳ 5 ಬೊಕ್ಕ ಬತ್ತನ ಅವಕಾಶ ಇಜ್ಜಿ ಇಜ್ಜತೆ ಇಜ್ಜಿಗೆ ದಯಬಂಡ ಒಂಜಿ ಕರೆ ರೈಲ್ವೆಗೆ ಪೋಣು ಬೊಕ್ಕೊಂಜಿ ಕರೆ ನಾಗಗೆ ಪೋಣು ಅಂಚಿನ ಸಂದರ್ಭಡ್ಲು ಅದೃತಿಗಡಂದೆ ಮಲ್ಲ ಪರ್ವತನು ಕಡ್ತದೆ ಎಂಕ ನೆನಪುಂಡು ಎಂಗಲೇ ಎಂಗಲ ಕಾರ್ದ ಲೈಟ್ ಪಾಡ್ದು ಕರೆ ತೂತುನಕಲ್ ಒಂಜಿ ಲಾರಿಡು ಒಂಜೊಂಜೇ ಕಲ್ಲು ಪೋಪುನಾತು ಮಲಮಲ್ಲ ಬಂಡೆನು ದರ್ತದೆ ಮೂಜಿನ ಕರೆ ಮಲ್ದನಗಲ್ ಆಗಲು ಆಗಲಿಗೆ ಮಾತಲ ಸಾಧ್ಯ ಉಂಡು ದೇವಸ್ಥಾನಗೂ ಧ್ವಜಸ್ತಂಭಗೂ ಬಂಗಾರ ಮುಚ್ಚಾದನಾಗಲಾಗಲಿ ಫ್ಲಡ್ ಲೈಟ್ ಸಂಶೋಧನೆ ಆಗಲ್ನ ವಿಡಿಯೋ ಫಿನಿಶಿಂಗ್ ಸಂಶೋಧನೆ ಆಗಲ್ನ ಬೊಕ್ಕ ಬತ್ತನೆ ಎಂಗಲ್ನ ಸ್ಕೈ ವ್ಯೂದ ಕಂಬಳ ಅಕಾಡೆಮಿದ ಸಹಯೋಗಗಳು ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ 1 ವರ್ಷ ಅಂಡ ಕೂಡ 1 ವರ್ಷ ಕಾತದು ಇರ್ನ ಟೈಮರ್ ಬತ್ತನ ಏರ್ ಕರೆಕ್ಟ್ ಉಳ್ಳೇರ್ ಬನ್ಲೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೆರ್ನೇರ್ಲುಲ್ಲವ ಕರೆಕ್ಟ್ ವಾಮಂಜೂರು ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೇರ್ಲುಲ್ಲ ಏರ್ಲು ಕುಶ ಕರೆಕ್ಟ್ ಉಲ್ಲ ಬರೋಡತ್ತೆ ಓ ಬರ್ಪೇರು ಇತ್ತೆ ಬರ್ಪೇರು ಇತೆ ಕರೆಕ್ಟ್ ಎರ್ಲಿಜ್ಜನ ಒಂದು ತಲ್ದಗಳು ಓ ಒಂದು ಅಲೆ ಬರ್ತೇವಪ್ಪ ಅತ್ತೆ ಓ ಒಂಜಿ ಜತೆ ಇತ್ತು ನಾ ಕನನಗ ಒಂಜೇರು ಒಂಚೂರು ಉಲ್ಟ ಬಲ್ಟ ಬಲ್ಲು ಮತ ತುಂಡಾದ ಸರಿ ಮಲ್ತು ಬರ್ತೇವೆ ಬಾವ್ ಆವ್ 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 ದಯಬಂಡ ಐನ ಬೆರೀತ ಶನಿವಾರದಾನಿ 25ನೇ ತಾರೀಕಿಗೆ ಮೂಡುಬಿದ್ರಿದ 22ನೇ ವರ್ಷದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳೋತ್ಸವ ವಿಶೇಷವಾದ ಜನವರಿ 25ನೇ ತಾರೀಕಿಗೆ ಕಂಬಳಸುರಾಂಡ 26ನೇ ತಾರೀಕಿಗೆ ಗಣರಾಜ್ಯೋತ್ಸವ ಧ್ವಜಾರೋಹಣ ಕಾರ್ಯಕ್ರಮ ಕಂಬಳದ ಮಂಜೊಟ್ಟಿದೆ ಹರೇಕಲ ಕೈಯಲ್ಲಿ ಗೊತ್ತುದಕ್ಕಲ್ಲ ಸುಧಾಕರ್ ಶೆಟ್ರೆ ಓ 703 ಕೋಟಿ ದಕ್ಕಲ್ಲ ಬಲೆ ಬಲೆ ಏರ್ ಬತ್ತೀರಿ ಅಟ ಬಲ ಇದಕ್ಕಲ್ಲ 25ನೇ ತಾರೀಕಿದ ಮೂಡುಬಿದ್ರಿದ ಕಂಬಳದ ಆನಿಯೇ ಕಂಬಳ ಲೋಕ ಅಂತ ಪನ್ಪುನ ಮ್ಯೂಸಿಯಂಗೆ ಸುಮಾರು 2 ಎಕರೆ ಜಾಗಡೆ ಪ್ಲಾನ್ ಪೂರ ತಯಾರಾದಾತನು ಎಲ್ಲಂಜಿ ಕೆಸರ್ಕಲ್ ಪಾಡ್ರ ಕಂಬಳದ ಮಾತ ಚರಿತ್ರೆ ಲೈಬ್ರರಿ ಒಂಜಿ ಜಿಮ್ 5 ಬೊಕ್ಕ ಕಂಬಳದ ಪರಿಕರಲಿನ ಪೂರ ಶೋಕೇಸ್ ಒಂಜಿ ಕಾನ್ಫರೆನ್ಸ್ ಹಾಲ್ 5 ಬೊಕ್ಕ ಎಕ್ಸ್ಚೇಂಜ್ ಪ್ರೋಗ್ರಾಮ್ಗೆ ಆಜ ಹಿಡಿದು ಎಡಮ ರೂಮ್ ಒಂದು ಸುಮಾರು 2 ಕೋಟಿ ರೂಪಾಯಿದ ಯೋಜನೆ ಎಲ್ಲಂಜಿ ಕೆಸರ್ಕಲ್ ಪಾಡ್ರ 25ನೇ ತಾರೀಕು ದಾನಿ ವಿಶೇಷವಾದ ಈ ವರ್ಷದ ಬೊಕ್ಕ ಪುರ್ಸತುಂಡೆ ಪಾತ್ರಲತೆ ಈ ವರ್ಷದ ಬೊಕ್ಕ ರಾಜ್ಯ ಮಟ್ಟದ ಒಂಜಿ ಪುರಸ್ಕಾರ ಕಂಬಳಗ್ ಪ್ರತಿ ವರ್ಷದ ಕಂಬಳಡ್ ಕೊರ್ಪುನ ಒಂಜಿ ತೀರ್ಮಾನ ಆತಂಡು ಅವು ವೀರರಾಣಿ ಅಬ್ಬಕ್ಕ ಪ್ರಶಸ್ತಿ ಈ ವರ್ಷ ತೀರ್ಮಾನ ಆಯ್ಲೆಕ್ಕ
ವಾಸ್ತು ತಜ್ಞರು ಚಂದ್ರಶೇಖರ ಸ್ವಾಮೀಜಿಗೆ ಕೊರ್ಪನ ತೀರ್ಮಾನ ಆತಂಡ. ದಯವಿಟ್ಟು ಅತಿಥಿಗಳು ಅಭ್ಯಾಗತರು ಬರುವಾಗ ದಯವಿಟ್ಟು ಒಂದಿಬ್ಬರು ಅತಿಥಿಗಳು ಹಿಂದಿನ ರಾಕೆ ಹೋಗಬೇಕು. ಉಳ್ಳಾರ ಠಾಣಾ ಇನ್ಸ್ಪೆಕ್ಟರ್ ಬಾಲಕೃಷ್ಣ ಸರ್, ತಮಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಹಲೋ, 5ನೇ ಬೇರಿಕೆ 1ನೇ ತಾರೀಕು ದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ. 5ನೇ ಬೇರೀತ ಶನಿವಾರ ಜಪ್ಪಿನ ಮಗರುದ ಜಯ ವಿಜಯ ಜೋಡುಕರೆ ಕಂಬಳ. 5ನೇ ಬೇರೀತ ಶನಿವಾರ ದೇವಪೂಂಜ ಕರೆಕ್ಟ್ ಪುದಾರ್ ಬಲ್ನೆ ಕರೆಕ್ಟ್ ನಮ್ಮ ತಿರುವಾಯಿಲ್ ಗೊತ್ತುದ ಶಂಕುಪೂಂಜ ದೇವಪೂಂಜ ಠಾಣಾ ಇನ್ಸ್ಪೆಕ್ಟರ್ ಬಾಲಕೃಷ್ಣ ಸರ್ ಜೋಡುಕರೆ ಕಂಬಳ. ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದೆ ಸರ್. ಕಳೆದ ಹಲವು ದಿನಗಳಿಂದ ತಮಗೂ ಸಹ ನಿದ್ರೆ ಇಲ್ಲ. ಸಿಎಂ ಬಂದು ಹೋಗುವವರೆಗೆ ಯಾರಿಗೂ ನಿದ್ರೆ ಇಲ್ಲ. ಶಿಸ್ತುಬದ್ಧವಾದಂತಹ ಒಂದು ವ್ಯವಸ್ಥೆಯಲ್ಲಿ ತಮ್ಮ ಸೇವೆಯನ್ನು ಪರಿಗಣಿಸುತ್ತದೆ. ತಮ್ಮ ಸೇವೆಯನ್ನು ಕೊಂಡಾಡ್ತಾ ಇದ್ದೇವೆ. ಹಲೋ, ಎಂಚ 1 ಮಿನಿಟ್ ಬುಡ್ಪುಣ್ಣೈತೆ, ಓ 1 ಮಿನಿಟ್ ಬುಡ್ಪುಣ್ಣೈತೆ. ಲವ ಕರೆಕ್ಟ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೆರ್ನ ಕುಶಕರೆ ನ್ಯಾರ್ಯಾಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಸೈಕಲ್ ಬೋಳಿಯಾರ್ದ 1ನೇ ನಂಬರ್ ದೇರ್ಲು. 5ನೇ ಬೇರೀಕೆ ಬಲ್ಲುದ ಮಲ್ಲ 1 ಸಾಲು ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರ್ನ ಬೀಲ ಸಿ ಎರ್ಲುಲ ಕರೆಕಳ ಕೈಡಿಯಲು ಗುತ್ತು ಮಿಥುನ್ ರೈಕಲ್ನ ಏಲ ವೇಣೂರು ಸಿ ಹರೆಕಳ ಎ. 5ನೇ ಬೇರಿಕೆ ಐನ ಬೇರೀಕ್ ಅಡ್ಡ ಪಲಾಯದ 1 ಸಾಲ್ 2 ಸಾಲ್ ಮುಗಿಪರ ಇದಕ್ಕೆ ಅಲ್ಪ ಟೈಮ್ ಟೇಬಲ್ ಇಪ್ಪೋಡಿರ ಉಂಡತೆ. ಹಲೋ, ಪರ್ಸ್ ಬತ್ತಂದ್ರಿ ಬಿಡ್ಪರತ್ತ ಬಲೆ ಬಲೆ ಬುಡ್ಲಿಗೆ ಮುತ್ತಲೆ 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 ಮುತ್ತಲೆ
ಹಲೋ ಬಿಡ್ತಾರೆ ಬಿಡ್ಪೇರತ್ತೆ ಬರೀ ಬಲ್ಲದ ಮಲ್ಲ ಬಲಿ ಲಾಭ ಕರೆಕ್ಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರು ಕುಶ ಕರೆಕ್ಟ್ ನಾರ್ಯಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಳಿಯಾರು ಎ ನಿನ್ನೆ ಬರೀಕಿ ಬಲ್ಲುದ ಮಲ್ಲ ಒಂಜಿ ಸಾ ಲವ ಕರೆಕ್ಟ್ ಮೊರ್ಲದಾಗಲಿ ಕುಶ ಕರೆಕ್ಟ್ ಬೋಳಿಯಾರ್ದಾಗಲಿ ಲವ ಕರೆತ್ತ 13-23 38 ಕಂಬಳಾಭಿಮಾನಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೆರ್ನೇರ್ಲು ಲವ ಕರೆತ 13-23 ಹಲೋ ಬಲದ ಮಲ್ಲಾಗಲಿ ಬಹುದೇರ ತೆಗೆಡ್ತಲ್ಲ ಬರ್ತಾರ ದಾದ ನಿಂದು ಕಂಬ ಪೂರ ನಿಕ್ಲಿಗೆ ಆತನ ಹಣ ಗೇಟ್ದಾಗ ದಾನ ಮಾಡ್ತಾವಲ್ಲ ನಿದ್ರಾಡೋದಾರ ಅಣ್ಣ ಸರ್ ಒಂಜಿ ನಿಮಿಷದ ಒಂಜಿ ಮಾನದಿಗೆ ಸರ್ ಒಂಜೇ ನಿಮಿಷದ ಅವಕಾಶ ಮಲ್ತು ಕೊರಿಯರ್ ದಂಡ ಒಂಜೇ ಒಂಜಿ ಖಂಡಿತ ದಯಕಂಡ ಬಹಳ ಇಂಪಾರ್ಟೆಂಟ್ ವಿಷಯ ಒಂಜಿ ಮಹತ್ವದ ವಿಷಯ ನಮ್ಮ ಸ್ಪೀಕರ್ ಸರ್ಗೆ ಅಂಚನೆ ನಮ್ಮ ಕಾರ್ಯಾಧ್ಯಕ್ಷರಿಗೆ ಅಂಚನೆ ನಮ್ಮ ವಿಜೇಶ್ ನಾಯ್ಕರಿಗೆ ಅಂಚನೆ ನವಾಜರಿಗೆ ಮುಕ್ಲೆ ಮಾತ ಮರ್ಮ ಚಿಕಿತ್ಸೆ ಕೇರಳದ ಕಲರಿ ಚಿಕಿತ್ಸೆ ಮಲ್ಪನಾರು ಅಕಲ್ನ ಗುರುಕುಲಂ ಕಲರಿ ಕಮ್ಯುನಿಕೇಶನ್ ಐತ ಆಂಟೋನಿ ಪ್ರೇಮನ್ ಬೊಕ ವಿಜಯ್ ಮಲ್ತು ತೋಜಪ್ಪ ಬೇರೆ ವಿನಿ ಅಕಲ್ ಚಿಕಿತ್ಸೆ ಮಲ್ತದೇರಿ ಮಲ್ತಿ ಬೊಕ ಎಡ್ಡ ರಿಸಲ್ಟ್ ಸುಮಾರು ತಿಕ್ಕಿನಿ ಗುರುಕುಲಂ ಕಲರಿ ಆ ಗುರುಕುಲು 40 ವರ್ಷ ವಿದ್ಯೆ ನೂದು ವಿದ್ಯೆ ಕಲ್ತೀನಿ 40 ವರ್ಷ ನೂದು ವಿದ್ಯೆಯನ್ನು ಕಲ್ತೀರಿ ಅವಿಡ್ದು ಬುಕ್ಕ ಚಿಕಿತ್ಸೆ ಕೊರಸು ಮಲ್ತೀನಿ 40 ವರ್ಷ ಒವೇ ಒಂಜಿ ಬೇಲೆ ಹೋಗ್ತೀರಿ ಹಲೋ ಖಾಲಿ ಕಲ್ತೀನಿ ಇತ್ತ ಮೂಲ ಒಂಜಿ ಪ್ರಶ್ನೆ ಉಂಡು ಇರೆಗೆ ಒಂದು ಪೂರ ಕಾರ್ಯಕ್ರಮ ಆಯ್ನ ಹಿಡಿದು ಬೊಕ್ಕ ಎಂಗಲಿಗೆ ಆರೇನು ಭೇಟಿ ಮಲ್ಪರ ಅವಕಾಶ ಇಲ್ಲ ರುಳ್ಳೇರು ಆರೇನು ಒಂಜಿ ಪಾರ ಬಿಡೋಡ್ಚಾವೆ ಇರ್ನ ಮಂಡಿ ನೋವು ಸರಿಯಾದ ಚಿಕಿತ್ಸೆ ಆರು ಬಂದು ಕೊಡ್ತೀವಿ ಖಂಡಿತ ಸರ್ ಇತ ಒಂಜಿ ನಿಮಿಷ ಕಾರ್ಯಾಧ್ಯಕ್ಷನ ಒಪ್ಪಿಗೆ ಮಿತ್ತು ಖಂಡಿತ ಕಂಬಳದ ಮಾತಾ ಎರುಕುಲ್ನ ದನ್ನಕ್ಕೆಲ್ಲ ಒಂಜಿ ಒಪ್ಪಿಗೆ ಮಿತ್ತು ಕ್ಷಮೆಗೆ ಅನ್ನೊಂದು ಆ ಬತ್ತಿನ ಜನ ಮೂಜಿ ಗಣ್ಯರೇನು ದಯಪಂಡಾಗಲಿ ಆ ಸ್ಥಾನಡುಳ್ಳೇರು ಆಗಲಿಗೆ ಇಲ್ಲೇ ಮಟ್ಟು ಒಂಜಿ ಮಾನಾದಿ ಹಲೋ ಒಂದೊಂದು ಭಾರಿ ಇಂಪಾರ್ಟೆಂಟ್ ಕಾರ್ಯಕ್ರಮ 2 ಮಿನಿಟ್ ಬೇದಾಡು ಮುಗಿಪು 3 ಸ್ಟೇಜ್ ಮುಗಿಯುಂಡು ಆ ಪೊರ್ತುಡು ನಮಲೆ ಕೊಡು ಒಂದು ಸುತ್ತಿರ್ಗಡ ಅಂದೆ ಒಂಜೇ ಒಂಜಿ ನಿಮಿಷ ಮುಗಿತು ನೀಗಲಿ ದೆತೊನ್ನ ಟೈಮ್ ಮಲ್ತನೆ ಹಿಡಿದು ಬಕ್ಕ ಒಳ್ಳೆ ಕೆಲಸ ಮಾತ್ರ ಆದ್ರೆ ಸಾಲದು ಒಳ್ಳೆ ರೀತಿಯಲ್ಲಿ ಆಗ್ಬೇಕು ಅಂಚನೆ ನಮ್ಮ ಇಲಾಖೆಗೆ CISF ದ IG ಬೀರೇಂದ್ರ ಮೋಹನ್ ಜೋಶಿ ಬೈದೇರು ವೆಲ್ಕಮ್ ಯು ಸರ್ ಕುಟುಂಬ ಸಮೇತ ಬೈದೇರು ಬಾರಿ ವಿಶೇಷ ನಮ್ಮ ಕಂಬಳ ಅಂತಿದ್ದಾರೆ ಕುಟುಂಬ ಸಮೇತ ಆಫೀಸರ್ ನಗಲು ಬರೋದಿಲ್ಲ ಕರಿಸಾರಿ ಜಿಲ್ಲಾಧಿಕಾರಿ ಕುಟುಂಬ ಸಮೇತ ಬೈದೇರು ಕೋಡೆ ಯೂನಿಫಾರ್ಮ್ ದೆಪ್ಪರ್ಲ ಬಿಡ್ತಿದ್ದಾರೆ ನಿಗಲಾಗಲಿ ಇತ್ತೆ 3 ಜನ ಚಿಕಿತ್ಸಕರು ಕೇರಳದ ಮರ್ಮ ಚಿಕಿತ್ಸೆ 40 ವರ್ಷ ಮುಟ್ಟ ಕಲ್ತದ್ದು ಅವಿತ ಆಧಾರಡು ನಾರಾವಿ ಯುವರಾಜ್ ಜೈನ್ ಹಲೋ ನಾರೇಗುತ್ತು ಗೋತ್ತ ಬೈಲು ಸಂತೋಷ್ ಬೋಳ್ಯಾರನ ರಡಾ ನಂಬರ್ದ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ 1 ನಂಬರ್ದಲ್ಲಿ ತಾರಾವಡು ಹಲೋ ಒಂಚೂರು ಮೈಕ್ ಬಂದ ಅವಳಿಗೆ 2 ಕಡೆ ತಲ ಗುರುಕುಲ 2 ನಿಮಿಷ ಗುರುಕುಲಂ ಕಲರಿ ಕಮ್ಯುನಿಕೇಶನ್ ದ ಗುರುಕುಲು 6
40 ವರ್ಷ ಅರ್ನ ವಿದ್ಯೆ ಬೇತೆ ಬೇತನ ಮನೆ 100 ವಿದ್ಯೆಯನ್ನು ಕಲ್ತಿನಾರು. ಚಿಕಿತ್ಸಾ ಕೇಂದ್ರ ಉಂಡು ಆಂಡ ಇತ್ತನೆ ಬೂಡ್ತನದ ಮಲಮಲ್ಲ VIP ನಕಲ ಚಿಕಿತ್ಸೆ ಒಂದು ಅದಕ್ಕೆ ಪುರ್ಸೊತ್ತಿಜ್ಜಿ ಐಕೆ ಏರೆಗಳ ನಂಬರ್ ಕೊರೊಂದಿಜ್ಜಿ ಸದ್ಯ ಕೊರೊಂದಿಜ್ಜೇರಿ VIP ನಗಲೆ ಮಾತ್ರನೇ ಪಾಪದಗಲೆಗಳು ಸ್ಪೀಕರ್ ಸಾಹೇಬರಿಗೆ, ನಮ್ಮ ಕಾರ್ಯಾಧ್ಯಕ್ಷರಿಗೆ, ನರಿಗಾರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಪಂಡ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಗಳು, ಕಂಬಳ ಸಮಿತಿದ ಅಂಚನೆ ವಿಜೇಶ್ ನಾಯಕರಿಗೆ, ನಮ್ಮ ಸಂಚಾಲಕರಿಗೆ ಮುಕ್ಲೆ ಮಾತ ಚಿಕಿತ್ಸೆ ಕೊರಪನಾರು ದಯಮಲ್ತದ ಅಕ್ಲಿಗೆ ಸನ್ಮಾನ ಅಡ್ಡ ಒಂತರೋಚಿ ಕೋಡೆಲ್ಲ CM ಬನ್ನಾಗ ಲಂಚನೆ ಆದ ದಯಮಲ್ತದ ಒಂಚೂರು ಇಂಚು ಬಲ್ಲೆ ಲೈವ್ ಶೋ ಕೊಟ್ಟು ಕ್ಯಾಮರಾಮನ್ಗೆ ಸರಿಯಾದ ಫೋಟೋ ತೆಪ್ಪರೆ ಅಪ್ಪನು ಕ್ಲಿಕ್ ಮಾಡ್ಬೇರಿ. ಸರ್, ಬೆಂಗಳೂರು ಬೊಕ್ಕ ಬೆಳಗ್ಗೆ ಅಧಿವೇಶನಡು ರಾಜಕೀಯ ನಾಯಕನಾಗಲಿ ಅರೇನು ಭೇಟಿ ಆತೀರಿ. ಒಂಜಿ ವಿಧಾನ ಪರಿಷತ್ ಸದಸ್ಯರು ಅರ್ನ ಚಿಕಿತ್ಸೆ ಮಿತ್ತ ಬಾರಿ ಖುಷಿ ಆದ 25 ಲಕ್ಷ ರೂಪಾಯಿ ದೇಣಿಗೆ ಕೊಡ್ತೀರಿ ಇರ್ನ ಈ ಒಂಜಿ ವಿದ್ಯೆಯನ್ನು ನನ್ನ ದುಮ್ಮಗು ಬಾಕಿ ತಗಲಿ ಕಲ್ಪಾವಡ್ ಬಂದ ದೃಷ್ಟಿಡಿ 25 ಲಕ್ಷ ರೂಪಾಯಿ ದೇಣಿಗೆ ಕೊಡ್ತೀರಿ ರಂಚನೆ ತೀತೀರಿ ಆರ್ನ ಕಾರ್ಯಕ್ಷೇತ್ರದಾಗಲಿ ಎದೇ ಬೋಡಿತು ನಾಯನ್ ಪೂರ ಮಲ್ಪದೊಲಿ ಅರೆ ಖಂಡಿತ ಸರ್. ನನವರಿ ಪ್ರೇಮನ್ ಬುಕ್ ಒಂಜಿ ವಿಜೇಶ್ ಹಲೋ ಒಟ್ಟಿಗೆ ಬಾರಿ ಇಂಪಾರ್ಟೆಂಟ್ ಸರಿ ಒಂಜಿ ಕಾರ್ಯಕ್ರಮ ನಡತುಂಡು ಇರೆಗಲದಲ್ಲ ಸಮಸ್ಯೆ ಇತ್ತಂದಾಡೆ ಕಡಪುಡುಗ ಕಂಬಳದ ಇರುತ್ತದನ್ನ ಮಾಪ್ ಮಾಡ್ಕೊಳ್ಳಿ ಎಂಗಳಿಗೆ ಒಂದು ಅನಿವಾರ್ಯತೆ ಆವಡ ನನ್ನ ಬೋಡೆ ಟೈಮು ಇನ್ನ ಒಂಜಿ ನಿಮಿಷ ನನ್ನ ಒಂದು ಉದ್ದದ ಗಂಟೆ ನಡಪುರ ಅಕಲ ಬಗ್ಗೆ ನನದಲ್ಲ ಪಂಡ್ರೆ ಬಾಬುಜಿ ಆತೇರು ಉಂತವೆ ಎಂಗಲ್ನ ಎರುತ್ತಾಗಲೇಡ ಪಾತೆರೋಡಿ ಎಂಗಲ್ ಮೂರು ಮೈಕಡೆ ಹಲೋ ಇತ್ತೆ ಪಾತೆರ್ ನೈಕಲ ತಿರ್ಗಾವ್ ನೈಕಲ ಸಂಬಂಧ ಇಜ್ಜ ಎಂಕಲ್ ಬುಡ್ಪುಂಡು ಎಂಕಲ್ ಆಂಡ ತಿರ್ಗಾ ತಾಂಡ ತಿರ್ಗಾ ಇಜ್ಜತ ಓ ತಿರ್ಗಾ ಇಜ್ಜ ಅಂಚತ್ ದುಂಪಿರ ಮತ ಮಲ್ತ ಮುಲ್ಲೇರು ಬಲ್ಲು ಬಿಚ್ಚಾದ ಕೊರ್ದಾತ ಪೂರ ಆತಂದು ಕೊರ್ಲಿ ಸರ್ ನನ್ನ ಎಂಕಲ್ ಇಂಚಿಡಿದಾಲ ಶಬ್ದದೆ ಪೂಜೆ ಎರಿಗುಡೆ ಪುಲ್ಲಿ ಇತ್ತೆ VIP ಲಾಗಲಾಗಿ ಮಾತ್ರ ಹತ್ತತೆ ಪಾಪದಾಗಲಾಗಲ ಉಂಡತ ಅವಿನ ಮೂಲಕ ಏನೊಂದು ಲೇರು ಲವ ಕರೆಕ್ಟೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಸಿ ಕುಶಕರಟ್ಟೆ ಹರೈಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ರೈಕಲ್ನ ಎ ఆయన ಬೆರಿಕು ಸುಧಾಕರ್ ಶೆಟ್ರೆ ಅಡ್ಡಫಲ ಇದೆ ಸಾಲತ್ತ ಪಂತನತ ರಡ್ಲ ಹೊಡತ ಬಂತ ರಡ್ಡು ಸಾಲು ಅವು ಬೋಳಾರದ ಕುಲ್ಲ ನಾರಾವಿದ ಕುಲ್ಲ ಬರಡು ఆయన ಬೆರೀಕು ನಾರೇ ಗೊತ್ತದ ಕುಲ್ಲ ಮೋರ್ಲದ ಕುಲ್ಲ ಬರಡು ಬಲೆ ರಡ್ಡು ಬಾಲ್ದ ಕುಲ್ಲ ಬಿಡ್ರಿಗೆ ಜುಬೇರ್ ತಲೆಮಗೋರ್ಲ ಸಮೀರ್ ಬಜರ್ಲ ಮಂಜೊಟ್ಟಿದ ಒಂಜಿ ವ್ಯವಸ್ಥೆ ಬಾರಿ ಕ್ಲೀನ್ ಮಂತು ಬೈದೇರು ಬಾರಿ ಪುರ್ಲ ತುಜೊಂದು ಒಂಜಿ ಪುರಿ ಇಜ್ಜವುಲು ಅಂತಲೇ ರಡ್ಡು ಬಾಲ್ದ ಕುಲ್ಲ ಹಲೋ ಒಂದೇ ತೊಟ್ಟಗೂ ಪಶು ಇಲಾಖೆ ಅಂಜನೆ ಆರೋಗ್ಯ ಇಲಾಖೆದ ಕಾರ್ಯಕರ್ತನಾಗಲಿಲ್ಲ ಅಕಲ ಸೇವೆಲ್ಲ ಕೊಂಡಾಡೋರಪ್ಪನ ಪುಗರೊಂದಿಲ್ಲ ಬಲೆ ಅಕಲಂತ ಬೇಡ ಬಲೆ ನೀವು ಹೇಳ್ತಾನೆ ಕೋಸ್ಟಲ್ ಫ್ರಂಟ್ ಮ್ಯಾಂಗ್ಳೂರು ಮುನ್ನ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಿದೆ ಸರ್. ಸರ್ ಆಂಡ್ ಮಾನಾಧಿಕದ ಪೂರ್ವ ಮುಖ್ಯ ಥ್ಯಾಂಕ್ ಯು ಸರ್. ಆರ್ ಅಶೋಕ್ ಆರೋಗ್ಯ ಸಚಿವರಾದಿತ್ತನ ಆ ದಿನಕ್ಕುಲಿಡೆ ಈದುದ ಕಂಬ್ಲಡು ಒಂಜಿ ಮನವಿ ಕೋರಿನ ಪ್ರಕಾರ ವೆಟರ್ನರಿ ಆಸ್ ವೆಲ್ ಆಸ್ ದ ಹ್ಯೂಮನ್
రెడ్ మొబైల్ದ ವ್ಯಾನ್ಲು ಇಪ್ಪೋಡು ಕಂಬಳಾಡು ಒಂದುಂಡು ಕಂಬಳದಾಗಲ ಒಂಜಿ ಮನೆಯು ಕೊರಡು ಉಡುಪಿರತೆ ಬಲಿ ಎತ್ತದ ಬಲಿ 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 ಉಳ್ಳಾಲ ಇನ್ಸ್ಪೆಕ್ಟರ್ಗೆ ಸನ್ಮಾನ ಒಂದುಂಡು. ಹಲೋ ಬಾಲಕೃಷ್ಣ ಸರ್, ತಮ್ಮ ಸೇವೆಯನ್ನು ಕೊಂಡಾಡ್ತಿದ್ವಿ. ಕಳೆದ 2 ವಾರಗಳಿಂದ ಮುಖ್ಯಮಂತ್ರಿಯವರು ಈ ಒಂದು ಕಮಲೋತ್ಸವವನ್ನು ವೀಕ್ಷಿಸಲು ಬರುವ ಸಲುವಾಗಿ ತಾವು ಬಹಳಷ್ಟು ಕಷ್ಟಪಟ್ಟಿದ್ದೀರಿ. ತಮ್ಮ ಅಧಿಕಾರಿಗಳ ಜೊತೆಯಲ್ಲಿ ತಮ್ಮ ಇಲಾಖೆಯ ಎಲ್ಲ ಸಿಬ್ಬಂದಿಗಳನ್ನು ಒಟ್ಟು ಸೇರಿಸಿಕೊಂಡು ಕರ್ತವ್ಯ ನಿಷ್ಠೆಯಲ್ಲಿ ದಕ್ಷತೆ, ಪ್ರಾಮಾಣಿಕತೆ ಹಾಗೂ ಯಾವ ಕಂಬಳಾಭಿಯನ್ನು ಸ್ವಲ್ಪವೂ ನೋವಾಗದಂತೆ, ಅವರ ಮನಸ್ಸಿಗೆ ನೋವಾಗದಂತೆ ತಾವು ಚಾಕಚಕ್ಯದಿಂದ ಕರ್ತವ್ಯ ನಿರ್ವಹಿಸಿ ನಿಮ್ಮ ಸೇವೆಯನ್ನು ಪರಿಗಣಿಸಿ ಈಗ ನರಿಗಾನ ಕಂಬಳೋತ್ಸವ ಸಮಿತಿ ವತಿಯಿಂದ ಈ ಒಂದು ತುಂಬಿದ ಸಭೆಯಲ್ಲಿ ತಮ್ಮನ್ನು ಗೌರವಿಸುತ್ತಿದ್ದೇವೆ. ಅಭಿನಂದನೆಗಳು ಸರ್. ಬುಡ್ಪೇರ ಓ ಕೊಣಾಜೆ ಇನ್ಸ್ಪೆಕ್ಟರ್ ಐಜಿ CISF ನ ಐಜಿ ಲವಕರೆ ಜೋಶಿ ಸರ್ 3 ಕೋಟಿ ಅವರನ್ನು ಕೂಡ ಸನ್ಮಾನಿಸಬೇಕು. ವಿ ವುಡ್ ಲೈಕ್ ಟು ಇನ್ವೈಟ್ ಯು ಸರ್. ಬುಡ್ಪೇರ ಆಯ್ತು. ಹಲೋ, ಓ ಇದೊಂದು ಪ್ರಕಟಣೆ. ಇದೇ ಬರುವ ಏಪ್ರಿಲ್ 10ನೇ ತಾರೀಕಿನಂದು 5 ಭಾಷೆಗಳಲ್ಲಿ ಬಿದ್ದದ ಕಂಬಳ ಬಿರ್ದದ ಕಂಬಳದ ಬಿಡುಗಡೆ ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಏಪ್ರಿಲ್ 10ನೇ ತಾರೀಕಿಗೆ ತುಳು, ಕನ್ನಡ, ಹಿಂದಿ, ತಮಿಳು, ತೆಲುಗು, ಸಾಧ್ಯವಾದರೆ ಇಂಗ್ಲಿಷ್ನಲ್ಲಿಯೂ ಕೂಡ ಬಿರ್ದದ ಕಂಬಳ, ವೀರ ಕಂಬಳ ಮಂಜೇಶ್ವರ ಸಿನಿಮಾ ನಮ್ಮ ನವೀನ್ ಮಜಿಲ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತೀವಿ ಸರ್. ನಿರ್ದೇಶಕರಾದಂಥ ಸರ್ ಇಲ್ಲದ ಕೀ ಅಂಚನೆ ಉಂಡು ಸರ್ ಮುಳ್ಳು ಉಂಡೆ ಅಂದು ಏರ್ಲ ಬೈಜೇರಿ ಈರು ಇದೆ ದಿವನ್ಲೆ ಗಡಿಬಿಡಿ ಬಡ್ಚಿ ಉಂಡು ಸರ್ ನಮ್ಮಡೆ ನೋಡಿ ಸರ್. ಲೆತ್ತಮ್ ಕೊಣಾಜೆ ಠಾಣಾ ಇನ್ಸ್ಪೆಕ್ಟರ್ ಕುಶಕರೆಟ್ 703 ಕೋಟಿ ದಕ್ಕಲೆ ಲವಕರೆ ಸರ್, ತಮ್ಮ ಸೇವೆಯನ್ನು ಪರಿಗಣಿಸಿ ಈ ಕಂಬಳ ಸಮಿತಿ ವತಿಯಿಂದ ಇದೀಗ ತಮಗೆ ಒಂದು ಅಭಿನಂದನೆ ಮತ್ತು ಸನ್ಮಾನ. ಕರಿನ 10 ದಿನೊಟ್ಟು ಇಲಾಖೆ ದಾಖಲೆ ಕಣ್ಣಿಗೆ ಎಣ್ಣೆ ಬಿಡುದು ನಿದ್ರೆ ಜರ್ದಿ ಈ ಒಂದು ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೀರಿ. ಒಬ್ಬೇ ಒಂದು ಲೋಪ ದೋಷ ದಾಲ ಬರದಿ ಲೆಕ್ಕ ಕಂಬಳಾಭಿಮಾನ ಜೊತೆ ಬಾರಿ ಎಡ್ಡೆ ಮಟ್ಟಡೆ ಒಬ್ಬೇ ಒಂದು ತೊಂದರೆ ಆದ ಲೆಕ್ಕ ನಡ್ತೊಂದಿರಿ. ಅಕ್ಲೆ ಪಂಡಿರಿ ಎಕಡೆ ಆರೆ ಪಂಡಿರ ನಡ ನಿಖಲೆ ಕಂಬಳಾಭಿಮಾನ ಇಂಗ್ಲೆ ಸಹಕಾರ ಕೊಡ್ತಾರೆ. ಕಂಬಳ ಸಮಿತಿಯಲ್ಲಿ ಎಡ್ಡೆ ರೀತಿ ಸಹಕಾರ ಕೊಡ್ತುಂಡು ಅವೇ ನಿಂಗೆ ಮರಪಾಯ ಅಂತ ಹೇಗಂಡ CM ಬನ್ನಾಗ ಕೆಲವು ದಿಕ್ಕರು ಒಂದು ವ್ಯವಸ್ಥೆ ಒಂಥರ ಅಪ್ಪ ನನ್ನ ಮೂಲ ಅಂಚೆಜ್ಜಿ ಬರೀ ಪೊರ್ಲ ಕಂಡಿಡು ಮಾತೆಲ್ಲ ಸಹಕಾರ ಕೊಟ್ಟು ನಡೆದವರು ನಮ್ಮ ಕಂಬಳಾಭಿಮಾನುలు ನರಿಂಗಾನ ಕಂಬಳೋತ್ಸವ ಬತ್ತಿನಕಲ ಮಾತೆರೆಗಳ ಎಂಗ್ಲು ಸುಲ್ಮೆ ಸಂದವಳ ನಿಖಲ ಋಣ ಉಂಟು ದಯಕಂಡ ಮುಖ್ಯಮಂತ್ರಿಗಳು ಬನ್ನಾಗ ಅವರಿಗೆ ಆತು ಖುಷಿ ಆತರ ಬಂಡ ನರಿಂಗಾನ ಕಂಬಳೋತ್ಸವ ಸುಮಾರು 1 ಲಕ್ಷ ಜನರ ಕಣ್ಣು ತುಯ್ಯಿರು ಆತು ಖುಷಿ ಆತಂಡ್ರಿ. ಅರೆ ಖುಷಿ ಅವ್ರದನ್ನ ನಮ್ಮ ಜನಕುಲು ಆತಿ ಒಂಜಿ ಎಡ್ಡೆ ರೀತಿ ನಡತೊಂದಿರು. ಕಾರಣ ಇಲಾಖೆ ಸಿಬ್ಬಂದಿಗಳ ದಕ್ಷ ಸೇವೆ ಅಂಚಾದ ಇತ್ತೆ ಕೊಣಾಜೆ ಠಾಣಾ ಇನ್ಸ್ಪೆಕ್ಟರ್ ರಾಜೇಂದ್ರ ಸರ್ ಸನ್ಮಾನ ಮಲ್ತ ಸರ್. ನಿಮಗೆ ಅಭಿನಂದನೆಗಳು. ತಮ್ಮ ಸೇವೆಯನ್ನು ಪರಿಗಣಿಸ್ತಾ ಇದ್ದೀವಿ. ಇರಗೊಂದು ವಿಷಯ ಗೊತ್ತುಂಡೆ ದಾದ ಸರ್, ಆ ಇತ್ತಿನ ಸಿಬ್ಬಂದಿ ವರ್ಗಗಳು ಅರ್ಧ ಜನ ಸುರು ಕಂಬಳ ತೂಪನಕಲು ಅಂದು ಸರ್ ಅಗಲು ಶಿಸ್ತುಲ ಕಾಪಾಡಿಯರು ಕಂಬಳ ತುಯ್ಯರು ಅಂದ್ ಸರ್. ಉದಯ ಎಸ್ ಕೋಟ್ಯಾಲ್ ನಮ್ಮ ಬಲದ ಮಜಲ್ ಬೀಡು ಚಿಲ್ಲಾಪಿಲ್ಲಿ ಚಲನಚಿತ್ರ ನಿರ್ಮಾಪಕ ವೇದಿಕೆ ಬದ್ದರು ದಯವಿಟ್ಟು ವೇದಿಕೆ ಅಂತ ಬರ್ಬೇಕು ಸರ್. ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಅವರಿಗೆ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಹಲೋ ಎರ್ಲು ಬತ್ತಿ ಜತ್ತ ಓ ಪ್ರಯತ್ನ ನಮ್ಮ ಅಂದೆ ಆತ ಕಷ್ಟ ಬರೋಡ ಆಪಣತೆ ಒಂಚೂರು ಓ ಅರೆಕ್ಕಳದಾಗೆಲ್ಲ ವೇಣೂರು 3 ಕೋಟಿದಾಗೆಲ್ಲ ಉಂಟಲೆ ಹಾಂ
ಉಂಟಲೆ ಹಲೋ ಬೊಂಬೈ ಹಿಡಿದು ದುಬೈ ಹಿಡಿದು ಕತಾರ್ ಹಿಡಿದು ಫೋನ್ಲು ಬರೋದಿಲ್ಲ ದಾದ ಗೊತ್ತುಂಡೆ ದುಮ್ಮತ್ತ ತಡಾಪುಣು ಅಂತ ಪನ್ಪಿದ್ದೀರಿ ಇತ್ತೆ ಅಗಲಿಗೆಲ್ಲ ಎರ್ಲೆನ ಪುದಾರ ಗೊತ್ತುಂಡು ಮೊಗಲಿಗೆ ಒಂಜಿ ಬೇತೆ ಕಾನೂನು ಎಂತೇನೊಂದುಲ್ಲಿರಿ ಕಾನೂನು ಬೇತೆ ಎರ್ಲೆಂತ ನೋಡತ್ತ ಅಂದಪ್ಪ ಒರಿಯೊರಿಯನ ಮುಂಜೊಂಜಿ ಅಭಿಮತ ಇತ್ತೆ ಒಂಜಿ ಫೋನ್ ಬರ್ತನೆ ಮಿಯಾರ್ ಕಂಬಳದ ಉಪಾಧ್ಯಕ್ಷರು, ಇತ್ತ ಎರುತ ಯಜಮಾನರು, ಅಂಜನೇ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಭಾಗವಹಿಸಿದರು. ಹಲೋ ಬಲಿ ಉಂಟಲೆ ಹಲೋ ಒಂದು ತಡಾಣ ಲವಕರೆಟ್ಟು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 3ನೇ ನಂಬರ್ CL ಕುಶಕರೆಟ್ಟೆ ಹರೇಕಳ ಕೈಡೇಲು ಗುತ್ತು ಮಿಥುನ್ ಎಂ ರೈಕಲ್ನ ಇರಲಿಲ್ಲ ಓ ಏತು ಪೂರ್ವದ ಸಭೆ ಸುಧಾಕರ್ ಶೆಟ್ರೆ ಏತು ಪೂರ್ವದ ಸಭೆ ಈತ ಜನಸಂಖ್ಯೆದ ಮಧ್ಯಡು ಒಂಜಿ ಗಿಡ್ಪುರನೇ ಒಂಜಿ ಮಲ್ಲ ಭಾಗ್ಯ ಅದೇ ಏರು ಅಂಚತ್ತೆ ಅನ್ಪನ್ನಿ ಅಂಡ ಈತ ಜನ ಇಪ್ಪನಗನೇ ಫೈನಲ್ ಅಂಡ ಬೊಕ್ಕಲ ಪೊರ್ಲತೆ ಖಂಡಿತ ಉಂಟೋಡು ಅಂದ ಒಂತೆ ಪೋಯರಿಯ ಕೂಡ ಬತ್ತೇರ್ಬಿರ ಅಗಲಿ ಬತ್ತನ ಅಗಲಿನ ಜಾಗಕ್ಕೆ ಬೇತ ಜನ ಬತ್ತನ ಗೊತ್ತಿಜ್ಜಿ ಜನ ಅತ್ತೆ ಉಂಡೆ ಓ ಜನ ಅತ್ತೆ ಉಂಡೆ ಸೂಟ ಆತಜಿ ಭೋತಜಿ ಬಂದ್ಬಿಡಕ್ಕೆ ಒಟ್ಟು ಏತು ಜನ ನೀಗ ಅಂತ ಅವಳು ಅವು 3 ಜನಕ್ಕೂ ಮಾತ್ರ ಅವಕಾಶ 6 ಜನ ಬಂದಾರ 4 ತೆಗೆದುಕೊಂಡು ಹಲೋ ದಲ ಬಾರಿ ದಲ ಅರ್ಜೆಂಟ್ ಇಜ್ಜಂಗ್ಲಗವೆ ಇದ್ದಪ್ಪ ರಾಜೀವ್ ಶೆಟ್ರು ಬತ್ತೀರಿ ಬರ್ತಾರ ಅನ್ನ ಬಲಿ ಹಲೋ ಓ ದಾನೆ ಯಾರು ಅಂದು ಪಾಡುಂಡು ಸುಧಾಕರ್ ಶೆಟ್ರೆ
ದಾದ ಅಕಲಿಗೆ ಒಂಚೂರು ಯೋಚನೆ ಅಂಬಿಪಾಡೊಂದಿಪ್ಪನ ಸಹಜ ಪ್ರಕ್ರಿಯೆ ಎಲ್ಲ ಒಪ್ಪುಬ ಅಣ್ಣ ತಡಾನಂದ ಅಗಿಲಗಿಲ ತೋಜ್ಯ ಮನಸ್ಸಡಿ ತೋಜೊಂದು ಪ್ರಯತ್ನ ಉಲ್ಲೇರಕ್ಕುಲು ಬಾರಿ ಉಲ್ಲೇರತೆ ಅವೊಂಜಿ ದಯಬಂಡ ಏನು ಜತ್ತ ಇರುವೆಲ್ಲ ಕಂಬಳ ಕ್ಷೇತ್ರಗೂ ದಶಕದ ಕೊಡುಗೆದಾಗಲಿ ಉಂಟಲೆ ಉಂಟಲೆ ವೇಣೂರುಗು ಲವಕರೆ ಕೈಡೇಯಲುಗು ಕುಶಕರೆ ಲವಕರ ವೇಣೂರುಗು ಕುಶಕರೆ ಕೈಡೇಲುಗು ಲವಕರತ್ತ 1183 1204 ಲವಕರತ್ತ ವೇಣೂರು ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರನ ಸಿ ಹಲೋ ಏರು ಬತ್ತಿರ ಕರೆக்கு ದಾನೆ ಕತೆ ಪಂಪೆ ಒಂದು ನಿಮಿಷ 2 ನಿಮಿಷಕ್ಕೆ ತೊಂದಿದೆ ಅಲ್ದು ಸಮಸ್ಯೆ ಇಜ್ಜಿ ಓ ಓ ಓ ಹೌದೆಪ್ಪಂದೆ ಹಲೋ ಮುಲ ಪಚ್ಚದ ಟೆಂಟ್ ಪಾಡ್ದು ನಿಂದ ಎತ್ತೊಂದುಲ್ಲ ಅದೇ ಇತ್ತೇ ಸೋಗದೋಜು ಎಂಕ್ಲು ಅಂದ ಎಂಕ್ಲು ಹಾಳು ಮಲ್ತನೇ ನಿಗಳು ಇತೊರ್ತದಕ್ಕಲು ಬರಲಿದ್ದಾನೆ ಅಂದು ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿನಲ್ಲೂ ಕುಶಕರೆಟ್ ನಾರಾವಿ ಯುವರಾಜ್ಯನ 2 ನಂಬರ್ದಲ್ಲೂ ಲವಕರೆಟ್ ಅದಬಲ ಇದ ಸಾಲು ಹಲೋ ಓ 225 ಜೊತೆ ಇರಲು ಪಾಲ್ಪಡಿದನು ಕೂಟ ಜನ ಕೋಡೆಲೆ ಇತ್ತೀರಿ ಇಲ್ಲ ಜನ ಉಳ್ಳೇರು ಆತೆ ಎಲ್ಲ ಕಂಬಳ ಅಣ್ಣ ಜನ ಬರ್ಪೇರು ಬರುವೇರು ಅಣ್ಣ ಕಂಬಳ ಇಂಚೇರಿ ನಂದು ಪ್ರಶ್ನೆ ಬರ್ಪುವಾರ ಕೊನೆಗೆ ಏತ ದಿನ ತಿಕ್ಕೊಂಡು ರೆಸ್ಟ್ ಅಂದ್ ಒಂಜಿ ಪ್ರಶ್ನೆ ಓ ಎರ್ಲೆಗ್ ಏತ್ ದಿನ ಒಂಜಿ ಅವಧಿ ತಿಕ್ಕೊಂಡು ಗಿಡವನಕ್ಲಿಗೆ ಏತ್ ದಿನ ಪುರ್ಸೋತ್ ತಿಕ್ಕೊಂಡು ಅಕಲ್ನ ಆರೋಗ್ಯದ ಕತಿದಾನೆ ಗಿಡವನಾರ ನೋಡು ಅವ್ರು 2 ದಿನ 3 ದಿನ ಗಿಡತದನ್ನ ಮೇಬೇನೆ ಬೇರೆ 3 ದಿನ ಬೋಡಿಗೆ 3 ದಿನ ಕೂಡ ಕೊಂಚ ಕಂಬಳ ಬರ್ತದೆ ಅಂಚ ಏತ್ನೇಟ ಗಿಡ ಬರಕುಲಂಚ ಅಂಡ ಸುಧಾಕರ್ ಶೆಟ್ರೆ ಓ ಯಾಕಡೆ ಟಿವಿ ತೂಪು ನಕ್ಲು ಪಂಡಿರು ನಿಕ್ಲು ಪಾತಿರ್ನ ಸಂಭಾಷಣೆ ಇಂಕ್ಲೆ ಕೇಳೊಂದು ಜಿನ್ ಪಂಡಿರು ಅವು ಪಂಡ ಸರಿ ಅಂತ ತೋಜು ನಿಂಗೆ ದಯಮಾಡಿ ಇತ್ತೆಲ್ಲ ಇರ್ನ ಮೈಕ್ ಬೇರೆ ಬೇರೆ ಆಪ ನೋಡು ಅಂದು ಕಮಲಡಿ ಪ್ರೇಕ್ಷಕರು ಉಲ್ಲೇರ ಆತೆ ಜನ ಬೆತೆ ಬೆತೆ ಊರುಡು ಬೆತೆ ಬೆತೆ ದೇಶಡು ಕಮಲತ್ತು ಒಂದು ಉಲ್ಲೇರು ಜಾಸ್ತಿ ನಮ್ಮ ಪಾತಿರ್ನ ಮಕ್ಕಳಿಗೆ ಆ ಒಂದು ಅಂದಾಜ ಒಂದಿಜ್ಜಿಗೆ ಅವ್ರು ರಿಲೇ ಮಿಸ್ಟೇಕ್ ಅತ್ತು ಅದೇ ಅಡಪಲಾದ ಸಾಲ ಬರೀಕ್ ನಾವರ್ದು ಎಲ್ಲರೂ ಸಾಲು అయిన ಬರೀಕ್ ಬಲ್ಲದ ಎಲ್ಲಿಯರ್ಲು ಬಲ್ಲದ ಎಲ್ಲಿಯರ್ಲಿನ ಕುಲ ತಯಾರ ಒಂದು ಪಡ್ದನ ಅಂದಂದು ಹಲೋ ಓ
ಹಲೋ, ಪಲ್ಲೆ ಇದೀಗ ಬಂದು ಸುದ್ದಿ. ಏನು ಬೊಂಬೈ ಹಿಡಿದು ಕುಶಲ್ ಭಂಡಾರ ಫೋನ್ ಮಲ್ತೀರಿ ನನಗೆ ಲೈವ್ ಕರೆಕ್ಟ್ ಉಂಡುಗೆ ಹಾ ನಮ್ಮ ಪಾತ್ರನ ಕೇಳೊಂದುಂಡುಗೆ ಸೋಂಬೆ ಇಂದು ಕಂಬಳ ಅಂದ್ ಪಂಡಿನಿ ಅನ್ ಅದೇ ನಮ್ಮ ಇತ್ತೆ ಪಂಡಿನ ಹಾಕಲು ತೋಂದಿತ್ತದು ಕೂಡ ಒಂದು ಫೋನ್ ಮಲ್ತ ರಿಯಾಕ್ಷನ್ ಮಲ್ಪಿರ್ತೂಲೆ ಆಹಾ. ಇಂದು ಕಂಬಳದ ಮೋಕೆ ಅದೇ ಈತು ಜನ ಕೋಡೆಲ್ಲ ಬತ್ತನ ಇಲ್ಲ ಬತ್ತೀರು ಹಾ ಮೆಕಲ್ ಮತ್ತೆ ಮಧ್ಯಾಹ್ನ ಒಂಚೂರು ನಿದ್ರೆ ಮಲ್ತಿಪ್ಪರೆ ಯಾರು ಇಪ್ಪು ಆರಾಮಡಿದ್ದೀರ ಖಂಡಿತ ಬೊರ್ಲುದಿಲ್ಲ ಮೋನಡು ಒಂದು ಅರ್ಸಾಯದಿಲ್ಲ ಕಲ್ಲ ಏತ ಅರ್ಸೈಡ್ ಉಳ್ಳಿರು ಅತ್ತ ತಿಲ್ಕೆ ಮತ್ತ ತುಂಡ ದಾನೆ ಎಂದಿನ ನೋಡು ಅಂದು ಅಂಡ ಓ ಕಂಬಳಂದು ಪಂಪನು ನರಿಂಗಾನ ಒಂದೇ ಕಂಬಳಂದು ಪಂಡ ಒಂಜಿ ಲೆಕ್ಕ ಬೇತೆ ಅಂದು ಮೂಲ ಪ್ರಶ್ನೆ ಇಪ್ಪುನು ಹಾ ಮೂಲ ಬತ್ತನಕ್ಲ ಮಿತ ಅಪವಾದ ಹತ್ತುಂದು ಅಕ್ಲು ಬರೋಡಿ ಬರೋಡೆ ಅಂಡ ಪ್ರತಿ ವಾರ ಕಂಬಳ ಒಂದಿಪ್ಪನಾಗ ಅಂದು ಎರಲಿನ ಒಂದು ಆರೋಗ್ಯ ಗಿಡವನಕ್ಲನ ಒಂದು ಸಮಸ್ಯೆ 24 ವಾರ ಅತ್ತ ಆತು ದಿನೊಟ್ಟು ಹಾ ಇನ್ನು ತೀರ್ಪುಗಾರರಂಡ ನಮ್ಮ ಸುಮಾರು ಜನ ಉಲ್ಲ ಕೆಲವು ಜನ ರಾತ್ರಿ ನಿದ್ರೆ ಮಲ್ಪಿರು ಕೆಲವು ಜನ ಪಗಲ್ ನಿದ್ರೆ ಮಲ್ಪಿರು ಎಂಜಾಲ ಸುಧಾರತಂದು ಪೋಲಿ ಅಂದು ಅಂಡ ಎರ್ಲೇನು ಎಂಚ ಕೂಡ ಒಂದು ಸ್ಪರ್ಧೆಗೆ ತಯಾರು ಮಲ್ಪೋಡು ಅಂದು ಇಂದುಲ ಎರ್ಲೇನ ಯಜಮಾನರಕ್ಲು ಆಲೋಚನೆ ಮಲ್ಪನ ಸಂಗತಿ ಅತ್ತ ಮಾಡ್ಕೊಡು ಐಕ್ ಓ 24 ಗಂಟೆ ಕಂಬಳ ಮುಗ್ಗಿಡೊಂದು ಪಂಪನ ಪರಕ್ಕೆ ಎತ್ತವು ಅದೇ ಮುಗ್ಗಿಂಡ ಎಡ್ಡೆ ಎಂದು ಎದ್ದ ಮಾತಾಡಲಿಲ್ಲ ಅತ್ತ ಹ್ಮ್ ಇತ್ತೆ ಏತು ಜನಕ್ಕೆ ಪಂಪ ತಾನೆ ಶುಗರ್ ಪೇಷಂಟ್ ನಕ್ಲಿಗೆ ಚೀಪೆ ತಿನ್ನಿರ ತೊಡು ಹಾ ಅದ ಮಟ್ಟ ತಿನ್ಪಿಜರಕ್ಲು ಏಪ ಶುಗರ್ ಒಂದು ಗೊತ್ತಾಂಡ ಹಾ ಐಡ್ ಪಕ್ಕ ಚೀಪೆ ತಿಂದ ಭಾರಿ ಆಸೆ ಹಾಕಲಿಗೆ ಅತ್ತ ಹಾ ಕೆಲವು ಜನ ಸಾಪದೀಪಿರಿ ಎಂಕೆ ಎಲ್ಲೇ ಪ್ರಾಯಡ್ ಬೈದು ನಿರೇಗೆ ನಲ್ಲ ಬೈಜಿ ಅಂತ ಈಗ ದಾಲ ಮಲ್ಪರೆ ಆಪುಜಿ ಬರೀತಿತ್ತಿನ ಕುಲ ಮತ ಮೂರು ತೊಜ್ಪಂಗುಲ್ಲೇ ನಿಖಿಲ ಮೋನೆಲ್ಲ ಓ ನಿಖಿಲ ಮೋನೆಲ್ಲ ತೊಜ್ಪಂಗುಲ್ಲೇ ರಂಜಕ್ಕೆ ಏನ್ ನಾನು ಬರೀತಿತ್ತಿನ ಕುಲ ಮತ ಬಂತಾರ ಹಲೋ ರಾಜವಣ್ಣ ಹಲೋ ಈ ತಾರೀಕು ಬರ್ಪ ಅಂತಾರಿಗೆ ಅರುಣ ಸೇಟ್ರಿಗೆ ಏನೊಂದಿಲ್ಲೇರು ಯಾನ್ ಬರೋಡಾಗಿದೆ ಬರ್ಪ ಅಂದ್ರೆ ಅಂತಾರಿಗೆ ಯಾಕಡೆ ಪಂಡಿತ್ತೆ ಹಾ ಅಂಡ ಸರಾಗವಾದ ಆ ಒಂದು ಇಪ್ಪನ ಗತ ಯಾನ್ ಬತ್ತು ಬಾರಿ ಮಲ್ಲ ಸಂಗತಿ ಆಪಣಂದತ್ತು ಹೌದೈತೆ ಅಂಡ ವಾ ಅರುಣನ ಪಂಡಿದಾದ ಮಂಡ ಕಂಬಳ ಎರ್ಲು ಎತ್ತು ಸಂಖ್ಯೆ ಭಾಗವಹಿಸಾದ ಪಂಪನ ಪ್ರಶ್ನೆ ಎತ್ತು ಹಾ ಅರುಣನಾಗ ಜವಾಬ್ದಾರಿ ದಾದ ಮಂಡ ಒಂಜಿ ಪೋದ ಅಲ್ಪ ಒಂಜಿ ಇತ್ತಾರ ಅಂದು ಕಂಬಳ ಒಂಜಿ ಬೇಗ ಮುಗಿಪಾರೆ ಒಂಜಿ ಅವಕಾಶ ಮಲ್ತು ಕೊಡ್ಲಿಕ್ಕೆ ಯಾನ್ಲ ಬರ್ಪೆ ಎಂದು ಪಂಡಿನ ಆತಿ ಅಂದ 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 ಯಾನ್ಲ ಘಟಾನುಘಟಿನುಳ್ಳೇರು ಹಾ ಐನು ಸರಿ ಅರ್ಥ ಯಾನೇ ಬರ್ಪೇನ್ ಬಣ್ಣೆ ಆತಿ ಯಾನ್ಲ ಬರ್ಪೇನ್ ಅಂಚ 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 ಬಲಿ ಬಲಿ ನಿಖಿಲ್ ಅವರ ತಲೆ ಉಂಟು ಬಲಿ ಒಟ್ಟು ಬಲಿ ಅವರು ಒಂಜಿ ಕುಸಿದಾದ ಕೆಂಡ ಓ ಈ ಮೇಯ್ಕೋರ ಮಂಜೋಟಿದ ಮರ್ಗಿಲಿಗೆ ತೂಲೆಗೆ ನಾನು ಏರು ಪತ್ತನೋಕ್ಲು ಏತ್ತು ಒಂಜಿ ಪೊರ್ಲುಡು ಕುಲ್ದಿರು ತೂಲೆ ಅದೇ ನಮ್ಮ ಏಪಲ ಪಂಡ ಮಂಜೋಟಿ ನೋಕ್ಲು ಪಿರ ಬೋಲೆ ಅಂಚಿ ಬೋಲೆ ಇಂಚಿ ಬೋಲೆ ದಾನೆ ಮಾತ ಮಲ್ಪಲೇನು ಇನ್ನೇನು ನಮ್ಮನೆ ಪಸುತ್ತ ಲೆಕ್ಕ ಅಂಡ ಓ ನರಿಂಗಾನದ ಕಂಬಳಡು ಅಲ್ಪಲ್ಪ ಹಾ ಬ್ಯಾರಿಕೇಡ್ದ ಲೆಕ್ಕ ಮಲ್ತು ಮಂಜೋಟಿಗೆ ಜನನೇ ಬರೋದ ಲೆಕ್ಕ ಮಲ್ತದು ಆ ವ್ಯವಸ್ಥೆನ ಅವರ ಚಪ್ಪಾಳದ ಮುಖಾಂತರಕ್ಕೆ ಅಭಿನಂದನೆ ಕೊರಡು ಕಂಬಳ ಸಂಘಟನೆ ಮಲ್ಪನು ಆತ ಸುಲಭದ ಕೆಲಸ ಆತು ಆ ಸಂಘಟನೆ ಪಿರೌಡ್ ನಮ್ಮಲ್ಲ ಒಂತೆ ಇತ್ತು ಹಿಡಿದಾದ ಈತ ಕಷ್ಟ ಸುಖ ಮಾತು ಗೊತ್ತಿತ್ತನಕ್ಕೆ ಪನೊಂದಿಪ್ಪನೊಂದು ಬಂಟ್ವಾಳದ ಕಂಬಳದ ಸಂಘಟನೆ ನಮ್ಮಲ್ಲ ಒಂಜಿ ಬರೀಟಿ ಎಲ್ಲಿ ಸೇವೆ ಮಲ್ತೊಂದು ಉಲ್ಲ ಹೌದು ಬಜಿ ತೀರ್ಪುಗಾರರಾದ ಪಾತಿರೊಂದಿಪ್ಪನ ಅತ್ಯಾನ ಹೌದು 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 ಅಂಡ ಹಾ ಕಂಬಳ ಸುರುವಾಯಿ ನೀಡಿದ ಬೊಕ್ಕದ ಸಂಗತಿ ಬೇತೆ ಹಾ ಕಂಬಳ ಸುರು ಆಪನಾಡೆ ಮುಟ್ಟ ಈತ ಬಂಗುಂಡು ಕನಿಷ್ಠ ಒಂಜಿ ರಡ್ಡು ಮೂಜಿ ತಿಂಗಳು ಹಾ ಆತ ಬರೋಡು ಒಂಜಿ 10 ಜನ ಹಾ ಇಲ್ಲಡದಕ್ಲು ನೆರಡೆ ತಿನ್ನೊಂದು ಹಾ ಇದೇ ಕಂಬಳ ಬುಂಡ ಬೇತೆ ವಿಷಯನೇ ಇಜ್ಜ ಅಂತ ಪಣಪನ ಪಾತೆರನ್ನು ಕೇಳೊಂದು ಹಾ ಕಂಬಳ ಒಂಜಿ ಪುರ್ಲಾವಡೊಂದು ಬೆನ್ಪನ ಬೈತು ಹಾ ಜವಣಿರು ಉಳ್ಳೇರು ಹಾ ಅಪ್ಪಗ
ಹಲೋ ಓ ಇರ್ಲು ಬರ್ರಿಲ್ಲ ಈ ಕೊಂಚ ಬ್ಯಾರಿಕೇಡ್ ಹಾ ಇಡೀ ಕಂಬಳ ಹಾ ಕೋಡೆ ಎಂಕೊಂಜಿ ಬಾರಿ ಒಂಜಿ ಬಂದೋಬಸ್ತ್ ಮಲ್ಪೊಡ್ಬೇತೆ ಹಾ ಅಂಡ ಒಂಜಿ ರಾಜ್ಯದ ಮುಖ್ಯಮಂತ್ರಿ ಬರ್ಪೇರು ಪನ್ನಾಗ ಹಾ ಇಡೀ ಪೊಲೀಸ್ ಇಲಾಖೆ ಹಾ ಕೋಡೆ ನಮ್ಮ ಕಾಂಡೆ ಬನ್ನಗಾಡ್ದಿಂಚಿ ತೂತ ಹಾ ಒಲ್ಪೊಲ್ಪನ ಮಾತಾಕಲು ಬಂದೋಬಸ್ತ್ ಉಂತುದೇರು ಅಕಲಿಗೆ ನೀರು ಬೋಡ ಒಣಸ್ಮಲ್ತಾರಂದ ಕೇಂದ್ರ ನೌಕಲಿ ಏರ್ಲ ಇದ್ದೀರು ಆ ಪೊಲೀಸ್ ಇಲಾಖೆ ದಕ್ಕಲು ಮಲ್ತಿನ ಒಂದು ಕಾರ್ಯಕ್ರಮಗೂ ಯುವ ಮೋರ್ಚಾ ಅಧ್ಯಕ್ಷರೇ ಮುರಳಿ ಹೊರ ಸೆಲ್ಯೂಟ್ ಹಾಕೋಡು ಸರ್ ಕಸ್ಟಮ್ಸ್ ಹಿಡಿತನಕ್ ಮತ್ತ ದಾನ್ನ ಅಕಲೆ ಬೋಡ್ತನ ಮತ್ತೆ ತಿಕ್ಕೊಂಡು ಅಂದು ಅಂಡ ಪೊಲೀಸ್ ಇಲಾಖೆ ದಕ್ಕಲಿ ದಾತ್ ತಿಕ್ಕೊಂಡು ಜಾತಿ ಸಂಘಟಕರು ಸುಭಾಷ್ ಅಣ್ಣ ಬೆದರಿ ಇದೆಲ್ಲ ಮೋಕಿಡಿದ್ಕೊಂಡಿಲ್ಲ. ಬಲೆ ಹೊರ ಪರೈಡ್ ಉಂಟು ಬಲೆ ಬಲೆ ಹಲೋ ಓ ಓ ಓ ಅಡ್ಡಪಲ ಇದೆ ಸಾಲ ಅದು ಹಾ ನಾಯರ್ದು ಇಲ್ಲಿ 2 ಸಾಲು ಹಾ ಐದು ಪಕ್ಕ ಬಲ್ಲದ ಮಲ್ಲ ಒಂದು ಸಾಲು ಅಂದ ಹಾ ಮೂಲೊಂಜಿ ಎಲ್ಲೇ ಕನ್ಫ್ಯೂಷನ್ ಇದೆ ಬಲ್ಲದ ಎಲ್ಲೇ ಸಾಲನ್ನು ಪಂಡಿರ್ಗೆ ಎಂದು ಬಲ್ಲದ ಎಲ್ಲಿ ಸಾಲತ್ತಪ್ಪ ಸರಿ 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 ನಾವೇರ್ದ ಎಲ್ಲೆಲ್ಲ ರಡ್ಡು ಸಾಲ ಬರಿಕೆ ಬಲ್ಲದ ಮಲ್ಲರ್ನ ಒಂದು ಸಾಲ ಸೈ ಐದು ಪಕ್ಕ ಬಲ್ಲದ ಎಲ್ಲಿ ಸಾಲು ಸರಿ ಬಲೆ ನೆತ್ತೊಂದು ಬಿಟ್ರಿಗೆ 2 ಬಲ್ ತಗೊಂಡು ಬಿಟ್ರಿಗೆ ಒಂಥರ ನಾವಂತ ಅವ್ರಿಗೆ ಗಂತದೆ ಬಲೆ ನೆತ್ತೊಂದು ಬಲೆ ಬಲೆ ಅಕ್ಲು ಅಂತಾನೆ ಬಲೆ ನೆತ್ತೊಂದು ಉಂಟಲೆ ಆಚೆಗೆ ದುಂಬು ಪ್ರೋರ್ಚಿ ಒಂಥರ ಬನ್ನಾಲ್ಪನೆ ಇಂತಲೇ ಹಲೋ. ಓ ನೀವು ಮಾತ್ರ ಬಾರಿ ಬರ್ತಾಂಡವೆ ಅತ್ತ ಅಪಕ ಚೂರು ಹೆಚ್ಚಿಗೆ ಒಂದು ಹೆಚ್ಚಿಗೆ ಒಡೇಗಂತಾನೆ ದುಂಬು ಬಾರಿ ಇದ್ವಿ
ಮೊಹಮ್ಮದ್ ಸಾಲಿ ಅವರಿದ್ದಾರೆ, ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೀವಿ. ಹಲೋ ದಾನೆ ಕತೆ ಚೂರು ಹೆಚ್ಚು ಕಮ್ಮಿ ಅಂದ್ರೆ ಇತ್ತ ಬಿಡ್ತಾರೆ ಒಂದ ಹೆಚ್ಚೆಲ್ಲ ಇರಬಲ್ಲಿ ಕಮ್ಮಿಲ್ಲ ಇರಬಲ್ಲಿ ಬಲ್ಲೇ ಬಲ್ಲಿ ಮೇರಾವುದ ಮಾಸ್ಟರ್ನ ಒಂಜಿ ಶಬ್ದವು ಅದೇ ಬೋಳಂತೋರ್ಡು ಹಾ ಹೆಚ್ಚಲತ್ತು ಕಮ್ಮಿಲತ್ತು ಅಂದು ಉದ್ದಲತ್ತು ಕುದ್ದಿಯಲತ್ತು ತುಂಬ ಅಂಚಿಲತ್ತು ಇಂಚಿಲತ್ತು ಅಂತ ಸೇರಿ ಅಂತ ಬಂತು. ಸರ್ತಿ ಸರ್ತಿ ಆಪುಜಿ ಬಂದ್ಬಿಡವ ಆಪುಜಿ ಒಡ ಅವಡತ್ತ ಬಲೆ ರೆಡ್ ಬಾಲ್ ತಗೊಳ್ಳಿ ಬಿಡ್ಲಾಗೈತೆ ಜಾಗ್ರತೆ ಮಾಡ್ಲಿ ಬಿಡ್ರಿಗೆ ಬಲೆ. ಹಲೋ ಕಂಬಳ ಕೋಡೆ ಶುರುವಾತನೊಂದು ಮಾತಾಡಲು ಗೊತ್ತುಂಡದೆ ಅಂಚಂದು ಬೋಳ್ತೇರೆ ಬೋಳಾರದ ಕುಶಕರೆಟ್ ಲವಕರೆಟ್ ನಾರಾವಿ ಬಿ ಅಡ್ಡಪಲಾಯದ ಸಾಲ್ನೇರ್ಲು ಕುಶಕ್ಕರೆತ್ತ ಕುಶಕ್ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೇರ್ಲು 1203 1282. ಈ ಕಂಬಳೋತ್ಸವ ಪಶು ಇಲಾಖೆ, ಆರೋಗ್ಯ ಇಲಾಖೆ, ಅಂಜನೆ ಪೆರುವಾಯಿ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಡಾಕ್ಟರ್ ಕೃಷ್ಣಮೂರ್ತಿ ಕೋಡೆ ಬೈದಿನ ರೀನಿಲ ಉಳ್ಳೇರಿ ಅರ್ನ ಸೇವೆಯನ್ನು ಪುಗರೊಂದುಲ್ಲ ಅಂಜನೆ ಆರೋಗ್ಯ ಕಾರ್ಯಕರ್ತರು ನರಿಂಗಾನ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಪುರ ನಿಕ್ಲೆ ಮಾತ್ರೆಗಳ ಸೊಲ್ಮೇನ್ ಸಂದ ಒಂದುಲ್ಲ ಅಂಜನೆ ಆಂಬುಲೆನ್ಸ್ ಮುಕ್ಕಲ ಸೇವೆ ಡಾಕ್ಟರ್ ಕೃಷ್ಣಮೂರ್ತಿ ಅರ್ಣ ಸೇವೆನ್ಲ ಪುಗರಂದುಲ್ಲ ಹಲೋ ಏರ್ ಬತ್ತೀರಿ ಕರೆಕ್
ಅಡ್ಡಬಲ ಇದೆ ಕುಡ ಚಾಲು ನಾಳೆ ಗೊತ್ತದಕ್ಕಲ್ಲ ಬಂದಕ್ಕಲ್ಲ ಮೋರ್ಲ ಕೋಡಿ ಮಜಲ್ದಕ್ಕಲ್ಲ అయితే బెరికి అయితే బెరికి నావర్ది వెళ్ళారు జత బరుడు కరెక్ట్ బరుడు నావర్ది వెళ్ళారు నల్లూరు బలిగొండ మిజాರ ಅಶೋಕ್ಪುರ ಭಟ್ಕಳ ಎಚ್ಎನ್ ನಿವಾಸ ಸಾಲತ್ತೂರು ಪಂಜರಕೋಟೆ ಬಲಿ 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 ಅಡ್ಡಪಲ್ಲ ಇದೆ ಸಾಲದ ಬೆರಿಕೆ ನಾಯರ್ದು ಎಲ್ಲರೂ ತಯಾರಾವಡೋಣ ಎಲ್ಲರೂ ಕರೆಕ್ಟ್ ಬರೋಡು ಹಲೋ ಪಲ್ಲೆ ಭಾರಿ ಜನ ಅಕಲ್ನಾತಿ ಕುಲೊಂದು ಲೆಕ್ಕಾಚಾರ ಮಾಡಿದಿರಿ ಈ ಕಂಬಳ ಒಂದು ಅಂಗಾರ ಮಿನಿಮುಗ್ಗಿ ಒಂದು ಅಂಚಿನ ಪರಿಸ್ಥಿತಿ ಆಯ್ರೆ ಬಲ್ಯತ್ತ ನರಿಂಗ ನಡಿ ಇಡೀ ವಾರ ಕಾರ್ಯಕ್ರಮ ಉಂಡು ಕಂಬಳ ಮುಗಿಬೇಕಲ್ಲ ಮೂಲ ಬೇತೆ ಬೇತೆ ಸ್ಪರ್ಧೆಲು ಮತ್ತು ಆಯ್ರಲ್ಲ ಇತ್ತೆ ಅಕಲಿಗೆ ಸಮಸ್ಯೆ ಎಂಜಿನ ಅಂದ್ಬಂಡ ಸೋಮವಾರ ಅಂದ್ಬಂಡ ಅವ ಅಂಗಾರಿಗೆ ಹಾಪಣದ ನಂದು ಪೋಡಿಗೆ ಓ ಓ ಅಂಚ ಬಜಗೋಳಿ ಶಂಕರ್ ತಾರೀಕು ಬರೋಡು ತಿರುಮಲ್ಪಿ ಪಲಾಯ್ಡ್ ಅಂತದ್ದು ಇತ್ತ ಬುಡ್ರಾಗಿ ಬರೋದು ರೆಡ್ ಬಾಲ್ ತಿರುಮಲ್ಪಿ ತಿರುಮಲ್ಪಿಗೆ ಅಂತದೆ ಹಲೋ ಓ ಕಂಬಳ ಬಾರಿ ಶೋಕ ಆತನಿಗೆ ಮೂಜನೇ ವರ್ಷದ ಕಂಬಳ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳು ಬರ್ತದೆ ಅವ್ರ ಬರ್ಪುನ ವಿಚಾರ ಹೊಡೆದಲ್ಲ ಈ ಕರಾವಳಿ ಜಿಲ್ಲೆಯ ಸಂಸ್ಕೃತಿ ದಾದ ಉಂಡ ಈ ಕಂಬಳಕ್ಕೆ ದಾದ ವಿಶೇಷವಾದ ಅನುದಾನ ಮತ್ತು ಘೋಷಣೆ ಮಲ್ಪಡ ಐಕ್ಕೆ ಪೂರಕವಾದ ಮುಖ್ಯಮಂತ್ರಿಗಳು ಬತ್ತನ ಅನುಕೂಲ ಆಂಡ್ ನಮ್ಮ ಎನ್ನುವ ಖಂಡಿತ ಕಂಬಳ ಕ್ಷೇತ್ರ ಎಕಡೆ ಯಾರೋ ಮುಲ್ಪಣೊಂದು ಇತ್ತೀರಿ ಹೊಸ ಜವಣರಿಗೆ ಮಾತ ಆ ಕಂಬಳದ ವಿಷಯಗಳು ಆಸಕ್ತಿ ಇಪ್ಪಂದು ಎರಲಿನ ಸಂಖ್ಯೆ ಕ್ರಮೇಣ ಕಮ್ಮಿ ಆವು ಒಂದು ನಮ್ಮ ಇನ್ನೊಂದಿತ್ತ ಪರುಪಾಡೊಂದು ವಿಭಾಗಡೆ ನೂತನ 4 ಜೊತೆ ಎರಲು ಪಾಲು ಪಡೆದ ಬಂದ 10 ಜನ ಎರಲಿನ ಯಜಮಾನರಗಳು ತಯಾರಾತಿರ ಪಂಡ ಕಂಬಳದ ಆಸಕ್ತಿ ಇಜ್ಜಂದೆನ ಯುವ ಜನತೆಗೆ ಇನ್ನಿರೈತೆ ಒಂದು ಸಭೆಟ್ ತೂಲೆ ಇತ್ತೆಲ್ಲ ತೂಲೆ ಲೆಕ್ಕ ಮಲ್ತು 15 ಪರ ಬೆರೆದಿಕ್ಕೇರು ಬೊಕೊಂದೆ ಪರಬೇರೆ ಆತಿನಕುಲ್ಲ ಪರಬೇರೆ ಹತ್ತಂದು ಎನ್ನೆರೆ ಯಾರು ಬೇತೆ ವಿಷಯ ಅತ್ತ ಖಂಡಿತ ಅಂಡ ಯುವ ಸಮೂಹ ಅದ ಉಂಡ 32 ಒಂಜಿ 2 ಚೇಪಡು 35 ಇಂದು ಜನಾಕರ್ಷಣೆ ಯುವ ಸಮುದಾಯ ಬಲೆ ಬಲೆ ಪುಟ್ರಿಗೆ ರೆಡ್ ಬಾಲ್ ಗಂತದೆ ಬಲೆ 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 ಹಲೋ ಹಲೋ ಬಿಡ್ಪೇರ ಬಿಡ್ಪೇರುತ್ತೆ ಇತ್ತೇನೆ ಬುಡುಪು ಜರ್ನ ವಿಷಯ ಉಂಡು ಅಂಜ ಬಣ್ಣ ಉಳಿತಲೆ ಹಲೋ
ಕಂಬಳದ ಇತಿಹಾಸದ ವಿಚಾರ ಪಾತಿರುನಾಂಡ ಸ್ವರ್ಗೀಯ ಮುತ್ತಪ್ಪರ ಇಕ್ಕಲು ಪುತ್ತೂರು ಸುರು ಬತ್ತನ ವರ್ಷಡು ಇರ್ಲಿಕ್ಕೆ ವಿಶೇಷವಾಗಿ ಕುಡು ಬೊಕ್ಕ ಗೌರವ ಸಂಭಾವನೆ ಕೊರಪಿನ ಮೂಲಕ 250 ಹೆಣ್ಮ ಜೊತೆ ಇರಲು ಆ ಕೂಟಡು ಪಾಲ್ಪಡಿದ ಒಂಜಿ 250 ಬಗ್ಗೆ 269 ಜೊತೆ ಪುತ್ತೂರದ ಕೂಟೋಡು ಪಡೆದಿನ ಒಂದು ಚರಿತ್ರೆ ಐದು ಬೊಕ್ಕದ ಚರಿತ್ರೆ ನರಿಂಗಾಣದ 265 ಜೊತೆ 225 ಜೊತೆ ಇರಲು ನರಿಂಗಾಣದ ಕಂಬಳ ಪಾಲ್ಪಡಿದೆ ಮಿಯಾರ್ದ ಕೂಟೋಡು ಈ ವರ್ಷ ಕರಿ ವರ್ಷ ದಾಖಲೆ ಪಟ್ಟಿ ಅಂಜನ ಪುತ್ತೂರದ ಕಂಬಳ 269 ನರಿಂಗಾನದ ಕಂಬಳ 265 ಮಿಯಾರ್ದ ಕಂಬಳ 261 ಸೊಂಡ್ಪಡ್ದು ಉಲಾಯ್ ಎರ್ಲು ಏತು ಜೊತೆ ಸೇರುವ ಅನ್ಪಣ ಪ್ರಶ್ನೆ ಇತ್ತು ಬೇಗ ಪ್ರಶ್ನೆ ಉಪ್ಪನು ಇನಿ ನರಿಂಗಂದ ಕಂಬಳಡು ತೃತೀಯ ಬೊಕ್ಕ ಚತುರ್ಥ 4 ಬಹುಮಾನ ಕೊರ್ಪುನಂಚನ ಯೋಚನೆ ಮಲ್ದೇರು ಜತ್ತನ ಇರ್ಲಿಕ್ಕೆ ಮಾತ್ರ ಬೊಳ್ಳಿದ ಪದಕ ಕೊರ್ಪುನದ ಮೂಲಕ ಸ್ವಾಗತ ಮಲ್ದೇರು ಆ ಬೊಳ್ಳಿದ ಪದಕ ತಿಕ್ಕೊಂಡು ಇರ್ಲಿನ 19 ಖಂಡಿತ ಆ ಬೊಳ್ಳಿದ ಪದಕ ಅಂಚಿನ 1000 ಪದಕ ಮತ್ತೆ ಖರ್ಚು ಮಲ್ತಿ ಇರ್ಲಿನ ಕಟ್ಟಿದ್ದೀನಿ ಒಬೇತಿ ವಿಷಯ ಅಂಡ ನಮ್ಮ ಕಂಬಳದ ಸಂಸ್ಕೃತಿನ ಒರಿಪುನಲ್ಪ ನಮ್ಮ ಏತು ಉಮೇದುಡುಲ್ಲ ಅಂತ ಪಣಪುನೇನು ನಮ್ಮ ಬೇತೆ ನಮ್ಮ ಕರಾವಳಿ ಜಿಲ್ಲೆ ಹತ್ತದೇ ಬೇತೆಕ್ಲಿಗೆ ನಮ್ಮ ತೂಪವನಂಚನ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಅಂತ ಐಕ ಮಾತ್ರ ನಮ್ಮ ಖುಷಿ ಪಡೆಯೋಡು ಇನ್ನು ಈತ ಸಭೆ ಉಳ್ಳಿರತ್ತೆ ಇತ್ತೆಲ್ಲ ಬುಡಾಡು ಹಲೋ ಓ ಬುಡ್ಪನ ಪರಿಸ್ಥಿತಿ ಪುನಃ ಆತು ಜನ ಬೊಬ್ಬೆ ಹೊರಡೈಕ್ ದೇವರಿಗೆ ಗೊತ್ತು ಬಲೆ ಆತ ಪುರ್ಲು ಉಂಟು ಬೈಯರ್ಲು ಪಕ್ಕಡದೇ ತಡ ಮಾಡ್ಕೊಂಡು ಬಲೆ ಲೆತ್ತನೆ ಲೆತ್ತನೆ ಉಂತಲೆ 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 ಅಲೆ ನಾರೇ ಗೊತ್ತು ದಕ್ಲು ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಮೋರ್ಲ ಕೋಡಿ ಏ ನಾರೇ ಗೊತ್ತು ಬಿ ಕುಶ ಲವ ಕರೆಕ್ಟ್ ಮೋರ್ಲ ಕೋಡಿ ಮಜಲು ಏ ಅಡ್ಡಪಲ ಇದು ಸಾಲ್ದಿರ್ಲು ಕುಶಕ್ಕರೆತ್ತ
ಕುಶಕರಿತ ನಾರೆಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈಕಲ್ 2ನೇ ನಂಬರ್ದಲ್ಲೂ 14-0-0 14-0-3 ಹೊರ ಚಪ್ಪಾಳೆ ಬಿಟ್ಟೊಡತಿ 14-0-3 ಒಂದು ಬಂಡ ಎಲ್ಲೇ ಸ್ಪೀಡ್ ಹತ್ತವು ಈ ಸ್ಪರ್ಧೆ ಬಲೆ ನಾವಲ್ಲಿ ಅಲ್ಲೂ ನಲ್ಲೂರು ಬದಿ ಗೋಳಿ ನಿಜಾರ ಸತ್ಪುರ ಎಲ್ಲರೂ ಹಲೋ ಓ 3ನೇ ವರ್ಷದ ಕೂಟೋಡು ಅಡ್ಡಪಲಾದಿ ಭಾಗಗಳು 10 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದೆ 4 ಜೊತೆಯಲ್ಲೂ ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ನಾರಾವಿ ಯುವರಾಜ್ ಜೈನ್ ರೀ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ರೀ ನಾರೆಗುತ್ತು ಕುವೆತ ಬೈಲು ಸಂತೋಷ್ ಕುಮಾರ್ ರೈಕ್ಲು ಇದು ಬರೋಣ ನಾರಾವಿ ಮೋರ್ಲ ಬೋಳಾರ ನಾರಿಗುತ್ತು ಬರ್ಬರೇ ನಲ್ಲೂರ್ದಕ್ಕಲ್ಲ ನಿಜಾರ್ದಕ್ಕಲ್ಲ ತಾತ ಕತೆ ಮಾರೇರೆ ಕರೆಕ್ಟ್ ಬರ್ಪುಜಾರ ಮಂಡ ನಲ್ಲೂರ್ದಾಗ ಕೊಡುತ್ತಾರೆ ನಿಜಾರ್ದಕ್ಕಲು ಬಲೆ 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 అన్న నెత్త బెదిరితే సాలేరు ఉన్నారా బట్కల దాకుల్లా సాలెత్తూరు పుంజర కూడా దాకులు ఉన్నారా అల్ప అన్న గేట్ దాకులు బట్కల దాకుల్లా సాలెత్తూరు దాకులు ఉన్నారా నల్లూరు బజిಗೋಳಿ ದಕ್ಕಲು ಕುಶಕರೆಟ್ ಲವಕರೆಟ್ ಮಿಜಾರ ಅಶ್ವತ್ಪುರ ದಕ್ಕಲು అయితే ಬೆರೀತ ಸಾಲು ಬಟ್ಕಳ ದಕ್ಕಲಾಗಿಲ್ಲ ಸಾಲೆತ್ತೂರು ಪಂಜರ ಕೋಡಿ ದಕ್ಕಲಾಗಿಲ್ಲ అయితే ಬೆರೀಕೆರೆಗೆ ಸಾಲು ಒಡ್ಡು ನಾವರ್ದು ಎಲ್ಲಿ ಸಾಲ ಅದು ಬಲ್ಲದ ಮಲ್ಲ ಒಂದು ಸಾಲು ಅಡ್ಲಕ ಬಲ್ಲದ ಎಲ್ಲಿ ಇರ್ಲು ಅಂದು ಬರಡು ಬೆಳಿಗ್ಗೆ ಸಾಲ ಬರಡು ನೀರಿಗೆ ಬರಡು ಕರೆಕ್ಟ್ ಬರಡು హలో ఓ ತಾನೆ ಒಬ್ಬ ಓ ಕೊದ್ದಿ ಮುಂದು ಎಂಚನ ಈ ಆಮೇಟ್ ವೆಚ್ಚ ಅನ್ನೋದಕ್ಕೆ ಏನು ಗಂದಿತ್ತೇನು ಅತ್ತ ಬಾರಿ ಕೊದ್ದಿ ಮಾರೆ ಅಂದು ಸಂಕಪಣ್ಣ ಉಳ್ಳರ ಅವಳು ಓ ಸಂಕಪಣ್ಣ ಉಳ್ಳರ ಸಂಕಪಡೆ ಉಳ್ಳರಪ್ಪ ಉಳ್ಳರಲ್ಪ ಈ ಮೇಗೆ ಬರ್ತಾರ ಮುಳ್ಳೂರು ಅಂತ ಒಂದಿರ ಆರ್ ಲೆಕ್ಕನೆ ಅಂದ ಅವ್ರನ್ನ ಮೆಕ್ಕಿ ಮೆಗ್ಗಿನ ಪಲ್ಯನ ಮೆಕ್ಕಿನ ಪಲೆ ಯಾರ ಸಂಬಂಧ ಸತೀಶರು ಒಂಚೂರು ಲಕ್ಕೋಡರ್ ಪಡ್ದು ಸುರತ್ಕಲ್ದಾರು ಅಂಚ
ಬಲ್ಲದ ಮಲ್ಲೇರಿನ ಒಂದು ಸಾಲದ ಬೇರೆ ಸಬ್ ಜೂನಿಯರ್ ಸಾಲತಿ ಹಲೋ ಓ ದಾನಗತೆ ದಾದಗತ್ತೆ ಅಂಚೆ ನಾಯರ್ ಬಗರ್ದಾತಲೆ 5 ಪಕ್ಕ ತಾನೆ 5 ಪಕ್ಕ ಇತ್ತು ಬಿಡ್ತೀನಿ ಹಂಗೆ ಹೊರಮುಂಡವರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲ ಕುಶಕರೆಟುಲ್ಲ ಹಾಂ ಲವಕರೆಟ್ ಮಿಜಾರ ಅಶ್ವತ್ಥಪುರ ವಿಷ್ಣು ವೈಭವ ನೆರಲುಲ್ಲ ಹಾಂ ನಾಯರ್ದೆಲ್ಲು ಭಾಗದ ಕ್ವಾರ್ಟರ್ ಫೈನಲ್ದ 3ನೇ ಸಾಲ್ ಸುದರ್ಶನ್ ನಾಯ್ಕರ್ ಅಂತ ಬೇಗದಲ್ಲಿ ಬತ್ತೇರಾ ಈ ಮೇಡಿ ಎತ್ತಿ ಬೇರು ಬಿಡೋಡತ್ತ ಒಂದಾರು ಬರೀ ಕುಂತಾರೆ ಬನ್ಲಿ ಅಲ್ಲಿ ಹಾಕಲು ಅಂತ ಬೇರ್ಗೆನ ಲಿತ್ತಲ್ಲಿ ತೋಲ್ಲಿ ಹಾಕು ಉಂಟಲ್ಲಿ ಹಲೋ ಓ ಉಡುಪರ ಚೂರು ಬರಿಕೊಂಡು ಇದು ವರ್ಷದ ಕಂಬಳ ನಮ್ಮ ಅತಿಬಕ ದುಮ್ಮದ ಕತೆ ಗೊತ್ತುಜಿ ಅತಿ ಹೆಚ್ಚು ಕಂಬಳ ತಡಾಯಿನ ಕಂಬಳವನ್ನು ಕಟ್ಪಾಡಿದ ಕಂಬಳ ಬರೀ ಟೂರ್ಲೇರ ಉಲ್ಲೇರು ಅಂಚ ಆರೇ ಪಂಪಿಂದ ಬಂಡ ಎನ್ನೊಂಜಿ ರೆಕಾರ್ಡ್ ಬ್ರೇಕ್ ಮಲ್ಪನ ಬಡ್ಚು ಮರ 5 ಪಕ್ಕ ಮಕ್ಕಳು ಒಂದು ಬೇಗ ಮುಗಿಪಾಡು ಅಂಚಿಂದ ಅಂಚ ಅರ್ನ ಐಟ್ಲ ಒಂದು ನಿವೇದನೆ ಒಂದು ದಾಖಲೆ ಬೋಡು ದುಂಬು ಉಂಟಲಿ ವಾಯಲ್ಲಿಯ ಹಲೋ ಓ ಒಂಜಿ ಪ್ರಕಟಣೆ ಮಲ್ಪೊಲ್ಯ ಬರ್ಚಿ ಬಿಡೋಂಗ ಬರ್ಚಾ ಬರ್ಚಿ ಅದ್ದ ನಲ್ಲೂರು ಬಜಗೋಳಿ ದಕ್ಕಲು ಕುಶಕರೆಟ್ ಲವಕರೆಟ್ ಮಿಜಾರು ಅಶ್ವತ್ಥಪುರ ದಕ್ಕಲು ಕುಶಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನ 1ನೇ ನಂಬರ್ದಲ್ಲೂ 12:30 13:60 ಅಣ್ಣ ನಿಖಲ್ನ ಊರ್ದ ಒಂಜಿ ಆತ್ಮಲ್ಲ ಹುದ್ದೆಡಿಪ್ಪನಾರು ಒಂದು ವಿಧಾನಸಭಾ ಅಧ್ಯಕ್ಷರು ಆರ್ನ ಬುಧವಾರ ಒಂಜಿ ಫ್ಲೆಕ್ಸಿನ ಆ ನಮ್ಮನೆಲ್ಲ ಎಲಿಕುಲು ಮಾಟ ಮಲ್ತಲಕ ಮಲ್ತಾರೆ ಅಂದು
ನಿಖಲು ವಾಜ ನಕ್ಕುಲಿ ನಿಖಲು ಹಲೋ ಓ ವಿಕೃತಿನ ಪನ್ಪನವು ಪ್ರಕೃತಿದ ಒಟ್ಟಿಗೆ ಬತ್ತನವು ಇತ್ತೆ ಟಿವಿಡಿ ಏರೋ ತೂವೊಂದಿಪ್ಪು ನಕಲು ಪಂಡೇರು ಅವ್ರನ್ನ ಆಪ್ತ ಸಹಾಯಕರು ಪೂರ ಕೂಡುದು ಪಾಡ್ದು ನಂಗೆ ಆತು ಬುರ್ಲದೊಂದು ಫ್ಲೆಕ್ಸ್ ಅವು ಹಲೋ ಓ ನಮ್ಮ ಮೂಲು ಕಂಬಳ ಇತ್ತಿನಕಲು ಪಂಪಿನತ್ತು ಓ ಟಿವಿ ತೂಪನವರ ಕಂಬಳದ ಅಭಿಮಾನಿ ಪಂಡೇರು ನನಗೆ ಆ ತರೇಟ ಅಲ್ಪ ಒಂಜಿ ಫ್ಲೆಕ್ಸನ್ನು ಪರಿತದೆ ರತೆ ಹಾ ಐತೆ ವಿಚಾರ ಪಂಡ್ಲೆ ನೀಂಗೆ ಫೋನ್ ಮಲ್ತು ಪಂಡೇರು ಎಂಚಿನ ಪಂಪನಿ ಮರಮನೆ ಗೊತ್ತಾ ಪೂಜ ಹಲೋ ನೋಡಿ ಡೀಟ್ ಓ ಓ ಓ ಒಂದು ಜನ ಕುಶಾಲ್ಗ ಒಂದು ಕುಶಾಲ್ಗೊಂಡ ನಮ್ಮ ಫ್ಲೆಕ್ಸ್ ಬರಿದ್ದೀನಿ ತೋತನು ಐದು ಸರ್ ಬೇಟ ಹಾ ಗೊತ್ತೇ ಬುಕ್ಕವು ದೇವರಲ್ಲಿ ಮೂಲು ಬುಡಿಯೇನು ರಡ್ಡರ್ಲೇನು ಬಿಡ್ತಾರತ್ತ ಪುರಾವಡು ಕರೆಕ್ಟ್ ಮಾತು ಉಂಟು ನಾಲ್ ಮುಡಿ ಅಪ್ಪಗ ನಮಗೆ ಗೊತ್ತಿದೆ ಕರೆಕ್ಟ್ ನಾಲ್ ಬಿಡ್ತಾರೆ ನಮ್ಮ ಅಂಚಿಗೆ ಒಂದು ಪೋತ ಬುಡಿಯೇನು ಒಂದದು ಅಂಚ ಅಂಚ ಏತೋ ಜಾಗೇಡ್ ಸುಧಾಕರ್ ಶೆಟ್ಟಿ ಇರ್ಲ ತೂತಾರ ಅಂದು ಮುಲ್ಪ ಫ್ಲೆಕ್ಸ್ ಬರ್ತಾನೆ ಬ್ಯಾನರ್ ಬರ್ತಾನೆ ಒಂಜಿ ಬುಡ್ಚಂದ ಶಬ್ದೋಡು ಮಾತ ಕುಡೊಂಜಿ ಫ್ಲೆಕ್ಸ್ ಬಾಡ್ ನೊಂಚನ ಕಾರ್ಯಕ್ರಮ ಮಾತ ಆ ಒಂದುಲ್ಲ ನಿಜವಾದ್ಲು ಒಂಜಿ ದಾಯಕ ಪನ್ನೋಡು ಬಡ ನರಮಣಿ ಮಾತ ಒಂದು ಮನುಷ್ಯಲಕ್ಕೆ ಬದುಕೇರೆ ಪ್ರಯತ್ನ ಬರೋಡು ಹೊರತದು ಒಂಜಿ ಫ್ಲೆಕ್ಸ್ ಬರ್ತದ ಅಂಚಿತನ ವಿಕೃತಿನ ಮಾತ ಮೆರೆಯರೆ ಬಲ್ಲಿ ಅಂದ ಒಂದು 4 ಜನಕ್ಕೂ ನಾಚಿಗೆ ಅಂದು ಓ ಒಂದು 4 ಜನಕ್ಕೂ ನಾಚಿಗೆ ಅಂದು ಇಪ್ಪದ 4 ಮಾಂಟೆ 200 ಅಂತ ನಗಲು పోయేది ಆಮೇಲೆ ಹಿಡಿದು ಕೈಗಾಟದಂತ ನಗಲು ಅಂತೀನಿ ಅತ ಮೊಕ್ಕಲೆ ಬೋಡ ಅಂದು ಬೋಡ ಬಲೆ 100 ಪಕಡ್ಲೆ ಬಲೆ रोटी पाल 100 पकड़ले भटकल ಹೆಚ್ಚನ್ ದಿವಸ ಪುನ್ನಪಾಲ್ ರೋಡ್ ನಂಬರ್ 12 ಕರೆಕ್ಟ್ ಸಾಲತ್ತೂರು ಪಂಜರಗೋಡಿ ಮೌನ ಬಿಹಾರನೆಲ್ಲೂ ಕುಶ ಕರೆಕ್ಟ್ ಹಲೋ ಓ ದಿನಾಂಕ 22/1/2025 ಬುಧವಾರ ಶ್ರೀ ಶನೈಶ್ವರ ಮಂದಿರ ಬೀಚ್ ರೋಡ್ ಮಂಜೇಶ್ವರ ಮುಲ್ಪ ಸಗ್ರಹ ಯುಕ್ತಪೂರ್ಣ ಶನೀಶ್ವರ ಯಾಗ ವರ್ಷಾವಧಿ ಬಲಿ ಉತ್ಸವ ಕಾರ್ಯಕ್ರಮ ನಡೆಪಿರುಂಡು ಆ ಕಾರ್ಯಕ್ರಮದ ಒಟ್ಟಿಗೆ ಕಲ್ಲಡ್ಕ ವಿಠಲ್ ನಾಯ್ಕರ್ನ ಗೀತಾ ಸಾಹಿತ್ಯ ಸಂಭ್ರಮಲ ಕಾರ್ಯಕ್ರಮ ಉಂಡು ಶನೀಶ್ವರದ ದೇವರನ ಯಾಗ ಮಲ್ತಿ ಬೊಕ್ಕ ಬಲಿ ಉತ್ಸವ ಆಯ್ ಬೊಕ್ಕ ಶನಿ ಪತ್ತಿನಕಲ್ನ ಮಾತ ಕಥೆಯನ್ನು ವಿಠಲ್ ನಾಯ್ಕರ್ ಪಂಪೇರು ಅವು ಬಾರಿ ಸೋಕಿತೀನಿ ಎಕಡೆ ಓಲಾ ಏನು ಕೆಬಿ ಕುರಿಯೇ ಏರ್ಪೋರ್ಟ್ ಪೊಂಡ ಪುಂಜನಕಲ್ನ ಸ್ವರ ರೈಲ್ವೆ ಸ್ಟೇಷನ್ ಪೊಂಡ ಪುಂಜನಕಲ್ನ ಸ್ವರ ಮಾತ ಕಡಿಟ ಪುಂಜನಕಲ್ನ ಸ್ವರ ಆ ಕಜಾವಕೊಣಪನ ಪಂಚಾಯತ್ದ ಕಜಾವಕೊಣಪನ ವೆಹಿಕಲ್ ಆಂಜನಕಲ್ನ ಸ್ವರ ಪಂಡ ಕಜಾವು ಅಡಿತದೊಂದು ಮೂಲೆಡು ಸೇರ್ಸ ಒಂದು ಒಲಿ ఆయన పూజిత కొనుక్కున్నాయి ఆంజే ఉంది అంత అయిన విఠల్ నాయకర్ನ ಸಮಾರಂಭ ಕೇಳ್ಯಾನು ಬೇತೆ ವಿಚಾರಗಳು ಮಾತ ಮಲ್ಲ ಡಿಸ್ಕಸ್ ಮಲ್ಪೇರಿ ಇಜ್ಜಿ ಅಂಡ ಪುರ್ಲು ಸ್ವರ ಎಂಚ ಅಂದ ಕೇಂಡ ಈ ಕೆಬಿಕ್ ಇಂಪ ಐತೆ ಆಂಜನೋಕ್ಲೆ ಏದು ಪಾತಿರ್ನಲ್ಲ ಒಂದು ನಮ್ಮನೆ ಆತ ಇಂಪಾಪುಜಿ ಪುಂಜನೋಕ್ಲೆ ಎಂಚ ಕೇಳು ದಾನಿ ಎಂದು ಕೇಳತಿ ನಮ್ಮ ದಾನೆ ಎಂದು ಕೇಳು ಈತೆ ವ್ಯತ್ಯಾಸ ಪ್ರಶ್ನೆ ರಡ್ಜಂತಲ್ಲ ಒಂಜಿ ಅಂಚ ಏರ್ಪೋರ್ಟ್ ಇತ್ತು ನಕ್ಲಿಗೆ ಫ್ಲೈಟ್ ಲೇಟ್ ಆಂಡ್ಲ ಈ ಪುಂಜನಕ್ಲ ಸ್ವರ ಕೇಳ ಕೊಂಚ ಅಲ್ತಾಡಿ ಸಮಾಧಾನ ಆಪುಂಡು ಅವನು ಕೇಳನ ಕೊಂಚ ಸ್ವರ ಇಂಪ ಆಯ್ನ ಸ್ವರ ಐಕೆ ಸಿನಿಮಾಡ ಪದ್ಯ ಬರೇನತಿ ಕೋಗಿಲೆ ಹಾಡಿದೆ ಕೇಳಿದೆಯ ಕೋಗಿಲೆ ಸ್ವರ ಆತ ಪೊರ್ಲುಗೆ ಕೊಡ್ಬಾರ ಇದೆಲ್ಲ ಓ ಒಂದೇ ಸರ್ತಿ ಬಂದ್ಬಿಟ್ಟು ನನ್ನ ಬಿಡ್ರಿಗೆ ವೇಣೂರು ಮುಡ್ಕೊಡಿದಕ್ಕಲ್ಲ ಅವತ್ತ ಏರುಲ್ಲ ಸರ್ ಕರೆಕ್ಟ್ ಬಟ್ಕಡದಕ್ಕಲ್ಲ ಸಾಲೆ ತುರ್ದಕ್ಕಲ್ಲ ಅಂಚ ಸ್ವರ ಮನುಷ್ಯಕ್ಕೆ ಏನು ಲೆಕ್ಕ ಇಪ್ಪಡು ಒಂದಿಪ್ಪನು ಈ ಕಕ್ಕೆ ಅಡ್ಡಡ್ಡ పోయిందా ಗೊತ್ತಿಲ್ಲ ಹಲೋ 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 ಹಲೋ
ಓ ಯಾನ್ ಒಯ್ನಿಲ್ಲ ಕತ್ತಲು ಮೂಲು ಬರಿಟ್ ಒಂಜಿ ಪ್ರಕಾಶೆ ಏರು ಪ್ರಕಾಶೆ ಏರು ಪ್ರಕಾಶ್ ಇವು ಅಂಜಿರ್ದು ಎರ್ಲೇನ ಕೇಳ್ಕೊಂಡು ನೋಡು ಸುಮಾರು ಬೇಲೆ ನಂಚ ಒಂದು ಟ್ರೈ ಆಯ್ತು ಮೂಜಿ ಬೇಲೆ ಇಟ್ಲ ಗೊತ್ತ ಒಂದು ಬಲ್ಲದ ಎಲ್ಲಿಯಕ್ಕಲು ಪಂತ ನಾವರ್ದು ಎಲ್ಲಿಯಕ್ಕಲ್ಲ ಸಾಲದ ಬರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ಆಯ್ತ ಬರೀಕ್ ಬಲ್ಲದ ಎಲ್ಲಿ ಸಾಲ ಅಂತ ಬಂತ ಇತ್ತ ಪಂತಜಿ ಬಂದಾಪುಂಡ ಏರು ಬರ್ತೀವಿ ನೀವು ಏರ ಪಂಡೇರಿಗೆ ಬರೋಡು ಅವು ಗ್ಯಾಸ್ ಸುದ್ದಿ ಬರ್ತೀವಿ ನಮ್ಮ ಪಣ್ಣನ ಕೆಂಡೇರು ಅಂಚ ಅಕಲ ಅಗತ್ಯ ಎತ್ತಿನ ಪೂರ ಕೆಂಡು ಹಾ ಉಂಟಲ್ಲ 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 ಉಂಟಲೆ ನಡಪ್ಪ ಬಿಡ್ಚಿ ಹಲೋ ಬಿಡ್ಪೇರ ಉಂಟಲೆ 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 ಅಲೆಗೆ ಅಡ್ಡೆಗೆ ಉಂಟಲೆ ದಲಿಪ ಹಲೋ ಬಿಡ್ಪರ ಮುಡುಪ ಓ ಉಂಟಲೆ ಉಂಟಲೆ ಬಿಡ್ತೇರೆ ಭಟ್ಕಳ ಚನ್ನಿವಾಸ ಪಿನ್ನುಪಾಲ್ 2 ನಂಬರ್ ಲವಕರೆಟ್ ಕುಶಕರೆಟ್ ಸಾಲಿಕೂರು ಪಂಜರಕೋಟೆ ಮೋಹನ್ ಬ್ಯಾರ್ನೇರ್ಲು ಲವಕರೆತ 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 ಭಟ್ಕಳ ಎನ್ ನಿವಾಸ ಪಿನ್ನುಪಾಲ್ 2 ನಂಬರ್ 11:49 12:40. ಹಲೋ ಹಮೀದ್ ಮಂಜೇಶ್ವರ ಉದ್ಯಮಿಲು ನಮ್ಮ ಈ ಕಂಬಳಗೆ ನಮ್ಮ ಮೆತ್ತು ಮೋಕಿದ್ದು ಕಂಬಳದಿಂದ ಮುಗಿದು ಬೈದೇರಿ ಅರಿನ ಮೋಕಿಡೋದಿಲ್ಲ ಸುಧಾಕರ್ ಶೆಟ್ರೆ ಒರಿ ಒರಿ ಏರ್ಲತ್ ಪುತ್ತೂರ್ದ ಕಂಬಳ ಸಮಿತಿ ಅಧ್ಯಕ್ಷರು ಪ್ರವೀಣ್ ನಾಯ್ಕರು ನಮ್ಮ ಮತ್ತೆ ಮೋಕೆಡ್ ಪಮ್ಮಣ್ಣ ಏನ್ ಬಂದ್ಬರು ಆ ರೀತಿ ಫೋನ್ ಮಲ್ ತಂದು ಕೇಳೊಂದುಲ್ಲೇರು ಎಂಕ್ ಕೋಡೆ ಬರಿಯರೆ ಆಯ್ಜಿ ಇನಿ ಬರ್ರೆ ಪುರ್ಸೊತ್ತಾಯ್ಜಿ ಎಲ್ಲೇ ಬತ್ತನಲ್ಲ ಕಂಬಳ ಉಂಡು ಅಂದ್ ಕೇಳೊಂದುಲ್ಲೇರು ಮೂಲ ಕರೆಯತ್ತ ಬರ ಬಲೆ ಓನೂರು 3 ಕೋಟಿ ದೊಕ್ಕಲ ಕೊಳಕೆ 20 ದೊಕ್ಕಲ ಬಲೆ ಕೊಳಕೆ 20 ದೊಕ್ಕಲು ರೆಡ್ ಬಂದ ದೊಕ್ಕಲು ಬಲೆ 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 నీకు మాత అన్న గేట్ దగ్గర ಒಂಚೂರು జాగ్రత్త మలుపులే సాల్ ఇప్పుడు నాకు ఇంచ మాత ఉంటావా ಹಲೋ ಮೂರನೇ ವರ್ಷದ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು ಅಜಿಪ ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿದ 4 ಜೊತೆಯರ್ಲು ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಭಟ್ಕಳ ಚನ್ನಿವಾಸ ಎ ಭಟ್ಕಳ ಚನ್ನಿವಾಸ ಬಿ ಎರ್ಲಿನ ಪರವಾದ ಭಟ್ಕಳ ಚನ್ನಿವಾಸ ಪಿನುಪಾಲ್ರಿ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಇದು ಬರೋಡಣ್ಣ ಭಟ್ಕಳ ಚನ್ನಿವಾಸ ಎ ಮೂಡುಬಿದಿರೆ ನ್ಯೂ ಪಡಿವಾಳ್ಸ್ ನಲ್ಲೂರು ಬಜಗೋಳಿ ಭಟ್ಕಳ ನಿವಾಸ ಬಿ
ಹಲೋ ಓ ಕರೆಕ್ಟ್ ಬರ್ತೀರಾ ಒಂಜಿ ಬಲ್ದಕ್ಕೂ ಬರ್ತಾರೆ ಒಂಜಿ ಬಲ್ದಕ್ಕೂ ಬರೋದಿಲ್ಲ ಹಾಂ ಬಲ್ಲಿ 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 ಈ ಪೊರ್ತರು ಮತ್ತೆ ಕರೆಕ್ಟ್ ಬಂದಾಗ ತಡ ಮಲ್ ಪೆರಿಜ್ಜಾತ ಬಲ್ಲಿ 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 ಬಂದ ದನಿಕೊಳ್ಳಕ್ಕೂ ಬರ್ತಂದ್ರೆ ನಮ್ಮ ಎರಡು ಬರ್ತಂದೇನೆತ್ತನ ಕ್ರೈಸ್ತ ಬಾಂಧವರ ಒಕ್ಕೂಟ ಬೋಳ ಚರ್ಚ್ ನಿಮ್ಮ ಸೇವೆಯನ್ನು ಪರಿಗಣಿಸಿದೆ. ಪಾರ್ಕಿಂಗ್ ಮತ್ತು ಬೇರೆ ಭಾಗದಲ್ಲಿ ತಮ್ಮ ಅವಿರತವಾದ ಸೇವೆಯನ್ನು ನರಿಂಗಾನ ಕಂಬಳ ಸಮಿತಿ ಕೊಂಡಾಡ್ತಾ ಇದೆ. ರೋಮ್ನಿಕ್ ಡಿಸೋಜರ್ ಅವರ ಸಾರಥ್ಯದ ಪಾರ್ಕಿಂಗ್ ಆ ಒಂದು ಸಿಸ್ಟಮ್ ಬಹಳ ಚೆನ್ನಾಗಿ ನಿರ್ವಹಿಸಿದ್ದೀರಿ. ಪೊಲೀಸ್ ಇಲಾಖೆಯ ಸಹಕಾರ ಕೂಡ ನಮಗೆ ಲಭಿಸಿದೆ. ನಿಮ್ಮ ಸೇವೆಯನ್ನು ಕೊಡದೆ ಸೂರಜ್ ರವರ ಸೇವೆಯನ್ನು ಕೊಡಿಸಿ ತಾವುಗಳು ದಯವಿಟ್ಟು ಒಮ್ಮೆ ವೇದಿಕೆ ಹತ್ತ ಬರಬೇಕು. ಸೂರಜ್ ರವರು ಕಳೆದ 2 ದಿನಗಳ ಕಂಬಳದಲ್ಲಿ ಅತಿ ಸಂತಸ ಒಂದು ವಿಚಾರ ಅಂತ ಹೇಳಿದರೆ ಜುಬೈರ್ ತಲೆಮಗರು ಮತ್ತು ಸಮೀರ್ ಪಜೀರ್ ಅವರ ಕಾರ್ಯನಿರ್ವಹಣೆ. ಮಂಜುಟಿಯಲ್ಲಿ ಒಂದು ಹುಳ ಇಲ್ಲದಾಗೆ ಮಾಡಿಬಿಟ್ಟಿದ್ದಾರೆ. ಭಾರಿ ಖುಷಿ ಆಗ್ತಿದೆ. ಆಗಾಗ ಬಂದು ಹೇಳಿದ್ದಾರೆ ನಮ್ಮ ಸೇವೆಯನ್ನು ಹೇಳಬೇಕು. ಜುಬೈರ್ ಅವರೇ ನಿಮ್ಮ ಅಭಿನಂದನೆಗಳು. ಬ್ರೈಟ್ ಕ್ಯಾಟರಿಂಗ್ ಮಾಲಕರಾದಂತಹ ರಶಾದ್ ಮತ್ತು ರಾಯಿ ಅವರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದೀರಿ. ತಮ್ಮನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದೆ. ಬರಪುರ 14ನೇ ತಾರೀಕು ಮಿಯಾರ್ ಕಂಬಳದ ಕೈತಲ್ ಎಂದ್ಬಿಟ್ಟು ನರಿಂಗಾನಂದ್ ಪಣ್ಣೆಗೆ ಮಿಯಾರ್ ಕಂಬಳದ ಕೈತಲ್ ಪಣ್ಣಿ ಮಿಯಾರ್ ಕಂಬಳದ ಕೈತಲ್ದ ಮಹಾಲಿಂಗೇಶ್ವರ ದೇವರನ ಬ್ರಹ್ಮಕಲಶದ ಕಾರ್ಯಕ್ರಮ 14 ತಾರೀಕು ಹಿಡಿದು 27 ತಾರೀಕು ಮುಟ್ಟ ಶ್ರೀ ದೇವರಿಗೆ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ನಡಪೆರೆ ಉಂಡು. ಮೂಲದಾಯಗದ ಬಂಡ ಬಂಡ ಈ ಪೊದು ಸಂಬಂಧ ಮತ ವಾ ಊರುಡ್ದು ಓಡೇನೆ ಮಾತಾಪಡು ಅತ್ತ ಸಂಬಂಧ ಕೆಲವು ಜನ ಉಪ್ಪಳಾಡ್ದು ಮದ್ಮ್ಯಾತಿನ ಕುಳ್ಳೇರು ಹಾ ಅಂಚ ಮಾತ್ರ ಸಂಬಂಧದ ಕುಳ್ಳೇರು ಅಂಚ ಮಿಯಾರ್ದ ಮಾಲಿಂಗೇಶ್ವರ ದೇವರನ ಕಾರ್ಯಕ್ರಮಡು ಅತ್ತ ಅಂದು ಅಂಚ ಆ ಕಾರ್ಯಕ್ರಮಡು ಭಗವದ್ಭಕ್ತಿಯರು ಮಾತ್ರ ಪಾಲ್ಪಡೆ ಒಂದು ಶ್ರೀ ದೇವರನ ಕೃಪೆಗೆ ಪಾತ್ರರಾವಡೊಂದು ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ದುಂಬದ ದಿನಕುಲೇನು ಮಾತ ಈ ಜಗತ್ತಿಡು ಎಡ್ಡೆ ವಿಚಾರಲು ಮಾತ ಬರಡು ಈ ವರ್ಷ ಒಂಜಾತು ಬರ್ಸ ಬತ್ತಂಡು ಒಂಜಾತು ಊರು ಬೊಲ್ಲೋಡು ಪೋಂಡು ನೇನು ಮಾತ ಎಂಜಿನ ಅಂದ ಪಂಡ ಜಗತ್ತದ ನಮ್ಮ ಪ್ರಾರ್ಥನೆ ಮಲ್ಪಣ ಎಂಕ ಮಾತ್ರ ಸುಖ ಕೊರ್ಲೇನು ಪಂಡ್ರೆ ಬಲ್ಲಿಗೆ ಮಾತೆರೆಗಳನ್ನ ಸುಕೋಟು ದೀಲ ದೇವರೇನು ಪನೋಡ್ಗೆ ಅಂಚ ಅದು 23ನೇ ತಾರೀಕು ದಾನಿ ಬ್ರಹ್ಮ ಕಲಶದ ಕಾರ್ಯಕ್ರಮ ರುದ್ರ ದೇವರನ್ನ ಪಂಡ ಮಾಲಿಂಗೇಶ್ವರ ದೇವರನ್ನ ಪಂಡ ಲಯಕರ್ತಿ ಎಂದು ಲೆಕ್ಕ ಈ ಸರ್ತಿ ಮಾತೆರ್ಲ ತೋಟ ಇತ್ತನಕ್ಕಲ್ಲ ಮಾತ ಪಂಡೇರು ತೋಟ ಉಂಡು ಬಜ್ಜೆ ಇಜ್ಜಿ ಕಾರಣ ದಾನಕ್ಕೆಂಡ ಬರ್ತ ಜಾಸ್ತಿ ಆಗ ಅಂಚ ನಮಕ್ ಒಂಜಿ ಕುಸಿದಾದ ಕೆಂಡ ವಯನಾಡದಂಚಿನ ಊರೇ ಬೊಲ್ಲುಡು ಪೋತುನಿಗೆ ನಮ್ಮ ಬಜ್ಜೆ ಆಜಿನ ಆತೆ ಪೋಂಡೆ ಕನಿಷ್ಠ ನಮ್ಮ ಬದುಕದತ್ತೆ ಅಕಲಿಗೆ ಮತ್ತೆ ಬದುಕಲಜ್ಜಿ ಓಲು ಇತ್ತೇರಿಂದಲ ಗೊತ್ತಿಜ್ಜಿ ಅಪ್ಪಗ ಗೊತ್ತುಜ್ಜಿ ಪ್ರಕೃತಿ ಮುನಿಯರೆ ಬಲ್ಲಿ ಇಂದು ನರಮನಿವರಿ ಪೆದಂ ಮಲ್ತೇನೆ ಒಂದೇ ದಿನ ಮಲ್ಪೆ ಪ್ರಕೃತಿಯೇ ಮುನಿಂಡ ನಮ್ಮ ಮಾತ ಬದುಕರಿಗೆ ಸಾಧ್ಯ ಇಜ್ಜಿ ಪ್ರಕೃತಿನ ಆರಾಧನೆ ಮಲ್ಪನಿತ್ತು ಒಟ್ಟುಗು ದೇವರನ್ನು ಪಂಡ್ಪೊಂದು ನಂಬಿಕೆನು ದೃಢ ಮನಸ್ಸು ಮಲ್ತಂಡ ದೇವರ ನಮ್ಗೆ ಎಡ್ಡೆ ಮಲ್ಪಿರು ನಮ್ಮ ಸಂಸಾರಕ್ಕೆ ಎಡ್ಡೆ ಮಲ್ಪಿರು ಊರುನು ಎಡ್ಡೆ ಮಲ್ಪಿರು ಇಡೀ ಪ್ರಪಂಚನೇ ಕಾಪನ ದೇವರು ನಮ್ಮನ್ನು ಮಾತ್ರ ಬುಡ್ದು ಪಾಡಾಯಿರು ನೇನು ನಮ್ಮ ಆಲೋಚನೆ ಮಲ್ಪಡು ಭಕ್ತಿ ಬದುಕುನಂಚಿನ ಆ ಒಂದು ಸಾದಿಡು ಪೋಡು ಒಳಿತು ಮಾಡು ಮನುಷ್ಯ ಬದುಕು 3 ದಿವಸ ಅಂದು ಪಂತು ಜನಪದೀಯ ಗೀತೆ ಮಾತ್ರ ಬೈದಂಡು ಮನುಷ್ಯರೇ ನಮ್ಮ 4 ದಿನ ನಮ್ಮ ದಾಯಿನ ಪ್ರಯತ್ನ ಮಲ್ತು ಪ್ರಪಂಚಗೂ ನಮ್ಮ ಒಟ್ಟಿಗೆ ಇತ್ತಿನ ಕಲೆಗೆ ದಾನೇಣ್ಲ ಪ್ರಯೋಜನ ಮಲ್ಪರೆ ಅಂಡ ಮಲ್ಪುಗ ದ್ವೇಷ ಸಾಧನೆ ಮಲ್ತು ನಮ್ಮ ಬದುಕುನ ಬದುಕತ್ತು ಬ್ರಹ್ಮಕಲಶ ಮಲ್ಪನ ಪಂಡ ಒಂಜಾತು ಜನ ಪೋದು ಒಂದು ಸಾನ್ನಿಧ್ಯ ಉಂತದ ಕೈ ಮುಗಿನಾಗ ಅಲ್ಪ ಒಂದು ಶಕ್ತಿ ಉಂಡಾಪುಂಡಿಗೆ ಆ ಶಕ್ತಿಗೆ ಸಂಚಲನ ಮಲ್ಪೆರೆ ಆ ಶಕ್ತಿ ದೃಢವಾದಿಪ್ಪರೆ ಅಷ್ಟಬಂಧ ಅಂದು ಪಾಡ್ದು ಆ ಶಕ್ತಿ ನಿರ್ಮಾಣ ಮಲ್ಪನ ಕಾರ್ಯಕ್ರಮನೇ
ಬ್ರಹ್ಮಕಲಶ ಅಷ್ಟಬಂಧ ಅದು ಮಾತ್ರ ಪಂಪಿನಿ ಅಂದ್ ನಮಕ್ ಬಾರಿ ಆತು ಗೊತ್ತಿತ್ತನ ಎಲ್ಲೇ ವಿಷಯ ಪಂದು ಪುಣ್ಯ ಅಂದ್ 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 ಸಾನ್ನಿಧ್ಯ ವೃದ್ಧಿಯಿಂದ ಹಾಕಿ ಆಕಾಶ ಬಲ್ಲಿ ಒಟ್ಟಿಗೆ ಬಲಿ ಬಲಿ ಪ್ರಮಂತ್ರಿ ಬಲೆ ರೆಡ್ ಬಾಲ್ ತಗಲತ್ತಂತ ಬಲೆ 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 ಬುಡ್ರಿಗೆ ಬಲೆ ಬಲೆ ಸಚ್ಚನ ಬರಡು ಉಂತಲೆ ಅವಳು ಉಂತಲೆ ಬಲೆ ಲೆತ್ತನೆ ಬಲೆ ಉಂತಲೆ ಸೂರಜ್ ಸರ್ ಒಮ್ಮೆ ಇತ್ತ ಕಡೆ ಬರಬೇಕು ತಾವುಗಳು ವೇದಿಕೆ ಹತ್ತ ಬಹಳಷ್ಟು ಶ್ರಮ ಪಟ್ಟಿದ್ದೀರಿ ತಮ್ಮ ಸೇವೆಯನ್ನು ಗುರುತಿಸಿ ದಯವಿಟ್ಟು ಮೇಲೆ ಬನ್ನಿ ಹಲೋ ಪಲ್ಲೆ ದಾನೆ ಕತೆ ವರ್ಷ ಆಲ್ರೆಡಿ ಹೊರ ಬತ್ತೇರಿ ನಾನೊಂದ್ ಸತಿ ಬಿಟ್ರಾಗ ಏನು ಬಂತೇರಿ ಅಕ್ಲಿಗಿಲ್ಲ ಬರ್ಪಿನ ಕಂಬಳಕ್ಕೆ ತಯಾರಾಗ್ಬಿಡತ್ತೆ ಅಂದ್ ಎಲ್ಲರೂ ತಯಾರಾಗ್ಬಿಡೋದು ಬಡ್ಪುರ ಪ್ರಶ್ನೆ ಇಪ್ಪನು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 2ನೇ ನಂಬರ್ದೆಲ್ಲೂ ಕುಶಕರೇಟುಲ್ಲ
ಲವ ಕರೆಕ್ಟ್ ಕೊಳಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂತ 2ನೇ ನಂಬರ್ ಇರಲಿಲ್ಲ ಅಂದು ಮತ್ತೆ ಬರೀಕ್ ಬಲ್ಲದ ಎಲ್ಲಿರಲು ಬಲೆ ತಯಾರಲ್ಲಿ ಬಲ್ಲದೆಲ್ಲೇ ಇರಬೇಕು ಅಣ್ಣ ಈ ಸಾಲದ ಬೇರೆ ತಯಾರಾವಡು ಬಲೆ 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 ಬಲ್ಲದ ಎಲ್ಲಿ ಸಾಲದ ಇರಲು ಬಲ್ಲದ ಮಲ್ಲ ಸಾಲದ ಬೇರೆ ತಯಾರಾವಡ ಅಣ್ಣ ನಿಕ್ಲು ಕರೆಕ್ಟ್ ಬಂದಾಗ ತಡಮಲ್ಪಡೆ. ಶಂಶೇರ್ ಕಲ್ಲಾಪುರವರು ದಯವಿಟ್ಟು ವೇದಿಕೆ ಹತ್ತ ಬರಬೇಕು. ಹಲೋ ಸುಧಾಕರ್ ಶೆಟ್ರೆ, ಬಲ್ಲದ ಇಲ್ಲಿ ಸಾಲದ ಬೇರೆ ಸದ್ಯೂ ಇರುವಾಗ ಸಾಲು ಐಟು ಲಾಸ್ಟ್ ಸಾಲು ಸುರುತ್ತ ಸಾಲು ಮನ್ಪಡು ಉಡಾರ್ ಮೈಲೊಟ್ಟು ಅಂಬ್ಲ ಮಗರು ಲಾಸ್ಟ್ ಸಾಲ ಸುರುಕು ಮೂಜಿನೇ ಸಾಲು 2ನೇದು ಸಾಲು ಮೂಜಿನದೇನೆ ಸುರುತ್ತ 4ನೇದು ಸಾಲು 4 3 2 1 4 3 2 1 ಯಾ ಬಲೆ ಬಿಟ್ಟಾಗಿ 2 ಬಾಲ್ದಾಗಲ್ಲ ಬಿಟ್ಟಾಗಿ ಜಾಗ್ರತೆ ಮಾಡ್ಬಿಳೆ. ಬಲೆ ಲೆತ್ತೇನೆ ಬಲೆ ಹಲೋ ಬುಟ್ಟೋಗಿ ಬರಂದುರ್ಲಿರ ಅಲ್ಲೊಂದು ಇತ್ತೇನು ಬಿಡ್ತೀರ ಬಿಡ್ತೀರಿ ನಿಗಂಟ ಲಕ್ಷಣ ಉಂಡು. ಬಲ್ದು ಇಲ್ಲಿ ನೌಕರಿ ಬರ್ತೀರಲ್ಪ ತೋಜು ರಮಿನಿ ಭಾಳ ಗೊತ್ತಾಗ ಜನ ಗೇಟ್ ತಗೊಳ್ಳಿ ಬಲ್ಲದ ಎಲ್ಲಿರ್ಲಿ ಬರ್ತಾರ ಬಿಡ್ತೀರ. ಜಯರಾಮ್ ಶೆಟ್ಟಿ ಶಾಂತಿ ಗುತ್ತು ಸರ್ ಬೈದಿರು ಅರೆಲ್ಲ ಮೋಕೆಡಿದ್ಕೊಂದಿಲ್ಲ ಗಂತ್ರಿ ಅಂತ ಅನ್ಬೇಕು ರೆಡ್ ಬಾಲ್ ತಗೊಳ್ಳ ಗಂತ್ರಿ ಅಂತ ಮುಳ್ಕತ್ಕೋ ಮಲ್ಪಿ ಗಂತ್ರಿ ರೆಡ್ ಬಾಲ್ ತಗೊಳ್ಳ ಬಲಿ. ಹಲೋ ಓ ಒಂಜಿ ಭಾವಚಿತ್ರ ಕಡಪುಡಿ ನಂಜಿ ಬುಡ್ಪ ತೂಲವರು ಹಾಂ ಬಲಿ ಬಲಿ ಗಂತ್ರಿ ಅಂತ ನೋಡು ರೆಡ್ ಬಾಲ್ ತಗೊಳ್ಳ ಬಲಿ ಬಲಿ ಲೆತ್ತಲಿ ಲೆತ್ತಲಿ ಅವನು ಉಂತಲೆ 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 ಲೆತ್ತಲ್ಲಿ ಲೆತ್ತಲ್ಲಿ ಜಜ್ಜ ಉಂತಲ್ಲಿ ಅದೇ ಅಂತ
ಹಲೋ ಅವು ತುಯ್ಯೆ ಹಾ ಸಂಕಪಣ್ಣನ ಪುಳ್ಳಿವು ಪೂವಪ್ಪನ ಲೆಕ್ಕ ಅದೇ ಅಂದ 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 ಅವಕ್ಕಲ್ಲ ದೂರ ಹೊಡೆದಿದ್ದೆತ್ತನ ನೀವು ಕೈ ತಲೆಡ್ದೆಪ್ಪಂಡು ಸರಿ ಬರ್ತದನ ಅಂತ ಅಂದ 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 ಅದಾಗಲೇ ದೂರ ಹೊರ್ತದೆ ಪಂಡಿತೇನು ಕೊಳಕಿ 20 ಊರ್ದಕ್ಲವ ಕರೆಕ್ಟ್ ಕುಶ ಕರೆಕ್ಟೇ ವೇಣೂರು ಮೂಡು ಕೊಡಿದಕ್ಲು ಬಿಡ್ತಾರೆ ಉಂಟಲೆ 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 ಹಲೋ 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 ಬಲ್ಲಿ ಹಲೋ ಆಕ್ರಮಕಲು ಮತ್ತೆ ಬಲ್ಲಿ ಬಲ್ಲಿ ಹಾ ಗಂತನಗ ಅಡೇಗೆ ಉಂಟಲೆ ಉಂಟಲೆ ಉಂಟದ ನೀರು ಬಾಡ್ಲಾರ ಬಲೆ ಬಲೆ ಅಡ್ಡು ಬಲ್ ತಗೊಳ್ಳ ಬಲೆ ಪುಟ್ರಿಗೆ ಬಲೆ ಒಟ್ಟ ಬಲೆ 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 ಅಡ್ಡು ಬಲ್ ತಗೊಳ್ಳ ಒಟ್ಟಿಗೆ ಬಲೆ ಅಜ್ಜ ಹೊಡ್ದಜ್ಜ ಬಲೆ ಎತ್ತ ಬಡ್ಡೆಗೆ ಬಲೆ ಓ ಕೊಡ್ಬಾರ ಹಲೋ ஒரு ಕಂಬಳ ಅಭಿಮಾನಿ ಎಂಕಲ್ನ ಕಕ್ಕೆ ಪದವದ ಹುಡುಗಿ ರಾಜೀವ್ ಕಕ್ಕೆ ಪದ ಒಂದು ಕಂಬಳದ ಬಗ್ಗೆ ಒಂದು ಕವನ ಬರೆದು ಕಾಡ್ಬಿಡ್ದೇರಿ ಹಾ ಕಂಬುಲ ನೆಕ್ಕ ಕೃಷಿ ಮೂಲ ಕಂಬುಲ ನೆಕ್ಕ ಕೃಷಿ ಮೂಲ ಭಕ್ತಿ ಪರಂಪರೆದ ಸುಗಿಪುಲ ಕಟ್ಟಿ ಏರು ಬಲಿಪುನ ಪೊರ್ಲು ಕಲ ರಡ್ಡು ಕರೆಟಿ ತೂಪಿ ಜನ ಬೆಂಬಲ ಒರಿದು ನಡಪಡು ನಮ್ಮ ತುಳುವೆರೆ ಕಂಬಳ ಎರುಕಟ್ಟಿ ಯಜಮಾನಿರು ಎರು ಪತ್ತುನ ಬಿರ್ಸೆರು ಗಂತು ನೀತಿಡು ಬುಡುಪಾಯರು ಅಲೆ ಬುಡಿಯರು ಪಂಪಿ ಉದ್ಘೋಷಕರು ಬಲಟು ಪಾರುನು ಜವಣಿರು ಮಂಜೆಟ್ಟು ಲೆತ್ತು ಕಾತನ ಎರು ಪಾಲಕರು ಗೆಂದಿ ಲೆಪ್ಪು ತೆರಿಪಾಯರು ತೀರ್ಪುಗಾರರು ಕಂಬಲ ತೂಪುನ ಪ್ರೇಕ್ಷಕರು ಮೂಜಿನೇ ಕಣ್ಣದ ಛಾಯಾಗ್ರಾಹಕರು ಕಂಬುಲಗ ಬಲ ಪತ್ತೂರದ ಸಂಘಟಕರು ಬೊಲ್ಪು ಐಶ್ವರ್ಯದ ರಚನಕಾರರು ಮನಸ್ಸು ದಿಂಜಿದ ಬೆನ್ಪುನ ಸ್ವಯಂ ಸೇವಕರು ಜಾತ್ರೆದ ಪೊರ್ಲು ಎರಕಾಯಿ ವ್ಯಾಪಾರಸ್ಥರು ಒಟ್ಟು ಸೇರುವ ಕಮ್ಮ ನಮ್ಮ ತುಳುವೇರು ಮೋಕೆ ದೀದು ಬರ್ಪಿರು ಸರ್ವ ಬಿನ್ನಿರು ಸಾರ ನೀತಿನ ತೆರಪಾಯರು ತೀರ್ಪುಗಾರರು ಊರು ನಮ್ಮ ಕಂಬಳ ನಮ್ಮ ಭಾರತೀಯರು ರಾಜೀವ್ ಕಕ್ಕೆ ಪದವನ್ನು ಪಂಡು ಒಂಜಿ ಒಂದು ಸೇರ್ಸದಂದ್ರೆ ಒಬ್ಬ ಇತ್ತಂದು ಎಡ್ಡೆತ್ತನತ್ತ ನಲ್ಲ ಅವು ಬಾರಿ ಬರಲಾತಂದು ನಿಖಲ್ ಆಯ್ಡು ನರಕಾತನ ಅವಳು ಅವು ಬಾರಿ ಬರಲಾತನು ಅಂಡ ಇಂಚ ಅಂಡ ಕಂಬ ಮುಗ್ಗು ಅನ್ನ ಅವಳು ಒಂಜಿ ಸೇರ್ಸ ಹೊಡಿತಂದು ಒರೈ ಕಬಿ ಅಂದ ಅವು ಸೇರ್ಸ ಹೊಡಿತು ಒರೈ ಕಬಿತಿ ಕೊರ ಚಪ್ಪಾಳೆ ಕೊರಲೇಣ ಅದೇ
ಸುಧಾಕರ್ ಶೆಟ್ಟರ್ ಪಂಡ ವಿಷಯ ಸರಿ ಈ ನಮೂನೆ ಅಂಡ ಅರ್ಧಾದ ಪಂಡಿರು ಇಂದು ನಮ್ಮ ಕಂಬಳ ನಮ್ಮ ಭಾರತೀಯರು ಇಂದು ನಮ್ಮ ಕಂಬಳ ನಮ್ಮ ಪರಿಸ್ಥಿತಿ ದುಂಬುಳ ಕವಿತೆ ಬರೆಯಲಿಯೇ ಅಂಡ ಇಲ್ಲರು ಕುಲ್ಲೊಂದು ಯಾನ ಊಪ ಹೊಂದಿ ಪುನತ್ತು ಕಂಬಳದ ಬಗ್ಗೆ ಆಸಕ್ತಿ ಇತ್ತನಕ್ಕೂ ಎತ್ತು ಜನ ಉಳ್ಳೇರು ಅಂದು ಅಪ್ಪನ ಇಡೇಗಂತಡೆ ಬಲೆ ಮೆತ್ತನೆ ಬಲ್ಲೆ ರಡ್ಡು ಬಲ್ದಕ್ಕಲ್ಲ ಬಲೆ ಉಂತಲೆ ಅಡೇಗುಂತಲೆ ಅಪ್ಪಣ್ಣ ಗಂತಲು ಅಂತಗನಲ್ಲ ಹಲೋ ಇನ್ನೊಂದು ಹೆಚ್ಚಿಗೆ ಆಯ್ಲಿಕ್ಕೆ ತೋಜ್ಜ ಹೆಚ್ಚಿಗೆ ಆಂಡ್ ಬಂಡ ಒಂಚೇರು ಉಂತರಿಗೆ ತರ್ಕೊಂತ 500 ಉಂತವರತಿ ಪ್ರಯತ್ನ ಇಲ್ಲರತ್ತ ಮಾಜಿ ಕಾರ್ಪೊರೇಟರ್ ನಾಗೇಂದ್ರ ಸರ್ ಬಂದಿದ್ದೀರಿ, ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸಿ ಸರ್. ಜೊತೆಯಲ್ಲಿ ಅವರ ಸಂಘಟಕರು ಇದ್ದರೆ ನಿಮ್ಮನ್ನೆಲ್ಲ ಗೌರವಿಸಿ ಸರ್. ಹಲೋ, ಏನು ಕತೆ? ಕತೆ ಏನು ಹೇಳೋದು? ಕತ್ತಲೆ ಬಿಡೋಸಿ ಪೆರುಮಲ್ಪಿ ಹೊರ ಅಭ್ಯಾಸ ಅಂದ್ಬೇಕು ಬರು. ಹಲೋ, ಇಂಚ ಅಂಡ ಬೇತೆಗ್ಲಿಗೆಲ್ಲ ಅಭ್ಯಾಸ ಹಾಪಣತೇವು ಅಂಚ ಯಾರ ಬಲ್ಲಿ ಅತ್ತ ಪಿರಾನಿ ಮಲ್ತೇನೆ ತಿರ್ಗಾಯಿ ಅವು ಕ್ರಮ ಹೊತ್ತ ಪೇರೆ ಬಲ್ಲಿ ಅತ್ತ ವಿನಾಯಕ ಉಲ್ಲೇರ ಅಲ್ಪ ವಿನಾಯಕ ಮಾಮ್ ಇದ್ದೀರಿ ದುಮ್ಮದೊಂದು ತುಳು ಸಿನಿಮಾದ ಡೈಲಾಗ್ ಅವು, ತುಳು ಸಿನಿಮಾದ ಒಂದು ಡೈಲಾಗ್ ಅವು. ತುಳು ಅತ್ತ ತುಳು ಪಾತೆರ್ನಾಗ ಅವು ಕ್ರಮ ಹೊತ್ತ ಪೇರೆ ಬಲ್ಲಿ ಅತ್ತ ಆ ವಿನಾಯಕರ ಉಲ್ಲೇರಿಗೆ ಆರ್ಡರತ್ತೆ ತುಳು ಪಾತ್ರ ಅಂಚನೆ ಒಂದ ಆರಂಚ ಪಾತಿರ್ಜೀರಿ ಬಲೆ ಬಲೆ ಒಂಚೂರು ಜಾಗ್ರತೆ ಮಲ್ಪಲೆ ದಾದ ತಡ ಅವನ ನಮ್ಮ ಮಲ್ಪನ ಬಲೆ ಬಲೆ
ಉಂಟಲ್ಲ ಅಡೇಗ ಉಂಟದು ಹೊರ ನೀರು ಪಡ್ಲೆ ಪಂಡು ಉಂಟಲ್ಲಿ ಉತ್ತರೆ ವೇಣೂರು 3 ಕೋಡಿ ದಕ್ಲು ಕುಶಕರೆಟ್ ಲವಕರೆಟ್ ಕೊಳಕೆ 23 ದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದಾಕೇರಿದ ಸಾಲು ಲವಕರೆತ ಕೊಳಕೆ 23 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ 12-07 12-49 ಕಾರ್ಯಾಧ್ಯಕ್ಷರ ಒಪ್ಪಿಗೆ ಮೇರೆಗೆ ಜವನಿರು ಅದೃಷ್ಟ ಒಂಜಿ ಕೂಪನ್ ಮಲ್ತೀರು ಇನಾಮು ಏರು ಕಾರ್ಯಾಧ್ಯಕ್ಷರ ಒಪ್ಪಿಗೆ ಹೊರದಂಡ ಆ ಅದೃಷ್ಟ ಚೀಟಿದ ಡ್ರಾ ಇತ್ತೆ 10 ನಿಮಿಷ ಶೂಟಿಂಗ್ ಮೂಲ ಮಲ್ಪ ಬಲೆನಾ ಬಲ್ಲೆ ಬಲೆ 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 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ ನಿರ್ಮಲ ದೇವರಗುಂಡ ಕುಂಟರ್ ಬೆಟ್ಟು ಬೋಲಿಯಾರು ಆದಿಲ್ ನಿರ್ಮಲ ಬಲೆ ಜವನೇರು ಇನಾಮದಿ ಇದು ಮಲ್ಪೆರ ಪಿದಾರ್ದರ ದಯಮಲ್ತು ಮಿತ್ತು ಬಲ್ಲಿ 80 ಕಾರ್ಯಾಧ್ಯಕ್ಷರು ಒಪ್ಪಿಗೆ ಊರಿ ರಾಕೇಶ್ ಹರೀಶ್ ಅವಿನಾಶ್ ಸಚಿ ಬಲ್ಲಿ ತಂದೆ ಬಲ್ಲಿ ಪುಟ್ಟೋಳರ ಮನತಕ್ಕಲೆ ಬೊಮ್ಮರ ಬಿಡತಕ್ಕಲೆ ಬೆಲವಾಯಿ ದೇರೊಂದು ಬಲ್ಲೆ ಬಲ್ಲೆ ಏರುವನ್ನು 11 ಬಲ್ಲೆ ಈ ಕಂಬಳಗೋಸ್ಕರ ಕಂಬಳದ ಬುಳಿಚೆಲ್ಗೆ ಕಂಬಳದ ಯಶಸ್ಸುಗೋಸ್ಕರ ಮಸ್ತ್ ಬಿಂದಿನ ಜವನೀರು ಕಾರ್ಯಾಧ್ಯಕ್ಷರನ ಒಪ್ಪಿಗೆ ಮೇರೆಗೆ ಅವರನ್ನ ಒಪ್ಪಿಗೆ ₹100 ಟಿಕೆಟ್ ಗೆಂದಂಡ ಒಂಜಿ ಫಲಿತಾಂಶ ಕೆಲವೇ ಕಂಬಳಗೆ ಗಿಡಪ್ಪನಂಜನೆಯರು ಉಳಪಾಡಿ ಪೊಲ್ಲೋಡು ಬಿಡದಕ್ಕೆ ಶ್ರೀ ಸ್ವಾಮಿ ಧಾಮ ಕಡದಕ್ಕೆ ಬಿತ್ತು ಬಲೆ ಬಲೆ ಓ ಹಲೋ ಓ ಎನ್ನದಲ್ಲ ಬಂಡಾರ ಹೆಜ್ಜಿ ಥ್ಯಾಂಕ್ ಯು ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಬಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟನೆಲ್ಲವ ಕರೆಕ್ಟ್ ದೇವರ ಗುಂಡಿ ಕುಂಟರ ಬಿಟ್ಟು ಬೋಲಿಯಾರು ಆದಿಲ್ ನೇರ್ಲು ಕುಶ ಕರೆಕ್ಟ್ ರಾಕೇಶ್ ಮುಲ್ಲು ಕಾಜವರ್ನ ಸಂಸಾರ ಉಂಡು ಮಲ್ಲ ಸಂಸಾರ ತೊಂದರೆಜಿ 5 ಟಿಕೆಟ್ ಬೋರ್ಡ್ ಬಂದಿರಿ ಬಲ್ಲಿ 5 ಟಿಕೆಟ್ ಕೊಡ್ಲಿಕ್ಕೆ ದುಬೆ ಹಿಡಿದು ಈ ಕಂಬಳ ತೀರಿಗೋಸ್ಕರ ಕರಿನ 2 ವರ್ಷದ ಇಂಚಾರ್ನ ಮರ್ಮಯ ಬರೋದಿಲ್ಲೇರು ಫ್ಯಾಮಿಲಿ ಸಮೇತ ಬರೋದಿಲ್ಲೇರು ಕ್ವಾಡೆಲ್ಲ ಬೈದೇರು ಇನ್ನು ಈ ನಟ್ಟಿರಲಿದ ಮೂಲೆ ಉಳ್ಳೇರು ಇಂಚಿತ್ತನ ಮನಸ್ಸಲ್ಲಿತ್ತಂದ ಕಂಬಳ ನನಾತ್ ಬುಲೆಚೆಯಲ್ಲಿ ಸಾಧ್ಯ ನಂಗೆ ಅಂಜನಾಗ್ಲೆ ಬೋಡು ಅದೃಷ್ಟ ಚೀಟಿದ ಒಂಜಿ 5 ಕೂಪನ್ ಎತ್ತಂಡ ಹಾಕ್ಲಿ ಮಲ್ಲ ಒಂಜಿ ಸಂಪಾದನೆ ಆಪುಣು ಥ್ಯಾಂಕ್ ಯು ಮೇಡಮ್ ಬಲೆ ನಿಖಿಲ್ ಬಲೆ ಇಂದೆ ಕಡೆ ಕಾಲ ಕೊಂಚ ಅಂಗಲ ಆಪುಣು ಎಂಗ್ ಬೈದ್ವೆ ಎಂದು ಏರಗಾರ ಬರ್ಪುಣು ಪಣ ಕೊಂಚ ಆಸೆ ಉಂಡುಂದಾಂಡ ಆಕಲ ಬರಂದುಪನ ಸಾದಿಡೆ ಟಿಕೆಟ್ ಖರೀದಿ ಮಲ್ಪಲೆ ಅದೃಷ್ಟ ಏರ್ನ ಪುತ್ರ ಗೊತ್ತುಜಿ ಬಲೆ ಸ್ಟಾಲ್ ಉಂಡು ಆನ ನಿಖಿಲ್ ಇಂಚು ಬಲೆ ಒಂಜಿ ಡ್ರಮ್ ಪತ್ತೊಂದು ಬಲೆ ಲೈವ್ಡು ನಿಖಿಲ್ ಎದುರುಡೆ ತೆತ್ತೊಚ್ಚು ಪಾವ
ಒವೇ ಕಾರಣಕ್ಕೆ ಸೇಲಾವಂದಿನ ಮಾರಂದಿನ ಟಿಕೆಟ್ಗಳ ಪಾಡುಜ ಒಂದೊಂಜಿ ಅವಕಾಶ ಕೊಡ್ತೀರಿ ಕಾರ್ಯಾಧ್ಯಕ್ಷರು ಆ ಜವನೇರಿ ಕಂಬಳಗೋಸ್ಕರ ನಿರಂತರವಾದ ಒಂಜಿ ತಿಂಗಳು ಮೂಲ ದುಮ್ಮುಡಿತ್ತೀರಿ ರಾಕೇಶ್ ಕರೀದು ಬೋತೀರಿ ಕಪ್ಪಾದ ಬೋತೀರಿ ದುಂಬುಡು ಟಿಕೆಟ್ ಮಸ್ತ್ ಸೇಲ್ ಮಾಡ್ತೀರಿ 2-3 ವಾರಡಿ ಒಂಜಿ ಕಂಬಳದ ಪ್ರಚಾರಗೋಸ್ಕರ ಬೀಸಿ ರೋಡು ಮೂಡುಬಿದ್ರೆ ಇಂಚಿಡ್ದು ಸುಂಗದಗಟ್ಟೆ ಇರ ಇಂಚ ಬೆತ್ತಬೇತೆಲ್ಲ ಇಂಡು ಪ್ರಚಾರ ಮಲ್ತೊಂದು ಬೈದೀರಿ ಒಂಜಿ ಗಾನ ಒಂಜಿ ಪದ್ಯನು ಅಕ್ಲ ಫ್ರೆಂಡ್ ಮೂಲಕ ಬರೆಪಾದು ಬಾರಿ ಪೊರ್ಲುಡ ಪ್ರಚಾರ ಕೊಲ್ತೀರಿ ಬ್ರೈಟ್ ರಸಾಕ್ ಅರೆಗ್ಲ 5 ಟಿಕೆಟ್ ಬೋರ್ಡ್ಗೆ 500 ರೂಪಾಯಿ ಕೊರತು ಹೋಗಿರ ಬಲೆ ಅವಿನಾಶ್ ಏರ್ಲರ್ 80 ಬಡಗು ಬಿಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಿರಲು ಲವಕರೆಟುಲ್ಲ ಕುಶಕರೆಟ್ ದೇವರೆಗುಂಡಿ ಕುಂಟರ ಬಿಟ್ಟು ಬೋಳಿಯಾರ್ ಆದಿಲ್ರನ ಇರಲಿಲ್ಲ ಬಲ್ಲದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸುರೂತ್ ಸಾಲದಿರಲು ಕರೆಕ್ಟ್ ತಯಾರಾವುದಿಲ್ಲ ಬಲ್ಲ ಬಿಸಾದ ಕೊಡ್ದಾತನು ಹಲೋ ರಾಜವಣ್ಣ ಓ ಮುಲ್ಪುಗು ಶುರುವಾಯಿನ ಕಂಬಳ ಏಪ ಇಡಿ ಇನ್ನಿಂದ ಏರ್ ಬಣ್ಣಿರಿ ಮುಗಿಯಪ್ಪ ಕೋಡೆತಿ ಇಂಚ ಕೋಡೆ ಬತ್ತಾನ ಮೇಡಿ ಓ ಇರಗೆ ಮರತರ ಬತ್ತು ಹಾ ಇಲ್ಲಲ್ಲಿ ಮತ್ತೆ ಎಂಚವ್ಲೇರಿಗೆ ಸುದ್ದಿ ಹೆಜ್ಜಿ ಮಾರ್ರೆ ಹಾಕಲು ಎಂಚಲ್ಲ ಇಪ್ಪಡು ನಮ್ಮ ಇಂಚವುಲ್ಲನೆ ಹಾ ಹಾ ದಾಲ ಫೋನ್ ಮೀದಿ ಮಲ್ತು ಪಂಡ್ಯಾರ ಓಲ್ಲರು ಇದು ಕೋಡೆ ಪೋತಿನಾರ ಅಂತ ಕೇಳ್ಯಾರ ದಾಲ ಕೇಳಿರು ಹಾಂ ದಾದಾದ ಬನ್ನಿ ದಾಲ ಪಣ್ಪುಲಕ್ಕೆ ಇಜ್ಜಿ ಹಾ ಹೊರ ಕಂಬಳ ತೂಪಣೆಗೆ ಕಂಬಳ ತೂಪುನೊಂದೇ ಹಾ ಕಂಬಳಲ್ಲೂ ಇತ್ತೆ 225 ಜೊತೆ ಇರಲು ಸಂಖ್ಯೆ ಉಂಡು ಅಂತ ಪಣ್ಪಿನ ಪ್ರಾಮುಖ್ಯದ ವಿಷಯ ಹಾ ಐಟು ರಾಜಿಜ್ಜಿ ಹಾ ಅಂಡ 225 ಜೊತೆ ಇತ್ತನ ಕೂಟಲ ಇದು ಬೇಗ ಮುಗಿದ ಪಣ್ಪುರ ತಾಕತ್ತು ವ್ಯವಸ್ಥೆಯನ್ನು ಮಲ್ಪಿರ ನಂಗೆ ಸಾಧ್ಯತೆ ಉಂಡು ಹಾ ಉಂಡತ್ತ ಖಂಡಿತ ಉಂಟು ಅಪ್ಪಗ ಏತು ಜೊತೆ ಇರಲು ಪಾಲ್ಪಡೆದ ಪನ್ಪುನ ಪ್ರಶ್ನೆ ಇತ್ತು ಹಾ ಏತು ಜೊತೆ ಇರಲು ಇತ್ತನಲ್ಲ ಎರಲಿನಕ್ಕಲು ಒಂದು ಬಾರಿ ಪುರ್ಲದ ಸಹಕಾರ ಕೊಡ್ತೀರಿ ಕಂಬಳ ಪೂರ್ಣರು ಮುಗಿದನು ನೇನು 4 ಜನ 4 ಬಾಯಿಡ್ ಪಣ್ಣಂಡ ಈ ಕಂಬಳಗೆ ನನಾತ್ಲ ಒಂದು ತೇಜಪ್ಪು ಬರುವತ್ತ ಆತ ಕಂಬಳ ಪಂಡ ಮನೋರಂಜನದ ಕ್ರೀಡೆ ಅತ್ತಂದು ನಮ್ಮ ಸಾಧಿಸೋ ಒಂದು ಬೈದ ಹಾ ಕಂಬಳದ ಆರಾಧನೆ ಉಂಡು ಹಾ ಕಂಬಳದ ಆಚರಣೆ ಉಂಡು ಹಾ ಕಂಬಳ ನಮ್ಮ ಸಂಸ್ಕೃತಿಯಿಂದ ಪಂಡ ನಿರೂಪಣೆ ಮಲ್ತೊಂದು ಬೈದ ಪುಡಿಯರ್ನಿನ ಪುಡ್ಪೇರು ರಾಕೇಶ್ ಲೈನ್ ಅದು ಬೇಗ ಮಿತ್ತ ಬಲೆ 2200 ಟಿಕೆಟ್ ಮುಳಿಸೇಲ ಆತನ ಬೇಗ ಬಲೆ ಒಂಜಿ ಅನೌನ್ಸ್ಮೆಂಟ್ 2200 ಟಿಕೆಟ್ ಸೇಲ್ ಆತಂಡು ಆಯ್ನ ಅದು ಬೇಗ ಬಲೆ ಬಲೆ 22 ಟಿಕೆಟ್ ಕೊಡ್ಲಿ ಬಲೆ ಹರ್ಷಣ್ಣ ರಾಕೇಶ್ ಓಲರ್ ಹಲೋ ಹಲೋ ಬಲ್ಲದ ಮೂಲ ವಿಭಾಗಗಳು ಹಾ 27 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಹಾ 4 ಜೊತೆ ಇರಲು ಕೂಟೋಡು ಬರಿದ ಹಾ ಸೆಮಿಫೈನಲ್ದ ಕರೆದೆಪ್ಪರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರು ಹಾ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರು ಹಾ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಸಿಎರ್ನ ಪರವಾದ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರು ಸಚಿ ಓಲರ್ 2 ಬಲೆ ಕೊಳಕಿ 20 ಭಾಸ್ಕರ್ ರೂಪಾಯಿ ಕೋಟ್ಯಾನ್ರು ಹಾ ದಯದೀದು ಬರೋಡಣ್ಣ ವೇಣೂರು ಮೂಡುಕೋಡಿ ಎ ಮಾಳ ಆನಂದ ನಿಲಯ ಎ ಹಾ ವೇಣೂರು ಮುಡುಕೋಡಿ ಬಿ ಕೊಳಕೆ 20 ಬರ್ಪರೇ
ಬಲೆ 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 ರೆಡ್ ಬಾಲ್ ತಗೊಳ್ಳಿ ಒಟ್ಟಿಗೆ ಗಂತು ಬಲೆ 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 ದಿಕ್ಕಳು ಬಲೆ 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 ರೆಡ್ ಬಾಲ್ ತಗೊಳ್ಳ ಬುಡಿಯರ್ನೆ ಉತ್ತವಳು ಬಂದಾಗ ಉತ್ತವಳು ಲೂಲು ಮಜೀದ್ ಮಜಲ್ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ ಸರ್. ತಮಗೆ ಸ್ವಾಗತವನ್ನು ಕೊಡ್ತಾ ಇದ್ದೀವಿ. ಹಾ 80 ಬಡಗ ಬೆಟ್ಟದಕ್ಕೂ ಲವ ಕರೆಕ್ಟ್, ದೇವರ ಗುಂಡಿದಕ್ಕೂ ಕುಶ ಕರೆಕ್ಟ್. ಲವಕರೆತ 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 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೇರ್ಲು 12 22 13 65. ಅವಳು ಟಿಕೆಟ್ ದೆಪ್ಪರೆ ಮೇಲಿಗೆ ಬರೋದಿಲ್ಲ, ರಶ್ ಉಂಡು ಬೆಳುವಾಯಿ ಪೆರುಡಿ ಪುತ್ತಿಗೆ ಗೊತ್ತದಕ್ಕಲ್ಲ ಸ್ವಾಮಿ ಧಾಮ ಬರಡು ಉಜ್ಜಿ ಬಾಲ್ದಕ್ಕಳು ಉಳ್ಳೇರು ಶ್ರೀ ಸ್ವಾಮಿ ಧಾಮದಕ್ಕಳು ಉಳ್ಳೇರು ಕರೆಕ್ಟ್. ಹಲೋ ಶ್ರೀರಾಮದಕ್ಕಳು ಕರೆಕ್ಟ್ ಉಳ್ಳೇರು ಬೆಳುವಾಯಿ ಪೆರುಡಿ ಪುತ್ತಿಗೆ ಗೊತ್ತದಕ್ಕಳು ಬರಡು. ಹಲೋ ಹಲೋ ಬಲ್ಲದೆಲ್ಲಿಯಲ್ಲಿನ ಸಾಲ ಒಂದುಂಡು ನೆತ್ತ ಬೆರೀಕ್ ಪರ್ಪಾಡನ ವಿಭಾಗದ ಸಾಲು ಐನ ಬೆರೀಕ್ ಬಲ್ಲದ ಮಲ್ಲೆರ್ಲಿನ ಸಾಲು ಮಲ್ಲೆರ್ಲಿನ ಸಾಲು ಎಂಗ್ಲಿತ್ತ ಚೀಟು ಬಾರ್ದು ಕಡಪುಡು ಬಾ ಆಯ್ತ ಬೆರೀಕ್ ನಾವೆರ್ದ ಮಲ್ಲೆರ್ಲಿನ ಸಾಲು ಐದು ಬೊಕ್ಕ ಬೊಕ್ಕ ಎಂಚಿನ ತೂಕ ಹಾ ಬೆಳುವಾಯಿ ಪೆರುಡಿ ಪುತ್ತಿಗೆ ಗೊತ್ತದಾಗ ಬೋಳು ಕಲಿತೊಳೆ ಬೋಳು ಉಳ್ಳೇರಲ್ಪ ಬಲೆ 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 ಕರೆಕ್ ಬರೀ ತಡಮಾನ ಬೆಳವಲ್ಲಿ అయిన ಬೇಯಿತ ಸಾಲದಕ್ಕಲ್ಲ ಮಾಲಕಲ್ಲ ಇರದಕ್ಕಲ್ಲ ಸಾಲಿಗ್ರಾಮ ಕಾರ್ಕಳದಕ್ಕಲ್ಲ ನನ್ನ ಬೇಕ್ ನಾಯರ್ದ ಸಬ್ ಜೂನಿಯರ್ ಬಲ್ಲದ ಎಲ್ಲಿ ಹಾಕಲ ಸಾಲದ ಬೇರಿಕ್ ನಾಯರ್ದ ಸಬ್ ಜೂನಿಯರ್ ಐದುಕ ಬಲ್ಲದ ಮಲ್ಲ ಉಜ್ಜಾತೆ ಬಲಬಿಚ್ಚ ಕೊರಿಯರೇ ಆ ಬಲಬಿಚ್ಚ ಕೊರಿಯರಾ ಕರೆಕ್ಕೆ ಬತ್ತಿಜರಿಗೆ ಅಂದ ಆ ಧನ್ಯವಾದ ಬರೋದು ಬತ್ತೇರು ಬಿಳುವಾಯಿ ಪೌಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ರೆಡ್ ನಂಬರ್ ದೇರ್ಲು ಕುಶ ಕೆರೆಟುಳ್ಳ ಶ್ರೀ ಸ್ವಾಮಿಧಾಮ ಹುಳಿಕಟ್ಟು ಕುಂಭಾಶದಾಗಲು ಲವ ಕೆರೆಟುಳ್ಳೇರು ಅದೇ ಅಂದಂದು ಬಿಳುವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ರೆಡ್ ನಂಬರ್ ದೇರ್ಲು ಕುಶ ಕೆರೆಟ್ ಶ್ರೀ ಸ್ವಾಮಿಧಾಮ ಹುಳಿಕಟ್ಟು ಕುಂಭಾಶದಾಗಲು ಲವ ಕೆರೆಟ್ ನೆತ್ತ ಬೆರಿಕೆ ಮಾಲಕಲ್ಲೇರು ಭರತ್ ಶರತ್ ಶೆಟ್ಟಿ ನಿಲ್ಲಗಲ ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟೋಳರ ಮನೆ ನಟರಾಜ ಒಳ್ಳೆ ನಿಲ್ಲಗಲ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರಿಗಳ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಮುಂಜೆ ನಂಬರ್ದಲ್ಲಿಗಲ ಆಯ್ತಾ ಬೆರಿಕೆ ಸಬ್ ಜೂನಿಯರ್ ವಿಭಾಗದ ಸಾಲು
ಸರುತ್ತ ಸಾಲಗೆ ಮುಡಾರ್ ಮಾಯಿಲೊಟ್ಟು ದಕ್ಕಲ್ಲ ಅಮ್ಮಳ ಮಗರು ಕೋಟೆ ಕೊಡ್ತು ದಕ್ಕಲ್ಲ ಸಾನೂರು ಸೇನಾರು ಬಿಡದಕ್ಕಲ್ಲ ಅನಂತಾರು ದಕ್ಕಲ್ಲ ಶಿಬರೂರು ಮುಟ್ಟಿಕಲ್ ದಕ್ಕಲ್ಲ ಬೊಮ್ಮರ ಬಿಟ್ಟು ಜಂಗೋಟು ದಕ್ಕಲ್ಲ ಒಳೆಪಾಡಿ ಪುಲ್ಲೋಡು ಬಿಡದಕ್ಕಲ್ಲ ಶ್ರೀ ಸ್ವಾಮಿ ಧಾಮ ಒಳೆ ಕಟ್ಟುದಕ್ಕಲ್ಲ ಆಯ್ತಾ ಬೆರೀಕ್ ಬಲ್ಲದ ಮಲ್ಲ ಇವಾಗದ ಸೆಮಿಫೈನಲ್ ಸಾಲು ಈತ ಮೊಕಲ್ನ ಕತ್ತದ ದಾವಂದು ನಾಸೀರ್ ಒಂಜಿ ಪಾಲ್ ದಕ್ಕಲ ಬಲ್ಲ ಕೊಡ್ತೀರಿ ಹಾ ಒಂಜಿ ಪಾಲ್ ದಕ್ಕಲ ಸಂದರ್ಭ ಹಾ. ಮಹಾನ್ ಪೋಷಕರಾದ ಕರಿನ 10 ವರ್ಷದ ಬೆನ್ನೊಂದುಲ್ಲಿರಿ ಸಂಚಾಲಕರಾದಲ್ಲ ಮಲ್ಲ ಬೆನ್ನಿ ಇತ್ತೆ ದಿಂಜಿನ ಸಭೆ ತಿದ್ರಿಡಾರಿಗೆ ಒಂಜಿ ಇಲ್ಲೆ ಮಾನಾದಿಗೆ ಒಂಜಿ ಸ್ಮರಣೆಗೆ ಬುಕ್ಕ ಶಾಲ್ ಕೊರ್ದು ಶಾಲ್ ಪಾಡ್ದ ಕೆಕ್ಕಲಿಗೆ ಮಾನಾದಿಗೆ ಮಲ್ಪಡೊಂದು ಶೋಧನ್ ರೈ ನಮ್ಮ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜವರನ ಮರ್ಮಯೆ ದುಬೇಡ್ದು ಈ ಕಾರ್ಯಕ್ರಮ ಸರ್ ಬೈದೇರು ಅರ್ನ ಉತ್ಸಾಹನ ಮೆಚ್ಚಿದ ಸರ್ ಇದಕ್ಕೆ ಸೋಲ್ಮೆ ಸಂದೋದಿಲ್ಲ ನಾಸೀರ್ ನರೂಪದವರ ಸೇವೆಯನ್ನು ಗಮನಿಸುತ್ತಾ ಕಂಬಳ ಸಮಿತಿ ಪರವಾಗಿ ಅವರಿಗೆ ಅಭಿನಂದನೆಗಳು. ಅಣ್ಣ ಕೊಳಕ್ಕೆ 20 ದಕ್ಕುಲ್ ಬಲೆ ರಡ್ಡು ಪಾಲ್ ದಕ್ಕಲ ಬಿಡ ಜಾಗ್ರತೆ ಅಂತ ಉಂಟು ಬಲೆ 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 ಜನಗಳಿಗೆ ಭಾರಿ ಖುಷಿ ಉಂಟು ಟಿಕೆಟ್ಗೆ ಮೇಲೆ ಬುರ್ದಿದೊಂದುಲೇರು ದಯವಂತ ಇಡಬಲೆ ಲೈವ್ಡು ಒಂಜಿ ಏರು ಬುಡಿ ಬುಕ್ಕ ಇಡಬಲೆ ಆ ಪೊರ್ತು ಡ್ರಾ ಬನ್ಬುಕ ಏರು ಬುಡಿ ಬುಕ್ಕ ಕ್ಯಾಲಿ ಕಟ್ಟಿರದಿಲ್ಲ ಕಣ್ಣು ಹೊಡುದಿಲ್ಲ ರೆಡ್ ಮಿನಿ ಬಸ್ ಮತ್ ಜನ ಬೈದಿರಿ ಎಂಗ್ಲ ವೀನಿ ಗೊತ್ತಾಯ್ನಿ ಕಲ್ಲರ ಗೋಡಿದಲ್ಲ ಅವನು ಪಾರ್ಕ್ ಮಂತ್ ನಡ್ತೊಂಡ್ ಬೈದಿರಿ ಇನಿ ಕಾಂಡ್ ಯಾಕಲ ಪೋಯಿನಿ ಒಂದು ಕಂಬಳದ ಮಿತ್ತು ಪುನಃ ಅಭಿಮಾನ ಇಂಚಿ ದಿನ ರಿಂಗಾನ ಕಂಬಳ ಸುಬತ್ತಿನ ದಿಕ್ಲೆ ಮಾತೆರೆಗಳ ಬಿದಾಡೊಂದಿಲ್ಲ ಶ್ರೀ ಸ್ವಾಮಿ ಧಾಮದ ಒಲೆ ಕಟ್ಟುದಕ್ಕಲಿ ఉంతాడు బుట్ర పండగ ఉంతాడు అడిగి ఓళ్ళు నిక్లి దుంబు పోర్చి నిఖిలపల్లి అడిగి ఉంటారు ಮಾಳ ಕಲ್ಲ ಹಿಡ್ದಕ್ಕಲ್ಲ ಸಾಲಿಗಮ್ಮ ಕಾರ್ಕಡ ಪುಟ್ಟು ಉಳ್ಳರ ಮನೆ ತಕ್ಕಲೆ ಉಳ್ಳರ ಮಾಳ ದಕ್ಕಲ ಉಳ್ಳಾರು ಸಾಲಿಗಮ್ಮ ದಕ್ಕಲ ಬತ್ತಿಜೇರಿ ಗೋಕುಲ್ ಶೆಟ್ಟಿ ಸಚಿವ ಬೈದಾರೆ ಏನೇನು ಮೋಕ್ ಹಿಡಿದುಕೊಂಡಿಲ್ಲ ಸರ್ ರಡ್ಡು ಪಾದ ದಕ್ಕಲ ಬೇಡು ರಡ್ಡು ಪಾದ ದಕ್ಕಲ ಬಿಡೋಣ ಬೇಡು ಕಂಬಳ ಎಲ್ಲ ಮಧ್ಯಾಹ್ನ ಬೆಳುವಾಯಿ ಪರೋಡಿ ದಕ್ಕಲು ಕುಶಕರೆಟ್ ಲವಕರೆಟ್ ಶ್ರೀ ಸ್ವಾಮಿ ಧಾಮ ದಕ್ಕಲು ಕುಶಕರೆತ
ಕುಶಕರೆತ್ತ ಬೆಳುವಾಯಿ ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ ನರಡನ ನಂಬರ್ ದೇರ್ಲು 12-03 13-06. ಅಣ್ಣ ಮಾಲ ಕಲ್ಲಿರ್ದಕ್ಕಲ್ಲ ಸಾಲಿಗ್ರಾಮದಕ್ಕಲ್ಲ ಬಲ್ಲೆತ್ತಿ ಬಲೆ ಕರೆಗಾಲಿಂಡು ಬಲೆ ಬಲೆ ನಿಖಿಲ್ ಬಲೆ ಅಕ್ಕಲ್ ಬರಡ್ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಉಳ್ಳಾರ ಮನೆ ತಕ್ಕಲೆ ಉಳ್ಳಾರ ಪುಟ್ಟು ಉಳ್ಳಾರ ಮನೆ ಬಂದುಲೆ ಮಾಲ ದಾಖಲೆ ಬೈದಾರೆ ಕಂಬಳೋತ್ಸವ 3ನೇ ವರ್ಷದ ಕಂಬಳೋತ್ಸವ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಉಳ್ಳಾರ ಮನೆ ತಕ್ಕಲೆ ಅವೇತೋ ಜನಕುಲು ಅವೇತೋ ಕಾರ್ಯಕರ್ತರು ಸ್ವಯಂ ಸೇವಕ ಬಂಧುಲು ಅಂಜನೆ ಕಂಬಳ ಸಮಿತಿ ಸದಸ್ಯರು ಬೇತೆ ಬೇತೆ ಸರ್ವ ಸಮಿತಿ ಸದಸ್ಯರು ಅಕಲ ಬೆಗರು ಅಕಲ ಬೆನ್ನಿ ಮೂಲುಂಡು ಕಾರ್ಯಾಧ್ಯಕ್ಷರನ್ನ ದಕ್ಷವಾಯಿನ ವಂಜಿ ಪ್ರಾಮಾಣಿಕನ ವಂಜಿ ಆದೇಶವು ಉಂಡು ಅವಿನ ಪೊರ್ಲ ಕಂಟಿಡ ಮಾತಿರ್ಲ ಪೊರ್ಲೋಡು ನಡಪಾದು ಕೊಡ್ತೀರಿ ಹೊರವರ ದಿಟ್ಟದ ಪಾತಿರನಲ್ಲ ಅರ್ನ ಮನಸ್ಸು ಎತ್ತು ಸೂಕ್ಷ್ಮಂದ ಎತ್ತೊಂಜಿ ಐಟ್ ಉಡಲಿ ಎತ್ತು ದಿಂಜಿನ ಒಂದು ಪೂರ ಎಲ್ಲ ಗೊತ್ತು ನಂಚಾದ ಏರಿಗಳ ಸಮಸ್ಯೆ ಇಜ್ಜಿ ಇತ್ತೆ ಕಾಲಿ ಮೂಲು ಸಮಿತಾಗ್ಲ ಪಂಡೊಣ್ಣಿ ಸರ್ ಇರ್ಬೋದು ಅವಳು ಉಂತಿಯಾರ್ದ ಗಂತದವಳು ಉಂತಿಯಾರ್ದಂಡ ಒಂತೆ ಬೇಗ ವೇಗ ಜಾಸ್ತಿ ಆಪುಂಡು ಗತಿ ಜಾಸ್ತಿ ಆಪುಂಡು 5 ಗಂಟೆ ಪೋದು ಅವಳು ಕುಲ್ದೀರ್ ನಲ್ಲ ಬೈಜೀರ್ ದಯಪಂಡ ಕಂಬಲ ಈತೆ ಪೊರ್ತುಗು ಮುಗಿಯೋಡ ಮಣ್ಣಿ ಇರಾದೆ ಆ ಒಂದು ಆಶೆ ಮಾತಿನ ಸಾಕಾರ ದಟ್ಟೊಂದು ಕೋಡಲಂಜನ ಮುಖ್ಯಮಂತ್ರಿಗಳು ಬಂದಾಗ ಮಸ್ತ್ ಖುಷಿ ದೂರ ಉಂಡ ತಕ್ಲಿಗೆ ಸಾಲಿಗ್ರಾಮದ ಬರೋಡ್ಚ ಬರ್ರ ಬರ್ತಾರೆ ಕೋಡೆ ಅಣ್ಣ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜು ಹೊಳ್ಳರ್ನರ್ಲು ಕರೆಕ್ ಬೋತು ಜರ್ಗೆ ದಾದ ಕಟ್ಟೆ ಪೋಲೆ ಕದ್ರಿ ಕಂಬಳದ ಇರುನು ಕಟ್ಟದು ಆ ಪಂತೋಡು ಇನಾಮು ಗೆಂದಿನ ಜನ ಕಲಾವಿದರು ನಮ್ಮ ಕುಳ್ಳಡು ಮುಖ್ಯವಾಯಿನ ಪಾತ್ರ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಅಂಚನೆ ಕಂಬಳ ರಂಗಡು ಒಂಜಾತ್ ಪುದರ್ ಪಡೆಯಿನಾರು ಕ್ರಾಂತಿ ಮಲ್ತನಾಡು ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಅಲ್ಲಪ್ಪ ಸ್ಕ್ರೀನ್ ದಬ್ಬಲಕ್ಲೆ ಸ್ಕ್ರೀನ್ ದಬ್ಬಲಕ್ಲೆ ನಿಕ್ಲೆ ಕೃಷ್ಣ ಶೆಟ್ಟಿ ಬಲ್ಲೆ ಅಕ್ಲೆ ಬಲ್ಲೆ ಚತುರ್ಜನ್ಮಲಕ 4 ಸರ್ವಶ್ರೇಷ್ಠ ವ್ಯಕ್తులు ಈ ಒಂಜಿ ಮಿತ್ತ ಚಾವಡಿಗೆ ಬೈದಿರು ಈ ವೇದಿಕೆ ಬತ್ತಿರಂಗ್ಲೆ ಬಾರಿ ಪುಣ್ಯ ಬಾರಿ ಖುಷಿ ಅಂಡಿ ನವನೀತನ್ನೇ ಮುರಣಿ ನಮ್ಮ ಕೂಡಲ ಲೈವ್ಡು ಪ್ರಶಾಂತ್ ಕಾಜೇವ್ರನೊಟ್ಟಿಗೂ ಗಿರೀಶ್ ಮೋರ್ನೊಟ್ಟಿಗೂ ಮ್ಯಾಕ್ಸಿಮ್ ಸೋಜರ್ ಉಪಾಧ್ಯಕ್ಷರೊಟ್ಟಿಗೂ ಈ ಕಂಬಳದ ಬಗ್ಗೆ ಒಂಜಾತಿ ವಿಷಯವನ್ನು ಪಿಂದಿದ್ದು ನಂಗೆ ಮಸ್ತ್ ಪ್ರಚಾರ ಕೊಡ್ತೀರಿ ಕರೆನ 2 ವರ್ಷದ ಆರೆ ಅರ್ಣನೆ ಉಲ್ಲಾಸಡು ಬೇತೆ ಬೇತೆ ಬಗ್ಗೆ ಈ ಕಂಬಳಗೆ ವಿಶೇಷವಾದ ರೀತಿ ಪ್ರಚಾರ ಕೊಡ್ತೀರಿ ಪಂಡಿರ್ ಹಿಂಗೆ ಐತಾರದಾನಿ ಬತ್ತಿ ಫ್ಲೈಟ್ ಲ್ಯಾಂಡ್ ನೇರ ಇಲ್ಲಡೆ ಪೊಂದಿಸಿ ಇಡೆ ಬರ್ಪೆಂದು ಅರ್ನ ಪೋಷಾಕ ತೂನಾಗ ಇಲ್ಲಡೆ ಬೋದು ಬರ್ತೀರಿ ಖುಷಿ ಅಂಡಿ ಮಾಮಲ್ಲ ಕಲಾವಿದಿರು ರಂಗಭೂಮಿ ಸಂಘಟಕರು ಅವೇತೋ ನಾಟಕನ ಬರೆದು ತುಳು ರಂಗಭೂಮಿನ ಮಲ್ಲ ಪುದರು ಹಾಸ್ಯ ಪಾತ್ರ ಪಡು ಕಲಾ ಪಾತ್ರ ಪಡು ಒಂಜಿ ಪೋಷಕ ಪಾತ್ರ ಪಡು ಅವಕ್ಕೆ ಜೀವ ಕೊರ್ಪಣ ಯಕ್ಷಗಾನ ತಾಳ ಮದ್ದೆ ಸಮರ್ಥ ಕಲಾವಿದೆ ಮಲಮಲ್ಲ ಕಲಾವಿದರು ಈ ರಂಗೋನು ಬುಳೆಪೈನಾರು ಇನಿ ನಮ್ಮೊಟ್ಟುಗುಳ್ಳೇರು ಸರ್ ಇರೇನು ಈ ಕಂಬಳ ಸಮಿತಿ ನರಿಂಗಾನ ಕಂಬಳ ಸಮಿತಿ ಮೋಕೆ ಅಂಜನೆ ಕನ್ನಡ ಸಾಹಿತ್ಯ ಪರಿಷತ್ ಮಾಜಿ ಅಧ್ಯಕ್ಷರು ಪ್ರದೀಪ್ ಕುಮಾರ್ ಕಲ್ಕೂರ ಪಂಡಿತ್ ಸಾತ್ಗ ಅವು ಪುದರೆ ಕನ್ನಡ ಸಾಹಿತ್ಯ ಪರಿಷತ್ ನಾತ್ ಬ್ರ್ಯಾಂಡರ್ ಇನಿ ಅಖಿಲ ಭಾರತ ಮಟ್ಟರು ಶ್ರೀಕೃಷ್ಣ ಕಾರಣ ಅರ್ಣಪುದರ್ ಅವೇತೋ ಸಾರ ಜೋಕುಲಿಗೆ ಅಪ್ಪೆಡೆಗಳಿಗೆ ಆಸೆ ಪುಂಡು ತಮ್ಮ ಜೋಕುಲು ಒಂಜಿ ಕೃಷ್ಣನ ವೇಷ ದೇವರನ ರೂಪಡು ತೋಜುಡು ಆ ಬಾಲಿನ ತರ್ಕದ ಪತ್ತೊಡು ಆಸೆ ಪುಂಡು ಸೈನಾರು ನಮ್ಮ ಪ್ರದೀಪ್ ಕುಮಾರ್ ಕಲ್ಕುಳ ಸರ್ ಇರ್ನ ಸಾಧನೆ ಇಡೀ ಜನಕೋಟಿ ಮನಸ್ಸಿಗೆ ಗೆನ್ನುದುಂಡು ಇನಿ ನಮ್ಮೊಟ್ಟುಗುಳ್ಳರು ಸರ್ ತಮ್ಮನ್ನ ನಂದಲಿಗೆ ಶ್ರೀಕಾಂತ ಭಟ್ರು ಕರಿ ವರ್ಷ ಮಾರ್ಚ್ ತಿಂಗಳ ಅರ್ನ ದಾಖಲೆ ಮಲ್ತಿನ ಎರುಕು ಎಂಗ್ಲ ಮೂಲ ಮಾಲಾದಿಗೆ ಮಲ್ತದ ಯಾನೇ ಅರ್ನ ಸನ್ಮಾನ ಪತ್ರ ವಾಚನ ಮಲ್ತೀನಿ ಅರೆ ಬಾರಿ ಖುಷಿ ಅದನ್ನು ಏನಡ ಪಂಡೇರು ಬಾರಿ ಪೊರ್ಲು ಪಂಡರಿ ಎಂಗ ಬಾರಿ ಖುಷಿ ಏನಂಡ ಅಂಚಿನ ಆ ಇರು ಮಂತನ ಸಾಧನೆ ನಂಗೆ ಪನ್ನ ಖುಷಿ
ಇನಿ ನಂದಲಿಕೆ ಶ್ರೀಕಾಂತ ಭಟ್ರು ಓಡುಮಟ್ಟ ಬಂಡ ಹೋಟೆಲ್ ಕೆಲವು ಮರಲಿಂದ ಪನ್ಪ ಅರೆಗೆ ಅತಿ ಆಸಕ್ತಿ ಮರಲು ಈ ಕಂಬಳ ಒಂಜಿ ಕಾಲಡ ರೀತಿಯೇ ಒಂಜಿ ದುಂಬುದ ಪುದರ್ದೆತ್ತಿ ನೀರು ಉಂಡು ಲಾರಿ ಹತ್ತುಂದಾಂಡ ವಿಮಾನದ ಮೀನಿ ಕೊನಪುನ ವ್ಯವಸ್ಥೆ ಉಂಡುಂದಾಂಡ ಪ್ರಪಂಚದ ಒವ್ವೇ ಒಂಜಿ ಮೂಲ ಇಪ್ಪಾಡು ಹಲೋ ಒವ್ವೇ ಒಂಜಿ ಮೂಲೆ ಸ್ಪರ್ಧೆ ಅಡಗಿ ಎನ್ನ ಆ ರಾಜ ಮರ್ಯಾದೆ ಕೊರಪೆ ಪನ್ನಾರು ನಂದಲಿಕೆ ಶ್ರೀಕಾಂತ ಸೌಂಡ್ ಉಂಡತ್ತೆ ಅರಡಪ್ಪನ ಸ್ಪಿರಿಟ್ ಅಂಚಿಂದ ಶ್ರೀಕಾಂತ ನಮ್ಮ ಬೈದೇರು ಆರು ಹೆಚ್ಚಾದ ಅವಲೋಪರು ಅಂಡ ಕಾರ್ಯಾಧ್ಯಕ್ಷರ ಒತ್ತಡ ಆಗ್ರಹದ ಮಿತ್ತು ಇನ್ನು ನಮ್ಮ ಟುಗಳರ್ ಇರಿಗೆ ಮೋಕೆದ ಸುಲ್ಮೇರ್ ಸರ್ ನನ್ನ ಕೃಷ್ಣ ಶೆಟ್ರು ಆರ್ಲಾಂಚನೆ ಮಾಮಲ್ಲ ಪುದರ್ದಾರ್ ಸಮಾಜ ಸೇವಕರು ಇಂಚಿತ್ತಿ ಕಾರ್ಯೋಡು ಮಲ್ಲ ಕೊಡುಗೆ ದಾನಿ ಬಲತ ಕೈ ಇಟ್ಟುಕೊಂಡು ಎಡತ ಕೈ ಗೊರ್ರವಲ್ಲಿ ಬಂದ್ಬಿಟ್ಟ ಶಾಸ್ತ್ರ ಪ್ರಕಾರ ಬದುಕೊಂಡಿದ್ದನಾರು ಕಾರ್ಯಾಧ್ಯಕ್ಷರನ್ನ ಬಾರಿ ಆತ್ಮೀಯರು ಅರ್ನ ಒಪ್ಪೋಲಿಗೆ ನೀ ಪ್ರೀತಿಡ್ ನಮ್ಮ ಈ ಒಂಜಿ ವೇದಿಕೆ ತೊಳ್ಳಿರು ಅರಿನ ಮೋಕೆಡೆ ಎತ್ಕೊಂದಿಲ್ಲ ಸರ್ ಸರ್ ತಮಗಿದು ಸ್ವಾಗತ. ಅಣ್ಣ ಕಲ್ಲೇರು ತಿಳಿಪೇರಿ ಬಲೆ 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 ಕಂಬಳದ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಕದ್ರಿ ನವನೀಶ್ ಶೆಟ್ರಿಗುಂಡು ಅಂಡ ಪಾತೇರ್ನ ಒಂಜಿ ಅರೆಗೆ ಪಾತೇರ್ ಜನ ಇದ್ರೆ ಬರಂದ ಬಂಡ ಅರಡ ಆತು ವಾಕ್ ಚಾತುರಿ ಅರಡ ಆತು ವಿಷಯ ಉಂಡು ಈ ಕಂಬಳದ ಸೂಕ್ಷ್ಮತೆಯನ್ನು ತಿರಿಯೊಂದಿಲ್ಲ ಕಾರ್ಯಾಧ್ಯಕ್ಷರ ಕ್ಷಮೆಗೆ ಒಂದಿಲ್ಲ ಆ ಕಂಬಳದ ಎರು ಬುಡುಪುನ ಟೈಮ್ ಉಂತಾದು ಅವು ಬುಡ್ದು ಎತ್ತಿ ಬುಕ್ಕ 13 ಸೆಕೆಂಡ್ ರಿಸಲ್ಟ್ ಬತ್ತಿ ಬುಕ್ಕ ಕೂಡ ಅರಡ ಪಾತೇರ್ ಜವಾಬ್ದಾರಿ ನಾನು ಎತ್ತೊಂದು ಪ್ರದೀಪ್ ಕುಮಾರ್ ಸರ್ ತಮ್ಮಿಂದ 2 ಮಾತುಗಳು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ವಸುದೇವ ಸುತಂ ದೇವಂ ಕಂಸಚಾಣೂರಮರ್ಧನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಶ್ರೀ ಗುರುಭ್ಯೋ ನಮಃ. ತುಳುನಾಡದ ಪೆರ್ಮೆದ ಪರ್ಭ ರಡ್ಡ ರೀತಿಯ ನಮ್ಮನ ಆರಾಧನಾ ವ್ಯವಸ್ಥೆ ಒಂಜಿ ಋಷಿ ಸಂಸ್ಕೃತಿ ಬೊಕ್ಕ ಒಂಜಿ ಕೃಷಿ ಸಂಸ್ಕೃತಿ ಪಣದು ಪೂಜ್ಯ ಪೇಜಾರ್ ಸ್ವಾಮಿಲಿ ಎಪ್ಪಗಲ ಪಣೊಂದಿತ್ತೇರಿ ಒಂದು ಕೃಷಿ ಸಂಸ್ಕೃತಿ ಅವು ವೈಭವಡು ಸಂಭ್ರಮಡು ಸಂತೋಷಡು ಸರ್ವ ಜನಾಂಗನ ಶಾಂತಿಯ ತೋಟ ಮಣ್ಪೇರು ಆ ರೀತಿಯ ಇತ್ತಂಡ ಋಷಿ ಸಂಸ್ಕೃತಿ ಅರ್ಥಾತ್ ಆರಾಧನಾ ಸಂಸ್ಕೃತಿ ನಮ್ಮ ಮಾತೃ ಸಂಸ್ಕೃತಿ ಅವು ಒರಿಯೊಂಡಿಗೆ ಅವು ನಮ್ಮ ತುಳುನಾಡದ ಜನಕ್ಲೆಗೆ ಐತ ಒಂಜಿ ಅರಿವುಂಡು ಐಡ್ದಾವರ ಮೂಲು ಕಂಬಳ ಇಪ್ಪಡು ಕೋಲ ಇಪ್ಪಡು ನೇಮ ಇಪ್ಪಡು ಜಾತ್ರೆ ಇಪ್ಪಡು ಅವು ಒವೇ ರೀತಿದ ಅಥವಾ ಸಮ್ಮೇಳನ ಸಾಹಿತ್ಯ ಸಮ್ಮೇಳನದ ಪ್ರತಿದಿನ ಪೂರಲ ಇಂಚಿನ ಒಂಜಿ ವಿಶೇಷ ಸಂದರ್ಭದ ಬಹುಶಃ ಪರಶುರಾಮ ಸೃಷ್ಟಿದ ಕಾಸರಗೋಡು ಅವು ಆಡಳಿತಾತ್ಮಕವಾದ ಕೇರಳ ಇಪ್ಪರೆ ಅವು ಅಣ್ಣ ನಮ್ಮ ತುಳುನಾಡವು ಈ ಪೆರ್ಮದ ಈ ಪ್ರದೇಶದ ಆಪುನ ವರ್ಕಾಡಿ ದೇವರನ ಈ ಪರಿಸರಡು ತಲಪಾಡಿ ದೇವಿನ ಈ ಪರಿಸರದ ಆಪುನ ಈ ಸಂಭ್ರಮ ಒಂದು ಬಹುಶಃ ಮುಖ್ಯಮಂತ್ರಿಲ ಬತ್ತೇರಿಗೆ ನಮ್ಮ ಸಭಾಪತಿನಾಗ ಅರ್ನ ಒಂಜಿ ಮೇಲುಸ್ತುವಾರಲ ಒಂದೇಟು ಉಂಡು ಬಂಡ ಅಂಡ ಬಹುಶಃ ಜಗತ್ತಿಗೆ ಒಂದೇನಿ ನಮ್ಮ ಕೃಷಿ ಸಂಸ್ಕೃತಿದ ಬೊಲ್ಪುನಿ ತೋಜೋಪಿನ ಒಂಜಿ ಸಾಧನೆ ಈ ನರಿಂಗಾನ ಕಂಬಳಡು ಆಪುಂಡು ಪಣಪಿನ ಒಂಜಿ ಸಂಭ್ರಮನ ಪೂರ ಜನತೊಟ್ಟಿಗೆ ಪಟ್ಟೊಂದು ಕಾರ್ಯಾಧ್ಯಕ್ಷರಿಪ್ಪರ್ಯಾವು ಅಧ್ಯಕ್ಷರಿಪ್ಪರ್ಯಾವು ಓಟದ ಕೋಣದ ಮಾಲೀಕನಾಗಲಿಪ್ಪರ್ಯಾವು ನವನಿ ಶೆಟ್ಟರು ಪಂಡೇರು ನರಿಂಗಾನ ಪೋದು ಬರ್ಕನ ಪಣದು ಕಂಬಳ ಪಂಡಿ ಕೂಡಲೇ ನಮ್ಮ ಒಟ್ಟಿಗೆ ಸ್ನೇಹಿತರು ನಮ್ಮ ಬಾಲ್ಯ ಸ್ನೇಹಿತರು ಪೋಯಿ ಪಣದು ಪಂಡೇನು ಬಹಳ ಸಂತೋಷ ಅಂಡು ಬಂದುಲೆ ನಮ್ಮ ಸಂಸ್ಕೃತಿನ ಒರಿತೋನ್ಗ ಪೇಟ ಪಣಪುನ ಒಂಜಿ ವ್ಯವಸ್ಥೆಡು ದಾದ ಪೂರ ಬರ ಅಪಪ್ರಚಾರ ಆಪುಂಡು ಐತ ಬಗ್ಗೆ ನಮ್ಮ ತರೆತೆತ್ ಮೂರು ಬುಡ್ಚಿ ಮೂಲು ನಂದಳಿಕೆ ಭಟ್ರುಲ್ಲೇರು ಬಹುಶಃ ಬಾಲೆಡ್ದು ಜಾಸ್ತಿ ಅವನಿ ಪೊರ್ಲುಡು ಆರ್ನ ಬಾಲೆನ್ಲಾರ ಆತು ಮೋಕೆಡು ತೊಗೊಂದೇರೆ ಇಜ್ಜ ಗೊತ್ತುಜ್ಜಿ ನಮ್ಮ ಕಂಬಳದ ಕೋಣದ ಮಾಲೀಕರನಾಗಲು ನಮ್ಮ ಕಂಬಳನು ಅಥವಾ ನಮ್ಮ ಇಲ್ಲದ ಕಿದಟಿತ್ತನ ಪೆತ್ತನಿ ಆವಡು ನಮ್ಮ ಒವ್ವೇ ಇಪ್ಪಡ ಪ್ರಾಣಿ ನಮ್ಮ ಆತು ಮೋಕೆಡು ತೂವನ್ವ ಈ ಸಂಸ್ಕೃತಿ ನಮ್ಮ ಉರಿತೋನ್ಗ ಈ ಸಂಸ್ಕೃತಿ ಬಳಿತೋನ್ಗ ತುಳುನಾಡದ ಸಂಸ್ಕೃತಿ ಎಕ್ಕಸಕಲ ಅಕಾಪಂಡದ ಲೆಪ್ಪುನಗಲು ಬತ್ತೆರಿತ್ತಿಲ ರಾಮಧೂಮ ತೋಮ ಅವಲು ಏರು ಉಲ್ಲೇರಿಯ ಮಲ್ಲ ಬೊಂಡ ಕೆತ್ತದು ಕೊರಲೆ ವಿವೇಕ ರೈಕಲು ಬರೀತಾರೆ ಪಂಡ ಬೊಂಡ ಕೊರಪನ ಈ ಸಂಸ್ಕೃತಿ ಒಂದಿನ ಒರಿತೋನ್ಗ ಪಣದು ಪೂರ ಓಟದ ಮಾಲೀಕರನ್ನಾಗಲೇ ಶುಭಾಶಯ ಪಣೊಂದು ಮಂಜುನಾಥ್ ದೇವರನ್ನ ಆ ಸರ್ವಶಕ್ತ ದೇವರನ್ನ ಸರ್ವ ಆರಾಧನಾ ವ್ಯವಸ್ಥೆದ ಮೂಲ ಇಡೀ ನಮ್ಮ ತೌಳವ ಜನಾಂಗದ ಪೂರ ಜಾತಿ ಜನ ಬಂಧು ಧರ್ಮ ಪೂರ ಭಾಷೆ ಪೂರ ಜನಗಳು ಒಟ್ಟಾದ ಉಳ್ಳಾರು ಅವಿನ ಒಟ್ಟಾದ ನಮ್ಮ ಒರಿತೋನ್ಗ ಪಣದು
ವಿಶೇಷವಾದ ಕಂಬಳದ ಪೂರ ವ್ಯವಸ್ಥೆದಾಗಲಿಗೆ ಏನು ಸೊಲ್ಮೇಲೆ ಪಣೊಂದು ಶುಭಾಶಯ ಪಡೊಂದು ವಿರಮಿಸುವನೊಂದಲ್ಲೇ ನಮಸ್ಕಾರ. ಸೊಲ್ಮೇಲು ಪ್ರದೀಪ್ ಕುಮಾರ್ ಸ್ಕಲ್ಕರ್ ಸರ್ ಇರ್ನ ಸಾಧನೆ ಆತುಂಡು. ಮಾಲಕಲ್ಲೇರಿ ಭರತ್ ಸರಸ್ ಶೆಟ್ಟಿ ನಿಲ್ಲವಕರೆಟ್ ಸಾಲಿಗಾಮ ಕಾರ್ಕಡ ಪುಟ್ಟು ಉಳ್ಳರ ಮನೆ ನಟರಾಜ ಉಳ್ಳರ ನೆಲ ಕುಶಕರೆಟ್ ಟಿಕೆಟ್ ತೆಪ್ಪನಕ್ಲೆ ಬೇಗ ಬೇಗ ತೆಪ್ಪಲನ್ನ ಬಲಿ ಬೇರೆ ಬಲಿ ಕಂಬಳ ಸಮಿತಿಗಳಿಗೆ ಹೈಯೆಸ್ಟ್ ಪ್ರಚಾರ ಬಿಟ್ರೇನೆ ಬರೋಡು ಜಾಗ್ರತೆ ಮತ್ತು ಅಂತಲೇ ಮಾಳಕಲ್ಲೇರಿದ ಕುಲು ಲವಕರೆಟ್ ಕುಶಕರೆಟ್ ಸಾಲಿಗ್ರಾಮ ಕಾರ್ಕಡದ ಕುಲು ಲವಕರೆತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ್ನೇರ್ಲು 1195 1292. ನನ್ನ ಬೊಮ್ಮರವಟ್ಟಿ ಬಾಂಧವರು ಲವಕರೆಟ್ ಕುಡ್ಲದ ಯೂನಿವರ್ಸಿಟಿದ MBAದ ಪ್ರಥಮ ಬ್ಯಾಚಿನ ಸ್ಟೂಡೆಂಟ್ ದಿನಕರ ಬಿ ಶೆಟ್ರ್ನ 1 ನಂಬರ್ದಲ್ಲೂ ಕುಶಕರೆಟ್ ಆಂಗ್ಲ ಭಾಷಾ ಪ್ರವೀಣ್ ಅಂಡಲ ಮತ್ತೆ ಬರೀಕೆ ಪರಿಪಾಲನೆ ವಿಭಾಗದಲ್ಲಿನ ಒಂದು ಅಕ್ಷರ ಬರಂದಿ ಲೆಕ್ಕ ಅನ್ನ ಬಲೆ ನಿಕಲೆ ಏನ್ ಮನ್ಬನ ಬಾರಿ ಕಷ್ಟ ಅಂಚಿತ್ ಮುಡಾರ್ ಮಾಡ ಪ್ರಶಾಂತ್ ವಿಶ್ರಾಂತ ವಿ ಕೋಟೆ ಅನ್ನಲೆಗಳ ಅಂಬಳ ಮಗರ ಕೋಟೆ ಗೊತ್ತು ಅಖಂಡ ರಂಗುಡು ಪಾಲ್ಪಡಿನ ನಿಖಿಲ್ ಕೊಟ್ಟಾರನ 1 ನಂಬರ್ದಲ್ಲಿಗಳ ಇಂಡಿಯಾ ಸಾಣೂರು ಚೇನರ ಬಿಟ್ಟು ಜನರಲ್ ಜಗದೀಶ್ ಪೂಜಾರಿ ಅನ್ನಲೆಗಳ ಅನಂತಾಳಿ ವೈಶಾಖ್ ವೈಭವ್ ಮಾಡಿವಾಳನ 1 ನಂಬರ್ದಲ್ಲಿಗಳ ಮಂಗಳೂರು ದಸರಾ ಶಿವರೂರು ಮಟ್ಟಕಾಲು ಕೀರ್ತನ್ ರಾಜೇಶ್ ಪಾನರೆಗಳ ಬೊಮ್ಮರ ಬಿಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಸೊಟ್ಟು ನೆರಳೆಗಳ ಜನಮಾನ ಸುಡುಪು ಮುಳೆಪಾಡಿ ಪುಳ್ಳೋಡಿ ಬೀಡು ಉದೇಶ್ ಶೆಟ್ಟರೆಗಳ ಕದ್ರಿ ಕಂಬಳ ಶ್ರೀ ಸ್ವಾಮಿಧಾಮ ಒಳೆ ಕಟ್ಟು ಕುಂಬಾರಿಸಿದ ಕಲ್ಲಬರಡು ಇನಿ ನಮ್ಮ ಈ ಒಂದು ಮಿತ್ತ ಚಾವಡಿ ಬೈದರು ಸರ್ ಇರೇನು ಮೋಕೆ ನೊತ್ಕೊಂಡು ರಡ್ಡು ಪಾತಿರಕ್ಕೆ ನೋಡು ಸರ್. ಹಲೋ ಓ ಈ ಸಾಲದ ಬೆರಿಕೇರಿ ಸಬ್ ಜೂನಿಯರ್ದಾಗ್ಲ ಅಂದು ಹಾ ಇದು ಬೆರಿಕೇರಿ ಬಲದ ಮಲ್ಲ ಒಂಜಿ ಸಾಲ ಅಂದು ಹಾ ಬಲದ ಮಲ್ಲ 2 ಸಾಲ ಆತೆ ಒಂಜಿ ಸಾಲು ಬಲದ ಮಲ್ಲ ಒಂಜಿ ಸಾಲ ಹಾ ಇದು ಬೆರಿಕೆ ನಾವರದ ಮಲ್ಲ ಒಂಜಿ ಸಾಲ ಹಾ ಅದ್ರ ಬಗ್ಗೆ ನಾವರದ ಎಲ್ಲಿ ಒಂಜಿ ಸಾಲ 1 ಮಿನಿಟ್ ಸುರುತ ಸಾಲು ಬಲ್ಲದ ಮಲ್ಲ ಸುರುತ ಸಾಲ ಹಾ ನಾವರದ ಮಲ್ಲ ಸುರುತ ಸಾಲ ನಾವರದ ಎಲ್ಲಿ ಸುರುತ ಸಾಲ ಅಡ್ಡಪಲಾಯ್ದ 2 ಸಾಲ ಅಡ್ಡಪಲಾಯ್ದ ಬತೀಜಿ ಹಾ ಬರ್ಬಿಡು 2 ಸಾಲ ಎಡ್ದಕ್ಕ ಬಲ್ಲದ ಮಲ್ಲರ್ನ ಒಂಜಿ ಸಾಲ ಎಡ್ದಕ್ಕ ನಾವರದ ಎಲ್ಲಿ ಸುರುತ ಸಾಲ ಬಲ್ಲದ ಮಲ್ಲ ಇತ್ತ ಬನ್ನಿ 2ನೇ ಸಾಲ ಬರೆಯಾರಾ ಹಲೋ ಹಿಂದೆ ಸಬ್ ಜೂನಿಯರ್ ಅದು ಬಲ್ಲದ ಒಂಜಿ ಸಾಲ್ ಬಲ್ಲದ ಮಲ್ಲರಿನ ಸುರುತ ಸಾಲ್ 5 ಪಕ್ಕ ನಾವೆರ್ದ ಮಲ್ಲರಿನ ಒಂಜಿ ಸಾಲ್ ನಾವೆರ್ದ ಎಲ್ಲಿರ್ನ ಒಂಜಿ ಸಾಲ್ ನಾವೆರ್ದ ಎಲ್ಲಿರ್ನ ಒಂಜಿ ಸಾಲ್ ಅಡ್ಡ ಪಲಾಯ್ದ 2 ಸಾಲ್ ಬಲ್ಲದ ಮಲ್ಲರಿನ 2ನೇ ಸಾಲ್ ಬಲ್ಲದ ಮಲ್ಲರಿನ 2ನೇ ಸಾಲ್ ನಾವೆರ್ದ ಎಲ್ಲಿರ್ನ 2ನೇ ಸಾಲ್ ಆತ ಬರೆದಿ ಇಲ್ಲಿ ಬುಕ್ಕದ ಬನ್ಕ ಸರಿ ಬೊಂಬರಬೆಟ್ಟಿ ಯುವಾಂಧವರನರ್ಲು ರವ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ 1 ನಂಬರ್ದಲ್ಲಿ ಖುಷ ಕರೆಕ್ಟ್ ಬತ್ತು ನಗಲು ನನ್ನಂತೆ ಹೊರತು ಉತ್ತೊಡ್ದಾಂಡ ಏತು ಬೇಗ ನಿಗಲು ಸಾಲು ಬಿಡಿಯಾರು ಆತು ಪೊರ್ತು ಮುಟ್ಟ ಜನ ಇಪ್ಪೇರು ಅವತ್ತನ್ನ ಕಟ್ಪಾಡಿದ ಕಂಬಳಡೆ ಕಡೆ ಕತೆ ಪಂಡಿರತ್ತೆ ರಡ್ಡು ಕರೆತ ರಡ್ಡು ಎರ್ಲೇನಾಗಲಿ 5 ಬೊಕ್ಕ ಗಿಡ್ಪುನಾಗಲಿ ಮಂಜೆಟ್ಟಿಡು 10 ನಗಲು ಕಂಬಳ ಮಲ್ಪಂಬನಾಗಲಿ 4 ಜನ ರೇಪರ್ನಾಗಲಿ 3 ಜನ ಬುಂಡ ಒಂಜಿ ಜನ ನಿಗಲಿ 4 ದೆಪ್ಪರ್ಲ ತಿಗರ್ಜೇರು ಕಂಬಳ ಫೈನಲ್ ಆತಂದ್ರೆ
ಏರ್ನ ರಿಸಲ್ಟ್ ಅಂದ್ರೆ ಮೊನ್ನೆ ಪೇಪರ್ ಎಡ್ತುದ ಅಪ್ಪಗ ನೇರ ಪ್ರಸಾರ ಐತಿಜಿ ಇಂಚ ಅಪ್ಪನ ಬುಡ್ಚಿನ ಅಂಡ ಈತ ಮಾತ್ರ ಜನಕ್ಕಲ್ನ ಎದುರು ಇರು ಗಿಡೋಡು ಈತನ ಬೇಗ ಬೇಗ ಇರ್ಲೇನು ಬಿಡೋಡು ಬಿಡೋಡಿ ಕೆಲವೆರ್ಲೇನು ಬೇಗ ಬಿಡ್ತಾರೆ ಕೆಲವೆರ್ಲೇನು ಬೇಗ ಬಿಡ್ರು ಆಂಡಲ್ಲ ತಡ ಮಲ್ದಾರೆ ನಮ್ಮತ್ತೆ ಬಾದ ಬಾಪನಾಗಿ ನಮ್ಮ ತಡ ಮಲ್ಪುಜ ಉಂತಲೆ ಆತ್ಮೀಯ ಬಂಧುಲೆ ಬೊಮ್ಮರ ಬೆಟ್ಟದ ಕುಶ ಕರೆಕ್ಟ್ ತೆಲಂಗಾಣ ಕಂಬಳೋತ್ಸವ ಕಂಬಳದ ಒಂಜಿ ದಾಖಲೆದ ಪ್ರೇಕ್ಷಕ ವರ್ಗನ ಪಡೆ ನಂಚಿನ ಕಂಬಳ ಅಂದ ಪಂದ್ರೆ ಬಾರಿ ಪೆರ್ಮೆ ಒಂದು ಹೆಚ್ಚಾದ ಶನಿವಾರ ಕಾಂಡೆ ಶುರುವಾಯಿನ ಕಂಬಳ ಐತಾರದಾನಿ ಬಯ್ಯಮಿನಿ ಇತ್ತಂಡ ಬಯ್ಯಾನಗ ಜನ ಕಮ್ಮಿ ಆಪುಂಡು ಆಂಡ ಇತ್ತದ ಒಂಜಿ ಸಭೆನು ತೂನಾಗ ಒಂದು ಸುರುತ ದಿನ ತಾನೇ ಇತ್ತದಾಗ್ಲೇನ ತೂನಾಗ ನಾನು ಎಲ್ಲೇ ಬೈ ಆಂಡಲ್ಲ ಮಗಳು ಉತ್ತನಾಗ್ಲೆ ಓ ಇತ್ತದ ಜನ ತೂಂಡ ಒಂದು ಕಂಬಳ ಎಲ್ಲೇ ಬೊಲ್ಪತ್ತು 11 ಗಂಟೆ ಆಂಡಲ್ಲ ಫೈನಲ್ ತೂದೇ ನಿರ್ಧಾರ ಮಲ್ತದ ನಗಲೇರು ಐಟ್ಲ ಒಂಜಿ ಬಾರಿ ಖುಷಿ ಬಂಡ ಮುರನಿ ಕಾಜವೇರು ಬಂಡೇರು ಎಂಕುಲು ಸಬ್ ಜೂನಿಯರ್ ವಿಭಾಗನ ದಾಯದೀತಿ ನಿಂದಿಕೆಂಡ ನರಿಂಗಾನ ಪರಿಸರದೇ ಕೆಲವೇರು ಒಂಜಿ ಕಂಬಳ ಮೂಲು ಆಯ್ನೇರ್ದಾತ ಒಂದು 3 ವರ್ಷದ ಕಂಬಳ ಈ ಕಂಬಳಗೆ ಎಂಕುಲೊಂಜಿ ಎರು ಕಟ್ಟೋಡು ಪನ್ಪಿನಂಚಿನ ಉಮೇದು ಉಪ್ಪುನ ಮಸ್ತ್ ಜನ ಉಳ್ಳೇರು ಇತ್ತೆ ಸತೀಶ್ ಪುಂಡಿಕಾಯಿ ಬಂಡೇರು ಈ ಪರಿಸರದ ಸುಮಾರು ಅಜಿಪ್ಪ ಜೊತೆ ಎರ್ಲು ಒಂದುವೇ ಪರಿಸರದ ಹೊಸ ಎರ್ಲೆನ ಯಜಮಾನ್ರು ನರಿಂಗಾನ ಕಂಬಳ ಗಾತ್ರ ಸೃಷ್ಟಿಯಾತಿರು ಪನ್ಪಿನ ಅವಲ ಒಂಜಿ ಇತಿಹಾಸ ಕಲೀಲ್ ತೋಕೆ ಪನ್ಪಿನಾರು 4 ಜೊತೆ ಏರು ಕಟ್ಟಿಯರಿಗೆ ಅರೆಗೆ ತಾಟಿ ಬೊಟ್ಟೋಡು ಮಾತ್ರ ನೆಕುಲ್ಲು ಇಂದೆ ಒಂದು ಉಮೇದ್ ಎಂಕೆಲ್ಲ ಊರುಡು ಒಂಜಿ ಕಂಬಳ ನಡತೊಂದುಂಡು ಆ ಕಂಬಳದ ಒಂಜಿ ಕಮ್ಮೆನ ಮೂರಿ ಮರ್ಲ್ ಅವು ಒಂಜಿ ಹೊಸ ವರ್ಗಗೆ ಮುಟ್ಟು ನಂಚಿನ ಒಂಜಿ ಲಕ್ಷಣನ ಮುಳ್ತು ಒಂದುಲ್ಲ ಇನಿ ಕಂಬಳದ ಎರುತ್ತ ಒಂಜಿ ಬಲೆ ಬಲೆ ಸೋಡ್ತಿ ಉಂಡು ಮೂಲು ಸೋಡ್ತಿದ ಎರು ಮೂಲು ಎದುರು ಜಾಗ್ರತೆ ದುಂಬು ಪಜೀರ್ ಕಂಬಳ ಇತ್ತೆ ಬಹುಶಃ ಈ ಸಮಿತಿ ಉಪ್ಪುನಕುಲು ಕಾಜವೇರು ಗೌರವಾಧ್ಯಕ್ಷರು ವೆಂಕಪ್ಪ ಕಾಜವೇರು ಅರ್ನ ನೇತೃತ್ವಡು ಸುಮಾರು 25 ವರ್ಷ ನಡತಿನ ಕಂಬಳವು ಪಜೀರ್ ಕಂಬಳಾಗ್ಲ ಕದ್ರಿ ಕಂಬಳಾಗ್ಲ ಒಂಜಿ ಲಿಂಕ್ ಏರಿಂದು ಕೆಂಡ ಎಕ್ಕುರು ಹರಿದಾಸ್ ಚೌಟೇರು ರಡ್ಡು ಕಂಬಳನ ಸುಧಾರತೊಂದಿತ್ತಿನಾರು ಆರು ತೀರ್ಪೋಯಿ ಬೊಕ್ಕ ಅರ್ನ ಪುದರ್ಡು ಕದ್ರಿ ಕಂಬಳದಕುಲು ಪಜೀರ್ ಕಂಬಳಡು ಒಂಜಿ ಎರುನು ಆನಿದ ಕೂಟಾಡು ಪಾಲು ಪಡೆಯಿನ ಎರ್ಲೆನ ಯಜಮಾನನ ಕೆಳಗೆ ಚೀಟಿ ದೆತ್ತದು ಅಕಲೆಗೆ ಇನಾಮ ಅದು ಕೊರಿಯೇರು ಅಂಚನೆ ಕದ್ರಿ ಕಂಬಳಡು ಪಜೀರ್ ಕಂಬಳ ಸಮಿತಿದಕುಲು ಎಕ್ಕುರು ಹರಿದಾಸ್ ಚೌಟೇರ್ನ ಪುದರ್ಡು ಒಂಜಿ ಎರುನು ಕೊಮ್ಮರ ಬಿಟ್ಟು ಬಾಂಧವರ ಲವ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಒಂಜಿನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಸಮ ಇತ್ತನ್ನ ಪನ್ಪನೆ ಅಂಚ ಇನಿಲ ಒಂಜಿ ಸೋರ್ತಿದ ಎರು ಉಂಡು ಆ ಎರು ಹೊಸ ಬೆರೆಗೆ ತಿಕ್ಕಂಡ ಒಂಜಿ ಹೊಸ ಎರು ಕಟ್ಟುನಕರು ಸೃಷ್ಟಿಯಾವೇರು ಅತ್ತಂಡ ಇತ್ತನೆ ಶ್ರೀಕಾಂತ್ ಭಟ್ರು ಬಂಡೇರು ಅರಡ ಬತ್ತದು ಒಂಜಿ ಅಟ್ಟಿ ಚೀಟಿನ ಗೊರಿಯರಿಗೆ ಜಪ್ಪುದ ಅರ್ನ ಅಭಿಮಾನಿಲು ಬೊಕ್ಕ ಪಂಡೇರಿಗೆ ಎಂಕೆಲೆಗೆ ಈ ಚೀಟಿಡು ಆ ಎರು ಬತ್ತಂಡ ಅವು ನಂದಲಿಗೆ ಕಿದಕ್ಕೆ ಪೋವಾಡು ಅಂತ ಅಂಚಾದ ಆ ಚೀಟಿ ದೆತ್ತಿನ ಕೆಲೆಗ್ಲ 100 ರೂಪಾಯಿದ ಟಿಕೆಟ್ ಮಾತ್ರ ಆ ಎರು ಏರೆಗೆ ತಿಕ್ಕೊಂಡು ಆ ಎರುನು ದಾದ ಮಲ್ಪೋಡು ಪನ್ಪಿನಂಚಿನ ಯೋಜನೆ ಇಪ್ಪುನಂಚಿನ ಒಂಜಿ ಕಂಬಳಾಭಿಮಾನಿಲು ಮೂಲು ಸೇರ್ದೇರು ಪನ್ಪಿನಲ್ಲ ಕುಚಿತ ನರಿಂಗಾನ ಕಂಬಳ ಬೇತೆ ಬೇತೆ ವಿಭಾಗಡ್ ದಾಖಲೆ ಮಲ್ದಿನವು ಗುಣಪಾಲ ಕಡಂಬೇರು ಆನಿದ ಸುರುತ ವರ್ಷದ ಕಂಬಳದ ಸಂದರ್ಭಡ್ ಆ ಟ್ರ್ಯಾಕ್ದ ವೀಕ್ಷಣೆಗೆ ಬತ್ತಿತ್ತಿನ ಬಂಡೇರು ಭಾರಿ ಪೊರ್ರುದ ಕರೆ ಅಂದು ವೆಂಕಪ್ಪ ಕಾಜೇವಡ ಕೇಂಡ ಎಂಚಾತಿನ ಕಂಬಳ ಅಂದು ಅಪ್ಪಗ ಆರು ಪಂಡೇರು ಎನ್ನ ಮಗೇಂದ್ರ ಪನ್ಪಿನತ್ತು ಅರ್ನ ಮಗಲ್ನ ಪುಗಾರಿಯರಾರು ಜೋಕ್ಲಿನ ಪುಗಾರಿಯರು ಐತ ಒಟ್ಟಿಗೆ ಆ ಇಡೀ ತಂಡ ಒಂಜಿ ಬೆಂದದು ಹೊಸ ಕರೆ ನಿರ್ಮಾಣ ಮಲ್ತದು ಆ ಕರೆ ಜತ್ತಿ ಕೂಡಲೇ ನಿಶಾನಿಗೆ ನೀರು ರಟ್ಟಾವುನಂಚಿನ ಆ ಒಂಜಿ ವ್ಯವಸ್ಥೆ ನಂಗೆ ತೂಯರೆ ಆಯ್ನಿ ಆ ಕರೆ ಎತ್ತು ಪೊರ್ಲು ಉಂಡು ಪನ್ಪಿನ ಆ ಒಂಜಿ ವಿಚಾರ ನಮ್ಮ ತೆರಿಯೋ ನೋಡು ಕರಿನ ವರ್ಷಲ ಮೂಜಿ ಜೊತೆ ಕನಪಲಯದ ಎರ್ಲು ನಿಶಾನಿಗೆ ನೀರು ಪಾಡ್ದೆ ಈ ವರ್ಷಲ ಈ ವರ್ಷ ರಡ್ಡು ಕರಿನ ವರ್ಷ ಮೂಜಿ
ಆರಂಭದ ವರ್ಷಡ್ಲ ರಡ್ಡು ಅಂಚಾದು ಕನಪಲಯಗೆ ನಿರಂತರವಾದ ಮೂಜಿ ವರ್ಷ ನೀರು ಪಾಡಿನ ಕಂಬಳ ಹೋಗುಂದು ಕೆಂಡ ರಾಜೀವಣ್ಣ ವಿಜಯಣ್ಣ ನರಿಂಗಾನ ಕಂಬಳದ ಒಂಜಿ ಪೆರ್ಮೆ ಅಂದ ಪನೋಲಿಂದ ಯಾನಿ ಎನ್ನುವೆ ಐದು ಪಕ್ಕ ಕರೆತ ನೀರದ ಬಗ್ಗೆ ಎಂಕುಲು ಪಾತ್ರ ಪನೊಂದಿತ್ತ ಕರೆತ ನೀರೆಂಚ ಅಂದ ಕೆಂಡ ಬೊಂಡದ ನೀರದ ಲೆಕ್ಕ ಇತ್ತ ನಂಗೆ ತೋಜುಣಿತ್ತೆ ಕೋಡೆ ಕಾಂಡೆ ಶುರು ಆಗಿನ ಕಂಬಳ ಈತು ಪೊರ್ತಾಂಡು ಆ ನೀರದ ಒಂಜಿ ಪೊರ್ಲು ಒಂದು ನರಿಂಗಾನ ಕಂಬಳದ ವಿಶೇಷತೆ ಪ್ರಚಾರದ ದೃಷ್ಟಿಡು ನಮ್ಮ ಕುಡ್ಲಪೇಂಟದ ವಾಮೂಲೇಡು ಪೋಂಡಲ ಪ್ರಚಾರ ಬೊಮ್ಮರಪೆಟ್ಟಿಯೋ ಬಾಂಧವರೇ ಕುಶಕರ ಬೆಳವಾಯಿ ಪೆರುಡಿ ಪುತ್ತಿಯೂತ್ ಕೌಶಿಕ್ ದಿನಕರ್ ವಿಶೇಷರಿಗೆ ಇದು ಬರೀ ಸಬ್ ಜೂನಿಯರ್ದ ಸಾಲದ ಬರೀಕ ಬಲ್ಲುದ ಮಲ್ಲೆರನ್ನ ಸುರುತ ಸಾಲ್ಗೆ ತಯಾರಾಡೋಣ ರಾಜಕೀಯ ಕ್ಷೇತ್ರದ ಮಾತ ಪ್ರಮುಖರ್ನಕುಲು ಈ ಕಂಬಳಗೆ ಬೈದೇರೆ ಕಂಬಳನ ತೂಯೇರೆ ನನ್ನ ಕಂಬಳಗುಪ್ಪುನಂಚಿನ ಎಂಚಿನ ಪ್ರತಿರೋಧಲು ಇತ್ತುಂಡಲ್ಲ ಅವೇನೆ ರಾಜಕೀಯ ಕ್ಷೇತ್ರದಕ್ಕೂ ಮಾತ ಮುಟ್ಟಡು ತೆರೆಯೊಂದು ಕಂಬಳ ಒರಿಯೋಡು ಪನ್ಪಿನಂಚಿನ ಸಂಕಲ್ಪ ಮಲ್ದೇರು ಪನ್ಪಿನವು ಈ ನರಿಂಗಾನ ಕಂಬಳಡು ನಂಗೆ ಸ್ಪಷ್ಟವಾದ ಐತ ಒಂಜಿ ವಿಚಾರ ನಂಗೆ ತೆರೆಯುಂಡು ಕಂಬಳ ಕ್ರೀಡೆನೆ ಪ್ರೋತ್ಸಾಹ ಮಲ್ಪುನಕುಲು ನಮ್ಮ ಊರುಡು ಮಾತ್ರ ಅತ್ತೆ ಪರ ಊರುಡು ಪರ ದೇಶಡ್ ಬಹುಶಃ ಇನಿ ಅಂತ ಲೇಟ್ ಆಂಡ್ ಎಲ್ಲ ರಜೆ ಪಾಡು ಅಪ್ಪುನಕುಲು ದಯಪಂಡ ಹೆಚ್ಚಿನಕುಲು ಮಾತ ಮಿತ್ರನಕುಲು ಒಂಜಿ ಕಜೆಟ್ ಸೇರಿದು ಮಲ್ಲ ಟಿವಿ ಪಾಡ್ದು ಐಟ ಆ ಕಂಬಳ ವೀಕ್ಷಣೆ ಮಲ್ತೊಂದು ಉಪ್ಪುನಂಚಿನ ಮಲ್ಲ ವರ್ಗ ವಿದೇಶಡ್ಲ ಉಂಡು ಅಂಚಿನ ಅಭಿಮಾನಿನಕುಲ್ಲ ಈ ಕಂಬಳದ ವ್ಯವಸ್ಥೆ ತೂನಗ ಇಂಚಿನ ಕಂಬಳ ನಂಗೆ ಬೋಡು ಪನ್ಪಿನಂಚಿನ ಒಂಜಿ ನಿರೀಕ್ಷೆ ಉಪ್ಪುವೇರು ಈ ಪರಿಸರಡ್ ಬಹುಶಃ ಈ ಕಂಬಳದ ಒಂಜಿ ನೆವನಡ್ ಮಾತ ಧರ್ಮದಕ್ಕಲು ಮಾತ ಸಮುದಾಯದಕ್ಕಲು ಒಂಜಪ್ಪೆ ಜೋಕಲ್ ಲೆಕ್ಕ ಒಂಜೆ ಕುಬಲಡಿಟ್ಟು ಸೇರ್ನಂಚಿನ ಒಂಜಿ ಅವಕಾಶ ತಿಕ್ಕಿದಿಂಡು ಕಂಬಳದ ಮೂಲಕ ಇತ ಮೂಲು ನಮ್ಮ ಮಾತ ಕರಾವಳಿದಕ್ಕಲು ನಮ್ಮ ಮಾತ ಈ ಕಂಬಳದ ಒಂಜಿ ಕಾರಣಡ್ ಬೇತೆ ಬೇತೆ ಸಮುದಾಯದಕ್ಕಲು ಒಟ್ಟಾದುಪ್ಪುನಂಚಿನ ಒಂಜಿ ಸಾಮರಸ್ಯದ ಒಂಜಿ ಪೊರ್ಲುದ ವಾತಾವರಣ ನಮ್ಮ ಮೂಲು ತುವೊಂದುಲ್ಲ ಬೊಕ್ಕೊರ ಈ ಕಾರ್ಯಕ್ರಮನ ಸಂಘಟನೆ ಮಲ್ದಿನಂಚಿನ ಮಾತ ಸಂಘಟಕರಿಗೆ ಅಕಲೆಗೆ ಸ್ಫೂರ್ತಿ ಕೊಡ್ದು ಎನ್ನ ಕ್ಷೇತ್ರಡೊಂಜಿ ಕಂಬಳ ಬೋಡು ಪನ್ಪಿನಂಚಿನ ನಿರ್ಧಾರಡ್ ಕಾಲೇಜು ಜೀವನಡ್ ಕಬಡ್ಡಿ ಪ್ಲೇಯರ್ ಆದ ಕ್ರೀಡಾ ಕ್ಷೇತ್ರಡ್ ವಿಶೇಷ ಆಸಕ್ತಿ ಪುನಃ ಸನ್ಮಾನ್ಯ UT ಖಾದರ್ ಅರ್ನ ಒಂಜಿ ದೂರದರ್ಶಿತ್ವ ಮಾತೆರೆಲ್ಲ ಒಟ್ಟಿಗೆ ಕೊನಪೋಪಿನಂಚಿನ ಆ ಒಂಜಿ ಟೀಮ್ ವರ್ಕ್ ಒಂದೇನೆ ಅಭಿನಂದನೆ ಕೊರೊಂದು ನಮ್ಮ ಕಂಬುಲ ನನ್ನ ದುಂಬುಲ ನಮ್ಮ ಕುಡ್ಲ ವಾಹಿನಿ ಕಳಿನ ವರ್ಷ ಕಂಬಳ ಚಾಂಪಿಯನ್ನ ಕೆಲೆಗೆ ಇನಾಂ ಪಟ್ಟನಂಚಿನ ಕಾರ್ಯಕ್ರಮ ಮಲ್ತಿತ್ತಂಡೆ ಕಂಬಳ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಆ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಕ್ಕೆ ಸ್ಫೂರ್ತಿ ಓಲು ತಿಕ್ಕಿದಿನಿಂದ ಕೆಂಡ ನರಿಂಗಾನ ಕಂಬಳಡೆ ಟೀಮ್ ದುಬಾಯ್ದಕುಲು ಆ ವರ್ಷದ ಸುರುತ್ತ ವರ್ಷದ ಮುಲ್ತ ಕಂಬಳ ಅನಾಗ ಆ ಸೀಸನ್ದ ಬಹುಮಾನನ ಘೋಷಣೆ ಮಲ್ದಿನಿ ಮುಂದುವೇ ವೇದಿಕೆ ಅವು ಎಂಕುಲು ಕರಿ ವರ್ಷ ಕಂಬಳ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಟೀಮ್ ದುಬಾಯ್ದ ಸನಸ್ ಶೆಟ್ರ್ ಬೊಕ್ಕರ್ನ ಕೂಟದ ಕೆಲನೊಟ್ಟಿಗೆ ಅವು ದುಂಬು ಪೋಯರೆ ಅವು ಒಂಜಿ ಪ್ರೇರಣೆ ಆತಂಡು ಕಲಿನ ವರ್ಷ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ನಡತಂಡು ವೇದಿಕೆ ಮಾತೆರ್ಲ ನಿರೀಕ್ಷರುಲ್ಲರು ಸೋಲ್ಮೇಲು ಅಮೇರಿಕಡ್ ಪೋಣದಂಡ ಇತ್ತೆ 11 ಗಂಟೆ ಪುಲ್ಯ ಕಂಡೆ ಆಸ್ಟ್ರೇಲಿಯಾಗೆ ಪೋಣದಂಡ ಇತ್ತೆ ಪುಲ್ಯಕ್ಕಿಲ್ಲ 4 ಗಂಟೆ ದುಬೈದಾಗಲಿಗೆ ಪೋಂಡ ಮುಲ್ತೊಡ್ದು ಒಂಜಿ 2.5 ಗಂಟೆ ಡಿಫರೆನ್ಸ್ ಇದು ಮಾತ ಅಗಲ್ಲ ಕೆಲವು ರಾತ್ರಿ ದುಬೈದಾಗಲ ರಾತ್ರಿ ಹಿಡಿತೆ ಕಂಬಳ ತೊಗೊಂದಿಲ್ಲ ಅಗಲೇ ಗಂಡ ರಜೆ ಮಲ್ಪೋಡು ಅಮೇರಿಕಾದಾಗಲಿ ಇತ್ತೆ ಸೋಮವಾರ ನಮಕ್ಕೆ ಎಲ್ಲೇ ಸೋಮವಾರ ಇಳಿತೆ ಸೋಮವಾರ ಬತ್ತ ನಂಕು ಸೋಮವಾರ ಬತ್ತ ಮಧ್ಯಾಹ್ನ ಒಂತೆ ಬರ್ತದ ಮಧ್ಯಾಹ್ನದ ಉಣಸಿಗಾಗಲಿ ಅಂದ್ರೆ ಇದ್ರೆ ಕಜ್ಜೆರಡು ನಿಜಿ ಮುಲ್ತ ರಾತ್ರಿದ ಕಂಬಳ ಆಗಲಿ ಪಗಿಲ್ದ ಕಂಬಳ ಒಲೆ ಇತ್ತಲ್ಲ ಕಂಬಳ ತೂಡು ನನ್ನ ಉಮ್ಮಿದ್ದಾಗಲೇರು ನಮಕ್ಕೆ ಓಡೆ ಕಾಂಡೆ ಬತ್ತದ ಏನಿಲ್ಲ ಕಂಬಳ ಅಡಿಪನಾಗಲೇರು ಮೋನೆ ತೂನ ಗೊತ್ತಾಬಡು ಅಂಗಿ ತೂನ ಗೊತ್ತಾಬಡು ಅಂಗಿಡಿತನ ಮಣ್ಣೆ ಎಲ್ಲ ಅರ್ಧೋಲಿ ನಿದ್ರೆ ಕಜ್ಜಿ ಇರ್ತಾನೆ 2 ದಿನ ತನ್ನ ನಿದ್ರೆ ಓಡುಂದ ಎಲ್ಲ ಈ ಪಗೆಯಲ್ಲಿ ಹಿಡೀಜಿರ್ತದೆ ಇಲ್ಲ ರಾತ್ರಿ ಎಲ್ಲ ಕಂಪ್ಲೀಟ್ ನಿದ್ರೆ ಮಾಡ್ತಾರೆ ಒಂಚೂರು ಆರೋಗ್ಯ ಸರಿ ಹೊರಿಯು ಈ ಮಾತ ಆರೋಗ್ಯ ಹಾಳು ಮಲ್ಪುನಂಚಿನ ತಡ ಮಲ್ಪುನ ಕಂಬಳದ ಸ್ಪರ್ಧೆ ಬೋಡ ಅನ್ ಬನ್ನವು ಪ್ರಶ್ನಾರ್ಥಕ ಚಿಹ್ನೆ ಅವು ಒರಿದೇ ಉಂಡು ಆತ ಏಪ ಸರಿಯಾವಲಿ ಏಪ ಅಂದ್ರೆ ಏರೇ ಗೊತ್ತು ಏರೇ ಗೊತ್ತು
ಭಾರಿ ಪ್ರಯತ್ನ ಮಲ್ತ ಮೂಡು 170 ಜೊತೆ ಇರಲಿನ ಕಂಬಳ ವಾಮಂಜೂರದ ಕಂಬಳ ಪುಲ್ಯಕ್ಕೀಲಿಗೆ 8 ಗಂಟೆಗೆ ಫೈನಲ್ ದೇರು ಎಂಟ್ರಿ ಆತಂದೆ ಮುರಣಿದ 170 ಜೊತೆ ಎತ್ತ ಕಂಬಳ ಕುಡ್ಲದ ಕಂಬಳ ಬಯ್ಯಡ 4 ಗಂಟೆಗೆ ಬಹುಮಾನ ವಿತರಣೆ ಮಂತದ ಪ್ರಯತ್ನಲ ಬೋಡು ಮನಸ್ಸಲ ಬೋಡು ಖುಷಿ ಊಳುಂದು ಇಡೀ ಊರು ನಾಡಿನಲ್ಲ ಖುಷಿದಿ ಕುಜಿ ಸಮುದ್ರದ ಆಳಗು ಪೋಂಡ ಮುತ್ತು ರತ್ನ ಪೂರ ತಿಕ್ಕುಡು ಖುಷಿ ಬೂಡನ ಮನ ಮನಸ್ಸುದಲ್ಲೇ ತಿಕ್ಕುಡು ಎರ್ಲೇನು ಮಾತ್ರ ಬೇಗ ಬಿಡೋಡು ಬಾರಿ ಬರ್ತಾನು ಬೊಮ್ಮರ ಬೆಟ್ಟಿಗೆ ಬಾಂಧವರೆಲ್ಲ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬೀಶೇಟನ ಒಂದಿನ ನಂಬರ್ ತರಲು ಖುಷಿಯ ಕರೆಕ್ಟ್ ಓಡೆ ಬಿಡ್ಪುನು ಅದ ಬಿಡ್ಪನ್ ಬನ್ನಾಗ ಬರೆಯತ್ತ ಪ್ರಯತ್ನ ಮಲ್ತ ಅವು ಮಲ್ತಂಡಲ್ಲ 4 ಇಯರ್ ಒಂಜೆ ಲೆಕ್ಕ ಒತ್ತೋಡು 4 ಜನದ ಮಾದ ಬುಣ್ಣಗಲ್ನ ಒಂಜೆ ಲೆಕ್ಕ ಮನಸ್ಸಿಪ್ಪಡು ಗಿಡ್ಪುನಾಗ ಸರಿಯಾವಡು ಐತೆ ಬಿರೀಟುವರಿ ಬೆತ್ತ ಪತ್ತೊಂದಿಪ್ಪೆ ಆಗಲ ಸಮತ್ ಹೋಜು ಇದು ಮಾತಾನಕ ಬುಡ್ಪವನೆ ಒಂಜಿ ಚೂರು ಕಣ್ಣು ಮುಚ್ಚಿಂಡಲ್ಲ ಬಿಡ್ರ ಅಪ್ಪಚ್ಚಿ ಶಿಕ್ಷಕರು ಬೆತ್ತ ಮಾತ ಸ್ಪೋರ್ಟ್ಸ್ ಇಂಚನ್ ಬಂಡ ಉರಿಯಾಗ ಕುದುರೆ ರೇಸ್ ಉಂಡ ಒಂಜೇ ಕುದುರೆ ಕುಲೊಂದು ಗೇಟ್ ಓಪನ್ ಆನ ಕುದುರೆ ಬಿಡ್ರ 99.99% ಬರ್ಪಲಿಕ್ಕೆ ತೂಪಿನ ಕಾಪಿನ ಜನ ನಡಪಾದ ಪೂಪಿನ ವ್ಯವಸ್ಥೆ ಉಪ್ಪಿನ ನಮ್ಮ ಸುಧಾಕರ್ ಶೆಟ್ಟಿ ಮುಗಡೋಡಿ ಸರ್ ಆರು ತುರ್ತು ಕಾರಣಡು ಎಲ್ಲ ಶಾಲೆ ತುರ್ತು ಕಾರ್ಯ ಅಂದಂಡ ಎಲ್ಲ ಕಾಲೇಜಿಗೆ ಪೂಡೆ ಕಾಂಡೆ ಬರ್ತದೆ ಕಂಬಳ ಸಮಿತಿಗಳ ಏನೊಂದಿಲ್ಲ ಗಿರೀಶ್ ಸರ್ ಇಲ್ಲಿನ ಸೇವೆಯನ್ನು ಕೊಂಡಾಡೋದಿಲ್ಲ 5 ಟೆಸ್ಟ್ ಮ್ಯಾಚ್ ಆಗೋಣ 4 ಗಂಟೆದ ದಿನದ ಮ್ಯಾಚ್ ಒಟ್ಟಿಗೆ 20 ಗಂಟೆದ 5 ದಿನದ ಮ್ಯಾಚ್ ಆಗೋಣ ಅಂಡ ಒಂಜಿ ಕಂಬಳ 31 ಗಂಟೆ 42 ಗಂಟೆ ಇದು 37ನೇ ಗಂಟೆ ನಮ್ಮ ರನ್ನಿಂಗ್ ಇಡಲ್ಲ ಉಡೆಮುಟ್ಟ ಎತ್ತು 42 ಗಂಟೆದಲ್ಲೇ ಯಾವಡು ಹಿಡಿದು ಬೇಗ ಅಂಡು ಇತ್ತೆ ಹುಷಾರಾಯರ್ನ ಲೆಕ್ಕ ಇದು ಮಾತ ಪಾತೇರ್ನೇ ಒಂಚೂರು ಅರ್ಥ ಬರ್ಬೋದು ಹಲೋ ಬೊಮ್ಮರ ಬೆಟ್ಟಿ ಬಾಂಧವರೆಲ್ಲ ಕರೆಕ್ಟ್ ಬೆಳಗ್ಗೆ ಪರಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಭೀಷಣ ಮುಂದಿನ ನಂಬರ್ದಲ್ಲಿ ಖುಷಿ ಕರೆಕ್ಟ್ ಖುಷ ಕರುತ್ತಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣ ಮುಂದಿನ ನಂಬರ್ ತರಲು 12:26 13:26 ಹಲೋ ಭಾಗವಹಿಸಿನ 25 ಜೊತೆ ಬಲದಲ್ಲಿ ಇರಲೇಡೆ 4 ಜೊತೆ ಕೂಟಡೋರಿದಾರೆ ಸೆಮಿಫೈನಲ್ದ ಕರೆದೆಪ್ಪರ 80 ಬಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಏರ್ಲನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೆ ಬರ್ಬರ 80 ಬಡಗಬಿಟ್ಟು ಬೆಳವಾಯಿ ಪೆರೋಡಿ ಮಾಳಕಲ್ಲೇರಿ ಅಮ್ಮಳ ಮಗರತ್ತಾ ಏರ್ ಬರ್ತಾರೆ ಹಲೋ ಸಬ್ ಜೂನಿಯರ್ ದತ್ತ ಈ 4 ಸಾಲ 5 ನಿಮಿಷದಲ್ಲೇ ಬಿಡ್ದಾವಡು ಕೆಲವು ಪಿದಡಿಯರು ಮೊಗಲು ಪಿದಡ್ನೆ ಉತ್ತೋಡು ನಾನು 5 ನಿಮಿಷ ನಿಗಲಿ ಸಾಲು ಬಿಡ್ನ ನೀನು ತೂದೇ ಬೋಪೇರು ಸರ್ ಒತ್ತ ಇದಲ್ಲಜ್ಜಿ ಸರ್ ಓ ನಂದಲಿಗೆ ಅಮೃತ ಹಸ್ತುಡು ನುಂಜಿ ಸೋಲ್ತಿ ಅವು ಕೌಂಟರ್ ಫೈಲ್ ಪೂರ ಕೊರಿಯರ್ ಕೊಟ್ಟನೆ ಸೇರ್ನ ಬೇತೋಡಲ್ಲಿ ಹೋಗ್ಬಿಡುದು ಕೌಂಟರ್ ಫೈಲ್ ಈ ಕಡೆ ಕೇಂದ್ರತ ಮಾಂತೆರ್ಲ ಕೊಡ್ತಿರತ್ತ ಸರ್ ಉಂಡು ಲೈವ್ ಸರಿ ಸರಿ ನಮ್ಮ ಕುಡ್ಲದವರೇ ದಯವಿಟ್ಟು ಇತ್ತ ಕಡೆ ತಿರುಗಿ ಅದು ಮಾಂತೆರ್ನ ಕೌಂಟರ್ ಫೈಲ್ ಕೊರಿಯರ್ಟ ದೆಪ್ಲೆ ಡ್ರಾಮಾಲ್ ಪ್ಲೇ ಎಲ್ಲ ಚಾನೆಲ್ ತಮ್ಮ ಗಂದಳಿಕೆ ಪಟ್ಟು ಎಡ್ಡೆ ಮನಸ್ಸಿಡೆ ನಮ್ಮಲ್ಲೊಂದು ಟಿಕೆಟ್ ದೇತ ಒಂದು ನಮ್ಮ ಮೀಡಿಯಾ ಚಾನ್ಸ್ ಉಂಡು ಮೆಗಾ ಮೀಡಿಯಾ ಓ ಸಿಸಿಎನ್ ಅಬ್ಬಕ್ಕ ಹೊಸಗುರಲ್ ಹಲೋ ಅಲ್ಪ ಟಿಕೆಟ್ ಮುಂದೆ ದೇವದನಾಗಲಿದ್ದನೆ ಕೈಟ್ ದೇತ ಪತೋನಿ ನಂಬರ್ ಬತ್ತಂಡೆ ಇಡೆ ಬಲೆ ಬತ್ತಿಜಿಂದ ಎಡ್ಡೆ ಕಂಬಳ ದೇಶ ವಿದೇಶದ ಕಂಬಳ ಕರೆತ ಮಾತ್ರ ಅಗತ್ಯ ಅಕಲೆ ಅವೇ ಬೋರ್ಡು ಆಂಡ ಆ ಮಾತ ಪ್ರೇಕ್ಷಕರನ್ನ ಕ್ಷಮೆಗೇನೊಂದು ಒಂದೊಂಜಿ ಅದೃಷ್ಟ ಚೀಟಿದ ಸೋಲ್ತಿದ ರಿಸಲ್ಟ್ ಒಂಜಿ ದಾದಂತೂಕ ದಯಮಲ್ತು ನಿಗಳ ದೂರೊಡಿತ ಟಿವಿ ಬೆದವೇತ ಮಾಧ್ಯಮ ದೃಶ್ಯ ಮಾಧ್ಯಮ ಅಂಚನೆ ಯೂಟ್ಯೂಬ್ ಬೆದವೇದ ರೀತಿ ತೂಪನ ಮಾತ ಕಲಾಭಿಮಾನ ಇಲ್ಲ ಕಂಬಳದ ಅಭಿಮಾನ ಇಲ್ಲ ಕ್ಷಮೆನೆ ನಟ್ಟೋದು 2 ನಿಮಿಷ ನಂಬರ್ ಟಿಕೆಟ್ ಕೈ ಪದಲ್ಲೇನ
ಪಿರಬಾಡು ನಮ್ಮ ಕಂಬಳ ಕೂಟಕ್ಕೆ ಹಿರಿಯರ ಗುಲಾಬಿ ರೈ ಬಲ್ಯ ಬಾಳಿಕೆ ಅಮ್ಮ ಹಿರಿಯನ ಮೋಕೆ ಎದ್ಕೊಂದಿಲ್ಲ ಗುಲಾಬಿ ರೈ ಬಲ್ಯ ಬಾಳಿಕೆ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಬರೀಕೆ ಸಾನೂರು ಸೇನೆ ಬಿಟ್ಟಲ್ಲ ಅನಂತಾಡಿಲ್ಲ ಬರೋಡೆ ಇತ್ತೆ ಮುಡಾರ್ ಮೈಲೊಟ್ಲ ಅಮ್ಲ ಮೊಗರ್ಲಾನ ಉತ್ತಾರ ಒರಿದಿನ ಅದು ಒರಿದಿನ ಮಿನಿ ನನ್ನ ಲೇಟ್ ಆಗ್ತದೆ ದಿಕ್ಕುಂಡು ಸರಿ ಅಂಡ್ ಲೇಟ್ ಆಗ್ತದೆ ದಯಪಂಡ ಪೂರೇಟ ಕ್ಷಮೆಗಳಂದೆ ದೇಶ ವಿದೇಶ ಉಡುಪುನ ಕಂಬಳ ನವನೀತ್ ಸರ್ ಪಲ್ಲಕ್ಕನೆ ಟಿವಿ ಮಲಮಲ್ಲ ಸ್ಕ್ರೀನ್ ಇದು ತೋಂದುಲ್ಲೇರಿ ಅದು 3 ಜನಕ್ಕೆ ಟಿಕೆಟ್ ಬೋರ್ಡ್ ಮೇದ್ರಲ್ಲೇರಿ ಬರಡ ಸಪಂಗಾಯಲೆಗ ಬರಲಿ ಅದಕ್ಕೋಸ್ಕರ ನೇರವಾದ ನಂದಲಿಕೆ ಶ್ರೀಕಾಂತ್ ಭಟ್ರಿನ ಅಮೃತ ಹಸ್ತೋಡು ಇವನು ಡ್ರಾ ಅದೃಷ್ಟ ಏರ್ನ ಪುದ್ರ ತೂಕ ಅಣ್ಣ ಚೀಟು ಬುರುಷ್ಟು ಒಂಜಿಲ್ಲ ಒಂಚೂರು ಅಡಿಮೇಲ್ ಮಲ್ಪಿ ಜಾಗ್ರತೆ ಮಲ್ಪಿ ಜಾಗ್ರತೆ ಅನ್ಬಲಿ ದಯವಿಟ್ಟು ಸುರುಕು ದೇತನಾಗಲಿ ಚೀಟು ಬರ ಅಡಿ ಇಟ್ಟುಂಡು ಅಜ್ಜ ಮಿತ್ತು ಬತ್ತಲೆ ನಂದಲಿಕೆ ಬೇಗ ಬೇಗ ಬತ್ತನಾಗಲಿ ಶ್ರೀಕಾಂತ್ ಭಟ್ರಿನ ಅಮೃತ ಹಸ್ತೋಡು ಇವನು ಡ್ರಾ ಏರ್ನ ಪುದ್ರ ತೂಕ ಅದೃಷ್ಟ ಪುದರ್ಲುಂಡಾಯ್ತೆ നേരത്തെ ನಂಬರ್ ಏರ್ ಬರ್ರೇ ನಿಕ್ಲಿಗೆ ಗಿಡಪ್ಪನೇರು ಸರ್ ನಂಬರ್ 2891 2891 ರಡ್ಡು ಸಾರತ್ತ ಎನ್ಮನೋತ ಸೊನ್ಪತ್ತ ಒಂಜಿ 2891 2891 ಏರ್ನ ಪುತ್ರ ಅದೃಷ್ಟ ಗೊತ್ತಿಜಿ ಇಸಿಲ್ ಬಾಡಿ ಬಹುಶಃ ಉಂಡು ಏರನ್ನು ಕೌಂಟರ್ ಕಟ್ಟದ ಕಾರ್ಯಕ್ರಮ ರಸಭಂಗ ಮಲ್ಪುಜ ಸರಿ ನೇರವಾದ ಡ್ರಾ ನಿಟೆಗೆ ಉಂಟವ ಟಿಕೆಟ್ ಕೊರಿಯರ್ ಇತ್ತೇನೆ ಟಿಕೆಟ್ ಕೊಂಡು ದೇಶ ವಿದೇಶ ದೂಪನ ಜನ ಪ್ರೇಕ್ಷಕರಿಗೆ ಅಗತ್ಯ ಲಜ್ಜಕ್ಕೆ ಅಗತ್ಯ ವಿದೇಶ ಅಕ್ಕಲ ಕ್ಷಮೆಗೆ ಅನ್ನೊಂದು ಸರಿ ಅಕ್ಕಲ ನಿರೀಕ್ಷೆನೆ ವಿಚಾರೋಡು ರಸಭಂಗ ಮಂತ್ರಿ ಕ್ಷಮೆ ಅನ್ನೊಂದು ನೇರವಾದ ಇಂಗ್ಲಿಷ್ ಕಂಬಳ ಕರೆ ತಜ್ಜಿ ಬೋಪ 2891 ಕುಡಾರ ಪಣದಲ್ಲ 2891 ಮುಡಾರ್ ಮಾಯಲೊಟ್ಟು ಪ್ರಶಾಂತ್ ವಿಶ್ರಾಂತಿ ಕೋಟೆ ಕುಶಕರೆಟ್ ಅಮ್ಮಳ ಮಗರು ಕೋಟ ಗೊತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂಜನ್ನಂಬದ ಲವಕರೆಟ್ ಕ್ರಿಶ್ಚಲ್ ಶೆಟ್ಟಿ ನಿಶ್ಚಲ್ ಶೆಟ್ಟಿ ಅವರು ಬಂದಿದ್ದಾರೆ ಪ್ರಗತಿಪರ ಕೃಷಿಕ ವಿಜಯ ಕರ್ನಾಟಕ ಅತ್ಯುತ್ತಮ ಕೃಷಿಕ ಪ್ರಶಸ್ತಿ ವಿಜೇತರು ದಯವಿಟ್ಟು ವೇದಿಕೆಯನ್ನು ಬಿಟ್ಟು ಬಿಡಿ ಕಾರ್ಯಾಧ್ಯಕ್ಷರ ಕ್ಷಮೆಯನ್ನು ಕೇಳ್ತಾ ಇದ್ದೇವೆ ಒಂದು ಚೀಟಿ ಅದೃಷ್ಟ ಚೀಟಿಗೆ ಸಪೋರ್ಟ್ ಕೊಡ್ತೀನಿ ಎಂಗಳ ಕಾರ್ಯಾಧ್ಯಕ್ಷರು ಅಂಚಾದ ಜವನರಿಗೆ ಬಲ ಬೈದನು ಸರ್ ಇರ್ನ ಸಪೋರ್ಟ್ ಇರ್ನ ಸಹಕಾರಕ್ಕೆ ಕೊಡುವರ ಎಂಗಳ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಮಾಸ್ತಿ ಕಟ್ಟೆ ಸ್ವರೂಪರು बोले बराडी ಏತು ಬಿಡ್ತು ಆಗ್ಲಿಕ್ಕೆ ನೇರ ಪಗಡ್ದಾತನು ನೆತ್ತ ಬರಿಕ ಸಾಣೂರು ಸೇನಾರು ಬಿಡದಕ್ಕಲ್ಲ ಅನಂತಾರ ದಕ್ಕಲ್ಲ ಆಯ್ತ ಬರಿಕ ಶಿಬರವರು ಮುಟ್ಟಿಕಲ್ ದಕ್ಕಲ್ಲ ಬೊಮ್ಮರ ಬಿಟ್ಟು ಜಂಗೋಟು ದಕ್ಕಲ್ಲ ಒಲೆಪ್ಪಾಡಿ ಪುಲ್ಲೋಡು ಬಿಡದಕ್ಕಲ್ಲ ಶ್ರೀ ಸ್ವಾಮಿ ಧಾಮದಕ್ಕಲ್ಲ ಆಯ್ತ ಬರಿಕ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು 703 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜೆ ನಂಬರ್ದಲ್ಲೆಗಲ ಮಾಲಾನದ ಶೇಖರ ಶೆಟ್ಟ ಒಂಜೆ ನಂಬರ್ದಲ್ಲೆಗಲ ಆಯ್ತ ಬೆರಿಕೆ ನಾಯರದ ಮಲ್ಲ ವಿಭಾಗದ ಒಂಜಿ ಸೆಮಿಫೈನಲ್ ಸಾಲು ಬಂಗಾಡಿ ಪರಂಬೇಲು ನಾರಾಯಣ ಮಲೆಕೊಡಿಯರ್ಲೆಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 3ನೇ ನಂಬರ್ದಲ್ಲೆಗಲ ಆಯ್ತ ಬೆರಿಕೆ ನಾಯರದಲ್ಲಿ ವಿಭಾಗದ ಒಂಜಿ ಸಾಲು ಪಡ್ಕಲ ಹೆಚ್ಚಾನ್ ನಿವಾಸ ಪೆಣ್ಣುಪಾಲರ ನಿರ್ಲೆಗಲ ಮೂಡಬಿದ್ರ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ ನಿರ್ಲೆಗಲ ಆಯ್ತಾ ಬೆರಿಕೆ ಅಡ್ಡಪರದ ಒಂಜಿ ಸಾಲು ರಡ್ಡು ಸಾಲು ನಾರಾವಿ ಎ ಮೋರ್ಲ ಬೋಳಾರ ನಾರೆ ಗೊತ್ತು ಕೂವೆತ್ತ ಬೈಲು ಸರಿ ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲರ ಒಂಜಿ ಸಾಲು ನೂಜಿಪ್ಪಾಡಿ ಎ ಬೋಲಿಯಾರ ಪಯ್ಯ ನಾಯರದ ಮಲ್ಲತ್ತೆ ನಾಯರದ ಮಲ್ಲ ಪಗತ್ತೆ ಬಲ್ಲದ ಮಲ್ಲ ಬನ್ನಿದೆ ಬಲ್ಲದ ಮಲ್ಲ ಇರ 5ನೇ ಸಾಲ ಬಂಡಾರ ಅತ್ತ ಐತೆ ಬೆರಿಕೆ ಬಲ್ಲದ ಮಲ್ಲ 703 ಕೋಡಿಲ ಕುಡಕ್ಕೆ 20 ಬಲ್ಲದ ಮಲ್ಲ ಐತೆ ಬೊಕ್ಕ ನಾವರದ ಎಲ್ಯ ಐತೆ ಬೆರಿಕೆ ಬಲ್ಲದ ಎಲ್ಯ
ಐದು ಬೊಕ್ಕ ನಾವೆರ್ದು ಮಲ್ಲ ಅವೇ ಸರಿ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ಬಿ ಕೋಟ್ಯಾನ್ರೆ ಕುಶಕರೆ ಅಮ್ಲ ಮಗರು ಕೊಟ್ಟ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ್ನ ಒಂಜಿ ನಂಬರ್ದಲ್ಲಿ ಲಬಕರೆ ನಾರು ಪಗಾರಿರ ಹಲೋ ಈಜಿ ಪಗಾರ್ಜಿ ಒಂಜಿ ಪಾಲ್ ದಕ್ಕಲ ಪಗಾರ್ದೆ ಬೊಕ್ಕೊಂಜಿ ಬಾಲ್ ದಾನೆ ಮಂಚಿ ಸೇವಾ ವ್ಯವಸಾಯ ಸೇವಾ ಕೊಂಜಿ ಪಾಲ್ ದಕ್ಕಲ ಅವೇ ಓ ಶೆಟ್ಟಿ ವಿಜಯ ಕರ್ನಾಟಕ ಗಿಡಪ್ಪನ ಪುರಸ್ಕಾರ ಗೆಲ್ಲಿನಾರು ಆರು ಬೈಜೀರು ಶಾಲೆಡೆ ಅಂಚ ದಾದಾಣ ಈ ಪೊರ್ತು ಅಂಚ ಪನ್ರಂಡ ಇರಿನ ಮೋಕೆಡೆ ఇక్కడ సాల్ బదలావణ పన్న ఇక్కడ పంతోలిత అంచ బరే ఉంది పోతుండు ఎరగండ కత్తెద పేరు బోడుందండ బత్తేరు ఆ భారీ క్రయ ఉండు ಅಂದೆ ಇರತ್ತ ನಿಶ್ಚಲ್ ಜೆ ಶೆಟ್ಟಿ ಅರ್ನ ಫಾರ್ಮ್ ಪೊಂಡಾಂಡು ಆ ಕತ್ತದ ಪೇರಿಗೆ ಏತ ಡಿಮಾಂಡ್ ಉಂಡು ಅರ್ಪನ್ ಪೇರು ಅವೆ ಎಂಚ ಸಾಕೇರು ಅದು ಎಂಚ ಸಾಂಕೋರ್ ದ ವೈಟ್ ಮಾಸ್ಟರ್ ಬಂದಿನಿ ನೀನು ಹೋಗ ಕತ್ತೆಯಾಗಿ ಏನಾದರೂ ಬಟ್ಟೆ ತುಮಿಗೆ ಹೋಗುಂದು ಆತೆ ಬಂದಿನಿ ಅಲ್ಲ ಕತ್ತದ ಕ್ರಯದಾದ ಆ ಪೇರದ ಕ್ರಯದಾದ ತೋಜ್ಪಾದ ಕೊಡಿ ನಮ್ಮ ಊರು ಸುರು ಕತ್ತದ ರೇಟ್ పొడిచాన పేరుడి ఇన ప్రయోజనం ఉందని పన్నాడు సురుకు పేరుకి రేట్ ఉండు ఆ పేరు దాల ప్రయోజనం అయితే ಮಲ್ಲ ಸಾಧಕ್ಕೆ ಕತ್ತದ ಪೇರು ಬೋಡುಂದನ ಇರಕ್ಕೆ ಬೋಲೆ ಅರ್ನ ಫಾರ್ಮ್ ಉಂಡು ಒಂದೊಂದು ಸಾಲ್ ಬರೋಣ ರೇಟ್ ಬೊಕ್ಕ ಬರೋಣ ಅಂದೆ ಯಾರು ಹಲೋ ಹಲೋ ನಾರ್ದಾರ್ ಬತ್ತೇರಾ ಬತ್ತೇರು ಒಂಜಿ ಇತಿಹಾಸದ ಪುನರಾವರ್ತನೆ ಆಪಣದ ಪನ್ನ ಇನ್ನು ನಾಸ್ಟ್ರೋಡಾಮಸ್ ಬೊಕ್ಕ ಬಾಬಾ ವಂಗ ಮೊಗಲು ಭವಿಷ್ಯ ಬಂತೇರು ನಮ್ಮ ಮಾತ ತುಂಬ ವಿದ್ಯಾವಂತರು వాళ్ళ ರಿಜಿಸ್ಟರ್ ಆಫೀಸಿಗೆ ಪೋಂಡ ಅದನ್ನು ಎರನಲ್ಲಿ ಎದುರುಬೋದು ಹೆಬ್ಬೆಟ್ಟು ಕೋರ್ನೊಂದನ್ನು ಭಾರಿ ಬೇಜಾರಾಪೈತೆ ನಂಗೆ ಡಸ್ಕತ್ತದೆ ಭಾರಿ ಕಲ್ದನೆ ಭಾರಿ ಮಲ್ಲ ಬಿರ್ಸೆ ಎಂದಿತ್ತನು ಇನಿ ಓಲು ಪೋಂಡಲ್ಲ ತಂಬಗಿತ್ತನ ಮರ್ಯಾದೆ ದಸ್ಕತ್ಗಿಜ್ಜಿ ವೈಟೆ ಪೋಂಡಲ್ಲ ತಂಬಕೇನು ಬೇರೆ ಅಂಚೆ ಹೆಬ್ಬೆಟ್ಟು ಪೀರ ಬರ್ತದ ದುಂಬುದ ದಿನ ಓಲು ಪೋಂಡಲ ಸುದ್ದೆ ಪರಪ್ಪನ ನೀರಿದ ಪರೊಂದಿತ್ತ ಇನಿ ಬಾಟ್ಲಿದ ನೀರು ಎಪದನ ನೀರಿನ ಗಣತದ ಕೊರ್ದು ಐನು ಪರಪ್ಪನ ದಿನಕ್ಕೂ ಬರ್ತದ ನನ್ನ ದುಂಬುದ ದಿನಟ್ಟು ಆ ನದಿ ಶುದ್ಧಿ ಮಲ್ಪನ ಆ ಪರಿಸರ ಶುದ್ಧಿ ಮಲ್ಪನ ದಿನ ಬರ್ರ ಯಾವ ಕಂಡದತ್ತದು ಗಿಡ ಒಂದಿತ್ತೇರು ಕಂಡ ದಪ್ಪನ ಒತ್ತುಂಡಲ್ಲ ಗಿಡ ಮನೇನು ಒತ್ತದ ಜಾ ಕಂಬಳ ಮಲ್ಪನ ಏನು ಒತ್ತದ ಜಾ ಇರ್ಲಿಂದ ಸಾಂಕುನ ಏನು ಒತ್ತದ ಜಾ ನನ್ನದ ದಿನ ಪಿರ ಕಂಡದ ಉಳುಮೆ ಆರೋಗ್ಯ ಗೆಡ್ಡೆ ಅಂದು ಉಲೋಲು ಮಾರ್ಗೋಡ್ ನಡಪನ ಬದಲು ರೆಡ್ಡೆ ಇರ್ಲಿನ ದತ್ತಂಡ ಆರೋಗ್ಯಗಳ ಎಡ್ಡೆ ಕಂಡಲ್ಲ ಒಂಜಿ ಪೊಡಿ ಆಪುಂಡು ಒಂಜಿ ಬುಳೆ ಬರೋ ಸಾಧ್ಯತೆ ಉಂಡು ಸಬ್ ಜೂನಿಯರ್ದ ಸಾಲದ ಬೇರಿಗೆ ಬಲ್ಲದ ಮಲ್ಲರಿನ ಸಾಲು ಇದು ಬೇರಿಗೆ ನಾವೆರ್ದ ಮಲ್ಲರಿನ ಒಂಜಿ ಸಾಲು ಹಲೋ ಓ ಮುಟಾರ್ ಮಾಡಿ ದಕ್ಲೆ ಕುಚ ಕರೆಕ್ಟ್ ಅಂದೆ ಲವ ಕರೆಕ್ಟ್ ಅಂಬಳ ಮಗರ ಕೋಟ ಗೊತ್ತು ದಕ್ಲೆ ಹಾಂ ಕದಾಣ ನೇರ ಪಗಲ್ ನಿಖಿಲ್ ನೇರ ಪಗರ್ಲೆ ದಾದಾಣಿದ್ದೆ ದಾಲೆಚ್ಚಿ ಬಲ್ಲದ ಮಲ್ಲರಿನ ಒಂಜಿ ಸಾಲು ನಾವೆರ್ದ ಮಲ್ಲರಿನ ಒಂಜಿ ಸಾಲು ನಾವೆರ್ದ ಎಲ್ಲಿರಿನ ಒಂಜಿ ಸಾಲದ ಬೇರಿಗೆ ಅಡ್ಡ ಬಲ ಇದ್ದಾರೆ ಅಡ್ಡ ಸಾಲ್ ಸೆಮಿಫೈನಲ್ ಬತ್ತಿ ಬೊಕ್ಕ ಪೂರ ಇರಲು ರೆಡಿ ಪಾಡು ಒಂಜಿ ಹಂತದ ಅಂಟನು ಫೈನಲ್ದ ಸ್ಪರ್ಧೆ ಬುಂಡದ ಕೈಲಿ ಪರಂದ ಕೈಲಿ ಗಿಡ ಒಂದಿತ್ತನ ಕಂಬಳ ಇನಿ ರಡ್ಡು ಪವನ ಒಂಜಿ ಪವನದ ಹಂತವು ಬರ್ತದ ಪವನಗೆ 180 ರೂಪಾಯಿ ಇಪ್ಪುನಾಗ ಪವನ್ ಕೊರ್ನ ಬಹುಮಾನದ ಕಂಬಳ 70ನೇ ಸೀಡ್ ಪ್ರಾರಂಭ ಅಂಡ ಇನಿ ಒಂಜಿ ಪವನ್ಗೆ 10,000 ರೂಪಾಯಿ ಆಂಡಲ ರಡ್ಡು ಪವನ್ ಬಹುಮಾನ ಕೊರ್ನಂಚಿನ ಹಂತಗೂ ನಮ್ಮ ಬರ್ತದ ಗೆಂದಿನ್ಯಾಗ ಒಂಜಿ ಪವನದ ಬಹುಮಾನ ಸರಿ ಸುಮಾರು 57-58ನೇ ಇಸ್ವಿಡ್ಲ ಪವನದ ಬಹುಮಾನದ ಕಂಬಳ ನಡದಂಡೆ ಅಂದ ಅನಂತರ ಬೊಟ್ಟಿಗಂಡಲ್ಲಿ ಪೂರ ಪೂಣಿ ಕಟ್ಟದು ಕಂಬಳ ಮಲ್ತೊಂಡಿತ್ತೇರು ಕೆಲವು ಕಡೆ 10 ವರ್ಷ ಕಂಬಳ ಮಲ್ತಿರ್ತಾರೆ ಕೆಲವು ವರ್ಷ ಒಂಜೇ ವರ್ಷ ಕಂಬಳ ಮಲ್ತನಾಗೆಲ್ಲ ಒಳ್ಳೆರು ನಿರಂತರ 35 ವರ್ಷ 37 ವರ್ಷದ ಕಂಬಳ ಇತ್ತೆಲ್ಲ ಕಂಬಳ ನಡೆಸೋಣ ಶೈಲಜಾ ಶೆಟ್ಟಿ ಕುಶಕ್ಕರೆ ಮುಡಾರು ಮೊಯ್ಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರಿಗೆ ಲವಕ್ಕರೆ ಅಮ್ಲ ಮೊಗರು ಕೊಟ್ಟ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರೆ ಮುಂಜಿನ ನಂಬರ್ದಲ್ಲೇ ಮೂಜಿ ವರ್ಷದ ಎಲ್ಲಿಯ ಪ್ರಾಯದ ಸಬ್ ಜೂನಿಯರ್ ಸ್ಪರ್ಧೆ ಬಲೆ ಬಲೆ
ரெண்டு பாசக்கல ಬಿಡಣಿ ಬಲೆ ಅಣ್ಣ ಬಲಿ ಲವಕರ ತಕ್ಕಲ ಬಲಿ ನಿಖಲ ಬರಡು ರೆಡ್ ಬಾದಾಗ ಒಟ್ಟಿಗೆ ಬರಡು ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರಿ ಕುಶಕರೆ ಲವಕರೆ ಅಮಲ ಮಗರು ಕೊಟ್ಟರೆ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟರನ ವಜನೆ ನಂಬರ್ದಲ್ಲಿ ಬಲೆ ಬಿಟ್ರೇಣಿ ಬಲೆ ಭರತ್ ಸರ್ ಶೆಟ್ರನ ಶ್ರೀಮತಿ ಅರೆಗೆ ಹೊರ್ತಿಗೆ ಶಾಲು ಪಾಡ್ನಲ್ಲಿ ಯಾವ ಪಂಡಿರು ಪೂರ ಎಲ್ಲ ಪಾಡೊಡ್ಚಿ ಅಂಚ ಅರ್ನ ಒಪ್ಪಿಗೆ ಮಿತ್ತು ಕತ್ತದ ಪೇರ್ದಾರ್ದಲ್ಲ ಪಾತೇರಿ ಹಲೋ ಓ ಅತ್ತೋಡ ಮೂಲ ಸ್ಟೇಜ್ ಇದಾಗಲಿಡ ಅಂಜನೇಯರ್ನ ಪುತ್ರಿ 60 ಶಿಶಿರ್ ಸ್ಟೇಜ್ ದಾಖಲಿನ ಪಾತೇರಿ ಬಂಡದ ಮೂಲ ಪ್ರಶಾಂತ್ ಕಾಜೇರು ಪಣ್ಣಂದುಲೆ ದಾಲ ಪಾತೇರಿ ನರಿಂಗಾನ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷೆ ಶೈಲಜಕ್ಕ ಅಗಲಿನ ಮಾನದಿ ಮಂತ್ರಿ ಪ್ರಸ್ತುತ ಸದಸ್ಯೆ ಕುಡವರ ಯಕ್ಷಗಾನ ಶೈಲಿಯಲ್ಲಿ ಆತನ ಉದಯ ಮಾತ್ಮದ ಸೋಲ್ಮೇಲೆ ಸಂದವದಲ್ಲ ಶೈಲಕ್ಕ ಅಂಚಿನ ಭರತನ್ನ ನಮ್ಮೊಟ್ಟಿಗೆ ನಂಗೆ ಬೋಡ್ತಿಲಕ್ಕೆ ಇಪ್ಪನಾರು ಭರತನ್ನೇ ಥ್ಯಾಂಕ್ಸ್ ಹೋಗ್ಬೇಕ ಶಿಶಿರ್ಗೆ ಭರತನ್ನ ಪಾಡೋಡ್ಚಿ ಶಿಶಿರ್ಗೆ ಪಾಡ್ಲಿ ಎಸ್ ಭರತನ್ನ ಇಂಚಿ ಬಲ್ಲೆ ಅಂಚಿ ಅರವತ್ತೇ ಶಿರೀಶ್ ಜೀವಲಂಚನೆ ಉಂಡು ಒಂದು 4 ಸಾಲ ಅಂಡ ಮಾತ ವಿಭಾಗದಲ್ಲ ಸೆಮಿಫೈನಲ್ ಹಂತದ ಸ್ಪರ್ಧೆಗೆ ನಂಬರ್ಪ ಬಲ್ಲದ ಮಲ್ಲ ನಾವಿರದ ಮಲ್ಲ ಬಲ್ಲದ ಇಲ್ಲಿಯ ನಾವಿರದ ಇಲ್ಲಿಯ ಅಡ್ಡಪಲಾಯ್ದಿರಲು ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ದಿರೆ ಸಬ್ ಜೂನಿಯರ್ದಿರ್ಲುಂಜಿ 4 ಸಾಲ ಅಂಡ ಮಾತ ವಿಭಾಗದಿರಲ್ಲ ಸೆಮಿಫೈನಲ್ ಪ್ರವೇಶ ಮಲ್ತಲೆ ಕಾಬಂಡು ಕನೆಪ್ಪಲಾಯ್ದಿರ್ಲೆಡೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರಲ್ಲ ಕಾಂತಾವರ ಬೇಲಾಡಿ ಬಾವ ಪ್ರಜ್ಯೋತ್ ಶೆಟ್ರನರ್ಲು ಆಚಾರ್ಯ ಕುಲದ ನಿಶಾನಿಗೆ ನೀರ್ಪಾಡ ನರಿಂಗಾನ ಗ್ರಾಮದ ಆಶಾ ಕಾರ್ಯಕರ್ತೆ ರಂಜನೆ ಬೇತೆ ಪಂಚಾಯತ್ ಸಿಬ್ಬಂದಿ ಅಂಜನೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗಳಲ್ಲಿ ಅಂಜನೆ ಆಂಬ್ಯುಲೆನ್ಸ್ ಚಾಲಕಿಯರು ಅಂಜನೆ ಸ್ವಸಹಾಯ ಸಂಘ ಸದಸ್ಯರು ಈ ಒಂಜಿ ಗ್ರಾಮ ಆಡಳಿತ ನರಿಂಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ನವಾಜ್ ನರಿಂಗಾನ ಪಂಡಿ ಲೆಕ್ಕನ ಅರ್ನ ಸೂಚನೆ ಲೆಕ್ಕನ ಪ್ರತಿ ಒಂಜಿ ಅಂತೊಡ್ಲ ಅಕ್ಲ ನಿಷ್ಠೆ ಪ್ರಾಮಾಣಿಕವಾದ ಸೇವೆಯನ್ನು ಕರೆಯನ್ನು 2 ದಿನದ ದಿಂಚ ಮಂತೊಂದುಲ್ಲೇರು ಅಕ್ಲಿಗೆ ಸೊಲ್ಮೆ ಸಂದಲ್ ಅಂಜನೆ ಅಕ್ಲೆ ಮಾತೆರೆಗಳ ಯೂನಿಫಾರ್ಮ್ ದಿರ್ಸ್ಟಡಿ ಸೀರೆಯನ್ನು ಕುರಿದು ಹಿಂಗೆ ಸಹಕಾರ ಕೊಡ್ತೀರು ಗೇರು ಅಭಿವೃದ್ಧಿ ಅಧ್ಯಕ್ಷರ ಅಂಜನೆ ಮಮತಾ ಗಟ್ಟಿ ಅರೆಗಳ ಸೊಲ್ಮೆ ಸಂದ ಒಂದುಲ್ಲ ಬಲೆ ನಿಖಿಲ್ ತುಂಬ ಪೋರ್ಚಿ ಮುಂತಲೆ ಗಂತಲೆ ಉಂತಲೆ ದೊಗ ರೆಡ್ ಬಾಲ್ದಕಲ್ಲ ಗಂತಲೆ ಉಂತಲೆ ಬಾಯಗ್ ಮುಡಾರ್ ಮಾಯಲೊಟ್ಟು ದಕ್ಲೆ ಕುಶಕರೆಟ್ಟು ಲವಕರೆಟ್ಟು ಅಂಬಳ ಮಗರು ಕೋಟ್ರ ಗುತ್ತು ದಕ್ಲೆ ದಾನಿಗೆ ಬಿಟ್ರಾಣಿ ಬರ ಬಲೆ ಕುಶಕರೆ ಮುಡಾರ್ ಮೊಯ್ಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿ ಕೋಟ್ಯಾನ್ರಿಗೆ ಲವಕರೆ ಅಮಲ ಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ನವನೇ ನಂಬರ್ದಲ್ಲಿ
ಹಲೋ ಓ ಓ ಎದುರು ಗೋಪಾರ ಆಪುಜಿಂದ ಬಂಡ ಆಪುಂಡ ಏರ್ ಬನ್ನಿ ಬರುಬಾರದು ವಿಭಾಗದ ಎರಡನೇ ಸಾಲೊಂದು ಅದೇ ನಿಖಿಲುಂತಾನೆ ಅಡ ಉಂತಲೆ ಲವಕರ ತಗಲಿ ಅಲೇ ಕುಶಕರೆ ಮುಡಾರ್ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ಬಿ ಕೋಟ್ಯಾನ್ರಿಗೆ ಲವಕರೆ ಅಮ್ಲಮಗರ್ ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರೆ ಒಂದಿನ ನಂಬರ್ದಲ್ಲೇ ಲವಕರ್ತ ಅಮ್ಲಮಗರ್ ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರೆ ಒಂದಿನ ನಂಬರ್ದಲ್ಲೂ 12:37 ವಾಣ ಗೌತು ಬೋಡಾವು 12:37 12:92 ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆಲ್ಲ ಅವಕರೆಟ್ ಅನಂತಾಡಿ ವೈಶಾಖ ವೈಭವ್ ಮಡಿವಾಳನ ಒಂಜನ್ನಂಬದಲ್ಲೂ ಕುಸಕರೆಟ್ ಲವಕರೆ ಸಾನೂರು ಸೇನರ ಬೆಟ್ಟಗೂ ಕುಶಕರೆ ಅನಂತಾಡಿ ದಕ್ಲಿಕ್ ಬೆರಿಕೆ ಅಮ್ಲಮಗರ್ ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರೆ ಒಂದಿನ ನಂಬರ್ದಲ್ಲಿ ಅವಕರೆಟ್ ಬರ್ತನ 12:37 ನಕ್ರೆ ಹರಿಸೇರಿ ಬಲೆ ಬರೋಡಾ ಬರೋಡು ಈ ಪೊರ್ತು ನಮ್ಮಡಪ್ಪ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ರಾಜ್ಯ ಮಟ್ಟದ ವಾಲಿಬಾಲ್ ಸಂಘಟನೆ ಮಲ್ತನ ಕಂಬಳ ಕೂಟೋಳ್ಳ 4 ವರ್ಷ ಇರ್ಲಿನ ಕಟ್ಟದ ಗಿಡದನಾರು ಸಚ್ಚರ ಪರಾರಿ ಸಂದೀಪ್ ಶೆಟ್ರ್ ಈ ಪುರ್ತುಡು ಸೆಮಿಫೈನಲ್ದ ಸ್ಪರ್ಧೆದ ಪುರ್ತುಡು ನಮ್ಮನ್ನ ಕಂಬಳ ಕೂಟಕ್ಕೆ ಆಗಮಿಸಿದರೆ ಸಚ್ಚರ ಪರಾರಿ ಸಂದೀಪ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಾಡ ದಾದನ ಮೂಲಂಜ ದಾದನ ಪಂಡೇರು ಇರುತ್ತ ಚೀಟಿದಾರ ಬರ್ತಾರೆ ಹಲೋ ಅಥವಾ ಸ್ಟೇಜ್ ದಾರಡ ಸ್ಪೈಸ್ ಸ್ಪೋರ್ಟ್ಸ್ ಆ್ಯಂಡ್ ಚಾರಿಟಿ ಕ್ಲಬ್ ತಲಕಿದ್ದ ಅಧ್ಯಕ್ಷರು ಬೈದಿರು ಅಶ್ರಫ್ ಅರೇನು ಮೋಕೆ ಹಿಡಿದುಕೊಂಡಿಲ್ಲ ಅಂಚನೆ ಒಂದು ಕಂಬಳ ಅಭಿಮಾನಿ ಪ್ರಶಾಂತ್ ಕೊಲ್ಲಾಯಿ ಮಿಜಾರ್ ನೆರ್ಲ ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರೆ ಪ್ರಶಾಂತ್ ಕೊಲ್ಲಾಯಿ ಮಿಜಾರ್ ಮೆರೆಗಲ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನೆ ಜಾಗ್ರತೆ ಮಂತೋಡು ಬಲೆ ರಡ್ಡು ಬಾಲ್ ತಕ್ಕಲ ಶಿಬರ್ ಮುಟ್ಟಿಕಲ್ ತಕ್ಕಲ ಉಳ್ಳಾರ ಚೀಟದಾರ ಬರ್ತಾರೆ ನಮ್ಮನ್ನ ಇರ್ಲೇನ ಇರುತ್ತ ಚೀಟದಾರ ಪುಂಡಿಕಾಯ್ ಇರುತ್ತ ಲಕ್ಕಿಡಿಪಿದಾರ ಬರ್ತಾರಾ ನೋಡಿ 2891 ಅಂದ ನಂಬರ್ ಅಂದು ಶಿಬರೂರು ಮುಟ್ಟಿಕಲ್ಲ ತಕ್ಕಲ ಬರ್ವೇರು ಒಲ್ಲ ಇಲ್ಲ ನಿದ್ರೆ ಮಲ್ದೇಟೆ ಎಲ್ಲ ಬರ್ವೇರು ಎಚ್ಚರಿಕೆ ಎತ್ತಿಟ ಇತ್ತೆಲ್ಲ ಹಾಕೊಂಡು ಬರ್ತದ ಅದೇ ಬಲಿ ಅಕಲ್ಲ ಆ ಜವನೆಲ್ಲ ಪಂದಿಜೇರು ಬೋದು ನಂದು ಏನು ಗೊತ್ತು ಜವಲು ಎಲ್ಲ ಬೊಲ್ಪ ನಡ ತೂಕ ಅವೇ ಏರ್ಲ ಕುಣೆ ಜಟ ಪಂಡರ್ಟಾನ್ ಏರು ನಂದಲಿಕೆ ದಕ್ಕಿದಕ್ಕೆ ಒಬ್ಬನ ತವಲಿ ಉಪ್ಪನ ತೂಕ
ಏರ್ಲರೆ ಹಾಯ್ ಹಲೋ ಓ ಏರ್ಲಿ ಕರೆಕ್ಟ್ ಸಾನೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ ನೆರಳು ಕರೆಕ್ಟ್ ಸರಿ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳನ ಒಂಜಣ್ಣ ಮೊದಲು ಕುಶಾಕ್ ಕರೆಕ್ಟ್ ಕುಶಕ್ಕರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ ಮುಂಜಿನ ನಂಬರ್ದ ಇರ್ಲಿಗೆ ಲವಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ನಾವಿರ್ದ ಸಬ್ ಜೂನಿಯರ್ ಇರ್ಲಿಗೆ ಬೆರಿಕೆ ಶಿಬಿರವರು ಮುಟ್ಟಿಕಲ್ ದಕ್ಕಲ ಬೊಮ್ಮರ ಬಿಟ್ಟು ಜಂಗೊಟ್ಟು ದಕ್ಕಲ್ಲ ಉಳ್ಳೇ ಇருக்கு ಐತೆ ಬಿರಿಕ್ ಉಳೆಪಾಡಿದಾಗಲ ಸ್ವಾಮಿ ಧಾಮದಾಗಲ ಬರಡು ಬರೋಡು ಐತೆ ಬಿರಿಕ್ ಬಲ್ಲದ ಮಲ್ಲರ್ಲು ಒಂದು ಸಾಲ್ ದಕ್ಕಲ ಬರೋಡು ಬರ ವೇಣೂರು 3 ಕೋಟಿ ಮಾಳ ಆನಂದನೆ ಬರ್ನಾಗ ತಡ ಮಲ್ಪೊಡ್ಚಿ ಬತ್ತಿ ಬೊಕ್ಕ ಬೇಗ ಬುಂಡೆಡ್ಡ ತಡ ಆವೊಂದು ಲೆಕ್ಕ ಮಾದ ಬುಡ್ನಾಗಲು ರೆಡಿ ಅವರು ಉಂತಲ್ಲಡಿ ಬುಟ್ರನೆ ಬಲಿ ಜಾಗ್ರತ ಉಂತಲ್ಲಿ ಸಾಣು ಹುಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನರ್ಲು ಲವಕ್ರೆಟ್ ಅನಂತಾಡಿ ವೈಶಾಖ ವೈಭವ್ ಮಡಿಯಾಳನ ಒಂಜಣ್ಣ ನಂಬರ್ದಲ್ಲ ಕುಸಾಕೆಟ್ ಅಂದೆ ಬಲ್ಗು ನಾಯರ್ ಕೊರಿಯರಾ ನಾಯರ್ ಪ್ರಕಾರದ ಆತನ ಬುಡ್ರನಿ ಅಂದ ಏರ್ಲೇರ್ ಫ್ಲಾಗ್ ಡೇ ಸಂದರ್ಭ ಇತ್ತಿಲ್ಲ ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಜನಣ್ಣ ಸಮಾ ಕೈಕನ ಪನ್ಪುಣೆ ಎಲ್ಲೇ ಕಂಜಿಲು ಕೋಡೆ ಕಾಂಡೆ ಸುರು ಆಯ್ನ ಕೆಲವು ಕಂಜಿಲು ಕಮಳಗೆ ಬತ್ತಿಕ ಬಂಜಿಗಿಲ್ಲ ತಿನ್ಮುಜ ಕಮಳ ಮುಗಿದು ಇಲ್ಲ ಹೋದು ಎಂದ್ರ ಪರ್ನೆ ಹಿಡಿದು ಬೊಕ್ಕನಿ ಬಂಜಿಗೆ ತಿನ್ಮನ ಅಡಿಗೆ ಸಾಣೂರು ಸೇನರಿ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನಲ್ಲಿ ಲವಕರೆಟ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ ಒಂಜಣ್ಣ ನಂಬರ್ದಲ್ಲ ಕುಶಕರೆಟ್ ಅಂದೆ ಅನಬಲಿ ಎರಡು ಬಲ್ದಗಳ ಬಲ್ಲಿ ಒಟ್ಟಿಗೆ ಬಲಿ ಬಿಡ್ರ ಬಲಿ ಬಲೆ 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 ಸಬ್ ಜೂನಿಯರ್ ಕಂಬಳಗ ಕೂಡೆ ಪಿದಾಡ್ನ ಬರ್ತುಡು ಏರ್ಲ ಒತ್ತಾಯನಿ ಮಲ್ಪೊಡೊಂದಿಜ್ಜಿ ಅದೇ ಭಾರಿ ಪೊರ್ಲು ಬಂಜಿ ಪಿದಾಡ್ದು ಬಾರ್ನ ಪೇಟ ತುಂಡ ಕರೆಕ್ಟ್ ಬತ್ತಿ ಬೊಕ್ಕ ಕಂಬಳದ ಟೆಂಟಿಡ್ದ ಕರೆಕ್ಟ್ ಬರ್ರ ಏತು ಒತ್ತಾಯ ಮಾಡ್ತು ಹೊರ ಬಲೆ ಅಂದೆ ಬಲೆ ಹತ್ತರ ಮಾತಕ್ಕೆ ದುಂಬು ಸಾದಿ ನಡತಂದು ಪೋನಾಗ ಏರೇ ಗುರುತ ಇಜ್ಜನೆ ತಿಕ್ಕಲ ದೂರ ಹೋಗ್ಬನಾರು ಉಲ್ತು ಬತ್ತನಾರು ಇಲ್ಲದ ಬರೀಟನ್ನು ಒಂದು ಹೆಸರು ಪರದು ಪೋಲೆ ಈ ಮಾವಂತ ಸಂಪ್ರದಾಯ ಇತ್ತ ಅದೇ ಇನ್ನು ಗುರುತ ಇತ್ತುಂಡಲ್ಲ ಪಾತೆರ್ ನಂಚಿನ ಹಂತೋಡು ಪುರ್ಸೋತಿಜ್ಜಿ ನಂಗೆ ಮೊಬೈಲ್ ಇಪ್ಪುವ ಅದೇ ಪುಸ್ತಕದ ಓದಿನೇನು ಪುಸ್ತಕ ಬಂತಂಗೆ ಯಾರು ಪುಸ್ತಕದನ್ನು ಓದ್ತಾರೋ ಅವರು ತಲೆ ಎತ್ತಿ ನಡೀತಾರೆ ಯಾರು ಮೊಬೈಲನ್ನು ನೋಡ್ತಾರೋ ತಲೆ ಎತ್ತದಂತೆ ಮಾಡ್ತಾರೆ ಅಲ್ವಾ ಹೌದು ಅಲ್ವಾ ಮೊಬೈಲ್ ಇಜ್ಜಿ ನನ್ನ ಜೀವನ ಇಜ್ಜಿ ನನ್ನ ಹಂತಗು ನಮ್ಮ ಬತ್ತದ 2 ದಿನ ಮೊಬೈಲ್ ಇಜ್ಜಿಂಡ ದಾದ ಮಾತ ಕತೆ ಕುಲಾಪ ಅದೇ
ಎರಡು ಬಲ್ಲಗಳು ಬಿಡೋಣ ಬಿಡ್ರನಿ ಲವಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ಕುಶಕರೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ ಒಂಜನೇ ನಂಬರ್ ಇರಲಿ. ಅಣತ್ತಿಗಳು ಅಂತ ಬೆರವಂತಿಲ್ಲ ಇವರು ಭತ್ತನಗಳು ಬಿಡದು ಅಂತ ಬಕ್ಕತಗಳು ಬೆರವಂತಿಲ್ಲ ಒಂಚೂರು. ಉಂತಲೆ ಉಂತಲೆ ಎರಡು ಬಲ್ಲಗಳು ಉಂತಾಲೆ ಇದಾಗಿ ಚರ್ಚೆ ಮಾಡ್ಕೊಂಡಾಗಿ ಉಂತಲೆ ಅನ್ಯಕ್ಕೆಂದು ಬರಡು ಲವಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ಕುಶಕರೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ ಒಂಜನೇ ನಂಬರ್ ಇರಲಿ. ಲವಕರತ್ತ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 12-10 12:38. ಮನೋಜ್ ಶಿವರಾಮ ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನಲ್ಲಿ ಲವಕರೆಟ್ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದೇವನದ ಕಾಲು ಶೆಟ್ಟರ್ನಲ್ಲಿ ಕುಶಕರೆಟ್ ಶೆಟ್ಟಿ ಹೊಸಮನೆ ನೆತ್ತೆ ಬಿಡಿದ ಸಾಲಗೂ ಒಲೆಪಾಟಿ ಫುಲ್ಲೋಡಿ ಬಿಡಿದಾಗಲ ಶ್ರೀಸ್ವಾಮಿ ಧಾಮ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ ಲವಕರೆಟ್ ಬತ್ತನ 12-10. ಇಂಜಿನಿಯರ್ ಆದುಲ್ಲೇರೆ ಕೊಡುಗೆ ಇದ್ದಾನೆ ಅಕ್ಲ ಕುಟುಂಬನೇ ಅಂಚನೆ ಕೊಡುಗೆ ಇದ್ದಾನಿಲ್ಲ ಇನ್ನು ನಮ್ಮ ಮಿತ್ತ ಚಾವಡ್ಲು ನಿಗಲೆ ಮಾತಿರಲ್ಲ ಮೋಕೆಡೆ ನೆನಪುಗಲಿ. ಹಲೋ ಶಿಬರೂರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ ಲವಕರೆಟ್ ಬೊಮ್ಮರಬೆಟ್ಟು ಜಂಗುಟ್ಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದಿರಲು ಕುಶಕರೆಟ್ ಕುಶಕರೆ ಬೊಮ್ಮರಬೆಟ್ಟು ಜಂಗುಟ್ಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದಿರಲಿಗೆ ಲವಕರೆ ಶಿಬರೂರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ ನೆರಲೆಗೆ ನೆತ್ತೆ ಬಿಡಿದ ಸಾಲಾಗಲಿ ಶ್ರೀ ಸ್ವಾಮಿ ಧಾಮ ಹೊಳಕಟ್ಟದಾಗಲಿ ಬಲಿ ಉಲಾಬಲಿ ಉಳಿಪಾಡಿ ಫುಲ್ಲೋಡಿ ಬಿಡಿದಾಗಲಿಲ್ಲ ಅದೇ ಬೇರೆ ಹೊಲದ ಮಲ್ಲರ್ಲು ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಭಜನೆ ನಂಬರ್ ಇರಲಿಲ್ಲ. ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ ಭಜನೆ ನಂಬರ್ ಇರಲಿಲ್ಲ. ಅದೇ ಬೇರೆ ನಾವಿರದ ಮಲ್ಲಿರಲು ಬಂಗಾರ ಪರಮೇಲು ನಾರಾಯಣ ಮಲಕೊಡಿ ಇರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ ಇರಲಿಲ್ಲ. ಅದೇ ಬೇರೆ ನಾವಿರದ ಎಲ್ಲಿ ಇರಲಿಲ್ಲ ನನಗೆ ಸಾಲೆ ಭಟ್ಕಳ ಎಚ್ ನಿವಾಸ ಪಿನ್ನು ಪಾಲರ್ನ ಭಜನೆ ನಂಬರ್ ಇರಲಿಲ್ಲ. ಮೂಡುಬಿದ್ರಿ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರಲ್ಲ ಅನಿವರಿಗೆ ಅಡ್ಡ ಬಲ ಇರಲು ನಾರಾಯಣ ಯುವರಾಜ್ ಜನರ ಭಜನೆ ನಂಬರ್ ಇರಲಿಲ್ಲ. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರೇ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ರೈ ಬೋಳ್ಯಾರ್ ಬಿ ತಯಾರಿ ಪಡು ಉಳಪಾಡು ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನಲ್ಲೂ ಕುಶಕರೆಟ್ ಸಾರಿ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನಲ್ಲೂ ಲವಕರೆಟ್ ಬೊಮ್ಮರಬೆಟ್ಟು ಜಂಗುಟ್ಟು ದಿವಂಗತ ಕಾಳು ಶೆಟ್ಟರ್ನಲ್ಲೂ ಕುಶಕರೆಟ್ ಕುಶಕರೆ ಬೊಮ್ಮರಬೆಟ್ಟು ಜಂಗುಟ್ಟು ದಿವಂಗತ ಕಾಳು ಶೆಟ್ಟರನ ಇಲ್ಲದಿರಲಿಗೆ ಲವಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನೆರಲೆಗೆ ನಾಯರ್ ಕೊರಿಯರ ನಾಯರ್ ಪ್ರಕರಣ നിങ്ങൾ ചൂട് ರಡ್ಡೆ ಸತಿ ಬಿಡ್ರ ಅಣ್ಣ ಲವಕರ್ತ നിങ്ങൾ ದಂಡದ ಬಡ್ಡಿ ಉತ್ತು നിങ്ങൾ ಚೂಡು ಪಿರುತ್ತಲೇ ಚೂರು ಪಿರುತ್ತಲೇ ಒಂತ ಪಿರುತ್ತಲೇ
ಬಲೆ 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 ರಡ್ಡ ಮಲ್ಕ ಬಲೆ ಹಲೋ ಓ ತಡಮಲ್ ಪೊಡ್ಚಿ ಅಂದ ಬಲೆ ಬಲೆ ಅದು ಉತ್ತಂದ್ರೆ ಬಲೆ ಬಲೆ ಲೆತ್ತನೆ ದಾಯಿಗೆ ತಡ ಮಲ್ಪನ ಬಲೆ ಮಾತರ ನಿರೀಕ್ಷೆ 12 ಗಂಟೆಗಳ ಮುಗ್ಗಿ ಒಂದಿತ್ತಂದ್ರೆ ಅದೇ ಇದು 2 ಗಂಟೆ ಸೇರ್ಸಾರ ಒಂಜಿ 2 ಗಂಟೆದಲ್ಲ ಮುಗ್ಗಿಯೋಡು ಮುಗ್ಗಿಯೋಡು ಬಲೆ ಬಲೆ ರಡ್ಡ ಬಲೆ ಬಲೆ ರಡ್ಡ ಬಾಲಗಳ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರ ಬಲೆ ಶುಭರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನೀಲಿ ಲವ ಕರೆಕ್ಟ್ ಬೊಮ್ಮನ ಬೆಟ್ಟ ದೇಮಟ್ಟದ್ದು ಮಾತ್ರ ಕಾಲು ಶೊಟ್ರ ನೀಲಿ ಕುಶ ಕರೆಕ್ಟ್ ಬಲೆ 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 ಅಗಲುತ್ತದೆ ಬಲೆ ಉಂಟಲೆ ಏರು ಉಂಟಾರ ಬಂದ ಉಂಟಲೆ ಬಲೆ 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 ಅದು ಉತ್ತಂದ್ರೆ ಬಲೆ ಬಲೆ ಓ ಈಗ ಜಲ್ದಿ ಬಿಡು ಪರನೆಗೆ ಮನಿತ್ಯ ಜನನ ಸಬ್ ಜೂನಿಯರ್ದ ಸ್ಪರ್ಧೆದ ಪುರ್ತುಡಿ ಹೆಚ್ಚ ಪಾತ್ರ ದಿಕ್ಕುಜಿ ಒಂಜಿ 2 ಮಿನಿಟ್ದಲ್ಲಿ ಬಿಡ್ದ ಆಪನು ಬುರ್ದಾವಡು ಆ ಒಡು ಒಂಜಿ ಸ್ಪರ್ಧೆ ಬತ್ತದ 2 ಮಿನಿಟ್ ಕೂಡ ಒಂಜಿ ಸ್ಪರ್ಧೆ ಬತ್ತಂದ ತೂಪನಗಲೆಲ್ಲ ಉಮೇದು ಇಲ್ಲಲು ನಿದ್ರೆ ಮಲ್ಪಂದೆಲ್ಲ ಕಂಬಳ ತೂಪನಗಲೇ ಅತ್ತ ಉಂಟಲೆ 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 ಅಡಿಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಾ ಆಯ್ಜಾ ಮುಂದಾಯ್ಜಿ ಪುರಬಲೆ ಅಡಿಗೆ ಆಮತ್ತಿನ ಪುರಬಲೆ ಬಿಡ್ರೇನತ್ತ ಬಲೆ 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 ಎರಡು ಬಲೆ ಬಲೆ ಬರ್ಬಿದ್ದಾರಾ ಬರ್ತೀರಿ ಸಂದರ್ಭ ಆಂಕೋಲದ ಬತ್ತಿನ ಪಯಸ್ವಿನಿ ನದಿ ಮುಟ ತುಳುನಾಡು ಕಂಬಳ ಅಂದ್ಪಂಡ ಕೃಷಿಕ ಬಂದಲು ದುಂಬುದ ದಿನ ಸಂತೋಷಡು ಮಾತೆರಪ ಮಧ್ಯಾಹ್ನ ಒಟ್ಟು ಗುಣಸ್ ಮಲ್ತದೆ ಎರ್ಲೇನ ಗಿಡತ್ತದೆ ಸಂತೋಷ ಪಡಬನ ಊರು ನಮ್ಮ ತುಳುನಾಡು ಐನ ನದಿ ಪರಪುನ ತುಳುನಾಡು ಐನ ನಮನೆದ ತುಳು ಪಾತೆರ್ನಾಗಲ್ ನಮ್ಮ ತುಳು ಜನ ಜವನೆ ಪಾತೆರ್ನು ಬೇತೆ ಬೇತೆ ಅಂಡಲ್ಲ ಆಚರಣೆ ಸಂಪ್ರದಾಯ ಕಂಬಳ ಒಂದು ನಮ್ಮ ಹೆಮ್ಮೆ ಯಕ್ಷಗಾನ ಒಂದು ಮಾತು ನಮಕ್ಕೆ ತುಳುನಾಡದ ಜನಕ್ಕಳಿಗೆ ಒಂದು ನೆಮ್ಮದಿದ ತಾಣ ಅಂದು ತೆರೆಯೋದಾಗಲಿ 225 ಜೊತೆ ಇರಲಿ ನಮ್ಮ ಪಾಲು ಪಡೆಯುವಿಕೆದ ನಮ್ಮ ಕಂಬಳ ಬಿಡ್ಬೇರ ಬಿಡ್ರ ಅಜ್ಜಿನ ಬರೋಡ್ಚಿ
ಬಲೆ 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 ರಣ ಮಲಗ ಬಲೆ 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 ರಣ ಮಲಗ ಬಲೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನಲ್ಲಿ ಲವ ಕರೆಕ್ಟ್ ಬೊಮ್ಮರ ಬೆಟ್ಟು ಜಂಗುಟ ದೇವಂತ ಕಾಳು ಶೆಟ್ರನೆಲ್ಲ ಕುಶಕಟ ರಣ ಮಲಗ ಬಲೆ ಬಿಡನ ಬಲೆ ಲೆಕ್ಕನ ಬಲೆ ಹಲೋ ಓ ಬಿಡ್ಪೇರ ಉಡುಪ ಲವಕ್ಕರ ಶಿವರವರು ಮುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣರಿಗೆ ಕುಶಕರೆ ಬೊಮ್ಮರ ಬೆಟ್ಟು ಜಂಗುಟ ದಿವಂಗತ ಕಾಳು ಶೆಟ್ರನೇರ್ಲೆ ಲವಕರುತ್ತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆನ 12:30 12:97 ಉಳಪಾಡು ಪುಲೋಡಿ ಬಿಡು ಉದಯ ಶೆಟ್ಟನಲ್ಲಿ ಕುಶಕರೆಟ್ ಶ್ರೀಸ್ವಾಮಿ ಧಾಮ ಹೊಳಕಟ್ಟು ಕುಂಭಾಷಿದಾಗಲಿ ಲವ ಕರೆಕ್ಟ್ ನನ್ನ ಬರ್ತ ಸಾಲಾಗಲಿ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನ ಲವಕರಟ್ ಬತ್ತನ 12:30 12:91 ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನಲ್ಲಿ ಕುಶಕರೆಟ್ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಷಿದಾಗಲಿ ಲವಕರೆಟ್ ಲವಕರೆ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಷಿದ ಸಬ್ ಜೂನಿಯರ್ ದೆರ್ಲೆಗೆ ಕುಶಕರೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯೇಶ್ವರ ನೆರ್ಲೆಗೆ ಅನಂತ ಬಿರುತ ಸಾಲಾಗಲಿ ವೇಣೂರು ಮೂಡಿಕೊಡದಾಗಲ ಮಾಳ ಆನಂದ ನೀಡದಾಗಲಿ ಬತ್ತೆರಾ ಬಲೆ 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 ಕರೆತಲ್ಲ ಬಲೆ ಬತ್ತೆರಾ ಗೇಟ್ದಲ್ಲಿ ಪುಲ್ಲೇರಡತೆ ಹಾಯ್ ಓ ಗೇಟ್ದಲ್ಲಿ ಪುಲ್ಲೇರಾ ಒಂಜಿ ಒಂಜಿ ಪಲ್ಲಗಲಿದ್ದೀರಿ ವಿಜಯನ ನನ್ನ ಕಾಪರ ಜನ ನನ್ನ ಕಾಪನ ಪ್ರಶ್ನೆ ಜಿ ಒಂಜಿ ವೇಳೆ ನಿಗಲು ತಡ ಬತ್ತಲ್ಟ ಮೈಕ್ ಮತ್ತು ದೀದಿ ಎಂಗ್ಲೊಂದು ಚಾಮಿನಿ ಪರದು ಬರ್ಪ ಎಂಗ್ಲು ಬತ್ತ ಎಂಗ್ಲ ಸಾಲು ಮಲ್ಪುಡು ನಿಗಿಲಿಂದ ಪರೋಡು ಹಿಡಿದು ಬೊಕ್ಕ ನಮ್ಮ ಬರ್ನು ಇದ ಮುಟ್ಟ ಲೆತ್ತದು ಈ ಸೆಮಿಫೈನಲ್ದ ಪುರ್ತುಡು ತಡ ಮಲ್ಪರಿಜ್ಜಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ವಜನ ನಂಬರ್ದಿರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರಲ್ಲ ಬಲೆ ಕರೆತಲ್ಲ ಬಲೆ ಈ ಸಾಲದ ಬೇರಿಗೆ ನಿಗಲಿ ಸಾಲೆ ಅಣ್ಣ ವೇಣೂರು ಮೂಡಿಕೊಡದಾಗಲ ಮಾಳ ಆನಂದ ನೀಡದಾಗಲ ತಲೆಮಲೆ ಬಲೆ ಕರೆತಲ್ಲ ಬಲೆ 1994 25ನೇ ವರ್ಷದ ಬಜಗೂಳಿದ ಕಂಬಳ ಒಂಜಿ ರಡ್ಡು ಪಗೆಲು ಒಂಜರೆ ರಾತ್ರಿ ಹೆಚ್ಚು ಕಮ್ಮಿ 1 ಗಂಟೆ ರಾತ್ರಿಗೆ ಫೈನಲ್ ಆತನು ಅದೇ ಆನಿ ಎರಲಿನ ಸಂಖ್ಯೆ ಐತಿ ಗಂತಡು ತಿರ್ಗೋರ ಐತಂದು ರಡ್ಡು ಜನ ಆಕಾರ ಅಂದಿತ್ತಾರೆ ಹಗಲು ಪುರ ತಿರ್ಗದು ಹಾಕದು ಸರಿಯಾಗಿ ಬೊಕ್ಕ ಇರು ಬಿಡ್ರ ಅದೇ 25ನೇ ವರ್ಷದ ಕಂಬಳ ಅಂತ ತಡ ಆತನ ಕಟ್ಪಾಡಿದ ಕಂಬಳ ರಡ್ಡು ರಾತ್ರಿ ರಡ್ಡು ಪಗೆಲ್ ಬರ್ತಿ ಬಲ್ಪ ಗಾಜಿ ಗಂಟೆಗೆ ಕೂಲ್ ದೆಕ್ಕದು ಚಾಪರ್ರನಿ ಹೋಟೆಲ್ ಓಪನ್ ಅನ್ನಟ ಕಾತದ ನಿದ್ರೆಲ್ಲ ಬರೋಂದಿತ್ತು ಒಂಜಿ ನರಮಣಿ ಪ್ರೇಕ್ಷಕರು ಇಜ್ಜಂದನ ಫೈನಲ್ದ ಸ್ಪರ್ಧೆ ಆನಿ ನಡದನು ಅಗಲ್ ನಮ್ಮ ಪೇಷನ್ಸ್ ನಮ್ಮ ಪರೀಕ್ಷೆ ಮಾಡ್ತಾರೆ ಅಗಲ್ನ ಎದುರಿಗೆ ಇಡ್ಪನಂಚಿನ ಖುಷಿ ಬೇತೆ ಅಗಲಿಗೆ ಖುಷಿ ಅನ್ನಗ ಚಪ್ಪಾಳೆ ತಟ್ಟನ ಆ ಅಭಿನಂದನೆ ಕೊರ್ಪು ನಾವು ಅವು ಖುಷಿ ಬೇತೆ ಏರ್ಲ ಇಜ್ಜಂದೆ ನಮ್ಮ ನಾತಿಗೆ ನಮ್ಮ ಲೈಟ್ ಬಾರ್ದು ಗಿಡ ಖುಷಿ ತಿಕ್ಕೊಂಡ ಬರುವೇರು ತೂಕ ವೇಣೂರು ಮೂಡ್ಕೋಡಿದಾಗಲ ಮಾಳ ಆನಂದ ನಿಲಯದಾಗಲ ಬೆರಿದ ಸಾಲ ನಿಗಿಲೆಗಣ್ಣ ಸೆಮಿಫೈನಲ್ದ ಸ್ಪರ್ಧೆದಿರಲು ಮಾತೆರಲ್ಲ ತಯಾರಾದಿ ಪೋಡು ಒಂಜಿ ಸಾಲದ ಬೆರಿಗೆ ಬೊಕ್ಕೊಂಜಿ ಸಾಲು ಬುಂಡ ಎಡ್ಡೆ ಒಂಜಿ ಸರ್ತಿ ಲೆತ್ತದ ಎರಡನೇ ಸರ್ತಿ ಲೆಪ್ಪರ ತಿಕ್ಕಂದೆ ಗೇಟ್ದ ಉಲಾಯಿ ಬತ್ತದ ಗೇಟ್ ಕಚ್ಚೆ ಪಾಡ್ದು ಬತ್ತದ ಇರು ಗಿಡ ಒಂದಿನ ದಿನಕ್ಲಿತ್ತ ಇನ್ನೇ ಬತ್ತದ ಕರೆಕ್ ಜಪ್ಪುನಲ್ಲ ಕೋಡೆ 9 ಗಂಟೆಗೆ ಸುರಾಯಿನ ಕಂಬಳ ರಾತ್ರಿ 9 ಗಂಟೆ ಮುಟ ಇರ್ಲು ಜತ್ತನ ಚಾನ್ಸ್ ಗಿಡ ಇರುವ ಸಾಲು ಮಾತ್ರ 16 ಗಂಟೆದ ಪೊರ್ತು
ಖಾಲಿ ಕರೆಕ್ಕೆ ಜಪ್ಪರ್ಲ ಚಾನ್ಸ್ ಗಿಡರ್ಲ ಸಮಯ ಪೋತು ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯಶ ಟ್ರೈನರ್ಲು ಕುಶಕರಟ್ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲಿ ಲವಕರೆಟ್ ಲವಕರೆ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲಿ ಕುಶಕರೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯಶ ಟ್ರೈನರ್ಲೆ ಇನ್ನಿತ್ತ ಕಂಬಳಗ ಭಟ್ಕಳ ಉಡುಪಿ ಮಂಗಳೂರು ಕಾಸರಗೋಡು 4 ಜಿಲ್ಲೆದ ಇರಲು ಈ ಕಂಬಳ ಕೂಟೋಡು ಪಾಲ್ಪಡೆಯೋದಿಲ್ಲ. ಉತ್ತರ ಕನ್ನಡ ಜಿಲ್ಲೆ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆ, ಶಿವಮೊಗ್ಗ ಜಿಲ್ಲೆ 4 ಜಿಲ್ಲೆಡೆ ಕಂಬಳ ಆಯೋಜನೆ ಮಲ್ಪೋಲಿಂದ ವಿಧೇಯಕ ಮಂಡನೆ ನನಗೆ ಬರೀತೇವೆ. ಕರಾವಳಿ ಭಾಗದ ಮಲೆನಾಡು ಭಾಗದ 4 ಜಿಲ್ಲೆಯನ್ನೊಳಗೊಂಡ ಕಂಬಳ ಆಚರಣೆಗೆ ನಂಗೆ ಅನುಮತಿ ತೆಗೆದನು. ತುಳುನಾಡದ ಸಂಪ್ರದಾಯ, ತುಳುನಾಡದ ಸಂಸ್ಕೃತಿ ಅಂಚೆನಿ ಇರ್ಲಿನ ತಳಿ ಒರಿಯೋಡು ಪನ್ನಂಚಿನ ಉದ್ದೇಶಡು ವಿಧೇಯಕ ಮಂಡನೆ ಮಂತದ್ದು 2017 ಸುಗ್ರೀವಾಜ್ಞೆ ಮುಖಾಂತರ 17-18 ಕಂಬಳ ನಮ್ಮ ಆಯೋಜನೆ ಮಂತದ ಅಂಡ 37 ಡಿಗ್ರಿ ಉಷ್ಣಾಂಶದ ಹೆಚ್ಚಿದ ಪೊರ್ತುಡಿ ಇರ್ಲಿನ ಗಿಡ ಅವರ ಬಲ್ಲಿಯಿಂದ ಬನ್ನ ಶರತ್ತಲ ಇಟ್ಕೊಂಡು. ಹಲೋ ನಾರು ಪಗರ್ದು ಬಿಡ್ರ ರೆಡಿ ಆಯ್ರ ಇತ್ತು ಬಿಡ್ರನಿ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ಕುಶಕರೆ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಗಳಿಗೆ ಲವಕರೆ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಗಳಿಗೆ ಕುಶಕರೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ನೆರಳೆ ಲವಕರೆ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಗಳಿಗೆ ಕುಶಕರೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ನೆರಳೆಗೆ ಲವಕರತ್ತ ಮಂಜುನಾಥ್ ಗೌಡ್ರೆ ಬೇಡ ಅದು ಲವಕರತ್ತ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದರ್ಲು 12:34 12:37.03 ಭಾರಿ ಪುರ್ಲದ ಸ್ಪರ್ಧೆ ಈತಿ ಇಲ್ಲೇ ಕಂಜಿಲು ಆತ ವೇಗೋಡು ಪಾರಂಡಲ್ಲ ಇತ್ತನಂಚಿನ ರೆಡ್ ಕೈಟ್ ಖುಷಿ ತಂದ್ರೆ ಚಪ್ಪಾಲ ತಟ್ಟಂಡ ಸೋತ್ರನಾಗಲ ನಮ್ಮ ಇರ್ಲೆಗೆ ಒಂದು ಖುಷಿ ಕೊಡ್ತಾನಂಚಿನ ಖುಷಿ ದಿಕ್ಕು ಲವಕರೆತ್ತ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದರ್ಲು 12:34 12:37. ಹಲೋ ಪಲ್ಲೆ ನನ್ನ ಕಂಬಳ ಉಂಟು ದೇ ಕರೆಕ್ಟ್ ಅಣ್ಣ ಬಲ್ಲದ ಮಲ್ಲರ್ಲು ಎಕ್ಕಾಡ್ದೊಕ್ಕಲ್ಲಿತ್ತು ಪಂತ ಬಾರ್ಯಾತು ವರ್ಷ ಸೇರು ಕಟ್ಟದ ನಗಲಿ ಕಂಬಳಕ್ಕೆ ಬರ್ನಾಗ ತಡ ಮಲ್ಪುಜಾರನ್ನು ಪನ್ನಂಚಿನ ಧೈರ್ಯ ಹೊಡಿತ್ತಂಗ್ಲ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಬತ್ತಾರ ಒಂಜಿ ಬಲ್ದಾಗಿ ಬತ್ತೇರಿಗೆ ಒಂಜಿ ಹೇಳಿಕೆ ಬತ್ತಾನೆ ಬೊಕ್ಕೊಂಜಿ ಬಲ್ದಾಗ ರೆಡಿಪೇರು ನೂತನ ಜೊತೆ ಪಾಲ್ಪಡೆಯಿನ ಸಬ್ ಜೂನಿಯರ್ದ ಇರ್ಲೇಡು 3ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳದ ಕೂಟೋಡು 4 ಜೊತೆ ಇರ್ಲು ಒರಿದಾರನ್ನ ಸೆಮಿಫೈನಲ್ದ ಕರೆದಪ್ಪರ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗ್ಲು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ಅಂಬ್ಲ ಮಗರು ಕೊಟ್ರ ಗುತ್ತು ಅಗನ್ಯ ನಿಖಿಲ್ ಕುಟ್ಟಾರೆನ 1ನೇ ನಂಬರ್ದಿರ್ಲು 4 ಜೊತೆ ಇರ್ಲಿನ ಸಮಯ ಕೇಂಡಾಟ 12:10 12:30 12:34 12:37 ಒಂಜಿ ಕೋಲದ ಅಂತರದ ಸ್ಪರ್ಧೆದ 4 ಜೊತೆ ಇರಲ್ಲ ಸೆಮಿಫೈನಲ್ ಕರೆದಪ್ಪರ ಅಮಲ ಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ್ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲೆ ಬರ್ಬಾರಾ ಅಲ್ಲ ಬಲ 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 ಏನು ಮೂಡಿಕೊಡದಾಗಲ್ಲ ಮಾಡದಾಗಲಿ
ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಒಂಜನೇ ಬರ್ತಿರಲ್ಲ, ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ ಒಂಜನೇ ಬರ್ತಿರಲ್ಲ ಅಣ್ಣ ಬರಡತ್ತಾನೆ ಇಲ್ಲಿ ಮಂಜುಡ ತಡೆ ಬತ್ತೇರೆ ಹಾಂ ಅಲ್ಲಿ ವೇಣೂರು ಮುಡ್ಕೋಡಿದಾಗಲೇ ಬತ್ತೇರಿಗೆ ಮಾಳ ಆನಂದನ ಇದಾಗಲೇ ಬತ್ತೇರೆ ಅಂತ ಪಣದಾಂಡ್ ಮಾಡದಲ್ಲಿ ಇಲ್ಲೇ ಮೂಲು ಹಾಂ ಅಲ್ಲಿ ಕರ್ಣಣ್ಣೆ ಆ ತಾರೀಕು ಬರೋದಿಲ್ಲೇರು ಮೊರ್ಲ ಕರುಣಾಕರ್ ಶೆಟ್ರು 2 ದಿನ ನಿದ್ರೆ ಕಜ್ಜೇರದು ಬಹುಶಃ ಎಲ್ಲ ಪುಲ್ಯ ಕಿಲೋಮೀಟರ್ ನಿದ್ರೆ ಕಜ್ಜೇರಿಂದ ವರ್ಷಲ ಕಂಬಳ ಬಿಡ್ಚಿ 2 ವರ್ಷ ಗೊರ ನಂಗೆ ಕಂಬಳ ಯಾವೊಂದು ಪನ್ನ ಹಂತೋಗಿ ಬರ್ಪಾರ ಆತ ಬಚ್ಚಿದು ಹೋಗೋಣ. ಮುಪ್ಪತ್ತ ಗಂಟೆದ ಈ ಕಂಬಳಾಡು ಒಂಜಿ ಪಾರ್ನ ಇರಲಿನ ಸಮಯ ಒಂಜಿ ಜೊತೆಗೆ 15 ಸೆಕೆಂಡ್ ಬತ್ತಂಡಲ್ಲ 250 ಸಾಲಗು 3750 ಸೆಕೆಂಡ್ ಅವನು ಐನು ಮಿನಿಟ್ದ ಲೆಕ್ಕ ಪಾಡ್ಯಾರಟ 1 ಗಂಟೆಲ 3 ನಿಮಿಷ ಯಾರುಂಡು ಒಟ್ಟಿಗೂ ಪಾರ್ನ ಸಮಯ 39 ಗಂಟೆಡು 1 ಗಂಟೆಲ 3 ನಿಮಿಷ ಮಾತ್ರ ಕರೆಕ್ಟ್ ಇರಲು ಪಾರ್ನ ಅದೇ ಬೊಕ್ಕದ ಪೂರ ಸಮಯ ಇರ್ಲೇನು ತಯಾರು ಮಲ್ಪರ ಕರೆಕ್ಟ್ ಜಪ್ಪರ ನಾವ್ದು ಮಲ್ಲ ಸಾಲಗಳು ಬಂಗಾರ ಪರಂಬೆಲ್ದಾಗಲ ಬೋಳು ಗೊತ್ತಾಗಲಿ ಅಣ್ಣ ಬೆಲೆ ಕರೆತಲ್ಲ ಬೆಲೆ ಬಂಗಾರ ಪರಂಬೆಲ್ದಾಗಲ ಬೋಳು ಗೊತ್ತಾಗಲಿ ಬೋಳು ಇದೇ ಕರೆಕ್ಟ್ ಬರ್ತಾರೆ ಮಗಳು ಕರೆಕ್ಟ್ ಬರೋದಿಲ್ಲ ರೀ ಹತ್ತು ವೇಣೂರು ಮೂಡ್ಕೋಡಿಲ್ಲ ಮಾಲದಾಗಲ ಬರ್ತಾರಾ ಬರ್ತಾರೆ ಬಲ್ದ ಮಳೆ ಭಾಗವಹಿಸಿದ 27 ಜೊತೆ ಬಲ್ದ ಮಳೆ ಇರಲಿಲ್ಲ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ತೀವ್ರ ಸ್ಪರ್ಧೆ ಕರೆಕ್ಟ್ ತಾರಾವಣಿಯಲ್ಲಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿ ಲವ ಕರೆಕ್ಟ್ ತಾರಾವಣಿಯಲ್ಲಿ ಮಾಳ ಆನಂದನಲ್ಲಿ ಶೇಖರ ಶೆಟ್ಟರ 1 ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ತಾರಾವಣಿಯಲ್ಲಿ ಕುಂಬಳೆ ಬಂಬ್ರಾಣ ಬಯಲು ಒಂದಿಚ್ಚೆಟ್ರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿ ಹೆಂಗಿನ ಬೇರೆ ಭಟ್ಕಳ ಶಂಕರ್ ಮಾಳ ಆನಂದನಲ್ಲಿ ಶೇಖರ ಶೆಟ್ಟರ 1 ನಂಬರ್ದಲ್ಲಿ ಹೆಂಗಿನ ಬೇರೆ ಅದೇ ಲವಕರ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 1ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೇಗ ಕುಶಕರ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ 1ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೇಗ ಕಂಬಳ ಕ್ಷೇತ್ರಗೆ ಒಂಜಿ ದಶಕದ ಮಿತ್ತ ಜೂನಿಯರ್ದ ಇರ್ಲೇನು ಕಟ್ಟದನಾರ ಪೈರಿಡ್ದು ಇರ್ಲೇನು 19 ತರಬೇತಿ ಕುರ್ದು ಆ ಇರ್ಲು ಗಿಡದು 10 ವರ್ಷದ ಇರು ಗಿಡದಲ್ಲ 10ನೇ ವರ್ಷ ಅನಾಗ ಒಂಜಿ ಎಡ್ಡೆ ಋತಿಕದು ಕರಿನ ವರ್ಷ ಆಯ್ತು 9 ವರ್ಷ ಎಲ್ಲೇ ವಿಭಾಗದ ಬಹುಮಾನ ಪಡೆದು ಕರಿನ ವರ್ಷದಕ್ಕ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನವನ್ನು ಪಡೆದು ಈ ವರ್ಷಲ ಇದ ಮುಟ್ಟದ 5 ಕಂಬಳಡ್ಲ 1ನೇ ಬಹುಮಾನದ ತೀರ್ಪಡೆನೇ ಇರಲು ಬಹುಶಃ ಒಂಜಿ ಎರು ಒಂಜಿ ಇಲ್ಲದಾಗ ತಿಕ್ಕಂಡ ಬರೀಟ್ 25 ಲಕ್ಷ ದುಡ್ಡುದಿದು ಆ ಎರು ಎಂಕು ಕೊರಡೊಂದು ಪಂಡಲ ಎರು ಎಂಕು ಬೋಡು ದುಡ್ಡು ಎಂಕು ಬುಡ್ಚಿ ಪನ್ನಾಗಲಿ ನಮ್ಮ ತುಳುನಾಡದ ಇರುತ್ತೆ ಸುಮಾರ್ನಾಗಲಿ ಆ ಸಾಂಕಿನ ಇರುತ್ತೆ ಮಿತ್ತ ಪ್ರೀತಿ ಅಂಚ ಒಂಜಿ ಕಂಬಳದ ಗಿಡ ಏನಂಚಿನ ಆ ನೆನಪು ಲಂಚ ಎಡ್ಡೆ ಎರು ಎಂಕ ನಕ್ಕೆ ಇದಕ್ಕೆ ಬರ್ತದಂಡು ಆ ಎರು ಎನಡನೇ ಬೋಡು ನಮಕ್ಕೆ ಗಿಡ ಹೊಡೆದನ್ನ ಉಮೇದಾಗಲಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ದಿರಲು ಲವ ಕರೆಕ್ಟ್ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡೋಲ್ಯಾರು ಬಹುಶಃ ಕರಿನ ವರ್ಷ ಮದುವೆ ಅದು ಹೊಸ ಮದುವೆ ಯಾರು ಈ ವರ್ಷ ಮದುವೆ ನಿಗಂಟತ್ತನಾರು ಎರು ಗಿಡ ಬನಾರು ಪೊಣ್ಣ ನಿಶ್ಚಯ ಅದು ಕಂಬಳ ಮುಗಿದು ಮದುವೆ ಅಪ್ಪನಾರು ಒಂಜಿ ಮೂಲ್ಕಿದ ಕಂಬಳ ನಡುವು ಕರೆಕ್ಟ್ ಬೂರ್ಂಡಲ್ಲ ಬಲ್ಲು ಬುಡಂದೆ ಜೆತ್ತದು ಬತ್ತದಲ್ಲ ಮಂಜೊಟ್ಟಿಡ ಒಂಜಿ ಪೆಟ್ಟು ಹಾಕದು 1ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಬಹುಶಃ ಕಂಬಳದ ಇತ್ತದ ಜವಣಿರ ಅತಿ ಎತ್ತರದ ವ್ಯಕ್ತಿ ಪಂಬ್ರಾಣ ಬಯಲು ಒಂದಿತ್ ಶೆಟ್ರಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಕಂಬಳ ಕುಟ್ಟಡು ಬರ್ತದು ತನ್ನ ಕುಟುಂಬದ ಅವಿಭಕ್ತ ಕುಟುಂಬ ಹಿಡಿಯುತ್ತದೆ ತನ್ನ ತೀರ್ಥರೂಪೇರ್ನ ನೀ ಪುದರ್ ಇಲ್ಲಗದಿ ಒಂದು ಆಜಿ ಜನ ಮೆಗಿಪಲ ಎಲ್ಲ ಕಂಬಳಡೆ ನಿರಂತರ ಕಂಬಳದ ಬಗ್ಗೆನೇ ಚಿಂತನೆ ಮಲ್ಪನಂಚಿನ ಒಂದು ಅವಿಭಕ್ತ ಕುಟುಂಬ ಮಲೆನಾಡ ತಪ್ಪಲದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ 1ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕುಶ ಕರಿಡ್ತಾ ಇರೋನಲ್ಲೇರು ಭಟ್ಕಳ ಶಂಕರ್ ಕಂಬಳಡೆ 4 ವಿಭಾಗಗಳ ಗಿಡಪ್ಪನ ಜವಣೆರಡು ಒಂದು ಜವಣಿ ಇತ್ತಂಡ ಕನಪ್ಪಲಾಯಿ ಅಡ್ಡಪಲಾಯಿ ಬಲ್ಲದ ಮಲ್ಲ ನಾಬರದ ಮಲ್ಲ ಅವೇ ಇರುತ್ತಂಡಲ್ಲ ಗಿಡತ್ತನ್ನ ಬಹುಮಾನ
ದೆತ್ತು ಕೊರ್ಪೆ ಮನ್ನ ಧೈರ್ಯದ ಒಬ್ಬ ಓಟಗಾರೆ ಉತ್ತರ ಕನ್ನಡದ ಭಟ್ಕಳ ಶಂಕರ್ ಮಾಳಾನಂದ ನಿಲಯ ಶೇಖರ ಶೆಟ್ರನ 1ನೇ ನಂಬರ್ದಿರ್ಲಿನ ಕುಶಕರಿಟ್ಟಿರ್ಲಿನ ಗಿಡ ಬೇರೆ ಒಂಜಿ ಕರ್ನಾಟಕ ರಾಜ್ಯದ ಉತ್ತರ ಕನ್ನಡದ ಭಟ್ಕಳ ಶಂಕರ್ ಒಂಜಿ ಕಾಸರಗೋಡು ಜಿಲ್ಲೆದ ಬಂಬ್ರಾಣ ಬೈಲು ಒಂದಿ ಶೆಟ್ರ್ ಕಾಸರಗೋಡು ಕರ್ನಾಟಕದ ಬಾರ್ಡರ್ ನಡಪುನಂಚಿನ ನರಿಂಗಾಣದ ಲವಕುಶ ಜೋಡ್ಕರ ಕಮಲದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆಡು ಕರೆಕ್ಟ್ ತಯಾರಾವೊಂದುಲ್ಲೇರು ಬಲಗಿತ್ ಕೊರಿಯರ ಹಾಯ್ ಬಲಗಿತ್ ಕೊರಿಯರ ಒಂಜಿ ಸುತ್ತು ಬರ್ರ ಸುತ್ತು ಬಿಡ್ರ ಬತ್ತ ಬಾರಿ ಹುಷಾರ್ನಾಗಿ ಮನಸ್ಸು ಮಲ್ತಂದ್ರೆ ರಡ್ಡು ಪಾಲ್ದ ಮಾತ ಬುಡ್ನಾಗೆಲ್ಲ ಬಾರಿ ಹುಷಾರ್ದಾಗಲಿ ಒಂಜಿ ಮಿನಿಟ್ ಎಲ್ಲ ಬಿಡುವರು ಯಾಕಂದ್ರೆ ಬಾರಿ ಬೇಗ ಬಿಡ್ತಾರೆ ಮಗಳು ಬೇತೆ ಬೇತೆ ಸಾಲ್ಡ್ ಬಾರಿ ಬೇಗ ಬೇಗ ಬಿಡ್ತೇವೆ ಬಿಡ್ರನೇನೆ ಬಲ್ಪುರ ಕೊರ್ದಾಂಡು ವರ್ದಾನ ತನ್ನ ಬರತ್ತು ವರ ಉತ್ತರ ಉಂಡು ಹಾಂ ಹಿಡಿದು ಕೊರ ಪೆರ ಬತ್ತು ಬಿಡ್ರನಿ ಸರಿ ಬರಬಲೆ ಬರಬಲೆ ಬಿಡದ ಸಾಲಾಗಲ್ಲ ಬಂಗಾರ ಪರಮೇಲ್ದಾಗಲ್ಲ ಬೋಳ್ದು ಗೊತ್ತಾಗಲ್ಲ ನನ್ನ ಬರೀ ಕರತಲ್ಲ ಬಲೆ ಬಂಗಾರ ಪರಮೇಲ್ದಾಗಲ್ಲ ಬೋಳ್ದು ಗೊತ್ತಾಗಲು ನನ್ನ ತಡಮ ಪ್ರಚಂಡ ಬಲೆ ಹಲೋ ತಡ ಮಲ್ಪಂದೆ ಬಿಡೋಡು ರೆಡ್ ಪಲ್ದಾಗಲೇ ಇರಲಿಲ್ಲ ಭಾರಿ ಪುರ್ಲದೇ ಇರಲು ಉತ್ತುನ ಬಾರಿ ಪುರ್ಲು ಉತ್ತು ಬಾರಿ ಉತ್ತುವ ಬುಡ್ಪಬ್ನ ಏರುಳ್ಳೇರು ಫ್ಲಾಗ್ಡ್ ಅಲ್ಲಿಪಾದೆ ಅಲ್ಲಿಪಾದೆ ಅಪ್ಪಣ್ಣೆ ಉಳ್ಳೇರು ಸಮ ಇತ್ತನ ಪಡ್ತೋಡು ಪನ್ಪುನೆ ಅಪ್ಪಣ್ಣ ಇದ ಮಟ್ಟದ ಕಡದ ಸ್ಪರ್ಧೆ ಬಾರಿ ಬೇಗ ಬಿಡ್ತಾರೆ ಸ್ಪರ್ಧೆದ ತೀವ್ರತೆ ಐತಿ ಇತ್ತಂದಲ್ಲ ರಿಸಲ್ಟ್ ಒರಿಯಾಗಿ ತಿಕ್ಕೊಡೈತೆ ಒಂಜಿ ಗಂಟೆಗೆ ಪದರಾಡು ಓವರ್ ಪಾಡೋಡು ಪನ್ನ ಒನ್ ಡೇ ಮ್ಯಾಚ್ ನಿಯಮಲ್ಲ ಕಮ್ಮಿ ಪಂಡ ಪೆನಾಲ್ಟಿ ರನ್ ಕೊರಪನ ಹಂತಲ್ಲ ಅದಂಡ ಒಂಜಿ ಓವರ್ಡ್ ಎತೇ ಮಲ್ಲ ಬ್ಯಾಟ್ಸ್ಮನ್ಲ ಒಂಜಿ ಬಾಲ್ಡಲ್ಲ ಬೌಲ್ಡ್ ಆಪೆ ಲಾಸ್ಟ್ ಒಂಜಿ ಬಾಲ್ಗೆ 6 ಬೋರ್ಡ್ದಾಂಡಲ್ಲ ಹಾಕೋನಾಗಲ್ಲ ಒಳ್ಳೆಯರು ಅದಾ ಬಲೆ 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 ಓ ಗಂತೆಗೆ ಬಲೆ ಅಣ್ಣ ಫ್ಲಾಶ್ ಲೈಟ್ ಒಂಜಿ ಬಂದ್ ಮಲ್ಪಲಿ ಓ ಆ ಮೊಬೈಲ್ ಫ್ಲಾಶ್ ಲೈಟ್ ಬಂದ್ ಮಂತ್ ಜಾರಟ ಒಲ್ಪಡ್ದು ಫ್ಲಾಶ್ ಲೈಟ್ ಬತ್ತನ ಇನ್ ಮೊಬೈಲ್ ಜೊತ್ತೊಂದವರೆಗೆ ಜವಣೆ ರೆಡಿ ಆಗ್ತಾರೆ ನಿಗಿಲ ಮೊಬೈಲ್ ಬನ್ನಗ ನಿಗಿಲ್ ಹಿಡಿತಾನೆ ಫೋನ್ಗೆಲ್ಲ ನಿಗಿಲಿಗೆ ಬೋರ್ಡ್ ಒಂದು ಇತ್ತನ ಇನ್ನು ಸ್ವಿಚ್ ಆಫ್ ಮಲ್ತಕ್ಕೆ ಸೆಡ್ದಿಲೆ ನಾನು 11 ಗಂಟೆ ರಾತ್ರಿ ಮೊಬೈಲ್ ಅಂದೆ ಬನು ಅಂದೆ ಬೋರ್ಡ್ ನಮ್ಮ ಕುಡ್ಲ ಚಾನಲ್ ದೈನೆ ರಿವ್ಯೂ ಮಲ್ ತೂಲೆ ಕೂಡ ದಾಯ ಪಟ್ಟದೆ ಅದೇ ಬರೀಕೆ ನಾವೆರ್ದ ಮಲ್ಲೇರ್ನ ಸಾಲದಾಗಲೂ ಇರುತ್ತೆ ಬರಡು ಬಂಗಾಡಿ ಪರಮೇರು ನಾರಾಯಣ ಮಲೆ ಕುಡಿಯರ್ಲ ಬೋರ್ಡ್ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ದಿರಲ್ಲ ಬಲೆ ಬಲೆ ಎರಡ ಬಲೆ ಬಲೆ ಬಿಡ್ರಿ ಬಲೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ದಲ್ಲಿ ಅವಕರೇಟ್ ಬಾಳ ಆನಂದ ಶೇಖರ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಕುಶಕರೇಟ್ ಬಲೆ ಬಲೆ ಬಿಡ್ರಿ ಬಲೆ
ಬೇರೆ ಸಲದಲ್ಲಿ ಬರ್ತಿರದೆ ಬೋಳದ ಉತ್ತರಗಳು ಬರ್ತಾರೆ. ಸರಿ. ಹಲೋ ಅಣ್ಣ ಬಂಗಾರ ಬರಮಲ್ಲ ಗೆಬಲಿ ಓ 3ನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡಕರೆ ಕಂಬಳಾಡು ಸಬ್ ಜೂನಿಯರ್ದ ವಿಭಾಗಗಳು ಭಾಗವಹಿಸಿನ 104 ಜೊತೆಯರ್ಲಿಡು 4 ಜೊತೆಯರ್ಲು ಓರಿದಾರಣ ಸೆಮಿಫೈನಲ್ದ ಸಾಲ ಶ್ರೀರಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲಿಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರಗಿಲ್ಲ ಲವಕರ ಶ್ರೀರಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲಿ ಕುಶಕರ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನಿರ್ಲೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಗಿಲ್ಲ ಅಮ್ಲಮಗರು ಕೊಟ್ಟ ಗೊತ್ತು ವಿಶ್ರಾಂತ್ ವಿ ಕೋಟ್ಯಾನ್ರಗಿಲ್ಲ ಲವಕರ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ಕುಶಕರ ಅಮ್ಲಮಗರು ಕೊಟ್ಟ ಗೊತ್ತು ವಿಶ್ರಾಂತ್ ವಿ ಕೋಟ್ಯಾನ್ರಿಗೆ ಬಿಡ್ರನೆ ಲವಕ್ರ ವೇಣು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ವಂಜನೆ ನಂಬರ್ದಲ್ಲಿ ಕುಶಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ವಂಜನೆ ನಂಬರ್ದಲ್ಲಿ ಕೂಡ್ಲೆ ಬಿಡೋಣ ಈ ಸೀಲ್ ಬೂರ್ನ ಹಿಡ್ದು ಎರಲೇ ಬಿಡ್ದ ಅಂದ ಎರು ಬರ್ನ ಸಾದಿರೋ ಕಾರ್ ಉಂಡಿಗೆ ಗಾಡಿದ ನಂಬರ್ ಉಂಡ ಸ್ವಿಫ್ಟ್ ಕಾರ್ K03 MG 2048 ಅರ್ಜೆಂಟೆಡ್ ಬರ್ತದನಾಗಲಿ ಮಾರ್ಗೋಡೆ ಕಾರು ಉತ್ತದಾರ ಕಾರು ಒಂಚಿ ಬರೀಟಿದ್ದಿದೆ ಕಂಬಳ ತೋದು ಬೊಕ್ಕ ಆರಾಮುಡ್ ಪೋಡ್ನಿಗ್ಲಿ ಬಲೆ ಲೋತಿನ ಬಲೆ ಪುರಬಲಿ ಒಟ್ಟಿಗೆ ಬಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ವಂಜನೆ ನಂಬರ್ದಲ್ಲೆಲ್ಲ ಕರೆಕ್ಟ್ ಬಾಳ ಆನಂದ ನಿಲಯ ಶೇಖರೇಶ್ವರ ವಂಜನೆ ನಂಬರ್ದಲ್ಲ ಕುಶ ಕರೆಕ್ಟ್ ಬಾರಿ ತಡಾಬಣ ತಾಂಡ್ ನನ್ನ ತಡಮನ್ ಪರೇಜಿ ಕ್ಯಾಮರಾನ ನೇರ್ ಮತ್ತೆ ಲೈಟ್ ಮಾಡೋರಣ್ಣ ಈ ಮೊಬೈಲ್ ಬತ್ಯಕ್ಕ ಅರ್ಧ ಪ್ರಪಂಚ ಅಲ್ಲ ಆತನ
ಈ ಫ್ಲಾಶ್ ಲೈಟ್ ದೆತ್ತಿಜಿಡ ನನ್ನೊಂದು ಹೇಳಪಾರು ಈಗಿನ ಎಡ್ಡೆ ಮೊಬೈಲ್ ಉಣ್ಣದು ಜನಕ್ಕೆ ಗೊತ್ತುಂಡು ಕೆಲವು ಎದುರದಾಗ ತೋಜವರ ಸಲದಲ್ಲ ಮೊಬೈಲ್ ಫ್ಲಾಶ್ ಲೈಟ್ ಪಾಡುವೇರು ಲಬಕ್ಕರ ಬೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜನೇ ನಂಬರ್ದಲ್ಲೇ ಕುಶಕರ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಒಂಜನೇ ನಂಬರ್ದಲ್ಲೇ ಸದ್ಯರು ಉಂತಲೆ ದಾಯಕ ನಡಪ ಬಡಿ ಉಂತಲೆ ಉಂತದ್ದು ಸರಿ ಮಲ್ಪಲೆ ಇರುಂಜಿ ಉಂತ ಅಂದೆ ಬುಡುಬುಜೇರಂದು ಗೊತ್ತುಂಡು ದುಂಪಿ ರೀತಿಯಿಂದ ವಾಮ್ ಮಟ್ಟಲ್ಲೇ ಎರು ಬುಡ್ರೆಜಿ ಸರಿ ಕೈಟ್ ಉತ್ತಂಡ ಐತೆ ಎಡ್ಡತ రెండు బల్లలు ఉంటారు ఉండాలి రెండు బల్లలు గంటలు ఉండాలి ಲಬಕ್ಕರ ವೇಣೂರು ಮುಡ್ಕೊಡಿದಾಗಲಿಗೆ ಕುಶಕರ ಮಾಳಾನಂದ ನಿಲಯದಾಗಲೇ ಉಂತಲೆ ಅಡಿಗೆ ಉಂತಲೆ ಉಂತದ್ದು ಸರಿ ಮಲ್ಪಲೆ ದಾಯಿಗೆ ಏರು ಉಂತಾರ ಬಂದು ಉಂತದ್ದು ಸರಿ ಮಲ್ಪಲೆ ಹಲೋ ಓ ದಾದ ಗ್ಯಾಪ್ ಚಿಗೇನಾ ಎರ್ಲು ಬಾರಿ ಪೊರ್ಲು ಉಂಟು ಅಬಕದಾನೆ ಒಂಜಿ ಕಮಲಡೆ ಪಿರ ಬುಡ್ರಣಿಜಿ ಏತು ದುಂಬುಲ ಮಂಜೊಟ್ಟಿಗೆ ಉಂಜೇ ಕೋಲಿತ್ತನಲ್ಲ ಯಾವ ಇಡೀ ಮುಟ್ಟ ಕೊಂಡ ತೊರ ಬುಡ್ನಂಜಿ ಸ್ಪರ್ಧೆ ಮಲ್ಪೋಡು ಪಿರ ಜಿಬೋರೆಜ್ಜಿ ಏತು ದುಂಬಾರ ಪೇರ್ತು ನಮ್ಮ ಮಿತ್ರ ನಡತೊಂದು ಬರು ಎರ್ಲೆ ದುಂಬು ದುಂಬು ದುಂಬುಕೊಂಡು ಮಲ್ಪೋಡು ಒಂಜಿ ಕಮಲಡೆ ಮಲ್ಪದಾಯ್ತು ಅಣ್ಣ ಉಂತಾರ ಬಂದ ಉಂತಲೆ ದಾಯಿಗೆ ಚಟಿ ಕಟ್ಟನು ಒಟ್ಟಿಗೆ ಬಲೆ ಅನ್ನ ರೆಡ್ಡ ಪಲ್ಲಕ ಸಾಕಾರ ಕೋಡಿ ಉತ್ತಾರ ಉಂಟಾಡು ದಾಯಿಗೆ ತಂಡ ಮಲ್ಪನು
ಉಂತಲೆ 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 ಇರು ಉಂತಲೆ ಇರು ಬ್ಯಾಗ್ ನಡಪ ಬರೀ ಇರು ಉಂತಲೆ ಹಲೋ ಓ ಆಯ್ಜಿಗೆನಾ ಆಯ್ಜತೆ 70-80 ದಶಕಡು ಹಾ ಅಪಗ ಪೂರ ಕಂಬಳ ಇತ್ತನೆ ಎರಡ ಕಂಬಳ ವ್ಯವಸ್ಥಾಪಕ ಎರಡ ಕಂಬಳ ಅದೇ ನಮ್ಮ ಕಂಬಳ ಅಂದ್ರೆ ಇಂಚೆನೆ ಅವಡು ಹ್ಮ್ ಇಂಚ ಪಂಡ ಮಾತ್ರ ಕಂಬಳ ಹ್ಮ್ ಎರಡು ದುಂಬುದ ಕಂಬಳಲಿತ್ತ ನಮ್ಮನ ಆತ್ಮೀಯರಿರಲಿ ರಗ್ಲಿನ ಮಾತ್ರ ಆಹ್ವಾನ ಕೊರ್ನು ಎನ್ನ ಕಂಬಳಗೆ ಇರು ಬರಡು ಅಂಚಿನಿರ್ಲಿನ ಮಾತ್ರ ఆయన ಕಂಬಳಗೆ ದೋಸ್ತಿಗತೆ ಇರುತ್ತದೆ ವಿಜಯನ ಒಂಜಿ ಮೇಡ ನಿಗಂಚು ಬಿಡ್ತಾರಣ ಒಂದು ಬರುವಂತಲೇ ತಾದ 80-90 ದಶಕ ಪುರಾ ಕಾಲೇಜ್ ಜೋಕುಲು ಕಂಬಳ ಕೂಟೋಡು ಬತ್ತಿರು ಗಿಡಪನಗಲಾಯರು ಗಿಡಪನಗಲಿನ ವರ್ಷ ಆ ದಶಕ ಬಂಡ ಒಂಜಂಜತೆ ಇರ್ಲಿಕ್ಕೆ ಮುಜುಮೂಜ್ ಜನ ಗಿಡಪನಗ್ಲಿತ್ತಾರೆ ಇನ್ನೇ ಊರಿ ಐನಿ ಜೊತೆ ಗಿಡ ಅಂಡಲ್ಲ ಜನ ಕಮ್ಮಿ ಹಮ್ಮನ ಹಂತೋಗಿ ಬರ್ತದ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತನ ಇನ್ನು ಹೊತ್ತೊನಗ ಹಲೋ ಆಯ್ನೇ ಜೋಡದೆ ಲವಕ್ಕರ ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರು ಮುಂಜಿನ ನಂಬರ್ದಲ್ಲಿ ಕುಶಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಮುಂಜಿನ ನಂಬರ್ದಲ್ಲಿ ದಾದಾ ನಾನು ಬರ್ತ್ಡೇ ಆಚರಣೆ ಉಂಡವಿನಿ ಅಂದ ಬಲೆ ಬಲೆ ಮಗು ಓದ್ತಾರೆ ಬಲೆ 12 ಗಂಟೆ ಕರೀದ ನಗೋರಿ ಏನೋ ಬರ್ತ್ಡೇ KA03 ಉಂತಲೆ ಉಂತಲೆ NG2048 ಈ ಒಂದು ಕಾರ್ ಎತ್ತಿನದವರ ಅವಳು ಎರುಕುಲಿಗೆ ಸರಿ ಅದಪ್ಪವಾರ ಆಪಚಿ ಸರಾಗವಾದ ಪವಾರ ಆಪಚಿ KA03 NG2048 ದಯಮಲ್ತದೆ ಕಾರ್ ಚಾಲಕರಿತ ಮಾಲಕರಿತ ಅಲ್ತ ಗಾಡಿ ನಿಂತಿತ್ತು ಬೇತೆಗಡೆ ಪಾರ್ಕ್ ಮಾಡ್ಕೊಳ್ಳಿ ಇಜಿಂದ ಬಂಗ ಇತ್ತನ ಕೀ ಗಣತ್ ಕೊರಂಡಲ್ಲ ಅವು ಬಲ್ಪು ಬೀರ ಕಾರ್ ಇಡೆಗೆ ಕೊನ ದೀಪ ಒಂಜಿ ಬೈಕ್ ಕಳವಾತಂಡೆ ಓ ಒಂಜಿ ಬೈಕ್ ಕಳವಾತನ ಪರ್ಮಿಡಿದ ಆ ಜಾಗ ದೀನವಲಿ ಒಂಜಿ ಗಂಟೆ ನಾಡುನುಲ್ಲೇರು ಅಂತ KL14 P1174 ಗ್ಲಾಮರ್ ಬೈಕ್ ಕೆಲವು ಸರ್ತಿ ಓಲಾದಿ ಇದು ಕೋಟೆ ಉಂತಲೆ ಗಂತಲೆ ಉಂತಲೆ ರಡ್ಡ ಬಲವಲ ಗಂತಲೆ ಉಂತಲೆ ಒಂದು ವೇಳೆ ಬೈಕ್ ಕಂಪ್ಲೇಂಟ್ ಕೊರಡೆ ಕಂಪ್ಲೇಂಟ್ ಕೊರ್ಪೇರು ಸರ್ ಅಂದ್ ಕಂಬಳ ಮುಗಿದ ಬೊಕ್ಕ ಎಲ್ಲ ಒರ್ಮ ಗಂಟೆ ಮುಟ್ಟಾರು ಉತ್ತಾಡು ಮೊಲು ಮಾಂತೇರ್ ಪೋದೆ ಕಾರಣ ಬೈಕ್ ಉರಿಯಿಂದ ಅಲ್ಪ ಉಂಡೊಂದು ಲೆಕ್ಕ ಬಲ್ಪುಗೆಲ್ಲ ಇಜ್ಜಿಂದ ಅಂಡ ಎರಕೊಣತ್ತಿರೋದು ಲೆಕ್ಕ ಕೆಲಸ ಸರ್ತಿ ಮದಪ್ಪನೊಂದುಂಡು ಮತ್ತೆ ಅವಳು ರಾಶಿ ಬೋರ್ದು ಗೊತ್ತಿಲ್ಲ ಗೊತ್ತಾಗಲ್ಲ ಸಾಹುಲ್ ಅಮೀದ್ PWD ಕಾಂಟ್ರಾಕ್ಟರ್ ನಮ್ಮ ಈ ಒಂಜಿ ಲೇಸಿಗೆ ಬೈದಾರೆ ಸರ್ ಇರಿನ ನರಿಂಗಾನ ಕಂಬಳ ಸಮೇತ ಬರೋದು ಮೋಕಡೆದು ಕೊಂದುಲ್ಲ ಉಂತಲೆ ಉಂತಲೆ ಉಂತ ಸರಿ ಮಲ್ಪಲೆ ಹಲೋ ಓ ಇತ್ತದಕ್ಕಾಯಿ ಜಿನ್ನ ಮಲ್ಲಿಜಿ ನಾನವರ ಮಾತ್ರ ಬಿಡ್ರೆ ನೀ ಬಲ್ಲೆ ಅಂದ ಅಣ್ಣ ರಡ್ಡು ಪಾಲಗಳ ದೈತ್ಯ ಸಾಕಾರ ಕೊರಡು ಹೂವಂದಲ ಒಂದು ಸಂದರ್ಭ ಉತ್ತದ ಕೊರಡು ಖಂಡಿತ ದಾಯಿಗ ತದಿ ಕಟ್ಟನು ನಾಳೆ ಎಲ್ಲ ಬಾರಿ ಪೊರ್ಲು ಪಾರಾಡು ಹೆಚ್ಚು ಬಾರಿನವರೆಗೂ ಬಹುಮಾನ ತಿಕ್ಕಡು ದಾಯಿಗ ನಮ್ಮ ಗಂಟಲು ತದಿ ಕಟ್ಟುವಂದಾಗಿ ಮುಡೀಪ್ ನವಾಜ್ ಬೈದರು ಅವರಿಗೆ ನರಿಂಗಾನ ಕಂಬಳ ಸಮಿತಿಯ ಪರವಾಗಿ ಹಾರ್ದಿಕ ಸ್ವಾಗತ ಮಂತಂದಲ್ಲ ಮುಡೀಪ್ ನವಾಜ್
ಆಯ್ತೆ ಆಯ್ಜಾ ಹಾ ನೀಕ ದಾದ ಮಲ್ಪುನು ಒಂಜಿ ದಾತ ಮಲ್ಪುಂಡು ಬಲ್ನೆಗೆ ಪನ್ರನಿ ಗೊತ್ತಾ ಒಂದೈತಿ 2020 ಬೊಕ್ಕದ ವಹಿವಾಟು ಮಾದಪುಡ್ ನಗಲ ಕಂಬಳ ಆತನು ಆತ ಅಂದ್ ನಗಲಿ ಏತು ಬರುತ್ತು ಬುಡ್ಪೇರ ಅಪ್ಪಗ ಕಂಬಳ ಮುಗ್ಗಿಣು ಅಂದ ಅರ್ಥ ಅದಕ್ಕೆ ಮುಗ್ಗಿ ಉಂಟು ಕಂಬಳ ಓಹ್ ಇಜಿನ ದಾಯಕ ತಡ ಮಲ್ಪುಂಡು ಬಲ್ನೆಗೆ ಏರು ಉತ್ತುಂಡು ಏರು ಅಗ್ಲಿ ಪನಿ ಲೆಕ್ಕಕ್ಕೆ ಏನುಡು ದುಂಪಿರೆತ್ತಿನ ಬುಡು ಬಿಜಿರಂದ ಮನ್ನ ಧೈರ್ಯಲ್ಲ ಉಂಡು ಅಡ್ಡ ಬಾಲಗಳು ಉತ್ತಾರ ಉಂಟಾಡು ದಾಯಕ ತಡ ಮಲ್ತುಂಡುಳ್ಳರು ಅವ್ರು ಕಾಜೇವರು ಉಳ್ಳೇರಾ ಕರೆಗೆ ಮತ್ತೆ ಬರ್ತಾ ತಾಂಡು ಕಾಜವರು ಉಳ್ಳರು ಜನ ಪ್ರಶಾಂತ್ ಕಾಜೇವರಲ್ಲಿ ಪೊಳ್ಳೇರು ವ್ಯವಸ್ಥಾಪಕರು ಇಂಚ ಪನ್ಪೇರ ಅಂಚ ಉತ್ತಾವಡ್ ಬಂಡ ಉತ್ತಾವಡೆ ದಾದ ಕತೆ ಸಮಕಾಯ್ತು ಏರನ್ನು ಕೂಡ ತುತ್ತಾರ ಅಬ್ಜ ಲವಕ್ಕರ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಡಿತಾರೆ ಬಂಜ ನಂಬರ್ ತರಲಿ ಕುಶಕರ ಮಾಳ ಆನಂದಿನ ಶೇಖರೇಶ್ವರ ಬಂಜ ನಂಬರ್ ತರಲಿ ಫಿರಬಲೆ ಅಡಿಗೆ ಆಪಜಿನ ಫಿರಬಲೆ ಅಡ್ಡ ಬಾಲಗಳು ಫಿರಬಲೆ ಅಡ್ಡ ಬಾಲಗಳ ಬೇತಿದ್ದು ಗಮನಿಸಲು ಒಂಚೂರು ಸಹಕಾರ ಕೊಡಲಿ ಕೋಡ ಬಲ್ಪು ಸುರಾತನ ಕಂಬಳ ಒಂದು ದಾಗಿ ತಲೆ ಮಲ್ತುಂಡುಳ್ಳರು ನಿಖಿಲ ದಂಡದ ಬೆಟ್ಟದ ಒಂಚೂರು ಪುರೋತ್ತಲಿ ನಿಖಿಲಿಗೆ ದಾಯಿಗೆ ಅರ್ಥ ಬುಜಿ ಬಿಡ್ತಾರೆ ವೇಣೂರು ಮೂಡುಕೋಡಿ ದಕ್ಕಲು ಲವಕರಟ್ಟಿ ಕುಶಕರಟ್ಟಿ ಮಾಳ ದಕ್ಕಲು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲು ಲವಕ್ಕರಿತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 1ನೇ ನಂಬರ್ದಲ್ಲೂ 3ನೇ ವರ್ಷದ ನರಿಂಗಾನದ ಲವಕುಶ ಜೋಡುಕರೆ ಕಂಬಳ ಕೂಟೋಡು ಭಾಗವಹಿಸಾದನ 27 ಜೊತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು 11:72 12:05 ಫೈನಲ್ ಪ್ರವೇಶ ಮಲ್ದಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 1ನೇ ನಂಬರ್ ಗಿಡ ಏನಾರು ಬಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರೆ ಅವು ಬೋಡು ಬಂಗಾರದಾಗೆಲ್ಲ ಬೆಳೆದು ಗೊತ್ತಾಗ ಬೆಲೆ ಗಂಟು ಬೆಲೆ
ನಾವರದ ಮಲ್ಲ ವಿಭಾಗದ ಭಾಗವಹಿಸಿದ 22 ಮಂದಿ ಜೊತೆ ನಾವರದ ಮಲ್ಲರಲ್ಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಕರಟಿ ತಾರಾಮೂಲಿಯರು ಬಂಗಾರಪುರ ಮೇಲೆ ನಾರಾಯಣ ಮಲಕುಡಿಯವರ ಬೋಲ್ದಗೊತ್ತು ಸತೀಶ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲಿಲ್ಲ ಲವಕರ ಬಂಗಾರಪುರ ಮೇಲೆ ನಾರಾಯಣ ಮಲಕುಡಿಯವರನ್ನ ನಾವರದ ಮಲ್ಲರಿಗೆ ಕುಶಕರ ಬೋಳದಗೊತ್ತು ಸತೀಶ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದ ನಾವರದ ಮಲ್ಲರಿಗೆ ಕಕೆಬಲ ಪೆರಂಗಾಲು ಕೃತಿಕ್ ಗೌಡರು ಬಂಗಾರಪುರ ಮೇಲೆ ನಾರಾಯಣ ಮಲಕುಡಿಯವರನ್ನ ಲಿಂಗಡಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದಗೊತ್ತು ಸತೀಶ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದ ಲಿಂಗಡಬೇರೆ. ಹಲೋ ಓ ಬಲ್ಲದ ಮೊದಲು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದಿನಕಲು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನು ಒಂಜನೇ ನಂಬರ್ದಿರ್ಲು ಎರ್ಲಿನ ಗಿಡ ಏನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ 1172 1204. ಅನಂತ ಬರೆದ ಸಾಲಾಗಲಿ ಭಟ್ಕಳ HM ನಿವಾಸದಾಗೆಲ್ಲ ಮೂಡಬದ ನ್ಯೂ ಪರಿವಾರಕ್ಕೆ ಬಳಿ ಕಿನ್ಯ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಹಮೀದ್ ಕಿನ್ಯ ಬೈದರು ಅವರಿಗೆ ನರಿಂಗಾನ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕ ಸ್ವಾಗತನು ಕೋರಂದಲ್ಲ. ಹಮೀದ್ ಕಿನ್ಯ ಬೈದರು ವಿನಂತಿ. ಹಲೋ ರಾಜವಣ್ಣ ಓ ನಾಯರ್ದ ಮಲ್ಲ ಕಲ್ತಾರ ಒಂದುಳ್ಳೇರು ಏರ್ ಮತ್ತ ಬೋಳದ ಗೊತ್ತದಕ್ಕಲ್ಲ ಬಂಗಾಡಿ ಬರೆ ಬರೆದಕ್ಕಲ್ಲ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ನೆರಲು ಲವಕರೆಟುಲ್ಲ ಕುಶಕರೆಟು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ ತೆರಲುಲ್ಲ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ನ ಎರಡನೇ ಗಿಡವೇರು ಬೈಂದೂರು ವಿಶ್ವನಾಥರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ ತೆರಲಿನ ಗಿಡವೇರು. ಹಲೋ ಸುಧಣ್ಣ ಓ ಕಮ್ಮಳ ಇನಿ ಶುರುವಾತಿನತ್ತು ಕೋಡೆಂದಿಯರ ಪಂಡ್ಲೆ ಕಾಂಡು ಕೋಡೆನಾ ಪಂಡೆರ ಪೈರ ಛೇ ಅಣ್ಣ ಗುಟ್ಟುಡಿ ಪಡ್ಪಂಡು ಮುಡ್ಸಿ ಓಡ್ಚಿ ಓಡ್ಚಿ ಏರೆಗ್ಲ ಗೊತ್ತಾತಿಜ್ಜಿ ನಮ್ಮ ಟಿವಿ ದಾಖಲಂತೂ ಪ್ರಚಾರದೇ ಮಲ್ದಿಜೇರು ಯಾನ ಐನತ್ತು ಎನ್ನು ಯಾನ ಎಪ್ಪಲ ಪಣೊಂದು ಇಪ್ಪರೆ ಉಂಡು ಆ ಕೆಮರದ ಕೈತಲು ಕುಲ್ಲೊಂದು ಈ ಎಂಚಿನ ಪ್ರತಿ ಹಂತೊಡ್ಲ ಆ ಕೆಮರದ ಒಟ್ಟಿಗೆ ಇತ್ತೊಂದು ನ್ಯಾಯ ಕೊರಪನ ನಮ್ಮ ಟಿವಿ ದಕ್ಕಲು ಉಳಿರತಿ ನಮ್ಮ ಕುಡ್ಲ ಟಿವಿ ದಕ್ಕಲು ನಿಜವಾದ್ಲ ಅಕಲೆ ಗುಂಜಿ ಮಲ್ಲ ಚಪ್ಪಾಳೆ ಕೊಡೋಣ ಮಾತೇರ್ಲ ಸಭೆನೇ ಕೈ ಬೊಟ್ಟೋಡು ನಿಖಲ್ ಮೂಲ ಕಂಬಳ ತೂವೊಂದುಲ್ಲರು ಅಂಡ ಪರ ಊರುಡು ಪರ ದೇಶಡು ಕಂಬಳ ತೂಪನಕ್ಲು ಒಂಜಿ ಚೂರು ವ್ಯತ್ಯಾಸ ಅಂಡ್ಲ ನಮಕ್ ಪಣ್ಪಿರಕಲು ಎಂಕ್ಲಿಗೆ ಸ್ವರ ಕೇಳೊಂದಿಜ್ಜಿ ಒಂಜಿ ಬ್ಲರ್ ತೋಜೊಂದುಂಡು నేను ಮಾತ ಚಾಚು ತಪ್ಪದ ನಿಯತ್ತನ ಮಲ್ಪುನ ಆ ಒಂಜಿ ಬೇಲೆ ಉಂಡತಿ ಇನಿ ಸುಮಾರು ಈ ಸಂಘ ಸಂಸ್ಥೆಯಲ್ಲಿ ಮಾತ ಇಪ್ಪುವ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಕಾರ್ಯಕಾರಿ ಸಮಿತಿ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಒಂದು ಜವಾಬ್ದಾರಿ ಲೆಕ್ಕ ಆ ಜವಾಬ್ದಾರಿ ಸರಿಕಟ್ಟು ಮಲ್ತುಜಿಂಡ ಆ ಜವಾಬ್ದಾರಿ ರೇಗು K70 M0773 ಎಂಟ್ರೆನ್ಸ್ ದೂರದಲ್ಲಪನೆ ಗಾಡಿ ಉಂಟಾದ್ರೆ ಇನ್ನು ಕೂಡಲೇ ದೆಪ್ಪಡು K70 M0773 ಕೂಡಲೇ ಈ ಗಾಡಿ ಖಾಲಿ ಮಾಡ್ಬಿಡು ಅಲ್ಲಿ ಆಲ್ಟೋ ಗಾಡಿ ಎಲ್ಲೇ ಗಾಡಿ ಹತ್ತಿದಿರ್ತೀವಿ 0773 ಎಲ್ಲೇ ಗಾಡಿ ಹತ್ತಿದಿರ್ತೀವಿ ಮಲ್ಲ ಗಾಡಿ ಅನ್ನೋದು ಬಂಗ ಜನ ದಿಂಜಬೋಡು ಲವಕರ ತಕ್ಕಲು ಬಿರ ಮಲ್ಪಡು ಬುಡಿಯರ್ನೇ ರಡ್ಡು ಬಾಲ್ ತಕ್ಕಲಬೇಡು ಹಲೋ ಪಡ್ಯಾರು ಅಜಿತರು ಫ್ಲಾಗ್ಗಳು ಲೇರು ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಬಾರಿ ಆತ ವರ್ಷದ ಎರಲಿನ ಗಿಡದು ಬಲ್ಲದ ಮಲ್ಲ ವಿಭಾಗಗಳು ಅನೇಕ ಬಹುಮಾನ ಪಡೆಯನಂಚಿನ
ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಆ ಇನಿ ಫ್ಲಾಗ್ದ ತೀರ್ಪುಗಾರರಾದ ಕಂಬಳದ ಸೇವೆ ಮಲ್ತುಂದಿ ಪುನಾರ್ ನನ್ನ ಬೇಯಿತ ಸಾಲದಾಗಲು ಇದು ಬೇರೆ ಏರಿ ಸಾಲು ಬಡ್ಕಳದಾಗಲ ಮೂಡು ಬಿದ್ದರೆ ನೀವು ಪಡೆಯುವಲ್ಸದಾಗಲ ಬರಡು ಹಾ పొత్తు భారీ ఆతడు దిన ఉజ్జి కరీండు మాదాబుడుపునకులు రెండు ಪಾಲ್ದಾಗಲ್ಲ ನಮ್ಮ ಆತ್ಮೀಯರು ಮಕ್ಕಳು ನಾರು ದೂರ ಇರ್ಜಿ ಕೆಲವು ಸಂದರ್ಭ ಎರಡು ಉಂತಂದ ಇಪ್ಪೇರ ಯಾವು ಈ రెండు ಪಾಲ್ದ ಎಲ್ಲ ಕರೆಕ್ಟ್ ಶೋಕಡು ಉಂತುವ ಗಂತಲು ಕೊಡ್తుంటాರೇನು ಬಲಿ ಸುಧಣ್ಣ ಓ ಮುರಾಣಿ ಹೊಕ್ಕಾಡಿಗೊಳ್ಳಿದ ಕಂಬಳರು ಮಾದಾಬುಡುಪುನಕಲು ಮಾತಲ್ಲಿ ಎತ್ತದಾಕಲ ಬಗ್ಗೆ ಸಮಸ್ಯೆಯಲ್ಲಿ ಇತ್ತಿನ ಮಾತ ಪಾತಿರದ ಮಾತಿರಲ ಬಾರಿ ಪೊರ್ಲುಡು ಒತ್ತೊಂದು ಪೋತಿರು ಎಂಕ್ಲೆಟ್ ದಾತ ಕಂಬಳ ತಡ ಯಾರು ಎಂಕುಲ್ ಬುಡುಪುಜ ಕಂಬಳ ಎಂಕ್ಲೆಟ್ ದಾತ ತಡ ನಿರೂಪಣೆ ಮಲ್ಪ ಅಂದು ಒತ್ತೊಂದಿರಕ್ಕಳು ಬಾರಿ ಮಲ್ಲ ಅಪಾವದ ಇತ್ತು ಮಾದ ಬುಡುಪುನಕ್ಲೇ ತಡ ಮಲ್ಪುನು ಕಂಬಳ ಅಂತ ಇಕ್ಕಳಿಗೆ ಈ ಅಪಾವದ ಬೋಡ್ಚಿಂದ ಮಲ್ಪುಣ ಮಕ್ಕಳಿಗೆ ಮನಸ್ಸಿಗೆ ಆತಂಡು ಆತನು ಅಕಲೇಟ್ ದತ್ತ ಇತ್ತೆ ಮುರಾಣಿ ಒಕ್ಕಾಡಿಗೊಳ್ಳ ಕಂಬಳ ತಡ ಇನ್ನು ಮಾದ ಬುಡುಪುನಕ್ಲಿದ್ದ ದತ್ತು ಎರ್ಲು ಕರೆಕ್ಟ್ ಬಂದಾಗ ತಡ ಅಂಡು ಐಕ್ಯ ಜನ ಐಕ್ ಅವೇ ಇತ್ತೆ ಜಿಜ್ಞಾಸದ ವಿಷಯಗಳು ಮತ್ತೆ ಎಂಚ ಬರ್ಕೊಂಡು ಪಂಡ ಏರ್ನ ಮಿತ್ತ ಆರೋಪ ಮಲ್ಪೊಲಿ ಬಲೆ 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 ಗಂತಕ್ಕೆ ಬಲೆ ಏಳತ್ತು ಮುಕ್ಕಳು ಎರಡು ಬಲೆ ನಿತ್ತೊಳ್ಳಿ ಅಡಿಸಣ್ಣ ಮುಡಿಯಣ್ಣೆ ಅಜ್ಜ ನಿಚ್ಚನೆ ಹೊರ ಉತ್ತಾದ ತೂಯಿನೆ ರಾಜವಣ ಹಲೋ ಹೊರ ಉತ್ತಾದ ತೂಯೆ ರಾಜ ತಣ್ಣೆ ಓ ನಾಲ್ ಏರ್ಲ ಬಾರಿ ಪೊರ್ಣ ಉತ್ತುವ ಕೂಡ ಹೊರ ಬುಡಿಯಣ್ಣೆ ಅತ್ತ ಬಲೆ ಬಲೆ ಪಿರ ಮಲ್ಪೇರಿದ್ರೆ ಮಲ್ಪಲೆ ಅರ್ಷಣ್ಣ ಅಸ್ಲಾಂ ಮಲ್ಪೆ ಪಿರ ಮಲ್ಪೆ ತಡ ಮಲ್ಪಡಿಸಿದ್ಗಳೇ ನಾಯ ತಡ ಮಲ್ಪೆ ಬಲೆ ಸಸಣ್ಣ ಬುಡಾರು ಬಲೆ ಮುಕ್ಳೆಗಳ ಪುದಾರ್ ಬೋಡು ಹಲೋ ಕಂಬಳ ಮುಗಿನೇಟ ಈ ಊರ್ದಕ್ಕಲ ವಿಷಯ ಬಿಡ್ಲಿ ಪರ ಊರಿತ್ತಿನಕ್ಕಲ ಜಪ್ಪುಜೀರು ಮುಲ್ಪ ಇತ್ತನಕ್ಕಲ ಒರಿಯಲ್ಲ ಪೋರ ಬಲ್ಲಿ ಪೋಂಡ ಜಾಗ್ರತೆ ಅಲ್ಪತ್ತೆ ಗೇಟ್ ಬಂದು ಮಲ್ತನು ನಮಕ್ ಗೇಟ್ ಬಂದು ಮಲ್ತಿರತಿ ಅಂಚನೈತಿ ಪಿರ ಪೋಪಣಕ್ಲ ಗೇಟ್ ಬಂದು ಬಂದಾದನ ಉಲಾಯಿ ಬರ್ಪಣಕ್ಲ ಬಿಡ್ಬೇಕು ಪಿದಾಯಿ ಪೋಪಣಕ್ಲ ಬಿಟ್ರೆ ನೆಜ್ಜಿ ಬಲೆ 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 ಕಂಬಳ ಮುಗ್ಗಿ ಅಂದ್ರೆ ಏರಾಣ್ಲ ಪೋಂಡ ಜಾಗ್ರತೆ ಬಿಡ್ಪೇರು ಬುಡಿಯಣ್ಣೆ ಒಂಜಿ ಖುಷಿ ಪಂಡ ಈ ಪೊರ್ತುಡ್ಲ ಇತ್ತು ಜನ ಕಂಬಳ ತೂವೊಂದು ಪಂಡ ಆ ಕಂಬಳದ ಶಕ್ತಿದಾದ ಕಂಬಳ ಬಂಡದಾದ ಜನ ಆಕರ್ಷಣೆ ಅಪ್ಪನು ಒಂದು ಎಡ್ಡೆ ವಿಚಾರದ ಪಿರೋಡು ಹೊರತದು ದಾದನ ವಿಕೃತದ ಪಿರೋಡು ಜನ ಪೋಪುಜೇರು ಎಡ್ಡೆ ಸಂಗತಿಲು ಎಡ್ಡೆ ವಿಚಾರಲು ಸಂಸ್ಕೃತಿಗೂ ಒಟ್ಟಿಗೆ ಪೋಪುನಂಚಿನ ಕಾರ್ಯಕ್ರಮಗಳು ಜನ ಒಟ್ಟು ಕಾಪೇರು ಒಟ್ಟಿಗೆ ಆವೋಡ್ಲ ಕಂಬಳಂದು ಪಂಡಿ ಯಾನ ಎಕಡ್ಲ ಪಂಡಿ ಇತ್ತೆ ಕುಡೋರ ಪಣೊಂದುಲ್ಲೆ ಕಂಬಳಂದು ಪಂಡ ಮನೋರಂಜನೆ ಇತ್ತು ಕಂಬಳಂದು ಪಂಡ ನಮ್ಮ ಸಂಸ್ಕೃತಿ ಕಂಬಳಂದು ಪಂಡ ಆರಾಧನೆ ಐಟ್ ಜಾತಿ ಇಜ್ಜಿ ಮಾತ ಜಾತಿ ಧರ್ಮ ಭಾಷೆದಕ್ಕೂ ಪಾಲು ಪಡೆಯುವ ಒಂದೇ ಒಂಜಿ ಏಕೈಕ ಕೂಟ ಇತ್ತು ನಾವು ಕಂಬಳ ಒಜ್ಜಿ ಮಾತ್ರ ನೇಟು ಮಾತಿರ್ಲ ದೋಸ್ತರು ಎಂಕ್ ನರಿಂಗಾನುಡು ಯಾನ ಪಂಪಿತ್ತೆ ಅವ್ರು ಬೊಬ್ಬೆ ಪಡೆದ ಜವಣೀರು ಇಂಚಿತ್ರ ಒಂಜಿ ಎನ್ನಲ್ಲೇ ಕೂಡ 1000 ಜನ ಜವಣೀರ್ನ ಎನ್ನ ಒಂಜಿ ಏನನ್ನು ಮೋಕೆ ಮಲ್ಪಣ ಕುಲ್ಲೇರು ಮೂರು ಇಂದು ಮಾತ ಎಂಕ್ ಸಂಪತ್ತತ್ತೆ ಯಾನ್ ಬ್ಯಾಂಕ್ ಬ್ಯಾಲೆನ್ಸ್ ಏತಿತ್ತಿನಲ್ಲ ಎನ್ನ ಇಲ್ಲಕ್ಕೆ ಬಡಿದ ಜೋಕ್ಲೆ ಕಾಂಡು ಈತ ಮೋಕೆ ಮಲ್ಪನ ಜೋಕ್ಲು ಈ ಊರು ನರಿಂಗಾನದ ಊರು ಉಳ್ಳೇರು ಬಂಡ ಎನ್ನ ಸಂಪತ್ತು ಎರಡು ಏರ್ಲ ಮಲ್ಲ ಸಂಗತಿ ಎತ್ತವು ಇಂದು ಎನ್ನ ಸಂಪತ್ತು నేను యాను ప్రతి సర్తి దయ పంపేమండ యాను కంబళడిಗೋಸ್ಕರ ರಾಜೀವ್ ಶೆಟ್ಟಿ ಆಯ್ನಿ ರಾಜೀವ್ ಶೆಟ್ಟಿದ ಕಂಬಳ ಆಯ್ನಿ ಅತ್ತು ಖಂಡಿತ
ಈತ ಜನನು ಪ್ರೀತಿ ಸಂಪಾದನೆ ಮಲ್ಪೊಂಡ ಎನ್ನ ಹಿರಿಯಾಕುಲ್ ಮಲ್ತನ ಪೂರ್ವ ಜನ್ಮದ ಪುಣ್ಯದ ಫಲ ಅದಿಪ್ಪುಂಡು ಯಾನು ಎನ್ನು ಅಂದ ಅಕ್ಲೆ ಪುಣ್ಯದ ಫಲ ಅಕ್ಲೆಯಲ್ಲಿ ಬರ್ಪುಂಡ ಬುಡಾಡು ಉತ್ತಾರು ಬಣ್ಣ ಅಲ್ಪ ಉತ್ತವಳು ರಡ್ಡು ಬಾಲ್ದಾಗಲ್ಲ ಉತ್ತಾರು ಬಣ್ಣಲ್ಲ ಉತ್ತವಳು ಸಮ ಜನ ಸಮ ಮಲ್ತವಳು ಈ ಸಾಲದ ಬೆರೀಕ ನಾಯರ್ದ ಎಲ್ಲಿಯ ಸಾಲು ಅಂದ ಈ ಸಾಲದ ಬೆರಿಕ್ ಬಂದು ಈ ಸಾಲ ಒಂದು ಯಾವಡತೆ ಅತ್ತ ಮಕ್ಕಳು ಗುಡಿಯನ್ನೇ ಬತ್ತೇಳು ರಡ್ಡರ್ ಸರ್ತಿ ಬತ್ತದು ಆಯ್ಕೆ ಬಣ್ಣಗ ದಾದ ಮಾಡ್ಕೊಳ್ಳಿ ಬಲ್ಲೆ ಹಲೋ ಹಾ ಈ ಸಮಸ್ಯೆಗೆ ಉತ್ತರ ಇಜ್ಜಿ ನಮ್ಮಡ ಉತ್ತರಜ್ಜಿ ನಿಕ್ಕ ಮಕ್ಕಳೇ ಯಾನ ಎಕಡೆ ಮಾತ್ರ ಎರಡು ಮೂಜಿ ಅಂತ ಪುದರ್ ಪಂಡೆ ಯಾನು ಪುದರ್ ಪಣೊಂದಿಜ್ಜಿ ಹಾ ಈ ವರ್ಷದ ಕಂಬಳ ಸುರುವಾಯಿ ನೆಡ್ಬೊಕ್ಕ ಹಾ ಒಂಜಿ ಕರೆಕ್ಟ್ ಇತ್ತನಕಲು ಹಾ ಇನಿ ಮುಟ್ಲೆಲ್ಲ ತಡ ಮಲ್ತೊಂದುಲ್ಲೇರು ಅಲ್ಲಿ ಬುಡ್ನಾಗ ನಮ್ಮ ಕೊಡ್ತೇನೆ ಟೈಮಿಗೆ ದಾದ ಬುಡ್ದು ಪೂರ ಹಾ ತಡ ಮಲ್ತೊಂದುಲ್ಲೇರು ಹಾ ನಮ್ಮ ಕುಲೆ ಏನು ಇದು ಅವನಿ ಮತ್ತೆ ಕೇಂದ್ರದಲ್ಲಿ ಹಾ ಇದು ಬಲಿಮೆ ಬಂದ್ಬಿಡಕ್ಲು ಕೇಳಿ ಜರ ಬಲಿಮೆ ಬಂದ್ಬಿಡಕ್ಲು ಹಾ ಸಿಂಹ ರಾಶಿ ಬತ್ತ ನಿನ್ಪಣಕ ಹಾ ಸಿಂಹ ಬಂದು ರಾಜೆ ಹಾ ಅವಾಗ ಬಲಿಮೆ ಪಂಪನಾರು ಪಂಪನು ಹಾ ಯಜಮಾನತಕ್ಕೂ ದೋಷ ಉಂಡು ಹಾ ಅವಳು ಯಜಮಾನ ಪುದರ್ ಪಂಟ್ರೆಜ್ಜಿ ಇಜ್ಜಿ ಏರು ಯಜಮಾನ ಏನು ನೋಡು ಹಾ ಕೆಲವು ಸರ್ತಿ ಬಿಡ್ಪಾರ ಉಂತೋಡು ಆ ಯುವ ಉದ್ಯಮಿಗಳಾದಂಥ ಅಬ್ದುಲ್ ಕಾಸಿಂ ಮುಂಬೈ ಇವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಗುರುತಿಸಿಕೊಳ್ಳದೆ ನಮಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಮೊಯ್ದಿನ್ ಕುಂಜಿ ಮಂಜನಾಡಿ ತಮ್ಮ ಉಪಸ್ಥಿತಿಯನ್ನು ಕೂಡ ಗುರುತಿಸಿಕೊಳ್ತಾ ಇದ್ದೇವೆ. ಈ ಸಾಲದ ಬೆಳಿಕ ನಾಯರ್ದು ಎಲ್ಲೆಕ್ಕಲ ಒಂಜಿ ಸಾಲು ಅಡ್ಡ ಬಲ ಇದ ರಡ್ಡ ಸಾಲು ಆಗಿನ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ನಾಯರ್ದ ಎಲ್ಲಿ ಅಕ್ಕಲು ತಯಾರಾದ ಇಪ್ಪಡು ಕರೆ ತಗೊಳ ಎಲ್ಲ ವೈಜಾಡು ರಡ್ಡು ಬಾಲ್ದಾಗಲ್ಲ ಬಲೆ ಇದಾದ ದಿಗ್ಲ ಕತೆ ಅದ ಬಲೆ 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 ತಡ ಅನ್ನೋದು ಭಾರಿ ಬರ್ತಾಡು ಅಜಿತಣ್ಣ ಲೆಕ್ಕಾಡಿ ಬಲೆ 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 ಹಲೋ ಗುಡ್ಪೇರು ಪುಲ್ಯಕಾಂಡಿ 7 ಗಂಟೆಲ ಹಲೋ ಹಾಂ ಇಲ್ಲ ಪುಲ್ಯಕಾಂಡಿ 7 ಗಂಟೆಲ 43 ನಿಮಿಷವು ಬಹುಮಾನ ಕೊರ್ಪುನಂಚಿನ ಕಾರ್ಯಕ್ರಮ ಇದಾಯ್ತು ಆತು ಬೇಗ ಮನ್ಪುಣೆ ಆತು ಬೇಗ ದಾಜಿ ಮಧ್ಯಾಹ್ನ ಮನ್ಕನಪ್ಪಗ ಇದು ರಾಶಿ ಪ್ರಕಾರ ಅಂಚ ಉಂಡು ಈಗಿನ ಕುಂಡಲಿ ನೂಜಿ ಮಣಿತ ದೀಪರ ಒಕ್ಕ ದಾದಂದು ಪನೋಡು ಒಂಜಿ ಈತ ಪೊರ್ತುಡು ಈತ ಜನ ಪ್ರೇಕ್ಷಕರು ಉಲ್ಲೇರು ಪಂಡ ನಮ್ಮ ಕಂಬಳದ ಸಂಪತ್ತವು ಸ್ಪರ್ಧೆ ತೀವ್ರತೆ ಉಂಡು ಹಲೋ ಸ್ಪರ್ಧೆ ತೀವ್ರತೆ ಉಂಡು ಪಂಡ 24 ಕಂಬಳಲ್ಲ ಉಂಡು
ಅಂಡ ಒಂಜಿ ಆಲೋಚನೆ ಮಲ್ಪಡುವ್ರಿ ನನದ ಕಂಬಳಗೆ ಇರ್ಲಿಕ್ಕೆ 4 ದಿನ ರೆಸ್ಟ್ ತಿಕ್ಕೊಂಡು ಆತೈತ್ನ 4 ದಿನ ಪುರ್ಸೊತ್ತಿಕೊಂಡು ಇರ್ಲಿಕ್ಕೆ ಆ ಎರ್ಲು ಕುಡೊಂಜಿ ಕಂಬಳಕ್ಕೆ ಪಾರ್ರೆ ತಯಾರಾವಡೋ ಬಿಡ್ಚ ஒரு எரு ಗಿಡವನ ಜವಣೆ ಈತ ನಿದ್ರೆ ಕಜ್ಜರ್ದು ಎರು ಗಿಡ ನನಜಿ ಕಂಬಳಕ್ಕೆ ತಯಾರಾವಡ ಮಂಡ ಆಯನ ದೇಹ ಆರೋಗ್ಯ ಪರಿಸ್ಥಿತಿ ಏರ್ಕೆ ಹೆಣ್ಮಕ್ಳು ಅವಿ ಇರಿಗೆ ಎಡ್ಡೆ ವಿಷಯ ಬಣ್ಣಗ ಇದು ಮೆಲ್ಲ ಬುಡ್ಪೇರು ಅಂಡ ಮಕ್ಕಳು ಬುಡ್ಪುಜೇರು ಓ ಅಂದ ಇನ್ನು ಬುಡುಪನ ಪರಿಸ್ಥಿತಿ ಅಂದು ಈ ಥರ 2 ಬಾಲ್ ತಗಲ ಬಿಡಿಯೋಣ ಬೇಡು ಬಾಲ್ ತಗೊಂಡು ಬಲೆ ಎತ್ತಲಿ ಬಲೆ ಹಲೋ ಹಲೋ ಈತ ಮಲ್ಲ ಬೊಬ್ಬೆದಾಯಿ ಸಮ ಮಲ್ಪಿಯಾರ ಅದಕ್ಕೆ ಈತ ಜೋರು ಸ್ವರ ಬೋಡಾಪುಣ ಓ ಅಜಿತಣ್ಣ ನನ್ನ ವಾಪ ಕಾರಣಗಳ ಮಕ್ಕಳು ನನ್ನ ಕೂಡ ಫಿರ ಮಲ್ಪೇರಜ್ಜಿ ಅಲ್ಪಡೆ ಸರಿ ಮಲ್ತೆ ಎರುಗು ಕೊರಡ ಮಕ್ಕಳು 2 ಬಾಲ್ ತಗಲ್ಲ ತಡಾಡು ಬಲೆ 2 ಬಾಲ್ ತಗಲ್ಲ ಒಟ್ಟಿಗೆ ಬಲೆ ಅಲ್ಲೇ ಹೇಳ್ತಾಳೆ ಓಲ್ ಉತ್ತಾರ ಮಲ್ಪೇರ ಅಲ್ಪ ಉತ್ತದು ತುಂಬ ಆಪಡ ಬಲೆ ಹಲೋ ಅಮಸರ ಮಲ್ಪೊಡ್ಜಿ ಕಂಬಳದಲ್ಲ ತಡ ಹತ್ತುಜಿ ಏರ್ಲದಲ್ಲ ಬೇಜಾರು ಡಿಜ್ಜೇರು ಉಳ್ಳೇರು ಪುರುಸೊತ್ತಾಯಿನ ಪಗ ಬುಡುಪಲ್ಲಿದಲ್ಲ ನಮ್ಮ ಒತ್ತಾಯ ಇಜ್ಜಿ ಬಂಗಾಡಿ ಬೆರಬೇರು ದಕ್ಕಲು ಲವಗಟ್ಲ ಬೊಳದ ಗುತ್ತದಕ್ಕಲು ಕುಸಗಟ್ಲ
ನಿಖಲ ಸಹಕಾರ ಇಜ್ಜಣ್ಣ ಕಂಬ್ಳಗ್ ಹಲೋ ಹಾ ಬಿಡ್ರೆ ಒಂಜಿ ಗಂತಲು ಉಂತಾರೆ ಆಪುಣ ಜಂದ ಕೇಳಿ ರಡ್ಡು ಬಾಲ್ದಕ್ಕಲ್ಲ ಅಡಿಗೆ ಸರಿ ಮಲ್ಪಾರ ಹಲೋ ಹಾ ಸ್ಪರ್ಧೆ ಎಂದು ಪಣ್ಪುನ ಒಂಜಿ ಸಂಗತಿ ಬನ್ನಗ ಹಾ ನಾಲ್ ಇರ್ಲು ಸಮರ್ಥ ಇರ್ಲು ಹಾ ನಾಲ್ ಇರ್ಲುದ ಒಂಜನೊಂಜಿ ಬುಡ್ದು ಕೊರ್ಪುನ ಇರ್ಲು ಅತ್ತು ಹಾ ಅಂಡ ತಡಮಲ್ತಿಂದ ಆ ಇರ್ಲೇ ಗೊತ್ತಾಪಣ ಇರ್ಲೆ ಅವಲಿತ್ತಿ ದಾಯಗ ಅವಲು ಗಂತರು ಉಂತು ಅಂತ ಪಂಡ ಎಂಕ್ಲಿಗೆ ಹೊರ ಪಾರ್ರೆ ಉಂಡ ಈಗಲೇ ಗೊತ್ತು ಜಾತ ವಿಷಯ ಆತಾ ನನಗೆ ಹಲೋ ಬುಡಿಯರ ಬರೋದು ಪನ್ಪಣೆ ಸುಧಣ್ಣ ಓ ಏರೆಗ್ಲದಲ್ಲ ಪಣೀರಜ್ಜಿ ನಮ್ಮ ಹಾ ಈ ವರ್ಷ ನಿಗಾಂಟ ಮಲ್ದ ನಮ್ಮ ಹಾ ನಂಗೆ ಮಾತೇರೆಗ್ಲ ಕಂಬಳ ಬೋಡನ್ನು ನಂಕ್ಲ ಬೋಡು ಹಾ ಏರೆಗ್ಲ ಬೋಡ್ತಾನೆ ಏರೇ ಕಂಬಳ ಬೋಡು ಆತ ನಮ್ಮ ಕಂಬಳ ಅಂದು ಒಂಜಿ ಮನಸ್ಸರಿ ಎನ್ನುಗ ಕೊಡ್ತೇವೆ. ಬಂಗಾಡಿ ಪರಂಬೇರದ ಲವಕರೆಟ್ಟು ಕುಶಕರೆಟ್ಟು ಬೋಳೋದು ಸಿ ನಾವಿರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ದಿರ್ಲು ಲವಕರಿತ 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 ಬಂಗಾಡಿ ಪರಂಬೇರು ನಾರಾಯಣ ಮಲ್ಲಕುಡರ್ನೆರ್ಲು ನಾವಿರದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 28 ಜೊತೆ ಇರಲಿ ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ 11:72 12:39 ಫೈನಲ್ ಪ್ರವೇಶ ಮಲ್ದಿನ ಬಂಗಾಡಿ ಪರಂಬೇರು ನಾರಾಯಣ ಮಲ್ಲಕುಡಿಯರ್ನ ನಾಯರದ ಮಲ್ಲರಿನ ಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಹಾ ಬಡ್ಕಳ ಹೆಚ್ಚಿನ ವಸ್ತುಗಳು ಬೇಡು ಬಡ್ಕಳದಕ್ಕಳು ಬೇಡು ಹಾ ಇದು ಬೈಜಾರ ಕರೆಕ್ಟ್ ಇರ್ಲಿ ಬೈಜಾನ ಉಜ್ಜಿ ಬಾಲ್ದಕ್ಕಳು ಬುಡ ಬಿತ್ತೀರಿ ನೀವು ಬಡಿ ಹೊಲ್ಸದಕ್ಕಳು ಬರ್ತೇನೆ ಬಡ್ಕಳದಕ್ಕಳು ಬರ್ತೇನೆ ಬರ್ತೀರಾ ಹಾ ಹಲೋ ಹಾ ಒಂಜಿ ಕುಸಿತ ವಿಚಾರದಾದ ಪಂಡ ಹಾ ಕೆಲವು ಸರ್ತಿ ಸಭೆಟಿ ತನಕಲೇ ಪಂಪ ಹಾ ಫೈನಲ್ ಪ್ರವೇಶ ಮಲ್ತಿರ ಚಪ್ಪಾಳೆ ಬೊಟ್ಟುಲಿಂದು ಹಾ ನರಿಂಗಾಣದ ಕಂಬಳದಕ್ಲೆ ಏರೆಗ್ಲ ಪಂಡಜಿ ಪ್ರೇಕ್ಷಕರೇ ಅಕ್ಕಲ್ನಾತಿಗೆ ಚಪ್ಪಾಳೆ ವಿಸಿಲ್ ಕುಸಿ ಪಡೆ ಪುನಃ ಒಂಜಿ ಪ್ರೇಕ್ಷಕರು ನಮ್ಮ ಒಟ್ಟುಗುಲ್ಲೇರು ಹಾ ಅಕ್ಕಲ್ಲ ಚಪ್ಪಾಳೆ ಬೊಟ್ಲೆಂದು ಪನ್ನೋಡು ಅಕ್ಕಲೇ ಖುಷಿ ಆತಂಡು ಹಾ ಅಪ್ಪಗ ಈತು ಕುಸಿತ ಜನಕುಲು ನಮ್ಮ ಸಭೆಟಿ ಪುನಗ ಹಾ ನಮ್ಮ ಇರ್ಲೇನ್ಲ ಒಂಜಿ ಪೊರ್ಲುಡು ಒಂಜಿ ಟೈಮ್ಗೆ ಬುಡೋಡತ್ತೆ ಬುಡೋಡಿ ಮುಕ್ಕಲು ಮಾತ ಇಜ್ಜೆರಡು ಏರೆ ಕಂಬಳ ನಮ್ಮದೇ ನಮಾನೆ ಗೊತ್ತು ಏರು ಗಿಡ ತಗೊಂಡ ರಫೀಕ್ ವಿಶೇಷತೆ ಉಂಟ ನಮ್ಮೊಂದಿಗಿದ್ದಾರೆ ಅವರ ಉಪಸ್ಥಿತಿಯನ್ನು ಗುರುತಿಸಿಕೊಳ್ತಾ ಇದ್ದೇನೆ ಅಂಚ ಅದು ಕಂಬಳ ಅಂದ್ ಪಂಡ ನಮ್ಮ ಏಪಲ ಪಂಪಿನ ಪಾತ್ರೆ ಪಂಪಿನಿ ಕಂಬಳ ಅಂದ್ ಪಂಡ ಕಂಬಳ ನಮ್ಮ ನಮ್ಮ ಒಂಜಿ ಗಳಿಗೆ ಎನ್ನುಗ ಉಪಸ್ಥಿತಿಯನ್ನು ಕೂಡ ಒಂಜಿ ಪೊಲ್ಲದ ಸಾಕಾರ ಕೊರ್ಕ ಇದ್ದೇನೆ
ಎರ್ಲು ಉಂತೆರ ಕೇಣದನ ಎರ್ಲ ಕೆಲ ಉಲ್ಲ ಇಜ್ಜಿಂದತ್ತು ಅಂಡ ಉಂತವನ ಪ್ರಯತ್ನ ಬರ್ಕ ಕಂಬಳನ್ನು ಪುರ್ಲು ಸುಧಾರ್ತೊಂದು ಕೊಣೊಯ್ ನಮ್ಮ ದುಮ್ಮದ ಪೀಳಿಗೆಗೆ ಕಂಬಳ ಒರಿಯಾಡು ನಂಗೆ ಮಾತ್ರ ಅತ್ತವು ನಾಡು ದುಮ್ಮುಗುಲ ಈ ಪೀಳಿಗೆ ಒರಿಯೋಡು ಈ ಕಂಬಳ ಒರಿಯೋಡು ಪ್ರತಿ ಒರಿಯಲ ಬತ್ತು ಪನ್ಪಣೆ ಸೂರ್ಯ ಚಂದ್ರ ಇಪ್ಪನಾಡೆ ಮುಟ್ಟ ಈ ಕಂಬಳ ಒರಿಯೋಡು ಪನ್ಪಣ ಕ್ಲಿಪ್ಪಣೆ ಕುಸಗರಕ್ಕೆ ಬಡ್ಕಲ ಎಚ್ಚ ನಿವಾಸದಕ್ಕಳು ಮುಂಬೈ ಅವರು ಲವಕರಕ್ಕೆ ಗೂಡೆ ಬಿದ್ದರೆ ನೀವು ಪಡಿವಾಸದಕ್ಕಳು ಮತ್ತು ತಯಾರಾದುಳ್ಳೆ ಬೆಲೆ ಬೆಲೆ ನಾಯರ್ ಮಾತ ಬಗರದು ಐನ ಬೇಕ್ ಅಡ್ಡಬಲ ಇದಕ್ಕಳು ಪ್ಲೀಸ್ ವೆಲ್ಕಮ್ ಸರ್ ನಾರಾವಿ ಇವರ ಜೈನರ ಉಜ್ಜನ ಪ್ರದೇಶಗಳ ಬೋರ್ಲ ಪ್ರಾಪ್ತಿ ಋಷಿ ಗಿರೀಶ್ ಸಾಳ್ವೇರ್ ಇರಲ್ಲ ಬೇಡು ಐನ ಬೇಕ್ ಬೋಳರ ತ್ರಿಶಲ್ ಕೆ ಪೂಜಾರ ಇರಲ್ಲ ನರಿಂಗಾರ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ನಾಟ್ಯ ಗೊತ್ತು ಕುವೆತ್ತ ಬೇಲ್ದಕ್ಕಲ್ಲ ಬೇಡು ಗಂಗವಾನ್ಗೆ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಆಸಿಫ್ ರವರಿದ್ದಾರೆ, ಯುವ ಉದ್ಯಮಿಗಳು. ರಫೀಕ್ ಮಂಜನಾಡಿ, ಹಲೋ, ಒಂಜಿ ಉಪಕಾರದಾದ ಬಂಡ ನಮ್ಮ ಕುಡ್ಲದ ಚಾನೆಲ್ ಕಂಬಳ ಇಂಚಿ ನಾವೊಂದು ಮಾತು ತೂವೊಂದು ಉಪ್ಪುಯಿರು ಈ ಬರ್ಪಿನ ಅತಿಥಿನ ಕಲೆ ಕೊಂಚ ಅನುಕೂಲದಾಯಕ ಎಂಡ ಏತು ಪೊರ್ತು ಗಂಡ್ಲ ಪೋಂಡ ಇತ್ತೆ ಮದ್ಮೆ ಗಂಡ ಒಂಜಿ 3-4 ಗಂಟೆ ತೊಲೆ ಪೋಡಪ್ಪ ಐದು ಬೊಕ್ಕ ಅವ್ಲು ಏರ್ಲ ಇಪ್ಪುಜೇರು ಈ ನಮ್ಮ ಕುಡ್ಲ ಪ್ರಸಾರ ಆಯರ್ ಶುರು ಆಯ್ ಬೊಕ್ಕ ಪ್ರತಿ ಮೂಮೆಂಟ್ ಜನ ಕಂಬಳಗೆ ಏರು ವಿಶೇಷ ಬಿನ್ನೇರು ಮಾತ ಬರೋಂದಿಪ್ಪೇರು ಏತು ಪೊರ್ತು ಪೋಂಡ್ಲ ಕಂಬಳ ಉಂಡಪ್ಪ ಹೊರ ಪೋದು ಬರ್ಕ ಒಂಜಿ ಮೊನೆ ತೋಜಾದ ಬರ್ಕ ಐಕೋರ ನಮ್ಮ ಕುಡ್ಲದಕ್ಲೆ ಕೊಡೋರ ನಮ್ಮ ಧನ್ಯವಾದಪ್ಪ ನೋಡು. ನಮ್ಮ ಕುಡ್ಲದೊಟ್ಟಿಗೆ ರಾಜವಣ್ಣ ಓ ಬೇತೆ ಬೇತೆ ಚಾನಲ್ದಕ್ಕೆಲ್ಲ ಭಾರಿ ಅಂದು ಕಂಬಳಡು ನೇರ ಪ್ರಸಾರ ಭಾಗ್ಯಾತನ ಮಾತ್ರ ಚಾನಲ್ದಕ್ಕೂ ನಮ್ಮ ನಿಷ್ಠುರವಾದಿದಕ್ಕೂ ಅತ್ತು ಐಟ್ಲ ಭಾಳ ಮಂಜೇಶ್ವರ ಕಂಬಳ ಅವಂತನು ಗೊತ್ತು ನೈರೇಗೆ ಅಪ್ಪಗ ಕೇರಳದ ಒಂಜಾತ್ ಜನ ಮೀಡಿಯಾದ ಸ್ನೇಹಿತರು ಬರುವಂತೀರು ನಮಕ್ ಮರಿಯಾಲುಗಾರಿ ಉಂಡಕೆಂಡ ಮರಿಯಾಲುಗಾರಿ ಇಜ್ಜಿ ಅಚ್ಚತ್ತಿಯವು ಮುಖಂಚ മലയാള അറിയുവാന്ന് മലയാളി അറിയോ അങ്ങനെ എന്നോ ഒന്ന് മുണ്ടിട്ട് എങ്ങനെ സമ്മാനിച്ചിട്ട് കിടത്തുന്നേ കേട്ടോ അതെ അങ്ങനെയല്ലേ അപ്പോ അല്ലേ നേരെ മലയാളത്തിന്റെ ഒരു അതെ സ്പഷ്ട സംസ്കൃത ശബ്ദമുള്ള ഭാഷ അത് മലയാളം ನಮ್ಮೂರು ಕೊಂಕಣಿ ಭಾಷೆ ಉಂಟು ಗೊತ್ತುಂಟ ಓ ಕೊಂಕಣಿ ಭಾಷೆ ಉಂಟು ಆತ ಅವು ಈ ಸಂಗೀತದ ಭಾಷೆ ಹೆಚ್ಚ ಗೊತ್ತುಂಟ ಗೊತ್ತಜ್ಜಿ ತಕದೀನ ಮಕದಿ ತಕದೀನ ಮಂಡೆಂಜಿನ ಆಯ್ಕೋಡು ಚೇಕೋಡು ಒಂದು ಅವು ಕೊಂಕಣಿ ಐತಿ ಅವು ರಿಚರ್ಡ್ ಲೂಯಿಸ್ ಮಾಡ್ತೀನಿ ಇಲ್ಲಡೆ ಬಿನ್ನೀರ್ ಬರ್ಪಿರಿಗೆ ಇಲ್ಲಡೆ ಬಿನ್ನೀರ್ ಬಂದಾಗ ಆಗ್ಲೇ ದಾಲ ಬಾಜಿಯಲ್ಲಿ ಕೊರಡತ್ತ ಅಪ್ಪಗ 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 ಪಂಪಿನಿಗೆ ಒಂಜಿ ಮನಸ್ಸಿಗೆ ಬೇಜಾರಪ್ಪನ ಬಿನ್ನೆ ಬತ್ತಿಂಡ ತಕದಿ ನಕ ಮಕದಿ ಐದು ಸಂಗೀತ ಪಣ್ಲೆಕ್ಕ ಪಣ್ಪನು ತಕದಿ ನಕ ತಕದಿ ನಕ ಮಕದಿ ತಕದಿ ನಕ ಮಕದಿ ಅವೇ ಒಂಜಿ ನಂಗೆ ಮೋಕೆದ ಬಿನ್ನಿರ್ ಬತ್ತಿಂಡ ತಕದಿ ಮಕನಕ ತಕದಿ ಮಕನಕ ತಕದಿ ಮಕನಕ ಇಂದು ರಿಚಾರ್ಡ್ ಲೂಯಿಸರ್ ಪಣ್ಣಿ ಪಂಡ ಕೊಂಕಣಿ ಭಾಷೆ ಮಾತನಾಡು ಕೊಂಕಣಿ ಪಣಪು ಹಿಡಿದಿಲ್ಲ ಒಂದೊಂದು ಭಾಷೆಗೆಲ್ಲ ಒಂದೊಂದು ಸೊಗಡು ಎಂದು ಉಂಡು ಇನ್ನು ಮಲಯಾಳಂ ಪಣಪತಿ അതിനൊരു പൊരുളോട് പാത്തിരുണ്ട് സംഗീത കേണിലെ കാപ്പാടു ഞാൻ അവിടെ പോയിട്ട് എനിക്കറിയോ ഞാൻ അവിടെ പോയിട്ട് ഈ പരിപാടി ആക്കി പണ്ണക ಅವು ಸಂಗೀತನ ಎಂಚಿನ ಅಂದಾಜಾಪುಜಿ ನಂಗೆ ಆ ಭಾಷೆದ ಸೊಗಡ್ಡು ಪಾತಿರಂಡ ಐತನೇ ಆಯ್ನ ವಿಶೇಷತೆ ಆ ಭಾಷೆಲೆ ಉಂಡು ನಮ್ಮ ಈತ ಭಾಷೆ ಬೇತೆ ಬೇತೆ ಭಾಷೆದಗಳ ಮೂಲ ಮಾತ್ರ ಒಟ್ಟುಗಾತ ಅಂದಕ್ಕೆ ಎಂಡ ಈ ಭಾಷೆಲೆಲ್ಲ ಕುಟುಂಬ ನಮ್ಮ ಅವು ತುಳು ಕನ್ನಡ ಮಲಯಾಳಂ ಆ ಭಾಷೆನ ನಮ್ಮ ಇಲ್ಲೇ ಮಲ್ಪಡೆತ್ತು ಆ ಭಾಷೆಗೆ ಒಂಜಿ ಬೇತೆ ಬೇತೆ ಐತನೇ ಗೌರವ ಉಂಡು ಐಕ್ ಈ ತುಳು ಭಾಷೆನೆ ಸುಳ್ಳ್ಯಾಡ್ದು ಬತ್ತನ ಕುಂದಾಪುರ ಮಠದ ತುಳು ವಾ ರೀತಿ ಬೇತೆ ವ್ಯತ್ಯಾಸ ಇಪ್ಪಡುತ್ತುಲೆ ಕುಂದಾಪುರ ಮಠ ಬೇರೆ ತುಳು ಭಾಷೆ ಇಜ್ಜ ಬ್ರಹ್ಮರೋಡ್ ನಿಂಚಿಗೆ ಹಂಚಿಗಿಜ್ಜಿ ಹಂಚಿಗಿಜ್ಜ ಆಹಾ ಬುಡಿಯರ್ನೆ ಓ ಭಾಷೆ ಭಾಷತ್ತಿ ಇರ್ಲೇನಾ ಬಲೆ ಗೆಲ್ತಿ ಬಲೆ ರಟ್ಟು ಬಾಲ್ತಕಲ್ಲ ಮಂಗಾಡಿ ಸುದೀಶ್ ಪ್ಲಾಗಿಡು ಲೇರು ರಾಜವಣ್ಣ
ಹಲೋ ಹಾ ಇತ್ತೆ ನಾಯರ್ದು ಇಲ್ಲೇ ಸಾಲು ಬಿಡೋದು ಬಿಡಿಯಂడి ಐದು ಬೊಕ್ಕ ಅಡ್ಡ ಪಲದ ರಡ್ಡು ಸಾಲು ಹಾ ಐದು ಬೊಕ್ಕ ಬಳ್ಳದ ಒಂಜಿ ಬಳ್ಳದ ಮಲ್ಲ ಬಲ್ಲದ ಮಲ್ಲ ಒಂದು ಸಾಲು ಹಾ 5 ಬುಕ್ಕ ಬಳ್ಳದ ಇಲ್ಲೇ ಒಂಜಿ ಸಾಲು ನಾಯರ್ದು ಇಲ್ಲೇ ಸಾಲು ಹಾ ಈಗ ನಂಬರ್ ಮಾತ್ರ ಬರೀತೀನಿ ಐದು ಬೊಕ್ಕ ಬಲ್ಲದ ಇಲ್ಲಿ ಎರಡು ಸಾಲು ಹಾ ಇರ್ನ ಪ್ಯಾಡ್ ಉಂಡತ್ತ ಹಾ ಸುಧಣ್ಣ ಹಾ ಐಟೊಂದು ನಂಬರ್ ಬರೀ ಉಂಡ್ಲಿಗೆ ಇತ್ತೆ ಬಡ್ಕಲ ಹೆಚ್ಚ ನಿವಾಸ ಅವು ಮೂಜಿ ನಂಬರ್ ಮೂಜಿ ನಂಬರ್ ಆಯ್ತಾ ತೀರ್ಥ ಸಾಲು ಉಂಡತಿ 4 ನಂಬರ್ ನಾರವಿದಕ್ಕಲ್ಲ ಮೋಟದಕ್ಕಲ್ಲ ತೀರ್ಥ ಸಾಲು 7 ನಂಬರ್ ಬರೀಲಿಕ್ಕೆ ಓ ನಲ್ಲೂರು ಬಜೆಗೆ ಉಳ್ಳ ಭಟ್ಕಳ ಬಿ 7ನೇ ಸಾಲವು ಉಂಟು 7 ಸಾಲ ಉಂಟು ಐಡ್ರ ಬೊಕ್ಕ ಅಡ್ಡಪಲ ಇದೆ 4 5 ಸಾಲು 4 5 ಏನು ಪಣ್ಣಕೆಂಡ ಕೆಂಡು ಅಡ್ಡ ಹಲಗೆ 4 5 ಅಡ್ಡ ಹೇಳಕ್ಕೆ 4 5 ಬರೆಯುತ್ತಣಗಳು ಆಜಿಯರು ಹಗ್ಗ ಕಿರಿಯ ಇಡ್ತಿರ್ತ ಹಗ್ಗ ಕಿರಿಯ ಉಂಡತಿ ಐಕೆ 8 9 ಬರಲಿ ಹಗ್ಗ ಕಿರಿಯ 8 9 ಬುಕ್ಕದ ಬುಕ್ಕ ಬರೆಯಾರ ಬಲ್ಲದ ಮಲ್ಲ ಎಕಡೊಂದು ಸಾಲ ಅಡತಿ ಆಯ್ತು ತೀರ್ಥ ಆಜಿ ಇಂದು ಬರೀಲಿ ಬರೆಯುತ್ತಂಡು ಬೊಕ್ಕ ಪೂರ ಬರೀತೀನಿ ಇರಿನ ಕತೆ ಇಂಜಿನ ಬೊಕ್ಕ ಅತ್ತ ತಿತ್ತೆ ಬರೀರಿ ಟಕಡಕ ಮೂಳು 8 9 ಬರೆಯಾರ 8 9 7 8 9 ಪೂರ ಆಂಡು ಬಲ್ಲದ ಎಲ್ಲಿಯ 10 11 ನಾವಿರ್ದು ಎಲ್ಲಿಯ ಕಿರಿಯ ಸಬ್ ಜೂನಿಯರ್ ಅಂದ ಅವು ಸಬ್ಬೊಂದು ಸೇರಿ ಬಲ್ಲಿ ನಿಪುಣಮ್ಮ ಇತ್ತೆ ಮುಕ್ಕಲ ಕತೆ ಇಂಜಿನ ಬುಡಿಯನ್ನೇ ಮೋರದಕ್ಕಲು ಕರೆತ ಒಳೆ ಬೆಲೆ ನಾಡವಿದಕ್ಕಲು ಬರಲು ನಾಡವಿದಕ್ಕಲು ಉಳ್ಳೇರು ಮೋರದಕ್ಕಲು ಬರಲು ಹಲೋ ದಾನೇಂಡಿ ಹೊರಬತ್ತ ಆಯ್ಜಿ ಭಟ್ಕಳ ಚನ್ ನಿವಾಸ ವಿಷ್ಣು ಪಿನ್ನುಪಾಲ್ ನಿವಾಸ ಪಿನ್ನುಪಾಲ್ರ 1 ನಂಬರ್ ತೆರಲು ಖುಷಕರೆಟುಲ್ಲ ಲವಕ್ಕರೆಟು ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ಇರಲಿಲ್ಲ ನಾಯರ್ದಲ್ಲಿ ವಿಭಾಗದ ಸುರುತ್ತು ಸೆಮಿಫೈನಲ್ದ ಸಾಲ್ದಿರಲು ಕರೆಕ್ಟ್ ತಯಾರಾವುದಿಲ್ಲ ಪಟ್ಟೆ ಗುರುಚರಣ್ರಿ ಭಟ್ಕಳ ಚನ್ ನಿವಾಸ ಪಿನ್ನುಪಾಲ್ರ 1 ನಂಬರ್ ಗಿಡವೇರೆ ಒಂಟಿಕಟ್ಟೆ ರಿತೇಶಿರಿ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ಗಿಡವೇರು ನಾಯರ್ದಲ್ಲಿ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲ್ದಿರಲು ಕರೆಕ್ಟ್ ಉಲ್ಲ ನೇತೆ ಬೆರಿಕ್ ಅಡ್ಡಬಲ ಇದೆ 2 ಸಾಲು ನಾರಾವಿದ 1 ನಂಬರ್ ಇರಲ್ಲ 3 ದಕ್ಕುಲ್ಲ ತಯಾರಾವಡು ಬೋಳರ್ ದಕ್ಕುಲ್ಲ ನಾರಿಯ ಗುತ್ತಕ್ಕುಲ್ಲ ತಯಾರಾವಡು ನರಿಂಗಾನಂಟು ರಡ್ಡು ದಿನದ ಜಾತ್ರೆ ಅಂಡ್ ಎಲ್ಲ ಕಂಬಳ ಮುಗಿಬೇಕಲ್ಲ ಮೂಲು ಕ್ರೀಡಾಕೂಟ ಆಯೋಜನೆ ಮಲ್ದೇರಿ ನಿರಂತರವಾದ ಒಂಜಿ ಕೇಂದ್ರೀಕೃತ ಜಾಗ ಆವಡಂಡ ಹೋಗೋಪಲ್ಲ ದೂರ ಇರಿ ಇದರಲ್ಲಿ ಕಂಬಳ ಕ್ರೀಡಾಂಗಣ ಇಂಚಿ ಪೊಡು ಪಂಡ ನಿರಂತರವಾದ ಅಲ್ಪ ಕಾರ್ಯಕ್ರಮ ಹೊಂದಿಪ್ಪೋಡು
ಇನ್ನು ಮೀಯಾರ್ಡು ನಿರಂತರವಾದ ಕುದಿ ನಿರಂತರವಾದ ನಡತೊಂದು ಪುಣವಳು ಕಕ್ಕೆ ಪದವು ಭಾರಿ ಒಂಜಿ ಕುಗ್ರಾಮ ಅಂದು ಉದಯವಾಣಿ ಗುರುತು ಮಲ್ತಿನಂತ ಅಂಚಿನ ಜಾಗ ಅವಳು ಕಂಬಳ ಪ್ರಾರಂಭ ಆಯ್ಬೇಕು ಇನ್ನು ಮುಟ್ಟಲ ಸ್ನೇಹಕೂಟ ಅಂತ ಪಂಪನ ಕಾರ್ಯಕ್ರಮ ಮಲ್ತೊಂದು ನಿರಂತರವಾದ ಚಟುವಟಿಕೆ ಇಪ್ಪನ ಒಂಜಿ ಗ್ರಾಮ ಅತ್ತನ ಒಂಜಿ ಕಂಬಳ ಅಂದ್ಪಂಡು ಕಕ್ಕೆ ಬದುದ ಕಂಬಳ ಕೆಲವೊಂದು ಜಾಗೇಡು ವಾ ಕಾಲೋಡ್ಲ ಒಂಜಿ ಸ್ನೇಹಕೂಟ ಮಲ್ಪರೆ ಸಮಸ್ಯೆ ಇಪ್ಪುನ ಜಾಗೆಲು ಉಲ್ಲ ಈ ಜಾಗೆಲು ಮಾತ್ರ ಅಂಚಿನ ಸಮಸ್ಯೆಲು ಮಾತ್ರ ಇಜ್ಜ ಪರುಪಾಡನ್ನು ವಿಭಾಗದ ಸ್ಪರ್ಧೆ ಮಲ್ಪುನಂಡ ಪ್ರತ್ಯೇಕವಾದ ಒಂದು ವಿಶೇಷವಾದ ಕೂಟ ಮಲ್ತ ಇನ್ನು ಮಲ್ಪೊಲಿ ಈ ಸರ್ತಿ ಗಡಿನಾಡು ಪ್ರದೇಶ ಕೇರಳ ಕರ್ನಾಟಕದ ಗಡಿ ಒಂಜಾತಿಯಲ್ಲಿ ಇರಲಿಲ್ಲ ಅಂತ ಪಣಪನಕ್ಕೆ ಜಿಲ್ಲಾ ಸಮಿತಿ ಒಂದು ಅನುಮತಿಗೆ ತಂದು ಮೂಲ ಪ್ರಾರಂಭ ಮಲ್ತೀರು ಅಂಡ ಬರ್ಪಿ ವರ್ಷದ ಬೊಕ್ಕ ಪರುಪಾಡನ್ನು ವಿಭಾಗ ಸ್ಪರ್ಧೆ ಮಲ್ಪೊಂಡ ಸ್ನೇಹಕೂಟ ಅಂತ ಮಲ್ತ ಈಗ ಸ್ಪರ್ಧೆ ಮಲ್ಪೊಡು ಬೇತೇನೆ ಮಲ್ಪೊಡು ಬುಡಾಡೆ ಏನು ಉಂತಾಯ ಸ್ನೇಹಕೂಟ ಅಡೆಗೆ ಉಂತಾಯ ಭಟ್ಕಳ ದಕ್ಕಲು ಕುಶಕರೆಟ್ ಲವಕರೆಟ್ ಮೂಡುಬಿದ್ರೆ ನೀವು ಪಡಿವಾಳ ದಕ್ಕಲು ನಾಯರ್ದ ಎಲ್ಲ ವಿಭಾಗದ ಸುರೂತ್ ಸೆಮಿಫೈನಲ್ ಸಾಲ್ದಿರ್ಲು ಲವಕ್ಕರೆತ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನೆರ್ಲು ನಾಯರ್ದ ಗೆಲ್ಲಿ ವಿಭಾಗಗಳು ಭಾಗವಹಿಸದನ ಅಜ್ಪಜತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು 12:26 12:72 ಫೈನಲ್ ಪ್ರವೇಶ ಮಲ್ದಿನ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ಎರಡನೇ ಗಿಡ ಏನಾರು ಒಂಟಿಕಟ್ಟೆ ರಿತೇಶರ್ ದಾದ ಚಪ್ಪಳ್ಳಿ ಜೇಕಡ್ ನಿಕ್ಲಿ ಪಣ್ಯಾನು ಅತ್ತದ ಪುಗಾರಿ ಪಾಪ ಆ ಗಿಡವನ್ನಾರು ಬೂರಿ ಇರುತ್ತೆ ಆ ಜೋಕು ಲೈಟಿ ಮಗ್ನಿರ ಚಪ್ಪಾಳೆ ಬಿಟ್ಟರೆ ಮರತರಿ போய் ನಕ್ಲಿಗೆ ಅವು ಕಂಬಳ ಅನುಕಂಪ ಅಂತ ಪಂಡ್ಪನ ಒಂಜಿ ಮನಸ್ಸು ರುಪ್ಪುಣತೆ ಗಿಡವನ್ನಾರು ಬೂರಿ ಇರತ್ತ ಈ ಜೋಕುಲಿ ಚಪ್ಪಾಳೆ ಬಿಟ್ಟರೆ ಮರತರಿ போய் ರಾಜೋಣ ಓ LED ಸ್ಕ್ರೀನ್ ರೀಪ್ಲೇ ಬಲ್ತದ ತೋಜಾಣಗ ಮುಲ್ಪ ಕ್ಲೀನ್ ತೋಜುಡು ಮಾತ ಎರು ಗಿಡತದು ತಿರ್ಗದ ಇಜ್ಜಿ ತೋಣಗ ಅಕ್ಲಕ್ಲ ಎರು ಬೈಲ್ತನ ಅಕ್ಲ ಮಕ್ಳು ಪೂರ ಬಾರಿ ಸೋಕಳು ತೋಜುಡು ಮುಕ್ಕಾಲು ಗರಿಟ್ಟು ಎರು ಗಿಡನ ಈ ಬೂರಿ ಅಲ್ಲ ಆ ಎರ್ಲು ಫಿನಿಶಿಂಗ್ ಮಲ್ತನಿಕ್ ಮಾತ ಒಂಜಿ ತಾಟಿ ಬೊಟ್ಟು ಹೊಡಿತುಂಡು ಆತ ಅಂದ ಅಪ್ಪಗ ಕೆಲವು ಸರ್ತಿ ಎಂಚ ಆಪಣ ಪಂಡ ಮನುಷ್ಯ ಮಾನಸಿಕವಾದ ಒಂದು ವ್ಯವಸ್ಥೆ ಹಿಡಿಪೋಯಿ ಇರ್ಲು ಪಾರಬರ್ಪನೆ ತೂಪನ ಸಂಗತಿಡು ನಾಯರ ಬುಂಡಲ ಇರ್ಲು ಪಾರಬತ್ತ ಅಂತ ಪಂಡ್ಪಣಿಲ್ಲ ಬೂರ್ನಾಯ ತೂಪನ ಅಂಚಿನ ಸಂಗತಿ ಇಪ್ಪನು ಅವು ಮನುಷ್ಯನ ಮಾನಸಿಕ ಮನೋಸ್ಥಿತಿ ಐತೆ ಮೊನ್ನೆ ಕೇರಳ ಅಂಬುಲೆನ್ಸ್ಗೆ ಸೈಡ್ ಕೂರ್ಜಿನ ಪಂಡ್ಪನ ವಿಷಯ ಸುಮಾರು ಮತ್ತೆ ಗಲಾಟೆ ಅಲ್ವಾಯ ಮನೋಸ್ಥಿತಿ ಎಂಜಿನ ಪಂಡ ಏರೇನೋ ಒಂಜಿ ಪೇಷಂಟ್ ಪತ್ತೊಂದು ಪೋಪುನ ಅಂಬುಲೆನ್ಸ್ ಅವು ಮೇ ಸಮ ಇತ್ತನೆ ಐನೊಂಜಿ ಪೋಯರೆ ಬುಡೋಡು ಬುಡ್ಚ ಅಯಾಗಿ ನಾರಮಣಿ ಏನು ಪಂಡ್ಪುಡು ಏತೋ ಸರ್ತಿ ನಮ್ಮಲ್ಲ ರೋಡ್ ಪೋಂದಿಪ್ಪುನ ತೂಪ ಅಂಬುಲೆನ್ಸ್ ಬರೋಂದಿಪ್ಪುಡು ಅಂಡ ಮೇ ಪೋಪಿನಾಗ ಅಂಬುಲೆನ್ಸ್ ಹತ್ತು ಬೇಕು ಪೋಪುನ ಮೆನ ಮರಲೆ ಜೋರು ಹೊರತದು ಏರ ಒಂಜಿ ತಾಪತ್ರಡಿತನ ಒಂಜಿ ರೋಗಿನ ಪತ್ತೊಂದು ಪೋಪೇರು ಪಂಡ್ಪುಣ ವಿಚಾರವನ್ನು ಮನುಷ್ಯ ಆಲೋಚನೆ ಮಲ್ಪುಜಿ ಏನು ಪಂಡ್ಪುಣೆ ಒಂದು ಅಂಬುಲೆನ್ಸ್ ಪಾಸ್ ಆನಾಗ ಮಾನಸಿಕವಾದವರು ಎನ್ನೋಡು ದೇವರೇ ಅವನೊಂದು ಕಾಪಾಡಲಿಂದ ಎಣ್ಣುಂಡ ಹಲೋ ಓ ಆಂಬುಲೆನ್ಸ್ ಒಟ್ಟಿಗೆ ಕಡದಲ್ಲಿ ದಾಮಣ್ಣ ಇಡಬಹುದು ಆಂಬುಲೆನ್ಸ್ ಎಂಚಿನ ಆಂಬುಲೆನ್ಸ್ ಇಪ್ಪಡಲ್ಲ ಒಟ್ಟಿಗೆ ಇಪ್ಪಡು ಕಡದಲ್ಲಿ ದಾಮಣ್ಣ ಇಡ ಇಪ್ಪಡು ಅಂದಲ್ಲ ಕಾಂಟ್ರಾಕ್ಟ್ ವಹಿಸೊಂದಿರಂದು ಎಲ್ಲ ಕರೆಕ್ಟ್ ಬಂದಾಗ
ರೈಟ್ ಬೇತದಲ್ಲ ವ್ಯವಹಾರ ಇಪ್ಪರೆ ಯಾರು ಗೊತ್ತುಜ್ಜಿ ನಂಗೆ ಅಂಚೆ ಒಂಚೂರು ಅರ್ಗಂಟದ ಇದೇನು ದಾಮಣ್ಣೆ ಮತ್ತೆ ಕರೆಕ್ಟ್ ಬರಂದೆ ಕುಲ್ಲುಜೀರಿ ಬಜಗೋಳಿ ಸಕ್ಕರ್ಲಿಪ್ಪಲ್ಲ ಇಟ್ಟಿ ಬಣ್ಣಗ ಒಟ್ಟಿಗೆ ಅಂಚೆ ಒರಿಯ ಬರ್ರೆ ಬಲ್ಲಿಂದ ನಾರಾಯವಿ ಇವರ ಚೈನರ್ನ ಒಂಜನ ಬರೆದರು ಲವಕರೆಟ್ಲ ಮೂರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಕುಸಕರೆಟ್ಲ ತಯಾರ ಹೊಂದುಳ್ಳೇರು ಅಡ್ಡಪಲಾದಿರಲಿ ಸೆಮಿಫೈನಲ್ ಸಾಲ್ ನಾರಾವಿ ಯುವರಾಜೇಂದ್ರ ಒಂಜನ ನಂಬರ್ ಲವ ಕರೆಕ್ಟ್ ಉಲ್ಲ ಕುಶಕರೆಟ್ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ನೇರ್ಲ ಭಟ್ಕಳ ಹಳಿ ಸೇರಿ ನಾರಾವಿ ಯುವರಾಜೇಂದ್ರ ಒಂಜನ ನಂಬರ್ ಪಲೈಟ್ ಮುಟ್ಟುವರು ಉಳ್ಳೂರು ಕಂದಾವರ ಗಣೇಶರು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೀರ್ನ ಇರಲಿನ ಪಲಾಡಿ ಮುಟ್ಟುವೇರು ಅಡ್ಡಪಲಾಯ್ದು ವಿಭಾಗದ ಸುರೂತ ಸೆಮಿಫೈನಲ್ಸ್ದ ಸಾರದ ಇರಲು ತಯಾರಾಗೊಂದಿಲ್ಲ ಹಲೋ ಏರುಗಿಡ ಪುನಕುಲ್ಲ ಒಂಜತ್ತನ ಒಂಜು ಉದ್ಯೋಗ ಉಪ್ಪುವೇರು ಅಕ್ಕಲಿಗೆಲ್ಲ ಶನಿವಾರ ಐತಾರ ಅದು ಕಂಬಳ ಮುಗಿದು ಸೋಮವಾರ ಅಕ್ಕಲು ಮಲ್ಪನ ಉದ್ಯೋಗ ಉಪೋಯರ್ ಎಪ್ಪುಂಡು ಈ ನಮೂನೆದ ಕಂಬಳ ಅಂಡ ಆಮೆ ಇಟ್ಟು ಉದ್ಯೋಗ ಲಜ್ಜಿ ಈಮೇಟು ಕಂಬಳ ಇಜ್ಜಿ ಲೆಕ್ಕ ಪರಿಸ್ಥಿತಿ ಆಪುಂಡು ಕಂಬಳ ಇಜ್ಜಲ್ದೆ ಆಪುಜಿ ಉದ್ಯೋಗ ಇಜ್ಜಲ್ದೆ ಆಪುಂಡು ನಿಗಂಟು ಆತ ಆಯಾಗಿ ಹಲೋ ಆ ಉದ್ಯೋಗ ಮಲ್ಪುರೇ ಕಂಬಳ ಇಜ್ಜಂದೆ ಆಪುಂಡು ಕಂಬಳ ಅಲಕ್ಕ ಇಜ್ಜಂದೆ ಆಪುಂಡು ಪಣ್ಣೆ ಅತ್ಯಾನ್ ಪ್ರತಿ ಸೋಮವಾರ ರಜೆ ಮಲ್ತನ ಓ ಖಾಸಗಿ ಕಂಪನಿ ಇಪ್ಪರೆ ಸರ್ಕಾರಿ ಉದ್ಯೋಗ ಇಪ್ಪರೆ ಪ್ರತಿ ಸೋಮವಾರ ರಜೆ ಮಲ್ಪರೆ ಆಪು ಜತೆ ದನಿ ಪನ್ಪೇತ ಓ ನಿಕ್ಕ ಕಂಬಳನೆ ಕಂಬಳಗೆ ಬೋಳ ಮರ ಇಡೆ ಬರೋಡು ಚಿಂದ ಬಂದಾನ ಮುಗಿಜ ಅಪ್ಪ ಗಾಯಗೆ ಎಂಚನ ಆಪುಡು ಆಗ ಉದ್ಯೋಗ ಬೋಡ ಅತ್ತ ಐಡ್ದುಲ ಭಾಳ ನಮ್ಮ ಗಂಭೀರವಾದ ಆಲೋಚನೆ ಮನ್ಪಡು ನಮ್ಮ ಕಂಬಳ ಮಲ್ಪಿರೆ ನಂಗೆ ಅನುಮತಿ ತಿಕ್ಕಿನಿ ಎಂಚ ಅನ್ಪಂಡ ಒಂಜಾತ ನಿಬಂಧನೆ ಮಾತ ಪಾಡಿದ್ರೆ ನಂಗೆ ಅನುಮತಿ ತಿಕ್ಕಿನಿ 24 ಗಂಟೆದೊಳಗೆ ಕಂಬಳ ಮುಗ್ಯೋಡು ಇರ್ಲಿಗೆ ಹಾಕಿರೆ ಬಲ್ಲಿ ಬಡು ಪತ್ತೆರೆ ಬಲ್ಲಿ ಸುಮಾರು ನಿಬಂಧನೆ ಮಾತ ಉಲ್ಲ ಅಣ್ಣ ನಮ್ಮ ಸುಧಾರ್ಥ ಒಂದು ಹೊಂದಾಣಿಕೆ ಪೋಯಿಂದ ಪಣಪನಕ್ಕೆ ಕಂಬಳ ಉರಿಯೋಡು ಪಣಪ ದೃಷ್ಟಿಡು ಆ ಕಂಬಳಗೋಸ್ಕರ ತ್ಯಾಗ ಮಲ್ತನ ಒಂಜಾತ್ ಜನಕ್ಕೂ ನಮ್ಮ ಒಟ್ಟಿಗೆ ಉಳ್ಳೇರು ಇನಿ ಒಂತೆ ಜನ ಇಜ್ಜೇರ ಬಂಡಲ್ಲ ಕಂಬಳ ಉರಿಯೋಡೊಂದು ಮಾತು ಆರ್ಥಿಕವಾದ ಸಹಾಯ ಮಲ್ತನ ಉಳ್ಳೇರು ಕಂಬಳದ ಸೊಬಗುಗೋಸ್ಕರ నేను పొర్లు మల్పడొంದು పేచాడదు ಒಂಜಾತ್ ಕಂಬಳನ పొర్లు ಮಲ್ತನ ಉಳ್ಳೇರು ಇನ್ನು ಅಂಕ ಮಾತ ಪಣೀರೆಂಚ ಬಂಡ ಯುಟಿ ಖಾದರ್ರಿ ವ್ಯಾಪ್ತಿದ ಶಾಸಕರು ಇನಿ ವಿಧಾನಸಭಾ ಅಧ್ಯಕ್ಷರಾದ ನಮ್ಮ ಊರಿಗೆ ಮಲ್ಲ ಗೌರವ ಕಂತಿನಾರು ಅವ್ರನ್ನ ಒಟ್ಟಿಗೂ ಪ್ರಶಾಂತ ಕಾಜೆ ಅವರು ಕಾರ್ಯಾಧ್ಯಕ್ಷರು ಸುಮಾರು 25 ವರ್ಷ ಪಜಿರದ ಕಂಬಳ ಮಲ್ತನ ಹಿರಿಯರು ಸನ್ಮಾನ್ಯ ವೆಂಕಪ್ಪ ಕಾಜವೇರು ಗೌರವ ಅಧ್ಯಕ್ಷರು ನೇತ ಒಟ್ಟು ಕೊಂಚ ಮಲ್ಲ ತಂಡ ಉಂಡು ಸುಧಣ್ಣ ಮೊಕ್ಕಲು ಮಾತ ಸೇರೊಂದು ನಮ್ಮ ಊರದ ಕಂಬಳ ಪೊರ್ಲ ಆವಡೊಂದು ಕೆಲಸ ಮಲ್ಪುಂದಾಯಿ ನಮ್ಮ ಹಿರಿಯಾಕ್ಲಿನ ಪರಂಪರೆ ಹಿಡಿದು ಬತ್ತಿನಂಚಿನ ಕಂಬಳ ಆ ಪರಂಪರೆನ ಒರಿಪುನ ಪ್ರಯತ್ನ ಮಲ್ಪುಗ నేను ನನ್ನೊಂಜಿ ಪೀಳಿಗೆಗೆ ದಾಂಟಗ ಅಂತ ಪಂಪುನ ದೃಷ್ಟಿ ಕೆಲಸ ಮಲ್ತೊಂದಿ ಪುನ್ನಮ್ಮ ಅಪ್ಪಗ ನಮ್ಮ ಎಂಚ ಇಪ್ಪುಡು ಇತ್ತೆ ಒಂಜಿ ಅಂಗಿ ಪುಲ್ಲ ಉಂಡ್ಲ ಇನ್ನಿ ರೆಡಿಮೇಡ್ ಮಾತ ಬೈದಿಂಡು ಅಪ್ಪಗಲ ಒಂಜಿ ಸೈಜ್ಗೆ ಏನು ಜ್ವರ ನಿನ್ನ ಏತು ಸೈಜ್ ಉಂದು ದುಮ್ಮು ಮಾತ ಟೈಲರ್ ಅಳತೆ ಕೊರ್ರೆ ಪೋಂದಿತ್ತ ನಮ್ಮ ದಾಯಿ ಆಯನ ಶರೀರ ಒಪ್ಪುನ ಚಿತ್ರ ಒಂಜಿ ಅಂಗಿ ಕುಂಟು ಪುಲ್ಲ ಇರಗತ್ತ ಪೋತೀನಿ ಅತ್ತ ಅಂಚನೆ ಈ ವ್ಯವಸ್ಥೆ ಎಲ್ಲ ನಂಗೆ ಪೂರಕವಾದ ನಂಗೆ ಖುಷಿ ಆಪಲೆಕ್ಕ
ಇಪ್ಪೊಡೊಂದು ಪಣಪುನಿಗೆ ಈತು ಜನ ಪೊರ್ಮುದು ಮೂಲು ಅವಳ ಇನಿ ಮಾತ ಶಾಮಿಯಾನ ಪಾಡ್ದು ಗ್ಯಾಲರಿ ಪಾಡ್ದು ಕುಲ್ಲರೆ ಮಾತ ವ್ಯವಸ್ಥೆ ಉಂಡು ಆ ಒಂದು 2-3 ತಿಂಗಳು ಈ ದೊಮ್ಮುಡು ಈ ಕಂಬಳದ ವ್ಯವಸ್ಥೆಗೋಸ್ಕರ ಕೆಲಸ ಮಲ್ತನಕ್ಲಿಗೆ ನಮ್ಮದಾದ ನ್ಯಾಯ ಕೊರ್ಪ ಅಕಲ ಆ ಬೆದ್ದಲಿಕ್ಕೆ ನಮ್ಮದಾದ ಒಂಜಿ ವಿಶೇಷವಾದ ಒಂಜಿ ಅಕ್ಲೆ ಗೌರವ ಅಕಲ ಭಕ್ತರು ಏನ ತೆರಿಯೋಣಕ್ಲೆ ಇದ್ದೇರು ರಾಜವಣ್ಣ ಹಲೋ ಹಲೋ ರಾಜವಣ್ಣ ಹಲೋ ನಾಟ್ ರೀಚೇಬಲ್ ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ BSNL ಕತೆ ಅಂಚ ದಾನೆ ಬಣ್ಲಿ ಅತ ಈ ಅಡ್ಡಪಲ ಇದ್ದ ಸ್ಪರ್ಧೆಗೆ ಮುಗ್ಳು ತಯಾರಾಗೋದುಳ್ಳೇರು ಓ ಸ್ಪರ್ಧೆಗೆ ತಯಾರಾಗೋದುಳ್ಳೇರು ಏ ಬೈತೆ ಅಕ್ಕಳು ಎಕಡೆ ಬತ್ತಿರುತ್ತೆ ಕರೆಕ್ ಅವು ಒಂದಕ್ಕೆ ಎರಡಕ್ಕೆ ಎಡ್ಡೆ ಬಡಿಕೆಗೆ ಮಾತ್ರ ನಮ್ಮ ಚೂರು ಜಾಗ್ರತೆ ರಾವಳ್ತ ದುಬ್ಬು ಅಡ್ಡಪಲ ಇದ್ದ ಎರ್ಲೇನು ತಿರ್ಗಾದ ಹಾಕೊಂಡು ಒಂಜಿ ಕಾಲ ಇತ್ತು ಅಪ್ಪ ಅಡ್ಡಪಲ ಈ ಪತ್ತೊಣ್ಣ ಕಥೆನ ಎನ್ನೋಡಿ ಅವಿನ್ ನಮ್ಮ ಪಣ್ತಲ್ಲ ಅಪ್ಪಗ ಆತ ಆ ಕಾಲೋಡು ಮಾತ ಪಣ್ತ ಆಯ್ತ ಪರಿಸ್ಥಿತಿ ಅವ್ವತ್ತಪ್ಪ ಆ ಪಲೈ ಪತ್ತೊಂಡ ಮನುಷ್ಯ ಉರ್ಲಿರತ್ತ 6 ಕಂಬಳ ಮುಗಿದು ಈ ಕೈ ರಟ್ಟೆ ಮತ್ತು ಸಿಡಿಪೆರೆ ಶುರು ಆಪುಣಿಗೆ ಐಕ್ ಮತ್ತೆ ಎಣ್ಣೆ ಪೂಜಿದು ಒಂಜಿ ಅಂಗಾತ ಜಪ್ಪುನ ಪಣ್ಪುಜರ ಅಂಚಿನ ಪರಿಸ್ಥಿತಿ ಎತ್ತಿನಕಲು ಉಳ್ಳೇರು ಯಾನ ಐನೇ ಪಣ್ಪಿಂದಾದ ಪಂಡ ಕಂಬಳದ ತ್ಯಾಗ ಅಂದ ಪಣ್ಪು ನಾವು ಬಜಿ ಸಂಬಳಗ ಅಕುಲು ಕೊರ್ಪಿನ ದುಡ್ಡುಗ ಬರ್ಪುನೊಂದು ಹತ್ತು ಕಂಬಳ ಅಂದ ಪಂಡ ಯಾನ ಏಪಲ ಎನ್ನ ಬಾಯ್ಡು ಬರ್ಪಿನ ಪಾತೆರದಾದ ಪಂಡ ಕಂಬಳದ ನಮ್ಮ ಸುದ್ದಿಗೆ ಬೈದ ನಮ್ಮ ಕಂಬಳಕ್ಕೆ ಬರ್ಪಿನ ನಮ್ಮ ಸುದ್ದಿಡೆ ಇತ್ತುದ್ವಯ ಒಂಜಿ ಸುದ್ದಿಗೆ ಬರ್ಪಿನಿ ಎಂಚ ಅಂದ್ ಪಂಡ ಒಂದು ಎಡ್ಡೆ ಕಾರ್ಯಕ್ರಮ ಸುದ್ದಿಗೆ ಬರ್ಪಿನಿ ಇದನ್ನ ಸುದರ್ಶನ್ ನಾಯ್ಕರು ಏರಂದು ಏರೇ ಗೊತ್ತಿತ್ತು ರಾಜವಣ್ಣ ಈಗ ಪರಿಚಯನೇ ಇತ್ತದು ಒಂದತ್ತ ಇಡೀ ಕಂಬಳ ಈತ ಜನನ ಪರಿಚಯ ಉಳಿದಿತ್ತಡ ಮಾತ ಕಂಬಳನೇ ಕಾರಣ ಅತ್ತ ಈತ ಜನ ಸ್ನೇಹಿತರು ಈತ ಜನ ಒಂಜಿ ಕುಟುಂಬ ಸದಸ್ಯರ ಲೆಕ್ಕ ಮೋಕೆ ಮಲ್ಪುನಕ್ಲು ಓಲ್ಲ ಪೋಯ್ತಂಕ ತಿಕ್ಕೇರ ಸಾಧ್ಯ ನೀನು ಸಂಪಲ್ಪೆರ್ಲ ಸಾಧ್ಯ ಅಜ್ಜಿ ಯಾಕಂದ್ರೆ ಎರಮಲ್ ರೋಹಿತ ಗಿಡ ಬಂದಿರಿ ಈ ಏರ ಯಾನ ಏರ ಮರ ಈ ಕಂಬಳದವರ ನಮ್ಮ ಮಾತ ಉಜ್ಜಿ ಒಟ್ಟಿಗೆ ಉಳ್ಳ ಇತ್ತೆ ಸತ್ಯ ಬಂದಿರು ಸುರುತ ವಿಷಯ ಸತ್ಯ ಈ ಏರ ಯಾನ ಏರು ಬೊಕ್ಕದ ವಿಷಯ ಒಪ್ಪೊಡಾಯ್ ನಾವು ಚತ್ತು ಅಂದಪ್ಪ ಗೊತ್ತಾಗ ಪಾತೆರಗೆ ಬಂದ್ಬಿಡು ಅತತ್ತು ಒಂದು ಬಾರಿ ಈ ಅಶೋಕ್ ರೈಕಲು ಬುಡಿಯಾರ ಬರೋದಿಲ್ಲ ಬುಡಾಡು ಅಶೋಕ್ ರೈಕಲ್ ಬೋಡು ಅಶೋಕ್ ರೈಕಲಿನ ಬುಕ್ ಸಂಗತಿ ಪಾತಿರ್ಗಾರ KL14 P1174 ಗ್ಲಾಮರ್ ಬೈಕ್ ಅವಲಿಜ್ಜಿ ಎರಗಾಲ ತೋಜಿನ ದಯಮಂತ ಮಾಹಿತಿ ಕೊಡಲಿ. ಅದೃಷ್ಟದ ಆ ಸೋಲ್ತಿ ಚೀಟಿಡು ಒಂಜಿ ನಂಬರ್ ಪಿರವುದಕ್ಕೆಲ್ಲ ಚೀಟ್ ಉಂಡು ಆ ನಂಬರ್ ಚೀಟ್ ಅಡ್ಡ ಸಾಲದ ಬೇಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಐನ ಬೇಕ್ ನಾಯರ್ದ ಎಲ್ಲಿ ಅಕಲ ಒಂಜಿ ಸಾಲು ಐತ ಬೆಳೀಕ್ ಎಣ್ಮುನೆಗಲ ಒರ್ಮುನೆಗಲ ಬಲ್ಲದ ಎಲ್ಲಿಯ ಸಾಲ್ ಐನ ಬೆಳೀಕ್ ನಾಯರ್ದ ಮಲ್ಲ ಸಾಲ್ ಹಲೋ ಸುಧನ್ ಇರ್ಲತ್ತ ವೇದಿಕೆಗೆ ಕೇಳು ನಿಪ್ಪನು ಏನು ಲಕ್ಕಿ ಪೊಂಜಿ ಡ್ರಾಂಡ್ ಎಕಡೆ ಅನೌನ್ಸ್ಮೆಂಟ್ ಆತಂಡು ಎರುಕೊಂಡು ಪುನಕ್ಲು ಇರ್ಲಜ್ಜೀರು ಎಲ್ಲೋ ಟಿಕೆಟ್ ಇತ್ತು ಮಾರ್ರೆ ರಾಜವಣ್ಣ ಐನ್ ಮಾರ್ಲಿ ಇರಲ್ಲ ರಪ್ಪ
ದೇವ್ಗೆ ಕೊರಡತ್ತೆ ಇದು ಇದನ್ನು ಅಣ್ಣ ಸಿರ್ಲ ವಿಜೇತರು ನಮ್ಮವರು ಪಡಲ ವೇದಿಕೆ ಇಟ್ಟದು ಲಕ್ಕಿಡಿಪು ವಿಜೇತರನ ನಂಬರ್ 2691 2691 2891 28 ಇರ್ನ 28ಲ 68 ಇರಗೆ ಇರುಕೋಣ ಇರ ಅಪ್ಪಜಿ ಎಕ್ಕೆ ಇರುವಳು ಕೊಣ ಕಿದ್ದೆಲ ಇಜ್ಜಿ ಕುಡುಲ ಇಜ್ಜಿ ಕಿದ್ದೆಲ್ಲ ಮಲ್ಪುಳಿ ಮಾರ ಈ ಕುಡುನು ಹೆಚ್ಚ ಮಲ್ಪುಳಿ ಕುಡುನು ಮಲ್ಪೇರೆ ಅಪ್ಪಜಿ ಬುಳೆಪಾಡೋತಿ ಅತ್ತವೇ ಕುಡು ಬುಳೆಪಾಡೋದಲ್ಲ ಬೇಲೆ ತುಂಡು ಬೊಕ ಅಂಡ ಒಂಜಿ ಎಡ್ಡೆ ಸುದ್ದಿ ಗೊತ್ತು ನೀರಿಗೆ ಬೇತಿ ಮಾತ ಬುಳೆ ಬೇತಿ ಬೇತಿ ಪ್ರಾಣಿಲು ಹಾಳು ಮಲ್ಪೋತ ಪಂಜಿಲ ಕುಡ್ತ ಕಂಡು ಬೋಪುಜಿಗೆ ಅವು ಕತೆ ಗೊತ್ತು ಜೀರಿಗೆ ಪಂಜಿ ಸಮ ಮೂಡಿದ ಕಣ್ಣೆ ತಿಂದಿಗೆ ತಿಂದದು ಕುಡ್ತ ಕಂಡು ಪೋನ ಕಿರುಮೆರೆ ಸುರುವಣಿಗೆ ಮೂಡಿದ ಕಣ್ಣೆ ತಿಂತೀನತಿ ಮೂಂಡಿದ ಕಣ್ಣೆ ತಿಂತೀನಣ್ಣ ಐನ್ ತಿಂದದು ಕುಡು ಬಿತ್ತದ ಕಂಡು ಪಂಜಿ ಪೋಂದಿತ್ತು ಅವು ತಿಂದಿ ಕೂಡಲೇ ಇಫೆಕ್ಟ್ ಆಪಿ ಒಂಚೂರು ತಡ ಆದ್ರೆ ಇಫೆಕ್ಟ್ ಆಂಡು ಅಲ್ಪ ಪುನಃ ಕಿರುಮೆರೆ ಸುರುವಣಿಗೆ ಪಂಜಿದ ಮಂಡಿ ಇತ್ತೆಲ್ಲ ಕುಡುಗಿರು ಮುಡುಂದೆ ಮುಂಡಿಗಿರು ಮುಡುದು ಗೊತ್ತೇ ಜೀಗ ಎಂಚಿನ ಮಂಗೆ ಆದಿಪ್ಪದೇವು ಪಜ್ಜಿ ಚಾವ ಬಲೆ ಬಲೆ ಎರಡು ಬಲ್ ದಿಕ್ಕಲ ಬಲೆ నారవిదకులు లవకరెట్ల కుసగరెట్టు మోర్లదకులు ప్లాగ్డ్ విశ్వనాథ ప్రముఖులు ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ ನೇರ್ಲ ಕುಶಕರೇಟುಲ್ಲ ಲವಕರೇಟೆ ಮೊಕ್ಕಳ ಅಕ್ಕಲ್ನ ಆತಿದತಿ ಅವು ಎಕಡೆ ಆತನಿಂದೇನು ನಿಮ್ಮ ಮಾರಯ್ಯ ಓ ದೇವರೇ ಮೊಕ್ಕಳು ನಲ್ಲ ಬಿಡ್ತಿದ್ಯಾರ ಮೊಕ್ಕ ಎಂಚಿನ ಮಲ್ತು ಉಂಡ್ಲಾರ ಅವಳು ಪಲೈಡು ಬರ್ಪುಣೆತ ಮೆಲಾಣಿ ನಮ್ಮ ನಾರಾವಿ ಯುವರಾಜ್ ಜನರು ಪಲೈ ಇಡು ಉಂತಂತೀರಿ ಗೊತ್ತುಂಡೈರಿ ಏನಾದ್ರು ಶುರು ಅಪ್ಪಕ 30 ವರ್ಷದ ಪಿರವು ಆರು ಮತ ಪಲೈಡು ಗಿಡ ಒಂದು ಬಣ್ಣಗ ಮೂಲ ಮಂಜೊಟ್ಟಿಗೆ ಬತ್ತು ತೂಪಣ ಕ್ರಮ ಮತ ಇತ್ತಿನಪ್ಪಗ ಎಡ್ಡೆಡಿ ಅಣ್ಣ ಅನ್ನ ಮೋನೆ ತೂ ಒಂದು ಎಂಕು ಜೋರು ಮಲ್ಪಿರ ತೂಲೆ ಏನು ಶುರು ಅತ್ತಪ್ಪಗ ಓಡ್ತಿರ್ದು ಲೋಕ ಇಜ್ಜಿ ಅಂಕೋರ ಪಾಪ ಜನ ಪಾಪ ಅವು ಗೊತ್ತಾಯಿನ ಬೊಕ್ಕತ್ತಿ ಹಣಿ ಗೊತ್ತಾತಿಜಿ ಈಗ ಏನೋ ಈ ನಮ್ಮನೆ ತೂಪಂದ ಎಂದು ಗರ್ವ ಬರಂತು ನಂಕಲ ಹಲೋ ದಾದಗೆ ಹಲೋ ಬೊಬ್ಬೆರೆ ಕೇಳತ್ತಿದೆ ಇರ್ಲಿ ಬಿಡೋಡತ್ತ ಫ್ಲಾಗ್ ಡೇ ಇರಲಿ విశ్వనాథ ప్రముఖులు ఓ ప్రముఖులు రాత్రి సులభడు 2 ఏళ్ళ ఉద్యోగాలకు ఇచ్చేది వాళ్ళ ఫ్లాగ్ దేడిపోయారు ಹಲೋ హలో ರಡ್ಡು ಜೊತೆ ಇರಲಿಲ್ಲ ಗಂತುಡು ಉಂತೋಡು ಅಪ್ಪಗ ಫ್ಲಾಗ್ ದೇರ್ಪುನು ಅಂಡ ಫ್ಲಾಗ್ ದಾರ ಪಣ್ಣಲ್ಪ ಇರ್ಲಿಲ್ಲ ಕೂಡ ಉಂತಾವಡಕ್ಲು 2 ಬಲ್ದಕಲ್ಲ ಕೊಂತ ಉಂತಾವಡು
ಹಾಂ ನಾರಾವಿ ಯುವರಾಜ್ ಜನರು 1 ನಂಬರ್ದಲ್ಲಿ ಲವಕರೆಟ್ ಮೋರ್ನ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನೆಲ್ಲ ಕುಶಕರೆಟ್ ಅಡ್ಡಪಲ ಇದೆ ಸೆಮಿಫೈನಲ್ದ ಸುರೂತ ಸಾಲು ಲವಕರಿತ ನಾರಾವಿ ಯುವರಾಜ್ ಜೈನರ 1 ನಂಬರ್ನಲ್ಲೂ 3ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ ಕೂಟೋಡು ಭಾಗವಹಿಸೋದನ್ನ 10 ಜೊತೆ ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಬಂದಿರಿ ನಾರಾವಿ ಯುವರಾಜ್ ಜೈನರ 1 ನಂಬರ್ನಲ್ಲೂ ಫೈನಲ್ ಪ್ರವೇಶ ಮಲ್ದಿನ 12-3 ಫೈನಲ್ ಪ್ರವೇಶ ಮಲ್ದಿನ ನಾರಾವಿ ಯುವರಾಜ್ ಜೈನರ 1 ನಂಬರ್ದ 2ನೇ ಫಲ ಹಿಡಿಮುಟ್ಟಿನಾರೆ ಭಟ್ಕಳ ಹರೀಶರು ಜಪ್ಪಾಳಿ ಹಲೋ ಏರ್ ಬತ್ತೀರಿ ಕರೆಕ್ ರಾಜಣ್ಣ ಓ ಇದು ಅಡ್ಡಪಳ್ಳದ ಸಾಲದಾಗ ಉಳ್ಳೇರಿ ನೆತ್ತಿ ಬರೀಕ ನಾವರದಲ್ಲಿ ಒಂಜಿ ಸಾಲ ಮೇಲೆ ಪಡಾಬಣ್ಣು ಅಪ್ಪ ಯಾಕಡೆ ಮಾತ ಅವು ಎಕಡೆ ಬನ್ನಿ 7 ಪಕ್ಕ 8 ನಂಬರ್ ಬರತ್ನ ಗಿಡ ಅವರ ಉರಿಗೆ ಅಂಚೆ ಈ ಸಾಲ ಬರೀಕ ನಾವರದಲ್ಲಿ ಸಾಲದಾಗ ಬರೋಡು ಏರ್ಲಾ ಓರ್ಲೆ ತೊಳ್ಳೆ ಸುದೀಪ್ ಅಣ್ಣ ನಲ್ಲೂರು ಬಜವಳ್ಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ 1 ನಂಬರ್ದಲ್ಲಿಲ್ಲ ಭಟ್ಕಳ ಹೆಚ್ಚ ನಿವಾಸ ಪಿನ್ನಪಾಲರನ್ನ 2 ನಂಬರ್ದಲ್ಲಿಲ್ಲ ಅಣ್ಣ ಈ ಸಾಲ ಬರೀಕ ನಿಮಗೆ ಸಾಲ ತಾರಾವಳು ಅದು ಬರೀಕ ಬಲದ ಮನೆ ಸಾಲದಾಗ ತಾರಾವಳು ಹಲೋ ಓ ರಾಜಣ್ಣ ಓ ಸಾಲದ ಬದಲಾವಣೆ ಲಾಪಜಿಗೆ ಹಾಂ ಈ ಸಾಲದ ಬೇರಿಕೆ ಬಲದ ಮನ ಸಾಲದಾಗ ತಯಾರಾವಡು ವೇಣೂರು ಮೂಡುಕೊಡದಾಗೆಲ್ಲ ಕೊಳಕಿರ ಉತ್ತರದಾಗಲ್ ತಯಾರಾವಡು ಅದೇ ಬೇರಿಕೆ ನಾವರದಲ್ಲಿ ಸಾಲದಾಗ ತಯಾರಾವಡು ನಲ್ಲೂರು ಬಜೆಗಳಿದ್ದಾಗಲ್ಲ ಭಟ್ಕಳ ಹೆಚ್ಚ ನಿವಾಸದಾಗಲ್ ತಯಾರಾವಡು అయితే ಬೇರಿಕೆ ಬಲದಲ್ಲಿ ಸುರತ ಸಾಲಗ ಮಾಳ ಕಲ್ಲಿರದಾಗೆಲ್ಲ ಬೆಳವಾಯಿ ಪೆರೋಡೆ ಪುತ್ತಿಗೆ ಹುತ್ತದಾಗಲ್ ತಯಾರಾವಡು ಸುದೀಪರೇ ಓ ಪ್ರಕಾಶ್ ಅವರು ಪತೋಜೇರು ಪ್ರಕಾಶ್ ಕಜಕರ್ ಅವ್ರು ಆ ತಾರೀಕು ಅರೇನು ಲೆಪ್ಪಡು ಆ ಥರ ಹಿಡಿದು ಈ ತಾರೀಕು ಇರೋರ ಬರೋಡು ಕಜಕರ್ ಪ್ರಕಾಶ್ ಇರೋರ ಗಂತದಲ್ಲಿ ಪೋಡೋಣ
ಹಲೋ ಹಲೋ ಬೋಲರ್ ದಕ್ಕಲ್ಲ ನಾರೇ ಗೊತ್ತದಕ್ಕಲ್ಲ ತೈ ಅಂದು ಹಾಂ ನಮ್ಮ ಮೂಲೆಕುಲ್ ಬಾಪಗ ಹಲೋ ಓ ಅಡ್ಡಪ್ಪಲ ಇದ ಸೆಮಿಫೈನಲ್ ಸಾಲು ಐದು ಬೆರೀಕ್ ಏರು ಬಲ್ಲದ ಮಲ್ಲ ಸಾಲು ಅಂದು ವೇಣೂರು ಬುಡ್ಕೊಡಿದಕ್ಕಲ್ಲ ಕೊಳಕೆ ಇರುವ ತೂರ್ದಕ್ಕಲ್ಲ ಬರಡು ಅಡ್ಡಪಳದ ಸಾದ ಬೆರಕೆ ವೇಣೂರು ಮೂಡು ಕೊಡಿದಕ್ಕಲ್ಲ ಕೊಳಕೆ ತೋರ್ದಕ್ಕಲ್ಲ ಬರಡು ಸುಧನ್ನ ಓ ಸೆಮಿಫೈನದ ಸ್ಪರ್ಧೆಡುಲ್ಲ ಪೂರ ఆయన ಆತ ಬೇಗ ಬಿಡ್ಪೋಡು ಬುಡ್ತಾ ತೊಡುತ್ತೆ ಹಾಂ ಪ್ರಕಾಶರೆ ಓ ಆಜಿನ ಸಾಲು ವೇಣೂರು ಬುಡ್ಕೊಡಿದ ಮಕ್ಕಳಿಗೆಲ್ಲ ಕೊಳಕೆ 21 ಮಕ್ಕಳಿಗೆಲ್ಲ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಐದು ಬೆರೀಕ್ ನಾಯರ್ದ ಇಲ್ಲೇ ವಿಭಾಗದ ಅಂದ ಸಾಲು ಪೂರ ಸೆಮಿಫೈನಲ್ ಸಾಲು ಸುಧನ್ನ ಸೆಮಿಫೈನಲ್ ಸಾಲು ದಾಖಲೆ ಮಾತ್ರ ಅಲ್ಪ ಗೇಟ್ ದಲ್ಪ ಉಂತೋಡು ಗೇಟ್ ದಲ್ಪ ಕರಕ್ಕೆ ಬರಡು ಗೊತ್ತಂಡಿ ಹಾವು ಬೋಳ ಆಡೋದಕ್ಕಲ್ಲ ಕುಸ ಕರೆಕ್ಟ್ಲ ನಾರೇ ಗುತ್ತದಕ್ಕಲ್ಲ ಲವ ಕರೆಕ್ಟ್ ಬೋಲ್ ಆಡ ತ್ರಿಸಲ್ಕೆ ಪೂಜಾರನ ಅಡ್ಡಪಳ್ಳಿದೆರಲು ಕುಸ ಕರೆಕ್ಟ್ ನಾರೇ ಗೊತ್ತು ಕುವೆತ್ ಬಯಲು ಸಂತೋಷ್ ರೈಕೊಳ್ನ ಬೋಲಿಯರ್ದ 2 ನಂಬರ್ದು ಲವ ಕರೆಕ್ಟ್ ಬೈಂದೂರು ಹೊಸಕಟ್ಟೆ ಮಹೇಶ್ವರ್ ಬೋಲರದ ಇರ್ಲೇನು ಪಳಾಡಿ ಮುಟ್ಟು ಬೇರೆ ಬೆಟ್ಕಳ ಪಾಂಡು ನಾರೇ ಗೊತ್ತದ ಕುವೆತ್ ಬೈದ ಇರ್ಲನ ಅಡ್ಡಪಳ್ಳಿದೆಲ್ಲ ಮುಟ್ಟು ಬೇರೆ ಅದೇ ದಾನ ಮತ್ತಾಂಡು ಓ ದಾನ ಮತ್ತಾಂಡು ಅಡ್ಡಪ್ಪಳ ಇದು ಎರ್ಲಿನ ಸಾಲನಗೆ ದಾದಾಪುರ ಆಪುಡು ಬಲ್ಲೆ ಬುಟ್ಟನೆ ಬರೋದಿಲ್ಲೇರಾ ಹಾಂ ಹಾಂ ಬಾರಿ ಈಗ ಬಾರಿ ಅರ್ಜೆಂಟ್ ರೂಲ್ಲ ರಡ್ಡ ಪಾಲ್ದ ಎರಲ ಉಂತು ಬಾತೆ ಓ ರಡ್ಡ ಪಾಲ್ದಕ್ಕನ ಎರಲು ಉಂತು ಬಾ ಅಂದ ಅಂದು ಉತ್ತ ಎರ್ನ ಉತ್ತುವ ಉತ್ತವನೇ ಟಿಪ್ಪುಡು ಓಡಿ ಅಕ್ಕಳು ಬಾರಿ ತುಂಬ ಸುಧನ್ನ ಓ ನರಿಂಗ ಅಂದ ಕಂಬಳ ಮೂಜನೇ ದಿನಕ್ಕೆ ಕಾರ್ದಿ ಉಂಡು ಆಂಡ ಶನಿವಾರ ಶುರುವಾತಂದು ಏ ಪುಕಾಡ್ ಹೆಜ್ಜಪುರ ಪನಿ ಬಲ್ಲಿ ಶುರುವಾಯಿನ ಕಬ್ಬಳ ಮುಗಿಯೋಡು ಮುಗ್ಯೋಡು ಅದಕ್ಕೆ ಮೂಜಿ ದಿನ ಆಜಿ ದಿನ ಲೆಕ್ಕ ಜೈಕೆ ವಿಜ್ಜಿ ಅಂಡ ಎರಲಿನ ಸಂಖ್ಯೆ ಜಾಸ್ತಿ ಇತ್ತಂಡತ್ತೆ ಪುಲ್ಯಕ್ಕೆಲಗಿ ಇನ್ನು ಇಲ್ಲಡಿಗೆ ತವನ ಕೆಲಸ ಕಬ್ಬಳ ಮುಗಿದು ಫೈನಲ್ ಆದ ಇತ ಮುಕ್ಲೆ ಮುಡ್ಪಾಡು ಉಳ್ಪೌಂಡಿ ಹಾಂ ಬಲೆ ಬಲೆ ರೆಡ್ ಬಾಲ್ ದಾಖಲ ಗಂಟಲು ಅಂತ ಕೊಲ್ಲ ಬಲೆ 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 ಫಲ ಇಡುತ್ತಲೆ
ಕೊಲಕ್ಕೆ 21 ದಕ್ಕಲ್ಲ ವೇಣೂರು ಮುಡ್ಕೋಡಿ ದಕ್ಕಲ್ಲ ಉಳ್ಳೇರಾ ಉಳ್ಳೇರಾ 2 ಬಾಲ್ ದಕ್ಕಲ್ಲ ಒಳ ಉಳ್ಳೇರು ಹಾಂ ಬಲೆ దానండి దానండి ನಾನು ಹಾತಿಜಿ ಬುಡಿಯನ್ನು ಬರೋದು ಹಲೋ ಓ ಬಾರ್ ತಡ ಚಂದು ತಡ ಆಂಡು ಮಾತೇಳ ತಡ ಮಾತೇಳಿ ಕಮ್ಮಿ ಇದು ಮಲ್ಪೇರ ಅವು ಆರ ಬಲ್ಯತ್ತೆ ಅಂಚಾರು ಬಲ್ಲಿ ಬಲೆ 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 2 ಬಾಲ್ ತಗಲ ಗಂತು ಬಲೆ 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 ನೆತ್ತು ಹರ್ಷಣ ಈ ಪೊರ್ತುಕು ತಡವಂಪ ಸರಿಯತ್ತ ಸುಧನ್ನ ವಿಷಯ ಅಂದೆ ಎಲ್ಲ ಕೇಳು ఇక్కడ చూడు పిలవుతాడావా అటు పలాయిడు ఉంటుందే జనం తోచిడే భలే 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 కుసగలుగుతారు పలాయిడు ఉంటుందే భలే 2 బాల్ తగల లెప్పునాడే బత్తు ఉంటావుడు
ಹಲೋ ಓ ತಡಾಂಡು ಆ ತಡಾಂಡು ತಡಾಂಡು ಪುಡಿ ಅಣ್ಣ ಬರ್ಪ ಬಲೆ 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 ಸತ್ಯ ಮುಖ ಸುಳ್ಳು ಅನ್ಪನ ಹಾಂ ತಡಾಂಡು ಬಾರಿ ತಡಾಂಡು 2 ಬಾಲ್ ದಕ್ಕಲ್ಲ ನಾಳೆ ಎಲ್ಲ ಸರಿ ಮತ್ತು ಫಲ ಇಡುತ್ತದೆ ಬಲೆ ತಡ ಸುಮಾರು ಆತನ ದಾದ ಒಂದು ಬೋಲಾರ ತ್ರಿಶಲ್ಕೆ ಪೂಜಾರಿ ನೆರಲು ಕುಸಕರೆಟ್ ನಾರಿಗತ್ತು ಕುವೆತ್ತ ಬಯಲು ಸಂತೋಷ್ ರೈಕುಲ್ನ ಬೋಲಿಯರ್ ದಕ್ಲ 2 ನಂಬರ್ ಲವ ಕರೆಟ್ ಉಳ್ಪೇರ ಓ ಇತ್ತ 2 ಬಾಲ್ ದಕ್ಕಲ್ಲ ಬುಡಿಯಲ್ಲಿ ಜಾಗದ ಬಲ್ತೊಲ್ಲೆ ಏ ಬಾರಿ ಬರ್ತಾ ಅಯ್ಯ ಆತ ಪೊರ್ತ ಆತನ ಗೊತ್ತಾತಂಡೆ ಹಾ ಜನಕ್ಕೆಲ್ಲ ಬೋದಾತನು ಓಡಿ ಪೋಬುಜಿ ಜನಕ್ಕೆಲ್ಲ ವಿಷಯ ಓಡಿಸಿ ನಂಗೆ ಎಲ್ಲ ಹೇಳ್ಬಿಡ್ದು ಕಂಬಳ ಹೋಗಿಕೊಡು ಬುಕ್ಕ ದಾದ ಒಂದು ಆಡಾಡು ಬೊಬ್ಬೆ ಪೊಡಿಸಿ ಬಿಡ್ಕೊಬಿಡು
ದಾನ ಬುಡಿಯಲ್ಲ ಉಂಟಾಯ್ತು ಮತ್ತು ಬೋಲೆ ಕಲ್ತಿನ ಉಂಟಾಡು ದಾಯ ತುಂಬ ಹೋಗ್ಬಾರ್ದು ಒಂದು ಏತು ಬರ್ತಾಂಡಿಯೇ ಅತ್ತ ದಾದ ಕತೆ ಒಂದು ಕಂಬಳದ ಸಮಯ ಓಡಿ ಓಡಿ ಹೋದಾತ ಬಲೆ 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 ಇದಕ್ಕೆ ಒಂಚೂರು ಬಿಡಂತಾರೆ ಅಲ್ಪ ಆರು ಬಲ ಇಡುತ್ತೆ ಅನ್ನೋದು ತೋಜು ಆರು ಬಲ ಇಡುತ್ತೆ ಅನ್ನೋದು ತೋಜು ಹೊಡತಾ ಬಲೆ ಬಲೆ ಪ್ರಭುಕ್ಲೆ ಬೋಲ ಅರ್ಧಕಲ ಕುಸ ಕರೆಕ್ಟ್ ಲವ ಕರೆಕ್ಟ್ ನಾರೆಗತ್ತೋ ಕುವೆತ್ತ ಬೈರದಕಲಿ ಅಡ್ಡಪಾಲ ಇದ ಕೊಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಕುಸಕ್ಕರೆತ್ತ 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 ಬೋಲಾರ ತ್ರಿಶಾಲ್ಕೆ ಪೂಜಾರನಿರ್ಲಿಗೆ ಭಾಗವಹಿಸೋದನ್ನ 10 ಜೊತೆ ಇರಲಿನ ಅಡ್ಡಪಾಲದಿರ್ಲಿಡೆ ಕೊಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶಮಂತೀರಿ ಫೈನಲ್ ಪ್ರವೇಶಮಂತನ ಬೋಲಾರ ತ್ರಿಶಾಲ್ಕೆ ಪೂಜಾರನ ಇರ್ಲಿಂಗಡೈನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ಲು 12:57 14:03 ಫೈನಲ್ ಪ್ರವೇಶಮಂತನ ನಾರಾವಿ ಯುವರಾಜ್ ಜೈನ್ ಟ್ರೈನ್ಲಿಲ್ಲ ಬೋಲಾರದಕ್ಕೆಲ್ಲ ಕರೆದಪ್ಪರ ಬರೋಡು ಫೈನಲ್ದ ಕರೆದಪ್ಪರ ಏನು ಪುರ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಕುಸಗರೆಟ್ಲ ಕೊಳಕೆ 27 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿಯಾರ ರಡ್ಡಲು ಬರದೇ ಇರಲ್ಲ ಲವ ಕರೆಕ್ಟ್ ತಯಾರ ಹೊಂದುಳ್ಳೇರು ಐನ ಬೇರೇಕ ನಾಯರದ ಇಲ್ಲಿ ವಿಭಾಗದ ನಲ್ಲೂರು ಬಜಗೋಳಿದಕ್ಕೆಲ್ಲ ಬಡ್ಕಲ್ಲ ಎಚ್ಚ ನಿವಾಸದಕ್ಕೆಲ್ಲ ಬರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನೆರಳು ಕುಸಕರೆಟ್ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರ ನಡನಂಬದಿರು ಲವ ಕರೆಟ್ ಬಲ್ಲದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2ನೇ ನಂಬರ್ದಿರ್ಲು ಕುಸಕರೆಟ್ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ದಿರು ಲವ ಕರೆಟ್ ಬಂಬ್ರಾಣ ಬಯಲು ವಂದಿಸ್ ಶೆಟ್ರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಇಲ್ಲಿಂಗಡ ಬೇರೆ ಕಕ್ಕಬದ ಉಪ್ಪೆರಂಗಾಳು ಕೃತಿಕ್ ಗೌಡರು ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಮಲ ವಿಭಾಗದ 2ನೇ ಇರಲಿಂಗಡ ಬೇರೆ
ಅಪ್ಪಣ್ಣ ಬಲ್ ಬಗಡ್ದಾಂಡ ಮಾತು ಬಗರ್ದು ಮತ್ತೆ ತಯಾರಾದ ನಾರಾವಿ ದಕ್ಕಲ ಬೋಲರ್ ದಕ್ಕಲ ಅಡ್ಡಪಲೆದ ಫೈನಲ್ ಕರೆದೆ ಪರಬರಡು भले रद्द बाल दखल फिर बल भी भले भले ವೇಣೂರು ಮುಡ್ಕೋಡಿ ದಕ್ಕಲ ಕುಸ ಕರೆಕ್ಟ್ ಲವ ಕರೆಕ್ಟ್ ಕೊಳಕ್ಕೆ ಉತ್ತೂರು ದಕ್ಕಲ ಹಾಂ ಬಿಟ್ರಣ್ಣ ಬುಡಿಯ ನಿಮಗ ಬುಡುರತ್ತ ಪಡಿತು ಪಡಿತು ಪೊತ್ತಾನ ಬುಡುಪುಣ ಬುಡುಪಾನಿ ಅವು ಬಿಡೋಡೆ ಬಗದ ಒಂಜಿ ಸಂಸ್ಥೆದಳಿಗೆ ಬುಡಿಯರ್ನಿ ನಾನು ಕೇನ್ನೊಂಜಿ ಉಂಡತಿ ಗಾಯ ಪೊಕಾಡಿಗೆಳ್ಳು ಬಲದ ಮಲ ವಿಭಾಗಗಳು ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆವರ ಕರಡು ತಾರಾವನಲ್ಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮುಂಜಿನ ನಂಬರ್ದಲ್ಲಿ ಕುಶಕರೇಟ್ ಕೊಳಕೆರೋತ್ತರ ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಂಡ್ರನ ಎಡ ನಂಬರ್ದಲ್ಲಿ ಲವಕರೇಟ್ ಲವಕರ ಕೊಳಕೆರೋತ್ತರ ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಂಡ್ರನ ಎಡ ನಂಬರ್ದ ಬಲದ ಮಲ್ಲಲ್ಲಿಗೆ ಕುಶಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಂಜಿನ ನಂಬರ್ದ ಬಲದ ಮಲ್ಲಲ್ಲಿಗೆ ಬೊಮ್ಮರಾಣ ಬಯಲು ಒಂದು ಚಟ್ರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಮುಂಜಿನ ನಂಬರ್ದಲ್ಲಿ ಬರೆ ಕಕ್ಕೆ ಪದ ಪೆರಗಾಲು ಕೃತಿಕ್ ಗೌಡ್ರು ಕೊಳಕೆರೋತ್ತರ ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಂಡ್ರನ ಎಡ ನಂಬರ್ದಲ್ಲಿ ಬರೆ ನನ್ನ ಮತ್ತೆ ಬಿರಿದ ಸಾಲಿಗೆ ನಾಗರದಲ್ಲಿ ಸಾಲಾಗಲಿ ನಲ್ಲೂರು ಬಜಗೊಳ್ಳಿ ಶಿವಪ್ರಸಾದಲ್ಲಿಯ ದಿನೇಶ್ ಭಂಡಾರನ ಮುಂಜಿನ ನಂಬರ್ದಲ್ಲ ಭಟ್ಕಳ ಹೊಚ್ಚ ನಿವಾಸ ಪುನ್ನಪಾಲರನ ಎಡ ನಂಬರ್ದಲ್ಲೂ ತಾರಾವಳು ಅದು ಬಿರಿಕ ಬಲ್ಲದಲ್ಲಿ ಸಾಲಾಗಲು ತಾರಾವಳು ಸುರತ ಸಾಲಕ ಮಾಳಕಲ್ಲಿರದಾಗಲ ಬಡವಾಯಿ ಪುರಡು ಬುತ್ತಿಗೆ ಹೊತ್ತೋಗಲು ತಾರಾವಳು ಅದು ಬಿರಿಕ 80 ಬಡಕ ಬಿಟ್ಟು ಕಲ್ಲಪ್ಪದಾಗಲ ಬಡವಾಯಿ ಪುರಡು ಬುತ್ತಿಗೆ ಹೊತ್ತೋಗಲು ತಾರಾವಳು ಅಣ್ಣ ನಾರಾವಿ ದಕ್ಕಲ್ಲ ಬೋಲರ್ ದಕ್ಕಲ್ಲ ಫೈನಲ್ ಕರೆದೆ ಪರಬಲಿ ತಗೊಂಡು ಎರಡು ಬಾಲಗಳು ಒಟ್ಟಿಗೆ ಬಲಿ ಬಲೆ ಎರಡು ಬಾಲಗಳು ಒಟ್ಟಿಗೆ ಬಲೆ ಒತ್ತಲ್ಲ ಬಲೆ ಸುದೀಪರೇ ಓ ಬುಡುಪುನ ಅಂತ ಬತ್ತೀರಾ ಬಿಟ್ರೆ ಬಲ್ಲಪುರ ಪಗರ್ದ ಇತ್ತುವರ ಉಂತುನ ಕ್ರಮ ಉಂಡೆ ಆಯ್ತು ಬಕ್ಕ ಪುರ ಪೋದು ಒಟ್ಟಿಗೆ ಬತ್ತದು ಬಿಟ್ರನಿ ಅತಿ ಅಪ್ಪನ್ನೇ ಲೆಕ್ಕ ಉಂತೀರಿ ತಗೊಂಡು ಪುರಬಲಿ ಎರಡು ಬಾಲಗಳು ಪುರಬಲಿ ಒಟ್ಟಿಗೆ ಬಲಿ ಅಣ್ಣ ಎರಡು ಬಾಲಗಳು ಒಟ್ಟಿಗೆ ಬಲಿ ಬಿಡ್ರಿ ಬಲಿ ಲೆಕ್ಕ ಬಲಿ
ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮುಂಜಾನೆ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಕೊಳಕೆರೆ ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ 2 ನಂಬರ್ದಲ್ಲಿ ಲವ ಕರೆಕ್ಟ್. ಬಲೆ ಬಲೆ 2 ಬಾಲ್ದಾಗ ಬಲೆ. ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 2 ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕೊಳಕೆರೆ ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲೂ ಲವಕರೆಟ್. ಲವಕರೆ ಕೊಳಕೆರೆ ಉತ್ತರ ಬೀಗ್ ಕುಶಕರೆ ವೇಣೂರು 3 ಕೋಟಿ ಬೀಗ್. ಬಂಬ್ರಾಣ ಬಯಲು ವಂದಿಶ್ ಶೆಟ್ರು ವೇಣೂರು 3 ಕೋಟಿದ ಇರ್ಲಿಂಗಡ ಬೇರು. ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡೇರು ಕೊಳಕೆ 22 ನಂಬರ್ದಲ್ಲಿ ಇಂಗಡ ಬೇರು. ನನ್ನ ನಾವರದಲ್ಲಿ ಸಾಲಕ್ಕೆ ಬಲೆ ಭಟ್ಕಳ ಚನ್ನವಾಸದಾಗಲ 4 ಬಜೆಗಳಿದಾಗ ಬಲೆ ಕರೆತಿಲ್ಲ ಬಲೆ. ಅಲ್ಲ ಬಲೆ ಬಲೆ ಮಗು ಎತ್ತದ್ರ ಬಲೆ ಎತ್ತನ ಬಲೆ. ಉಂತಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ. ಬಲೆ ಆಯ್ಜಾ ಬಿಡ್ಪ
ಬಲ್ಲಿ ಬಲ್ಲಿ ಇವತ್ತು ದೊಡ್ಡ ಬಲ್ಲಿ ಬಲ್ಲಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ ನೆಲ್ಲು ಕುಶ ಕರೆಕ್ಟ್. ಕೊಳಕೆತ್ತೂರು ಭಾಸ್ಕರ್ ಸುಬ್ಬಕೋಟೆ ನಡೆ ನಂಬರ್ ಇಲ್ಲವ ಕರೆಕ್ಟ್. ದಾನೆ ಮತ್ತಾನೆ ಅಣ್ಣ ಬೋಳಾರ ದಾಖಲೆ ಬರಡು ಅಡ್ಡಪಲಯದ ಫೈನಲ್ದ ಕರೆದೆಪ್ಪರ ಬೋಳಾರ ದಾಖಲೆ ಬರಡು. హలో ఓ దాన్ని అండి కొంచెం బుడుకున్న ప్రయత్నం లేదు ಒಂದು ಎರುವಂತರ ಕೆಣೊಂದಿಜ್ಜಿ ಒಂದೇ ಅಂಚ ಮಲ್ಲ ಪ್ರಯತ್ನ లేదు ಎಲ್ಲಿ ಮಂತದ ಬುಂಡಾ ಪೂಜ ಬುಂಡಾವೇ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ ನೆಲ್ಲು ಕುಶ ಕರೆಕ್ಟ್. ಕೊಳಕೆತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆಲ್ಲವ ಕರೆಕ್ಟ್. ಬಲದಮಲೆ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಪಂಬ್ರಾನ ಬೈಲು ಒಂದಿಸ್ಟೆಟ್ಟು ವೇಣೂರು ಮೂಡ್ಕೋಡಿ ಧೈರ್ಯಂಗಡ ಬೇರೆ ಕಾಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡೇರು ಕೊಳಕೆತ್ತೂರ್ದ ಧೈರ್ಯಂಗಡ ಬೇರೆ. ಹಾಯ್ ಜತೆ
ಆಹಾ ಆಹಾ ಉತ್ತಮ ನೀವು ಸುದೀಪರೇ ಓ ಮುಕುಲ್ ಮನಸ್ಸು ಮಂತನ್ನ ಉಂತಾವಲಿ ಮುಕುಲಿಗೆ ಅವು ಒಂದೇ ಓ ದಾನೆ ಆಯ್ಜಿ ಸರ್ತಿ ಸತ್ತಿಗಳ ಆಯ್ಜಿಂದ ಬಂಡ ಏರು ಬಿಡ್ರೆ ಇಜ್ಜ ದಾದೆ ಒಂದು ಪುಕ್ಕಟ್ಲ నాకు కొంచెం అర్థం ఇచ్చా ಅಪ್ಪನ ಇರೋ ಆ್ಯಪ್ ಲೆಕ್ಕ ಬಿಟ್ಟು ಹೊಡುತ್ತೆ ఉంతలే ಅಪ್ಪನ ಒಂದು ಇಂಚಿನ ಆಪುಂಡ ಓ ಅಪ್ಪನ ಸುಧಣ್ಣ ಓ ದಾದ ಒಂದು ரெண்டு பால் தக்கல உத்தாவோடு దాని దుమ్ము దుమ్ము అప్పను రెడ్ బాల్ దగ్గర జవాబుదారి ఉండు
ತೋರ್ತಾರೆ ವೇಣೂರು ಮೂಡಿಕೋಡಿ ದಾಖಲೆ ಕುಸಕರೆಟ್ಟು ಲವಕರೆಟ್ಟು ಕೊಳಕೆರೆ ಉತ್ತೂರು ದಾಖಲೆ ಬಲದಮಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಲವಕರೆತ್ತ ಕೊಳಕೆರೆ ಇರುತ್ತೂರು ಭಾಸ್ಕರ ಸುಬ್ಬೈಕೋಟೆ ನಡನ ಮಧ್ಯೆಯಲ್ಲೂ ಭಾಗವಹಿಸೋದನ್ನ ಬಲದ ಮಲೆ ವಿಭಾಗದ 22 ಜೊತೆ ಎಲ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂತಿರೆ ಫೈನಲ್ ಪ್ರವೇಶ ಮಂತನ ಕೊಳಕೆರೆ ಉತ್ತೂರು ಭಾಸ್ಕರ ಸುಬ್ಬೈಕೋಟೆ ನಡನ ನಂಬರ್ದಲ್ಲಿ ಗಿಡನಾರೆ ಕಕೆಪದ ಉಪ್ಪೆಂಗಾಳು ಕೃತಿಕ್ ಗೌಡಿಯರು 1191 1225. ಅಲ್ಲ ನಾವದಿಲ್ಲ ಸಾಲಾಗಲಿ ಬಲಿ 40 ಬಜೆಗಳಿದಾಗಲ್ಲ ಭಟ್ಕಳ ಚನ್ನಿವಾಸದಾಗಲಿ ಫೈನಲ್ ಪ್ರವೇಶ ಮಂತ್ರ ವೇಣೂರು ಮೂಡಿಕೋಡಿ ತಗ ಭಂಜನ್ ನಮ್ಮದೇರದ ಪರವಾದ ವೇಣೂರು ಮೂಡಿಕೋಡಿ ತಕ್ಕಲ್ಲ ಕೊಳಕೆರೆ ಉತ್ತೂರು ತಕ್ಕಲ್ಲ ಫೈನಲ್ ಕರೆದ ಪರಬರಡು ಮುಂದಾದೆ ಇತ್ತಲ್ಲ ಅಲ್ಲ ಬಲಿ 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 ಸಾಲಾಗಲಿ ಅಲ್ಲ ಭಟ್ಕಳ ಚನ್ನಿವಾಸದಾಗಲಿ 40 ಬಜೆಗಳಿದಾಗಲಿ ಬಲಿ ನಲ್ಲೂರು ಬಜೆಗಳಿದಾಗಲಿ ಬಲಿ ಹಲೋ ಓ ಇತ್ತ ಬತ್ತನ ಸಮಯ ಹಿಂಗೆ ಬಲ್ನಾಗೆ ಇತ್ತ ಬತ್ತನ ಸಮಯ ಪನ್ನತೆ 1191 ಹಾಂ ವರ ಪಂಡರು ಬೊಕೊಂಜಿ ಹನ್ನೆರಡು 35 ನಲ್ಲೂರು ಬಜೆಗಳಿದಾಗಲಿ ಬಲಿ ಏರುಳ್ಳೆ ಕರೆಕ್ಟ್ ಬರೋ ಒಂದು ಉಳ್ಳೇರು ನಾಯರ್ ಜೈಲಿ ಭಾಗದಕ್ಲತಿ ನಾವರದಲ್ಲಿ ಭಾಗವಹಿಸಿದ ಅಶ್ವಜತೆ ನಾವರದಲ್ಲಿ ನಲಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆದವರ ಕರೆಕ್ಟ್ ತಾರಾವಣಿ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಲ್ಲಿ ದಿನೇಶ್ ಭಂಡಾರ 1 ನಂಬರ್ದಲ್ಲೂ ಕುಶಕರೆಟ್ ತಾರಾವಣಿ ಭಟ್ಕಳ ಚನ್ನಿವಾಸ ಪಿನ್ನಪಾಲನ 4 ನಂಬರ್ದಲ್ಲೂ ಲವಕರೆಟ್ ತಾರಾವಣಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಲ್ಲಿ ದಿನೇಶ್ ಭಂಡಾರನ 1 ನಂಬರ್ದಲ್ಲಿ ಗಿಡಬೇರೆ ಸೂರಾಲಗುಂಡವೇಲು ಪ್ರದೀಪ್ ನಾಯಕರಿ ಭಟ್ಕಳ ಚನ್ನಿವಾಸ ಪಿನ್ನಪಾಲನ 4 ನಂಬರ್ದಲ್ಲಿ ಗಿಡಬೇರೆ ಅಂತ ಪಾಲಗಳು ನೇರ ಬಗರು ಅನಂತ ಬರ್ತಿ ಸಾಲಕ್ಕೆ ಬಲದಲ್ಲಿ ಸಾಲಾಗಲಿ ಮಾಳ ಕಲ್ಲಿರದಾಗಲ್ಲ ಬೆಳವಾಯಿ ಪೆರೋಡು ಪುತ್ತಿಗೆ ಕೊಟ್ಟು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 1 ನಂಬರ್ದಲ್ಲ ಆಮೇಲೆ ಮಾಳ ಕಲ್ಲಿರದಾಗಲ್ಲ ಬೆಳವಾಯಿ ಪೆರೋಡು ಪುತ್ತಿ ಕೊಟ್ಟಿಯೇ ಮತ್ತೆ ಬೆಳಗ್ಗೆ 80 ಬಡಕ ಬಿಟ್ಟದಾಗಲ್ಲ ಬೆಳವಾಯಿ ಪೆರೋಡು ಪುತ್ತಿ ಕೊಟ್ಟು ಬಿ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1 ನಂಬರ್ದಲ್ಲೂ ಕುಶಕರೆಟ್ ಭಟ್ಕಳ ಎಚ್.ಎನ್. ನಿವಾಸ ಪೆಣ್ಣುಪಾಳ್ರ 2 ನಂಬರ್ದಲ್ಲೂ ಲವಕರೆಟ್ ನಾಯರ್ದಲ್ಲಿ ವಿಭಾಗಡು ಭಾಗವಹಿಸಾದ ಅಜ್ಪ ಜೊತೆರ್ಲೆಡು ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಲವಕರೆಟ್ ಭಟ್ಕಳ ಎಚ್.ಎನ್. ನಿವಾಸ ಪೆಣ್ಣುಪಾಳ್ರ 2 ನಂಬರ್ದಲ್ಲುಳ್ಳ ಕುಶಕರೆಟ್ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1 ನಂಬರ್ದಲ್ಲುಳ್ಳ
ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ, ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜನ ನಂಬರ್ದಲ್ಲಿ ಬೇರೆ, ಸೂರಾಲ್ ಗುಂಡಿಬಾಯಲು ಪ್ರದೀಪ್ ನಾಯ್ಕರು, ಬಡ್ಕಲ ಎಚ್ ಎನ್ ನಿವಾಸ ಪಿನ್ನುಪಾಳ್ರನ 2ನೇ ನಂಬರ್ದ ಇರಲಿ ಬೇರೆ ಅನ್ನ ಫೈನಲ್ದ ಕರೆದಪ್ಪರ ವೇಣೂರು ಮೂಡ್ಕೋಡಿದಕ್ಕೆಲ್ಲ ಕೊಳಕೆರೆ ಉತ್ತೂರ್ದಕ್ಕೆಲ್ಲ ಬರಡು. ಫೈನಲ್ದ ಕರೆದಪ್ಪರ ವೇಣೂರು ಮೂಡ್ಕೋಡ್ದಕ್ಕೆಲ್ಲ ಕೊಳಕೆರೆ ಉತ್ತೂರ್ದಕ್ಕೆಲ್ಲ ಬರಡು. ಸುದೀಪರೇ ಓ ದಾನ ಮಾತಾಂಡು ನಾನು ಬ್ರಹ್ಮಕಾರಿ ಹಾಂ ಇಂಥವ್ರ ಬತ್ತು ಒಂದು ಕ್ರಮ ಉಂಡು ಬೊಕ್ಕ ಬಿಟ್ರೆ ತಡ ಬರಜ್ಜಿ ಹಾಂ ತಡ ಮನ್ಪರಜ್ಜಿ ತಗೊಂಡು ಬಲೆ 2 ಬಾಲಕರ ಒಟ್ಟಿಗೆ ಬಲೆ ಫೈನಲ್ ಪ್ರವೇಶ ಮಂತ್ರ ವೇಣೂರು ಮೂಡ್ಕೋಡ್ದಕ್ಕಲ್ಲ ಕೊಳಕೆರೆ ಉತ್ತೂರ್ದಕ್ಕಲ್ಲ ಫೈನಲ್ದ ಕರೆದಪ್ಪರ ಬರಡು ಬಲೆ ನಲ್ಲೂರು ಬಲಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲಿ ಕುಶಕರೇಟ್, ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನಪಾಳ್ರನ 2ನೇ ನಂಬರ್ದಲ್ಲಿ ಲವಕರೇಟ್, ಲವಕರ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನಪಾಳ್ರನ 2ನೇ ನಂಬರ್ದ ನಾಮದಲ್ಲಿ ಕುಶಕರ ನಲ್ಲೂರು ಬಲಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದ ನಾಮದಲ್ಲಿ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲೂ ಕುಶಕರೇಟ್, ಬಡ್ಕಳ ಎಚ್ ಎನ್ ನಿವಾಸ ಪಿನ್ನುಪಾಳ್ರನ 2ನೇ ನಂಬರ್ದಲ್ಲಿ ಲವಕರೇಟ್ ನಾಯರ್ದ ಎಲ್ಲಿ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ. ಬಲೆ ಬಿಡಿ ಬಲೆ
ರಡ್ಡು ಬದ್ದಕ್ಕಲ್ಲ ಬುಡ್ರಾಣಿ ಬರ್ಕೊಳತ್ತ ಬಿಡ್ರಾಣಿ ಹೋಗ್ತಾರೆ ನಲ್ಲೂರು ಬಜೆಗೋಲ್ದಕ್ಕಲ್ಲ ಕುಸಕರೆಟ್ ಲವ ಕರೆಟ್ ಬಡ್ಕಳ ಹೆಚ್ಚ ನಿವಾಸದಾಗಲಿ ನಾ ಹೇಳ್ತಾ ಈ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಲವಕ್ಕರೆತ್ತ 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 ಪಡ್ಕಳ ಹೆಚ್ಚ ನಿವಾಸ ಪಿನ್ನುಪಾಲ್ನ 2 ನಂಬರ್ದಲ್ಲೂ ಭಾಗವಹಿಸಾದನ ನಾಯರ್ದೆಯ ಅಜ್ಪ ಜೊತೆರ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂತಿರು ಫೈನಲ್ ಪ್ರವೇಶ ಮಂತನ ಬಡ್ಕಳ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರ 2 ನಂಬರ್ದಲ್ಲಿ ಗಿಡನಾರು ಸುರಾಲ್ ಗುಂಡಿಬೈಲು ಪ್ರದೀಪ್ ನಾಯ್ಕರು 11:68 ಲವಕರೆತ್ತ 12:25 ಕುಸಕರೆತ್ತ. ನ್ಯಾಯದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಂತನಾಗಲಿ ಮೂಡಬಿದ್ರ ನ್ಯೂಪ ನಿವಾಸ ತಕ್ಕಲೆ ಭಟ್ಕಲ್ ಎನ್ ನಿವಾಸ ತಕ್ಕಲ್ಲ ಫೈನಲ್ದ ಕರೆದೆ ಪರಬರಡು ಮೂಡಬಿದ್ರ ನ್ಯೂಪ ನಿವಾಸ ತಕ್ಕಲೆ ಭಟ್ಕಳ ಎನ್ ನಿವಾಸ ತಕ್ಕಲ್ಲ ಫೈನಲ್ದ ಕರೆದೆ ಪರಬರಡು. ಹಲೋ ಏರುಳ್ಳಿ ಮಾಲಕಲ್ಲೂರದಾಗಲ್ಲ ಬಲುವದಾಗಲ್ಲ ಕರ್ದಲ್ವಲ್ಲಣ್ಣ ಮಾಲಕಲ್ಲೂರದಾಗಲ್ಲೂರಿ ಬಲುವದಾಗಲ್ಲ ಕರ್ದಲ್ಲ ಬರಡು. ಹಾಂ ದೇವರಾಜರೇ ಓ ಬರ್ತಾರ ಬೋಕ ದೊಡ್ಡ ಬಂದಕ ಹಲೋ ಓ ಒಂದು ಮಾತಾ ಬೋಡ ಸಾಲ್ದೇರ್ನಿತ್ತು ಕರೆಕ್ ಬರ್ಪಜೇರು ಏರು ಬತ್ತೀಜೇರು ಏರು ಬತ್ತೇರು ಮಾಲಕಲ್ಲೇರಿದಕ್ಕಲ್ಲ ಬೆಳುವಾಯ್ದಕ್ಕಲ್ಲ ಬರಡು ಮಾಲಕಲ್ಲೇರಿದಕ್ಕಲು ಗೇಟ್ ತಲ್ಪ ಉಳ್ಳೇರು ಬೊಕ್ಕ ತಕ್ಕಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಊತದಕ್ಕಲು ಬರಡು இந்த ஈத்து சாலான் ஆ பொறுத்து உகாக்களுக்கு கேடுதல் பார்த்து உntതൊಡತ್ತ ಗೇಟ್ದಲ್ದೆ ಕರೆಕೆ ಬತ್ತಿರದಾನೆ ಅವರು ಪ್ರಯೋಜನ ನೀ ಅಣ್ಣ ಮಾಲ ಕಲ್ಲು ಇರ್ತಕ್ಕಲ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಾಕ್ಲಿಕ್ಕೆ ಬಲೆ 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 ಕರೆತೊಳೆ ಬಲೆ ಈ ಪೊರ್ತಕ್ಕೂ ತಡ ಒಂಪ ಸರಿ ಆತೊಂದು ಹಲೋ ಓ ಚೂರ್ಲೆತ್ತೋನ್ ಲೇಕಲೇನು ಪತ್ತೆರ ಇಜ್ಜ ದಾದಾಂದು
ಹೆಚ್ಚ ನೆತ್ತೊಂಡದು ಬಂಡ ಹೆಚ್ಚ ಪ್ರಕಾಶರೇ ಅಲ್ಪ ಬತ್ತಿತ್ತೇರನಲ್ಲಿ ಎತ್ತೊಳ್ಳಿ ಬತ್ತಿ ಜನ ಉತ್ತರ ಎತ್ತೊಂಡು ಬತ್ತನ ಪನ್ನೆ ಬಲೆ ಬಲೆ ಕರೆಕ್ ಬಲೆ ಅಂತ ಪನ್ನೊಡು ಹಾಂ ಒಜ್ಜಿ ಪಾಲದಕ್ಕಲು ಬತ್ತೇರು ಏರು ಬತ್ತೇರು ಮಾಲ ಕಲ್ಲೇರಿದಕ್ಕಲು ಉಳ್ಳೇರು ಓಲೇರು ಉಳ್ಳೆ ಕರೆತ ಕೈತಲ್ಲೇ ಉಳ್ಳೇರು ಅಕ್ಲು ಉಳ್ಳೆ ಬಾಡತ್ತ ಅಕ್ಕಳು ಬರತ್ತೆ ಮುಗುಲ್ದಾಯ ಬರ್ಪಳು ಅಂಚಲ ಉಂಡ ಬೊಕ್ಕ ಮಾತ ಅಜ್ಜೆ ಓಹೋ ಈರ್ನ ಮಾತ ಕೆಲವು ಕೇಂದ್ರ ಉಂಡತ್ತ ಪ್ರಕಾಶರೇ ಅತ್ತ ಇದು ಇಜ್ಜೇನ ಕಂಬಳ ಕಂಬಳ ಅಂಚೇನಿ ಅದು ಕರೆಕ್ ಬರೆಯೋನೇಜ ಬತ್ತಿ ಚಿನ್ನ ಬಕ್ಕದಾನೆ ಐದು ಬೆಳೀತ ಸಾಲದಾಗಲು ಈ ಸಾಲ ದಾಖಲೆ ಬತ್ತೇರಿ ಅಂದ್ರೆ ಆಯ್ತಾ ಬೇರೆ ಸಾಲ ದಾಖಲೆ ಬರ್ಪೇರಿ 80 ಬೆಳಗು ತಿಟ್ಟದಾಗಲ್ಲ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತದಾಗಲ್ಲ ಅಂದು ಬರಡು ರಡ್ಡು ಪಾಲ್ದಾಗಲ್ಲ ಬರಡು ಅತ್ತ ಈ ಪೊರ್ತು ಕರೆ ಕಾಲ ದೀಪನ ಪೊರ್ಲ ಅಣ್ಣ ಮಾಳ ಕಾಲ ಇರ್ತಕ್ಕಲ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಾಕ್ಲೆ ಒಂದು ಈ ಪೊರ್ತುಗು ತಡ ಮನ್ಪನ್ ಸರಿಯತ್ತ ನನಿಕ್ಲೆ ಎಲ್ಲ ನರಿಂಗಾನ ಗ್ರಾಮೋತ್ಸವ ಉಂಡು ಅವು ಅಂದೆ ಐನಾತ್ ವಾ ಪೊರ್ತುಗಲ ಎಂಗ್ಲ ಕಾರ್ಯಾಧ್ಯಕ್ಷರನ್ನು ಕರೆಕ್ ಬರ್ಪುಡು ಪೊರ್ತುಗು ಬರಡು ಗಂಟೆ ಕಡೆ ಅವು ರಾತ್ರಿ 12 ಗಂಟೆ ಆವಡು ಪಗಲು 12 ಗಂಟೆ ಆವಡು ಕರೆಕ್ ಲೆತ್ತನ ಪೊರ್ತುಗು ವಾ ಏರ್ನ ಬರಡು ಆಕ್ಲು ಬರಡು ಬೇಗ ಐಕು ಪೊರ್ತು ಈ ಪೊರ್ತುಗು ಆ ಪೊರ್ತುಗು ದಿಜ್ಜಿ ಗ್ರಾಮೋತ್ಸವ ಉಂಡು ಗೆತ್ತ ಕರೆ ಕಾಲಿ ಆಯರು ಬುಡಿಯರು ಬಲ್ಲಿ ಹಲೋ ಆಜಿ ಸೀಮಿತ ಜನಗಳು ಸೇರುವಿರು ಎಲ್ಲ ಗ್ರಾಮೋತ್ಸವ ಉಂಡುಗೆ ಓಳು ಮೂಲು ಗ್ರಾಮ ಉತ್ಸವ ಅಧ್ಯಕ್ಷರದಲ್ಲ ತಿಂದಿಜರಿಗೆ ಓ ಅಧ್ಯಕ್ಷರಲ್ಲಿ ಅಲ್ಪ ಆರು ಬಡವು ಕಟ್ಟದು ಕಂಬಳ ಆವಡು ಬಣದ ಅಲ್ಪ ಕೊಲ್ದೇರು ಅತ್ತ ಅವ್ರು ಉಡ್ತಾರೆ ಜನದ ಗೊತ್ತುಜಿ ಅತಿ ಪಾಪ ಮೂಲೆ ಕುಳಿದಿತ್ತೇರು ಕಾರ್ಯಾಧ್ಯಕ್ಷರು ಭಾರಿ ಪ್ರಯತ್ನ ನಡೀತಾರೆ ಕಂಬಳ ಬೇಗ ಮುಗಿಪೋಡುದು ಪ್ರಯತ್ನ ಮುಖ್ಯ ಉಂಡು ಕರೆಕ್ ಇರ್ಲು 10 ಜನ ಕಂಬಳ ಮುಗಿಪೊಡು ಹೈಟ್ ನಮ್ಮಲ ಉಂಡು ಅಂತ ಬತ್ತಾರ ಒಂಜಿ ಬಾಲ್ದಕ್ಕಳು ಬತ್ತೇರು ಏರು ಬತ್ತೇರು ಏರು ಬತ್ತಿಜೇರು ಬರೋದುಳ್ಳೇರು ಬೆಳವಾಯಿ ಪರಡಿ ಪುತ್ತಿಗೆ ಉತ್ತದಕ್ಕಳು ಬರೋದುಳ್ಳೇರು ಅತ್ತೆ ಅಕ್ಕಲು ಏಪಲ ಬೇಗ ಬರ್ಪಣಕ್ಕಲು ಅಕ್ಕಲು ತಾನೆ ಇತ್ತ ತಡ ಏಪಲ ಬರ್ಪಣಕ್ಕಲು ತಾನೆ ತಡ ಇಜ್ಜಿ ಬತ್ತೆ ಬತ್ತೆ ಅಕ್ಕಳು ರಡ್ಡು ಬಾಲ್ದಕ್ಕಳು ಬೆರಿ ಬೆರಿ ಸಾಲು ಇಂದೇ ಸುಧಣ್ಣ ಓ ಇತ್ತ ಅಕ್ಕಲು ತಡ ಬರಡು ಏಪಲ ಬರಡು ಇತ್ತ ಬಲ್ಲು ಪಿಚ್ಚಾದ ಕೊರು ಬುಡ್ರಾಣಿ ಬರೋಡು ಅಕ್ಕಲು ಅಂದ ಹಾಂ ಆವ್ ನಿಖಲದಾಯ್ತ ಕತೆ ಓಯ್ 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 ಹೆಚ್ಚಿನ ಪೋಸತ್ತದು ಏಯ್ ಪಂಡಿ ಮುಖಜ್ಜಿ ಆವ ಹೊರ ದಿಕ್ಕಲು ಮಲ್ಪಡ ತಪ್ಪು ಐನೇ ಅಭ್ಯಾಸ ಮಲ್ಪಡ ಹಲೋ ಹಲೋ ಇರ್ಲು ಕರೆಕ್ಕೆ ಬರ್ತಾನ ಬತ್ತೇರು ಉಜ್ಜಿ ಪಾಲ್ದಕ್ಕಳು ಬತ್ತೇರು ಉಜ್ಜಿ ಪಾಲ್ದಕ್ಕಳು ರಡ್ಡು ಪಾಲ್ದಕ್ಕಳು ಒಟ್ಟಿಗೆ ಬರ್ಪೇರು ಬರ್ತೀರಾ ಬರೋದುಳ್ಳೇರು ಮಕ್ಕಳು ಒಗ್ಗಟ್ಟು ಹಿಡಿತೀರಪ್ಪಗ ಉಳ್ಳೇರು ಉಳ್ಳೇರು ಬಣ್ಣ ಒಗ್ಗಟ್ಟು ಬಣ್ಣ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದ ಒಂಜೆಣ್ಣು ಬರ್ದಳ ರಡ್ಡೆಣ್ಣು ಬರ್ದಳ ಬೆರಿ ಬೆರಿ ಸಾಲು ಅಂದ ಇಂದು ಸುಧಣ್ಣ ಓ ಅಮ್ಮ ಸರ್ ಮಲ್ಕೊಂಡು ಬಿಡ್ಸಿ ಇಜ್ಜಿ ಬಾರಿ ಬೇಗ ಕಂಬಳ ಹಣ್ಣಿಂದ ಏರ್ಲ ಪಂಡ್ರೆ ಬಲ್ಲಿಯಲ್ಲೇ ಇಲ್ಲಡಿಗೆ ದಾಡಿ ಈತು ಪುಳ್ಳಿಯ ಕೆಲಗೆ ಬತ್ತದ ಪಣಿಯರ ಬಲ್ಲಿ ಮುಂಜಿ ಮಧ್ಯಾಹ್ನ ಎಲ್ಲ ಅವಡು ಹಬ್ಬಕ್ಕ ಎಲ್ಲ ಜನ ಪಂಡ್ವೇರು ರಾತ್ರಿ ಬಲ್ಪನ ಕಂಬಳ ಮುಗಿತೀರಿ ಮಾರ ಮುಗುಲ್ ದಾಯ ಕಂಬಳ ಮಲ್ತಿಂದ ಪಂಡೇರ್ನ ಅದು ಬಲ್ಪು ಶುರುವಾಯಿನು ಬಲದಲ್ಲಿ ಬಲ್ಪನಾಗ ಕಂಬಳ ಕೈದು ಮೂಲೊಂದು ಪರಿಸ್ಥಿತಿ ಈತ ಗ್ಯಾಲರಿ ಮಲ್ತಂಡು ದಾಲ ಸುಕ್ಕೊಂಡಾಯ್ತು ನಾಳೆ
ಬ್ಯಾರಿಕೇಡ್ ಪನ್ಪುನ ಸಂಗತಿ ಉಂಡತಿ ಐತೆ ಮಿತ್ತ ಸಪೂರ್ವ ಜವಣಕ್ಕೂ ಒಂದು ವಿಡಿಯೋ ಶೂಟಿಂಗ್ ಮಲ್ಪನು ತಪ್ಪು ಒಂದು ಯಾನ್ ಪಣೊಂದು ಇಜ್ಜಿ ಎರ್ಲು ಬತ್ತಿಂದ ಏರ್ನ ಪುಗೆಲ್ನ ಬಿದ್ದಲ್ಲ ಕುಳ್ಳು ನನ್ನ ಮಕ್ಕಳು ಕುಳ್ಳೆ ನಾಲ ಗಡಿಬಿಡಿ ಜೀರ್ಕುಳ್ಳೆ ಈರ್ನ ವಿಷಯ ಬಣ್ಣತ್ತೆ ಉಮೇದ್ ಬೋಡು ಆ ಉಮೇದು ಕುಲ್ದಿನತಿ ಅವ್ಳು ಎರ್ಲು ಕರೆಕ್ಟ್ ಬಾಯ್ಜ ಈಗ ಬರ್ತು ಮುಟ್ಟ ಇದಾಗ ಏತು ಪರ ಮದ್ಮೆ ಆಯ್ತಂಡ ಏತು ಒಂಜಾರ ಅಡ್ಡ ಆಯ್ತಾ ಅಡ್ಡ ಆತನ ತೊಂದರೆ ಅತ್ತ ಎಂಕಲ್ಲ ವಿಷಯ ಇದಾಗ ದಯವು ಅಂಕತಿ ಒಣಸು ಮಲ್ಪಿರ ಕುಲ್ನಾಗ ನಮ್ಮೊಂದು ಕೇಂದ್ರ ಒಂಜಿ ರಡ್ಡನ ಉಪ್ಪು ವಾಡೋಡ ಅಂದು ರಡ್ಡೆ ಸರ್ತಿ ಅಂಚೆ ಎಡ್ಡೆ ಪುಡ್ಕೆಂಡೆಪ್ಪ ಬುಕ್ಕದಲ್ಲಿತ್ತು ಅಣ್ಣ ತಿಳಿತು ಒಂದು ಉತ್ತರ ಕೊರನ ಪ್ರಶ್ನೆ ಮೀನು ತೂಂಡ ಇರು ಆ ಹುಡುಗನ ಒಂದು ಯಾರಾದ ಪತ್ತಗ ಅಂದಾವು ಇರೇಗ್ಲ ಒಂದು ಕೊಂಡಾಟ ಉಣಂದೆ ಸುಮಾರು ದಿನ ಅಂತೋಜಿನ ಬಚ್ಚಿದ್ದ ಅಲ್ಲಜ್ಜಿ ಹುಡುಗಿ ಅಂಚ ಇರ್ಲು ಕರೆಕ್ಕೆ ಬಂದಾಗ ತಡಾಂಡ ಇಂಚಿನ ಮಾತು ಪರಿಸ್ಥಿತಿ ಮಾತು ಆಪ ಕಂಬಳ ಬೇಗ ಅವಳೊಂದು ಎರಡು ಪನ್ಪುನು ನಮ್ಮ ದಾಯ ಪಾತಿರ್ನು ನಮ್ಮ ಪಾತಿರ್ದು ಬಲೆ ಪೋಲೆ ನಂಗೆ ದಾದ ಅಗತ್ಯ ಉಂಡ ನಮ್ಮ ಕೋಪಡು ಪಾತಿರ್ಕ ತೋಜುಡು ನಮ್ಮ ದಾಯ ಬಡೋದು ಪನ್ಪುನೆ ಕಂಬಳ ಒಜಿ ಬೇಗ ಮುಗಿಯಾಡು ವ್ಯವಸ್ಥಿತವಾದ ಕಂಬಳ ನಡಪಡೋದು ಪನ್ಪುನೆ ಪನ್ಪುನೆ ಅತ್ತ ಈತ ಪ್ರೇಕ್ಷಕರು ಈತ ಬರ್ತಲ್ಲ ಉಲ್ಲೇರನ್ ಪಂಡ ಅಕ್ಕಲೆಗೆ ನ್ಯಾಯ ಕೊಡೋದು ಪನ್ಪುನ ದೃಷ್ಟಿ ಬುಂಡ ನಂಗೆ ದಾಲ ಇಜ್ಜಿ ಬೇತೆ ನಮ್ಮ ಸ್ವಾರ್ಥ ದಾಲ ಇಜ್ಜಿ ಎರ್ಲು ಕರೆಕ್ಕೆ ಬರ್ಪುಜ ಕಂಬಳ ಈತ ದಿನ ಹಾಂಡು ನಿಟ್ಟೆ ಸತ್ತು ಬರುಡು ಇಡಿಗೆ ಓ ನಿಟ್ಟೆ ಸತ್ತು ಓ ಈತ ಮಾತಾದು ಕೂಡ ನಿಟ್ಟೆ ಸಂತು ನಾನು ನಿಟ್ಟೆಡ್ದು ಬಣ್ಣ ಬರ್ತೇತಾವಿ ಬರ್ಬೇಡ ಬೈಕ್ ಕಡ ಬೈಕ್ ಬೈಕ್ ಬರ್ಬೋದು ರಪಕ್ಕ ಅವು ಇತ್ತದ ಬೈಕ್ ಮಾತ ಕಾರ್ಲಾಗ ಅದು ಇಡೀ ನರಿಂಗಣ ಬರೋಡು ಬರ್ತೇತಾವು ಹೆಚ್ಚಲ ಕರೆಕ್ಟ್ ಇರು ತಯಾರನಾಗೆ ತೋಳು ಹಲೋ ಬರ್ತದ ಆಣತ್ತ ಒಂದು ಕಂಬಳದ నీకు దాదా పనుడు ఆ కెడ్డే శబ్దం ఉండే పండ్ర ఇష్టాపు జంకు అత్తు ಒಂದು ಕಂಬಳದ ಪರಿಸ್ಥಿತಿ ಪನ್ಪಿನಾನು ಎರ್ಲೋ ಕರೆಕ ಬೈದ ಲೆತ್ತುಕೊಟ್ಟ ಕತೆ ಜನುಂಡಿ ಈ ಬರ್ತುಡ ಬತ್ತಾನು ಮಾತೇಳು ಬತ್ತೇಳು ಓ ಅಣ್ಣ ಬತ್ತೇಳು ರಾಜು ಅಣ್ಣ ಓ ಒಂಜಿ 10-15 ವರ್ಷಕ್ಕೆ ದುಂಬು ಮಾತಾಡಲ್ಲ ಮೊಬೈಲ್ ಆಪನಿಗೆ ದುಂಬು ಈ ಬೈಕ್ ಒಯ್ದು ಮಾತಾ ಪಣುದಿತ್ತು ಮಲ್ಲಿ 15 ವರ್ಷಕ್ಕೆ ದುಂಬತ್ತು ಟೆಂಪೋ ಪಿದಂಡ ಪಣುಡು ಆಯ್ತು ಆ ಮೊಬೈಲ್ ಬರ್ರೆ ದುಂಬೆಂಜೋಡ ಆ ಎರು ತೊಟ್ಟಿಗೆ ಬತ್ತು ನಕ್ಲು ಇಂಚಿನ ನಕ್ಲ ಟೆಂಪೋ ಪಿದಾಡ್ದಂಡು ಆನೆ ಏನು ಖುಷಿ ಆದಿತ್ತು ನಕ್ಲಿಗೆ అయితే అర్థ ఇరు సోతుండే పనిపిన అత్తప్ప టెంపో పిదాడదండి బత్తనకులు పోలేదు పనిపోయిన పరిస్థితి ఈ మైక్ గిత్తను ఇది ఊరు దగ్గర టెంపో పిదాడదండి బత్తనకులు పూరా టెంపో తడే పోడు అవు బొట్టు చూదಣ್ಣ కోడే ముఖ్యమంత్రులు బత్తు పోయి బొక్క మూల ఒట్టుకు పోలీసు తక్కులు ఎత్తిట్టారు పూర పోలీసే ఇస్తారు బన్నేట ఇట్టారు బన్నేట పోలీసు తక్కులు ఇట్టారు కంబಳದ ಪ್ರೇಕ್ಷಕರಿಗೆ ಪೊಲೀಸ್ ಬೋರ್ಡ್ ದಿಜ್ಜಿ ಇಜ್ಜಿ ಓ ಊರ್ಲ ಬೋರ್ಡ್ ದಿಜ್ಜಿ ಅಕಲಿಗೆ ನೇರ್ಪಣ ಅಂಡ ಅಕಲೆ ಎಡ್ಡಿಡ ಪಾತಿರ ನಮ್ಮ ತಿರಪೋಲೆ ದುಂಪ ನವನ್ನೇ ಪನ್ಪ ಕಂಬಳ ಅಂಚ ನ್ಯೂಸೆನ್ಸ್ ಆಪುನೇ ಇಜ್ಜಿ ಅಂಡ ಮುಖ್ಯಮಂತ್ರಿ ಬರ್ಪೇರು ಪಣ್ಣೆಗೆ ಕೋಡೆ ಕಾಣಿಡ ಬೊಕ್ಕ ಮುಖ್ಯಮಂತ್ರಿ ಬತ್ತು ಪೋನೇಟ ಮುಂಜಾತ್ ಪೊಲೀಸ್ ತಕಲು ಸಾದಿ ಸಾದಿ ಪೊಲೀಸ್ ಸಾದಿ ಸಾದಿ ಪೊಲೀಸ್ ಅತ್ತ ನಮ್ಮನ್ನ ಉಲೈ ಬರ್ರೆ ಬಿಡ್ತು ಜೇರಿ ನಮ್ಮ ಇಟ್ಟನ ತಪ್ಪದು ಬತ್ತವಳೈ ಅವು ಬೇತೆ ವಿಷಯ ಅಂಡ ಅಕಲ ಡ್ಯೂಟಿ ಅದು ಕರ್ತವ್ಯ ಅದು ಬಣ್ಣಜ್ಜ ಈ ಕರ್ತವ್ಯಕ್ಕೆ ಲೋಪ ಬಂದಾಗ ಅಕಲ್ನ ಒಂದು ಅಧಿಕಾರಿ ಅಕಲ್ ನೆರ್ಪೇರ ಇಜ್ಜ ನೆರ್ಪೇರು ಇಟ್ಟೆ ಒವೇ ಕೇಸ್ ಇಪ್ಪಡು ಇಂಚನ ಇಪ್ಪಡು ಸುರೂಕು ಸಸ್ಪೆಂಡ್ ಆಪನು ಪೊಲೀಸ್ ಕಾನ್ಸ್ಟೇಬಲ್ಗೆ ಐದು ಬೊಕ್ಕ ಹೆಡ್ ಕಾನ್ಸ್ಟೇಬಲ್ಗೆ ಹಬ್ಬಬ್ಬ ಅಂದ ಬಂಡ ASI ಐದು ಮಿತ್ತಕ್ಲಿಗೆ ದಾಲ ಸಸ್ಪೆಂಡ್ ಆಪು ಜಾತಿ ತಪ್ಪು ಮಾಡಿದ ತಪ್ಪು ಮಲ್ದನ ಏರು ಸುರು ಮಲ್ಪನ ಅಲ್ತು ಮಲ್ಲ ಪೀಠ ಹುಡುಕಲು ಮಾತ್ರ ಇಟ್ಟು ಸೇಫ್ ಆದಿಪ್ಪೇರು నేను నాయక ಬಂಡೆ ಬಂಡ ಪೊಲೀಸ್ ವ್ಯವಸ್ಥೆದ ಬಗ್ಗೆ ನಂಗೆ ಭಾರಿ ಕಳಕಳಿ ಉಂಟು
ಕೋಡೆ ನಮ್ಮ ಬನ್ನಗ ತುಯ್ಯ ದೊಂಬುಡು ಉಂತೊಂದಿತ್ತೀರಿ ಪಾಪ ಅಕ್ಲಿಗೆ ಪರ್ರೆ ನೀರು ಉಂಡ ಬೊಕ್ಕೊಂಜು ನಂಗೆ ಗೊತ್ತುಜ್ಜಿ ನಮ್ಮ ಇಲ್ಲಿ ಪಾತ್ರೆ ಬತ್ತ ಅತ್ತ ಅವೇ ಪೊಲೀಸ್ ಅಕ್ಲಿ ನಮ್ಮ ಏತ್ನೇರ್ಪ ಒಂಜಿ ಊರುಡೊಂಜಿ ರಾಬರ್ ಹ್ಯಾಂಡ್ ಕಲ್ವೇರು ನುಗ್ಗಿ ಕೂಡ ಇರ್ದನ್ನ ಪೊಲೀಸ್ ಅಕ್ಲು ಮಾತ್ರ ಇಲ್ಲದ ಸುತ್ತಮುತ್ತ ಕಾಪೇರಿ ಹಾಪುಂಡ ಆಪುಜಪ್ಪ ನೇರ್ಪುಂಡೇರಿಗೆ ಪೊಲೀಸ್ ಅಕ್ಲಿ ಅಂಚಿತ್ತನ ಒಂಜಿ ಈತ ತ್ಯಾಗ ಮಲ್ಪನ ಪೊಲೀಸ್ ಅಕ್ಲೆಗೆ ನೆರ್ಪುಲ್ಲ ನಮ್ಮ ಅಕ್ಕಲೆಗೆ ಅಪ್ಪ ಅಕ್ಕಲ್ನ ಒಂಜಿ ಆ ಒಂಜಿ ಸೇವೆಗೆ ದಾಲ ಗೌರವನೇ ಇಜ್ಜ ನಮ್ಮ ಆಲೋಚನೆ ಮಾಡ್ಕೊಂಡು ನೀನು ಪಣ್ಪಿನ ಮಾತಾಡ್ಲಿಂಚ ಗೊತ್ತುಂಡಿ ಪೊಲೀಸ್ ಅಕ್ಲು ಶಕ್ತಿಯೇ ಬೋಚಾರು ಇರ್ಲ ಬತ್ತಿಜೇರು ನಮ್ಮ ಓಲು ಬಾಕಿಲ್ ಬಾಡಂದು ಬೋತ ನಮ್ಮ ಆಲೋಚನೆ ಮಲ್ಪನ ಇಜ್ಜ ಇಲ್ಲಿಗೆ ಬೀಗ ಬಾರ್ದು ಫಿರೋದ ಬಾಕ್ಲಿಗೆ ಕೀರ್ತಿ ಕವದೆ ಪೋದು ಕಲ್ವೇರು ಪೊಕ್ಕಳ್ನ ಅವನು ಪೊಲೀಸ್ ಇಜ್ಜ ಅಂದು ಕಲ್ವೇರು ಪೊಕ್ಕಿ ಒಟ್ಟಿಗೆ ಮಲ್ಪನೆ ಪೊಲೀಸ್ ಇಜ್ಜ ಪೊಲೀಸ್ ಇಜ್ಜ ಅಂದು ಪೊಲೀಸ್ ಬಂದ ಇಂಚಿನ ನಮ್ಮ ಒಂದು ಆಲೋಚನೆ ಮಲ್ಪಡ ದೇಶದ ಗಡಿಗಾಪನ ಸೈನಿಕರಿದಾದ ಉಲ್ಲೇರ ನಮ್ಮನ್ನು ಮಾತ ಕಾಪನಕಲು ಪೊಲೀಸ್ ತಗಲು ಪೊಲೀಸ್ ತಗಲ ಎಡ್ಡಿಡಿಪ್ಪುಗ ನಮ್ಮ ತಪ್ಪು ಮಲ್ ತಗಲ ಉಡಾಪೆ ಪಾತಿರು ನತ್ತು ಕೊಡೆ ಈರ್ಲ ಎಲ್ಲ ಏತು ಪೊರ್ಲುಡು ಪಂಡ ಅಂದ ಎಂಕುಲ್ ನೆಟ್ಟೆ ಪೋಪ ನಮ್ಮದಲ್ಲ ಗರ್ವ ಇಜ್ಜಾಂಡು ವಾದ ಮಲ್ತಂಡೆ ಇಜ್ಜ ದಾಯಿ ಅಕಲ ಡ್ಯೂಟಿ ಅವು ಮಲ್ಪೋಡು ಮಾತ ಅಧಿಕಾರಿ ವರ್ಗದಗಳಿಗೆ ಪ್ರತಿ ಐತಾರ ರಜೆ ಪೊಲೀಸ್ ಸ್ಟೇಷನ್ ಐತಾರ ರಜೆ ಕೊಡಿಗೆ ಅಯ್ಯೋ ಸ್ವಾಮಿ ರಜೆ ಕೇಂದ್ರದ ಪೋಂಡಲ್ಲ ರಜೆ ಸ್ಯಾಂಕ್ಷನ್ ಆಂಡಲ್ಲ ಸಮಸ್ಯೆ ಅನ್ನಾಗ ಅಕ್ಲಿಗೆ ಫೋನ್ ಮಲ್ತು ಪಂಡ್ಪೀರು ರಜೆ ಲಜೆ ಓಲಜಿ ಬಲ ಬಲ ಡ್ಯೂಟಿಗೆ ಬಲ ಇಂಜಿನ ಅರ್ಜೆಂಟ್ ಆಗ್ತದೆ ಕೂಡಲೇ ಬರೋದು ಆಂಡು ಈತ ಮಾತ ಆಂಡತಿ ಟ್ರಾನ್ಸ್ಫರ್ ಆಂಡು ಏರಿಗೆ ಮಲ್ಲ ಮಲ್ಲ ಸಂಗತಿಲಿಗೆ ಟ್ರಾನ್ಸ್ಫರ್ ಆಂಡು ವ್ಯವಸ್ಥೆ ಉಂಡು ಒಂಜಿ ರಡ್ಡು ಜೋಕುಲಿನ ಒಲ್ಲ ಶಾಲೆಗೆ ಸೇರ್ಸದಿಪ್ಪೇರು ಹತ್ತನ್ನ ಕಾಲು ಟ್ರಾನ್ಸ್ಫರ್ ಆಂಡು ಪೊಲೀಸಿಗೆ ಈ ಜೋಕುಲಿನ ಶಾಲೆ ಹಿಡಿದು ಬಿಡ್ಪಾರ ಸಾಧ್ಯ ಇಜ್ಜಿ ಅತಂತ್ರ ಪರಿಸ್ಥಿತಿ ಇಲ್ಲಿ ಬಿಡಿಯರು ಗೊತ್ತುಜ್ಜಿ ನನ್ನ ತಿಳ್ಕೊಂಡು ಕ್ವಾರ್ಟರ್ಸ್ ಇಜ್ಜಿ ಇಂಚಿನ ಸಂದಿಗ್ಧ ಪರಿಸ್ಥಿತಿಲ್ಲ ಒಂದು ಕೆಲಸ ಮಲ್ಪನ ಪೊಲೀಸ್ ಇಲಾಖೆಗೆ ಅವರ ಇತ್ತನಕಲು ಚಪ್ಪಾಳೆ ಕೊಡೋಣ ದಾಟಿ ಬಿಟ್ಟಳು ಪೊಲೀಸ್ ನಮ್ಮ ರಕ್ಷಣೆಗೆ ಇಪ್ಪನಕಲು ಅಂಡ ಕೆಲವು ಜನ ಕೇಸ್ ಮಾಡ್ತಾರೆ ನಿಕ್ಲ ಮಿತ್ತು ಕೈ ಬಿಟ್ಟು ಕೆಲವು ಮುಕ್ಳು ಗರ್ವ ಪೊಲೀಸ್ ಪೊಲೀಸ್ ಕೋಪಡು ಅವ ಅಂದೆ ಮುಕ್ಕಲ ಕತೆ ದಾದ ಪುಡಿಯರ್ರಿ ಅಂದ ಇತ್ತೆ ಪೊಲೀಸ್ ಬೋರ್ಡ್ ಚಾಟಿ ಈಡೆ ಪೊಲೀಸ್ ಬೋರ್ಡ್ ಈಡೆ ಫ್ಲಾಗ್ ದಾರ ಉರಿಯುತ್ತಲೇ ಅವು ಮುಖ ಮಾದ ಬಿಡ್ಕೊಳಕ್ಲು ಮಾದ ಬಿಡ್ಕೊಳಕ್ಲೆ ಮಲ್ಲ ಪೊಲೀಸ್ ಹಾಕ್ಲು ಏರು ಕರೆಕ್ಟ್ ಮಾಲಕಲ್ಲ ಹೇಳಿದಕ್ಕಲ್ಲ ಬೆಲವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತಿರಲ್ಲ ದಾನೆಗೆ ಉಡುಪಣೆ ಸಾಲ ತಗಲಿ ಸಾಲು ಬಾರಿ ಅರ್ಜೆಂಟ್ ಮಲ್ಪಣ್ ಬಿಡ್ಚಿ ಬೇಗ ಬಿಡಿ ನಿನ್ನ ಟೈಮಿಂಗ್ ವ್ಯತ್ಯಾಸ ಆವತ್ತೆ ಜ್ಯೋತಿಷ್ಯ ಅಂತ ಬಂದ್ಕೊಂಡು ಮಾತು ಸುಲಭ ಆಪುಜವು ಇನ್ನು ಸಮಯ ಎತ್ತು ಗಂಟೆಗೆ ಐಡ್ದಲ್ಲ ಹಿಂಗೆ ಕೊಂಚ ಖುಷಿ ಬಂಡಲ್ ಒಂದು ಚೇರ್ ಕೊರ್ದು ಏನು ಕುಲ್ಲದಿರಲ್ಪ ಹಿಂಗಲ್ಲ ಲವ ಕರಿತೆ ಬರಿಟ್ಟು 7:45 ಗಂಟೆ ಕುಲ್ದೇರು ನನ್ನ ಲಕ್ಕದ ಜರ್ತೂಲಿ ಕಂಬಳದ ಆಕರ್ಷಣೆ ಇಂಚೆ ಪಪ್ಪಗ ಅತ ನಮ್ಮಲ್ಲ ಕುಲ್ನಲ್ಪ ಕುಲ್ಲೇರ ಆಪಿ ನಂಗೆ ಏತು ಪಡ್ತು ಕುಲ್ಲೋಲಿ ಓ ಸಾಧ್ಯ ನಿಜ ಉತ್ತ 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 ದಿಕ್ಕಳು ಉತ್ತಾಳೆ ಉತ್ತಾಳೆ ಚೂರೆ ತೊಳಿ ಉಜ್ಜೆ ಹಜ್ಜೆ ಗೋಪಾಲ್ ಸೇಟ್ರೆ ಓ ಗೋಪಾಲ್ ಹಿರೇನೇ ಕೇರೊಂದು ಹೊರಗಿಡ ಬೆಲೆ ಹಿರೇ ಹಿರೇ ದಿಕ್ಕಳು ಒಂಜಿ 20 ತೊಳಿ ಉಜ್ಜ ಹಲೋ ಹಲೋ
ಬಿಡ್ರ ಬತ್ತೀರಾ ಹಾಂ ಬತ್ತೀರ ಬಿಡ್ರ ಅಂದಾಜು ಇಡ್ಲಿರ ಹಾಂ ನಿಜ ಆತೆ ನಿಜಾನಿ ಹಾಂ ಬನ್ನಾಗ ತಡ ಆತಂದೆ ಹಾಂ ಮಲ್ಲೇಜಿ ಹಾಂ ಬುಡ್ನಾಗೆಲ್ಲ ಭಾರಿ ತಡ ಮಲ್ಪಂದೆ ಭಾರಿ ಬೇಗ ಹತ್ತಂದೆ ಒಂದು ಅಂದಾಜಿದ ಹೊರತು ಬಿಡ್ಲೆ ಹಾಂ ವಿಜಯಣ್ಣ ಓ ಫಲಾರ ಪುರಾತನ ಫಲ ಐತೆ ಮಲ್ಪನ ಅಂದಾಜು ಇಡಲ್ಲ ಅದು ಪೊರ್ತಿ ಆಯ್ತದ ಅಂದಾಜು ಒಂದು ಇಜ್ಜಿ ಹಾಂ ಬಹುಶಃ ಮಾತ ದಿನಕ್ಕೆಲ್ಲ ಸೂರ್ಯನ ದಿನ ಹಾಂ ಭಾನುವಾರ ಅಂದ್ ಬಂದ ಸೂರ್ಯನ ದಿನ ಇಂಗ್ಲೀಷ್ ಬಂದ ಸಂಡೇ ಸಂಡೇ ಆಯ್ತಾ ಮನದ ನಿಮ್ಮ ಮಂಡೇ ಹಾಂ ಚಂದ್ರನ ದಿನ ಹಾಂ ಅದೇ ಅಂದೆ ತುಳುತ್ತ ವಾರುಡು ಪ್ರತಿ ವಾರಗ್ಲ ಒಂದು ನಿಗ್ರಹತ್ತ ಬುಧರ್ ಕೊರ್ತ ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ 7 ಗ್ರಹತ ಬುಧರ್ ವಾರ ಗುದೀತ 7 ವಾರನ ಎಣ್ಮ ಮಲ್ಲಿಜ 7 ದೀತ ಒಂಜಿ ವಾರಗೆ ಎಳೆ ದಿನ ತಿಂಗಳಿಗೆ 31 ಒಂದೇ ದಿನ 325 ಪಾಲ್ಪಟ್ಟದು ದಿನತ್ತ 24 ಗಂಟೆಯನ್ನು ಕೊರ್ದು ಹಾಂ ದಿನಕ್ಕೊಂದು 25-26 ಗಂಟೆ ಮಲ್ಪುಂಡ ಅದೇ ಅದು 6 ಗಂಟೆ ನನಗೆ ಬುಡ್ಚಿಂದು ಬಂಡಲ್ಲ ಸೂರ್ಯ ಉದಯ ಆಗುಂಡು ಹಾಂ ಇತ್ತೆ ಬೂಡುಂದು ಬಂಡಲ್ಲ ಸೂರ್ಯನ ಬೆಳಕಿಜ್ಜಿ ತಂಪುದ ಚಂದ್ರನ ಬೆಳಕಡೆ ಬುಡೋಡು ಹಾಂ ಇದು ಬೇಗ ಮುಗ್ಗಿಂಡ ಎಡ್ಡತ್ತ ಅಂದ ಮನಸ್ಸು ಬರೋಡು ನಮಕ್ ತುಂಬರ ಓ ಈಗ ನಾವು ಊರು ಮಾತ್ರ ಶಾಲೆಗೆ ಹೋಗಿ ಬೆಡ್ಡರವಾಡಿ ಸುಬ್ರಹ್ಮಣ್ಯ ಸರ್ಮೇರನ್ನು ಬರೋದಿತ್ತೇನೆ ಹಾಂ ಆರು ಬರೋದಿತ್ತೇನೆ ಹಾಂ ತಿಂಗಳಿಗೆ 25 ದಿವಸ ಆದರೆ ಏನಾಗ್ತಿತ್ತು ಹೇಗಾಗ್ತಿತ್ತು ನಮ್ಮ ಮಾಸ್ಟ್ರಿಗೆ ವರ್ಷ ಬೇಗ ಬರ್ಬೋದು ಹಾಂ 5 ವರ್ಷದ ಒಂದು 74 ವರ್ಷ ಅಂದಾಕೊಂಡು 20 ದಿನಕ್ಕೆಲ್ಲ ಸಂಬಳ ಬೆಳಪೇದ್ರು ಸಮಯ ನಮ್ಮನ ಕಾಪುಜಿ ಹಾಂ ಬ್ಯಾಂಕ್ದ ಬಡ್ಡಿಲ ಹಾಂ ಈ ಸಮಯ ಎಲ್ಲ ನಮ್ಮನ ಕಾಪುಜಿ ಅವು ಪೋಂದೇ ಪುಂಡು ಹಾಂ ಮನದನಿ ಬುಲ್ಪ 10 ಪೋಂಡಲ್ಲ ನಮ್ಮ ಬ್ಯಾಂಕ್ ಇಡೀ ದಿನದ ಬಡ್ಡಿಯೇ ಪಾಡುವೇರು ಉಳ್ಪೇರು ಬುಡ್ಪೇರ ಹೊರ ಬುಡ್ಲೆ ಅಂದೆ ಹಾಂ ಲವಕರ ಮಾಳಕಲ್ಲಿ ಭರತ್ ಶೆಟ್ಟಿ ಕುಶಕರ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಒಂಜಿನ ನಂಬರ್ದಿರಲಿ ನೀನು ಬುಡಿಯಲ್ಲ ತಂದು ನಡುಟೆ ಉಳ್ಳ ನೀನು
రెండు బాల్ దగ్గర ఓళ్ళు ఉంటారు మధ్య అల్పనే ఉంటాడు దుమ్ము దుమ్ము పోయినవల్లి భలే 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 ಹಲೋ ಹಲೋ ಎಂಜಿನ ಬುಡುಬುನಂತ ಉಳ್ಳೇರೆ ಉಳ್ಳೋದೇ ಪ್ರಯತ್ನ ಉಳ್ಳೇರು ಅದು ಮೂಲ ಒರೀದಿನಾಗಲು ಮಾತ್ರ ಕೇನು ಇತ್ತೆ ಇನಿಯೇ ಬುಡುಪೇರ ಮಗಳು ಅದೆಲ್ಲ ಬಲ್ಪ ಸ್ವಲ್ಪ ಆವ ಬರ್ನಾಗೆಲ್ಲ ತಡ ಮಾಡ್ತಿರಂತೆ ಓ ಭಲೆ ಭಲೆ ದಿಗ್ಲ ಬಿಳಮಲ್ಪಿ ದಾಯ ತಡ ಮಲ್ಪಡೆ ಭಲೆ ಆರಾಮೋಡು ಬಲೆ ನಾನು 2-3 ಸಾಲ ಪುನಃ 1-2 ಸಾಲ ಆದೆ ಸಬ್ ಜೂನಿಯರ್ 2 ಸಾಲ ಆದೆ ಬೊಕ್ಕೊಂಜಿ ನಾವಿರದ ಮಲ್ಲೆ ನನ್ನ ಸಾಲ ಅಂಡ ಆ ತೆರ್ಲು ಫೈನಲ್ ಬರ್ಪೇರು ಬೊಕ್ಕಾಗ್ಲಿ ಏತ್ ಹೊರ್ತು ಬರ್ಪೇರು ಹತ್ತು ಹೊರ್ತು ಫೈನಲ್ ಇರು ಜಪ್ಪಮ್ಮ ಕೋಡೆಡ್ ದುಕ್ಕ ನಮ್ಮ ಲೆತ್ತದು ಬುಡ್ಕ ಬೇಗ ಬುಡಿನ ಪಂಡು ಬಚ್ಚಿದ್ದೇನೆ ನಾನೇ ಅನ್ಪಾರೆ ಲೆತ್ತೋಡಿ ಬಲೆ ಹೊತ್ತಾಳೆ ಅಲೇ ಲವಕ್ಕರೆ ಮಾಳಕಲ್ಲೇರಿ ಭರತ್ ಶರಚೆಟ್ಟನೆರ್ಲೆಗ್ ಕುಶಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರನ್ನ ಒಂಜಿನ ನಂಬರ್ ದರ್ಲೆಗ್ ಬಲುದೇಲಿಯರನ್ನ ಸೆಮಿಫೈನಲ್ ಸಾಲೆ ಕುಶಕರತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರನ್ನ ಒಂಜಿನ ನಂಬರ್ ದರ್ಲು ಭಾಗವಹಿಸ್ತಾ 25 ಜೊತೆ ಬಲ್ಲುದೆಯಲ್ಲಿರಲಿಡೆ ಫೈನಲ್ ಪ್ರವೇಶ ಮಲ್ದರೆ 1187 1199 ಫೈನಲ್ ಪ್ರವೇಶ ಮಾಡಿದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರನ್ನ ಒಂಜಿನ ನಂಬರ್ದಲ್ಲಿ ಗಿಡ ಏನಾರು ಭಟ್ಕಳ ಶಂಕರ್ ಕುಶಕರ್ಡ್ ಬತ್ರ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಶರನ್ನ ಒಂಜನೇ ನಂಬರ್ ದರ್ಲು ಬಲುದೆಲ್ಲಿ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಶರನ್ನ ಒಂಜನೇ ನಂಬರ್ ದರ್ಲು ಗಿಡ ಏನಾರು ಭಟ್ಕಳ ಶಂಕರ್ ಒಂದು ನೇರ ಪ್ರಸಾರ ಸ್ಲೋ ಮೋಷನ್ ಕುಡರು ತೋಜ್ಪ ಬೆರಿಗೆ ಅಂಚ ಅಗಲೇ ತೂಯಿನ ಅಗಲಿಗೆ ಒಂದು ಕುಡೋರ ಬರ್ಮನ ಕೆಲವು ಕಡೆ ಟಿಕ್ಕ ಪುರ ನಮ್ಮನ ದೇಶ ಹಿಡಿತನಾಗ್ಲಿ ಹೆಚ್ಚಿನಾಗ್ಲಿ ಜೇರ್ದೇರು ಒಂದು ಲಕ್ಕದ ತುಯ್ಯರಿಂದ ಅಂಡ ಹೌದಾದ ಅಂದ್ ಗೊತ್ತಾವಡತ್ತ
ಹಲೋ ಹಲೋ ಅದು ಬೆರಿತು ಸಾಲ ಬರ್ಪೇರಿಗೇನೆ ತಯಾರು ಉಳ್ಳೇರು ಉಲ್ಲೇರಾ ಉಳಾಯಿ ಬತ್ತಿದ್ದೀರಿ ಉಲಾಯಿ ಒಂಜಿ ಬಲ್ಲೆ ಅಂದೆ ಹಾಂ ಒಂಜಿ ಬತ್ತರೋಲಿಯಾ 80 ಬಡಗಬೆಟ್ಟು ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಲವಕರೆ ಹಾಂ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೇ ಕುಶಕರೆ ಹಾಂ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ 80 ಬಡಗಬೆಟ್ಟು ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಯಾವ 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 ಗಂಟು ಒಳಗೆ ಹಾಕಿ ಹೆಜ್ಜಿ ಏರಾವ್ ಈ ಪುರ್ತುಡಾ ಹಾಂ ಹಾಕಿ ಹೆಜ್ಜಿ ಏರ್ ಬನ್ನಿ ಗಂತಲೆ ಬತ್ತನ ಊಲ ಇಜ್ಜಿ ಮಾತ ಹೊಸ ಕ್ರಮ ಮಲ್ಪೊಚ್ಚಾರ ನಿಂತ ಬೆರಿಕ್ ಸಬ್ ಜೂನಿಯರ್ 2 ಸಾಲ ಇದು ಬೆರಿಕ್ ನಾವಿರ್ದ ಮಲ್ಲಿರ್ಲೇನ ಸಾಲ್ ನಿಖಿಲ್ ಬೇಗ ಬಿಡು ಏನು ಬರ್ತಾನೆ ಅಣ್ಣ ಸಬ್ ಜೂನಿಯರ್ದಾಗ್ಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಲ್ಲ ಸಾಣೂರು ಸೇನರೆ ಬೆಟ್ಟುಲ್ಲ ಸಾಣೂರು ಸೇನರೆ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಲ್ಲ ಅಂಬ್ಲಮಗರು ಕೊಟ್ರಗುತ್ತು ವಿಶ್ರಾಂತಿ ವಿ ಕೋಟೆ ಅನ್ನರಲ್ಲ ಬೆರಿಕ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ಬರ್ದಿರಲ್ಲ ಬೋಳ್ಯಾರ್ ಪಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರಲ್ಲ ತಯಾರಾಡು ജതയർലിന് പാൽപ്പടിവിക്കുന്ന കമ്പള ರಡ್ಡು ರಾತ್ರಿ ರಡ್ಡು ಪಗಿಲ್ದ ಕಂಬಳ ಕಂಬಳ ಮಲ್ಪಾಬನಾಗಲು ಕೋಡೆ ರಾತ್ರಿ ಇಡೀ ನಿದ್ರೆ ಕಜ್ಜೇರು ಈ ನಿಲ ಇದ ಮುಟ್ಟ ನಿದ್ರೆ ಮಲ್ಪಂದೆ ಚೂರು ಕಣ್ಣು ಕುರ್ನ ಅಡೇಗಿ ಊರಗದನಾಗಲು ಸರ್ತ ಕುಲ್ಲು ನಂಚಿನ ಪೊರ್ತು ಫೈನಲ್ದ ಸ್ಪರ್ಧೆದ ಪೊರ್ತುಡು ಏನು ಮಾತ ವ್ಯವಸ್ಥಾಪಕರನ್ನ ಮಂಡಳಿದಾಗಲು ಉಳ್ಳರ ನಿಗಿಲ್ಲವರ ಫೈನಲ್ದ ಹಂತದ ಸ್ಪರ್ಧೆದ ಪೊರ್ತುಡು ಬೋಡು ಓ ನಾಯಕ ಮಲ್ಲ ವಿಭಾಗದಕ್ಕಳು ನೂಜಿಪಾಡಿದಕ್ಕಲ್ಲ ಬೋಳಿಯಾರು ಪೊಯ್ಯದಕ್ಕಲ್ಲ ಬೇಡು ಇದು ಬೇರಿಕೆ ಬರ್ಪೇರಾಗಲೇ ಹಲೋ ಹಾಂ ಬೇಡು ಸಬ್ ಜೂನಿಯರ್ದ ದುಂಬೆ ಬರ್ಪೇರಾ ಹಾಂ ಬತ್ತೆಟ ಬಿಡ್ಲಿ ಆಗ್ಲಿ ಹಾಂ ನನ್ನ ಮೂಜಿ ಜೊತೆ ಪುನಃ ಒಂದು ಹತ್ತಂದೆ ಶನಿವಾರ ಪುಲ್ಯ ಅನ್ಬೋದನಾಗಲಿ ಕೋಡೆ ರಾತ್ರಿ ನಿದ್ರೆ ಕಜ್ಜಿರ್ನಾಗಲಿ ಇನ್ನು ಮಾತು ಇಲ್ಲ ಬೋತೇರಿ ಇನ್ನು ಒರಿದನ ತೀರ್ಪುಗಾರನಾಗಲಿ ದಾಲ ಬೇಲಿಜ್ಜಂದೆ ಕುಲುದು ನತ್ತು ಇಲ್ಲ ಬಲ್ಪುಗುತ್ತ 7 ಗಂಟೆಗೆ ಒರೆಗೆ ಶೂಟಿಂಗ್ ಬಾರಂಡು ಹಲೋ ವಿಜಯಣ್ಣ ಓ ನಾಯಕ ಮಲ್ಲಕ್ಕಳು ವಿಜಯಪ್ಲೆ ನೂಜಿಪಾಡಿದಕ್ಕಲ್ಲ ಬೋಳಿಯಾರು ಪೊಯ್ಯದಕ್ಕಲ್ಲ ನೆತ್ತ ಬೇರಿದ ಸಾಲ ಬರ್ಪೇರಾಗಲೇ ಬರೋಡು ಹಾಂ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ನಂಬರ್ದೆಲ್ಲ ಬೋಳಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರಲ್ಲ ಬರೋಡಣ ಒಂದು ಹತ್ತಂದೆ ರಡ್ಡು ಸಬ್ ಜೂನಿಯರ್ದ ಸಾಲು ಉಂಡು ನಿಗಿಲ್ ದುಂಬ ಹತ್ತಡ ನಿಗಿಲಿನ ದುಂಬುಡ್ಬ ಬರೋಳಿ ನೆತ್ತ ಬೆರಿಕಾಕ್ಲೇ ಬರೋಡು ಬಲ್ಗುರಿ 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 ಒಂದೊಂದೇ ಪೂರ್ತು ನಿದ್ರೆ ಮಿನಿ ಮಲ್ತಿಜಿಡ ಕಾರ್ ಡ್ರೈವಿಂಗ್ ಮಲ್ಪನಾಗ ನಂಗೆ ನಿದ್ರೆ ಬತ್ತನೋ ಗೊತ್ತಾಗ್ಬೋದು ನಂಗೆ ನಿದ್ರೆ ಬತ್ತನಂದು ಕಾರಿಗೆ ಗೊತ್ತಾಗ್ಬಿಡ ಕಾರು ಗೊತ್ತಾಗ್ಬೋದು ನಿದ್ರೆ ಬತ್ತನ ಬರಿಟ್ಟು ನಿದ್ರೆ ಮಲ್ತಂಡ ಬೊಕ್ಕ ಪೋಂಡ ಆರಾಮಡು ಪೋಲಿ
ಪುಕ್ಕಲ ನಮ್ಮ ಕಾರಡಿ ಪೂರ್ಣ ನನ್ನ ಕತೆದಾದಾವು ಒಂಜಿ ಸೆಕೆಂಡ್ದ ಮೇಲೆ ಅವು. ಒಂಜಿ ಸೆಕೆಂಡ್ ಬೆಲೆ ಸಮಯದ ಮಹತ್ವವನ್ನು ತೇರಿಂದ ಮಾತ್ರ ನಮ್ಮ ಜೀವನಲ್ಲ ದುಂಬರಲಿ ಆರೋಗ್ಯಲ್ಲ ಎಡ್ಡೆಡಿಪ್ಪಲಿ ಅದೇ ಖಂಡಿತ ಒಂಜಿ ವರ್ಷದ ಸಮಯದ ಬೆಲೆ ಗೊತ್ತಿಪ್ಪನು SSLC ಫೈಲ್ ಆಯ್ನ ಅಡಕೆ ನೋಡಿಗೆ ಒಂಜಿ ವರ್ಷದ ಬಂಗೈನಿ ನಾನು ಬರ್ಪಿ ವರ್ಷನೇ ಎಕ್ಸಾಮ್ ಬರೆದು ನೆಕ್ಸ್ಟ್ PUCಗೆ ಪೋರಾಂಡ ಒಂಜಿ ವರ್ಷ ಕಾಪಾಡವ ಮಗಳು ಬರ್ತಿರತ್ತೆ ಸಾಲದಾಗಲೇ. ಹಲೋ ಬರ್ತೇವೆ ಬರ್ತೆ ಅಲ್ಲ ಬಲೆ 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 ಬೇಜಾರಿದ್ದೆ ಒಡ್ಡ ಬಲೆ ಬಲೆ ಅಲ್ಲ ಬಲೆ ಬಲೆ ಒಡ್ಡ ಬಲೆ ಗಂಟು ಬಲೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಲವಕರೇಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಇವತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕುಶಕರೇಟ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಗಿಡವರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವೇರು ಅಂಚೆನಿ ನರಿಂಗಾಣದ ಕಂಬಳಡಿ ಈ ವರ್ಷ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ 4 ಬಹುಮಾನ ದೀತ್ಯಾರೆ. ಪ್ರಥಮ ದ್ವಿತೀಯಗೆ ಸ್ಪರ್ಧೆ ಉಂಡು, ತೃತೀಯ ಚತುರ್ಥಗೆ ಬಹುಮಾನದ ಮೊತ್ತೊಡ್ದ ಬದಲಾವಣೆ ಇಜ್ಜಿ ಶೀಲ್ಡ್ ಮಾತ್ರ ತೃತೀಯ ಬುಕ್ಕ ಚತುರ್ಥ ಅಂತ ಬರ್ಬೋದು. ಫೈನಲ್ದ ಸ್ಪರ್ಧೆಡು ಪ್ರಥಮ ಬಹುಮಾನ ಪಡೆಯ ಇರ್ಲೇನೊಟ್ಟಿಗೂ ಸೆಮಿಫೈನಲ್ ಸೋತನಾಗ್ಲಿಕ್ಕೆ ತೃತೀಯ, ಸೆಕೆಂಡ್ ಬಹುಮಾನದ ಬತ್ತನ ಇರ್ಲೇನೊಟ್ಟಿಗೂ ಸೆಮಿಫೈನಲ್ ಸೋತನಾಗ್ಲಿಕ್ಕೆ ಚತುರ್ಥ. ತೃತೀಯ ಚತುರ್ಥದ ಸ್ಪರ್ಧೆ ಇಜ್ಜಿ ಆ ಬಹುಮಾನದ ಮೊತ್ತ ಒಂದೇಲೆಕ್ಕ 2 ಜನಕ್ಲಿಗ್ಲ ಸೀನಿಯರ್ದ ಇರ್ಲೇನಾಗ್ಲಿಕ್ಕೆ ಅರ್ಧ ಪವನ್, ಜೂನಿಯರ್ದ ಇರ್ಲಿಕ್ಕೆ ಕಾಲ್ ಪವನ್, ಸಬ್ ಜೂನಿಯರ್ದ ಇರ್ಲಿಕ್ಕೆ 1 ಗ್ರಾಮ್ಸ್. ಶೀಲ್ಡ್ ಮಾತ್ರ ತೃತೀಯ ಬುಕ್ಕ ಚತುರ್ಥ ಅನ್ನು ಉಂಡು. ಆ ತೀರ್ಮಾನ ಇಂಚಾಪುನಂದು ಮಂಡ ಸೆಮಿಫೈನಲ್ಡ್ ಸೋತನಾಗ್ಲಿ ಪ್ರಥಮ ಏರ್ ಬರ್ಬಂಡು ಆಯಿರ್ಲಿನಟು ಸೋತನಾಗ್ಲಿಕ್ಕೆ ತೃತೀಯ ಬಹುಮಾನ, ದ್ವಿತೀಯದ ಇರ್ಲಿನಟು ಸೆಮಿಫೈನಲ್ ಸೋತನಾಗ್ಲಿಕ್ಕೆ ಚತುರ್ಥ ಬಹುಮಾನ. ಅಂಚಾದ ತೃತೀಯ ಬುಕ್ಕ ಚತುರ್ಥ ಇರ್ಲಿನ ಪ್ರತ್ಯೇಕ ಸ್ಪರ್ಧೆ ಇಜ್ಜಿ ಸೆಮಿಫೈನಲ್ ಸೂತನಗಲ್ಲ ಬಹುಮಾನದ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡೆವಡು ಒಂದು ಹಂತಗೂ ಬಹುಮಾನ ತಿಕ್ಲಿಕ್ಕನಿ ಬಹುಮಾನ ತಿಕ್ಕುನ ಹೊರತುಡು ನಿಗ್ಲಿಗ್ಲ ತೃತೀಯ ಬುಕ್ಕ ಚತುರ್ಥ ಬಹುಮಾನ ಕೊರ್ನ ವ್ಯವಸ್ಥೆ ನರಿಂಗಾಣ ಕಂಬಳಡೆ ಆಯೋಜನ ಮಂತದಿರು ಮಾತ ಇರ್ಲಿನಗಿಲ್ಲ ಗಮನಿಸೋಡನ್ನ ಸೆಮಿಫೈನಲ್ ಸೂತನ ಇರ್ಲಿಕ್ಕೆ ತೃತೀಯ ಬುಕ್ಕ ಚತುರ್ಥ ಬಂಗಾರದ ಭವನ್ಲ ಶೀಲ ವ್ಯವಸ್ಥೆ ಉಂಡು. ಒಟ್ಟಿಗೆ ಬೆಲೆ ಹೊರತಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಿರ್ಲವ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ದಿರ್ಲು ಕುಶ ಕರೆಕ್ಟ್. ಅನ್ನ ಮತ್ತೆ ಬಿರುದ ಸಾಲ ಇಲ್ಲ ನೂಜು ಪಾಡಿದಾಗಲ್ಲ ಬೋಲಿಯರ್ ಪೋಯದಾಗ ನನ್ನ ಬಲೆ ಕರಿತಿಲ್ಲ ಬಲೆ ನೂಜು ಪಾಡಿದಾಗಲ್ಲ ಬೋಲಿಯರ್ದಾಗಲಿ ಬಲೆ ನಮ್ಮದು ಯಕ್ಷಗಾನ ಒರಂಬರಕ್ಕೆ ಶುರು ಆಯ್ನ ಪುಲ್ಲಿಕೆ 5 ಗಂಟೆಗೆ ಮಂಗಳ ಪದ್ಯ ಪನ್ನಕ್ಕೆ ರಾತ್ರಿ ಇಡೀ ಯಕ್ಷಗಾನ ತಗೊಂಡಿದ್ದೇವೆ. ಅದೇ ಇನ್ನು ಕಾಲ ಮಿಚ್ಚಿದ ಯಕ್ಷಗಾನ ಬರ್ತದೆ. 1 ಗಂಟೆಗೆ ಶುರು ಅಂಡ 12 ಯಕ್ಷಗಾನ ಮುಗಿಯೋದು. ಅದೇ ಆತ್ಮಲ್ಲ ಕಥೆಯೆಲ್ಲ 3 ಗಂಟೆ ಇತ್ತೆ ಅವೇ ಕತೆ ಮುಗಿಯೋಣ. ಅದೇ ಕಂಬಳದ ಕತೆ 2 ದಿನ ಅಂಡಲ್ಲ ಮುಗಿಯೋದಕ್ಕೇನು ಏರ್ನ ತಪ್ಪು ಒರಿಯನ ತಪ್ಪುನ ಒರಿ ಬೊಟ್ಟು ಮಲ್ತ ತೊಜ್ಪವನ ಸಂದರ್ಭ ಒಂದತ್ತು ಅಂಡ ತಪ್ಪು ಮಲ್ದನಾಗಲಿಗೆ ಸ್ವತಃ ಆಗಲಿ ನನದ ಕಂಬಳ ಡಾಂಡಲ ವ್ಯವಸ್ಥೆಗೆ ಬರಡು ಒವೇ ತೀರ್ಮಾನ ಇಂಚಿನ ಮಂತ್ ಇತ್ತಂಡಲ ಕಂಬಳನ ಬೇಗ ಮುಗಿಪರ ಒಂದಿಜಿ ಹೊರ ಉತ್ತರ ಬರೋಡ
ಲಬಕ್ಕರ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರ್ಲೆಗೆ ಕುಶಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2ನೇ ನಂಬರ್ ದೆರ್ಲೆ ಎಂಚಿನ ಅಂಡಲ ಫೈನಲ್ದ ಸ್ಪರ್ಧೆನ ತೂದೇ ಪೋವುದು ಪನ್ನಂಚಿನ ತೀರ್ಮಾನ ಮಲ್ತನ ಮೂಲೆ ಕಂಬಲರ್ ತೂಡು ಮನ್ನ ಅಪೇಕ್ಷಿತ ಒಂದೇ ಜನ ಅಂಡ ಪ್ರೇಕ್ಷಕರು ಉಳ್ಳೇರು ನೇರ ಪ್ರಸಾರ ಏತು ಜನ ತೂಪೇರನ್ ಗೊತ್ತಿಜ್ಜಂಡ ತೂಂದುಲ್ಲೇರನ್ ಪನ್ನೈನ ಮತ್ತೆ ತೆರಿಯೋನಲ್ಲಿ ಕೆಲವು ಜನ ಫೋನ್ ಮಲ್ ಪನ್ಪೇರು ಎಂಗಳು ತೂವೊಂದುಲ್ಲ ಏಪ ಮುಗಿಪುವರು ಇತ್ತ ಏರ್ನ ಮೊಬೈಲೆಲ್ಲ ಲೈಟ್ ಬಾರ್ದು ಫೋಟೋ ದೆಪ್ಪನ ಅಂತೋಡಿ ಇಜ್ಜಾರು ಪಾಡ್ಲೇನು ಮಾಡಲ್ಲ ಬ್ಯಾಟ್ರಿ ಡೌನ್ ಆತನು ಮೊಬೈಲೆಲ್ಲ ಡೌನ್ ಆತನು ಕುಲದು ತೂಪುನಗಲ್ನ ಬ್ಯಾಟ್ರಿಲ್ಲ ಅಂತ ನಿದ್ರದ ಕನ್ನಡುಲ್ಲೇರು ಭಾರಿ ಚಳಿ ಇತ್ತನ ಬರ್ತುಳ್ಳ ಕಂಬಳ ಆತಂದೆ ಕಂಬೋಳಿ ಬಿದ್ದೆತ್ತ ಜರ್ತನ ಆಗಲ ಒಂಜೇ ಲೆಕ್ಕ ಚಳಿ ತಿರ್ಲಿಪುದ ಕುಂಟು ಬಿದ್ದೆತ್ತನ ಆಗಲ ಚಳಿ ಒಂಜೇ ಲೆಕ್ಕ ಚಳಿ ಇಟ್ಟು ವ್ಯತ್ಯಾಸ ಇಜ್ಜಿ ಅಂದ ಬಲೆ ಬಲೆ ರೆಂಡ ಬಾಲ್ಗಳು ಬಿಡ್ರನೆ ಬಲೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಲವಕರೇಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕುಶಕರೇಟ್ ರೆಂಡ ಬಾಲ್ಗಳು ಬಿಡ್ರನೆ ಬರೋಡೆ ಬಲೆ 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 ಈ ಪ್ರಾಯಡ್ಲ ಪರುಪಾಡನ ವಿಭಾಗದ ಸ್ಪರ್ಧೆ ಎಲ್ಲ ಮಲ್ದ ಒಂಜಿ ಕೂಲಿಲ ಇಜ್ಜ ಅಂದನ ಸಂಕಪ್ಪಣ್ಣನಲ್ಲ ಈ ಪುರತು ನಮ ಕುಲ್ಲದ ಪರು ಪಾಡ್ದೇರು ಪರುತ್ತ ಕೂಲಿ ಒಂಜಿಲ ಇಜ್ಜಿ ನನ್ನ ಕೋಡಿ ಹಿಡಿದು ಬತ್ತನಾರೀನಿ ಐತನ ಕುರ್ಚಿಡೆ ಒಂತೆ ಬರುದು ಇರ್ತದೆ ನಿದ್ರೆ ಬತ್ತನ ಇಜ್ಜೆ ಗೊತ್ತಿಜ್ಜಿ ನಿದ್ರೆ ಬತ್ತ ಲೆಕ್ಕ ಮಲ್ಪೆದೇರು ಆಣ್ಲ ಕೂಲಿದೇರತ್ತ ಈತ ಪ್ರಾಯಡ್ಲ ಓ ఇక్కడ ಬೇಗ ಒಂಜಿ ಸ್ಪರ್ಧೆ ಕೊರೋನಾ ಅಂದಾಜು ಇತ್ತಂಡೆ ಮುರಂಡೆ ಇಟ್ಟು ಒಂಜಿ ಪ್ರಶ್ನೆ ಕೇಂದ ಬಾರಿ 10 ಜನ ಉತ್ತರ ಕಡಪಡ್ಡೇರು ಇನಿ ನಮಕ್ ಮದತ್ ಓದಿತ್ತಂಡು ಸಂಕಪ್ಪಣ್ಣನ ಕೂಜಲ ಗಡ್ಡಲ್ಲ ಏತ್ ಕಪ್ಪದ ಗಡ್ಡ ಅತಂಗ ಕಪ್ಪದ ಕೂಜಲ ಉಂಡು ಏತೆ ದಾದಕ್ಕೇನು ಅದೇ ಮೂಲಿತ್ತನಾಗಲಿ ತೂದಿತೆ ಪನೋಡತೆ ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು ಕೌಂಟ್ ಯುವರ್ ಏಜ್ ನಾಟ್ ಇಯರ್ಸ್ ಬೈ ಇಯರ್ಸ್ ಕೌಂಟ್ ಯುವರ್ ಲೈಫ್ ನಾಟ್ ಇಯರ್ಸ್ ಬೈ ಫ್ರೆಂಡ್ಸ್ ಬಲೆ ಅಡಿಗೆ ಆಪೋಸಿಟ್ ಇಬ್ಬರ ಬಲೆ ಮುರಾಣಿದ 1,000 ರೂಪಾಯಿ ಗೂಗಲ್ ಪೇ ಮಲ್ದಂಡರೆ ಚರ್ಚೆ ಜಿ ಕೊಡ್ತು ಪಂಡಿ ಬೊಕ್ಕ ನಮ್ಮ ಪಿರ ಜಾರ್ನ ಪ್ರಶ್ನೆ ಹಿದ್ದಿ మొన్న గూగుల్ పే నంబర్ కడ పుడదేరు క్యాష్ కొర్ర పోండ కూడా ఒకసారి ఖర్చాము నేను కడే పోదు కొరണ്ട హలో ಬತ್ತಂಡ ಅರೆಗಿಲ್ಲ ಐನೂದು ಖರ್ಚಾಪನು ಅಂಚಾದ ಇತ್ತೆ ಗೂಗಲ್ ಪೇ ಇತ್ತನ ಹಿಡ್ದತ್ರ ಸುಲಭ
ಹಲೋ ಓ ದಾದಾಡು ದಾಲಾತಜಿ ಓ ಅದು ಮೂಲು ಅವಲಿತ್ ನಾನು ಇಡೇ ಬತ್ತಕೇಂದ್ರ ದಾದಾನ ಅಂದು ಎಂಕ್ಲಾರು ಒಲ್ಪರದ ಬಂದು ನಂದ ಜೇಜಿ ಅಂದು ಹೆಂಗೆ ಕಲ್ತಾರ ಬಾತಿರ್ಲಿಕ್ಕೇಂದು ದಾದಾನಂದ್ ಮಂಡ ಒಂದು ಸಾರ ದುಡ್ಡು ದಾದಾನಂದ್ಕೇನೆ ಅಂತ ಮುರಾಣಿದ ಒಂದು ಸಾರ ದಾದಾನ ಇತರ ಒಂದು ವೇದಿಕೆಡಲ್ಲಾರ ಓ ಇದಕ್ಕಿಡಲು ಮುಲ್ಪಲ್ಲೆ ಓ ಅಡ್ಡೆ ಮಟ್ಟ ಹೋದತ್ತೆ ಹೋದಾರ ಬತ್ತೇರು ಹಲೋ ಓ ಒಂಜಿ ಬುಡುಪುನ ಹಂತಗು ಮಿನಿ ಬತ್ತೇರೆ ಇತ್ತ ಬಿಡ್ರನೆ ಹಾಂ ಬಲೆ ಬಲೆ ರೆಡ್ ಬಲೆ ಬಲೆ ಮಗಳು ಓದ್ತಾದ್ರೆ ಬಲೆ ನಮ್ಮ ಸುಮಾರು ಕಂಬಳಡ್ ಬಂದಿತ್ತ ಹಾಂ ಬಾರಿ ಬೇಗ ಅವಡು ನನ್ನ ಪ್ರಯತ್ನದ ಕಂಬಳಲ್ಲ ಒಂಜಿ ಕಂಬಳ ಏತ್ ಪೊರ್ತುಗ್ಲ ಅವಾಗಲಿ ಬತ್ತನ ಪೊರ್ತುಗು ಎಂಗ್ಲು ಬತ್ತಂದು ಪಂಡ್ಯಕ್ಕೂ ಸಾಲ್ ಮಲ್ಪುನ ಅಂದ್ ಒಂಜಿ ಅಂತೊಡಿ ನಿತ್ತ ಒಂಜಿ ಅರ್ಧ ಅಂಚ ಆಯ್ ಲೆಕ್ಕನೆ ಅಂಚ ಆಣ್ ಹಾಂ ಎಕಡೊಂಜಿ ಏನು ಕತೆ ಬಂದಿದ್ದತೆ ಮಂಜೇಶ್ವರಡೊಂಜಿ ಕಂಬಳ ಅತನ ಕತ್ತಲೆ ನನಗ ಸಂಕು ರೆಡ್ ರೆಡ್ ಲೈಟ್ ಕಟ್ನಿ ಆ ತರೇಟ್ ಈ ತರೇಟ್ ರೆಡ್ ಲೈಟ್ ಸೆಮಿಫೈನಲ್ ಫೈನಲ್ ನಮನಿಯರ್ ಗಿಡದ ಮತ್ತೆ ಹಾಂ ಕೆಲವ್ರದಾಗಲು ನಲೆ ಬಕ್ಕಲ್ಡು ಪಲ್ಟಿ ಹಾಕಿದೇರು ನಮ್ಮ ಕತ್ತಲೆಲ್ಲ ಪಾರ್ನ್ಯಾನೆ ಕತ್ತಲೆಡು ಪಾರ್ವಾರಿ ಪಾರ್ನಿ ಬಕ್ಕದ ಆಂಡ ಮಂಜೊಟ್ಟಿಗೆ ಎತ್ತನ ನಮ್ಮನ ಚಾನ್ಸ್ ತತ್ತಂದ ಪೊಯ್ಯದರಾಸಿಟ್ಟು ಬೂರ್ನಾನೆ ಅದೇ ಕಂಕನಾಡಿ ರಾಮಪ್ಪ ಪೂಜಾರ್ನೆರ್ಲ ಕಾಡುಬೆಟ್ಟು ನಾರಾಯಣ ರೈಕಲ್ನೆರ್ಲ ಫೈನಲ್ ಇತ್ತ ಕಾಡುಬೆಟ್ಟದರ್ಲೇನು ಪೇಜಾವರ ಭಾಸ್ಕರ್ ಗಿಡ ಒಂದಿತ್ತೇರು ಕಂಕನಾಡಿ ರಾಮಪ್ಪ ಪೂಜಾರ್ನೆರ್ಲೇನು ನಮ್ಮ ಗಿಡದು ರಡ್ನೇ ಮೇಡ್ಲು ಬಡೆತ್ತ ಕಂಬಳ ಆದಿನೇಟ ಅಂಚಲ ನಡದ್ದೇನೆ ಅದೇ ಸುರೂತು ಬಜೆಗೊಳಿದ ಕಂಬಳ ಕತ್ತಲೆ ನನಗೆ ಲೈಟಿ ಜಾಂದನ ಹಿಡಿದ ಹತ್ರ ಸಮಾನ ಬಹುಮಾನ ಕೊಡ್ತೇರು ಅದೇ ಇಂಥ ದಿನ ನಾನು ಅಂಚೆನಿ ಮಲ್ಪೋಡ ಆವು ಮನದಾನಿ ಲೈಟ್ ಬತ್ತಬಜ ಆಚೆ ಗಂಟೆಗೆ ಇರು ಮಾತ ಫೈನಲ್ ಬೋದಾರೆ ಅಗಲನೆ ದದಾಂಡಲ್ಲಿ ಇಲ್ಲವರೆ ಮಲ್ತದಕ್ಕೆ ಬಹುಮಾನ ಕೊರನ ವ್ಯವಸ್ಥೆ ಬರೋಡು ರಡ್ಡು ರಾತ್ರಿ ಲೈಟ್ ಬತ್ತನಲ್ಲ ಕಮಲ ಮುಗ್ಗಿ ಜೊತೆ ಕಮ್ಮಲ ಮುಗ್ಗಿಜಿನ ಅಂಡೆ ನನ್ನವರ ಲೈಟ್ ತೆಕ್ಕಬನ ಹಿಡಿದು ಮಾಲಂಜಿ ಮುಗಿಪುನಂಜಿ ಪ್ರಯತ್ನ ಮಲ್ಪಕ ನನ್ನ ಅವೇ ಪ್ರಯತ್ನ ಬಲೆ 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 ಲವಕ್ಕರ 80 ಬಡಕ್ ಬೆಟ್ಟಗೋ ಕುಶಕರ ಬೆಳವಾಯ್ದಾಗ್ಲೇ ಅಂತಡು ಉತ್ತದ ಕೊರೋಲಿ ಅಣ್ಣ ಬಾರಿ ಮಲ್ಲ ಬಿರ್ಸೇರು ಮಾದ ಬಣ್ಣಾಗ್ಲಿ ಅಣ್ಣ ಈತ ತಡ ಮಲ್ಪನ ಬಿರ್ಸಿರಂದು ನಮಗೆ ಒಂದ ಜಾವಜಿ ಇರ್ಲು ಬಾರಿ ಪೊರ್ಲತ್ವ ಅಜಾಜಿ ಅದೇ ಆಯ್ದಿನ ಬಿಡೋಡ್ಚಪ್ಪ ಸಮಾನ ನೀ ಬಿಡ್ಲೆ ರವಿ ಶ್ರೀವರ್ಮ ಬಣ್ಣಾಲ್ ರಂದಿದ್ದಾರೆ ಇರು ಗಂತಗಿಲೆ ತಂದು ಬಂದಾಗ ಏನಿತ್ತೆ ಪನ್ಪೇನಿಂದ ಬಂದ ಎಂಚೈತನಲ್ಲ ಪನ್ಪುನನೆ ಅಗ್ಲಿ ಜಾಗ್ರತೆ ಮಲ್ಪೇದಾರೆ ಕೊಣಜಿ ಅಪ್ಪಣ್ಣ ಇತ್ತೇವೆ ನಾನು ಪಂಡ್ರ ಇತ್ತೇನೆ ಪನ್ಪುನೆ ಆ ಸಂದರ್ಭದಲ್ಲಿ ಎರ್ಗಿಡತ್ತದ ಅದೇ ಅದೇ ರಡ್ಡು ಬಲ್ದಿಗೆ ಬಿರಬಲೆ ಒಂದೇ ದಿನ ತಮ್ಮನಿ ಪುಲ್ಯಕ್ಕಿಲ್ದ ಚಲಿಟ್ಟು ಎರುಗಿಡತನ ದಿನ ಕಲಿತ ಇನ್ನೊಂಚೂರು ಚಳಿ ಕಮ್ಮಿ ಉಂಡು ಒಂದು ರಡ್ಡು ದಿನ ಉಂಡಲ್ಲ ಆ ಗಿಡಪನಗಲ್ನ ಪರಿಸ್ಥಿತಿದಾನೆ ಅವು 24 ಕಂಬರಡು ಬರ್ಪುನ 4 ದಿನ ಒಟ್ಟು ಕಂಬಳಕ್ಕೆ ತಯಾರವಡು ಅದೇ ಆ ಅವೇನ ಮುಂದೆ ಫಿಟ್ನೆಸ್ ದೀವು ಉಂಡಲ್ಲ ನಲೇ ದಿನ ಒಟ್ಟು ರಿಕವರಿ ಅವರ ಆಪಜಿ ಸ್ಪೋರ್ಟ್ಸ್ ಮೀಟ್ಲೆಟ್ ಪೂರ ಆಗ ಟೈಮಿಂಗ್ಸ್ ಫಿಕ್ಸ್ ಆಗ್ಬಿಡು ಇನ್ನಿತ್ತ 3 ಗಂಟೆಗೆ ಅಥ್ಲೆಟಿಕ್ ಮೀಟ್ ಇತ್ತಂದ ಎಲ್ಲೇ ಒಂಜಿ ಪೊರ್ತು ಉಂಡು ಆ ಪೊರ್ತುಗು ರೆಡಿ ಆಯ್ಡಣ ಕಂಬಳದ ಅಂಚ ಮಲ್ಪರ ಆಪಜಿ ಟೈಮಿಂಗ್ ಶೆಡ್ಯೂಲ್ ಇತ್ತಂಡು ಒಂಟಂಡ್ಲ ಈ ರಡ್ಡು ರಾತ್ರಿ ರಡ್ಡು ಪಗೇಲು ಗಿಡಂಡ ಆ ಎರ್ಲೆನ ಪರಿಸ್ಥಿತಿ ಆ ಗಿಡಪುನಗಲ್ನ ಪರಿಸ್ಥಿತಿ ಚೂರು ಅರ್ಥ ಮಲ್ತೊಂಡಟ್ಟ ಎಡ್ಡೆ ಗಿಡಪುನಗಲು ಜಾಸ್ತಿ ಬಾಳಿಕೆ ಬರಡು ಬೈಂದೂರು ವಿಶ್ವನಾಥ ದೇವವಾಡಿಗೆರೆ 80 ಬಡಕ ಬೆಟ್ಟು ಕಲ್ಲಪ್ಪ ಶ್ರೀಕೃಷ್ಣ ಸಂದೀಪ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ನನ್ನ ಬೆರಿಕ್ ಸಬ್ ಜೂನಿಯರ್ದಲ್ಲ ನಾಬಿರದ ಮಲ್ಲೆರ್ಲ ನನ್ನ ಒಂಜಿ ಸಾಲ್ ಬಾಕಿ ಉಂಡು
ಲವಕ್ಕರೆ ಮತ್ತು ವಡಗವೆಟ್ಟಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ನೆರಲೆಗೆ ಕುಶಕರಟಿ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ನೆರಲೆಗೆ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ ಸಾಲೆ ಕುಶಕರತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ನೆರಲು ಭಾಗವಹಿಸಿನ 25 ಬಲ್ಲುದ ಎಲ್ಲಿರಲೆಡೆ ನನಂಜಿ ಫೈನಲ್ ಪ್ರವೇಶ ಮಲ್ದೆರೆ 11:83 12:20 ಕುಶಕರ್ಡ್ ಬತ್ತನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡೈನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಕುಶಕರ್ಡ್ ಬತ್ತನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಬಲ್ಲುದ ಎಲ್ಲಿರಲಿನ ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡೈನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬಲ್ಲುದ ಎಲ್ಲಿರಲಿನ ಫೈನಲ್ದ ಕರೆದೆಪ್ಪರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಏರ್ಲಿನ ಪರವಾದಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪರವಾದಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಬರಡು ಅಡಬಲೆ ನಾರದ ಮಲಗಿ ಬಲೆ ನೂಜಿಪಾಡದಾಗಲೇ ಬೋಲಿಯಾರ್ದಾಗಲಿ ನೂಜಿಪಾಡದಾಗಿ ಬರ್ತಾರ ನೂಜಿಪಾಡದಾಗಲಿ ಟೈಮಿಂಗ್ಸ್ ಎತ್ತನ 11:83 12:20 ವಿಜಯಣ್ಣ ಹಲೋ ಪಲ್ಲೆ ಸಾಲದಾಗ್ಲಿ ಬರ್ತಿರ್ತೇನೆ ಬೋಲಿಯಾರ್ದಾಗ್ಲಿ ಬರ್ತಾರಾ ನೂಜಿಪಾಡಿದಾಗ್ಲಿ ಬರೋಡು ಬೋಲಿಯಾರ್ದಾಗ್ಲಿ ಮೇಲೆ ಗೇಟ್ ತಲುಪಲೇರು ಅಗಲ್ ಬರೋಣ ನೂಜಿಪಾಡ್ದಾಗ್ಲಿ ಬರೋಣ ನಗ್ಲೇಕರ್ ಅವರದ್ದು ಸಾಲ ಅದನ್ನ ಪನ್ಯ ಬತ್ತೆರಡು ತೆಲ ಬಿಡೋದು ನಾನು ಮುಜೇ ಸಾಲ ಪುನಃ ಇದು ಬೇಕು ಸಬ್ ಜೂನಿಯರ್ದಾಗ್ಲಿ ಬರೋಡು ಅಣ್ಣ ನೂಜಿಪ್ಪಾಡಿದಾಗಲಿ ಬರೋಡು ಸೆಮಿಫೈನಲ್ ಹಂತಕ್ಕೆ ಬಚ್ಚಕ್ಕೆ ಗಂತ ಸ್ವಲ್ಪ ತಯಾರಿ ಇಪ್ಪೊಡೆ ಬೋಳ್ಯಾರ್ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 1ನೇ ನಂಬರ್ದಿರಲ್ಲ ನಾವಿರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲಿಗೆ ಬರೋಣ ಸಬ್ ಜೂನಿಯರ್ದಾಗಲಿದ್ದಾರಾ ನೂಜಿಪಾಡ್ದಾಗಲ ಬರೋಡು ಇಪ್ಪಡಲ್ಪ ನೂಜಿಪ್ಪಾಡಿದಾಗಲ ಬೋಳ್ಯಾರ್ಪಯ್ಯದಾಗಲ ಬರೋಡು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 1ನೇ ನಂಬರ್ದಿರಲ್ಲ ಬರೋಣ ದೊಡ್ಡ ಸಾಲ ಶ್ರೀಸ್ವಾಮಿ ತಮ್ಮ ಹೊಳಗಟ್ಟ ಕುಂಭಾಷದಾಗಲ ಶಿಬಿರ ಮಟ್ಟಗಳ ಕೀರ್ತನ್ ರಾಜೇಶ್ ಪಾಣಾರಲ್ಲ ಸಾಲೂರು ಸೋಟದ ಬೆಟ್ಟದಾಗಲ ಅಮ್ಲ ಮಗರು ಕೊಟ್ರ ಗುತ್ತದಾಗಲ ತಯಾರವರು ಹಲೋ ನನ್ನದೇ ಕಂಪ್ಲೇಂಟ್ ಮಂತ ಮತ್ತೆ ನಂಗೆ 10th ಮಂತ ಪಾಡ್ದಿರ್ನೈತೆ ರೆಫ್ರಿ ನಂಗೆ ಕೌಂಟ್ರು అయితే పీరియడ్ దొన్ని కుడొంజి ఎల్లి టెంట్ కొంచెం రెడ్ రెడీ చెప్పు మంచావు ಅದೇ ಇನ್ನು ಮಾತ್ರ ವ್ಯವಸ್ಥೆ ಆವಡು ಈ ನಮ್ಮನೆ ಬೋರ್ಡ್ ತೇಜನ ಕಾರಡು ಬೋದು ಜೆರ್ತಂಡ ಈ ಕ್ರಾಂಪ್ಸ್ ಪತ ನೋಯ್ವಟಿ ರೇ ಬೋರ್ಡು ಅದೇ ಅಣ್ಣ ನೂಜಿಪಾಡಿದಾಗ್ಲಿ ದಾಗಿ ತಲೆ ಮಲ್ತೊಂದಲ್ಲರು ಬಲಿ
ಹಲೋ ಓ ಇದು ಕಂಪ್ಲೇಂಟ್ ಅಂತ ಬರ್ತುಂತವನ ఒకదాదా మళ్ళీ బత్తి అయితే ఉత్తగా బత్తి కూడలే ఎత్తట అండి అక్కడ బర్న పుడుతుండ ನಮ್ಮ ತಯಾರಾಕ ದಾದ ಮಲ್ಪನು ಒಂಜಿ ಸೆಮಿಫೈನಲ್ದ ಮೂಜಿ ಸಾಲಿಪ್ಪು ನನ್ನ ಅಂದೇ ನಿಗಿಲು ಬರೆಯವರು ಅಂದ ಅಣ್ಣ ನೂಜಿ ಪಾಡಿದಾಗ್ಲಿ ಬಲೆ ದಾಯಿಗೆ ತಲೆ ಮಾಡ್ತಂದಿಲ್ಲ ರೀ ಅಣ್ಣ ಬಲ್ಲುದ ಮಲ್ಲಿರ್ಲು ಬಲ್ಲುದ ಎಲ್ಲಿರ್ನಾಗ್ಲಿ ಮರ ಸುಂದೂರಿಗ್ಲಿ ತಯಾರಾವಡು ಮೂಜಿ ಸಾಲದ ಬೆರಿಕ್ 5 ಮಿನಿಟದಲ್ಲಿ ಫೈನಲ್ ದೇಲು ಕರೆಗೆ ಜಪ್ಪಾಡು ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರ್ನಾಗ್ಲಿ ಮರ ಸುಂದೂರು ತಯಾರಾವಡಣ್ಣ ಬಾಕಿದಾಗ್ಲಿ ಪೂರ ನುಗೋಟಿ ಪುನಂಚಾದ ಬಲ್ಲುದ ಇರ್ಲೇನು ಸುರುತ ಸಾಲ್ ಮಲ್ದ ಈಕೆ ಮರ ಸುಂದುದ ಆಯ್ನಾತ್ ಬೇಗನೆಗ್ಲಿ ತಯಾರಾದ ಬಲೆ ಅಣ್ಣ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಒಂಜನೇ ನಂಬರ್ದಿರ್ಲು ಬತ್ತೇರೆ ಬರೋ ಒಂದು ಬರ ಬಲೆ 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 ಉಲೆ ಬಲೆ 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 ನೂಜಿ ಪಾಡ್ದಾಗಿ ಬಲೆ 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 ಹಲೋ ಓ ಓ ಬತ್ತೇರಾ ಮುಲ್ಪ ಗೇಟದಲ್ಲಿ ಪುಲ್ಲಿಯರ್ ಬೋಳಿಯರ್ ಪೈದಾಗ್ಲಿ ಬತ್ತೇರದೆ ಸರಿ అయితే ಬರೀ ಸಬ್ ಜೂನಿಯರ್ದಾಗಲಿ ಸಬ್ ಜೂನಿಯರ್ದ 2 ಸಾಲದಾಗಲೇ ಬರೋಡಣ್ಣ ಶ್ರೀ ಸ್ವಾಮಿಧಾಮ್ ಹೊಳೆಕಟ್ಟು ಕುಂಬಾಶಿ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ಸಾಣೂರು ಸೇನರೆ ಬಿಡು ತ್ರಿಶಾಲ್ ಜಗದೀಶ್ ಪೂಜಾರು ಅಂಬಲಮೊಗರು ಕೊಟ್ರಗೊತ್ತು ವಿಶ್ರಾಂತಿ ಕೋಟ್ಯಾನ್ ಇನ್ನಿತ್ತ ದಿನ ಪೂರ ಸ್ವಂತ ವಾಹನ ಬರ್ತಾರೆ
ಕಮ್ಮಲು ಮುಗ್ಗಿಲ ಕಣ್ಣಿಗಿಲ ಸ್ವಂತ ವಾಹನ ಪಿರ ಪೋಲಿ ದುಂಬುದ ದಿನ ಪರ್ಪುನ ಎರ್ಲೆನ ಲಾರಿ ಬತ್ತನ ದಿನ ಕುಳಿತ ಒಂಚೂರು ನಿದ್ರೆ ಮಲ್ತನ ಲಾರಿ ಪೋಂಡ ಮನದನಿ ಕೂಡ ಬಸ್ಸೇ ನಾಡೋಡು ಬಸ್ ತಗಲ ಉತ್ತಾರ ಒಂಚೂರು ಅನುಮಾನ ಮಲ್ಪಿದೆ ಅದೇ ಈತ ಮಾತು ಮೇಟಿ ಕೆಸರ ಮೆತ್ತೊಂದು 60 ಸತೀಶರು ಬರೋಡಾ ಬಸ್ ತಗಲು ಉತ್ತನಗಲ ಆಲೋಚನೆ ಮಲ್ಪಿದ್ರಿ ಈತ ಮಣ್ಣ ಮಂತ ಮೆತ್ತೊಂದು ಈ ಪುಲ್ಲಿಕ್ಕೆಲ್ಲಿ ಒಲ್ತು ಬತ್ತೆ ಅದೇ ಉಂತಮನ ಬುಡ್ಚ ಇಂದು ಸರಿ ಉಲ್ಲೇನ ಇಜ್ಜ ಸರಿತ ಮನುಷ್ಯಂಡ ಈನ ಮನಿದ ಮಣ್ಣದ ಅಂಗಿ ಪಾಡೋದು ಬರ ಚಾನ್ಸಸ್ ಇಜ್ಜಿ ಉಕ್ಕ ಕೈ ಉತ್ತದಲ್ಲ ಗುರುತ ಇತ್ತನ ಕಂಬಳದ ಎಂದು ಉತ್ತಾ ಇದ್ದಾರೆ ಇನ್ನೇ ಅಂಚತ್ ಬಸ್ ತಗಲು ಮಂಡೆ ಹೋಜಿಂಡೆ ಇರು ಬರ್ಬನಾರ ಉತ್ತದು ಲೆತ್ತದ ಕೇಂದ್ರ ಬಸ್ಸು ದುಂಬ ಇನ್ನು ಬಸ್ಸುಗಳು ಜಾಸ್ತಿ ಆತ ಅಲ್ಲಿ ಬಸ್ ಕಮ್ಮಿ ಇತ್ತು ಒಂಜಿ ಊರಿಗೂ 2 ಮಾತ್ರ ಬಸ್ ಇತ್ತನ ವ್ಯವಸ್ಥೆಯಲ್ಲಿ ಬೋಡಿತನ ತೊಂಡು ಬತ್ತನ ಬೈಕ್ ಇಡ್ ಕೆಲವುದಾಗಲ ಬೈಕ್ ಇಡ್ ಪಿರಪರ ಅವಕಾಶ ಉಂಡು 2-3 ಜನ ಬೈಕ್ ಇಜ್ಜಿಗೆ ಅದು ಕೂಡ ಬೈಕ್ ಇಜ್ಜಿ ಕಳವಾತ ಪಂಡೇದು ಆಗಲಿ ಯಾರನ್ನ ಬರಿತಾಯನ ಬೈಕ್ ದೇನ ಕೇ ನೋಡು ಎಲ್ಲ ನಂಗೆ ಬರೋಡ ಇಲ್ಲಡೆ ಅಂದು ನಮ್ಮದಲ್ಲದ ಸೊತ್ತು ನಾವು ಉಪಯೋಗ ಮಾಡೋದು ತಪ್ಪು ಅಂತ ತೆರಿಯನ್ನಾಗಲ್ಲ ಒಳ್ಳೆಯರು ಏರ್ನ ನೀ ಪರ್ಸ್ ಏರ್ನ ನೀ ಕಾರ್ಡ್ ತಿಕ್ಕಂಡಲ್ಲ ಪುಣತ್ತು ಕೂರ್ನ ಮಲ್ಲ ಮನಸ್ಸದಾಗಲ್ಲ ಒಳ್ಳೆಯರು ಖಂಡಿತ ಕೆಲವು ತಿಕ್ಕಿ ನಾವು ಇನ್ನಿತ ದುಡ್ಡು ನಂಗೆ ಯಾವ ಒಂದು 11 ಪವನಾಗಲ್ಲ ಒಳ್ಳೆಯರು 11 ಪೋಯಿನಾಗ್ಲಿಗೆ 5,000 50,000 ನಷ್ಟ ಆತನಾಗಲ್ಲ ಒಳ್ಳೆಯರು ಈ ತುಳುನಾಟದ ಮಣ್ಣದ ಸತ್ಯ ಏರೇನ ಬಿಡ್ತೀವಿ ಖಂಡಿತ ಅದೇ ಮೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ರೋಜ ನಂಬರ್ದಲ್ಲೂ ಕುಶ ಕೆರೆಟುಲ್ಲ ಲವ ಕೆರೆಟ್ ಬೋಳಿಯಾರ್ ಪೊಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ ನೇರ್ಲುಲ್ಲ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳಿಯರ್ ರೋಜ ನಂಬರ್ದ ನಾವರ ಮಲ್ಲ ಇರ್ಲಂಗಿಡವರಿ ಬಂಬ್ರನ ಬೈಲು 1 ಶೆಟ್ರ್ ಬೋಳಿಯಾರ್ ಪೊಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಇರ್ಲಂಗಿಡವರಿ ಅನ್ನ ಸಬ್ ಜೂನಿಯರ್ದ ನಾವರದ ಇಲ್ಲಿ ಇರ್ಲನಗಳು ಬರಡು ಕಲ್ಲೇರಿ ದಿಲೀಪ್ ಕಲ್ಲೇರಿ ದಿಲೀಪ್ 60 ಸತ್ ಸೇರ್ ಬರ್ತಾರಾ ಬರ್ತೀರ ಅರ್ಧಂಗ ಸತ್ ಸೇರ್ ಬರ್ತಾರ ಕಲ್ಲೇರಿ ದಿಲೀಪ್ ಬರ್ತಾರಾ ಇಜ್ಜಿ ಕಲ್ಲೇರಿ ದಿಲೀಪ್ ಬರೋಡು ಕಲ್ಲೇರಿ ದಿಲೀಪ್ ಬಲೆ 4 ಜನ ಇತ್ತನಾಗೆಲ್ಲ ಬಿದ್ದಾಡ್ಯಾರಣ್ಣ ಬರ್ತೀರಾ ಮಾದ ಬುಡುಪನಾಗಲಿ ಮಾದ ನಿದ್ರೆ ಅಂಜಮಾಲ್ ಪೊಡ್ಚಣ್ಣ ಲೆಪ್ಪಲೆಕ್ಕಾರ ಬಲ್ಲಿ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿಯರ್ಲ ಬೋಳ್ಯಾರ ಪೈಲನಾ ಕುಶಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿಯರ್ನ ಒಂಜಿನ ಬರ್ದಿರ್ಲೇಗ್ ಲವಕ್ಕರೆ ಬೋಳ್ಯಾರ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ಟರ್ನರ್ಲೇಗ್ ಬಂಬ್ರಾಣ ಬೈಲು 1 ಶೆಟ್ರ್ ಬೋಳ್ಯಾರ ಪೊಯ್ಯ ನರ್ಮದಾ ಉಮೇಶ್ ಶೆಟ್ಟರ್ನರ್ಲೇಗ್ ಗಿಡ ಬೇರೆ ಮಿಜಾರೇಶ್ವರ ಶ್ರೀನಿವಾಸ ಗೌಡರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿಯರ್ನ ಒಂಜಿನ ಬರ್ದಿರ್ಲೇನು ಗಿಡ ಬೇರೆ ಬಲೆ ಬೇಗ ಪಿನಾತ ಆತನು ನಿಖಿಲ್ ಉಂತವ್ರ ಅಡೆಗೆ ಉಂತವ್ರ ಲವಕ್ಕರ್ತಾಗ ಹೊರ ಉಂತಲೆ ಹೊರ 2 ಪಾಲ್ದಾಗಲ ಉಂತಲೆ ತುಕ ಪೆರುಮಲ್ 2 ಪಾಲ್ದಾಗ ಒಟ್ಟು ಬಲಿ. ಆಪಿನ ಕಡೆ
ಕುಶಕ್ರೆಟ್ ನೂಜುಪಾಡಿ ಚಂದ್ರಶೇಖರ್ ಹುಳ್ಳೇರು ಉಚ್ಚ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಲ್ಲ ಆ ಲವಕ್ರೆಟ್ ಬೋಲಿಯರಪ್ಪಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಅಲ್ಲೇ ಇರಲು ನಾನು ಒಂದತ್ತಂದ್ರೆ ಅಡ್ಡು ಸಬ್ ಜೂನಿಯರ್ದ ಸಾಲಿಪ್ಪುನ ಹನ್ನೊಂದು ಇದ ಮುಟ್ಟ ಫೈನಲ್ ಪೋತ್ ನಗದು ಆಯ್ನಾತ್ ಬೇಗ ಮೂಲ ಮಂಜರ್ದಲ್ಪ ಬತ್ತು ಉತ್ತೆರಡೆ ಎಡ್ಡೆ ಕೊಳಕ್ಕೆ ಇರುವತ್ತೂರದಾಗಲೇ ಕೊಳಕ್ಕೆ ಇರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಡನೇ ನಂಬರ್ದಿರ್ಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ನಾಗ್ಲಿ ಆಯ್ನಾತ್ ಬೇಗ ಮರಸೊಂದು ನಿಗ್ಲಿ ತಯಾರಾವಡಣ್ಣ ಕೊಳಕ್ಕೆ ಇರುವತ್ತೂರು பிள்ளை பெருமாள் திராட்டு பல்லுகளை விட்டு பல்ல என்ன ಬಿಡ್ರಿ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ಬರ್ದಿರಲು ಕುಶಕರೆಟ್ಟು ಬೋಳಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ವರನೆಲ್ಲ ವಕರೆಟ್ಟು ಬಂಬ್ರಾಣ ಬಯಲು ಒಂದಿದ್ದು ಶೆಟ್ರು ಬೋಳಿಯಾರ್ ಪೊಯ್ಯ ನರ್ಮದಾ ಉಮೇಶ್ವರನೆಲ್ಲ ಗಿಡ ಬೇರೆ ವಿಜಯರಾಷ್ಟ್ರಪುತ್ರ ಶ್ರೀನಿವಾಸ ಗೌಡ್ರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ಬರ್ದಿಲ್ಲ ಗಿಡ ಬೇರೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆನ ಬಿಡ್ರಿ ಲೆತ್ತು ನೀ ಕುಶಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ನಂಬರ್ದಿರ್ಲೆ ಲವಕ್ಕರೆ ಬೋಳಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ವರನಿರ್ಲೆ ಬಂಬ್ರಾಣ ಬಯಲು ಒಂದಿದ್ದು ಶೆಟ್ರು ಬೋಳಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ವರನಿರ್ಲೆ ಗಿಡ ಬೇರೆ ವಿಜಯರಾಷ್ಟ್ರಪುತ್ರ ಶ್ರೀನಿವಾಸ ಗೌಡ್ರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ನಂಬರ್ದಿಲ್ಲ ಗಿಡ ಬೇರೆ ನಾ ಯಾರು ಕೊಡ್ತೇರಾ ಅದನ್ನ ಕೊಡ್ತಾತನ ಗಂತಕ್ಕೆ ಬರೋದಿಲ್ಲ ತಿರಪೋದು ಬರೋದಿಲ್ಲ ಇರುತ್ತೆ ಬನ್ನಗ ಸಂದರ್ಭ ಅಂಡು ಕೂಡ ಅಂದ ಅವಕ್ಕೆ ದಾನ ಮಲ್ಪರ ಅವನ್ ಕಂಡುಗು ದಪ್ಪರ ಕಟ್ನಗಲಂಚೆನಿ ಕಂಡುಗು ಬತ್ತಲೆಕ್ಕನೆ ಇರಲು ಅಂಬಿಬಾರ್ದು ಪಡ್ಕೆ ಮೈಪುವ ಅವನ್ ಸಹಜ ಕ್ರಿಯೆ ನೀರಿಗೆ ಬತ್ತಿ ಕೂಡಲೇ ಐಕೊನಿ ಕಾಲ ಅವಕಾಶ ಕೊರಡು ಅಂಡ ಬೊಕ್ಕ ತಡ ಮಲ್ಪು ನಾವು ಸರಿ ಆಯ್ತು ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆನಾ
ಬರೀ ಬಲ್ಲಿ ಲಿತ್ತು ಒಟ್ಟು ಬಲ್ಲಿ ಎರಡು ಪಲ್ದಾಕಲ್ಲ ಅದೇ ಹಾಂ ಆಪಿನಕ್ಕನೆ ಬಲ್ಲಿ ಹಾಂ ಬಿಟ್ರಿನೇ ಹಾಂ ಈ ವರ್ಷದ ಇದು ಮೊತ್ತ ಕಂಬಳಡಿ ದಾಖಲೆ ಸಂಖ್ಯೆದ ಭಾಗವಹಿಸಿಕೆದ ಕಂಬಳ ಒಂದೇ ಅಂದು ಅತಿ ದೀರ್ಘ ಕಂಬಳಲ್ಲ ಒಂದೇ ಒಂದೇ ಕುಶಕರೆ ನೋಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆಯ ಒಂಜಿನ ಬರ್ದಿರ್ಲಿಗೆ ಲವಕರೆ ಬೋಳಿಯಾರ್ಪಯ್ಯ ನರ್ಮದಾ ಉಮೇಶ್ವರ ನೆರ್ಲೆಗ್ ಸಬ್ ಜೂನಿಯರ್ದಾಗಲೂ ಉಳ್ಳೇರೆ ಈಗ ಬರೋದು ಅಣ್ಣ ಸಬ್ ಜೂನಿಯರ್ದೆಲ್ಲ ನನಗೆ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬ ಶ್ರೀ ಶಿಬಿರವ್ರ ಮುಟ್ಟಿಕಲ್ಲು ಸಾಣೂರು ಸೇನರು ಬಿಟ್ಟು ಅಂಬಲ ಮಗರು ಕೊಟ್ಟರೆ ಗೊತ್ತು ಬರಡು ಉಳ್ಳಾರ ಶ್ರೀ ಸ್ವಾಮಿ ದಾಮದಗಳು ಉಳ್ಳೇರು ಇದು ಬೇರೆ ಶಿಬಿರವ್ರ ಮುಟ್ಟಿಕಲ್ದಾಗಲು ಬರೋಣ ಬರಡು ಸಾಣೂರು ಸೇನರು ಬಿಟ್ಟು ಅಂಬಲ ಮಗರು ಅಂದ್ ತಯಾರು ತುಪ್ಪಡು ಲೆತ್ತುನಿ ಒಟ್ಟು ಬಲ್ಲಿ ಎರಡು ಬಲ್ದಾಗ ಒಟ್ಟು ಬಲ್ಲಿ ಕೋಡೆ ಕಾಂಡೆ ಬತ್ತದ ನಗಲು ಮೈನ್ ಕೋಡೆಗಿದೆ ತೊರ್ಗ ಬುಲ್ಪಂಡ ಮುರಾಣಿನ ಮನಲ್ಲಿ ನೈನ್ ಲೆಕ್ಕ ಕೋಡೆ ಅಂದಿದೆ ನನಗೆ ರೈತರ ಬಯ್ಯಾಗ ಇಲ್ಲಡೆ ಬರ್ಬೋದು ಒಂದು ಪಂದು ಬತ್ತದ ಈ ಸೋಮವಾರ ಬುಲ್ಪುಗಾನ್ಲ ಎತ್ತಂಡ ಇಲ್ಲದಾಗಲಿ ಧೈರ್ಯ ಬಂದು ಮತ್ತೆ ಇಲ್ಲದಾಗಲಿ ಫೋನ್ ಮಲ್ದು ನಾವು ಇತ್ತೆ ಫೋನ್ ಬರ್ರ ಇಜ್ಜಿ ಬ್ಯಾಟ್ರಿ ಡೌನ್ ಆತಂಡೆ ಅದೇ ಕಮಲ ಮುಗ್ಗಿಲೆಕ್ಕ ನೀ ಪೋಪಿಲೆಕ್ಕೆಲ್ಲ ಇಜ್ಜಿ ನಮ್ಮನ್ನೆಲ್ಲ ಬ್ಯಾಟ್ರಿ ಡೌನ್ ಆತಂಡೆ ಒಂದು ಗಂಟೆ ಜರ್ತದೆ ಪೋಡತ್ತೆ ಹಾಂದ ಎಂಚಿನಂಡಲ್ಲ ಅವು ನಮ್ಮನ ಮೂಲನಿ ಗೇಟ್ ಕುಲ್ಲುದನ ಆ ವ್ಯಕ್ತಿ ಕುಲ್ಲುದನಲ್ಲಿ ತೇವನಿದ್ರೆ ಅಲ್ಲಿ ಇದ್ದೇ ತಿರುಗಿರ್ತೈತೆ ಇದ್ರಿಂದ ಪಂಡಿ ಗುಳ್ಳಿಗಡಿ ಕಾರ್ ಬಂದ ಅದೇ ಕಂಬಳ ತೂಚು ಜರಗ ಗೇಟದ ಜವಾಬ್ದಾರಿ ಕೊಡ್ತೆ ಜನ ಇಪ್ಪಡು ಇಪ್ಪಂದೆ ಕುಲ್ಲಾಡು ಗೇಟ್ ಒಂಜಿ ಗಟ್ಟಿದ ಜನ ಗೇಟ್ ಒಂಜಿ ಬಿಡೋಡ್ಚಿನ ಡ್ಯೂಟಿ ಮಲ್ತೊಂದು ಕೆಲಸ ಪಂಡ ಅಂಚ ಅಂಚ ಬುಡ್ಬುಜೇರತ್ತ ಬುಟ್ಟಿಗೆ ಬರಂದುಲ್ಲೇರ ಒಂದು ದುಂಬೂರಿ ಬೊಲ್ಲ ತೋರ ಪೋಯ್ನೆ ಬೊಲ್ಲೊಡೊಂಜಿ ಕಂಬಳಿ ಬತ್ತನಿಗೆ ಕಂಬಳಿ ಕುಸಿಯನ್ ಚಲಿಕ್ಕೆ ಪಿದೆಪ್ಪರಲ್ಲ ಒಂದು ದಬಕ್ಕ ಲಾಗ್ಯದು ಲಾಗಿದ್ದು ಕಂಬಳಿನ ಪತ್ತೊಂಡೇರು ಕಂಬಳಿನ ಪತ್ತೊನ್ನಾಗ ಬರಿಕ್ ಬಲ್ಲ ಅಂದ್ ಬಂಡೆ ಮಿತ್ರ ತೂಮ್ನೆ ಅವಂದು ಇಜ್ಜಿಂದ ಬಂಡೆ ಆ ಒಂದು ಇಜ್ಜಿಂದ ಬಂಡಲ ಮಲ್ಲಿ ಜೈನ್ ಬುಡ್ದು ಬಲ್ಲ ಅಂದ್ ಬಂಡೆ ಯಾನ್ ಬಿಡ್ತೆ ನಾನು ಬಿಡ್ತು ಈ ಅವು ಕರೋಡಿ ಕರೋಡಿಲ್ಲ ಬೊಲ್ಲೋಡು ಬರ್ನಾಗ ಒಂಜಿ ಅದ್ರಾಗ ನಿಮಗೆ ತಿಕ್ಕಿ ಎತ್ತ ಅಂದ್ರೆ ನಾನು ಗಟ್ಟಿ ಪತ್ತೋಣ ಈ ಬೊಲ್ಲೋಡು ಇರುವೆಲ್ಲ ಪೋಯ್ನಿ ಕತೆ ಕಂಬಳದಲ್ಲಿ ಅಂಚೆನೆ ಆತ ಕಂಬಳದ ಭೂಮಿ ಇದ್ರೆ ಕಂಬಳಕ್ಕೆ ಬರ್ಪ ಕಂಬಳ ಬೊಡ್ಚಿಂದ ಮಾಡಲ ನಮ್ಮ ನಾವು ಬುಡುಬಿಂದ ಮನ್ಲೆಕ್ಕ ಆತ ಅದೇ ಕುಶಕ್ಕರೆ ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿರ್ನ ಒಂಜನೇ ನಂಬರ್ದ ನಾವಿರ್ದ ಮಲ್ಲಿರ್ಲಿಗೆ ಲವಕರೆ ಬೋಳಿಯಾರ್ಪಯ್ಯ ನರ್ಮದಾ ಉಮೇಶ್ವರನ್ ನಾವಿರ್ದ ಮಲ್ಲಿರ್ಲಿಗೆ
ಆತ ತುಂಬು ಪೋಂಡಲ ಆ ಜನಿಗೆ ಈ ಸಲ ಭಾರಿ ತಡ ಆತಜಿ ಒಟ್ಟಾರೆ ಕಂಬಳ ತಡ ಆತನ ನನ್ನ ಬುಂಡ ಅದೇ ಈ ಕಡೆ ಸಾಲ ತಡ ಆತನ ಬಂದ್ಬಿಡ್ತಿ ಬಲಿ ಬಲಿ ಲೆತ್ತುನಿ ಎತ್ತಂದಿರ ಉಟ್ಟು ಬಲಿ ಜತ್ತಿ ಇರ್ಲಿಲ್ಲ 2-3 ಸುತ್ತ ತಿರ್ಗಾ ಬೇರೆ ಮಂದು ಜತ್ತಿನೇ ತಿರ್ಗವರೆಜ್ಜಿ ಇನ್ನು ಸುರು ಮಲ್ತ ಬೇಗ ಕಂಬಳ ಅಂಡಿ ಇತ್ತೆ ಸ್ಪರ್ಧೆದಿರ್ಲಿ ತಿರ್ಗವರಂಜಿಜ್ಜಿ ಆಂಡಲ್ಲ ಬೇಗ ಆಪಿಚ್ಚಿ ಹಾಂ ನೇರ ಪ್ರಸಾರದಾಗಲಿ నేను ಮಾತ ಕಂಬಳ ತೋಜ್ಪಾವಂದುಲ್ಲೇರು ಒರೇ ಕಾಡು ಮುಟ್ಟ ತೋಜ್ಪದೇರು ಇತ್ತೆರಡು ಆಯ್ಜಿ ಕ್ಯಾಮರಾ ದೀದು ಬಿಡ್ದು ಅಡಿಗೆ ಒಂಜಿ ನಿದ್ರೆ ಮಲ್ದೇರು ಕಂಬಳ ಬಣ್ಣ ಇಂಚ ಇಲ್ಲೇ ನಿದ್ರೆ ಮಲ್ಪಡ ಮಲ್ಲಜ್ಜಿ ரெண்டு பால் தகல தும்பு பிற போந்தி ನಮ್ಮನ್ನ ಪನಂದೆ ಆಗಲಿ ತಡ ಮಲ್ತ ಬಡ್ಕಿ ಒಂಜಿ ಬೇಗ ಬಿಡ್ರಲ್ಲ ரெண்டு பால் தகல ಮನಸ್ ಮಲ್ಪೋಡು ಗಂಟೆ రెండు ಪಾಲ್ ತಗಲ ಗಂಟೆ ಅಂತಲೇ ಹಲೋ ಓ ಬಿಡ್ತಾರಾ ಸಂದರ್ಭ ಮಾತನೆತ್ತ ಬಗ್ಗೆ ಚಿಂತನೆ ಅಂತಂದೊಂದು ಗಂತಡು ಒಂಜಿ ವ್ಯವಸ್ಥೆ ಆವಡು ನಂಬಲಿಕ್ಕೆ ಶ್ರೀಕಾಂತ್ ಭಟ್ರು ಮುರಣಿಲ ಪಂಡೇರು ಮಣಿಪಾಲದ ಟೆಕ್ನಿಕ್ನಾಗ್ಲಿಂದ ಪತ್ತೊಂದು ಎಂಚಿನಾನ್ಲೊಂಜಿ ವ್ಯವಸ್ಥೆ ಮನ್ಪುಗನೆಕ್ ಪರ್ಯಾಪ್ತ ಪ್ರಯತ್ನ ಮಲ್ದ ನಾನಲ್ಲ ಒಂಜಿ ಪ್ರಯತ್ನ ಮಲ್ಪುಗ ಸಕ್ಸಸ್ ಆಂಡ ಕಂಬಳ ಪುರ್ಲಾಪನು ಅದೇ ಅಯ್ಯೋ ನಮ್ಮನದ ಒಂಜಿ ಪ್ರಯತ್ನ ಒತ್ತವರೇ ಇಜ್ಜಿ ಅವನ್ ಬಲೆ ಲೆತ್ತು ಬಲೆ ಲೆತ್ತು ನೀ ಈ ಮಂಗಳ ಗ್ರಹಕ್ಕೆ ಪೂಪುನಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮ ಕಲ್ತೊಂದ ಕಂಬಳ ಗೊಂಜಿ ಗಂತಡಿ ಬುಡುಪುಲೆಕ್ಕಂದಂಜಿ ವ್ಯವಸ್ಥೆ ಮನ್ಪುಡು ಕಾಲ ಕೂಡಿ ಬರಬೇಕು ಕುಶಕರೆ ನೋಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆಯ ಮಂಜಿನ ಬದ್ದರಿಗೆ ಲವಕರೆ ಬೋಳಿಯಾರ್ ಪೊಯ್ಯೆ ನರ್ಮದಾ ಉಮೇಶ್ವರನ್ನಿರಲಿ ಬಿಡ್ಬೇರಾ ಬುಟ್ರಿಗೆ ಬರಂದುಲ್ಲ ಓ ಬುಟ್ರಿಗೆ ಬರಂದುಲ್ಲ ಲವಕ್ಕರೆ ಬೋಳಿಯಾರ್ ಪೊಯ್ಯದಗಲಿ ಕುಶಕರೆ ನೋಜಿಪ್ಪಾಡಿದಗಲಿಗೆ ಒಂಚಿ ಸೆಕೆಂಡ್ ಉಂತದ ಕೂರ್ಲೆ ಅಂಚ 11 ಪೌಂಡ್ ಆಪುಂಡ ಅದೇ ದುಂಬು 11 ಪೋಪರ್ ನೀವು ಹೋಯ್ತು ಹೌದಾ ಹಾ
ಬಲಿ ಬಲಿ ಲಿತ್ತು ಲಿತ್ತು ನನ್ನ ಬಲ್ಲುದ ಮಲ್ಲಿರ್ಲು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಬೆಳುವಾಯ್ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರು ನನಗೆ ಇರ್ಲಿನ ತಯಾರು ಮಲ್ಪೋಡು ಹಾಂ ಅದು ಬೇರೆ ಸ್ಟೇಜ್ ಇದಾಗಿಲ್ಲ ರೆಡಿ ಆವಡು ಸ್ವಯಂ ಸೇವಕರ್ನಾಗಲಿ ಉಮೇದ್ ಇತ್ತಂಡ ಚಳಿ ಒಂಚೂರು ಕಮ್ಮಿ ಉಂಡು ಲವಕ್ಕರೆ ಬೋಲಿಯಾರ ಪಯ್ಯ ನರ್ಮದಾ ಉಮೇಶ್ವರನರ್ಲೆಗೆ ಕುಶಕರೆ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ಒಂದಿನ ನಂಬರ್ದರ್ಲೆಗೆ ನಾವರ್ದ ಮಲ್ಲರನ್ನ ಸೆಮಿಫೈನಲ್ ಸಾಲೆ ಲವಕರತ್ತ ಬೋಲಿಯಾರ ಪಯ್ಯೆ ನರ್ಮದಾ ಉಮೇಶ್ವರನರ್ಲು ಭಾಗವಹಿಸಿನ 22 ಜೊತೆ ನಾವರ್ದ ಮಲ್ಲರ್ಲೆಡೆ ನಾಂಜಿ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದನ ಬೋಲಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ವರನ ಎರಲನ್ ಗಿಡ ಐನಾರೆ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರೆ 11:64 12:33 ಭಾಗವಹಿಸಿನ 22 ಜೊತೆ ನಾಗರದ ಮಲ್ಲೆರ್ಲೆಡೆ ನನಂಜಿ ಫೈನಲ್ ಪ್ರವೇಶ ಮಲ್ದೇರೆ ಬೋಲಿಯಾರ್ ಪಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಬೋಲಿಯಾರ್ ಪಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರನ ಎರಲನ್ ಗಿಡ ಐನಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ 11:64 ಫೈನಲ್ ಪ್ರವೇಶ ಮಲ್ದನ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ಲ ಬೋಲಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರಲ್ಲ ನಾವೆರ್ದ ಮಲ್ಲೆರ್ಲಿನ ಫೈನಲ್ದ ಕರೆದೆ ಪರವರಡು 2 ಸಾಲ್ ಬಾಕಿ ಪುನಃ ಸ್ವಯಂ ಸೇವಕರ್ನಾಗ್ಲಿ ಉಮೇದ್ ಇತ್ತಂದ ಫೈನಲ್ ಇರ್ಲಿನ ಕರೆಕ್ ಜಪ್ಪರಾಗ್ಲಿ ನ್ಯಾವಾನ ಕೊರ್ನ ಉಮೇದ್ ಇತ್ತಂದ ಮುಂಡಾಸ್ ಕಟೋನ್ ಪೂರ ರೆಡಿ ಅವಡು ಶುಭ್ರವರು ಮುಟ್ಟಕಂಡದಲ್ಲಿ ಬರ್ತಾರ ಬರ್ತಾರಾ ಶ್ರೀ ಸ್ವಾಮಿ ತಮ್ಮದಲ್ಲಿ ಶುಭ್ರವರು ಮುಟ್ಟಕಂಡದಲ್ಲಿ ಬರ್ತಾರ ಬಲೆ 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 ಬೆಳಿಗ್ಗೆ ಸಾಮೂಹಿಕ ಸೇನರ್ ಬಿಟ್ಟಿಲ್ಲ ಅಂಬಲ ಮಗರು ಗೊತ್ತಾಗಲ್ಲ ನಿಖಲ ತಯಾರದ ಪಡೋಣ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ಲ ಬೋಲಿಯಾರ್ ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರಲ್ಲ ನಾವೆರ್ದ ಮಲ್ಲರ್ನ ಫೈನಲ್ದ ಕರೆದೆ ಪರಬರಡು ಸಬ್ ಜೂನಿಯರ್ದ ಸಾಲಾದ 5 ನಿಮಿಷದಲ್ಲಿ ಫೈನಲ್ ಇರ್ಲು ಕರೆಕ್ ಜಪ್ಪರ್ಲ ತಯಾರಾದ ಬರಡು ಶಿಬರವ್ರು ಮುಟ್ಟಕಲ್ದಾಗಲ್ ಬರ್ತಾರ ಬಲೆ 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 ಬತ್ತಾರೆ ಶಿಬಿರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ರೆ ಶ್ರೀ ಸ್ವಾಮಿ ದಾಮ ಒಳಗಟ್ಟು ಕುಂಭಾಸಿದಾಗ್ಲೆ ಉಲ್ಲೇರ ಶ್ರೀ ಸ್ವಾಮಿ ದಾಮಗಳು ಉಲ್ಲೇರು ಶಿಬರವ್ರು ಮುಟ್ಟಕಲ್ದಾಗ ಬರೋಡಣ ಬಲೆ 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 ಕಡಂದಲ್ದಾಗಲ್ ಬಲೆ ಓ ಕಡಂದಲ ಶುಭರೂರು ಮುಟ್ಟಕಲ್ದಾಗ ಬಲೆ ಸಾಣೂರು ಸೇನರ ಬೆಟ್ಟಲ ಅಮಲ ಮಗರವು ಉಲ್ಲೇರ ಈ ಜಾಗಲ ಬರೋಡು ಬರೋಡತ್ತು ಬರೋಡೆ ಬೆಟ್ಟ ಸಾಲೆ ಇಜ್ಜಿ ಮಲ್ಪರ ಅದಾ
ಶ್ರೀ ಸ್ವಾಮಿದಮ್ಮ ಹುಳಿಕಟ್ಟು ಕುಂಭಾಶಿದ ಲವಕರೆಟ್ಟುಳ್ಳೀರ್ ಕುಶಕರೆಟ್ಟಿ ಶಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ ನಿರ್ಲುಲ್ಲ ಒಂದು ಎಸ್ ಡಿ ಬೈಕ್ ಸ್ಟಾರ್ಟ್ ಆನ್ ಇತ್ತೆಲ್ಲ ಎಸ್ ಡಿ ಬೈಕ್ ಬಾರಿ ಡಿಮಾಂಡ್ ಉಂಟು ಹೊರ ಕಂಪನಿದ ಬೈಕ್ ಜಾವಾ ಕಂಪನಿ ಕೂಡ ಪ್ರಾರಂಭ ಆಪನ ಅಂದಾಜು ಬರ್ತದೆ ಬೈಂದೂರು ಮಂಜುನಾಥ ಗೌಡ್ರು ಶ್ರೀ ಸ್ವಾಮಿದಮ್ಮ ಹುಳೆಕಟ್ಟು ಕುಂಭಾಶಿದಗಳನ್ನ ಇರ್ಲಿಂಗಿಡವರು ಇಡಬೇರೆ ಕಡಂದಳೆ ಮುಡಬಿಟ್ಟು ರೋಹಿತ್ ಪನ್ನಾರ್ ಶಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪನ್ನಾರ್ ಸಬ್ ಜೂನಿಯರ್ ಇರ್ಲಿಂಗಿಡವರು ಗಿಡಬೇರೆ ಏತು ಬೇಗ ಪುಡಿಯಾರ ಅತ್ತು ಬೇಗ ಕಮಲ ಮುಗಿಡು ಅದೇ 4 ಗಂಟೆಗೆ 5 ನಿಮಿಷ ಉಂಡು 4 ಗಂಟೆಲ್ಲ 5 ನಿಮಿಷಕ್ಕೂ ಸರಿಯಾದ ಒಂದು ಫೈನಲ್ ಡೇಲು ಕರೆಗೆ ಜತ್ತಂಡ 5 ಗಂಟೆಗೆ ಬಹುಮಾನ ಕೊರ್ದು 6 ಗಂಟೆಗೆ ಹೋಟೆಲ್ ಓಪನ್ ಆಂಡ ಸಾದಿಟ್ಟು ಪೋನ ಕೊಂಚ ಚಾಮೀನಿ ಪರದು ಪೋಲಿ ಇದ್ದಿಂದ ಮೆರಡನಿ ಪರೋಡು ಬರತ್ತೆರಡು ಅಂತ ಪೊರ್ತು ಇಪ್ಪಡು ಒಂದು ಚಾನಲ್ಲ ಪರೋಡತ್ತ ಬ್ಯಾಂಡ್ ಚೆಂಡೆ ಕದೋನಿದಾರ್ಲು ಅಂತ ರೆಡಿಯಲ್ಲೇ ಫೈನಲ್ ದೇವ್ರ ಮಿತ್ತು ಬತ್ತಿಯೊಕ್ಕ ಫೈನಲ್ ದೇವ್ರು ಜಪ್ಪನಗೊರ ದಕ್ಕ ಹೊರಟ ದಕ್ಲೆ ಕೊಣದ್ದನ ಮರ್ದನ ಪಿರದಾಯ ಬತ್ತವ ಬ್ಯಾಂಡ್ ದಗ್ಲಿ ಚೂರು ಮದ ಶಬ್ದ ಮದ ಬರ್ಬಂಡ ತುಲೆ ದುಂಬು ಚಲಿತ ಪೊರ್ತುಡು ಅಡ್ಡಿಲ್ಲ ತಾಸಗೆ ನೆತ್ತಪ್ಪ ಕೋಲದಲ್ಪ ಪುರ ತಾಸು ಕೊಂಚ ಕುಂಟು ಬಾಡ್ರಂಡು ಚಂಡಿ ಅಂಡ ಶಬ್ದ ಬೊಟ್ಟಿನ್ಯಾಗ ಮಾತ್ರಕೇನು ಬೆಚ್ಚನ ಇತ್ತಂದ ಬುರದಗ್ಲಿ ಪೂರಕೇನು ಬತ್ತಾರೆ ಸಲ್ಲಾಗ್ಲು ಉಲ್ಲತ್ತಾ ಹಾಂ இந்த கட்டுப்பாடி கம்பளடு ಭೂಮಿನಿಗೆ ಅಡಿತನ್ನ ಮಾಡ ದೊಡ್ಡ ಬಚ್ಚಂಗ ಇದೆ ತಂದು ಭೂಮಿಯಿಂದ ಮಿತ್ತದೀಯ ಪೋನಾಗ ಪತ್ತೊಂದು ವಾರ ಆಪ್ನು ಬಾಕಿಲ್ ಬಡ್ದು ಹಂಚಿ ಪೋನಾಗ ಬರಿ ಬತ್ತೇರು ದೊಡ್ಡ ಬಚ್ಚಂಗ ಉಂಡು ಏರ್ಲೆಜ್ಜಿ ಕಾರ್ದಲ್ಪ ಮೆಲ್ಲ 11 ವಾರ ತುಯ್ಯರು ಬರೀ ಇಟ್ಟು ಮುಟ್ಟದಕ್ಕೆ ಅಣ್ಣ ನಮನ ಬಚ್ಚಂಗಾಯಿ ನಮನ ಅಂದ ಎರೆಗವಿ ಈ ಚಳಿಕ್ 11 ಮಂಡದಲ್ಲಿ ಬದ್ದೀಯರು ಕಂಬಳದ ಕತ್ತೆಲ್ಲ ಅಂಚ ಆತಂಡು ನಿಲ್ದೂರು ಹೋತು ನಾವು ನಮ್ಮ ಕಂಬಳಗ ಎರೆಗಾವಿ ಈ ಕಂಬಳ ಆತ ಅಂಚ ಆರ ಬಲ್ಲಿ ಬೆಕ್ಕ ಸಾರ ಬಲ್ಲಿ ಇನಿ ಗ್ಲಾಸ್ ತೊಲೈ ಬೋಡಿತ್ನಾತ ಸ್ವೀಟ್ ಮಲ್ ತೀಪೇರು ತೂನಗ ತಿನ್ಕಂದ್ ಮನಸ್ಸಾಪುಂಡು ಡಾಕ್ಟರ್ ಬಂತೇರು ಸೀಪೆಂಜಿ ತಿಂದ್ರೆ ಬಲ್ಲಿ ಎಂದು ಅಂಚಿನ ಪರಿಸ್ಥಿತಿ ಮೂಜಿ ಮಾಳಿಗೆ ಇಲ್ಲಿ ಕಟ್ಟುವ ಇಲ್ಲಡ ಕುಲ್ಲುನೇ ಇருந்து ಗೊತ್ತಿಜ್ಜಿ ಎಲ್ಲಿ ಇಲ್ಲಡು ಕೂಡು ಕುಟುಂಬ ಬದುಕೊಂದಿತ್ತನ ದಿನ ಕ್ಲಿತ್ತ ಖಂಡಿತ ಅದೇ ಒಂಜಿ ಚಾಕ್ಲೇಟ್ ತುಂಟು ಮಲ್ತು ಅರ್ಧ ಚಾಕ್ಲೇಟ್ ಇಂತನ ಶಾಲಾ ದಿನ ಕ್ಲಿತ್ತ ಐಟ್ಲ ಒಂಜಿ ಖುಷಿ ಇತ್ತಂದು ಖಂಡಿತ ಇನಿ ಬೊಡಿತನಾತ ತಿನ್ರ ಇತ್ತಲ್ಲ ಹಂಚಿದ ತಿನ್ಮುನ ಇನ್ನು ಬೊಡ್ದು ಖುಷಿ ಕಮ್ಮಿ ಆತನ ಖಂಡಿತ ಕಂಬಳದ ಖುಷಿ ತಿಕ್ಕೊಂಡು ಮಾತಿರ್ಲ ಕಂಬಳಕ್ಕೆ ಪಾಲ್ಪಡೆಯೋನಲ್ಲ ಈ ನಮೂನಿ ತಡ ಅಂದ ಖುಷಿ ಏರಿಗೆ ತೆಕ್ಕೊಂಡು ಮನೆ ಇನ್ನಿತ್ತ ಕಂಬಳದ ಸೆಮಿಫೈನಲ್ ಸೋತನಗಳಿಲ್ಲ ತೃತೀಯ ಚತುರ್ಥ ಬಹುಮಾನ ಉಂಟು ಅಣ್ಣ ಬೋಳಿಯಾರ್ ಪಯ್ಯದಾಗಲಿ ಬರ್ತಾರೆ ಕರೆದೆ ಪರ ಬೋಳಿಯಾರ್ ಪಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರ್ ಬೋಳಿಯಾರ್ ಪಯ್ಯದಾಗಲಿ ಬಲೇನ ಬೋಳಿಯಾರ್ ಪಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರ್ ಫೈನಲ್ಗೆ ಬತ್ತಿ ಬುಕ್ಕ ಫೈನಲ್ ದೇರು ಮಂಜೊಟ್ಟೆಡಿ ತಿರ್ಗದು ಉತ್ತದನ ದಿನಕ್ಲಿತ್ತ ಕಡೆಯತ್ತ ಸಾಲು ಮುಗ್ಗಿನ ಬೆರಿಟ್ಟು ಕರುಪುರ ಕರೆಗೆ ಜತೋನಿತನು ಇನಿ ಕರೆಕ್ಕೆ ಬರ್ರಂತೆ ಪೊರ್ತು ಮಲ್ಪುವರ ಇನಿ ಮಲ್ಪ ಹೊಡ್ಚಿಂದ ಬಡ ನಿಗ್ಲಡ ವಿನಂತಿ ಮಲ್ಪಣ 5 ನಿಮಿಷದಲ್ಲಿ ನಿಗ್ಲ ರೆಡಿ ಅವರು ಮರತ್ತಿರ್ಲಿಗೆ ಕಡೆ ಪಂತ ಗೊತ್ತಿರ್ಲಿ ನೀ ರೆಡಿ ಆಗಿರಟ್ಟೆ ಎಡ್ಡೆ
ಲೆತ್ತು ನೀ ಶ್ರೀ ಸ್ವಾಮಿದಾಮ್ ಒಳಗಟ್ಟು ಕುಂಭಾಶಿದಗಲು ಲವಕ್ಕರಟಿ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನೇರ್ಲು ಕುಶ ಕರೆಕ್ಟ್ ಪಜೀರ್ ಗುತ್ತು ಭರತ್ರಾಜ್ ಶೇಟನ ಮಡಪೊಲ್ಲೇರು ನಾವಿರದ ಮಲ್ಲಿರ್ಲೇನು ಕಟ್ಟದ ಬಹುಮಾನ ಪಡೆಯನ ಪಜೀರ್ದ ಕಂಬಳಡುವು ಇರ್ಲಿನ ಮಾತ ಪಾರ್ನತ್ತದು ನಮಕ್ಲೆ ಇರು ಕಟ್ಟೋಡು ನಾನಿದ ಇನ್ನ ನಾವಿರದ ಮಲ್ಲ ವಿಭಾಗದ ಇರು ಕಟ್ಟದ ಬಹುಮಾನ ಪಡೆತನ ಇನ್ನಿಲ್ಲ ಉಮೇದಡಿ ಕಂಬಳ ನಮ್ಮಡಪ್ಪ ತೂವೊಂದುಲ್ಲೆ ಕಂಬಳದ ಉಮೇದ ಅಂಚ ಅದೇ ಮನಸ್ಸು ಮಲ್ತನ ಕೂಡ ಕಟ್ಟರ ಚಾನ್ಸ್ ಉಂಡು ಅದೇ ಅವನ್ ಉಂತವರ ಅಡೆಗೆ ಉಂತವರ ಉಂತ ಬೇರ ಸಬ್ ಜೂನಿಯರ್ದಿರ್ಲಿನ ಸೆಮಿಫೈನಲ್ದ ಸಾಲು ಶ್ರೀ ಸ್ವಾಮಿದಾಮ್ ಒಳಕಟ್ಟು ಕುಂಭಾಶಿದಾಗಲಿ ಲಬಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನೇರ್ಲಿ ಕುಶಕರೆ ಲೆತ್ತು ಬೋಳಂತೂರ್ದ ಕಂಬಳದ ಮೂಜಿ ಕರೆತ ಪ್ರಯೋಗ ಮಲ್ತಿದ್ದೇರು ಒಂಜಿ ಕರೆ ಅಡಿಗೆ ಗಿಡವರ ಮೂಜಿ ಜೊತೆ ಒಟ್ಟಿಗೂ ಸಾಲು ಬಿಡು ನಂಜಿನ ಪ್ರಯತ್ನ ನಡೆದಿತ್ತಂದು ಲೆತ್ತು ನೀ ಬೋಳಂತೂರ್ಡು ಕಂಬಳ ದೂತುಂಡು ಸಜಿಪ್ಪಡ್ ಕಂಬಳ ದೂತುಂಡು ಪಜೀರ್ಡ್ ಕಂಬಳ ದೂತುಂಡು ಕೂಡ ಮೂಲು ಕಂಬಳ ಪ್ರಾರಂಭ ಆತಂದು ಮಂಜೇಶ್ವರಡ್ ಕಂಬಳ ಆತನ ಕಂಬಳ ಉಂತುಂಡು ಪಾಣೇರ್ದ ಸುದೆಟ್ಟು ಕಂಬಳ ಆತನ ಇಲ್ಲ ಬತ್ತುಂಡು ಕುಳತ್ತಮ ಜಲ್ಡ್ ಕಂಬಳ ಆತನ ಅವಲ ಓದ್ತುಂಡು ಕುಳತ್ತಮ ಜಲ್ಡ್ 56-57 ನೀಸುಳ್ಳ ಕಂಬಳ ಆತಂದು ಒಂಟಿಗರೆತ್ತ ಕಂಬಳ ಅಣ್ಣ ಲವ ಕರೆದಾಗಲಿ ಚೂರ್ ಲೆತ್ತು ನೀ ಹಲೋ ಓ ಬಿಡ್ಪೇರಾ ಬುಟ್ರಿಗೆ ಬರಂದುಲ್ಲೇರು ಬರಂದುಲ್ಲೇರಾ ಅಂದಾನ ಅಂದಾಜಿಡುಲ್ಲಿರತ್ತಾ ಅಂದಾಜುಡುಲ್ಲೇರು ಇಲ್ಲೇ ಶನಿವಾರ ಕಂಬಳ ಪ್ರಾರಂಭ ಮಲ್ಪನಾಗ ಒಂದು ಹಂತೋಡು ಕಂಬಳ ಮುಗಿಯೋಡು ನನ್ನ ಪ್ರಯತ್ನ ಇತ್ತಂದು ಇತ್ತೆ ಆದಿತ್ಯವಾರದ ಸೋಮವಾರ ಬರ್ನಾಗ ಎಂಚಾಳ ಪುರ್ತುಗಳು ನನಗೆ ಕಂಬಳ ಮುಗಿಯೋಡು ನನ್ನ ಹಂತೋಗ ನಮ್ಮ ಬರ್ತದ ಆತಾ
ಲವಕೃತ ಶ್ರೀ ಸ್ವಾಮಿದಾಮ ಹೊಳಕಟ್ಟು ಕುಂಭಾಶಿದರ್ಲೆ ಗಿಡಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು, ಕುಶಕೃತ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳೆ ಗಿಡಬೇರೆ ಕಡಂದಲೆ ಮುಡಾಯಿಬಿಟ್ಟು ರೋಹಿತ್ ಪಾಣಾರ್. ಸ್ಟೇಜಿದಾಗಲಿ ಬಹುಮಾನದ ಪುರಸಟ್ ಮಲ್ಪಲೆ. నాలుగు జనం ఉండసు కట్టారు. నీకు మీదకు మెచ్చువ, నీకు 4 జనాల రెడీలో అయితే కరెక్ట్ చెప్పరా? ಇರ್ಲು ಕರೆಕ್ಟ್ 10 ನಿಮಿಷ ಆಂಡೆ ಬಾರಿ ತಲ ತಡಾತ್. ನಾವು 5 ನಿಮಿಷದಲ್ಲೇ ಬಿಡ್ಲೆ. ಅಂತಲೇ ಗಂಟೆ ಅಂತಲೇ ತಿರುವಲ್ಲಿ ಹೋಯ್ ಓ ಬಿಡ್ತಾರ ಬೊಟ್ಟಿಗೆ ಪರಂದುರ್ಲೇರು ಅಂದ ಶ್ರೀ ಸ್ವಾಮಿಧಾಮ ಹೊಳಗಟ್ಟು ಕುಂಭಾಶಿದಾಗ ಲವ ಕರೆಕ್ಟ್. ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನೆಲ್ಲ ಕುಶ ಕರೆಕ್ಟ್. ಸಬ್ ಜೂನಿಯರ್ದರ್ಲೆನ್ನ ಸೆಮಿಫೈನಲ್ ಸಾಲ ಲವ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಾಗಲೇ ಭಾಗವಹಿಸಿನ ನೂತನ 4 ಜೊತೆ ಸಬ್ ಜೂನಿಯರ್ದರ್ಲೆಡೆ ಮುಜಿನೇ ವರ್ಷದ ನರಿಂಗಾಣ ಲವಕುಶ ಜೋಡುಕರ ಕಂಬಳಕೂಟದ ಸಬ್ ಜೂನಿಯರ್ದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೇರೆ 12-22-13-47 ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಿರ್ಲು ಸಬ್ ಜೂನಿಯರ್ದ ವಿಭಾಗದ ಮುಜಿನೇ ವರ್ಷದ ಕಂಬಳಕೂಟದ ಫೈನಲ್ ಪ್ರವೇಶ ಮಲ್ದೇರೆ. ಫೈನಲ್ ಪ್ರವೇಶ ಮಲ್ದನ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದ ಇರ್ಲಿನ ಗಿಡತ್ತನಾರೆ ಬೈಂದೂರು ಮಂಜುನಾಥ್ ಗೌಡರೆ. ಫೈನಲ್ ಜಪ್ಪರ ಬಾಡದು ನಮ್ಮ ಜವನ ರೆಡಿ ಇತ್ತನಲ್ಲಿ ಪೂರ ರೆಡಿ ಅವಡು ಜರ್ದೆಟ ಮೆಂತದಲ್ಲ ಅವು ಕರೆಕ್ಕಾಗ್ಲಿನ ಹೋಯ್ತಂಬಲೆ ಮುಂಡಾಸ್ ಕಟ್ಟದ ಬಲೆ ಬಲೆ ಚಲಿ ಬಿಡು ಸಾಣೂರು ಸೇನರ ಬಿಟ್ಟು ವಿಶಾಲ್ ಜಗದೀಶ್ ಪೂಜಾರ್ ನಿರ್ಲವ ಕರೆಕ್ಟ್. ಅಂಬಲಮಗರ ಕೊಟ್ಟ ಗೊತ್ತು ವಿಶ್ರಾಂತ್ ವಿಕೋಟಿ ಅಂದ್ರೆ ಕುಶ ಕರೆಕ್ಟ್. ಅಣ್ಣ ಸಾಣೂರ್ದಾಗಲು ಬಲೆ ಬಲೆ
ಸಾನೂರು ಸೇನೆ ಬಿಟ್ಟದಾಗಲು ನಾವಿರದ ಮಲ್ಲರನ್ನು ಫೈನಲ್ದ ಕರೆದೆತ್ತೇರು ಇಂಚ ಲವಕ್ಕರ ಬಂಗಾಡಿ ಪರಮೇರು ನಾರಾಯಣ ಮಲಕುಡಿಯರಿಗೆ ಕುಶಕರೆ ಬೋಲ್ಯಾರ್ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ಟನೆರ್ಲೆಗೆ ಅಣ್ಣ ಸಾನೂರು ಸೇನೆ ಬಿಟ್ಟದಾಗಲು ಬರ್ತಾರ ಬಲಿ ಬಲಿ ಅಣ್ಣ ಬನ್ನಿ ಬನ್ನಿ ಸಾನೂರು ಸೇನೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ನೀರು ಲವಕರಿಟ್ಟುಲ್ಲ ಕುಶಕರಿಟ ಅಮ್ಲಮಗರು ಕೋಟೆ ಗೊತ್ತು ವಿಶ್ರಾಂತ್ ವಿ ಕೋಟ್ಯಾಂಡ್ರ ನೀರುಲ್ಲ ಬಡಕಳ ಹರೀಶರು ಸಾನೂರು ಸೇನೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಇರ್ಲಿಂಗಿಡವರೆ ಕಕ್ಕಬದ ಮಮ್ಮೈ ಗೌತಮ್ ಗೌಡ್ರು ಅಮ್ಲಮಗರು ಕೊಟ್ರೆ ಗೊತ್ತು ವಿಶ್ರಾಂತ್ ವಿ ಕೋಟ್ಯಾಂಡ್ರನ ಇರ್ಲಿಂಗಿಡವರೆ ಬತ್ತೇರಿ ಸಾಲಾಗ್ಲೆ ಲವಕ್ಕರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರ್ಲೆಗೆ ಕುಶಕರೆ ಅಮಲಮೊಗರು ಕೊಟ್ಟ ಗೊತ್ತು ವಿಶ್ರಾಂತ ವಿ ಕೋಟ್ಯಾನರನಿರ್ಲೆಗೆ ಕಕ್ಕೆಬದವ ಮಮ್ಮಾಯಿ ಗೌತಮ್ ಗೌಡ್ರು ಅಮಲಮೊಗರು ಕೊಟ್ಟ ಗೊತ್ತು ವಿಶ್ರಾಂತ ವಿ ಕೋಟ್ಯಾನರನಿರ್ಲೆಗೆ ಇಡಬೇರೆ ಭಟ್ಕಳ ಹರೀಶರು ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರ್ಲೆಗೆ ಇಡಬೇರೆ ಹಲೋ ಓ ಓ ಇಲ್ಲಿದ್ದ ಚಾಮಿನಿ ಬೋಡ ತೀಡಿ ಬತ್ತು ಬರ್ಪಾರ ನಿಲ್ಬೇಕಾ ಬಿಡ್ತು ಬಿಡ್ಚಿ ಬಿಡ್ತಾ ಆಹಾ ಎಡ್ಡ ಜನಕ್ಕೆ ನೀಗಿ ಮಧ್ಯಾಹ್ನ ಹ್ಮ್ ಪದರಾಡರೆ 1 ಗಂಟೆಗೆ ಬತ್ತಂಡ ಬಿಂಜರ್ ಬತ್ತಂಡಗೆ ಉಣಸ್ ಮಲ್ಪುಗ ನಾನು ಅತ್ತೆ ಒಂಜಾರೆ ಕಡತ್ತದ ಬತ್ತಂಡ ಬಡವಡು ಬತ್ತನ್ಲ ನಿಗ್ಲ ಉಣಸ್ ಆತು ನೋಡ ಅಂದಕೇನು ಅತ್ತೆ ಆತ ಜಿನ್ ಪಂಡ್ರ ದಾಕ್ಷಿಣ ಬಡು ಹ್ಮ್ ಬಡವು ತಡೆ ಪೂಜೆ ಅಂಚಾಪನು ಅಂದ್ರೆ ಬೋರ್ಡ್ ಅಂದಕ್ಕೆ ನೀವು ಇಂಗ್ಲಿಗೆ ಚಾ ಬತ್ತಂದೆ ಹಾ ಅಂದ ಹ್ಮ್ नार पकड़ ले
ಕಪ್ಪೆರ ಮಲ್ಪಲಿ ನಿಗುಂತವರ ಬಿಡ್ಬೇರೆ ಸಂದರ್ಭ ಬಿಡಲಿರು ಬಿಡ್ರೇನ್ಯಾ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ಲವಕರೆ ಅಮ್ಲ ಮಗರ ಕೊಟ್ಟ ಗೊತ್ತು ವಿಶ್ರಾಂತಿ ವಿಕೋಟೆ ಅಂದ್ರೆ ಕುಶಕರ ಅವು ಅಗನ್ಯ ನಿಖಿಲ್ ಕೊಟ್ಟಾರ ಅವ್ರಿಗೆ ಅಗನ್ಯ ನಿಖಿಲ್ ಕೊಟ್ಟಾರ ಅವೇಂಚಿನ ಅಂಬ್ಲ ಮಗರು ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ನಿಖಿಲ್ ಕೊಟ್ಟಾರ ಅಂದ ಅಂಬ್ಲ ಮೊಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ಅದೇ ಅಂದ ಮೂಲೆಂಗ್ಲ ಪ್ರಾಯದ ರಂಜು ಬರೇಬನು ಸರಿಗೆ ಬರೇಬುನ ಮರಲು ಮುಗಿದಿಜಿ ಕೆಲವು ಜನ ಎಂಗ್ಲು ನೆತ್ತ ಪೂರ ಕತೆ ಬರೆಯೊಂದಿಲ್ಲ ಅಂತ ಪನ್ಪೇರೆ ಬರೆಯರು ಶುರು ಮಲ್ತೀರಿ ಪಂಡ ಶುರು ಮಲ್ತ 25 ವರ್ಷ ಅಂದ ಮೇರೆ ಒಂದು 5 ವರ್ಷ ಸರ್ವಿಸ್ ತರ ಬರೇಬನಾಯ್ತು ಸರ್ವಿಸ್ ಮಿತ ಅಂದಾಜು ಮಲ್ತು ಬರೆಪೇರು ಬೊಕ್ಕ ಸುರುತ ಸರಿ ಬರೆಪೇರು ಬೊಕ್ಕದವು ಚೂರು ಹೆಚ್ಚು ಕಮ್ಮಿ ಆಗ್ಬಿಡು ಬಲಿ ಲಿತ್ತು ನೀ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ಲವಕರೆ ಅಂಬ್ಲ ಮಗರು ಕೊಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟರಿಗೆ ಕುಶಕರ ಲವಕರೆ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗೆ ಕುಶಕರೆ ಅಂಬ್ಲ ಮಗರು ಕೊಟ್ರೆ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ್ರಿಗೆ ಲವಕರುತ್ತ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಭಾಗವಹಿಸಿನ ನೂತನ 4 ಜೊತೆ ಸಬ್ ಜೂನಿಯರ್ ದರ್ಲೆಡೆ ನನಂಜಿ ಫೈನಲ್ ಪ್ರವೇಶ ಮಲ್ದೆರೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನಿರಲು 12-14 12-27 ಫೈನಲ್ ಪ್ರವೇಶ ಮಲ್ದನ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ ನೆರಳಗಿಡೇನಾರೆ ಭಟ್ಕಳ ಹರೀಶರ್ ಭಾಗವಹಿಸಿನ ನೂತನ 4 ಜೊತೆ ಸಬ್ ಜೂನಿಯರ್ ದೆರ್ಲೆಡ್ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ ನೆರಳಗಿಡೇನಾರೆ ಭಟ್ಕಳ ಹರೀಶರ್ ಸಬ್ ಜೂನಿಯರ್ ದೆರ್ಲಿನ ಫೈನಲ್ದ ಕರೆದೆಪ್ಪರ ಶ್ರೀ ಸ್ವಾಮಿದಾಮ ಒಳಕಟ್ಟು ಕುಂಭಾಶಿದಾಗಿಲ್ಲ ಸಾಣೂರು ಸೇನರೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ಲ ಬರ್ಪರ
ಫೈನಲ್ ಕರೆದೆಪ್ಪೆ ಬರೋಡು ಸಬ್ ಜೂನಿಯರ್ದಾಗಲಿ అయినాತ್ ಬೇಗ ಕರೆಕಿ ಜಪ್ಪರ್ಲ ತಯಾರಾದ ಬರೋಡು. ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನಾಗಲಿ ತಡಮಲ್ಪಂದ ಬತ್ತಟೇ ಇದ್ದೆ ಇದ ಮುಟ್ಟ ಮಾತ ಒತ್ತ ಇಡಲೆತ್ತೋನಿತ್ತ ಹೊರಬಲ್ಲೆ ಇತ್ತೇನಿಗ್ಲಿ ಫೈನಲ್ದ ಉಮೇದಿನ ಬೇಗ ಬಲ್ಲೆ 250 ಸಾಲ್ಗ್ ಎವರೇಜ್ 10 ನಿಮಿಷದ ಲೆಕ್ಕ ಮಲ್ತನಲ್ಲ 2,500 ಮಿನಿಟ್ ಆಬುಂಡು 42 ಗಂಟೆದ ಕಂಬಳ ಹೆಚ್ಚು ಕಮ್ಮಿ 42 ಗಂಟೆ ಆಂಡ್ ಕಂಬಳ ಬೇಗ ಅನಪ್ಪ ಏರ್ ಬಾಂಡು ನೆಡ್ದು ಬೇಗ ಓಡಿ ಬಾಂಡು ಲೈಟ್ ದೆಪ್ಪಡ್ದು ಮಂಜಿ ಕಂಬಳ ಮುಗಿತನ ಬಂಡ ನಮ್ಮ ನಾನೆ ಐತಾರ ಸುರ ಹೊಂದಿತನ ಕಂಬಳದ ಟೈಮಿಂಗ್ಸ್ ಒಂದು ಸರಿ ಐತಾರ ಬಲ್ಪುಗೆ ಸುರ ಅಂಡ ಈ ಪುರ್ತುಡು ಫೈನಲ್ಗೆ ಬತ್ತಂಡ ಅವು ಕಂಬಳ ಬಲ್ಪಲ್ಪನ ಕಂಬಳ ಮುಗಿಯೋಡು ಆಬಿಜ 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 ಕೆಲವೈತೆ ಮಾರ್ಗೋಲ್ನೆಟ ಇತ್ತನ ಈ ನರಿಂಗಾಣದ ಬಾಗಡು ಒಯ್ಟೆ ಪೋಂಡ್ಲ ಮಾರ್ಗ ತೆಕ್ಕೊಂಡು ಆ ಮಾರ್ಗೋಡು ಹೋಗ್ಬಂದು ಆಲೋಚನೆ ಮಲ್ತು ಪೋಡು ಬಲ್ಪ ಹಾಕಂಡಕ್ಕೆ ಏನೊಂದು ಅಂಡ್ಲ ಪೋಲಿ ಇದು ಮಾತ್ರ ವ್ಯವಸ್ಥೆದ ಗ್ರಾಮ ನಮ್ಮ ನರಿಂಗಾಣದ ಗ್ರಾಮ ಪಂಚಾಯತಿಗೆ ಎಡ್ಡೆ ಗ್ರಾಮ ಪಂಚಾಯತ್ ಅಂತ ಬನ್ನಂಚಿನ ಪುದರ್ ತೆಗೆದನು ಮನೆ 3 ವರ್ಷ ವಾರಿ ಪುರ್ಲದ ಕಂಬಳ ಮಲ್ತನೆಲ್ಲ ಪುದರ್ ಉಂಡು ಅಂಡ ಇಂಚ ಪುದ ದಿನತ್ತ ಭಾರಿ ಪುರ್ತಾಯಿನ ಕಂಬಳದೆಲ್ಲ ಪುದರ್ ಅವೆಲ್ಲ ನಮಕ್ಕೆ ಉಂಡು ಪುದರ್ ಬೇತೆ ಬರ ನಮ್ಮ ಬಿಟ್ರಜ್ಜಿ ಎಡ್ಡೆ ಕಂಬಳ ಮಲ್ತದ ಈ ಗ್ರಾಮೀಣ ಭಾಗದಲ್ಲಿ ಕಂಬಳ ಮಲ್ತದ ಈತ ಮುರತ್ತ ಜಾಗಲ ಈತ ಪೊರ್ಲದ ಕರೆ ಮಂತದ ಸಬ್ ಜೂನಿಯರ್ದೇರ್ನೆಲ್ಲ ಸ್ಪರ್ಧೆ ಎಲ್ಲ ಮಲ್ತದ ಅಂದ್ರೆ ಎರ್ಲೇನಾಗಲಿ ಕರೆಕ ಬರ್ನಾಗ ತಡ ಅದಕ್ಕೆ ತಡಲ್ಲ ಆತನ ಅವು ನಮ್ಮ ಮಲ್ದನತ್ತ ಕಂಬಳದ ಸಂಘಟಕರನಾಗಲಿ ಮಲ್ದನತ್ತ ಸಾಣೂರು ಸೇನರು ಬಿಡ್ದಾಗ ಬರೋಣ ಅದಕ್ಕೆ ಬ್ಯಾಂಡ್ ತಗಲರು ಬಿಟ್ಲಿಗೆ ಬ್ಯಾಂಡ್ ಉಂಡು ನನ್ಲಕತ್ತಾಡ ನಿದ್ರೆ ಲಾಯ್ಕೆ ಮಲ್ದಾರ ಭಾರಿ ಸೊಗದ ಪದ ವರ್ಷ ಅವಳು ಅಂದ ಸಬಿಟ್ಟು ಭಾಷಣ ಮಲ್ಪನಾಗ ಎದುರು ಕುಲ್ಲದನಾಗಲಿ ಬಾಯಂಗಾರಿದಂಡ ಭಾಷಣ ಉತ್ತಾವಡೊಂದು ಲೆಕ್ಕ ಬಾಯಂಗ ನೀನೇ ಬಾಯಂಗಾರಿಟ್ಲ ಉತ್ತವರ ಗೊತ್ತಿದ್ದಿ ನಂಗೆ ಆಗ್ಲಿ ನಿದ್ರೆ ಕಜ್ಜೇರ್ದು ಬಾಯಂಗಾಬನು ಉಲ್ಲಾಸ ಕೊಂಚ ಎಡ್ಡೆ ಪದ ಬಾರಿಸಲೆ ಅಲ್ಲ ಎದುರಿಡ್ದೋರಿ ಐನ್ ಎಕಡೆ ಆಜಿ ನಂಬರ್ ಹಿಡಿತಿರಿತ್ತೆ ಐನ್ ಬರೆಯರು ನಿದ್ರೆ ಮನುಷ್ಯನ ಬಿಡ್ಬುಜಿ ನಿದ್ರೆ ಎಡ್ಡೆ ಬತ್ತನ್ನು ಭಾರಿ ಆರೋಗ್ಯದ ವ್ಯಕ್ತಿಯಿಂದ ಲೆಕ್ಕ ಕೆಲವದಾಗಲಿ ಊಲ್ಜಿರ್ತಲ್ಲ ಭಾರಿ ಶೋಕದ ನಿದ್ರೆ ಬರ್ಬಂಡು ಕೆಲವದಾಗಲಿ ಊಲ್ಜಿರ್ತಲ್ಲ ನಿದ್ರೆ ಬರ್ಪುಜಿ ಇನ್ನೇ ದುಂಬುದ ಪೂರ ದಿನ ಜಾತ್ರೆದ ಯುಗ ಐತಂದು ಒಂಜಿ ಜಾತ್ರೆ ಅಂದ್ ಬಂಡ ಮಹೋತ್ಸವದ ಲೆಕ್ಕ ಐತಂದು ಇನ್ನೇ ಮಾತ್ರೆದ ಯುಗ ಬತ್ತಂದು ಬಡವ ಆಬುಜಿನಲ್ಲ ಮಾತ್ರ ಉಂಡು ಬಡವ ಹೆಚ್ಚಂಡಲ್ಲ ಮಾತ್ರ ಉಂಡು ನಿದ್ರೆ ಬತ್ತಿಜಿನ್ಲ ಮಾತ್ರ ಉಂಡು ನಿದ್ರೆ ಬರ್ರಲ್ಲ ಮಾತ್ರೆ ಉಂಡು ಮಾತ್ರೆ ಇದ್ದಂದೆ ಇನ್ನಿತ್ತ ದಿನ ಇತ್ತೆರಡೈ ಭಾರಿ ಆರೋಗ್ಯವಂತ ವ್ಯಕ್ತಿಯಿಂದ ಲೆಕ್ಕ ದುಡ್ಡು ಈತಿತ್ತಂಡಲ್ಲ ಖರ್ಚು ಮಲ್ಪನ ಮಲ್ಲ ಮನಸ್ಪೋಡು ಬ್ಯಾಂಕ್ ಬ್ಯಾಲೆನ್ಸ್ ತಗೊಂಡೆ ಕಂಬಳ ಮಲ್ಪನಂಚಿನ ಉಮೇದ್ದಾಗಲಿ ಎರ್ಲಿನ ಸಾಂಕನ ಉಮೇದ್ದಾಗಲೇರು ಉದಯರಾಗ ಪುರ್ಲದ ಬಾರಿಸಲೆ